ವಿಂಶತಿ ಸಂಭ್ರಮದ ರಡ್ಡನೇ ದಿನದ ಕಾರ್ಯಕ್ರಮ ಬೈದಿನಂಚಿನ ಮಾತ ಬಂಧುಲೇನು ಮೊಕ್ಕೆಡು ಎದುಕೊಂದು ಸಭಾಂಗಣದ ಪಿದೈ ಪುನಂಚಿನ ಮಾತೆರ್ಲ ದಯಮಂತದ ಸಭಾಂಗಣಕ್ಕೆ ಬರೋಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ ಕಾರ್ಯಕ್ರಮನ ಸುರುಮಂತೊಂದುಲ್ಲ. ಸಮಾಜ ಬಾಂಧವರು, ನಮ್ಮ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ಮಾತೆರ್ಲ ಹೊರ ಸಭಾಂಗಣದ ಉಲೈ ಬತ್ತದು ಆಸಿನ್ರಾವ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಕಾರ್ಯಕಾರಿ ಸಮಿತಿದ ಸದಸ್ಯರ್ನಕಲು, ಮಹಿಳಾ ವಿಭಾಗದಕಲು, ಯುವ ವಿಭಾಗದಕಲು ಮಾತೆರ್ಲ ಹೊರ ಸಭಾಂಗಣದ ಉಲೈ ಬತ್ತದು ಆಸಿನ್ರಾವ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಇನಿತ ಬೊಲ್ಪುದ ಸುರುತ ಕಾರ್ಯಕ್ರಮನ ಸುರು ಮಂತೊಂದುಲ್ಲ. ಆತ್ಮೀಯ ಬಂಧುಲ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ 20ನೇ ವರ್ಷದ ಕಾರ್ಯಕ್ರಮ ವಿಂಶತಿ ಸಂಭ್ರಮ. ವಿಂಶತಿ ಸಂಭ್ರಮದ ಸುರೂತ ದಿನದ ಕಾರ್ಯಕ್ರಮ ಕೋಡೆ ಕಾಂಡಿರ್ದು ಕತ್ತಲೆ ಮುಟ್ಟ ನಿರಂತರವಾದ ಬಾರಿ ಪೊರ್ಲುಡೆ ನಡೆದು ಬರ್ತದೆ. ಇನಿ 2ನೇ ದಿನದ ಕಾರ್ಯಕ್ರಮಡ್ ನಮ್ಮ ಮಾತೆಲ್ಲ ಪಾಲ್ ಪಡೆಯೊಂದುಲ್ಲ. ಸುರುಟಾದ ಒಂಜಿ ಎಲ್ಯ ಮಟ್ಟದ ಕಾರ್ಯಕ್ರಮ ಅನ್ಲ ಒಂಜಿ ಗೌರವಪೂರ್ಣ ಕಾರ್ಯಕ್ರಮ ಈ ವೇದಿಕೆಡ್ ನಡೆದು ಬರ್ರಂಡು. ಕೋಡೆದ ದಿನ ವಿಂಶತಿದ ಸಲುವಾದ 20 ಜನ ನಮ್ಮ ತಾಲೂಕುದ ಸಾಧಕರಿನ ಗೌರವ ಮಂತ ಮಾನಾದಿಗೆ ಸಂದಾಯ ಮಂತ. ಕೋಡೆದ ದಿನ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆಗೆ ಬರ್ರೆ ಅನನುಕೂಲ ಆಯ್ನೇರ್ದಾದ ಇನಿತ ದಿನ ಬತ್ತದು ನಮ್ಮೊಟ್ಟಿಗೆ ಸೇರೊಂದೇರು. ಆರೇನು ಮಾನಾದಿಗೆ ಮನ್ಪನಂಚಿನ ಕಾರ್ಯಕ್ರಮ ಈ ಪೊರ್ಲ ಚಾವಡಿ ನಡೆದು ಬರ್ರೆಂಡು. ಶ್ರೀಯುತ ರಾಜೇಶ್ ರೈ ಕಲ್ಲಂಗಳ ಮೇರೆನೆ ಮಾನಾದಿಗೆ ಮನ್ಪನಂಚಿನ ಈ ಪೊರ್ಲ ಚಾವಡಿಡು ನಮ್ಮ ಇನಿತ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಶ್ರೀಯುತ ಐಕಳ ಹರೀಶ್ ಶೆಟ್ರು ಪಾಲು ಪಡೆಯೊಂದುಲ್ಲೇರು. ಐತೊಟ್ಟಿಗೆ ನಮ್ಮ ಸಂಘದ ಗುರುಕಾರರು ಸಂಭ್ರಮಾಧ್ಯಕ್ಷರು ಆದಿಪನಂಚಿನ ಶ್ರೀಯುತ ಚಂದ್ರಾಶ್ ಡಿ ಶೆಟ್ಟಿ ರಂಗೋಲಿ ಮೇರ್ಲಾ ವೇದಿಕೆಡುಲ್ಲೇರು. ನಮ್ಮ ಸಂಘದ ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ಕುಳ, ಜೊತೆ ಕಾರ್ಯದರ್ಶಿ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ ಮುಕ್ಲ ಮಾತಿನಲ ಉಪಸ್ಥಿತಿ. ಈತೆ ನಮ್ಮ ನಮ್ಮ ಸೌಭಾಗ್ಯ ಪನ್ಪುನಂಚಿನ ನೆಲೆಟ್ ಕರ್ನಾಟಕ ರಾಜ್ಯ ಉಚ್ಚ ನ್ಯಾಯಾಲಯದ ನ್ಯಾಯಮೂರ್ತಿ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆನೆ ಮನಾದಿಗೆ ಮನ್ಪುನಂಚಿನ ಸುಸಂದರ್ಭಡು ನಮ್ಮ ಮಾತೆಲ್ಲ ಪಾಲ್ ಪಡೆಯೊಂದು ಇನಿತ ಈ ಒಂಜಿ ಚಾವಡಿಡ್ ಮುಖ್ಯ ಬಿನ್ನೆರಾದ ಪಾಲ್ ಪಡೆಯೊಂದಿಪ್ಪುನಂಚಿನ ನಮ್ಮ ಮಾತೆನಲ ಪ್ರೀತಿದ ಐಕಳ ಹರೀಶ್ ಶೆಟ್ರಿನ ಕಾರ್ಯಕ್ರಮದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಇನಿ ನಮ್ಮ ಈ ಪೊರ್ಲ ಚಾವಡಿಡ್ ವಿಂಶತಿ ಸಂಭ್ರಮಡ್ ನಮ್ಮ ಮಾನಾದಿಗೇನು ಮಟ್ಟೆಲಗು ಪಾಡೊಂಡ್ರ ಇಪ್ಪನಂಚಿನ ನಮ್ಮ ಮಾತೆನಲ ಪ್ರೀತಿದ ನಮ್ಮ ಸಮಾಜಗೊಂಜಿ ವಿಶೇಷ ರೀತಿದ ಗೌರವ ಕಂತಿನಂಚಿನ ಕರ್ನಾಟಕ ರಾಜ್ಯ ಉಚ್ಚ ನ್ಯಾಯಾಲಯದ ನ್ಯಾಯಮೂರ್ತಿ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆ ನಮ್ಮ ಈ ಪೊರ್ಲ ಚಾವಡಿಡ್ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಲ್ಲೇರು. ಆರೆನ್ನ ಈ ಕಾರ್ಯಕ್ರಮದ ಪರವಾದ ಗೌರವೋಡು ಸ್ವಾಗತ ಮಂತೊಂದುಲ್ಲ. ವೇದಿಕೆಯ ನಮ್ಮೊಟ್ಟಿಗೆ ಇಪ್ಪುನಂಚಿನ ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಚಂದ್ರಾಶ್ ಡಿ ಶೆಟ್ಟಿ ರಂಗೋಲಿ, ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ಕುಳ, ಜೊತೆ ಕಾರ್ಯದರ್ಶಿ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ ಮುಕ್ಲೇನ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಈ ಕಾರ್ಯಕ್ರಮದ ಪಾಲ್ಪಡೆಯೊಂದಿಪ್ಪುನಂಚಿನ ಸಮಾಜ ಬಾಂಧವ್ಯರಾಯನ ನಿಖಲಿನ ಮಾತಿನ ಈ ಕಾರ್ಯಕ್ರಮದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಪ್ರೀತಿದ ಬಂಧುಲೆ, ವಿಂಶತಿ ಸಂಭ್ರಮದ ಸಲುವಾದ ಕೋಡೆ ಬೊಕ್ಕ ಇನಿ ಬೇತೆ ಬೇತೆ ವಿಶಿಷ್ಟ ಕಾರ್ಯಕ್ರಮಲೇನು ನಮ್ಮ ಅಟ್ಟಣೆ ಮಲ್ದ. ಕೋಡೆದ ದಿನ ಬಯ್ಯದ ಪೊರ್ತುಡು ನಮ್ಮ ತಾಲೂಕುದ 20 ಜನ ಸಾಧಕೇರಿನ ನಮ್ಮ ವಿಂಶತಿ ಸನ್ಮಾನದ ಮೂಲಕ ಮಣಾದಿಗೆ ಮಂತ. ಕೋಡೆದ ದಿನ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ನಮ್ಮ ಕಾರ್ಯಕ್ರಮದ ಪಾಲ್ಪಡೆ ನೋಡಿತ್ತಂಡು ಅನಿವಾರ್ಯ ಕಾರಣದಾದ ಕಾರ್ಯಕ್ರಮದ ಒತ್ತಡ ಅರೆಗೆ ಇತ್ತನೇರ್ದಾದ ಕೋಡೆದ ದಿನ ಬರ್ರೆ ಆತಜಿ. ಆಂಡಲ ನಮ್ಮ ಮಿತಿ ಮಿತ್ತದ ಪ್ರೀತಿ ನಮ್ಮ ಸಂಘದ ಮಿತ್ತದ ಗೌರವಗೂ ಸಲುವಾದ ಇನಿತ ದಿನ ನಮ್ಮೊಟ್ಟಿಗೆ ಬತ್ತದು ಸೇರೋಂಡೇರು. ಆರೇನು ನಮ್ಮ ಇನಿ ಮಾನಾದಿಗೆ ಮನ್ಪುನವು ನಂಗೆ ತಿಕ್ಕದ ನಂಚಿನ ಮಲ್ಲ ಅವಕಾಶ ಪನ್ಪಿನಂಚಿನ ಪಾತ್ರೆನು ಪನೊಂದು ಆರೇನು ಈ ವೇದಿಕೆಡು ಮಾನಾದಿಗೆ ಮನ್ಪೆರೆಗೆ ದುಂಬು ಆರ್ನ ಸನ್ಮಾನ ಪತ್ರ ವಾಚನ ಮನ್ಪೆರೆ ಉಲ್ಲೇರು. ನಮ್ಮ ಸಂಘದ ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷೆ ಶ್ರೀಮತಿ ಆಶಾ ಪ್ರಸಾದ್ ರೈ ಮೇರೆ. ಆದರಣೀಯರೇ, ಕಲ್ಲಂಗಳ ವಾಸಪ್ಪ ಪೆರ್ಗಡೆ ಮತ್ತು ಜಲಜಾಕ್ಷಿ ಶೆಟ್ಟಿ ದಂಪತಿಗಳ ಸುಪುತ್ರರಾಗಿ ದಿನಾಂಕ 1-6-1974ರಲ್ಲಿ ಜನಿಸಿದ ತಾವು ಪ್ರಾಥಮಿಕ ಶಿಕ್ಷಣವನ್ನು ಕೇಪು ಶಾಲೆಯಲ್ಲಿ, ಪ್ರೌಢ ಶಿಕ್ಷಣ ಮತ್ತು ಪಿಯುಸಿ ವಿದ್ಯಾಭ್ಯಾಸವನ್ನು ವಿಟ್ಲದಲ್ಲಿ ಪೂರೈಸಿದಿರಿ. ಪುತ್ತೂರು ಸೈಂಟ್ ಫಿಲೋಮಿನಾ ಕಾಲೇಜಿನಲ್ಲಿ ಪದವಿಯನ್ನು ಹಾಗೂ ಶ್ರೀ ವಿವೇಕಾನಂದ ವಿದ್ಯಾಲಯದಲ್ಲಿ ಕಾನೂನು ಪದವಿಯನ್ನು ಪಡೆದಿರಿ. 1999ರಲ್ಲಿ ಜಿ ಬಾಲಕೃಷ್ಣ ಶಾಸ್ತ್ರಿ ಹಾಗೂ ಯೂನಸ್ ಆಲಿ ಅವರೊಂದಿಗೆ ವಕೀಲ ವೃತ್ತಿಯನ್ನು ಪ್ರಾರಂಭಿಸಿದ ತಾವು ನಂತರ ಜಸ್ಟಿಸ್ ಜಾನ್ ಮೈಕಲ್ ಡಿಕುನ್ನಾ ಅವರೊಂದಿಗೆ 2 ವರ್ಷ ಸರಕಾರಿ ನ್ಯಾಯಾಧೀಶರಾಗಿ ಸೇವೆ ಸಲ್ಲಿಸಿದ ತಾವು ನಂತರ ಕೇಂದ್ರ ಸರ್ಕಾರದ ಸೀನಿಯರ್ ಪ್ಯಾನೆಲ್ ಕೌನ್ಸಿಲರ್ ಆಗಿ 6 ವರ್ಷ ಸೇವೆ ಸಲ್ಲಿಸಿದಿರಿ. ಜಾರಿ ನಿರ್ದೇಶನಾಲಯದ ಸ್ಪೆಷಲ್ ಪಬ್ಲಿಕ್ ಪ್ರಾಸಿಕ್ಯೂಟರ್ ಹಾಗೂ ನಾರ್ಕೋಟಿಕ್ಸ್ ಕಂಟ್ರೋಲ್ ಬ್ಯೂರೋ ಮತ್ತು BDA panel advocate ಆಗಿ ಸೇವೆ ಸಲ್ಲಿಸಿರುವಿರಿ. 9-2-2023ರಲ್ಲಿ ರಾಜ್ಯ ಉಚ್ಚ ನ್ಯಾಯಾಲಯದ ಹೆಚ್ಚುವರಿ ನ್ಯಾಯಾಧೀಶರಾಗಿ ಪ್ರಮಾಣ ವಚನ ಸ್ವೀಕರಿಸಿದ ತಾವು ಇದೀಗ ದಿನಾಂಕ 5-2-2025ರಂದು ಉಚ್ಚ ನ್ಯಾಯಾಲಯದ ಶಾಶ್ವತ ನ್ಯಾಯಾಧೀಶರಾಗಿ ಆಯ್ಕೆಯಾಗಿರುವುದು ನಮಗೆಲ್ಲರಿಗೂ ಸಂತೋಷ ಹಾಗೂ ಹೆಮ್ಮೆ ಎನಿಸುತ್ತಿದೆ. ಕಾನೂನು ಕ್ಷೇತ್ರದಲ್ಲಿ ತಮ್ಮ ಸಾಧನೆ ನಿಜಕ್ಕೂ ನಮಗೆ ಹೆಮ್ಮೆ ಎನಿಸುತ್ತಿದೆ. ತಮ್ಮ ಮುಂದಿನ ಜೀವನ ಯಶಸ್ಸಿನಿಂದ ಕೂಡಿರಲಿ ಎಂದು ಹಾರೈಸುತ್ತಿದ್ದೇವೆ. ಧನ್ಯವಾದ. ಸೊಲ್ಮೆಲು ಆಶಾ ಪ್ರಸಾದ್ ರೈಕುಲೆಗೆ ಸಾಧನೆಗೆ ತಕ್ಕ ಪ್ರಶಸ್ತಿಗಳು ಸಿಗಲೇಬೇಕು ಪನ್ಪುನಂಚಿನ ಪಾತೆರ ಉಂಡು. ನಮ್ಮ ಇನಿ ಮನ್ಪುನಂಚಿನ ವಿಂಶತಿ ಸನ್ಮಾನ ರಾಜೇಶ್ ರೈಕುಲೆಗೆ ನಮ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಪ್ರಶಸ್ತಿ. ಪ್ರತಿ ವರಿಲ ಸನ್ಮಾನ ಸ್ವೀಕಾರ ಮನ್ಪುನಗ ಒಂಜಿ ಪಾತೆರ 12 ಬೇತೆ ಬೇತೆ ಊರುಡು ಏತು ಸನ್ಮಾನ ಅಂಡಲ ಎಂಕಲ್ನ ಊರುಡು ಆಪುನಂಚಿನ ಸನ್ಮಾನ ಐರ್ದ ಮಿತ್ತದ ಸನ್ಮಾನ ಎಂಕ್ಲೆಗೆ ಇಜ್ಜಿ ಪನ್ಪುನವು ನಂಕ್ಲ ಇನಿ ಆ ಖುಷಿ ಉಂಡು. ರಾಜೇಶ್ ರೈಕುಲೆಗೆ 6ನೇ ಊರುಡು ನಮ್ಮ ಸಂಘದ ಮೂಲಕ ನಮ್ಮ ಸನ್ಮಾನ ಮಂತೊಂದುಲ್ಲ. ನಮ್ಮ ಮನ್ಪುನಂಚಿನ ಸನ್ಮಾನನ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆ ಪ್ರೀತಿಡು ಸ್ವೀಕಾರ ಮನ್ಪುಡು ಪಂದು ಭಿನ್ನೈಕೆ ಮಂತೊಂದು ವೇದಿಕೆ ಡಿಪುನಂಚಿನ ಗಣ್ಯರು ನಮ್ಮ ಐಕಳ ಹರೀಶ್ ಶೆಟ್ರು ಜಾಗತಿಕ ಬಂಟರ ಸಂಘಲಿನ ಒಕ್ಕೂಟದ ಗುರುಕಾರರು ಐಕಳ ಹರೀಶ್ ಶೆಟ್ರು ಈತೆ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆನು ಸಾಂಪ್ರದಾಯಿಕವಾದ ಮಾನಾದಿಗೆ ಮನ್ಪೇರು. ಐಕಳ ಹರೀಶ್ ಶೆಟ್ರು ನಮ್ಮ ಇನ್ನಿತ ಲೇಸದ ಬಿನ್ನೆಯಾದ ಇತ್ತೊಂದು ಸಂಘದ ಪದಾಧಿಕಾರಿಲಿನ ಪ್ರಮುಖರನ ಸಮ್ಮುಖಡು ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆನೆ ಮಾನಾದಿಗೆ ಮಂತೊಂದುಲ್ಲೇರು. ವಿಂಶತಿ ಸನ್ಮಾನ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರ್ನ ಪುಗೆಲುಗೊಂಜಿ ಶಾಲು ಪಾರ್ದು ತರೆಕೊಂಜಿ ಪೊರ್ಲುದ ಪೇಟದೀದು ಮಾಲಾರ್ಪಣೆ ಮಂತದು ಫಲ ಪುಷ್ಪ ಸನ್ಮಾನ ಪತ್ರ ವಿಂಶತಿ ಸ್ಮರಣಿಕೆನು ಅರ್ನ ಮಟ್ಟೇಲಿಗೆ ಪಾರ್ದು ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆನು ಚಾವಡ್ಡಿ ಪುನಂಚಿನ ಬಿನ್ನೇರ್ನ ಸೇರಿಗಿಡಿ ನಮ್ಮ ಸಂಘದ ಪದಾಧಿಕಾರಿಗಳು ಒಟ್ಟಿತ್ತೊಂದು ಬಾರಿ ಪೊರ್ಲುಡೆ ಮಾನಾದಿಗೆ ಮಂತೇರು. ಕಾರ್ಯಕ್ರಮದ ದುಂಬುಗು ನಮ್ಮ ಇನಿತ ಪ್ರೀತಿದ ಮಾನಾದಿಗೆಗೆ ಉತ್ತರವಾದ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ರಡ್ಡು ಪಾತೆರ ಪಾತೆರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ವೇದಿಕೆಡೆ ಆಸೀನರಾಯಿನಂಚಿನ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರೇ ಹರೀಶ್ ಐಕಲ ಹರೀಶ್ ಶೆಟ್ರೆ, ಅಧ್ಯಕ್ಷರಾಯಿನ ಚಂದ್ರಾ ಶೆಟ್ರೆ, ಕಾರ್ಯದರ್ಶಿ ಮಾತ ವೇದಿಕೆ ಇತ್ತಿನ ಗಣ್ಯರೇ, ಅಂಚನೆ ವೇದಿಕೆದ ದುಂಬಿತ್ತಿನಂಚಿನ ಮಾತ ಪ್ರೀತಿದ ಜಾತಿ ಬಾಂಧವರೇ, ಯಾನೆ ಕೋಡಿಡ್ದು ಬುಕ್ಕ ಕಾರ್ಯಕ್ರಮ ಅವನುಂಡು, ಭಾಷಣ ಅವನುಂಡು, ಮಾತನ್ನೆಲ್ಲ ಆಯರ ಉಂಡು, ನನ್ನ ನೆಕ್ಸ್ಟ್ ಪಿರ ವೇದಿಕೆ ಮಾತುಂಡು ಜಾಸ್ತಿ ಪಾತ್ರ ಪೋಪುಜಿ. ಈ ಎನ್ನ ಸಾಧನೆ ನತ್ತು ದಾದಾ ಹಳ್ಳಿ ಪ್ರದೇಶದ ಹಳ್ಳಿ ಪ್ರದೇಶದ ತೀರ ಎನ್ನ ಊರು ವಿಟ್ಲರ್ದು ಒಂಜಿ 5 ಕಿಲೋಮೀಟರ್ ಸಂಚಿಪೋಡು ಅಂಚಿನ ಜಾಗ ಹಿಡ್ದು ದಾದನ ಓದುನಟ್ಟು ಓದುನ ಆಸಕ್ತಿ ಇಡು ಐನೆ ಆಯ್ನಾತ್ ಕಷ್ಟಪಟ್ಟದು ಓದುದು ಬತ್ತನ ಒಂಜಿ ಪ್ರತಿಫಲ ಅಂದ್ ನೆನೆತೋನ್ಬೆ. ಆ ಸಾಧನೆ ಆ ಈ ಒಂಜಿ ಈ ಇಂಚಿನ ಎನ್ನ ದಾದ ಈ ಹುದ್ದೆ ದಾದೊಂಡ ಐನು ಗುರುತಿಸೋದು ನಿಕ್ಲೆ ಸನ್ಮಾನ ಮಂತದಾರೆ, ಎನ್ನನ್ನು ಪ್ರೀತಿ ಇಡ್ಲೆತ್ತು ಸನ್ಮಾನ ಮಂತದಾರೆ. ಐಕ್ ನಿಕ್ಲೆ ಮಾತೆರೆಗಿಲ್ಲ ಎನ್ನ ಪ್ರೀತಿದ ಸೊಲ್ಮೇನ ಸಂದೇವನುಲ್ಲೆ. ಬಾಕಿ ಧರ್ಮ ಅಥವಾ ಬಾಕಿ ಜಾತಿನ the ಬಗ್ಗೆ ಓವೇ ಕಮೆಂಟ್ಸ್ ಅಥವಾ ದ್ವೇಷ ಭಾವನೆ ಇಪ್ಪಂದೆ ನಮ್ಮ ಜಾತಿನ ಪ್ರೀತಿ ಮನ್ಪುನವು ಅಭಿಮಾನ ದೀಪನವು ಖಂಡಿತ ತಪ್ಪತ್ತೆ. ಆ ಪ್ರೀತಿನೇ ಅವು ಎನ್ನಡಲ ಉಂಡು ಅವು ಮಾತ್ರ ನಾನು ನಮ್ಮಡ ಇಪ್ಪಡಂದು ನಿಗಳ ರಿಕ್ವೆಸ್ಟ್ ಮಂತೊಂದು ಜಾಗ ಬಂಟ್ರನಕ್ಲನ ದಾದ ಸಾಧನೆ ಉಂಡ ಐತ ಬಗ್ಗೆ ಐನು ಮಾತಿರ್ಲ ನಂಗೆ ಮಾತಿರಲ್ಲ ಗೊತ್ತಿತ್ತು ನಂಜಿನ ವಿಚಾರ. ಪ್ರತಿ ಫೀಲ್ಡ್ ಎಂಕ್ಲೆಗೆ ಜಸ್ಟಿಸ್ ನಕಲ್ ಬಾಕಿದಕ್ಲೆ ಒಟ್ಟಿಗೆ ಕುಲ್ದು ಪಾತ್ರನ ಪಂಡ್ರ ಉಂಡು. ಎಲ್ಲ ಫೀಲ್ಡಲ್ಲಿ ನೀವು ಇದ್ದೀರಿ ಅಂತ ರಾಜಕೀಯ beet politics R medicine ಇರಲಿ, ಲಾ ಕ್ಷೇತ್ರದಲ್ಲಿ ಇರಲಿ, ಇಂಜಿನಿಯರಿಂಗ್ಸ್ ಇರಲಿ, ಬಿಸ್ನೆಸ್ಸಲ್ಲಿ ಇರಲಿ, ಯಾವುದರಲ್ಲಿ ತಗೊಂಡ್ರು ನೀವು ನೀವು ಚಿಕ್ಕ ಸಮುದಾಯ ಆದರೂ ಭಾರಿ ದೊಡ್ಡದಾದಂಥ ಸಾಧನೆಯನ್ನು ಮಾಡಿದವರು ನಿಮ್ಮಲ್ಲಿ ಇದ್ದಾರೆ ಎಂದು ಐನ್ ಮಾತಕ್ಕೆ ಎನ್ನಗ ಒಂಜಾತ್ ಖುಷಿ ಆಪುಂಡು. ಯಾನು ಮಾತಿರಡಲ್ಲ ಐನೇ ಪಣ್ಣೊಂದು ಪೋಂಡ ಓಲ್ಲ ನನ್ನ ನಮ್ಮ ನಮ್ಮ ಜಾತಿಡ್ದಾದ ಕಮ್ಮಿ ಅವನುಂಡು ಒಂಚೂರು ಕಾಂಪಿಟೇಟಿವ್ ಎಕ್ಸಾಮ್ಸ್ ಮಾತ IAS IPS ಅಂಚಿನ ಎಕ್ಸಾಮ್ಸ್ ಒಂಚೂರು ಐಟು ಚೂರು ನಮ್ಮ ಕಮ್ಮಿ ತೋಜಿ ಬನ್ನದ ಅನ್ನ ಸಂಖ್ಯೆ ಕಮ್ಮಿ ಉಂಡು ಒಂದು ಎಣ್ಣೆ ಎಂಕ್ ತೋಜುಂಡು ಒಂಚೂರು ಕಮ್ಮಿ ಉಂಡು ಆ ಲೆವೆಲ್ ಚೂರು ಕಮ್ಮಿ ಅವನು ಕಮ್ಮಿ ಉಂಡೊಂದು ಐಕ್ಲ ಒಂಚೂರು ಕಾನ್ಸಂಟ್ರೇಟ್ ಮಂತಂದಾಂಡ ಖಂಡಿತವಾದ ಸಮಾಜಡ್ ಮಾತ ರಂಗಡ್ಲ ನಮ್ಮ ಇತ್ತನಂಜನೆ ಆಪುಂಡು. ಪ್ರತಿ ರಂಗಡ ಅಂಚ ನಮ್ಮ ಆ ಜಾತಿದ ಒಂಜೊಂಜಿ ಇತ್ತಿಂದಾಂಡ ಆ ಇತ್ತ ಯಾನ್ high court judge ಆಯ್ನೆಡ್ದವರ ದಾದಾಪುನ ಪಂಡ ಆ ಬಗ್ಗೆ ಒಂದು ಜಾತ ನಾಲೆಜ್ ಆಪುಂಡು. ಸಮಾಜದಕ್ಲೆಗ್ ಆ ಬಗ್ಗೆ ಅಲ್ಪ ದಾದಾ ಒಂದುಂಡು ಇಂಚಿನ ನಾಲೆಜ್ ಆಪುಂಡು. ಇತ್ತೆ ಪೊಲಿಟಿಕ್ಸ್ ಇತ್ತಿನ ಹಿಡ್ದವರ ನಂಗೆ ಪೊಲಿಟಿಕ್ಸ್ ಲೆವೆಲ್ದಲ್ಲಿ ಅಂಚಿನ ನಾಲೆಜ್ ಬರ್ಪುಂಡು. ಸೊ ಮಾತ ಫೀಲ್ಡ್ ಇತ್ತಿನ ಬೇತೆ ಬೇತೆ ಫೀಲ್ಡ್ ಇತ್ತಿನ ಬೇತೆ ಬೇತೆ ನಾಲೆಜ್ ಮಾತ ನಂಗೆ ಬರ್ಪುಂಡು. ಅಂಚ ಸಮಾಜ ಅವೇ ಉದ್ಧಾರ ಆಪುಣೆ ಸಮಾಜದ ಉದ್ಧಾರ ಬಂದು ಅಂಚನೆ ಆಪುಣೆ. ಅವು ಇತ್ತದ ಕಾಲ ಎಜುಕೇಷನ್ ಮಾತ್ರ ಸಾಧ್ಯ, ಕಷ್ಟ ಹಾರ್ಡ್ ವರ್ಕ್ ಮಾತ್ರ ಸಾಧ್ಯ ಅಂದ್ ಮನ್ಪುಣವು ಮಾತ ಆಲ್ರೆಡಿ ಸಾಬೀತಾತಂಡು. ಮಾತೆಲ್ಲ ಆ ಬಗ್ಗೆ ನಮ್ಮ ಜೋಕ್ಲೆಗ ಇನ್ನು ಪನ್ಕ ಒಂಜಾತ್ ನಲ್ಲ ನನ್ನ ದುಂಬುಗುಲ ನೆಡ್ದು ಮಿತ್ತು ಪೋಪುನಂಜಿನ ಸಾದಿನಕ್ಲೆಗ್ ಪನ್ಕ ಅಂದ್ ಪಂಡದು ಪ್ರೀತಿರಿ ಸನ್ಮಾನ ಮಂತನೆ ಮಾತೆರೆಗ್ಲ ವಂದಿಸೋ ಒಂದು ಕೋಡೆಂಕ್ ಬರ್ರಾತ್ ಜೈಕ್ಲ ಕ್ಷಮೆಕೇನೊಂದು ಅಧ್ಯಕ್ಷ ಇರಡಲ್ಲ ನಿಕ್ಲೆ ಮಾತ ವಂದಿಸದ ಎನ್ನರಡು ಪಾತ್ರ ಮುಗಿತು. ಗ್ರಾಮೀಣ ಭಾಗಡು ಪುಟ್ಟುದು ರಾಜ್ಯ ರಾಷ್ಟ್ರಮಟ್ಟಡು ಗುರುತಿಸವನ ರೀತಿಡು ಸಾಧನೆ ಮಂತದು. ಇನಿ ನಮ್ಮ ವಿಂಶತಿ ಸಂಭ್ರಮದ ವಿಂಶತಿ ಸನ್ಮಾನನ ಸ್ವೀಕಾರ ಮಂತದು ಬಾರಿ ಪೊರ್ಲುಡೆ ಪಾತೆರ್ನಂಚಿನ ಸರಳ ಸಜ್ಜನಿಕೆದ ಸಾಕಾರ ಮೂರ್ತಿ ಜಸ್ಟಿಸ್ ರಾಜೇಶ್ ರೈ ಕಲ್ಲಂಗಳ ಮೇರೆಗೆ ಸಮಾಜ ಬಾಂಧವ್ಯರಾಯನ ನಮ್ಮ ಮಾತಿನಲ್ಲ ಪರವಾದ ನಮ್ಮ ಸಂಘದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ವೇದಿಕೆಡು ಉಪಸ್ಥಿತಿ ಪುನಂಚಿನ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾಯನ ಐಕಳ ಹರೀಶ್ ಶೆಟ್ರೆಗ್ ಅಂಚನೆ ವೇದಿಕೆ ಪುನಂಚಿನ ನಮ್ಮ ಮಾತ ಪದಾಧಿಕಾರಿನಕ್ಲಿಗೆ ಒಂಜೇ ಪಾತೆರಡು ಸೊಲ್ಮೆ ಸಂದೈತ ಮಂತೊಂದು ಈ ಕಾರ್ಯಕ್ರಮನ ಇಡೆಗೆ ಕೈದು ಮಂತೊಂದುಲ್ಲ. ಶೈಕ್ಷಣಿಕ ಮಾರ್ಗದರ್ಶನ ನಡತ ಅಂಚನೆ ನಗರಿಗುತ್ತು ವಿಠಲ್ ಶೆಟ್ಟಿ ಸಭಾಂಗಣಡು ಪಿಯುಸಿದ ಜೋಕ್ಲೆಗೆ ಡಾಕ್ಟರ್ ಮಂಜುನಾಥ್ ಭಂಡಾರ್ಲಿರ್ದು ಅಂಚನೆ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರಿರ್ದು ವೃತ್ತಿಪರ ಮಾರ್ಗದರ್ಶನ ನಡತ ಬರ್ರೆಂಡು. ಅಂಚನೆ doctor R N Shetty ಸಭಾಂಗಣಡು ಶ್ರೀಯುತ ಕಿಶನ್ ಶೆಟ್ಟಿ ಅಡ್ಯಾರ್ ಗಾರ್ಡನ್ ಮೇರೆರ್ದು ಸ್ನಾತಕೋತ್ತರ ಪದವಿದ ಜೋಕ್ಲಿಗೆ ಔದ್ಯೋಗಿಕ ಮಾರ್ಗದರ್ಶನ ನಡತ ಬರ್ರೆಂಡು. ಅಂಚನೆ ನುವೆ ನಮ್ಮ ಪ್ರಧಾನ ಸಭಾಂಗಣಡು ಸಾಮಾಜಿಕ ಉಪನ್ಯಾಸ ಕಂಬಳ ಕ್ಷೇತ್ರದ ಶ್ರೇಷ್ಠ ಪ್ರತಿಭೆ ಶ್ರೀಯುತ ಎಡ್ತೂರ್ ರಾಜೀವ್ ಶೆಟ್ಟರ್ದು ಸಾಮಾಜಿಕ ಉಪನ್ಯಾಸ ಈ ಪ್ರಮುಖ ಸಭಾಂಗಣಡು ನಡತು ಬರಂಡು. ಮಾತ ಸಮಾಜ ಬಾಂಧವರು ಜೋಕುಲು ಆಯಾಯ ಸಭಾಂಗಣಡು ಸೇರೊಂದು ಕಾರ್ಯಕ್ರಮಡು ಪಾಲ್ಪಡೆ ನೋಡ್ಪಂದು ಬಿನೈಕೆ ಮಂತೊಂದುಲ್ಲ. ಹಲೋ ಬಂದುಲೆ ರಡ್ಡು ಸಾರತ್ತ ಐನೇ ಇಸವೆಡ್ ಶುರುವಾಯಿನ ಚೀತಿನ ನಮ್ಮ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಇನಿಕಾನಗ ಇರುವ ವರ್ಷದ ವಿಂಶತಿದ ಸಂಭ್ರಮದ ಲೇಸು. ಈ ಒಂಜಿ ಲೇಸುಡ್ ಇನಿತಾತ ದಿನಟ್ಟು ಸಾಮಾಜಿಕ ಮಾರ್ಗದರ್ಶನ ಕೊರ್ಪುನಂಚಿತ್ತಿನ ಕಾರ್ಯಕ್ರಮ. ನಮ್ಮ ಈ ವೇದಿಕೆಡು ಘನ ಬಿನ್ನೆರಾದುಲ್ಲೇರು ಎಡ್ತೂರು ರಾಜೀವ ಶೆಟ್ರು, ಹಿರಿಯ ಕಂಬಳ ತೀರ್ಪುಗಾರರು, ಅಂಚನೆ ಪ್ರದೀಪ್ ಪಕ್ಕಳ, ಹುಬ್ಬಳ್ಳಿ ಧಾರವಾಡ ಬಂಟ್ರ ಸಂಘದ ಕಾರ್ಯಂತೇರು. ಅದೇ ರೀತಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದೇರು ಪ್ರತಿಭಾ ರೈ, ಜೊತೆ ಕೋಶಾಧಿಕಾರಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು. ದಯದೀದ್ ಅಲ್ಪ ಪಿದಯತ್ತಿನ ಚಿತಿನಕುಲು ಮಾತ ಉಲೈ ಬತ್ತದ ಆಸನನು ಸ್ವೀಕಾರ ಮನ್ಪೊಡು. ಅಂಚನೆ ಈ ಒಂಜಿ ಮಾರ್ಗದರ್ಶನ ಕಾರ್ಯಕ್ರಮಡು ಪಾಲ್ಪಡೆಯಡು ಪಂಡದು ಭಿನ್ನೈತೊಂದು ಬಂದುಲೆ ಸುರುಕಾದ್ ವಿಘ್ನ ನಿವಾರಕನ್ ಗಣಪತಿನ ಬೆನಕನ್ ಭಕ್ತಿಡೆ ಸುಗಿತೊಂದು ಈ ಒಂಜಿ ನಡಪುನಂಚಿತ್ತಿನ ಕಾರ್ಯಕ್ರಮಲೆಗ್ ವಿಂಶತಿದ ಕಾರ್ಯಕ್ರಮಗ್ ಒವೇ ರೀತಿದ ಅಡ್ಡಿ ಆತಂಕ ಬರಂದಿಲೆಕ ದೇವೇರು ಕಾಪಾಡಡು ಪೊರ್ಲುಡೆ ನಡಪುರಡು ಪಂಡದು ಕೇನೊಂದು ನಮ್ಮ ಈ ಒಂಜಿ ಕಾರ್ಯಕ್ರಮಗ್ ಬತ್ತಿಂಚಿತ್ತಿನ ಘನ ಬಿನ್ನೆರೆನ್ ಮೋಕೆಡು ಎದುಕೊನೆರಲೇರು ಶ್ರೀಮತಿ ಪ್ರತಿಭಾ ಎ ರೈ, ಜೊತೆ ಕೋಶಾಧಿಕಾರಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು. ನಮಸ್ಕಾರ. ನಮ್ಮ ಸಂಘದ ವಿಷಮತಿ ಲೇಸಡು ಸಾಮಾಜಿಕ ಮಾರ್ಗದರ್ಶನ ಕಾರ್ಯ ವೇದಿಕೆಡು ಗಣಬಿನ್ನೆರಾಯಿನ ಕಮಲ ಕ್ಷೇತ್ರದ ಮುಂಚೂಣಿಡು ಮೆನ್ಕುನ ಎಡ್ತೂರು ರಾಜೀವ್ ಶೆಟ್ರಿಗೆ ನಮ್ಮ ಬಂಟರ ಸಂಘದ ಪರವಾದ ಪ್ರೀತಿಡೆ ಎದ್ಕೊನ್ವೆ. ಅಂಚನೆ ಈ ಲೇಸ್ತ ಮಲ್ಲ ಬಿನ್ನೆರ್ ಕೊಡುಗೈದಾನಿ ಶ್ರೀ ಪ್ರದೀಪ್ ಪಕಲ ಅರೆಲ್ನ ಮೋಕೆಡೆ ಎದ್ಕೊನ್ವೆ. ಬೊಕ್ಕ ಬತ್ತಿನ ಮಾತ ಬಂಟ ಬಾಂಧವ್ಯರೇನು ಪ್ರೀತಿಡೆ ಎದ್ಕೊನ್ವೆ ಸೊಲ್ಮೇಲು. ಈ ಕೂಟದ ಮಲ್ಲ ಬಿನ್ನೆಯರಿಗೆ ಕೇಂಡ ಎಡ್ತೂರು ರಾಜೀವ ಶೆಟ್ರು ಒರ್ಂಬ ಜನ ಒಪ್ಪ ಪುಟಿನಕ್ಲೊಟ್ಟಿಗೆ ಪುಟೋದು ತುಂಬಿನಂಚಿನ ಸಂಸಾರ ತುಳುನಾಡದ ಒಂಜಿ ಕೃಷಿತ್ತ ಕುಟುಂಬಡ್ ಬುಳೆತದು ಪ್ರಗತಿಪರ ಕೃಷಿಕೆ ಐನಂಚಿತಿನ ಎಡ್ತೂರು ರಾಜೀವ ಶೆಟ್ರು ಸಾರತ್ತ ಉರ್ಮನೂತ್ತ ಸೊನ್ಪತ್ತ ರಡ್ಡನೆ ಇಸವಿಡ್ ಕಂಬಳ ಕ್ಷೇತ್ರಗ್ ಪಾದಾರ್ಪಣೆ ಮಲ್ದಿನಾರು. ಗುರು ದಿವಾಕರ್ ರೈಕ್ಲೆನ ಶಿಷ್ಯೆಯಾದ 33 ವರ್ಷದ ಕಂಬಳ ಅನುಭವನ ಪಡೆದಿನಂಚಿನಾರು ಎಡ್ತೂರು ರಾಜೀವ ಶೆಟ್ರು ನಮ್ಮ ಬಂಟ್ವಾಳ ತಾಲೂಕುದ ಪೆರ್ಮೆದ ಬಂಟೆ. 2015ನೇ ಇಸವಿಡ್ ಅರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತೆಗೆದುಕೊಂಡು ಪನ್ಯಾರೆ ಮಸ್ತ್ ಖುಷಿಯ ಒಂದುಂಡು. ಅವೇ ರೀತಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಂತಾರ ಇಂಚಿನ ಇಂಚಿನ ಮಾತ ಚಿತ್ರಲೆಡು ನಟನೆ ಮಲ್ತಿನಂಚಿತಿನ ಅನುಭವಲ ಮೆರೆಗೊಂಡು ನನ್ನ ಮಿತ್ತಿಗೆ ಅರ್ನ ರಡ್ಡು ಚಲನಚಿತ್ರ ಶೂಟಿಂಗ್ದ ಹಂತಡ್ಲುಂಡು. ಎಡ್ತೂರು ರಾಜೀವ ಶೆಟ್ರನ್ ಶಾಲ್ ಬೊಕ್ಕ ಸ್ಮರಣಿಕೆ ಕೊರ್ದು ಈ ಲೇಸುಗೆ ಎದುಕೊನೋಡು ಪಂಡದು ನಮ್ಮ ಜೊತೆ ಕೋಶಾಧಿಕಾರಿಗಳ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ಪ್ರದೀಪ್ ಪಕ್ಕಳೇರು ಕೊಡುಗು ಐದಾನಿ ನಮ್ಮ ಬಂಟರ ಭವನದ ನಿರ್ಮಾಣ ಸಂದರ್ಭಡ್ ಮಲ್ಲ ಮಟ್ಟದ ಆರ್ಥಿಕ ಸಹಕಾರಲ ಕೊಡ್ತಿನಾರು ಅಂದು ಹುಬ್ಳಿ ಧಾರವಾಡ ಬಂಟರ ಸಂಘದ ಜೊತೆ ಕಾರ್ಯಾಂತರಾದ ಉಪಾಧ್ಯಕ್ಷರಾದ ಪ್ರಸ್ತುತವಾದ ಕಾರ್ಯಾಂತರಾದ ಬೇಲೆ ಮಲ್ತೊಂದು ಪುನಂಚಿತಿನ ಪ್ರದೀಪ್ ಪಕ್ಕಳೇರು ಹೋಟೆಲ್ ಉದ್ಯಮಿ, ಕಲೆ ಸಂಸ್ಕೃತಿ ಕ್ರೀಡೆ ಇಂಚಿನಕ್ಕೆ ಮಾತ ಸದಾಕಾಲ ಬೆರಿ ಸಹಾಯ ಸಹಕಾರ ಕೊರೊಂದು ಪುನಂಚಿತಿನ ಪ್ರದೀಪ್ ಪಕ್ಕಳೇರು ಇನಿತ ಈ ಲೇಸುಡ್ ಮಲ್ಲ ಬಿನ್ನೆರಾದುಲ್ಲೇರು ಅರೇನ್ಲ ಶಾಲ್ ಸ್ಮರಣಿಕೆ ಕೊರ್ದು ಈ ಲೇಸುಗ್ ಎದುಕೊನೋಡು ಪಂಡದು ಜೊತೆ ಖಜಾಂಚಿಲೇಡ ಭಿನ್ನಯ ಮಂತೊಂದುಲ್ಲೆ. ಬಂದುಲೆ ನಮ್ಮ ಮಾತ ಕಾತೂರುಡೆ ಕಾತೊಂದಿಪ್ಪು ನಂಚಿತ್ತಿನ ಪೊರ್ತು ಎಡ್ತೂರು ರಾಜೀವ ಶೆಟ್ನ ಸ್ವರಣ ಕಂಬಳದವಲು ನಮ್ಮ ಕೇಂದುಲ್ಲ ಕಂಬಳಕ್ಕೆ ಪೋಯಾರ ಆವದಿನ ಕುಲು ಎಡ್ತೂರು ರಾಜೀವ್ ಶೆಟ್ರು ಟಿ ವಿ ದಾಂಡಲ ಹೊರತ ಮಟ್ಟಿಗೆ ಎಡ್ತೂರು ರಾಜೀವ್ ಶೆಟ್ರನ ಸ್ವರ ಬನ್ನಗ ಮೇಯ್ ಇರ್ಮೆನಾಪು ನಂಚಿತ್ತಿನ ಸಂದರ್ಭ. ಈ ಪೊರ್ತುಗು ಸಾಮಾಜಿಕ ಮಾರ್ಗದರ್ಶನನ ನಮ್ಮ ದುಂಬ ದಿಕ್ಕಡ ದಿಯರೊಲ್ಲೇರು ವೇದಿಕೆ ರಾಜೀವಣ್ಣಗ. ವೇದಿಕೆಯ ಉಪಸ್ಥಿತರು ಪುನಃ ಬಂಟ್ವಾಳ ಬಂಟರು ಸಂಘದ ಜೊತೆ ಕೋಶಾಧಿಕಾರಿ ಪ್ರತಿಭಕ್ಕ, ಉದ್ಯಮಿಲು ಆತ್ಮೀಯರಾಯನ ಪ್ರದೀಪ್ ಪಕ್ಕಳೆರೆ ಮೂಲ ಸೇರಿದ ಮಾತ ಹಿರಿಯ ಹಾಕಲೆ ಕಿರಿಯ ಹಾಕಲೆ. ಸಭೆ ಏತು ಉಂಡೊಂದು ಮುಖ್ಯ ಆತು, ಸಭೆ ಇತ್ತಿನಕುಲು ಇಂಚಿತ್ತಿನಕುಲು ಒಂದು ಪಂಡ್ಪುನೋ ಭಾರಿ ಮುಖ್ಯ. ಒಂಜಿ ಪರಿಸರ ಇನಿ ಬರ್ಸ ಒಂಜಿ ಮೆಟ್ಟು ಐತಾರ ಅಂಚಾದ ಲಕ್ಕನಗನೇ ಒಂಜಿ ಉದಾಸೀನ ಉಂಡು ಲಕ್ಕುನು ಲಕ್ಕನಗ ಈ ಬರ್ಸ ಪೋಪುನ ಬೊಡ್ಚ ಅಂದ್ ಮಲ್ಲೆಜ್ಜಿ ಇತ್ತೆ ಯಾನ್ಲ ಜವಾಬ್ದಾರಿ ಜಿನ್ನೆ ಅಲ್ಲ ಬರ್ಪುನ ಆಯ್ತು ಸತ್ಯ ಬನುಡಂಡ ಎಂಚನೆ ಪಡು ಕಾರ್ಯಕ್ರಮ ಶುರು ಮಲ್ಪುಗ ಅಂದ್ ಪಂಡ್ಪುನ ಒಟ್ಟಿಗೆ ಇನಿ ಬಂಟ ಸಮಾಜ ದಾದ ಕೆಂಡೆ ಅನೇಪಲ ಪಣೀರುಂಡು ಬಂಟೇರುಂದು ಬಂಡ ಒಂದು ನಾಯಕತ್ವದ ಗುಣ ಇತ್ತನಕಲು ಒಂದು ಪಂಡ್ಪುನ ಸಂಗತಿ. ಇನಿ ಒಂದು ಅಪ್ಪೆ ನಕಲು ಉಲ್ಲರು ಒಂತೆ ಇತ್ತಿನ ಅಣ್ಣ ನಕಲು ಉಲ್ಲರು. ಸುರೂತ ಎನ್ನೊಂದು ಪ್ರಶ್ನೆ ನಿಕುಲ್ಲ ಎಂಕ ಸ್ಪಂದನ ಆವಡು ಕಂಡನಿ ಬೊಡಿದಿ ಉಲ್ಲ ನಮ ಆಜಿ ಮುಜಿ ತಿಂಗುಲ ಆಯ್ನಕಲು ಹತ್ತು ಕನಿಷ್ಠ ಒಂದು ವರ್ಷ ಆಯ್ನಕಲು ಕಂಡನಿ ಬೊಡಿದ ನಕಲು ಗಲಾಟೆ ಮಲ್ತನು ಇತ್ತಿನಕಲು ಏರಾಂಡು ಉಲ್ಲರು ನೆಟ್ ಸಬಿಟ್ಟು ಪರಸ್ಪರ ಒಂದು ಎಲ್ಲೆಲ್ಲಿ ವಿಷಯ ಕಾಣಲು ಒಂದು ಗಲಾಟೆ ಮಾತಿರಲ್ಲ ಗಲಾಟೆ ಮಲ್ಪನಕಲು ಅವು ಸುಖಿ ಸಂಸಾರ ಅಂದ್ ಲೆಕ್ಕ. ದಾಯಗನ್ ಬಂಡ ಕಂಡನಿ ಬೊಡಿದಿ ಪರಸ್ಪರ ಎಲ್ಲೆಲ್ಲಿ ವಿಚಾರಗಳನ್ನ ಗಲಾಟೆ ಮಲ್ತೊಂಜಿಂಡ ಆ ಬಾಂಧವ್ಯ ಒರಿಪುಜಿಗೆ ಒಂದು ದಾಯಗಂದು ಕೆಂಡ ಇನಿ ಕೋಡೆದ ಪರಿಸ್ಥಿತಿ ಎಂಚೊಂಡು ಪಂಡ ಮದ್ಮೆ ಅದು ಮೂಜಿ ತಿಂಗಳು ಬುಡುಗಡೆ ಅಪ್ಪನಂಚಿತ್ತನ ಪರಿಸ್ಥಿತಿ ನಮ್ಮ ಉರ್ಲ 75 ವರ್ಷ ಕಂಡನಿ ಬಡಿದಿ ಅದು ಬದುಕನಕಲನ ಆದರ್ಶಲ ಉಂಡು ನಮ್ಮಡ ಅಪಗ ಎಂಚಿನ ಅಂದ ಕೆಂಡ ನಮ್ಮ ಒಲೋ ಒಂಜಿ ಕಟ್ಟಿಟ್ಟು ತತ್ತದು ಪೋವೊಂದುಲ್ಲ ಅಂತ ಪಣ್ಪುನೆಕ್ ಇತ್ತಿದ ಈ ಪರಿಸ್ಥಿತಿಲು ಮಾತ ಉದಾಹರಣೆ. ಇನಿ ಯಾನ್ ದಾಯ ಪನೋಡು ಪಣ್ಣದೇನು ಇಲ್ಲಡು ದುಂಬದಲ್ಲಿಕ್ಕ ಕೂಡು ಕುಟುಂಬ ಐತೆ ಎನ್ನನಿ ಪಂಡಿರು ಒರ್ಂಬ ಜೋಕುಲು ಒಂದು ಎಂಚೆ ಇಪ್ಪು ಕತೆ ಇತ್ತು ಕೇಳಲಿ. ಆ ಒರ್ಂಬ ಜೋಕುಲು ಇಪ್ಪುನಗಲ ಇಲ್ಲಡ್ದಲ್ಲ ಸಮಸ್ಯೆ ಇತ್ತಿಜಿ, ಒಟ್ಟಿಗೆ ಉಂಡುದು ತಿನ್ನೊಂದು ಮಾತೆ ಇತ್ತ ನಮ್ಮ. ಇನಿ ಒಂಜಿ ತತ್ತನ ರಡ್ಡು ಜೋಕುಲು ಕಂಡನಿ ಬೊಡಿದಿ ಆ 4 ಜನತ್ತ ಉಲ್ಲೈಡು ಒಂದು ಸಾಮ್ಯತೆ ಇಜ್ಜಂದನ ಪರಿಸ್ಥಿತಿ ನಮ್ಮ ಇನಿ ಉಲ್ಲ. ದಾಯಕಿಂದ ಇನಿ ಕೊಡೇಡು ಈ ಮೊಬೈಲ್ದ ಪ್ರಪಂಚ ಬತ್ತಿ ಬೊಕ್ಕ 4 ಜನಲ ಅಪ್ಪೆ ಅಮ್ಮೆ ಜೋಕುಲು ಮಾತಿರಲ್ಲ ಮೊಬೈಲ್ ಬಿಸಿ, ಪರಸ್ಪರವಾದ ಒಟ್ಟಿಗೆ ಒಂಜಿ ಚಾ ಪರ್ಪುನು ಚಾ ತಿಂಡಿ ಮಲ್ಪುನು ಒಣಸು ಮಲ್ಪುನು ಈ ಪರಿಸ್ಥಿತಿ ನಮ್ಮ ಇಜ್ಜ. ನೇತ ತೊಂದರೆ ಓಲಾಪುಣು ಕೆಂಡ ನಮ್ಮ ಸಂಸಾರದ ಸಾಮರಸ್ಯಗೆ ಒಲೋ ಒಂಜಿ ಕಡೆಗೆ ತೊಂದರೆ ಬರ್ಪುಣು ಅಂತ ಪಣ್ಪಿನಿ ನಾನು. ದಾಯಗನ್ ಪಂಡ ನಮ್ಮ ಪರಸ್ಪರ ಪಾತಿರುಣ್ಣೆ ಇಜ್ಜ, ನಮ್ಮ ಹಿರಿಯಾಕುಲು ದಾದ ಮಲ್ತೊಂದಿರ್ತೀರು, ನಮ್ಮ ಅತ್ತನ ಮೆಗ್ಗಿ ಪಲ್ಲೆ ದಾದೆ ಮಲ್ತೊಂದಿರ್ತೀರು, ನೇನು ನಮ್ಮ ಪರಸ್ಪರ ಪಾತಿರುಜ. ನಮಕ್ ಒಂಜೇ ದಾದ ಕೆಂಡ ಎನ್ನ ಮಗೆ ಎಡ್ಡೆ ಓದೋಡು ಎನ್ನ ಮಗಳ ಎಡ್ಡೆ ಓದೋಡು ಮಲ್ಲ ಮಾರ್ಕ್ಗೆ ಎತ್ತನೋಡು ಮಲ್ಲ ಜಾಬಿಗೆ ಪೋಡು ಈತ ಆಲೋಚನೆ ಬುಂಡ ನಮ್ಮ ನಮ್ಮ ಸಂಸಾರದ ಸಂಗತಿನ ಪಾತಿರ್ನತ್ ನಂಗೆ ಪುರುಸೊತ್ತು ಲಜ್ಜೆ ಇನ್ನು ಮಲ್ಪುಣ ಲಜ್ಜ. ಇನಿ ಅವು ತತ್ತದ ಪೋಯಿರ ಕಾರಣ ಒಂಜು ಕಾರಣ ಅವಲ. ಇನಿ ಭಾಳ ಸ್ಪಷ್ಟ ಎಂಚ ಕೆಂಡ ಜೋಕುಲು ಸಾಧಿತತ್ತು ಪೋಪುನೇನು ನಮ್ಮ ನಾಡು ಬತ್ತುನು ಎಂಚ ಅಂತ ಪಣ್ಪುನೆಕ್ ಈ ಸಾಮರಸ್ಯದ ಬದುಕು ದಾಯಗ ಬೋಡು ಪಂಡ ನಮ್ಮ ಒಟ್ಟಿಗೆ ಒಣಸು ಮಲ್ಪನಗನ ಚಾ ಪರ್ನಗನ ಏರ್ನ ಒಂಜಿ ಸುದ್ದಿ ಪಾತಿರುವ ಒಲ್ಲ ಒಂಜಿ ಆಯ್ನ ಘಟನೆ ಪಾತಿರುವ ಅಪ್ಪಗ ಆ ಜೋಕುಲಿಗೆ ಇಂಟ್ರೆಸ್ಟ್ ಇತ್ತಂಡ ರೈಟ್ ಅತ್ತಂಡ ಆ ಜೋಕುಲು ತಾದಿ ತತ್ತು ಪೋಪು ಜಡ ನಮ್ಮ ಪಾತಿರನ ವಿಚಾರವನ್ನು ಅಕ್ಕಲು ಕೆಬಿ ಕೊರ್ದು ಕೇಳುವರು. ಒಲ ಒಂಜಿ ಕಡೆಟ್ಟು ನಮ್ಮ ಪಾತಿರನಾಗ ಆಕ್ಲಿಗೆ ಆ ಸಬ್ಜೆಕ್ಟ್ ಇಂಟ್ರೆಸ್ಟ್ ಇಜ್ಜಿ ಅರ್ಧೊಡು ಲಕೊಂದು ಪೋಪಿರು. ಅಪ್ಪಗ ನಮ್ಮ ಒಂಚೂರು ನಮ್ಮ ಬಾಲ್ಯದ ಬಗ್ಗೆ ಆಲೋಚನೆ ಮಲ್ಪೋಡು ಮಲ್ ದಾಯ ಲಕೊಂದು ಪೋಯಿನಿ ಈತ ಎಡ್ಡೆ ವಿಷಯ ಪನೊಂದಿಪ್ಪನಗ ಮಲ್ ಲಕೊಂದು ಪೋಯಿನ ಉದ್ದೇಶ ಅತ್ತ ನಮಗೆ ಲಕೊಂದು ಪೋಯಿನ ಉದ್ದೇಶ ದಾದ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪ ಐತಿ ಪಿರೋಡು ನಮ್ಮ ಪೋಡಾಪುಂಡು. ಎತ್ತೋ ಸರ್ತಿ ನಂಗೆ ಎಂಚಿನ ಅಂದ್ ಪಂಡ ಇನಿ ಕೋಟೆಡು ಭಾರಿ ಬಡಪತ್ತಿ ಎರೆಗ್ಲ ಇಜ್ಜಿ ಒಣಸ್ ತಿನಸ್ಗೆ ಮತ್ತು ತೊಂದರೆ ಇಜ್ಜಿ. ನಮ್ಮ ದಾದ ಆಲೋಚನೆ ಮಲ್ತಕೇಂಡ ನಮ್ಮ ಹಿರಿಯಾಕುಲು ನಂಗೆ ನಮ್ಮ ಬಡಪತ್ತಡಿತ್ತ ನಮ್ಮ ಜೋಕುಲಿಗೆ ಅಂಚಿನ ಪರಿಸ್ಥಿತಿ ಬರ್ರೆ ಬಲ್ಲಿ ಇನ್ ಪಂಡ್ಪುನ ದೃಷ್ಟಿ ನಮ್ಮ ಜೋಕುಲಿನ ಬಾರಿ ಪೊರ್ಲೋಡು ತಾಂಕಿಯ ತಾಂಕುನೆತ್ತ ಒಟ್ಟಿಗೆನೆ ಅಕಲಿಗೆ ಸಂಸ್ಕಾರ ಕೋರ್ಪನೆಲ್ಲ ಮದತ್ತು ಬುಡಿ ಅದಾಯೇ ನಮ್ಮ ಬ್ಯುಸಿ ನಂಗೆ ಬೇರ ನಮ್ಮ ಉದ್ಯೋಗ ಬೊಡಿದಲ ಉದ್ಯೋಗ ಕಂಡನೆ ಉದ್ಯೋಗ ಜೋಕುಲಿನ ಒಂಜಿ ಬರಿಟ್ಟು ಬುಡಿಯ ಏತೋ ಆತನ ಘಟನೆಯಲ್ಲೂ ಇತ್ತೊಂದಿನಕ್ಕೆ ನಾನು ಈ ವಿಷಯನು ಉಲ್ಲೇಖ ಮಲ್ತೊಂದುಲ್ಲೆ. ಜೋಕ್ಲಿನ ಹಾಸ್ಟೆಲ್ಡ್ ಪಾಂಡು ಅತ್ತನ ಓಲ ಪಿ ಜಿ ಕುಲ್ಲಾಂಡು ನಮ್ಮ ಅಡಿ ಪೋಯರ್ಗಿಜ್ಜಿ ದಾ ಏನಕ್ಕೆ ನಮ್ಮ ಬೇರ ನಮ್ಮ ಉದ್ಯೋಗ ಆ ಜೋಕುಲು ದಾದ ಮಲ್ತೊಂದುಲ್ಲ ಅಂತ ಪಣ್ಪುನ ಪರಿಸ್ಥಿತಿನ ನಮ್ಮ ಆಲೋಚನೆ ಮಲ್ಪನ ಪರಿಸ್ಥಿತಿ ಕೈ ಮೀರಿದು ಪೋಯ್ ಬೊಕ್ಕ ಛೇ ಛೇರ್ ಬಲ್ಲಿತ್ತನು ಎತ್ತು ಕಡಿಟ್ಟು ಆತನ ದಾಯಕನ ಕೆಂಡ ಈ ಸಾಮರಸ್ಯ ಇಜ್ಜಂದ ಆಪು ನಿಂಚಂದ ಕೆಂಡ ಮಗಲಿಗೆ ಆತನ ಮಗಕ್ಕೆ ಪೋದು ಮಗಲಿಗೆ ಭಾಳ ಮಾರ್ಮಿಕವಾದ ಪನುಡಾಂಡ ಪೊಣ್ಣು ಮಗಲಿಗೆ ಒಂಜಿ ಆಣ ತೂದು ಮಾತ ನಾವು ಪಾತಿರುವ ಪಾತಿರ್ದು ನಿಶ್ಚಯಗಳ ದಿನ ನಿಗಂಟ ಆದಿಪುಂಡು ನಿಶ್ಚಯದ ದುಮ್ಮುನಾಣಿ ಮಗಲು ಪೊಪ್ಪಡ ಪಣ್ಪಲ್ ಎಂಕ ಮದ್ನೆ ಇಷ್ಟೇ ಎಂಕ ಮದ್ನೆ ಆಯರೆಜ್ಜಿಂದು ನೆಕ್ ಪೂರಕದಾದ ಕೆಂಡ ಒಂಜಿ ಆಣು ಮಗಕ್ಕೆ ಅಪ್ಪ ಆಯ್ನಲ್ಲಿ ಸಪೋರ್ಟ್ ವಕಾಲತ್ ಮಲ್ಪೋಲ್ಲ ಆಣು ಮಗನ ಬಗ್ಗೆ ಒಂಜಿ ಪೊಣ್ಣು ಮಗಳಿಗೆ ಅಮ್ಮ ಆಯ್ನ ವಕಾಲತ್ ಮಲ್ಪಿಂದು ದಾಯಿಗೆ ಆನು ಭಾಳ ಸ್ಪಷ್ಟವಾದ ಪಣ್ಣೊಂದುಲ್ಲೆ ಪಂಡ ಒಂಜಿ ಆಣು ಮಗನ ವಿಚಾರೋಡು ಅಪ್ಪೆ ವಕಾಲತ್ ಮಲ್ಪಿರ ದಾಯಿಗೆ ಬಲ್ಲಿ ಪಂಡ ಅಮ್ಮೆ ಮಗೆ ಪ್ರಾಯಗ ಬತ್ತಿ ಬೊಕ್ಕ ಅಮ್ಮೆ ಮಗಕ್ಕೆ ಜೋರು ಮಲ್ಪನ ಪರಿಸ್ಥಿತಿ ಜೋರು ಒಂಜಿ ಆರ್ಡರ್ ಮಲ್ಪೆರೆ ಗೊತ್ತು ಆರ್ಡರ್ ಆಪುಂಡು ಆಯಕ್ಕೆ ಪಿರ ಉತ್ತರ ಕೊರಿಯಂಡ ಅಮ್ಮಗು ತಡೆ ತೊಂದರೆ ತಿರುಜಿ ಅಪ್ಪೆ ಗಂಡ ಸುಧಾರಣೆ ಮಲ್ತೊಂಡ್ರೆ ಆಪುಂಡು. ಜನರಲ್ ಅದು ಸಾಮಾನ್ಯವಾದ ಜೋಕುಲು ಎಂಚ ಅಂದ್ಕೆಂಡ ಪೊಣ್ಣು ಜೋಕುಲು ಪೊಪ್ಪಡ ಜಾಸ್ತಿ ಪ್ರೀತಿ ಮಲ್ಪ ಆಣ್ ಜೋಕುಲು ಅಮ್ಮಡ ಜಾಸ್ತಿ ಪ್ರೀತಿ ಮಲ್ಪ ಅಂದು ಲೋಕೋಡ್ ನಡತೊಂದು ಬೈದನೆ ಕತೆ. ಎಂಚಿನಾಂಡ್ಲ ತಪ್ಪು ಮಲ್ತಂಡ ಅಪ್ಪೆ ಮಗನ ಮಿತ್ತು ಅಮ್ಮೆ ದಾರೆ ಪಂಡ ಅಪ್ಪೆ ಪಂಡ್ಪಲ್ ಇಜ್ಜಿ ಇರ್ ಮಣ್ಪಂದಿ ಗುಲ್ಲೆ ಅಂಚದಲ್ಲಿ ಮಲ್ಪನ ಹುಡುಗಿ ಅತ್ತ ಏನು ಅಪ್ಪಗ ಸಾತುಗೊಂಜಿ ಜನ ತಿಕ್ಕಣ ಬ್ಯಾಗ್ ಧೈರ್ಯಗು ಅವೇ ಪೊಣ್ಣನ ಬಗ್ಗೆ ದಾರೆ ಮುರಣಿ ಇನ್ನೂ ಆಣ ಬಗ್ಗೆ ಪಣ್ಪೆ ಮಲ್ಲ ಒರಿ ಕ್ಲಾಸ್ಮೇಟ್ಲ ice cream parlour ಪೋಂತಿರು ತೂತೇನು ಐನ ಇಲ್ಲಡ್ ಕೇಣ್ಣಗ ಅಪ್ ಅಮ್ಮೆ ಪಣ್ಪೆ ಎನ್ನ ಮಗಲ್ ಅಂಚಿತ್ತನಲ್ಲತ್ತು ಬಂಗಾರ ಬಾಲೆ ಅಲ್ಲಿ ಆಂಡತ್ತ ಈ ಸಲುಗೆ ಒಂದು ಬುಳೆ ಒಂದು ಪೋಪು ನಿಂಚ ಅಂದ್ ಕೇಂಡ ಅಮ್ಮೇರಿ ಎನ್ನ ಪರವಾದ ಉಲ್ಲೇರು ಪಣ್ಪ ಸಲುಗೆ ಪೊಣ್ಣು ಮಗಲೆ ಗಂಡ ಅಮ್ಮ ಎನ್ನ ಸಪೋರ್ಟ್ ಗುಲ್ಲೇನು ಪಂಪುನ ಸಲುಗೆ ಆಣು ಮಗಕ್ಕೆ ಬರ್ಪುಂಡು. ನೇತ ಪರಿಣಾಮ ಬೊಕ್ಕ ನಮ್ಮ ಬೊಕ್ಕ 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 ಆಲೋಚನೆ ಮಲ್ಪುನಗ ನಮ್ಮ ಟಿಕೆಟ್ ದೆಪ್ಪುನಗ ರೈಲ್ ಪೋದಾದಿಪ್ಪುಂಡು. ದಾಯಗಿಂದ ಕೆಂಡ ಏತೋ ಸರ್ತಿ ಯಾನ್ ಪಂಡ್ರೆ ಗುಂಡು ಈ ಅನುಕರಣೆ ಏನು ಪನ್ಪುನು ಕೆಲವು ಸರ್ತಿ ಇಪ್ಪುಂಡತ್ತೆ. ಯಾನ್ ನೆನಪು ಮಲ್ತೊಂದಿತ್ತೆ ಎಂಚಿನ ಪಂಡ ಜೋಕುಲು ಸಾಧ್ಯ ಪೋಯಿ ಬೊಕ್ಕ ನಮಕ್ಕೊಂಜಿ ಆಪುಂಡು ದಾದ ಕೆಂಡ ಯಾನ್ ಓಲ್ ತತ್ತು ಪೋಯೆಂದು ನಮ್ಮ ನಮ್ಮ ಆತ್ಮವಿಮರ್ಶೆ ಮಲ್ಪುನ ಕಾಲಘಟ್ಟಡು ಕತೆ ಆದಿಪ್ಪುಂಡು. ಐಡು ಬೊಕ್ಕ ನಮ್ಮ ನಮ್ಮ ಜೀವಮಾನ ಇಡೀ ನಮ್ಮ ಆ ಒಂಜಿ ಬೇನೆ ಬೇಜಾರು ಜೀವಮಾನ ಪೂರ್ತಿ ಕಳೆಯುವಂಚಿನ ಪರಿಸ್ಥಿತಿಗೆ ನಮ್ಮ ಎತ್ತುವ. ಈತ ಮಾತ ಸಾಮಾಜಿಕ ಕತೆ ನಮ್ಮ ಈ ಜೋಕ್ಲಿನ ಬುಳೆಪ ಒಂದು ಬರ್ಪನ ಕತೆ ನಮ್ಮ ದಾಯಗನ ಬಂಡ ನಮ್ಮ ಸಮಸ್ಯೆಲು ನೇನು ಮಾತ ಎರಡಲ ಪಂಡ್ರೆ ಸಾಲ ನಮ್ಮ ಬಂಟರ್ನಕ್ಲೇಟು ಒಂದು ಎರಡು ಮೂಜಿ ಕ್ಯಾಟಗರಿ ಉಂಡು. ಟಾಪ್ ಲೆವೆಲ್ ಬಂಟಿ, ಮಿಡ್ಲ್ ಕ್ಲಾಸ್ ಬಂಟಿ, ಲೋ ಲೆವೆಲ್ ಬಂಟಿ ಅಂತ ಅವು ಏರು ಏತ್ ಬಂಡಲ್ಲ ಉಂಡೆ ಇಜ್ಜಿನ ಬಂಡ್ ಬರತ್ತವು. ಒಂದು ಎಂಚಿನ ಪುಂಡು ಕೆಲಸ ಕೆಂಡ ಈ ಮಿಡ್ಲ್ ಕ್ಲಾಸ್ ಇತ್ತನೆ ಆಮೇಕೆ ಕಲ್ನು ಮಿತ್ತು ಪೋಯರಿಗೆ ಪ್ರಯತ್ನ ಬರ್ಪುಂಡು. ತಿರ್ತಾಯ ಒಂಜಿ ಅಡೆಗೆ ಸ್ಟೆಬಿಲಿಟಿ ಇಪ್ಪು ಅಂಚು ಪೋಯರ್ಲ ಇಂಚು ಪೋಯರ್ಲ ಇಂಚೆನೇ ಇಪ್ಪುಗ ಅಂತ ಒಂದು ಐತ ವಿಚಾರಕ್ಕೂ ಏನು ಬೊಕ್ಕ ಬರ್ಪಿದೆ. ಯಾಕಂತ ಪಂಡ ಐക്ക് ಪೂರಕವಾದ ಕೆಲವು ವಿಚಾರಗಳು ಇಲ್ಲ. ಇನಿ ಎಂಚಾಪುಂಡು ಪಂಡ ಅಂತೆ ಮರತ್ರ ಪೋಂಡು ಪೋಪುನಿಗೆ ಬರೀ ಒಂದು ಬೈದೆ ನಿಶ್ಚಯ ಅಂತ ಪಂಡ್ಪುನ ನಮ್ಮ ಬಂಟ್ರನಕಲಿಟ್ಟು ನಿಶ್ಚಯ ಅಂದ ಒಂಜಿ ಕಾರ್ಯಕ್ರಮ ಉಂಡು. ಒಂಜಾತ ಕಡಿಟ್ಟು ಇನಿ ಕೋಟಿಟ್ಟು ಎಂಚ ಶುರುವಾತನ ಪಂಡ ನಿಶ್ಚಯ ಅಂದ ಆಯಿ ಕೂಡಲೇ ಆಣ ಕಡೆ ತಕ್ಕಲು ಸೀರೆ ರವಕ್ಕೆ ದೆತ್ತು ಕಾಣ್ತು ಕೊರ್ಪಿನಿ ಐನು ಕಣತ್ತದ ಮೂಲ ನಿಕುಲು ತುತ್ತ ಹೊಡೆದು ಪಂಡು ಒತ್ತಾಯ ಮಲ್ಪು ಒಂದು ಏತು ಸರಿಯಿಂದ ಪಂಡ್ಪುನಿ ನಮ್ಮ ಆಲೋಚನೆ ಮಲ್ಪಡು. ಪೊಣ್ಣನ ದಾರೆ ಮೈತು ಕೊರಿಬೊಕ್ಕ ಅಕ್ಕಲ್ ಕೊರ್ನ ಒವೇ ದುತ್ತಾಯ್ತು ಅನ್ನು ಪಾಡ್ಪಗ ಅವು ತೊಂದರೆ ಹೆಚ್ಚು. ಅಂಡ ನಿಶ್ಚಯದಾನೆ ಅಕ್ಕಲ್ ಕಣತಿನ ಸೀರೆಯನ್ನು ತುತ್ತೋಡು ನಿಶ್ಚಯಗಂದು ಮಲ್ಲಿಗೆ ಇಲ್ಲಡ ಸೀರೆ ದೆತ್ತಿಪ್ಪುಂಡು ಅಕ್ಕಲ್ ಕಂತಿನ ಸೀರೆ ತುತ್ತೋಡು ಪಂಡು ಒತ್ತಾಯ ಮಲ್ಪುನಂಚಿತನ ಪರಿಸ್ಥಿತಿ ಒಂದು ಸಮಾಜೋಡು ತಪ್ಪು ಒಂದು ಪಂಡ್ಪಿರಿ. నేను ಸುಧಾರಣೆ ಮಲ್ತೊಂದು ಪೋಪನ ಅವಶ್ಯಕತೆ ಉನ್ನದು. ಏತೋ ಕಡೆಟ್ ಏನಾಡ ಸುಮಾರು ಜನ ನಿಷ್ಠುರ ಆತಿನಕ್ಲು ಉಳ್ಳೇರು ಸಾಧ್ಯನೇ ಜೋ ಆಪುಜಿನ ಪಣ್ಣಾಗ ನಿಷ್ಠುರ ಆತಿನಕ್ಲು ಉಳ್ಳೇರು. ಅಂಡ ಒಂಜಿ ಗಳಿಗೆ ನಿಷ್ಠುರ ಅಂಡ್ಲ ಮಲ್ಲೆಜ್ಜಿ ನಮ್ಮ ಹಿರಿಯಾಕುಲು ಮಲ್ತೊಂದು ಬೈದಿನ ಒಂತೆ ಸಂಪ್ರದಾಯ ಅಂಡ್ಲ ದುಂಬುದ ನಮ್ಮಡ್ದು ಬೊಕ್ಕದ ಕಲಿಗೆ ದಾಟಾಗ ಅಂದ್ ಪಣ್ಪುನವು ಒಂಜಿ ಸಂಗತಿ ಆವಡು ಒಂದು ಪಣ್ಪುನ ಸಂಗತಿ. ದಯನ್ ಬಣ್ಣ ಮುರಾಣಿ ಏರೋ ಪಂಡೇರು ನಮ್ಮ ನಮ್ಮ ಬಂಟೇರೊಂದು ಪಂಡದಾದ ನಮ್ಮನ್ನು ಆ ಬಂಟೇರೊಂದು ಪಣ್ಪುನ ಬಂಟ ಬಂಡ ಸೇವಕ ರಾಮನ ಬಂಟ ಹನುಮಂತ ಬಂಟ ಬಂಡ ಸೇವಕ ಅಂದ ಲೆಕ್ಕ. ನಮಕ್ ನಮ್ಮ ಮತ ಕ್ಷತ್ರಿಯರು ನಮಕೊಂದು ಮದ ನಾಡವೇರು ನಾಡನ್ನು ಆಳುವವರು ನಾಡೋರು ಅಂಚ ಮಾತೃ ಸಂಗಡು ಬಂಟರ ಯಾನೆ ನಾಡೋವರ ಸಂಘ ಅಂದ ಆತಿನ ಅಂಚ ನಮ್ಮ ಮತ ನಮ್ಮನ್ನು ಈ ವ್ಯವಸ್ಥೆಗೆ ಕೊಣತಿನ ಒಂದು ಮೇಲ್ವರ್ಗದ ಜನಕ್ಕೂ ಮತ ಇಪ್ಪರೆ ಯಾರು ನಮ್ಮ ಆ ಕಾಲೋಡು ತತ್ತದ ಬೋದ ಅಂಚ ಆತಂಡು ಅಂಚ ಇನ್ನು ನಮ್ಮ ಬಂಟೇರು ಅಂದು ಒಪ್ಪುಗ ಆ ಬಂಟಾದಿಗೆ ಬರಡು ಪಂಡ ಯಾನೆ ಎಕಡೆ ಪಂಡೆ ನಂಗೆ ನಾಯಕತ್ವದ ಗುಣ ಉಂಡು. ಅಂಡ ನಾಯಕತ್ವದ ಗುಣಟು ನಮ್ಮ ಒಲೋಲೋ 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 ಒಂಚೂರು ಬರೀ ಬರೀಕ ಪೋವೊಂದುಲ್ಲ ಅವು ದಾಯಕ ಪೋವೊಂದುಲ್ಲ ಅಂತ ಪಂಡ ಒಂಜಿ ಎದೆ ದೆರ್ತದ ಪಣಪು ನಚ್ಚಿನ ತಾಕತ್ತು ನಮ್ಮಡ ಕಮ್ಮಿ ಆತಂಡು. ಒಂಜಿ ಕೂಟಡು ಒಂಜಿ ಮದ್ಮೆದ ಕೂಟನೇ ಇಪ್ಪು ಅತನ ಒಂಜಿ ಸೇದ ಕೂಟ ಇಪ್ಪು ಎದೆ ದೆರ್ತದ ಒಂಜಿ ಅವು ತಪ್ಪು ಒಂದು ಪಣಪುನೆ ನಮ್ಮ ಏಪ ಮಲ್ಪು ಜನ ಆನಿ ಮುಟ್ಟ ಈ ತಪ್ಪು ಲಾವೊಂದೇ ಪೋವೊಂದಿಪ್ಪು ಅಂದ್ ಪಣ್ಪಿನಿ ಯಾನು ಯಾನು ಮೂಲೆ ಒಂಜಿ ಮೂಲೆ ಒಂಜಿ ಮದ್ಮೆ ಪರಂಗಿ ಬೆಟ್ಟದ ಹಾಲ್ಡು ಒಂಜಿ ಮದ್ಮೆಗೆ ಯಾನು ಪೋವೊಂದಿಪ್ಪುನಾಗ ಅವಳು ಭಟ್ರನ ಒಂಜಿ ಮುಖಾಂತರ ಮದ್ಮೆ ಯಾವೊಂದುಂಡು ಮುಡಾಯಿ ಪಡ್ಡಾಯಿ ನಿಜವಾಗ್ಲೂ ಇಂಚ ಆತ ಭಟ್ರು ಇಂಚ ಉಂಟದು ದಾರೆ ಮೈಪನ ಅಟ್ಟ ನಿಡುಗ್ಲೇರು ಸೀದಾ ವೇದಿಕೆಗೆ ಹೋದು ಭಟ್ರೆ ಕನಿಷ್ಠ ಇರಗೆ ಮದ್ಮೆ ಮಲ್ಪೆರ ಬೈದರು ಎಂಕ್ಲು ದಕ್ಷಿಣ ಕೊರ್ಪ ಎಂಕ್ಲಿಗೆ ಮರಲಿ ಅಂಡ ಮುಡಾಯಿ ಪಡ್ಡಾಯಿ ದಿಕ್ಕಾಂಡ್ಲ ಒಂಜಿ ತೂಡತ್ತ ಇರು ಓ ಅಂದತ್ತ ಅಕಲಗೆ ಎಂಚಿನ ಅಕಲ್ ನಂಗೆ ಮದ್ಮೆ ಮಲ್ಪುನತ್ತು ಎಂಚಿನ ಅಂಡ್ಲೊಂಜಿ ಆವಡ ಹಾಗೆ ದಕ್ಷಿಣ ಐನ ಪತ್ಸಾರ ಕೊರಂಡ ಅವು ಆಂಡು ನಮ್ಮ ಆತೆಟ್ಟು ನೇನು ಒಂಜಿ ಪೋದು ಪಣ್ಪುನಾತು ಸಬೆಟ್ಟು ಸುಮಾರು ಜನ ಉಳ್ಳೇರು ಯಾನ ಇಲ್ಲಿ ಬನ್ನಗ ಎಂಕ ಒರಿ ಪಂಡೇರು ಅವಳು ಒಂಜಿ ಪೋದು ಉಲ್ಟ ಉಂತದಿರಂದು ಯಾನ್ ಪಂಡೆ ಯಾನ್ ಪಡೆದು ಮುಕ್ಕುಲೊಂದರ ತಮ್ಮಲು ಇರೇಗೆ ಪೋದು ಪಣ್ತಿನದಾನೆ ತುಂದು ನೇನು ನಮ್ಮ ಮನಸ್ಸು ಮಲ್ಪು ಜನ್ ಪಂಡೆ ತಪ್ಪು ಮಲ್ಪನಗ ಅತ್ತನ ತಪ್ಪ ಆ ಒಂದಿಪ್ಪುನಗ ಪೋದು ಪಣ್ಪುನಾತ ತಾಕತ್ತು ನಮ್ಮ ಇತ್ತಿಂದ ಒಂತೆ ಸುಧಾರಣೆ ಒಂದು ಪ್ರಪಂಚ ಇಡೀ ಸುಧಾರಣೆ ಮಲ್ಪೆರ ಸಾಧ್ಯ ಇಜ್ಜಿ ಅಂಡ್ ಒಂತೆ ಸುಧಾರಣೆ ಮಲ್ಪೆರ ನಂಗೆ ತಾಕತ್ತು ಇತ್ತನಕ್ಲು ಗೊತ್ತಿತ್ತನಕ್ಲು ಉಲ್ಲ ಏತೋ ಸ ದುಮ್ಮು ಮತ್ತು ನಂಗೆ ಗುರುಕಾರರಿಂದ ಒಂಜಿ ಊರುಡು ಗುರುಕಾರ ನಾರು ಬತ್ತು ಮದ್ಮೆ ಸುಧಾರಪುನಂದು ಯಾನ್ ಏನಿಲ್ಲ ಏನೋ ಒಂಜಿ ವಿನಂತಿ ಉಂಡು ದಾದ ಕೆಂಡ ಮದ್ಮೇನು ಬಂಟ್ರನಕ್ಲನ ಕ್ರಮೊಟ್ಟು ಮಲ್ಪುಗ ಅಂತ ಭಾರಿ ಆತ ಪ್ರಯತ್ನ ಉಂಡು ಎಂಕಲ್ನ ಎನ್ನ ಗೊತ್ತಿದ್ರೆ ಕೆಲವು ಸರ್ತಿ ಐಕೆ ಮಡಿವಾಳಿ ಭಂಡಾರಿ ಮತ್ತು ಬೋಡು ನಮ್ಮ ಕೈತಲ್ಡ್ ಏರ್ಲ ತಿಕ್ಕುಜಿರಿ ಯಾನು ಉಪ್ಪಳ ಹಂಚಿಡ್ದು ತರ್ಪಡ ಕರಿನ ವರ್ಷ ಒಂದು 10 12 ಮದ್ಮೆ ಆ ಮುಖಾಂತರ ಮಲ್ತಿಂದ ಐಕ್ ಮಲ್ಪುನೈತೆ ಉದ್ದೇಶದಾದ ಬಂಡ ನಮ್ಮ ಕನ್ಯಾ ದಾನ ಮಲ್ಪುನ ಬಂಡ ಪೊಣ್ಣನ ಹಕ್ಕು ಕಡ್ದು ಕೋರ್ಪುನತ್ತು ನಂಗೆ ಪೊಣ್ಣು ಹಕ್ಕದಾಲು ನಮ್ಮ ದಾರೆ ಏರಾದ ಕೋರ್ಪಿನ ದಾರೆ ಮೈತು ಕೋರ್ಪಿನತ್ತು. ಸೊ ನಮ್ಮ ದಾದ ಆತನ ಬಂಡ ನಮ್ಮ ಯಾಂತ್ರೀಕೃತ ಜೀವನ ಇನಿ ಇಲ್ಲಡು 10 ಜನ ಬಿನ್ನೇರು ಬರ್ಪುನಲ್ಲ ಕ್ಯಾಟ್ರಿಂಗ್ ದಾಗಿ ಪನ್ಪುನ ಪರಿಸ್ಥಿತಿ ಉಲ್ಲ ನಮ್ಮ ಅಪ್ಪಗ ಒಂದು ಮದ್ಮೇಲೆ ಅಂಚನೆ ನಂಗೆ ರಗಳಿ ಜೊತ್ತ ಭಟ್ರುಲ್ಲಿ ದನ್ನ ಮಲ್ಪೀರು ಆಪುಂಡು ಪೋಪುಂಡು ಪನ್ಪುಂಡು ಒಂದು ತಾಸಾರ ಮನೋಭಾವನೆ ಎರಡು ನಮ್ಮ ಬುಳೆ ಒಂದು ಬತ್ತದು. ಮುರಣಿ ವರ್ಧಮಾನನ ದುರ್ಗಾಪ್ರಸಾದ್ ಶೆಟ್ಟರು ಪಂಡೇರು ಇತನೇಟದ ಜೋಕುಲು ನಮ್ಮ ದಾಯ್ತಿ ಬೊಕ್ಕ ಫೋಟೋನ ಗೋಡೆಡು ಪಾಡ್ದು ಆಯ್ಕೆ ಗಂಧದ ಮಾಲಿನ ದಾನ ಪಾಡುವೀರು. ನಮ್ಮ ಇಂಚನೇ ಮಲ್ತೊಂದು ಪೋಯಡ ನನ್ನ ದುಂಬುದ ಜೋಕುಲು ದಾನ ಮಲ್ಪಂಡು ನಮ್ಮ ಫೋಟೋ ಹಾಕಿಡೋದು ಚಪ್ಪಲ್ದ ಮಾಲೆ ಪಾಡುವೀರು ಐಕ್ ದಾಯನ್ ಪಂಡು ನಿಕುಲು ಎಂಕ್ಲಿಗೆ ದಾದ ಒರಿತದ ಪೋತಾರೆ ಅಂತ. ಇನಿ ಪ್ರಶ್ನೆಲಿ ಇಪ್ಪುನು ದಾದ ಕೆಂಡ ನಮ್ಮ ಸಮುದಾಯಗೂ ದಾದ ಆದರ್ಶದಲ್ಲಿ ಒರಿತು ಪೋತ ಅಂತ ಪಂಡ್ಪುನು ಭಾಳ ಪ್ರಾಮುಖ್ಯವಾದ ಉಂಡು ಅಂತ ಪಂಡ್ಪಿನ ನಾನು. ಯಾನು ಉಪನ್ಯಾಸ ಮಲ್ಪುನ ಎತ್ತು ತಾಯಿಗೆ ಬಂಡ ಎನ್ನಡ್ದು ಹಿರಿಯಾಕುಲ್ ಪೂರ ಉಳ್ಳೇರು ಗೊತ್ತಿತ್ತಿನಕುಲ್ ಪೂರ ಉಳ್ಳೇರು ಉಪನ್ಯಾಸದ ಪ್ರಶ್ನೆ ಎತ್ತುಂದು ನಮ್ಮ ನಡುಟ ಆ ಒಂದಿಪ್ಪುನ ಕೆಲವೊಂಜಿ ಸಂಗತಿಲೇನು ಯಾನು ಪನೊಂದಿಪ್ಪುನು. ಇನಿ ಮದ್ಮೆದ ವಿಚಾರಕ್ಕೆ ಬರ್ಪುನಂಡ ಮದ್ಮೇಡು ಸುಮಾರು ವೆರೈಟಿಲಿ ಶುರುವಾತ ಸಂಗೀತ ಮೆಹಂದಿ ಬೊಕ್ಕ ಹಳದಿ ಭಾಳ ಪ್ರಾಮುಖ್ಯವಾದ ಪನುಡು ಮಂಜುಲ್ ಪೂಜುನು ಏಪ ಅಂದು ನಂಗೆ ಮಾತ ಇತ್ತಿನಕ್ಲಿಗೆ ಗೊತ್ತುಂಡು. ಒವ್ವೋ ಸಂಪ್ರದಾಯನ ಮೂಲ ಕೊಣತದು ಹಳದಿನ ಮಲ್ತದು ಮಂಜುಲ್ ಪೂಜಿದು ಆಣನ ಪೊಣ್ಣನ ಮೀಪವನು ಒಂದು ಮಾತ ಇಂಚಿನ ಅಂತ ಪಂಡ ನಮ್ಮ ತತ್ತು ತತ್ತು ಪೋಂದುಲ್ಲ ಅಂತ ಪಣ್ಪುನೆ ಕೊಂಚ ಉದಾಹರಣೆಯಲ್ಲಿ ಪಣ್ಪುನ್ಯಾನು. ಬೊಕ್ಕ ಮದ್ಮೇಡು ಮಾಲೆ ಪಾಡ್ನಾಗ ಮದ್ಮಲೆ ದಿರ್ತು ಬತ್ತುನು ಏತ ಅಸಹ್ಯ ಅನ್ಪಂಡ ಮದ್ಮೆ ಅನ್ಪಂಡ ದಾದ ಇನಿ ಕೋಡೇಡು ಭಾರಿ ತರೆಬೆಚ್ಚೋಡೆ ಮದ್ಮೆ ಮಲ್ಪುನ ಪರಿಸ್ಥಿತಿ ಇನ್ನು ಜೋಕುಲು ಆ ಮೇಟು ಪೋಪಂದು ಪಂಡ್ರೆಗೆ ಸಾಧ್ಯ ಜಂಚಿತ್ತನ ಅಪ್ಪೆಮ್ಮನ ಒಂಜಿ ತುಳಿತದ ಮದ್ದೊಡಿ ಮದ್ಮೆ ಅನ್ ಪಣ್ಪುನವು ಅವು ತಮಾಷದ ವಿಷಯ ಆಯಿರಬಲ್ಲಿ. ಓ ಆತ ದೂರೋಡು ಗಾಡಿ ಉಂಟವನು ಅಲ್ತು ಬೊಕ್ಕ ಚೆಂಡೆ ಸುತ್ತುಡು ಬತ್ತಲೆಗೆ ಬರ್ಪುನು ಮದ್ಮಯನ ಮದ್ಮಲ್ಲ ಒಂದು ವಾ ಕ್ರಮಕುಲ್ ಮಾತ ನೇನು ದಾಯಕ ನಮ್ಮ ಮಲ್ತೊಂದುಲ್ಲ ವಾ ಆಡಂಬರ ನೇಟ್ ಮಾತ ಅಂದು ಎಂಕ ಅಂದಜ ಒಂದಿಚ್ಚಿ. ಸೊ ನೇನು ಮಾತ ನಮ್ಮ ನಮ್ಮನೆ ಸುಧಾರ್ತ ಒಂದು ಪೋಜಿಡ ಇತ್ತೆ ನೇನು ಮಲ್ಪಡ ಏನಕುಲು ಏರು ಆಣ ಕಡೆ ತಕ್ಕಲು ಅಂಚೆ ಮಲ್ಪಿರೋಣ ಅವೇ ಪೊಣ್ಣ ಕಡೆ ತಕ್ಕಲು ಅವು ಬಲ್ಲಿ ನಮ್ಮ ಇಂಚೆ ಇಂಚ ಮಲ್ಪುಗ ಪಣ್ಪನ ಪರಸ್ಪರ ಹೊಂದಾಣಿಕೆ ಮಲ್ತೊಂದು ಮಲ್ತಂಡ ಮಾತ್ರ ತಿದ್ದೇರೆ ಅವು ಹೊರತದು ವೇದಿಕೆಡು ಉಪನ್ಯಾಸ ಮಲ್ತು ತಿದ್ದು ನಂಚಿನ ಕಾರ್ಯಕ್ರಮ ಅತ್ತೊಂದು ಒಂಜಿ ಮಾಲೆ ಪಾಡ್ನಾಗ ಮದಿಮಲ್ಲೇನು ದಿರ್ತು ಬತ್ತುನು ಕಾರ್ಗೆ ನಿರ್ಮಯ ಪೆರಪುನು ಚಪ್ಪಲ್ ತಪ್ಪಾದೀಪುನು ದಾದೊಂದು ಮತ ಒಂಜಿ ಯಾನ್ ಪಂಡೆತ ನಮ್ಮ ನಾಯಕತ್ವದ ಗುಣ ನಮ್ಮಡ ಓಡೆ ಪೋಂಡು ಒಂದು ಕೇಂಡು ಯಾನು ಅವು ಮತ್ತು ಒರಿ ಪಾಡಿನ ಚಪ್ಪಲ್ ನಮ್ಮ ಕೈಟ್ ಮುಟ್ಟುವನ ಅಪ್ಪಗ ಆ ಚಪ್ಪಲ್ ತಪ್ಪದು ಇದು ಐಟು ಉರುಡ ಬುಡಿ ಆಪುನು ಒಂದು ಮದ್ಮೇನ ಆತನ ಇಂಚಿನ ಅಂತ ಪಂಪನೇನು ನಮ್ಮ ಆತ್ಮವಿಮರ್ಶೆ ಮಲ್ಪನಂಚಿನ ಅಗತ್ಯ ಉಂಡು. ಒಂದು ಕೆಲವೊಂಜಿ ವಿಚಾರ ಪಂಡಿದ ಹೇಗೊಂಡ ಒಲ್ತೋ ಬತ್ತಿನ ಸಂಪ್ರದಾಯ ನಮ್ಮ ಅನುಕರಣೆ ಮಲ್ಪನು ನಮ್ಮ ಅನುಕರಣೆ ಎತ್ತು ನಮ್ಮನ್ನು ಅನುಕರಣೆ ಮಲ್ಪನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆವಡು ಹೊರತದು ಒಲ್ತನ ಸಂಸ್ಕೃತಿನ ಕೊಡತ್ತು ನಮ್ಮ ಮೂಲ ಅನುಕರಣೆ ಮಲ್ಪೇರೆ ಬಲ್ಲಿ ಇನ್ನೇನು ಮಾತ್ರ ತೂನಗ ಒಂಜಾತ್ ಬೇಜಾರಾಪುಂಡು ಅಂಡ ಕೂಟೋಡು ಪಾತಿರ್ ನಿಂಚ ಪಾತಿರ್ನೇ ಸತಪಟ್ಟಿಂಗೆ ಆಪಿ ಬುಂಡ ಐಕೆ ಪರಿಣಾಮದಾಲ ಆಪುಜಿನ್ ಪಣ್ಪುಣ್ಯಾನು. ಅಪ್ಪಗ ನಮ್ಮ ನಮ್ಮ ಸುಧಾರಣೆ ಯಾವೊಂದು ಪೋಂಡ ನಮ್ಮ ಇತ್ತೆ ಯಾನು ಸುರುಕೆ ಪಣ್ತೆ ಕನಿಷ್ಠ ಈತ್ ಜನ ಉಲ್ಲ ನಮ್ಮ ಈತ್ ಜನ ಒಂಜಿ ಮನಸ್ಸು ಮಲ್ತ ಒಂಜಿ ಕಡಿಟ್ ತಪ್ಪು ಅನ್ನೋದು ಪಣ್ಣಗ ತಪ್ಪು ಒಂದು ಪಣ್ಪುನ ತಾಕತ್ತು ನಂಗೆ ಎಪ್ಪ ಬರ್ಪುಂಡ ಅಪ್ಪಗ ಈ ಬಂಟ ಸಮಾಜ ಸುಧಾರಣೆ ಆಯರೆ ಚಾನ್ಸ್ ಉಂಡು ಒಂದು ಒಂಜೊಂಜಿ ಸಂಗತಿ ಲೂಪು ಐನ್ ಪಂಡ್ರೆ ನಮ್ಮ ದಾಕ್ಷಿಣ್ಯ ಆಪುಂಡು ದಾಯೆ ಯಾನ್ ದಾಯೆ ಪೊಕ್ಕಡೆ ಎಂದು ಯಾನ್ ದಾಯೆ ಎಂದು ಪಂಡಿ ಕೂಡಲೇ ಎಂಚಾಂಡ್ ಪಂಡ ಅವು ಕುಲಗೆಟ್ಟೊಂದೇ ಪೋಪುಂಡು. ಅಪ್ಪಗ ಈ ಸಂಗತಿಲಿ ಮಾತ್ರ ಇಂಚಾಪ ಇನಿ ಬೇತೆ ಬೇತೆ ಸಂಗತಿಡಿ ಮದ್ಮೇಲೆ ವಿಷಯ ಬಂದಾಗ ಅವೆಲ್ಲ ಬರೋಡಾಪುಂಡು ದಾಯ ಬಂಡ ಇನಿ ಅರೇಂಜ್ಡ್ ಮ್ಯಾರೇಜ್ ಬಂಡ ಹಿರಿಯಾಕಲ್ ಮಾತ ತೂದು ಆಪಿನ ಮದ್ಮೇಲೆ ಮಾತ ಕಮ್ಮಿ ಆತ ಆಣು ಪೊಣ್ಣು ಅಕ್ಕಲಿ ನಿಗಂಟು ಮಲ್ತೊಂದು ಮದ್ಮೆ ಆಪನ ಪರಿಸ್ಥಿತಿಗೆ ಎತ್ತದ ಅನಿವಾರ್ಯತೆ ಎಂಚಿನ ಅಂತ ಪಂಡ ಪೊಣ್ಣು ಬಾಲ ಎಂಡ ಏರೊಟ್ಟಿಗೆ ಪೋಪಲ್ ಅಂತ ಪೋಡಿಗೆ ಆಣು ಮಗೆ ಎಂಡ ನನ್ನ ವಾ ವ್ಯಸನಗೆ ಬೂರದು ಮರ ಕಟ್ಟು ಎಂದು ಪೋಡಿಗೆ ಇಂಚಿತ್ತನ ರಡ್ಡೇ ಜೋಕುಲ್ನ ಪರಿಸ್ಥಿತಿ ಪಣ್ಯಾನು ಹೆಣ್ಮ ಪತ್ತಿ ಇತ್ತಿನ ವಿಷಯ ಬೇತೆ ರಡ್ಡೇ ಜೋಕುಲ್ನ ಪರಿಸ್ಥಿತಿ ಅಪ್ಪೆಮ್ಮನ ಆತಂಕ ಈ ಪರಿಸ್ಥಿತಿ ಉಂಡು ಒಂದು ಪಂಡ ಈ ಜೋಕುಲ್ ಸಾಧ್ಯತತ್ತು ಪೋಯಿನೇನು ರಿಪೇರಿ ಮಲ್ಪುನು ಎಂಚ ಅಂತ ಪಂಡ್ಪುನು ಕನಿಷ್ಠ ಒಂಜಿ ಆಲೋಚನೆ ಮಲ್ಪುಗ ಲವ್ ಮ್ಯಾರೇಜ್ ಅತ್ತಂಡ ಪರಜಾತಿನ ಮದ್ಮೆ ಹ್ಯಾಪಿನಿ ಈ ಪರಿಸ್ಥಿತಿ ಮುಂದುವರಿಯೊಂದು ಪೋಂಡ ಇತ್ತೆದ 2025 ಒಂದು ಸಮೀಕ್ಷೆ ಪ್ರಕಾರ 2049 50 ಗಾನಗ ಒರುಂಬ ಆಣಗ ಒಂಜಿ ಪೊಣ್ಣನ ಒಂಜಿ ಅನುಪಾತಕ್ಕೆ ಬರ್ಪುಂಡು. ನಾನು 25 ವರ್ಷದಲ್ಲೇ ಈ ಪರಿಸ್ಥಿತಿಗೆ ಬರ್ಪುಂಡು. ದಾಯಗ ಪಂಡ ಒಂಜಿ ಪೊಣ್ಣು ಮಗಲು ಪರಜಾತಿಗೆ ಪೊಂಡ ನಮ್ಮ ಸಂತತಿ ಅಡಿ ಉಂಟುಂಡು. 50 ವರ್ಷಗಾನಾಗ ಅನಿವಾರ್ಯ ಪರಿಸ್ಥಿತಿ ಮದ್ಮೆ ಮಲ್ಪನು ಇತ್ತ ಬ್ರಾಣೆರನ್ನು ಮಾತ್ರ ಶುರುವಾತು ಒಲ್ತಕೊಣತ್ತು ದೀಕ್ಷೆ ಕೊರದು ಮದ್ಮೆ ಮಲ್ಪನು ಮುಂಚೆ ನಮ್ಮ ಊರು ನಡತೊಂದು ಒಂದಲ್ಲ ಹೊಸ ವಿಷಯ ಆಯ್ತು. ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಪುನಂಚಿನ ವ್ಯವಸ್ಥೆ ನಮ್ಮ ಬಂಟ್ರನಕ್ಲು ಬೈದ. ಇನಿ ಈತ ಮಾತ ಫೋಟೋಗಳು ಮಾತ್ರ ಉಲ್ಲ ಒಂದು ಪೂರ ಬಂಟ್ರನಕ್ಲತ್ತ ಈ ಬಂಟ್ರ ಸಂಘ ಮಲ್ಪೆರೆ எனக்கு ದೇಣಿ ಕೊಡ್ತೇನಕ್ಲು ಕೊಂಚ ಕೂಡೊಂಜಿ ಒಂಜೊಂಜಿ ದೇವಸ್ಥಾನ ಪೋಲೆ ಆತನೊಂಜಿ ಒವೇ ಒಂದು ಜಾಗೆ ಪೋಲೆ ಅವ್ರು ಡೊನೇಷನ್ ಕೊರ್ತಿನ ಮಹನೀರಿಯರ ಪಂಡ ಸುರುತ ಪುದರ್ ಬಂಟ್ರನಕ್ಲು ಶುರುವಾಪುಂಡು. ನಮ್ಮಡ ದುಡ್ಡು ಉಂಡು ಒಂತೆ ಪುದರ್ಗಾದ್ಲ ಕೊರ್ಪ ಒಂತೆ ವ್ಯವಸ್ಥೆಗಾದ್ಲ ಕೊರ್ಪ ರಡ್ಡು ಮನೋಸ್ಥಿತಿಲಿ ನಮ್ಮಡು ಉಂಡು ತಪ್ಪುಂದತ್ತು ಅವು ಎಂಚಿನ ಲಕ್ಷಣ ಕೆಂಡ ಯಾನ್ ಎಕಡೆ ಪಣ್ಣವು ನಾಯಕತ್ವದ ಲಕ್ಷಣ ನೋಡು ನಮ್ಮ ಮಾತ ಉಲ್ಲ. ಅಪ್ಪಗ ನಂಗೆ ದಾಯಗೆ ನೇನು ಸುಧಾರಣೆ ಮಲ್ತೊಂದು ಪೋಯರೆ ಆಪುಜಿ ನೇತ ಬಗ್ಗೆ ನಮ್ಮ ಚಿಂತನೆ ದಾಯ ಮಲ್ತೊಂದಿಜ್ಜ ಜೋಕುಲಿಗೆ ಎಜುಕೇಷನ್ ಕೊರ್ಪ ಯಾನೆ ಬಾರಿ ಸತ್ಯ ಪಂಡ್ರೆ ಉಂಡು ಬಂಟ್ರ ನಕ್ಲಿಡ್ ಮಸ್ತ್ ಉಲ್ಲೇರು ಒರಿ ನಿತ್ಯ ಒರಿ ಜಡ್ಜ್ ಬತ್ತು ಪೋಯಿರು ಅಂಡ ಬಂಟ್ರ ನಕ್ಲಿಡ್ ಒಂಜೇ ಒಂಜಿ ಕೊರತೆ IAS IPS ಮಲ್ಪನ ಜೋಕುಲಿಜ್ಜ ನೆಕ್ ಮಲ್ಪವನ ಒಂಚಿನ ವ್ಯವಸ್ಥೆನ ಕರಿನ ಸರ್ತಿ ಗುರುಪುರ ಬಂಟ್ರ ಸಂಗುಡಿ ಅನ್ ಪಂಡೆ ಅಪ್ಪಗ ಅಕುಲ್ ದಾದ ಪಂಡೇರು ಪಂಡೆ ಎಂಕುಲ್ ಬಂಟ್ರ ಸಂಗಡದ ವ್ಯವಸ್ಥೆ ಮಲ್ಪ ಜೋಕುಲ್ ತಯಾರಾವೊಂದಿಜ್ಜ ಅಂದ್. ಇನ್ನು ಈತ ವಿದ್ಯಾಭ್ಯಾಸದ ಮಟ್ಟಲು ಮತ್ತು ಈತ ಜೋರುಲ್ಲ ಅಂಡ ನಮ್ಮ ತರೇಟಿಪ್ಪು ನೆಂಚಿನ ಕೆಂಡ ಡಾಕ್ಟ್ರು ಇಂಜಿನಿಯರ್ ಇಂಚ ಐನ್ ಬುಡ್ದು ಬೇತೆ ಆಲೋಚನೆ ಮಲ್ಪುಜ ನಮ್ಮ ಜೋಕುಲ್ ಪ್ರತಿಭಾವಂತರು ಉಳ್ಳೇರು. ಮಧುಕರ್ ಶೆಟ್ಟಿಂದಾರು ತೀರ್ಪೋಯರು ನಂಗೆ ಸ್ಯಾಂಪಲ್ ಇಪ್ಪುನ ಕೇಸು ಒಂಜಿ ಅವೇ IPS ಮಲ್ತದ ಮಲ್ಲ ಪೊಲೀಸ್ ಅಧಿಕಾರಿ ಆದಿತ್ಯರು. ಇನಿ ಉಡುಪಿದ DC ಆರ್ಲ ಬಂಟ್ರ ಮಗಲು ಆರು ಒಂಜಿ DC ಆದುಲ್ಲೇರು. ಇಂದಿನ ಒಂದು ಸ್ಯಾಂಪಲ್ ಕೇಸು ಇಪ್ಪುನ ನಮ್ಮಡ ನೇಕ್ ಇಂಚಿತ್ತಿನೇಕ್ ಮಾತ ಒಂಜಿ ಸಪೋರ್ಟ್ ಮಲ್ಪುನಂಚಿನ ವ್ಯವಸ್ಥೆಲು ದುಂಬುದ ದಿನಕುಲಿಡ ಆವಡು ಒಂದು ಪಣ್ಪಿನಿ. ದಾಯಕ್ ಬಂಡ ನಮ್ಮ ಏರಾಂಡ್ಲ ಒಂಜಿ ನಮ್ಮ ಪೈಕಿಡ ಒಂಜಿ ಉನ್ನತ ಸ್ಥಾನ ಗೊತ್ತಿಜ್ಜಂದೇನೆ ನಂಗೆ ಒಂಜಿ ಖುಷಿ ಆಪುಂಡು. ಓ ನಮ್ಮ ಮಕ್ಕಳು ಆಯೆ ನಮ್ಮ ಆಯೆ ಇನ್ನು ವಿಶ್ವಜಿತ್ ಇತ್ಮಲ್ಲ ಸಂಗತಿ ಉಲ್ಲೇರನ್ ಬಂಡ ನಂಗೆ ಒಂಜಿ ಖುಷಿ ಹೋ ನಮ್ಮಾರು ಈ ಖುಷಿ ಪಡೆಯೋಡಂಡ ನಮ್ಮ ಮುಲ್ಪಡ್ದು ಈ ಫೌಂಡೇಶನ್ ದಾದ ಉಂಡ ಮುಲ್ಪಡ್ದು ಈ ಬೇಸ್ಮೆಂಟ್ ಹಿಡಿದು ಮಿತ್ತು ಕೊಂಡ ಮಾತ್ರ ನಮ್ಮ ಜೋಕುಲ್ನ ಭವಿಷ್ಯಲ ಎಡ್ಡೆ ಅವು ನಮ್ಮ ಸಮಾಜ ಸುಧಾರಣೆ ಅವು ಒಂದು ಪಣ್ಪಿನತ ಒಟ್ಟುಗು ನಮ್ಮ ಮಾತ ನಂಕಲ್ ಪ್ರಾಯ ಉಂಡು ಇಂಚೆನೇ ಪೂಜಾ ಇನಿ ಕೋಡೆಡ್ ಎಂಚಾತನ ಪಂಡ ಅನುಕೂಲ ಬೋಡ್ತನ ತಿಪ್ಪುಣು ಜೋಕುಲು ಅಮೇರಿಕ ಅಡಿಪುವ ಅಂಡ ಇಲ್ಲಡಿತ ನಪ್ಪೆಮ್ಮನ್ ತೂಪುನಂಚಿನ ಪರಿಸ್ಥಿತಿ ಇಜ್ಜಿ ಉರಣಿ ಏರೊಂಜಿ ದೋಸೆ ಪಂಡೇರು ರಡ್ಡು ಜೋಕುಲು ಬ್ಯಾಂಗ್ಳೂರು ಉಳ್ಳೇರು ಕಣ್ಣನಿ ಬಡಿದಿ ಇಲ್ಲಡಿಪ್ಪುನು ಕಣ್ಣನಾಗ ಅಂಗಡಿ ಉಂಡು ಪೊಂಜೋ ಇಲ್ಲಡಿಪ್ಪುನು ಅರಿಗೆ ದಾಲ ಕೆಲಸ ಅಜ್ಜಿ ಜೋಕುಲು ಬ್ಯಾಂಗ್ಳೂರು ಪೋತಾಯಿ ಬೊಕ್ಕ ಒಂಜಿ ಆಜಿ ತಿಂಗೊಲು ಮುಟ್ಟ ಎಂಚನೋ ಮ್ಯಾನೇಜ್ ಮಲ್ತೊಂದಿತ್ತೀರು ಐಡು ಬೊಕ್ಕ ಮೇರು ಒಂಜಿ ಮಾನಸಿಕವಾದ ಮೇರಿಗೆ ತೊಂದರೆ ಆಂಡು ಮಾನಸಿಕ ತಜ್ಞರ ನಡಿ ಪೋದು ಪಂದಾಗ ಬಂಡೇರು ಐರಾಗ ದಾರೇಂಡ್ಲ ಉದ್ಯೋಗರು ಇರ್ನ ಅಂಗಡಿಗಂಡ್ಲ ಕೊನದು ಗುಲ್ಲಲೆ ಇಲ್ಲಲ್ಲಿ ಒಡ್ತೀನಿ ಬುಡೋಡ್ಚಿ ಅರೆ ಮಾನಸಿಕತೆ ದಾಯ ಬತ್ತಿನ ಮಣ್ಣ ಏಕಾಂಗಿತನ ಕಾಡು ನೊಂದು ಆಂಡ್ ಅವು ಒಂಜಿ ಕತೆ ಅಂಚ ಆಂಡ ಐಡ್ದೊಂತೆ ಪ್ರಾಯದಗಳು ತುಯರ್ ಒಂಚೂರು ಕಷ್ಟವು ಆಪುಣೊಂದು ಪನ್ನಗ ಒಂದೇ ಜೋಕುಲು ಆಶ್ರಮ ಕೊಣದು ಪಾಡುನಂಚಿನ ಪರಿಸ್ಥಿತಿ ಇನಿ ತೂವೊಂದುಲ್ಲ ಕೆಲವೊಂಜಿ ಕಡೆ ಇಟ್ಟು ಮಾತಿರಲಂದತ್ತು ಕೆಲವೊಂಜಿ ಕಡೆ ಇಟ್ಟು ತೂವೊಂದುಲ್ಲ. ಅಪ್ಪಗ ಜನ್ಮ ಕೊರ್ತಿನಕ್ಲೇನು ತೂಪನಂಚಿನ ಯೋಗ್ಯತೆ ದಾಂತಿನ ನಮ್ಮ ಜೋಕುಲು ಯಾನ್ ಎಕಾಡು ಪಣ್ಣು ವಿಷಯದಾದನ್ನು ಕೇಂಡ ನಮ್ಮ ಫೋಟೋಕು ಆ ಮಾಲೆ ಪಾಡಂದು ಇಪ್ಪಿರ ಅಂತ ಪಣ್ಪುನ ವಿಚಾರ ತಾಯಗನ್ ಪಂಡ ನಮ್ಮ ಭೂಮಿನ ಮಿತ್ತು ಬರುಡಾಂಡ ಅಕುಲ್ ಜನ್ಮ ಕೊಡ್ತೀರು ಅಕಲ್ನ ಕಷ್ಟ ಕಾಲಗು ಅಕಲ್ನ ಕಡೇತ ಕಾಲಗು ನಂಗೆ ತುಯ್ಯರೆ ಯೋಗ್ಯತೆ ಇಜ್ಜಿಂದ ನಮ್ಮ ಸಂಪತ್ತ ಬುಕ್ಕೊಂಜ ಕೂಡೊಂಜಿ ದಾಯಗನ್ ಪಣ್ಪುನ ಪ್ರಶ್ನೆ ಚಿಂತನೆ ಮಲ್ಪಡ ಏನೋ ವಿಚಾರಲ್ಲ ಅವು ಹೊರತದು ಅನುಕೂಲ ಏರೆಗೆ ಏತುಂಡು ಆಯೆ ಎಂಚ ಮಲ್ತಿ ನಮ್ಮ ಇನಿ ನಮ್ಮ ಸಂಗತಿ ಎಂಚ ಆತುಂಡು ಆಯೆ ದುಡ್ಡು ಎಂಚ ಮಲ್ತಿ ನಿನ್ನ ಬ್ಯಾಗ್ ತರಬೆಚ್ಚ ಏತೋ ಸರ್ತಿ ಯಾನು ಎಕಡೆ ಪಂಡೆ ಎಂಚಿನ ಕೆಂಡ ಸಾಲ ಮಲ್ತದ ಮದ್ಮೆ ಮಲ್ಪುನಂಚಿನ ದಾಯ ಪಂಡ ಯಾನು ಸುರುಕ್ ಪಂಡೆತ್ತಿ ಹೈ ಕ್ಲಾಸ್ ಬಂಟ್ರನ ಆ ಕ್ರಮಕ್ಕೂ ಈ ಮಿಡ್ಲ್ ಕ್ಲಾಸ್ ಪೋದು ಸಾಲ ಮದ್ಮೆ ಭರ್ಜರಿ ಯಾವ ಮುರಣ್ ರಂಪು ಮಲ್ದಿರೋಲ್ಲ 4,000 ಜನ ಮೆಹಂದಿಗೆ ಇತ್ತು ಮೇ 5,000 ಸೇರ್ಸಕಂತ ಸೇರ್ಸದಾದ ಮದ್ಮೆ ಅದು ನಿಮಗೆ ಒಂದು ಜಾತಿ ಸಾಲ ಆಪಿನಿ ಒಂದು ಮುಯ್ಯರು ಮುಯ್ಯರದ ಕಣ್ಣು ಮತ್ತು ತೂತರತ್ತೆ ಮುಯ್ಯರು ಕಣ್ಣು ಪಿದ ಎತ್ತಾಯ್ತಾ ಅವು ದಾದ ತಿನ್ ಬಂಡ ಆನೆ ಲಡ್ಡಿ ಪಾಡ್ನೇನು ಮುಯ್ಯರು ತುಂಡುಗೆ ಈ ಮುಯ್ಯರದಲ್ಲಿ ಚರ್ಬಿ ತುಲಿ ಆತೇ ಮಲ್ಲ ಲಡ್ಡಿ ಪಾಡೋಡು ದಮ್ಮು ಕಟ್ಟಿನಿ ದಮ್ಮು ಕಟ್ಟದದ್ದು ಕಣ್ಣು ಮಾತ್ರ ಪಿದೈ ಬತ್ತೀನಿ ಹೊರತು ಈಗ ಲಡ್ಡಿ ಪಾಡ್ ಅವ ಆ ಲಡ್ಡಿದಾತ್ಲ ಮಲ್ಲೆಜ್ಜಿ ಅಂಚ ಆ ಪ್ರಯತ್ನಕ್ಕೆ ಹೋದು ನಮ್ಮ ಕೈನಿಲ್ಕೆ ಸಾಲ ಮಲ್ತೊಂದು ಮುಯ್ಯರದ ವಿಷಯಕ್ಕೆ ಬರ್ಪುನ ಹಿಡ್ದು ನಮ್ಮ ನಮ್ಮ ಏತು ತಾಕತ್ತುಂಡು ಐತ ಮಿತ್ತು ಮದ್ಮೆನ ಮಸಿರಿಗೆ ಮಲ್ಪುಗ ದಯಂಡ ಐಷಾರಾಮಿ ಮದ್ಮೆಲ್ಲ ತೂತ ನಮ್ಮ ಒಂಜಿ ಎಳಿನ್ಮ ಸ್ವೀಟ್ ಸ್ಟಾಲ್ ಮೂಜಿನಾಲ್ ಬಚ್ಚಿ ಬೀಡದ ಅಂಗಡಿ ಚಟ್ನಿ ಹಿಡ್ದು ಬತ್ತದು ಟಾಪ್ ಲೆವೆಲ್ ಎಂಚಿನ ಮಾತ ಉಂಡ ಒಂಜಿ 10-50 ಸ್ಟಾಲ್ಡ್ ಬಂಟರು ನಕಲು ಮದ್ಮೆ ಆತಿನೆಲ್ಲ ತೂತ ಅಂಡ ಅವು ಆತನ ಪಂಪನ ಎಂಕ್ ಏತು ತೀರುನ ಆತನೇ ಮಲ್ಪಡು ಹೊರತದ ಅವಲು ಅಂಚ ಆತನ ಪಂಡ ಯಾನ್ ಮಲ್ಪರೆಗೆ ಆಪುಜಿ. ಇಂಚ ನಮ್ಮ ಖರ್ಚಿದ ಕಡಿವಾಣ ಜೊತೆಟ್ ಸಂಪ್ರದಾಯದ ಚೌಕಟ್ಟು ನೇನು ಮಾತ ಮೀರಂದೆ ಮಲ್ತಿಂದ ಅವು ಮದ್ಮೆ ಎಂಚನೋ ಪೊರ್ಲಾಪುಂಡು ಬಂದು ದಾನ್ನೋ ಮಲ್ಪೆರ್ಬೋದು ಎಲ್ಲದ ಜೋಕುಲೆಗೆ ನಮ್ಮ ಆದರ್ಶಲಿನ ಬುಡ್ದು ಪೋಪ ಎಂಚಿನ ಅಂತ ಪಂಡ್ಪುಂಡು ನಮ್ಮ ಅವರ ಆತ್ಮವಿಮರ್ಶೆ ಮಲ್ಪಡು ಅಂತ ಪಂಡ್ಪುಡು ಯಾನ್ ಏತಲ ಮಲ್ಪೊಲಿ ಎಂಚಲ ಮಲ್ಪೊಲಿ ಅಂಡ ಐತ ಒಟ್ಟು ಒಂಜಿ ಆದರ್ಶ ಬೋಡು ಒಂದು ಭಾಳ ಪ್ರಾಮುಖ್ಯವಾದ ಏನು ಕೊಡೋರಾಯಿನ ಪನೊಂದುಲ್ಲೆ ಬಂಟ್ರ ನಕಲ್ನ ಮದ್ಮೇಲೆ ಬಂಟ್ರ ನಕಲ್ನ ಕ್ರಮೊಟ್ಟು ಮಲ್ಪೆರ ಪ್ರಯತ್ನ ಬರ್ಕ ತಯಾರಾಪಿರು ಬೋಡು ತುಂಡ ಬಂಟರ ಸಂಗೊಡೆ ಅಂಚಿತ್ತನ ಗ್ರಾಮ ಹೊಡೆದು ಇತ್ತೇವಲ್ಲ ಬಂಟರ ಸಂಗೊಂಡು ಗ್ರಾಮ ಹೊಡೆದು ಒರಿ ಒರಿಯನ್ನು ನೇಮಕ ಮಲ್ಪುಗ ಕ್ರಮ ಎಂಚ ಅಂತ ಪಂಡು ಕೊರ್ಕ ಒಂಜಿ ಮದ್ಮೆ ಮಲ್ಪಡು ಬಂಟರನ್ನ ಮದ್ಮೆ ಮಲ್ಪುನ ಎಂಚ ಅಂತ ಪಂಡ್ಪುನ ಪಂಡು ಕೊರ್ಕ ಅಂಚಿತ್ತನ ಜವಣಿರನ್ನು ತಯಾರು ಮಲ್ಪುಗ ಮಾತು ಒಂದು 4-5 ಜನ ತಯಾರು ಮಲ್ಪುಗ ಮಾತ ಮದ್ಮೆಗಳ ಉರಿಯಾಗಿ ಪೋಯರೆ ಸಾಧ್ಯ ಇಜ್ಜಿ ಅಂಡ ಐನು ಮಲ್ತಿಂದ ಪರಿಸ್ಥಿತಿಯಲ್ಲಿ ಸುಧಾರಣೆ ಮಲ್ತೊಂದು ಪೋಯರೆ ಚಾನ್ಸಸ್ ಉಂಡು ಒಂದು ದಯಾಗ ಪಂಡ ಒಂಜಿ ಬಟ್ಟೆ ತಿಕ್ಕಂಡ ಎದುರು ನಮ್ಮ ಎಡ್ಡೆ ಬೇಲೆ ಪಿದಣ್ಣಗೆ ತಿಕ್ಕಂಡ ನಮ್ಮ ಬೇಲೆ ಆಪುಜಿಂದ ಲೆಕ್ಕ నేను ಒಪ್ಪೋರ ನಿಕ್ಕಲು ಮಾತಿರಲ್ಲ ಅವೇ ಎಡ್ಡೆ ಮದ್ಮೆ ನಮ್ಮ ಜೋಕುಲಿಗೆ ಭವಿಷ್ಯದ ದೃಷ್ಟಿಡ್ ಮದ್ಮೆ ಮಲ್ಪ ಒಂಜಿ ಬಟ್ಟೆ ಬತ್ತದ ದಾರೆ ಮೈತಂದ್ರೆ ಎಂಚ ಒಂದು ಪಂಡ್ಪುನ ಒಂಜಿ ಆಲೋಚನೆ ಮಲ್ಪ ನಂಗೆ ಎದುರು ತಿಕ್ಕಂಡ ಆಪಸಾಕುನಗೆ ಮೂರು ಸಭೆತೆ ಎದುರು ಒರಿ ಮಲ್ತಂದ್ರೆ ಎಂಚ ಒಂದು ಪಂಡ ನಾವು ಆಲೋಚನೆ ಮಲ್ಪಡು ದಾಯಕ ಬಂಡ ನಮಕ್ ಒಂಜಿ ಈ ಸುಧಾರಣೆ ಆಪುನೆತ್ತ ಬಗ್ಗೆ ನಾ ಆಲಸ್ಯ ನಂಗೆ ಜಾಸ್ತಿ ಉಂಡು ಒಂದು ಆಪುಂಡತ್ತ ಅರೆಗೆ ಜವಾಬ್ದಾರಿ ಕೊರ್ತು ಮುಂಡಾಂಡು ನಂಕದಲ್ಲ ಮಂಡೆ ಹೆಚ್ಚಿಂದು ನಾವು ಪಂಡ್ಪು ಜನ ಹಾಂ ಅರೆಗೆ ಒಂಜಿ ಪಂಡ ನಂಗೆ ಮಂಡೆ ಹೆಚ್ಚಿಜ್ಜಪ್ಪ ಪೂರ ಅರ್ಮಲ್ ಪೇರಂತ ಆ ಮಂಡೆ ಬೆಚ್ಚ ಒಂಜಿ ಗಳಿಗೆದ ಮಂಡೆ ಬೆಚ್ಚ ಹೆಜ್ಜಿ ನಮ್ಮ ಏಪ ಪನ್ಪನ ಜೀವನ ಪೂರ್ತಿ ಮಂಡೆ ಬೆಚ್ಚ ಮಲ್ಪನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು ನಮ್ಮ ಆಲೋಚನೆ ಮಲ್ಪ ಜಾನ್ ಪನ್ಪನು ದುಡ್ಡು ಇತ್ತಿಂದ ಬೊಕ್ಕೊಂಜಿ ಇತ್ತಿಂದ ಮನಸ್ಸಿಗೆ ಶಾಂತಿ ನೆಮ್ಮದಿ ಇಜ್ಜಿಂದ ವಾ ದುಡ್ಡು ಇತ್ತದಲ್ಲ ವಾ ಸುಖಲ ಇಜ್ಜಿ ದುಡ್ಡು ಮಲ್ಪುಂಡು ದಾಯೆ ದುಡ್ಡು ನಂಗೆ ದಾಯೆ ಬೋಡೊಂದು ಪಂಡ ಮನುಷ್ಯ ಲೆಕ್ಕ ಬದುಕೆರೆ ಮನುಷ್ಯ ಲೆಕ್ಕ ಇಪ್ಪೆರೆ ಸುಖ ಶಾಂತಿ ನೆಮ್ಮದಿ ಇಪ್ಪೆರೆ ದುಡ್ಡು ಬೋಡೆ ಹೊರತದು ಬ್ಯಾಂಕ್ಡ್ ಎತಾಂಡ್ಲ ಸಾಕು ಇದು ದಾಲ ಮಲ್ಪೆರೆ ಐತನೇ ಚಿಂತೆ ಬೊಕ್ಕ ಕಡೆಗೆ ತೈಪಿನ ಈ ದುಡ್ಡು ನಾನೇ ಮಲ್ಪುಂಡು ಐತನೇ ತಾರೆ ಬೆಚ್ಚೋಡು ತೈಪುಂಡು ಜನ ಅಂಚಾದು ಖರ್ಚಿಗೆ ತಕ್ಕ ದುಡ್ಡು ಬೋಡು ಯಾನೆ ಎರಗಂಡ್ಲ ಒಂಜಿ ಹಾರೈಕೆ ಮಲ್ಪನಗ ಹೆಚ್ಚಾದ ಕಂಬಳ నేను ಪಂಪೆ ಅರೇನು ದೇವರ ಎಡ್ಡೆ ಮಲ್ಪಡು ಎಡ್ಡೆ ಬುದ್ಧಿ ಕೊರಡು ಖರ್ಚಿಗೆ ತಕ್ಕ ದುಡ್ಡು ಕೊರಡು ಜಾಸ್ತಿ ಕೊರ್ಪುಂಡು ಬಿಡ್ತೀನಿ ದಯಂಡ ದುಡ್ಡು ಜಾಸ್ತಿ ಅಂಡ್ಲ ಏನಲಕ್ಕಂತ ಅಹಂಕಾರ ಬರು ದಯಂಡ ಇನ್ನಿಂದಾನೆ ಅಲ್ಪುನು ಒಂದು ಸೊ ಅಂಚಿತನ ವಿಷಯ ಆಯರಬಲ್ಲಿ ಇನ್ ಪಂಡ್ಪ್ರೇತ ಒಟ್ಟಿಗೆ ಅನುಕರಣೆ ಯಾನ್ ಪಂಡೆ ಏನು ಅನುಕರಣೆ ಮಲ್ತೊಂದು ಪೋಪುನ ವಿಚಾರವನ್ನ ನಮ್ಮ ಒಂತೆ ದೂರ ಮಲ್ಪೊಡಾಪುಂಡು ಜೊತೆಟ್ಟು ಬಂಟದಾರೆ ನೇತ ಬಗ್ಗೆ ಮಸ್ತ್ ಯಾನು ನೇನು ಬೊಡ್ತುಂಡ ಅಧ್ಯಕ್ಷರಿಡ್ಲ ನೇತ ಗಮನ ಕನಕ ಬಂಟದಾರೆ ಮಲ್ಪುನಲ್ಪ ನಮ್ಮ ಅವು ಒಂಜಿ ಅಂಚಿತನ ಕಾರ್ಯಕ್ರಮ ಬೊಕ್ಕ ನೇನು ಮಾತ ಈ ಬುಡ್ಚಾಂದನ ದಾದ ನಮ್ಮ ವ್ಯವಸ್ಥೆ ಉಂಡು ಐನು ಪೂರ ದೂರ ಮಲ್ಪುನೇತ ಒಟ್ಟಿಗೆ ನಮ್ಮ ಸಮಾಜ ಕೊರ್ಪುನಂಚಿನ ಎಲ್ಲೆಲ್ಲ ಕೊಡುಗೆನ ಕೊರುಗರೆ ಪ್ರಯತ್ನ ಬರ್ಕ ಅಂತ ಪಂಡ್ಪುನ ಪಾತ್ರ ಒಟ್ಟುಗು ಏತು ಬೇಗ ಮುಗಿತನಲ್ಲ ಅವನು ಬಂತೀರಿ ಭಾರಿ ದಿಂಜದ್ ಕೊಣೆರಿಜು ದಾಯಗ ಬಂಡ ಯಾನು ಗುರುಪುರಡು ಒಂಜಿ ಜೋಕುಲ್ಡು ಒಂಜಿ ಪ್ರಶ್ನೆ ಕೇಂದಿತ್ತೆ ಸುಮಾರು ಜೋಕುಲು ಇತ್ತೀರ ಜೋಕುಲಿಗೆ ದಾನ್ನ ಪಾತಿರ್ರೆ ಬಂದಿತ್ತೀರು ಜೋಕುಲ್ಡು ಒಂಜಿ ಪ್ರಶ್ನೆ ಕೇಂದಿತ್ತೇನು ಈ ಸಭೆ ಟೀತು ಜೋಕುಲು ಉಲ್ಲರತ್ತ ನಿಕುಲು ಎರನಂಡ್ಲ ಲವ್ ಮಲ್ಪುವರಂದು ಒಂಜೇ ಒಂಜಿ ಜೋಕುಲು ಕೈದಿರ್ತು ಜೇರು ಐಟ್ ಬೊಕ್ಕ ಕೇಂಡೆ ನಿಕ್ಲಿಗೆ ಅಪ್ಪೆಮ್ಮೆ ಉಂಡ ಉಂಡು ಏತೆ ಏತ್ತೀರು ಮಾತೆರೆಗಳು ಕೈದಿರ್ತೀರು ನಿಕುಲು ಅಪ್ಪೆಮ್ಮನ ಲವ್ ಮಲ್ಪು ಜರ ಮಲ್ಪುವ ಪೂರ ಕೈದಿತ್ತು ಅಪ್ಪಗ ಸುರುತ ಲವ್ ಒಂದು ಹೆಂಗೆ ಅರ್ಥ ಆತಿಜಿ ಅಪ್ಪಗ ಆ ವೆರೈಟಿದ ಲವ್ ಉಂಡು ಜೋಕುಲಿಗೆ ಗೊತ್ತುಂಡು ಕಲ್ವತನದ ಲವ್ ಒಂದು ಗೊತ್ತುಂಡು ಅಂಚಾದ ಅಪ್ಪೆಮ್ಮೆ ಇತ್ತಿನಕಲಿಗೆ ಮಾತೆರೆಗಳು ಒಂಜಿ ಕೆಬಿಟ್ಟು ಪಾತಿರದ ಅದ ಕೆಂಡ ಜೋಕುಲ್ನ ಬಗ್ಗೆ ಒಂತೆ ನಿಗಾ ಇಪ್ಪಾಡು ಒಂಜಿ ಜೋಕುಲ್ನ ಚರಿಯೆ ವ್ಯತ್ಯಾಸ ಆಪುಂಡು ನಮ್ಮ ಮೊಬೈಲ್ ಒಂತೆ ಕಮ್ಮಿ ಮನ್ಪುಗ ಜೋಕುಲ್ ಪ್ರಾಯಗ್ ಬರ್ರೆ ಆನ ಬರ್ರೆ ಬಗ ಆನಗ ಇತ್ತೆ ಸೀರಿಯಲ್ದ ವಿಷಯ ಒಂತೆ ಕಮ್ಮಿ ಆತ ಮೊಬೈಲ್ ಪ್ರಾಣ ಬುಡುಪನ ಪರಿಸ್ಥಿತಿ ಬೈದನು ಸೊ ಐನ್ ಮಾತ ಒಂಜಿ ಚೂರು ಕಮ್ಮಿ ಮಲ್ಪುಗ ಜೋಕುಲ್ನ ಬಗ್ಗೆ ಜೋಕುಲ್ನ ಆ್ಯಕ್ಟಿವಿಟೀಸ್ದ ಬಗ್ಗೆ ಅಕುಲು ಎಂಚ ಉಲ್ಲಿರು ನಂಗೆ ಅಪ್ಪೆಗೆ ಗೊತ್ತಾಪುಂಡು ಮಗಲ್ನ ಚರಿಯದ ಬಗ್ಗೆ ಅಪ್ಪೆ ಕರೆಕ್ಟ್ ಅದು ತುಂಡು ಅಪ್ಪೆಗೆ ಮಗಲ್ನ ಚರಿಯದ ಬಗ್ಗೆ ಗೊತ್ತಾಪುಂಡು ಮಗಲ್ ದಾನ್ನು ಸರಿ ಜಲ್ ಎಲ್ಲೋ ಮಿಸ್ ಹೊಡಿತಾ ಇದೆ ಅಂತ ಗೊತ್ತಾಪುಂಡು ಅಂಡ ನಮ್ಮ ಏನು ಅಬ್ಸರ್ವ್ ಮಲ್ಪುಜ ಪನ್ರೆಗೆ ಪೋಪುಜ ಇನಿ ಸಾಂಪ್ರದಾಯಿಕ ದುತ್ತೈತೋಗು ನಮ್ಮ ಪರಿಸ್ಥಿತಿ ಒಡೆಮುಟ್ಟ ಇತ್ತದನ್ನು ಕೇಂಡ ಸಭೆಗೆ ಬರುವಾಗ ಗಂಡಸರು ಮುಂಡು ಶಾಲು ಬಿಳಿ ಪಂಚೆ ಧರಿಸಿ ಬರಬೇಕು ಅಂದು ಪೊಂಜನಕಲು ಸ ಸೀರೆ ಚೂಡಿದಾರ್ ಪಾಡೊಂದು ಬಲ್ಲೆ ಇನ್ನು ಪಣ್ಪುನ ಪರಿಸ್ಥಿತಿಗೆ ಎತ್ತದ ನಮ್ಮ ನಂಗೆ ಬೋಡಂದು ಮತ್ತು ನಮ್ಮ ಎಂಚಿನ ಡ್ರೆಸ್ ಪಾಡೋಡು ಒಂದು ಸಭಾ ಕಾರ್ಯಕ್ರಮ ಸಭೆಟ್ಟು ಮಲ್ಪುನಕುಲು ನಿಗಂಟು ಮಲ್ಪುನ ಪಂಡ ನಮ್ಮ ಐಟ್ಲ ಏತು ತತ್ತು ಪಿರಪೋತ ಅಂದ್ ಪಣ್ಪಿನಿ ಒಂಜಿ ಬಂಟ ಪೊಂಜು ಯಾನು ಏಪಲ ಪಂಡ್ರೆ ಉಂಡು ಒಂಜಿ ಪೊಂಜವು ಬತ್ತಿನ ಪಂಡ ಬತ್ತಲನ್ ಪಂಡ ನಮ್ಮ ದೂರ ಉಂತು ಪಂಡ್ರೆ ಅಪ್ಪುಂಡು ಒಂಜಿ ಬಂಡ್ರನಕಲ್ನ ಪೊಂಜವು ಲೆಕ್ಕ ತೋಜುಡತ್ತ. ಸೊ ಒಂದು ನಮ್ಮ ಕ್ರಾಯಕ್ ತೊಂದಿನ ಹತ್ತು ನಂಗೆ ಪುಟ್ಟುನಗನೆ ಬೈದನ ಮಾತ ವ್ಯವಸ್ಥೆ ಇಲ್ಲವು ನಂಗೆ ಏರ ಕೊರ್ತಿನ ಹತ್ತು ಒರಿ ಬಜಿ ಬಡವೆ ಬಂಟೆ ಇಪ್ಪೆರೆ ಯಾರು ಆಂಡ ಆಯನ ನಡಕೆಡ್ ಗೊತ್ತಾಪುಂಡು ಒಂದು ಒಂಜಿ ಬಂಟೆ ಎಂದು ದಾಯ ಇನ್ ಪಂಡ ನಮ್ಮನ್ನ ನಮ್ಮ ಪುಗರ್ನತ್ತು ಬೇತೆಕ್ಲಿನ ದೂರುನ್ಲತ್ತು ವಿಷಯ ಎಂಚ ಅಂದ್ ಪಂಡ ಪುಟ್ಟುಡ್ದು ಬೈದಿನವು ನಂಗೆ ಹುಟ್ಟು ಗುಣ ಅನ್ಪಂಡು ಪುಟ್ಟುಡ್ದು ಬೈದಿನ ಆ ದೇಕಿ ನಮ್ಮನ್ನು ಇನಿಮುಟ್ಟಲ್ಲಿ ಒರಿತೊಂದು ಬೈದಂಡು. ಬಹುಶಃ ಆ ದೇಕಿಗೆ ತೊಂದರೆ ಬರಂದ ಲೆಕ್ಕ ನಮ್ಮ ಇತ್ತಿನ ಈತು ಜನ ಅಂಡಲ ನೇತ ಬಗ್ಗೆ ಚಿಂತನೆ ಮಲ್ಪುನ ಅಗತ್ಯ ಉಂಡು ಒಂದು ಪನ್ಪುನೆಕ್ ಮಾತಿರ್ಲ ಬಾರಿ ಪೊರ್ಲುಡು ಕೆಬಿ ಕೊರಿಯಾರು ದಾನೆಲ್ಲ ತಪ್ಪುಲಾದಿತ್ತಂಡ ಮಾಪು ಮಲ್ಪೊಡು ಒಂದು ಪಣೊಂದು ನಿಕ್ಲಿಗೆ ಮಾತೆರಿಗ್ಲ ದಿಂಜಿದು ಉಡಲ್ದ ಸೊಲ್ಮೇನ್ ಸಂದಾಯ್ತ ಮಲ್ತೊಂದು ಕುಡೋರ ಈ ಬರ್ಸೋಗು ಈ ಜನಲ್ಲ ಬತ್ತರತ್ತ ನಿಕ್ಲಿಗೆ ಮಾತೆರಿಗ್ಲ ದೇವರು ಸದ್ಬುದ್ಧಿ ಆರೋಗ್ಯ ಕೊರಡು ನಮ್ಮ ಸಂಪ್ರದಾಯಲು ಮಾತ ಪೊರ್ಲ ಕಂಟಿಡು ಮುಂದುವರಿಯಲೆಕ್ಕ ನಮ್ಮ ಮನ್ಪುಗ ಒಂದು ಎಡ್ಡೆ ಚಿಂತನೆ ಮಲ್ಪುಗ ಅಂತ ಪಣ್ಪುನ ಪಾತಿರನ್ನು ಪಣೊಂದು ಮಾತೆರಿಗ್ಲ ತರಬಗ್ಗ ಅದು ವಂದಿಸದೆ ಇನ್ನು ಪಾತಿರುಂತವೆ ಮಾತೆರಿಗ್ಲ ಶುಭ. ಒಂಜಿ ಪಾತೆರ ಉಂಡು ವಜ್ರೋದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ಎಂದ್ ಪಂಡ ಕಂಬಳದ ಕಲಟೆ ನಮ ತೂದಿಪ್ಪ ವಜ್ರದ ಲೆಕ್ಕ ಕಠೋರವಾಯಿನ ಪಾತೆರ ಅಂಡಲ ಏರೆಗ್ಲ ಬಗ್ಗಂದಿನಂಚಿನ ನಿರ್ಣಯನ ಕೊರ್ಪುನ ರಾಜೀವ ಶೆಟ್ರ್ ಈ ಪೊರ್ತುಗು ಮೃದುತ್ತ ಪಾತೆರೋಡೆ ಸಮಾಜಗೊಂಜಿ ಉತ್ತಮ ಸಂದೇಶನ ಕೊರಿಯರು. ನಮ್ಮ ಸಂಪ್ರದಾಯನ ಬರೆತಿನ ಕುಲಿಜ್ಜಿಗೆ ಅವು ಮೌಖಿಕವಾದ ಜನಕ್ಲೇರ್ದ ಜನಕ್ಲೆಗ್ ಪಗರೊಂದು ಬೈದಂಡು ಅಂಚಾದೆ ಇನಿ ಮುಟ್ಟಲ ನಮ್ಮ ತುಳುವ ಸಂಸ್ಕೃತಿ ಒರಿದಂಡು ಬಂಟಾದಿಗೆ ಒರಿದಂಡು. ನಮ್ಮ ಹಿರಿಯ ಕುಲು ಭೂಮಿಗೆ ಬೊಂಜ ಬಾನೊಗು ಪುಗೆಯಾದ ಪೋತೆರೆಂದಾಂಡಲ ಅಕಲ್ನ ಸಂಸ್ಕೃತಿ ಸಂಪ್ರದಾಯನ ನಮ್ಮ ದುಂಬದಿಕ್ಕದ ದುಂಬಗದ ಪೀಳಿಗೆಗೆ ತಾಂಟಾವುನ ಮಲ್ಲ ಕಜ್ಜ ನಮ್ಮ ಪುಗೆಲ್ಡ್ ಉಂಡು ಪಣ್ಪಿನೇನು ಬಾರಿ ಒಂಜಿ ಸೂಕ್ಷ್ಮವಾಯಿನ ಪಾತರೊಡೆ ನಮಕ್ ಮನವರಿಕೆ ಮಲ್ತು ಕೊರಿಯರು ಎಡ್ತೂರು ರಾಜೀವ ಶೆಟ್ರ್. ಈ ಒಂಜಿ ಲೇಸುಗ್ ನಮ್ಮ ಮಾರ್ಗದರ್ಶಕರಾದ ಬತ್ತಿಂಚಿತಿನ ಎಡ್ತೂರು ರಾಜೀವ ಶೆಟ್ರಿಗೆ ಮಾತೇರ್ನೆಲ್ಲ ಪರವಾದ ಮೋಕೆಡೆ ಸೊಲ್ಮೆ ಸಂದೈತ ಮಲ್ತೊಂದಲ್ಲೇ ಸೊಲ್ಮೇಲು. ಅಂಚನೆ ದೂರದ ಹುಬ್ಬಳ್ಳಿ ಹಿಡ್ದು ಬೈದಿನಂಚಿತಿನ ಬಿನ್ನೇರು ಪ್ರದೀಪ್ ಪಕ್ಕಳೇರು ಆರ್ಲ ಈತು ಪೊರ್ತು ನಮ್ಮ ಜೊತೆಟ್ ಇತದು ಈ ಒಂಜಿ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಿಯರು ಪ್ರದೀಪ್ ಪಕ್ಕಳೇರೆಗ್ಲ ಮೋಕೆಡೆ ಸೊಲ್ಮೆ ಸಂದೈತ ಮಲ್ತೊಂದಲ್ಲೇ. ಈ ಒಂಜಿ ಕೂಟದ ಅಧ್ಯಕ್ಷತೆನ ವಹಿಸೊಂದಿನಂಚಿತ್ತಿನ ನಮ್ಮ ಖಜಾಂಚಿಲು ಜೊತೆ ಖಜಾಂಚಿಲು ಪ್ರತಿಭಾ ಏರೈ ಇರೆಗ್ಲ ಸೊಲ್ಮೇಲು. ನನ್ನ ದುಂಬಗ್ ವಿಂಶತಿ ಕಾರ್ಯಕ್ರಮ ನಡಪೆರೆಂಡು ವೇದಿಕೆ ಪುನಂಚಿತ್ತಿನ ಗಣ್ಯರು ದಯಮಲ್ತದ ತೀರ್ಥ ಎದುರ್ದ ಸಾಲೆಡ್ ಕುಲ್ಲುದು ದುಂಬ ನಡಪುನಂಚಿತ್ತಿನ ಕಾರ್ಯಕ್ರಮಗೂ ಸಾಕ್ಷಿಯಾವಡು ಪಂಡ್ ಭಿನ್ನಯ ಮಲ್ತೊಂದುಲ್ಲೆ. ಬತ್ತಿಂಚಿತ್ತಿನ ಮಾತ ಬಂಟ ಬಂದುಲ್ಲ ನನ್ನ ನಡಪರೆಪ್ಪುನಂಚಿತ್ತಿನ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡು ಪಂಡದು ಭಿನ್ನಯ ಮಂತೊಂದು ಮಾತೆರೆಗ್ಲ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಸೊಲ್ಮೇಲು. ಮುಖ್ಯ ಅತಿಥಿಯಾದಂಥ ಸಂದೇಶ್ ಶೆಟ್ಟರವರಿಗೂ ಕೈ ಮುಗಿದು ಇಲ್ಲಿ ಸೇರಿದ ಎಲ್ಲ ವಿದ್ಯಾರ್ಥಿಗಳೇ ಮತ್ತು ಪಾಲಕರೇ, ನಾವು ಬಂಟರ ಜನಾಂಗದವರು. ನಮ್ಮ ಮಾತೃಭಾಷೆ ತುಳು ಭಾಷೆ. ಆದರೆ ಇವತ್ತಿನ ನಾನು ಮಾತನ್ನು ತುಳುವಿನಲ್ಲಿ ಮಾತನಾಡದೆ ಕನ್ನಡದಲ್ಲೇ ಮಾತನಾಡಲಿಕ್ಕೆ ಇಚ್ಛೆ ಪಡ್ತೇನೆ. ಕಾರಣ, ನೀವೆಲ್ಲ ವಿದ್ಯಾರ್ಥಿಗಳು, ವಿದ್ಯೆಗೆ ಮಹತ್ವ ಕೊಡುವವರು. ಆದ್ದರಿಂದ ನಾನು ಕನ್ನಡದಲ್ಲಿ ಮಾತಾಡಲಿಕ್ಕೆ ಇಚ್ಛೆ ಪಡ್ತೇನೆ. ವಿದ್ಯಾರ್ಥಿಗಳೇ, ನಮ್ಮ ಬದುಕಿನಲ್ಲಿ ನಮಗೆ ಒಂದು ದೇವರು ಬಹಳ ಒಳ್ಳೆಯ ವರವನ್ನು ಕೊಟ್ಟಿದ್ದಾರೆ. ಮನುಷ್ಯರಾಗಿ ಜನ್ಮ ತಾಳುವಂಥ ಒಂದು ಭಾಗ್ಯವನ್ನು ದೇವರು ಕೊಟ್ಟಿದ್ದಾರೆ. ಇದರ ಜೊತೆ 100 ಕಾಲ ಬದುಕುವಂಥ ಅವಕಾಶವನ್ನೂ ಕೊಟ್ಟಿದ್ದಾರೆ. ಭಾಳ ಸುಂದರವಾದಂಥ ಕಣ್ಣನ್ನು ಕೊಟ್ಟಿದ್ದಾರೆ, ಕಿವಿಯನ್ನು ಕೊಟ್ಟಿದ್ದಾರೆ, ಬಾಯಿಯನ್ನು ಕೊಟ್ಟಿದ್ದಾರೆ, ಹೃದಯವನ್ನು ಕೊಟ್ಟಿದ್ದಾರೆ, ಒಂದು ಮೆದುಳನ್ನು ಕೊಟ್ಟಿದ್ದಾರೆ. ಇದೆಲ್ಲವೂ ಪ್ರಾಣಿ ಪಕ್ಷಿಗಳಿಗೆ ಪ್ರತಿಯೊಂದಕ್ಕೂ ಇದ್ದರೂ ಕೂಡ ಅದಕ್ಕೆ ಸಂಸ್ಕಾರ ಕೊಟ್ಟುಕೊಂಡು ಕೊಳ್ಳುವಂಥ ಭಾಗ್ಯ, ಅದನ್ನು ಅನುಭವಿಸುವಂಥ ಭಾಗ್ಯ ಅವುಗಳಿಗಿಲ್ಲ. ಆದರೆ ನಮ್ಮ ಮನುಷ್ಯರಿಗೆ ನಮ್ಮ ಕಣ್ಣಿನಲ್ಲಿ ನಮ್ಮ ಪ್ರತಿಯೊಂದು ಇದನ್ನು ಹೇಳಿದಂಥ ವಿಚಾರವನ್ನು ಇಟ್ಟುಕೊಂಡು ಅದಕ್ಕೊಂದು ಸಂಸ್ಕಾರ ಕೊಟ್ಟರೆ ನಮಗೆ ಅದನ್ನು ಅನುಭವಿಸಿ ಅದರ ಸುಖವನ್ನು ಪಡೆಯಲಿಕ್ಕೆ ಒಂದು ಭಾಗ್ಯವನ್ನು ದೇವರು ಕೊಟ್ಟಿದ್ದಾರೆ. ಆದ್ದರಿಂದ ಪ್ರಾರಂಭದಲ್ಲೇ ನಾನು ಹೇಳ್ತೇನೆ, ಕಣ್ಣಿದ್ದೂ ನಾವು ಕುರುಡರಾಗಿರಬಾರ್ದು, ಕಿವಿದ್ದೂ ನಾವು ಕಿವುಡರಾಗಿರಬಾರ್ದು, ಬಾಯಿದ್ದೂ ನಾವು ಮೂಕರಾಗಿರಬಾರ್ದು, ಹೃದಯ ಇದ್ದೂ ಕೂಡ ಅದಕ್ಕೆ ಹೃದಯವಂತಿಕೆಯನ್ನು ಹೇಗೆ ತುಂಬಿಸುವುದು ಅಂತ ನಮಗೆ ಅರ್ಥ ಆಗದೇ ಇರಬಾರ್ದು. ಅದೇ ರೀತಿ ಆ ಮೆದುಳಿಗೂ ಕೂಡ ಸುಂದರವಾದಂಥ ಒಂದು ಮನಸ್ಸನ್ನು ಕಟ್ಟುವ ಅವಕಾಶವನ್ನು ನಾವು ಪ್ರಾಥಮಿಕ, ಪ್ರೌಢ, ಪದವಿ ಪೂರ್ವ, ಪದವಿ, ಉನ್ನತ ಶಿಕ್ಷಣದಲ್ಲಿ ಮಾಡ್ತಾ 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 ಹೋಗಬೇಕು. ಇದು ಬಹಳ ಪ್ರಮುಖ ಮಕ್ಕಳೇ. ಈ ದೃಷ್ಟಿಯಲ್ಲಿ ಇದಕ್ಕೆಲ್ಲ ಸಂಸ್ಕಾರ ಕೊಡಲಿಕ್ಕೆ ನಮಗೆ 2 ವಿಚಾರ ಇದೆ. ವಿದ್ಯಾಭ್ಯಾಸ ಅಂತ ಹೇಳಿದ್ರೆ ಅದು ಕ್ಲಾಸ್ ರೂಮಿನ ಒಳಗೆ ಒಂದು ಗುರುಗಳನ್ನು ಇಟ್ಟುಕೊಂಡು, ಒಂದು ಪಠ್ಯವನ್ನು ಇಟ್ಟುಕೊಂಡು, ಆ ಪಠ್ಯದೊಟ್ಟಿಗೆ ಬೋಧನೆಯನ್ನು ಮಾಡಿಕೊಂಡು ಕಲಿಯುವಂಥ ಒಂದು ವಿದ್ಯಾಭ್ಯಾಸ. ಇದು ಕನ್ನಡ ಮಾಧ್ಯಮದಲ್ಲಿ ಇರ್ಬೋದು, ಇಂಗ್ಲಿಷ್ ಮಾಧ್ಯಮದಲ್ಲಿರ್ಬೋದು, ಸಿ ಬಿ ಎಸ್ ಸಿಯಲ್ಲಿರ್ಬೋದು, I C S ಸಿಯಲ್ಲಿರ್ಬೋದು, ಯಾವುದಾದ್ರೂ ವಿಚಾರದಲ್ಲಿ ಅದು. ಇದೆಲ್ಲವನ್ನೂ ನಮ್ಮ ರಾಜ್ಯ ಸರ್ಕಾರ, ಕೇಂದ್ರ ಸರ್ಕಾರ ಇಲಾಖೆಗಳು ಒಂದು ರೀತಿಯ ಸಿಲೆಬಸ್ಸನ್ನು ಮಾಡಿಕೊಂಡು ಅದರ ಮುಖಾಂತರ ಕ್ಲಾಸ್ನಲ್ಲಿ ಕೂತ್ಕೊಳಿಸಿ ಗುರುಗಳನ್ನು ಇಟ್ಟುಕೊಂಡು ನಾವೊಂದು ವಿದ್ಯಾರ್ಜನೆ ಮಾಡಿಕೊಂಡು ನಮ್ಮ ಬುದ್ಧಿ, ವಿದ್ಯೆ ಬುದ್ಧಿಗಳನ್ನು, ವಿದ್ಯೆ ಬುದ್ಧಿಯನ್ನು ಬಹಳ ಮುಖ್ಯವಾಗಿ ವಿದ್ಯೆ ಬುದ್ಧಿಯನ್ನು ಒಂದು ನಾವು ಹೆಚ್ಚಿಸಿಕೊಂಡು ಹೆಚ್ಚಿಸಿಕೊಂಡು ಪ್ರತಿಭಾವಂತರಾಗಿ ಬೆಳಗುವುದು. ಅದರ ಮುಖಾಂತರ ನಾವು ಇಚ್ಛೆಪಟ್ಟಂಥ ಕೆಲವು ಕ್ಷೇತ್ರಗಳಿಗೆ ಮುಂದೆ ಹೋಗಲಿಕ್ಕೆ ಆಗುವುದು. ಇದು ಒಂದು ವಿಚಾರ. ಇನ್ನೊಂದು ವಿಚಾರ, ಎಷ್ಟೋ ಮಕ್ಕಳಿಗೆ ನಿಮಗೆ ಗೊತ್ತಾಗುವುದಿಲ್ಲ, ತಂದೆ ತಾಯಿಯು ಇದಕ್ಕೆ ಹೆಚ್ಚು ಒತ್ತು ಕೊಡೋದಿಲ್ಲ. ಕೆಲವೇ ಮಕ್ಕಳು ನನ್ನಂಥ, ನಾನು ಬಾಲ್ಯವಾಗಿರುವಾಗ ನನ್ನಂಥ ಕೆಲವೇ ಮಕ್ಕಳು ಅದನ್ನು ಅರಿತುಕೊಂಡು ಅದರಲ್ಲಿ ಕೆಲಸ ಮಾಡಿದವರು ಇರ್ಬೋದು. ಏನು ಕೇಳಿದರೆ, ಒಂದು ಪಠ್ಯವನ್ನು ಇಟ್ಟುಕೊಂಡು ಕ್ಲಾಸ್ ರೂಮಿನ ಒಳಗಿನ ಒಂದು ಬೋಧನೆ ಇರುವಂಥ ಒಂದು ವಿದ್ಯಾಭ್ಯಾಸ, ಇನ್ನೊಂದು ದೇವರು ಕೊಟ್ಟಂಥ ಈ ಕಣ್ಣು, ಕಿವಿ, ಬಾಯಿ, ಹೃದಯ, ಮನಸ್ಸನ್ನು ಇಟ್ಟುಕೊಂಡು ಒಂದು ಬಯಲು ಶಾಲೆಯಲ್ಲಿ ಕಲಿಯುವುದು. ಬಯಲು ಶಾಲೆ, ಬಯಲು ಶಾಲೆ ಅಂತೇಳಿದ್ರೆ ಇದು ಓಪನ್ ಆಗಿರುವಂಥ ನಮ್ಮ ಇಡೀ ಭೂಮಿಯಲ್ಲಿ ನಾವು ಬದುಕುವಂಥದ್ದು. ಹೀಗೆ ಬದುಕುವಾಗ ಅದಕ್ಕೆ ನಿರ್ದಿಷ್ಟವಾದಂಥ ಕೋಣೆ ಇಲ್ಲ, ನಿರ್ದಿಷ್ಟವಾದಂಥ ಗುರುಗಳಿಲ್ಲ, ಅದಕ್ಕೊಂದು ಪಠ್ಯದ ಪುಸ್ತಕ ಇಲ್ಲ, ಸಿಲೆಬಸ್ಗಳಿಲ್ಲ. ಅದು ನಮಗೆ ದೇವರು ಕೊಟ್ಟಂಥ ಕಣ್ಣನ್ನು, ಕಿವಿಯನ್ನು ಇದನ್ನೆಲ್ಲ ಇಟ್ಟುಕೊಂಡು ನಾವು ಬಯಲು ಶಾಲೆಯಲ್ಲಿ ಅದೆಷ್ಟೋ ಗುರುಗಳು ನಮಗೆ ಸಿಗ್ತಾರೆ, ಮಾರ್ಗದರ್ಶನ ಕೊಡ್ತಾರೆ, ಅದನ್ನೆಲ್ಲ ಇಟ್ಟುಕೊಂಡು ಅಲ್ಲಿ ಬೆಳೆದು ನಮ್ಮ ಸುಂದರವಾದಂಥ ಒಂದು ಮನಸ್ಸನ್ನು ಕಟ್ಟಿಕೊಂಡು ಹೋಗುವುದು. ಇದನ್ನು ಸರಿ ಅರ್ಥ ಮಾಡಿಕೊಳ್ಳಿ. ಒಂದು ಕ್ಲಾಸ್ ರೂಮ್ನೊಳಗೆ ಇರುವಂಥ ಪಠ್ಯದ ಪುಸ್ತಕವನ್ನು ಇಟ್ಟುಕೊಂಡು ನಾವು ಒಂದು ಪಠ್ಯದ ಬೋಧನೆಯನ್ನು ಮಾಡಿಕೊಂಡು ನಮ್ಮ ವಿದ್ಯೆ ಬುದ್ಧಿಯನ್ನು ಕಲಿಯುವುದು, ಇನ್ನೊಂದು ನಮ್ಮ ಬಯಲು ಶಾಲೆಯಲ್ಲಿ ಇದ್ದುಕೊಂಡು ಅದಕ್ಕೊಂದು ನಿರ್ದಿಷ್ಟವಾದಂಥ ಒಂದು ಗುರುಗಳು ಯಾರಿಲ್ಲದೆ ನಾವೇ ಒಂದು ವಿದ್ಯಾರ್ಥಿಗಳಾಗಿ ಕಲಿತುಕೊಂಡು ಹೋಗುವುದು. ಪಠ್ಯದೊಳಗಿರುವಂಥ ಬೋಧನೆಯ ಒಂದು ಕ್ಲಾಸಿಗೆ ಅದಕ್ಕೊಂದು ಇದಿದೆ, ಪ್ರಾಥಮಿಕ ಶಿಕ್ಷಣ, ಪ್ರೌಢ ಶಿಕ್ಷಣ, ಪದವಿ ಪೂರ್ವ ಶಿಕ್ಷಣ, ಪದವಿ ಶಿಕ್ಷಣ, ಉನ್ನತ ಶಿಕ್ಷಣ, ಹೀಗೆಲ್ಲ ಮಾಡಿಕೊಂಡು ಒಂದು ಶಿಕ್ಷಣ ಕಲಿಯೋದು. ಅಲ್ಲಿಗೆ ಮುಗೀತದು. ಹೆಚ್ಚು ಕಡಿಮೆ 25 27 ವರ್ಷ ಆಗುವಾಗ ಅದು ಮುಗಿದಾಯಿತು. ಇನ್ನು ಕೆಲವೇ ಜನಗಳು ಅದರಲ್ಲಿ ಬೇರೆ ಬೇರೆ ಒಂದು ಆವಿಷ್ಕಾರ ಮಾಡಿಕೊಂಡು ರಿಸರ್ಚ್ ಮಾಡಿಕೊಂಡು ಹೋಗ್ಬೋದು. ಆದರೆ ಬಯಲು ಶಾಲೆಯ ವಿದ್ಯಾರ್ಥಿಗೆ ಅದಕ್ಕೆ ಒಂದು ಏಜ್ ಲಿಮಿಟ್ ಅಂತ ಇಲ್ಲ. ಇವತ್ತಿಗೂ ನಾನು ಬಯಲು ಶಾಲೆ ಒಬ್ಬ ವಿದ್ಯಾರ್ಥಿ. ಇಲ್ಲಿಗೆ ಬಂದಾಗಲೂ ನಾನು ವಿದ್ಯಾರ್ಥಿಯಾಗಿಯೇ ಬಂದಿದ್ದೇನೆ. ಇಲ್ಲಿ ಬಂದಾಗ ನನಗೆ ಏನು ತಿಳ್ಕೊಳ್ಳಿಕ್ಕೆ ಉಂಟು, ನನಗೆ ಏನು ವಿಚಾರಗಳಿದೆ ತಿಳ್ತಾ ಇದ್ದೇನೆ. ಅದು ಜೀವನ ಪರ್ಯಂತ ಒಬ್ಬ ವಿದ್ಯಾರ್ಥಿ ಆಗಿರೋದು, ಅದು ಬಯಲು ಶಾಲೆಯ ವಿದ್ಯೆ. ನಿಮ್ಮ ಹತ್ರವೂ ನಾನು ಕೇಳುವುದಿಷ್ಟೇ, ತಂದೆ ತಾಯಿ ಹತ್ರವೂ ಕೇಳುವುದಿಷ್ಟೇ, ಪಠ್ಯದ ಪುಸ್ತಕವನ್ನು ಕಲಿಯುವಂಥ ವಿಚಾರಕ್ಕೂ ನಾವು ಒತ್ತು ಕೊಡಬೇಕು. ಅದೇ ರೀತಿ ಬಯಲು ಶಾಲೆಗೂ ಒತ್ತನ್ನು ಕೊಟ್ಟುಕೊಂಡು ನಾವು ಪರಿಪೂರ್ಣವಾಗಿ ಬೆಳೀಬೇಕು, ಜೀವನದಲ್ಲಿ ಪರಿಪೂರ್ಣವಾಗಿ ಬೆಳೀಬೇಕು. ನಾವೊಂದು ಬಂಟರ ಜನಾಂಗದವರು. ಎಂಥ ಸುಂದರವಂಥ ಜನಾಂಗ ಮಕ್ಕಳೇ, ಅದೊಂದು ಸಾಮಾನ್ಯ ಜನಾಂಗವೇ ಹೇಳಿ. ಆ ಪೂರ್ವಜನ್ಮದ ದೇವರ ಒಂದು ಅನುಗ್ರಹದಂತೆ ನಾವು ಇವತ್ತು ಒಂದು ಬಂಟರ ಜನಾಂಗದಲ್ಲಿ ಹುಟ್ಟಿದ್ದೇವೆ. ನಮ್ಮ ಜನಾಂಗದಲ್ಲಿ ಎಂತಹ ನೆತ್ತರಿದೆ ಹೇಳಿ, ಆ ನೆತ್ತರಿಗೆ ಎಂಥ ಗುಣ ಇದೆ ಹೇಳಿ. ನಾವು ಎಷ್ಟು ಧರ್ಮಿಷ್ಠರು, ಧರ್ಮವನ್ನು ಮುಂದೆ ಇಟ್ಟುಕೊಂಡು ನಾವು ಹೋಗುವವರು. ಅದರ ಜೊತೆ ನಾವು ಇವತ್ತು ಗುರು ಹಿರಿಯರಿಗೆ ಒಂದು ವಿಶೇಷವಾದಂಥ ಗೌರವ ಕೊಡುವವರು. ನಮ್ಮಲ್ಲಿ ಬಹಳಷ್ಟು ವಿಶಾಲವಾದಂಥ ಮನೋಧರ್ಮ, ನಾವು ಸಂಕುಚಿತ ಮನೋಧರ್ಮದವರಲ್ಲ, ನಾವು ಬಹಳ ವಿಶಾಲವಾದಂಥ ಮನೋಧರ್ಮದವರು. ಸಹಬಾಳ್ವೆಗೆ ಬಹಳಷ್ಟು ಒತ್ತನ್ನು ಕೊಡುವವರು. ನಾವು ಪ್ರತ್ಯೇಕವಾಗಿ ನಾವು ಬದುಕಬೇಕು ಅಂತ ನಾವು ಆಲೋಚನೆ ಮಾಡುವವರಲ್ಲ. ನಾವು ಎಲ್ಲ ಜನಾಂಗದವರೊಟ್ಟಿಗೆ, ಎಲ್ಲ ಜಾತಿಯವರೊಟ್ಟಿಗೆ, ಎಲ್ಲ ಮತದವರೊಟ್ಟಿಗೆ ಸಹಬಾಳ್ವೆಯನ್ನು ಬದುಕುವವರು. ಅದೇ ರೀತಿ ಬಹಳಷ್ಟು ಹೋರಾಟ ಮನೋಭಾವ ಇರುವವರು. ನಾವು ಸೋಲನ್ನು ಅಷ್ಟು ಸುಲಭದಲ್ಲಿ ಒಪ್ಪುವುದಿಲ್ಲ. ನಾವು ಬಹಳಷ್ಟು ಹೋರಾಟ ಮನೋಧರ್ಮದವರು. ಅದರೊಟ್ಟಿಗೆ ಬಹಳ ಸೌಂದರ್ಯ ಪ್ರಜ್ಞೆ ಇದ್ದವರು, ಬಹಳಷ್ಟು ಸೌಂದರ್ಯ ಪ್ರಜ್ಞೆ ಇದ್ದವರು. ಇಂಥ ಹಲವಾರು ಗುಣಗಳು ನಮಗೆ ದೇವರು ನಮ್ಮ ಜನಾಂಗಕ್ಕೆ ಇವತ್ತು ಕೊಟ್ಟಿದ್ದಾರೆ. ಆದ್ದರಿಂದ ನಮ್ಮ ಜನಾಂಗವನ್ನು, ನಮ್ಮ ನೆತ್ರನ್ನೂ ಅರ್ಥ ಮಾಡಿಕೊಂಡು ನಮ್ಮ ಜೀವನದಲ್ಲಿ ನಾವು ಪಠ್ಯದ ಒಳಗಿನ ಪುಸ್ತಕ ಮತ್ತು ಬಯಲು ಶಾಲೆಯಲ್ಲಿ ಇದ್ದುಕೊಂಡು ಒಬ್ಬ ವಿದ್ಯಾರ್ಥಿಯಾಗಿ ನಾವು ಬದುಕಬೇಕು. ಇವತ್ತು ನೀವೆಲ್ಲ ಇವತ್ತು ಪ್ರಾಥಮಿಕ ಶಿಕ್ಷಣ, ಪ್ರೌಢ ಶಿಕ್ಷಣದಲ್ಲಿ ಇರುವವರು, ಎಂಥ ಪ್ರಾಮುಖ್ಯವಾದಂಥ ಸಮಯ ಎಂಬುದನ್ನು ನೆನೆಸಿಕೊಳ್ಳಿ. ಒಂದು ಕಟ್ಟಡವನ್ನು ಕಟ್ಟುವಾಗ ಪಂಚಾಂಗ ಗಟ್ಟಿದ್ರೆ ಮುಂದೆ ಎಷ್ಟು ಅಂತಸ್ತನ್ನು, 25, 50, 100 ಅಂತಸ್ತನ್ನು ಕಟ್ತಾ ಹೋಗ್ಬೋದು. ಆದರೆ ಪಂಚಾಂಗ ಗಟ್ಟಿ ಬೇಕು. ಕಟ್ಟಿದ್ರೆ ಮಾತ್ರ ಅದನ್ನು ಕಟ್ಟಲಿಕ್ಕೆ ಸಾಧ್ಯ. ಅದೇ ರೀತಿ ನಿಮ್ಮ ವಿದ್ಯಾಭ್ಯಾಸದಲ್ಲೂ ಪ್ರಾಥಮಿಕ ಶಿಕ್ಷಣ, ಪ್ರೌಢ ಶಿಕ್ಷಣ ಎಂಬುದು ಪಂಚಾಂಗದ ರೂಪದಲ್ಲಿ ಬಹಳಷ್ಟು ಗಟ್ಟಿಯಾಗಬೇಕು ಮಕ್ಕಳೇ. ಇದು ಗಟ್ಟಿಯಾಗದೆ ಹೋದರೆ ಮುಂದೆ ಪದವಿ ಪೂರ್ವ ಅಥವಾ ಪದವಿ ಶಿಕ್ಷಣ, ಉನ್ನತ ಶಿಕ್ಷಣ ಅಥವಾ ಯಾವುದೇ ವೃತ್ತಿಪರ ಶಿಕ್ಷಣಕ್ಕೆ ಹೋಗುವಂಥ ಕನಸಿಗೆ ಅದು ಸರಿಯಾಗಿ ಇದು ಕೊಡೋದಿಲ್ಲ, ಬೆಲೆ ಕೊಡೋದಿಲ್ಲ. ಆದ್ದರಿಂದ ನಿಮ್ಮ ಪ್ರಾಥಮಿಕ ಶಿಕ್ಷಣ, ಪ್ರೌಢ ಶಿಕ್ಷಣವನ್ನು ನೀವು ಭಾಳ ಬಲಾಢ್ಯವಾಗಿ ಕಟ್ಟಬೇಕು. ಅದು ಕನ್ನಡ ಮಾಧ್ಯಮ ಆಗಲಿ, ಇಂಗ್ಲೀಷ್ ಮಾಧ್ಯಮ ಆಗಲಿ, CBSE ಆಗಲಿ, ICSE ಆಗಲಿ, ಯಾವುದೇ ಆಗಲಿ, ಅದನ್ನು ಬಲಾಢ್ಯವಾಗಿ ಕಟ್ಟಿದರೆ, ಪಂಚಾಂಗದ ರೂಪದಲ್ಲಿ ಗಟ್ಟಿಯಾದರೆ ಮುಂದೆ ನಿಮಗೆ ಬೇರೆ ಬೇರೆ ವಿದ್ಯಾಭ್ಯಾಸವನ್ನು ಕಲೀಲಿಕ್ಕೆ ಕಷ್ಟವಾಗುವುದಿಲ್ಲ. ಇದು ಕೇವಲ ವಿದ್ಯಾಭ್ಯಾಸಕ್ಕೆ ಮಾತ್ರ ಅಲ್ಲ, ಅದು ಬೇರೆ ಬೇರೆ ಪಠ್ಯೇತರವಾದಂಥ ಚಟುವಟಿಕೆ, ನಿಮಗೆ ಒಂದು ಸುಂದರವಾದಂಥ ಮನಸ್ಸನ್ನು ಕಟ್ಟುವ ಕೆಲಸಕ್ಕೆ ಅಲ್ಲೂ ಕೂಡ ಒಂದು ಪಂಚಾಂಗ ಇದೆ. ಏಕಾಏಕಿಯಾಗಿ ನೀವು ಒಬ್ಬ ಆ ರೀತಿಯ ಮನಸ್ಸನ್ನು ಕಟ್ಟಲಿಕ್ಕೆ ಸಾಧ್ಯವೇ ಇಲ್ಲ. ಅದನ್ನು ಕೂಡ ಪ್ರಾಥಮಿಕ ಶಿಕ್ಷಣ, ಪ್ರೌಢ ಶಿಕ್ಷಣದಲ್ಲಿ ಇರುವಾಗಲೇ ನೀವು ಅದೇ ರೀತಿಯ ಮನೋಧರ್ಮವನ್ನು ಬೆಳೆಸ್ತಾ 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 ಹೋಗಬೇಕು. ಹಾಗಾದರೆ ನಿಮಗೆ ಪಠ್ಯದ ಪುಸ್ತಕ ಅದರೊಟ್ಟಿಗೆ ಪಠ್ಯೇತರವಾದಂಥ ವಿಚಾರಗಳು, ಆ ಮನಸ್ಸನ್ನು ಕಟ್ಟುವ ಕೆಲಸವನ್ನು ನೀವು ಬಾಲ್ಯದಿಂದಲೇ ಕಟ್ಟುತ್ತಾ ಕಟ್ಟುತ್ತಾ ಹೋಗಬೇಕು. ನಾಳೆ ಹೋಗಿ ನೀವು ಮಾರ್ಕೆಟಿಗೆ ಹೋಗಿ ನೀವು ಹೋಗಿ ಅಲ್ಲಿ ನಾನೊಂದು ಕೋಟಿ ರೂಪಾಯಿ ಕೊಡ್ತೇನೆ, ಇಂಥ ಒಂದು ಮನಸ್ಸನ್ನು ನೀವು ಕೊಡಿ ಅಂತ ಹೇಳಿದರೆ ಅದು ಎಲ್ಲೂ ಸಿಕ್ಕುವುದಿಲ್ಲ ಮಕ್ಕಳೇ. ಆದ್ದರಿಂದ ತಂದೆ ತಾಯಿ ಹತ್ರವೂ ನಾನು ಹೇಳುವುದಿಷ್ಟೇ, ಮಕ್ಕಳ ಹತ್ರವೂ ಹೇಳುವುದಿಷ್ಟೇ, ವಿದ್ಯೆ ಬುದ್ಧಿಯಲ್ಲಿ ಇರ್ಬೋದು, ಅದರ ಜೊತೆ ಒಂದು ಸುಂದರವಾದಂಥ ಮನಸ್ಸನ್ನು ಕಟ್ಟುವಲ್ಲಿ ಇರ್ಬೋದು. ಅದು ಎರಡನ್ನೂ ನೀವು ಬಾಲ್ಯದಿಂದಲೇ ಪ್ರಾಥಮಿಕ ಶಿಕ್ಷಣ, ಪ್ರೌಢ ಶಿಕ್ಷಣದಲ್ಲಿ ಇದನ್ನು ದಿನನಿತ್ಯ ನೀವು ನಿಮ್ಮ ನಿಮ್ಮ ಒಂದು ವರ್ತನೆಯಲ್ಲಿ, ನಿಮ್ಮ ಆಲೋಚನೆಯಲ್ಲಿ ಅದರಲ್ಲಿ ನೀವು ತೋರಿಸ್ತಾ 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 ಹೋಗಬೇಕು. ಮಾಡಿಕೊಂಡು ಅದನ್ನು ಬಲಾಢ್ಯವಾಗಿ ಕಟ್ಟಬೇಕು. ಇನ್ನೀಗ ಪಠ್ಯದ ವಿಚಾರಕ್ಕೆ ಬರುವ, ಪಠ್ಯದ ವಿಚಾರಕ್ಕೆ ಬಂದರೆ ಈಗ ನೀವು ಬಾಲ್ಯಾವಸ್ಥೆಯಲ್ಲಿದ್ದೀರಿ ಮಕ್ಕಳೇ. ಬಾಲ್ಯಾವಸ್ಥೆಯಲ್ಲಿ 16 ವರ್ಷದ ಕೆಳಗಿದ್ದಂಥ ಮಕ್ಕಳು ಅವರು ಬಾಲ್ಯಾವಸ್ಥೆಯಲ್ಲಿ ಇರೋದು. 16 ವರ್ಷ ದಾಟಿದ ಮೇಲೆ ಅವರು ಪ್ರೌಢಾವಸ್ಥೆಗೆ ಹೋಗ್ತೀರಿ. ನೀವೆಲ್ಲ ಬಾಲ್ಯಾವಸ್ಥೆಯಲ್ಲಿ ಇರುವಾಗ, ನೀವು ಬಾಲ್ಯಾವಸ್ಥೆಯಲ್ಲಿರುವಾಗ ನಿಮಗೆ ಮಕ್ಕಳಿಗೆ ಇರುವಂಥ ಒಂದು ಗುಣಗಳು ನಿಮ್ಮಲ್ಲಿ ಇರ್ತದೆ. ಸ್ವಲ್ಪ ಮಕ್ಕಳಾಟಿಕೆಗಳು ಇರ್ತದೆ, ಚೇಷ್ಟೆಗಳು ಇರ್ತದೆ. ಒಂದು ಕಡೆಯಲ್ಲಿ ಕೂತ್ಕೊಳ್ಳಲಿಕ್ಕೆ ಆ ಸುಲಭದಲ್ಲಿ ನಿಮಗೆ ಕೂತ್ಕೊಳ್ಳಿ ಸಾಧ್ಯ ಇಲ್ಲ. ಹಲವಾರು ಚೇಷ್ಟೆಗಳು ನಿಮ್ಮ ಹತ್ರ ಇರ್ತದೆ, ಯಾವುದನ್ನು ನೀವು ಗಂಭೀರವಾಗಿ ತೆಗೆದುಕೊಳ್ಳುವುದಲ್ಲ. ಅದಕ್ಕಾಗಿ ಸರ್ಕಾರ ಹೇಳ್ತದೆ, ನಲಿಕಲಿ ನಲಿಕಲಿ ಎಂಬ ಸೂತ್ರದಡಿಯಲ್ಲಿ ನಿಮಗೆ ವಿದ್ಯಾಭ್ಯಾಸ ಆಗ್ತಾ ಹೋಗ್ತದೆ ಮಕ್ಕಳೇ. ಈಗ ನೀವು ಬಾಲ್ಯಾವಸ್ಥೆಯಲ್ಲಿ ಇರುವವರು, ಆದರೆ ಬಾಲ್ಯಾವಸ್ಥೆಯಲ್ಲಿ ಇರುವಾಗಲೂ ಕೂಡ ನಿಮಗೆ ನಿಮ್ಮ ನಿಮ್ಮ ವರ್ತನೆಯಲ್ಲಿ, ನಿಮ್ಮ ನಿಮ್ಮ ಕಲಿಕೆಯಲ್ಲಿ ಅಥವಾ ಯಾವುದೇ ವಿಚಾರದಲ್ಲಿ ನಿಮಗೆ ಅದು ಗಂಭೀರವಾಗಿ ಇದ್ದುಕೊಂಡು ನೀವು ಅದನ್ನು ಪರಿಪೂರ್ಣವಾಗಿ ಮಾಡ್ತಾ ಮಾಡ್ತಾ ಹೋಗಬೇಕು. ಮಕ್ಕಳಾಟಿಕೆಯೇ ಮುಖ್ಯವಾಗಿ ಅಥವಾ ಇಂಥ ಬೇರೆ ಬೇರೆ ಇದೇ ನಿಮಗೆ ಮುಖ್ಯವಾಗಿ ನಿಮ್ಮ ವಿದ್ಯಾಭ್ಯಾಸಕ್ಕಾಗಲಿ ನಿಮ್ಮ ಬೆಳವಣಿಗೆಗಾಗಿ ಎಂದೂ ತೊಂದರೆ ಆಗಬಾರ್ದು ಮಕ್ಕಳೇ. ಅದನ್ನು ಸರಿಯಾಗಿ ನೀವು ಜೋಡಣೆ ಮಾಡಿಕೊಂಡು ಹೋಗಬೇಕು. ತಂದೆ ತಾಯಿ ಹತ್ರವೂ ಹೇಳುವುದಿಷ್ಟೇ, ನಿಮ್ಮ ಮಕ್ಕಳನ್ನು ನೀವು ಗಮನಿಸಿ, ನಿಮ್ಮ ಮಕ್ಕಳನ್ನು ನೀವು ಗಮನಿಸಿ. ಯಾಕೆ ನಿಮಗೆ ಗಮನಿಸಲಿಕ್ಕೆ ಆಗೋದಿಲ್ಲ ಹೇಳಿ? ಒಂದು ಮನೆಯಲ್ಲಿರುವ 1 2 ಮಕ್ಕಳನ್ನು ಗಮನಿಸಲಿಕ್ಕೆ ನಿಮ್ಮಿಂದ ಆಗೋದಿಲ್ವೋ ಹೇಳಿ? ಹಾಗಾದರೆ ನಾವು ನಮ್ಮ ಕ್ಯಾಂಪಸ್ನಲ್ಲಿ, ನಾನಾ ರೀತಿಯ ನಾನಾ ಕಡೆಯಿಂದ ಬಂದ ಆ ಮಕ್ಕಳನ್ನು ಇಟ್ಕೊಂಡು, 25,000 ಮಕ್ಕಳನ್ನು ಇಟ್ಕೊಂಡು ನಾವೊಬ್ಬ ಹೇಗೆ ಅದನ್ನು ಆಲೋಚನೆ ಮಾಡಲಿಕ್ಕೆ ಸಾಧ್ಯ ಹೇಳಿ? ನಿಮ್ಮ ಮನೆಯಲ್ಲಿದ್ದಂಥ ನೀವು ಜನ್ಮ ಕೊಟ್ಟ 1-2 ಮಕ್ಕಳನ್ನು ಆಲೋಚನೆ ಮಾಡಿ. ಆ ಮಗ ಮಗ ಮಗಳು ಮಾತನಾಡುವ ವಿಚಾರಗಳು ಹೇಗಿರ್ತದೆ, ಅವರ ಆಲೋಚನೆಗಳು ಹೇಗಿರ್ತದೆ, ಅವರ ವರ್ತನೆ ಹೇಗಿರ್ತದೆ, ಅವರ ಬೇರೆ ಬೇರೆ ಗುಣಗಳು ಹೇಗಿರ್ತದೆ ಎಂಬುದನ್ನು ನೋಡಿ ನಿಮಗೆ ಖಂಡಿತ ಗೊತ್ತಾಗ್ತದೆ. ಆ ಮಕ್ಕಳನ್ನು ಸೂಕ್ಷ್ಮವಾಗಿ ಗಮನಿಸಿದರೆ ಏನು ಅವನ ವಿಚಾರಗಳು ಹೇಗಿದೆ ಎಂಬುದನ್ನು ನಿಮಗೆ ಗಮನಿಸಲಿಕ್ಕೆ ಸಾಧ್ಯ. ಅದನ್ನು ಧೈರ್ಯದಿಂದ ಅದನ್ನು ತಿದ್ದುಪಡಿ ಮಾಡಿ. ಅಂಥ ಏನಾದರೂ ಒಂದು ಕೆಟ್ಟ ಗುಣಗಳಿದ್ದರೆ, ಕೆಟ್ಟ ವರ್ತನೆಗಳಿದ್ದರೆ ಅದನ್ನು ತಿದ್ದಬೇಕು. ನಾವು ಅದನ್ನು ತಿದ್ದಬೇಕು, ಅದನ್ನು ಪೋಷಿಸುವುದಲ್ಲ, ಅದನ್ನು ತಿದ್ದಬೇಕು. ಹೊಡೆದು ಬಡ್ದು ಅದನ್ನು ಮಾಡಲಿಕ್ಕೆ ಆಗುವುದಿಲ್ಲ. ಅದನ್ನು ಬಹಳ ಪ್ರೀತಿಯಿಂದ ಅದನ್ನು ತಿದ್ದಬೇಕು. ಅವರ ಒಳ್ಳೆ ಗುಣಗಳನ್ನು ಶಾಬಾಸ್ ಹೇಳಬೇಕು, ಬೆಂತಟ್ಟಬೇಕು, ಆ ಗುಣಗಳಿಗೆ ಪ್ರೋತ್ಸಾಹ ಕೊಡಬೇಕು. ಅದನ್ನು ಎಂದೂ ಅದರಲ್ಲಿ ಅಸಡ್ಡೆ ಮಾಡಬಾರ್ದು. ಇದನ್ನು ಬಹಳ ಮುಖ್ಯವಾಗಿ ತಂದೆ ತಾಯಿಗಳು ಮನೆಯಲ್ಲೇ ಕಟ್ಟಬೇಕು. ಅದಕ್ಕಾಗಿಯೇ ಹೇಳುವುದು ತಂದೆ ತಾಯಿಗಳೇ ಅವರ ಪ್ರಥಮ ಗುರುಗಳು ಅಂತ ಹೇಳುವುದು ಹಾಗೆ. ವಿದ್ಯಾಸಂಸ್ಥೆ ಅದು ಎಂದೂ ತಪ್ಪು ಮಾಡುವುದಿಲ್ಲ. ಎಲ್ಲಿ ಹೋದರೂ ಕೂಡ ವಿದ್ಯಾಸಂಸ್ಥೆ ಸಿತ್ತಿನಲ್ಲಿರ್ಬೋದು, ಎಲ್ಲದರಲ್ಲಿರ್ಬೋದು, ಅದು ತಪ್ಪು ಮಾಡುವುದಿಲ್ಲ. ಆದರೆ ನೀವುಗಳು ಮನೆಯಲ್ಲಿ ಬಹುಪಾಲು ಬಹುಗಂಟೆ ನಿಮ್ಮೊಟ್ಟಿಗೆ ಇರುವುದರಿಂದ ನೀವು ಅದನ್ನು ಸರಿಯಾಗಿ ತಿದ್ದುತ್ತಾ ಹೋಗಬೇಕು. ಅದು ಬೆಳಿಗ್ಗೆ ಎದ್ದದಿಂದ ರಾತ್ರಿವರೆಗೆ ಅವರ ವರ್ತನೆಗಳಲ್ಲಿ, ಚಲನವಲನದಲ್ಲಿ ನೀವು ಸೂಕ್ಷ್ಮವಾಗಿ ಗಮನಿಸಬೇಕು. ಎಂದೂ ಪ್ರೀತಿ ಬೇಕು, ಮಕ್ಕಳೊಟ್ಟಿಗೆ ಪ್ರೀತಿ ಬೇಕು, ಆದರೆ ಗಮನಿಸ್ತಾ ಇರಬೇಕು ನೀವು. ನನ್ನ ಮಗ ನನ್ನ ಮಗಳು ಹೇಗೆ ಬೆಳೀತಾ ಇದ್ದಾರೆ ಎಂಬುದನ್ನು ನೀವು ಭಾಳ ಸೂಕ್ಷ್ಮವಾಗಿ ಗಮನಿಸಿದರೆ ಅದು ಅರ್ಥ ಆಗ್ತದೆ. ಅಂಥ ಸಮಯದಲ್ಲಿ ನೀವು ಸರಿಯಾಗಿ ಅವ್ರನ್ನ ತಿದ್ದಿ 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 ಹೋಗಬೇಕು. ಮತ್ತೆ ದೊಡ್ಡವನಾದ ಮೇಲೆ ಆಮೇಲೆ ತಿದ್ದಲಿಕ್ಕೆ ಅಷ್ಟು ಸುಲಭವಾಗಲ್ಲ. ಗಿಡವಾಗಿ ಇದ್ದಾಗ ಅದನ್ನು ಬಗ್ಗಿಸಲಿಕ್ಕೆ ಆಗದೆ ಹೋದರೆ ಅದು ದೊಡ್ಡ ಮರವಾದ ಮೇಲೆ ಅದನ್ನು ಬಗ್ಗಿಸಲಿಕ್ಕೆ ಕಷ್ಟ ಎಂಬ ಸೂತ್ರವನ್ನು ನೀವು ಕೇಳಿದ್ದೀರಿ. ಆದ್ದರಿಂದ ಏನಿದ್ದರೂ ಈ ತಿದ್ದುವ ಕೆಲಸ ಮನೆಯಲ್ಲಿ ನಿರಂತರ ಆಗಬೇಕು. ಮಕ್ಕಳೇ, ನೀವೀಗ 8ನೇ 9ನೇ 10ನೇ ತರಗತಿಯಲ್ಲಿರುವವರು. ಇದರಲ್ಲಿ ಕನ್ನಡ ಮಾಧ್ಯಮದ ಮಕ್ಕಳು ಇರ್ಬೋದು, ಇಂಗ್ಲೀಷ್ ಮಾಧ್ಯಮದ ಇರ್ಬೋದು, CBSE ಯಲ್ಲಿ ಓದುವವರು ಇರ್ಬೋದು, ICSE ಯಲ್ಲಿ ಓದುವವರು ಇರ್ಬೋದು. ಈ ವಿದ್ಯಾಭ್ಯಾಸವನ್ನು ಈಗಿನ ಕಾಲಕ್ಕೆ ಸರಿಯಾಗಿ ನೀವು ಆದಷ್ಟು ನಿಮ್ಮ ನಿಮ್ಮ ಬುದ್ಧಿವಂತಿಕೆಯನ್ನು ಆಲೋಚನೆ ಮಾಡಿಕೊಂಡು ಭಾಳಷ್ಟು ಒಳ್ಳೆಯ ಸುಂದರವಾದಂಥ ಮಾರ್ಕ್ಗಳು ಇವತ್ತು ಅತೀ ಅಗತ್ಯ ಮಕ್ಕಳೇ. ಇತ್ತೀಚಿನ ಪೇಪರ್ಗಳಲ್ಲಿ ನೋಡ್ತೀರಿ, ಇವತ್ತು ಕೂಡ CET ಸಾಧನೆ ನೋಡ್ತೀರಿ, ಪ್ರತಿ ಮೊನ್ನೆ ಮೊನ್ನೆ ಬಂದ 10th ರಿಸಲ್ಟನ್ನು ನೋಡಿದಿರಿ, PUC ರಿಸಲ್ಟನ್ನು ಗಮನಿಸ್ತೀರಿ, ಎಲ್ಲವನ್ನು ಗಮನಿಸ್ತಾ ಇದ್ದೀರಿ. ಎಷ್ಟು ಜನರ ಫೋಟೋಗಳು ಹೇಗೆ ಹೇಗೆ ಬರ್ತಾ ಇದೆ, ಏನೆಲ್ಲ ಆಗ್ತಾ ಹೋಗ್ತಾರೆ ಎಂಬುದನ್ನು ನೀವು ಸ್ವಲ್ಪ ಅದನ್ನು ತಿಳಿತಾ ಹೋಗಿ. ಹೀಗಿರುವಾಗ ಈಗಲೇ ನಿಮ್ಮ ಬುದ್ಧಿಮತ್ತೆಯಲ್ಲಿ ನೀವು ಒಂದು ಅತಿ ಹೆಚ್ಚು ಅಂದರೆ 85% ಮೇಲೆ ಇದು ಬುದ್ಧಿವಂತೆಯ ಮಕ್ಕಳಾಗಿ ಗುರುತಿಸಲ್ಪಡುವಂಥ ಮಕ್ಕಳು, 85% ಮೇಲೆ ಬುದ್ಧಿಮತ್ತೆಯ ಮಕ್ಕಳಾಗಿ ಗುರುತಿಸುವಂಥವರು. ಹೀಗಿರುವಾಗ ನೀವು ಅದಕ್ಕೆ ವಿಶೇಷವಂಥ ಒತ್ತನ್ನು ಕೊಡಬೇಕು. ನಿಮ್ಮ ಎಲ್ಲ ಅಕ್ಷರಗಳು ಇರ್ಬೋದು ಮಕ್ಕಳೇ, ಎಲ್ಲ ಅಕ್ಷರ ಒಂದು ಹಂತದಲ್ಲಿ ನಿಮಗೆ ಗೊತ್ತಾಗ್ತದೆ. ಇವತ್ತು ನಾವು ಎಷ್ಟೋ ಸಲ ಮಕ್ಕಳನ್ನು ಗಮನಿಸ್ತೇವೆ. ಗಮನಿಸುವಾಗ ಯಾಕೆ ಅವನಿಗೆ 1-2 ಮಾರ್ಕು ನಷ್ಟವಾಯಿತು ಅಂತ ನೋಡುವಾಗ ಅಲ್ಲಿ ಗೊತ್ತಾಗ್ತದೆ ಅವನ ಅಕ್ಷರ ಬರಹಗಳು ಸರಿ ಇಲ್ಲ, ಅವನ ಯಾವುದೇ ಕನ್ನಡದ ಪದಗಳಿರ್ಬೋದು ಅಥವಾ ಇಂಗ್ಲೀಷ್ ಪದಗಳಿರ್ಬೋದು ಅಥವಾ ಯಾವುದೇ ಒಂದು ಪದಗಳಲ್ಲಿ ಇವತ್ತು ಅವನ ಅಕ್ಷರ ಸರಿ ಇಲ್ಲದೆ, ವಾಕ್ಯ ರಚನೆ ಸರಿ ಇಲ್ಲದೆ, ಆ ಸ್ವಚ್ಛತೆ ಇಲ್ಲದೆ, ಆ ಕ್ಲೀನ್ನೆಸ್ ಇಲ್ಲದೆ, ಅದನ್ನು ನೋಡುವಾಗಲೇ ಒಂದು ಆರ್ಟಿನಾಗೆ ಬೇಕು. ಎಷ್ಟೋ ಸಲ ನೀವು ನೋಡಿ 625ರಲ್ಲಿ 625 ಅಂಕ ಬಂದಂಥ ಈ ಸಲ ಸಾಧಾರಣ 30 ಜನ ಬಂದರು. ನಮ್ಮ ಇಡೀ ರಾಜ್ಯದಲ್ಲಿ 30 ಜನ 625ರಲ್ಲಿ 625 ಬಂದರು. ತಂದೆ ತಾಯಿಗಳ ಹತ್ರ ನಾನು ಕೇಳುವುದು, ನಿಮ್ಮ ಹತ್ರವೂ ಹೇಳುವುದು, ಹಾಕಿ ಆ ಪೇಪರನ್ನು ತರಿಸಿ, ಅದರ ಪ್ರತಿಯನ್ನು ತರಿಸಿ, ಸಿಗ್ತದೆ. ಆ ಪ್ರತಿಯನ್ನೊಮ್ಮೆ ನೋಡಿ ಹೇಗೆ 625ರಲ್ಲಿ 625 ಮಾರ್ಕ್ ಬಂತು, ಏನದು ನೋಡಿ. ಅಲ್ಲಿರುವಂಥ ಪೇಪರನ್ನು ತೆಗೆದು ನೋಡಿದರೆ ಎಂಥ ಸುಂದರವಾದಂಥ ಅದರಲ್ಲಿ ಇದಿರ್ತದೆ, ಯಾವುದು ಅಕ್ಷರಗಳಿರ್ಬೋದು, ವಾಕ್ಯಗಳಿರ್ಬೋದು, ಇಡೀ ಒಂದು ಆಟದಾಗಿ ಚಿತ್ತು ಗಿತ್ತು ಏನಿಲ್ಲದೆ ಹೇಗೆ ಇರ್ತದೆ ಎಂಬುದನ್ನು ಗಮನಿಸಿ. ಆಗ ಅದರಲ್ಲಿ ಪರಿಪೂರ್ಣವಾದಂಥ ಮಾರ್ಕ್ ಬರ್ತದೆ ಯಾವಾಗಲೂ. ಹೀಗಿರುವಾಗ ಈಗಲೇ ಅದನ್ನು ಸರಿ ಮಾಡಬೇಕು ಹೊರತು ಇನ್ನು ದೊಡ್ಡವರಾದ ಮೇಲೆ ನೀವು ಅಕ್ಷರವನ್ನು ಸರಿ ಮಾಡಲಿಕ್ಕೆ ಆಗುವುದಿಲ್ಲ. ನಿಮ್ಮ ಅಕ್ಷರಗಳು ಎಲ್ಲವೂ ಸುಂದರವಾಗಿ, ಅದಕ್ಕೆ ಕಾಪಿ ಬರೆಸುವುದೇ ಅದಕ್ಕೆ. ನೀವು ತಂದೆ ತಾಯಿಗಳು ಇದು ಏನೋ ಶಿಕ್ಷೆ ಅಂತ ಎನಿಸ್ತೀರಿ, ಶಿಕ್ಷೆ ಅಲ್ಲ. ಅಕ್ಷರಗಳನ್ನು ಹೇಗೆ ಸುಂದರವಾಗಿ ಎಂಬುದನ್ನು ನೋಡಿ ಮಾಡಿಕೊಂಡು ನೀವು ಇಡೀ ಒಂದು ಫಲಿತಾಂಶದಲ್ಲಿ ಉನ್ನತ ಮಟ್ಟಕ್ಕೆ ಬನ್ನಿ. ಈ ಸಲದ 10ನೇ ತರಗತಿ ರಿಸಲ್ಟ್ ಬಂತು. ಫಸ್ಟ್ ರಿಸಲ್ಟ್ ಬರುವಾಗ ಗಮನಿಸಿ, 625ರಲ್ಲಿ 625 ಕನ್ನಡ ಮಾಧ್ಯಮದಲ್ಲಿ 22 ರ್ಯಾಂಕ್ ಬಂತು. ಈಗ ಪುನಃ ಅದನ್ನು ತಿದ್ದುಪಡಿ ಮಾಡಿಕೊಂಡು 30 ಜನ ಆಗಿ ಹೋದರು. ಆಮೇಲೆ 625ರಲ್ಲಿ 620ರ ಮೇಲೆ ಪ್ರಥಮ 920 ಮಕ್ಕಳಿದ್ದರು. ಈಗ ಅದು ಸಾಧಾರಣ 2,500 ದಾಟಿ ಹೋಯಿತು. ಅಂದರೆ 99% ಮೇಲೆ ಮಾರ್ಕ್ ಇರುವವರು ನೋಡಿ. ಆಮೇಲೆ 625ರಲ್ಲಿ 600 ಮೇಲೆ ಒಂದು 25,000 ಜನ ಇದ್ದರು. ಈಗ ಅದು 30,000 ಜನಕ್ಕೆ ಹೋಗಿ ಆಯಿತು. 85% ಮೇಲೆ ಒಂದು 55,000 ಜನ ಇದ್ದರು. ಈಗ ಅದು 65,000 ದಾಟಿ ಮುಂದೆ ಹೋಗಿ ಆಯಿತು. ಇದು ಕನ್ನಡ ಮಾಧ್ಯಮ, ಇಂಗ್ಲೀಷ್ ಮಾಧ್ಯಮದಲ್ಲಿ. CBSE ತೆಗೆದು ನೋಡಿದರೆ ಅದರ ಫಲಿತಾಂಶ ನೋಡಿ, ಅದರಲ್ಲಿ 95% ಮೇಲೆ ಎಷ್ಟು ಮಕ್ಕಳಿದ್ದಾರೆ, ಏನು ಕಥೆ ಎಂಬುದನ್ನು ನೋಡಿ. ಒಟ್ಟಾರೆಯಾಗಿ ತೆಗೆದು ನೋಡಿದರೆ ನಮ್ಮ ಇಡೀ ರಾಜ್ಯದಲ್ಲಿ 10ನೇ ತರಗತಿಯಲ್ಲಿ ಕನ್ನಡ ಮಾಧ್ಯಮ, ಇಂಗ್ಲೀಷ್ ಮಾಧ್ಯಮ, CBSE, ICSE ಸೇರಿ 95% ಮೇಲೆ 45,000ರಿಂದ 50,000 ವಿದ್ಯಾರ್ಥಿಗಳು ಇದ್ದಾರೆ ಮಕ್ಕಳೇ. ಅಷ್ಟು ಮಕ್ಕಳು ಇವತ್ತಿದ್ದಾರೆ. ರ್ಯಾಂಕುಗಳನ್ನು ಗಮನಿಸ್ತೀರಿ, PUCಯಲ್ಲಿ 10 ರ್ಯಾಂಕ್ಗಳನ್ನು ಗಮನಿಸಿದರೆ ಇವತ್ತು 600ರಲ್ಲಿ 590ರ ಮೇಲೆ, 590ರ ಮೇಲೆ ಒಂದು 3,000ದಷ್ಟು ಮಕ್ಕಳು ಇವತ್ತು ನಮ್ಮ ರಾಜ್ಯದಲ್ಲಿ ಅಂತಹ ಸಾಧನೆ ಮಾಡುವಂಥ ವಿದ್ಯಾರ್ಥಿಗಳು PUCಯಲ್ಲಿ ಕಾಣ್ತೇವೆ, PUCಯಲ್ಲಿ ಕಾಣ್ತೇವೆ. ಒಂದೊಂದು ಮಾರ್ಕಿಗೆ ಇವತ್ತು 400-500 ಮಕ್ಕಳು ಇರುವುದನ್ನು ನಾನು ಗಮನಿಸಿದ್ದೇನೆ ಮಕ್ಕಳೇ. ಆದ್ದರಿಂದ ಎಂಥ ಸ್ಪರ್ಧೆಯಲ್ಲಿ ನಾವಿದ್ದೇವೆ ಎಂಬುದನ್ನು ನಾನು ಗಮನಿಸಿ, ಈ ದೇಶವನ್ನು ಗಮನಿಸಿ. ಈ ದೇಶವನ್ನು ಗಮನಿಸಿದರೆ 144 ಕೋಟಿ ಜನಸಂಖ್ಯೆ ಇರುವಂಥ ಈ ದೇಶ ಜಗತ್ತಲ್ಲಿ ಎಲ್ಲೂ ಇಂಥ ಸಂಖ್ಯೆ ಯಾವ ದೇಶದಲ್ಲೂ ಇಲ್ಲ. ಇದು ನಂಬರ್ 1 ಸಂಖ್ಯೆ. 144 ಕೋಟಿಯಲ್ಲಿ 52 ಕೋಟಿ ಜನಸಂಖ್ಯೆ ಕೇವಲ ನಿಮ್ಮಂಥ ವಿದ್ಯಾರ್ಥಿಗಳು ಮಕ್ಕಳೇ. 1ನೇ ತರಗತಿಯಿಂದ ಡಿಗ್ರಿ PGವರೆಗೆ ಓದುವ 25 ವರ್ಷದ ಕೆಳಗಿನ ಮಕ್ಕಳು ಇವತ್ತು 52 ಕೋಟಿ ಜನಸಂಖ್ಯೆ ನಮ್ಮ ದೇಶದಲ್ಲಿದೆ ಮಕ್ಕಳೇ. ಏನು ಸಾಮಾನ್ಯವಾದಂಥ ವಿಚಾರವೇ ಹೇಳಿ, ಜಗತ್ತಿನಲ್ಲಿ ಎಲ್ಲೂ ಇಲ್ಲ. ಇದು ನಂಬರ್ 1 ಸಂಪನ್ಮೂಲ ಇರುವಂಥ ದೇಶ. ಇಂಥ ದೇಶದಲ್ಲಿ ನೀವು ಆಲೋಚನೆ ಮಾಡಬೇಕು, ನಾನೂ ಅಷ್ಟು ಕೋಟಿ ಜನಸಂಖ್ಯೆಯಲ್ಲಿ ನಾನೂ ಒಬ್ಬ ಎಂಬುದನ್ನು ನೀವು ಆಲೋಚನೆ ಮಾಡಬೇಕು. ನಾನು ಯಾಕೆ ಹೇಳ್ತೇನೆ ಅಂತ ಹೇಳಿದರೆ, ಇಷ್ಟು ಸಂಖ್ಯೆಯಲ್ಲಿ ನಾನೂ ಒಬ್ಬ ಅಂತ. ನಮ್ಮನ್ನು ಆಳಿದಂಥ ಇಂಗ್ಲೆಂಡ್ ಎಷ್ಟು ವರ್ಷ ನಮ್ಮನ್ನು ಆಳಿದೆ ಹೇಳಿ, ಅಲ್ಲಿರುವ ಜನಸಂಖ್ಯೆ ಎಷ್ಟು ಹೇಳಿ? 6 ಕೋಟಿ ಜನಸಂಖ್ಯೆ. ನಮ್ಮ ದೇಶಕ್ಕಿಂತ 4 ಪಟ್ಟು ದೊಡ್ಡದಿರುವಂಥ ಆಸ್ಟ್ರೇಲಿಯಾದ ಜನಸಂಖ್ಯೆ ಎಷ್ಟು? 2.5 ಕೋಟಿ. ಆದರೆ ನಮ್ಮ ಜನಸಂಖ್ಯೆ 144 ಕೋಟಿ, ಅದರಲ್ಲಿ 52 ಕೋಟಿ ನಿಮ್ಮಂಥ ವಿದ್ಯಾರ್ಥಿಗಳು ಎಂಬುದನ್ನು ನೆನಪಿಟ್ಟುಕೊಳ್ಳಿ. ಇಷ್ಟು ಮಾನವ ಸಂಪತ್ತಿರುವುದರಲ್ಲಿ ನಾವು ಒಬ್ಬರು ಅಂತ ತಿಳ್ಕೊಳ್ಳಿ. ಎಷ್ಟೋ ಸಲ ನೀವು ನೆನೆಸುವುದಿಲ್ಲ, ನೀವೊಬ್ಬರೆಲ್ಲ ಮಕ್ಕಳೇ. ಇವತ್ತು 10ನೇ ತರಗತಿಯ ಪರೀಕ್ಷೆಯಲ್ಲಿ 11.5 ಲಕ್ಷ ಜನ ಪರೀಕ್ಷೆ ಕೂತ್ಕೊಂಡ್ರು, ಕನ್ನಡ ಮಾಧ್ಯಮ, ಇಂಗ್ಲೀಷ್ ಮಾಧ್ಯಮ, CBSE, ICSE ಸೇರಿ. ಇವತ್ತು ಇಡೀ PUCಯಲ್ಲಿ ಆಗುವಾಗ 6,30,000 ಜನ ಪರೀಕ್ಷೆ ಕೂತ್ಕೊಂಡ್ರು. ಇಡೀ ನಾವು ಮುಂದೆ ಕಲಿಯುವಂಥ UG ಪ್ರೋಗ್ರಾಮನ್ನು ತೆಗೆದು ನೋಡಿದರೆ ಮಂಗಳೂರು ಯೂನಿವರ್ಸಿಟಿ ಅಂತ 1500 ಯೂನಿವರ್ಸಿಟಿ ನಮ್ಮ ದೇಶದಲ್ಲಿದೆ. ಹೀಗೆಲ್ಲ ಇರುವಾಗ ಇಷ್ಟು ಮಕ್ಕಳಲ್ಲಿ ಈ ದೇಶದಲ್ಲಿ ನಾವು ಭಾರತೀಯರು, ನಾನೂ ಒಬ್ಬ ಎಂಬುದನ್ನು ತಿಳ್ಕೊಳ್ಳಿ. ಹಾಗಾದರೆ ನಮ್ಮ ಎದುರಿನಲ್ಲಿ ಎಂಥ ಸವಾಲಿದೆ ಎಂಬುದನ್ನು ನೋಡಿ. ನಮ್ಮ ಎದುರಿನಲ್ಲಿ ನಾವು ಎಂಥ ಸವಾಲಿದೆ. ನಾಳೆ ನಾವು ಒಂದು ವೈದ್ಯಕೀಯ ಕಲಿಬೇಕಾದರೆ, ನಾಳೆ ನಾವು ಇಂಜಿನಿಯರಿಂಗ್ನಲ್ಲಿ ಒಂದು IIT ಅಥವಾ NITKಯನ್ನು ಬೋಧನೆ ಮಾಡಬೇಕಾದ್ರೆ, ನಾನಿವತ್ತು CA ಅಥವಾ CS ಕಲಿಬೇಕಾದ್ರೆ, ನಾನಿವತ್ತು ಸಿವಿಲ್ ಸರ್ವಿಸ್ ಕಲಿಬೇಕಾದ್ರೆ, ಇವತ್ತು ಇಷ್ಟು ಸಾವಿರ ಲಕ್ಷ ಕೋಟಿ ಜನಸಂಖ್ಯೆಯಲ್ಲಿ ನಾವು ಒಬ್ಬರು ಸ್ಪರ್ಧಾಳುವಾಗಿ ಇವತ್ತು ಅದನ್ನು ಮಾಡಬೇಕಾಗ್ತದೆ. ಹಾಗಿರುವಾಗ ನಾವು ಇವತ್ತು ಎಷ್ಟು ಗಟ್ಟಿಯಾಗಿ ಬೆಳಿಬೇಕು ಎಂಬುದನ್ನು ನೋಡಿ, ಎಷ್ಟು ಗಟ್ಟಿಯಾಗಿ ಬೆಳಿಬೇಕು ಎಂಬುದನ್ನು ನೋಡಿ. ಈಗ ಇಲ್ಲಿ ಕೂತ್ಕೊಂಡವರು ನಿಮ್ಮ ಹತ್ರ ಈಗ ನಾನು ಕೇಳಿದರೆ ಎಷ್ಟು ಜನರಿಗೆ ವೈದ್ಯರಾಗಬೇಕು ಅಂತ ಆಸೆ ಅಂತ ಹೇಳಿದರೆ ಎಷ್ಟೋ ಜನ ಇವತ್ತು ಕೈ ಎತ್ತಬಹುದು. ನೀವು ನನಗೆ ವೈದ್ಯನಾಗಬೇಕು ಅಂತ ಆಸೆ ಇದೆ, ನಾನೊಂದು MBBS ಕಲಿಬೇಕು, ನಾನೊಬ್ಬ ನ್ಯೂರಾಲಜಿಸ್ಟ್ ಆಗಬೇಕು, ನಾನು ಇಂಥ ಒಬ್ಬ ಸ್ಪೆಷಲಿಸ್ಟ್ ಆಗಬೇಕು ಎಂಬುದು ಆಸೆ ಇದೆ. ಆದರೆ ಹೋಗೋ ದಾರಿಯನ್ನೊಮ್ಮೆ ಆಲೋಚನೆ ಮಾಡಿ ಮಕ್ಕಳೇ. ಇವತ್ತು ನಾ ಒಂದು PUCಗೆ ಬಂದರೆ ಈಗ 10ನೇ ತರಗತಿಯವರೆಗೆ ನೀವು NCR ಸಿಲೆಬಸ್ನಲ್ಲಿ ಬೋಧನೆ ಮಾಡ್ತಾ ಇದ್ದೀರಿ ಮಕ್ಕಳೇ. ಯಾವ ಮಾಧ್ಯಮ ಆದರೂ ಕೂಡ ಎಲ್ಲವೂ NCR ಸಿಲೆಬಸ್ನೇ ಬೋಧನೆ ಆಗುವುದು. 10ನೇ ತರಗತಿಯವರೆಗೆ ನೀವು NCR ಸಿಲೆಬಸ್ಸೇ ನಿಮಗೆ ಅಂತಿಮ. ಆದರೆ PUC ಆಗುವಾಗ ಮಕ್ಕಳೇ, PUCಗೆ ಬರುವಾಗ NCR ಸಿಲೆಬಸ್ನ ಜೊತೆ ನೀವು ಏನು ಕನಸು ಕಟ್ಟಿದ್ದೀರಿ ಅದಕ್ಕೆ ಬೇಕಾಗುವ ಪೂರಕ ಎಕ್ಸಾಮ್ಗಳಿಗೆ ಕೂತ್ಕೊಳ್ಳುವುದನ್ನು ಎರಡನ್ನು ಜಾಯಿಂಟ್ ಮಾಡಿ ಕಲಿಬೇಕು. ಹಾಗಾದರೆ ಇಲ್ಲಿ P U ಸಿಗೆ ಆಗುವಾಗ ಒಬ್ಬ ವೈದ್ಯನಾಗಬೇಕಾದ್ರೆ N C R ಸಿಲೆಬಸ್ಸಿನ ಜೊತೆ ನೀಟ್ ಎಕ್ಸಾಮನ್ನು ನೀವು ಟ್ರೈನಿಂಗ್ ತೆಗೆದುಕೊಂಡು ಅದರಲ್ಲಿ ಅತ್ಯುತ್ತಮವಂತಹ ಸಾಧನೆ ಮಾಡಿದರೆ ನೀವು ಹೋಗಲಿಕ್ಕೆ ಆಗ್ತದೆ. ಈಗ ನಿಮಗೆ ಇದು ಅರ್ಥ ಆಗೋದಿಲ್ಲ ಮಕ್ಕಳೇ. ನೀಟ್ ಅಂದರೆ ಏನು, ಜೆ ಇ ಅಂದರೆ ಏನು, C E T ಅಂದರೆ ಏನು, ಇದೆಲ್ಲ ಈಗ ನಿಮಗೆ ಅರ್ಥ ಆಗೋದಿಲ್ಲ ಮಕ್ಕಳೇ. ಆದರೆ ನೀವು ಇನ್ನು ಬೆಳೀತಾ ಬೆಳೀತಾ ಹೋದಾಗ ಇನ್ನು ಅದು ನಿಮಗೆಲ್ಲ ಬರುವಂಥದ್ದು. ಯಾಕೆ ಅದನ್ನು ನಾನು ನಿಮಗೆ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಸರ್ವವಿಘ್ನ ವಿನಾಶಕೇನ ಶ್ರೀ ಮಹಾಗಣಪತಿ ದೇವರೇನು, ಕಟೀಲ್ದ ಅಪ್ಪೆ ಭ್ರಮರಾಂಬಿಕೆನು, ಪುರಲ್ದಪ್ಪೆ ರಾಜರಾಜೇಶ್ವರಿನು, ಸೀಮೆ ದೇವರೇನು, ಗ್ರಾಮ ದೇವರೇನು, ಕುಲದೇವರೇನು, ಗುರು ಹಿರಿಯಾಕ್ಲೇನು ನೆನವರಿಗೆ ಮಂತೊಂದು ಮಾತೆರೆಗಳ ನಮಸ್ಕಾರ. ಬಂಟ್ವಾಳ ತಾಲೂಕು ಬಂಟೆರ ಸಂಘದ ವಿಂಶತಿ ಸಂಭ್ರಮ ಕರಿನ ಇರುವ ವರ್ಷಗುದುಂಬು ರಡ್ಡು ಸಾರತ್ತ ಐನೆಟ್ಟು ಪೂಜ್ಯ ಒಡಿಯೂರು ಸ್ವಾಮೀಜಿಯರ್ನ ದಿವ್ಯ ಹಸ್ತೊಡು ಉದಿಪನ ಆಂಡು ನಮ್ಮ ಬಂಟವಾಳದ ಬಂಟೆರೆ ಸಂಘ ಆನಿರ್ದು ಇನಿಮುಟ್ಟ ಧಾರ್ಮಿಕ, ಸಾಮಾಜಿಕ, ಶೈಕ್ಷಣಿಕ, ಸಾಂಸ್ಕೃತಿಕ ಇಂಚ ಬೇತೆ ಬೇತೆ ವಿಭಾಗಲೆಡು ಸಂಬಂಧಪಟ್ಟಿನ ಕಾರ್ಯಕಜ್ಜೊಲೆನು ನಿರಂತರವಾದ ನಡಪಾವೊಂದು ಜಿಲ್ಲೆ, ರಾಜ್ಯ, ರಾಷ್ಟ್ರ ಮಟ್ಟೋಡು ಮೆನ್ಕುನ ಅವಕಾಶ ನಮ್ಮ ಪಾಲುಗಾಂಡು. ಇರುವ ವರ್ಷನು ಪೂರೈಸಾಯನ ಸುಸಂದರ್ಭಡು ಕೋಡೆ ಬೊಕ್ಕ ಇನಿ ವಿಂಶತಿ ಸಂಭ್ರಮದ ಬೇತೆ ಬೇತೆ ಕಾರ್ಯಕ್ರಮ ನಡೆದು ಬತ್ತನು. ವಿಂಶತಿ ಸಂಭ್ರಮದ ಒಂಜಿ ಯಜ್ಞೆಯಾದ ವಿಂಶತಿ ಗೌರವ ಪಂಪಿನ ವಿಶಿಷ್ಟ ಅರ್ಥಪೂರ್ಣ ಕಾರ್ಯಕ್ರಮನು ಇನಿ ಈ ಪೊರ್ಲ ಚಾವಡಿಡು ಅಟ್ಟಣೆ ಮಲ್ದ ವೃತ್ತಿ ಬೊಕ್ಕ ಸಾಮಾಜಿಕ ಕ್ಷೇತ್ರಲೆಡು ಮಲ್ಲಮಟ್ಟದ ಸಾಧನೆ ಮಂತನಂಚಿನ ನಮ್ಮ ಸಮಾಜದ ಹಿರಿಯ ಸಾಧಕರೇನು ವಿಂಶತಿ ಗೌರವದ ಮೂಲಕ ಮಾನಾದಿಗೆ ಮನ್ಪುನ ಮಲ್ಲ ಅವಕಾಶ ನಮ್ಮ ಪಾಲಗು ತಿಕ್ಕಂಡು. ಈ ಪೊರ್ಲ ಚಾವಡಿಡು ಈ ಲೇಸದ ಗುರ್ಕಾರ್ಮೆದ ಮನೆಟು ನಮ್ಮ ತಾಲೂಕು ಬಂಟರ ಸಂಘದ ಗುರ್ಕಾರ್ರು ಸಂಭ್ರಮಾಧ್ಯಕ್ಷರಾಯನಂಚಿನ ಚಂದ್ರಾಶ್ ಡಿ ಶೆಟ್ಟಿ ರಂಗೋಲಿ ಮೇರುಲ್ಲೇರು, ಅಂಚನೆ ಮಾಣಾದಿಗೆದ ಮನೆಟು ಶ್ರೀದೇವಿ ವಿದ್ಯಾಸಂಸ್ಥೆದ ಗುರ್ಕಾರಾಯನಂಚಿನ ಡಾಕ್ಟರ್ ಎ ಸದಾನಂದ ಶೆಟ್ರುಲ್ಲೇರು, M R G ಗ್ರೂಪ್ದ ಗುರ್ಕಾರಾಯನಂಚಿನ doctor Prakash ಶೆಟ್ರುಲ್ಲೇರು, ಜಾಗತಿಕ ಬಂಟೆರ ಸಂಘಲ್ನ ಒಕ್ಕೂಟದ ಗುರ್ಕಾರಾಯನಂಚಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ರುಲ್ಲೇರು. ಇನಿ ಮಾನಾದಿಗೆ ಪಡೆಯರಿ ಪುನಂಚಿನ ಸಾಧಕಿಯರನ ಬಗ್ಗೆ ಸಾಧಕಿಯರಿಗೆ ಮಾನಾದಿಗೆ ಮನ್ಪೆರೆ ಬೈದೇರಿ ಆಳ್ವಾಸ್ ವಿದ್ಯಾಸಂಸ್ಥೆದ ಗುರುಕಾರಾಯನಂಚಿನ ಡಾಕ್ಟರ್ ಮೋಹನ್ ಆಳ್ವೇರಿ, ಶಶಿ ಕ್ಯಾಟ್ರಿಂಗ್ದ ಎಂ ಡಿ ಶಶಿಧರ್ ಶೆಟ್ಟಿ ಬರೋಡಾ, ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ಗುರುಕಾರಾಯನಂಚಿನ doctor Manjunath Bhandarlu, channel freight services ನೆತ M D ಶ್ರೀಯುತ ಕಿಶನ್ ಶೆಟ್ಟಿ ಅಡ್ಯಾರ್ ಗಾರ್ಡನ್, ದುಬೈ ಬಂಟರ ಸಂಘದ ಗುರುಕಾರನಂಚಿನ ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ವಕ್ವಾಡಿ. ಅಂಚನೆ ಸನ್ಮಾನಿತರನ ಬಗ್ಗೆ ಅಭಿನಂದನೆದ ನುಡಿಸೇಸೆ ಬಿರ್ಕೆರೆಗೋಸ್ಕರ ನಮ್ಮೊಟ್ಟಿಗೆ ನಮ್ಮ ಜಿಲ್ಲೆದ ಪ್ರಸಿದ್ಧ ನಿರೂಪಕರನ ಕ್ಲಾಯಿನಂಚಿನ ಶ್ರೀಯುತ ನವೀನ್ ಶೆಟ್ಟಿ ಎಡ್ಮೆಮಾರ್, ಶ್ರೀಯುತ ಪುರುಷೋತ್ತಮ್ ಭಂಡಾರಿ ಅಡ್ಯಾರ್, ಶ್ರೀಯುತ ನವನೀಶ್ ಶೆಟ್ಟಿ ಕದ್ರಿ, ಶ್ರೀಯುತ ಮೋಹನ್ ರೈ ಕರ್ನೂರು, ಶ್ರೀಯುತ ಅಶೋಕ್ ಪಕ್ಕಳ ಮುಂಬೈ. ಐತೊಟ್ಟಿಗೆ ಸಾಧಕರಿಗೆ ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತುಡು ವಿಂಶತಿ ಗೌರವ ಸಲ್ಲಿಕೆ ಮನ್ಪರೆ ಇಪ್ಪುನಂಚಿನ ಪೊರ್ತುಡು ಗೌರವದ ಪದ ಪಂಡ್ರೆಗೋಸ್ಕರ ನಮ್ಮ ಸಮಾಜದ ಖ್ಯಾತ ಭಾಗವತರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಟ್ಲ ಸತೀಶ್ ಶೆಟ್ರು ಚಾವಡ್ಡುಲ್ಲೇರು. ಅಂಚನೆ ನಮ್ಮ ಸಂಘದ ಪದಾಧಿಕಾರಿಲಕಲು ಉಪಾಧ್ಯಕ್ಷರಾಯನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಿರಿ, ಕಾರ್ಯದರ್ಶಿ ಜಗನ್ನಾಥ್ ಚೌಟೇರಿ, ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ಕುಳ, ಜೊತೆ ಕಾರ್ಯದರ್ಶಿ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ, ಜೊತೆ ಕೋಶಾಧಿಕಾರಿ ಪ್ರತಿಭಾ ಏರೈ, ಅಂಚನೆ ಮಹಿಳಾ ವಿಭಾಗದ ಗುರ್ಕಾರ ನೆಂಚಿನ ರಮಾ ಎಸ್ ಭಂಡಾರಿ ಮುಕುಲು ಮಾತೆರ್ಲ ಈ ಚಾವಡಿಡುಲ್ಲೇರು. ಚಾವಡಿ ತೂನಗ ಉಡಲು ಜಿಂಜಿದು ಬರುಪುಂಡು, ಚಾವಡಿದ ಪೊರ್ಲು ಬೇತೇನೆ ಆತನು. ಪ್ರೀತಿದ ಬಂಧುಲೆ ಸೇರ್ದಿಂಚಿ ಸಭೆ ಸರ್ವೇರು ಒರ ಜೋರಾದ ಕೈತಾಟಿ ಬೊಟ್ಟುದು ಚಾವಡ್ಡಿ ಪುನಂಚಿನ ಬಿನ್ನೆರೆಗೆ ಹಿರಿಯಾಕ್ಲೆಗೆ ಮಾನಾದಿಗೆ ಸಂದಾಯ ಮನ್ಪುಡು ಪನ್ಪುನಂಚಿನ ಬಿನ್ನೈಕಿನ ನಿಕಲ್ಡ ಮಂತೊಂದು ಕಾರ್ಯಕ್ರಮದ ನನದೊಂಬುಗು ಇತೆ ಪ್ರಸ್ತಾವನೆದ ಪಾತಿರದೊಟ್ಟುಗು ಚಾವಡ್ಡಿ ಪುನಂಚಿನ ಗಣ್ಯಮಾನ್ಯರೇನು ನಮ್ಮನ ಮಾತೆರೆಲ್ಲ ಮೋಕೆಡು ಎದುಕೊಂಡ್ರೆ ಉಲ್ಲೇರು. ಸಂಭ್ರಮಾಧ್ಯಕ್ಷರ್ಲ ಇನ್ನಿತ ಈ ಒಂಜಿ ಲೇಸದ ಅಧ್ಯಕ್ಷರ್ಲ ನಮ್ಮ ಸಂಘದ ಗುರ್ಕಾರ್ಲ ಆದಿಪುನಂಚಿನ ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ಮೇರ್. ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಡ್ಡು ಸಾರತ್ತ ಐನನೇ ಇಸ್ವಿಡು ಪ್ರಾರಂಭ ಆಂಡು. ಆ ಸಂದರ್ಭಡು ಐತ ಸ್ಥಾಪಕ ಅಧ್ಯಕ್ಷರಾದ ಅನಂತಾಡಿ ಕಿರಣ ಹೆಗ್ಡೆ ಇರ್ತಾರೆ. ಅರಣ ಮೂಜಿ ವರ್ಷದ ಅವಧಿ ಮುಗಿ ಕೂಡಲೇ ಬಿ ಸಿ ರೋಡ್ದ ಲಯನ್ ಲೋಕನಾಥ್ ಶೆಟ್ರು ಉಂದೆತ್ತ ಅಧ್ಯಕ್ಷರಾಯರು. ಅರ್ನ ಅವಧಿ ಮುಗಿ ಕೂಡಲೇ ದಿವಂಗತ ಬೋಳಂತೂರು ಗುತ್ತು ಗಂಗಾಧರ್ ರೈಕುಲು ನೆತ್ತ ಸಾರಥ್ಯವನ್ನು ದೆತೊಂಡೇರು. ಐದು ಬೊಕ್ಕ ಈ ಭವನ ನಿರ್ಮಾಣ ಆಪಿನ ಸಂದರ್ಭಡು ಈ ಊರುಡು ಪುಟ್ಟುದು ದೂರದ ಮುಂಬೈಡ್ ಉದ್ಯೋಗ ವ್ಯವಹಾರ ಮಲ್ತೊಂತಿನಂಚಿನ ನಗರಿಗುತ್ತು ವಿವೇಕ್ ಶೆಟ್ರು ಈ ನಮ್ಮ ಬಂಟರ ಭವನದ ಸಾರಥ್ಯವನ್ನು ದೆತೊಂಡೇರು. ಈ ಸಂದರ್ಭಡು ಈ ಒಂಜಿ ಪೊರ್ಲುದ ಬಂಟ್ವಾಳದ ಬಂಟರ ಭವನ ನಿರ್ಮಾಣ ಆಡು. ಈ ಸರ್ತಿ 2025 ಇರುವ ವರ್ಷ ಆಪಿನ ಸಂದರ್ಭ ವಿಂಶತಿ ಪನ್ಪಿನ ಕಾರ್ಯಕ್ರಮ ಮಲ್ಪೊಡು ಪಂಡದ ಎಂಗುಳು ತೀರ್ಮಾನ ಮಲ್ತ. ಈ ಸಂದರ್ಭಡು ಬಂಟ್ವಾಳ ತಾಲೂಕುದ ಉಲೈಡುಪ್ಪುನ 20ನೇ ವರ್ಷದ ಸಂದರ್ಭ ಆಯ್ನಿಡ್ದಾತ್ರ ಇರುವ ಜನ ನಮ್ಮ ಬಂಟ್ವಾಳ ತಾಲೂಕುಡು ಬೇತೆ ಬೇತೆ ಕ್ಷೇತ್ರಗಳಿಡು ಪುದರ್ ಪೋತಿನಕ್ಲೇನು ಗೌರವಿಸೋಡು ಪಂಡ ತೀರ್ಮಾನ ಮಲ್ತದ್ದು. ಕೋಡೆ ದಿನೊಟ್ಟು ಆ ಕಾರ್ಯಕ್ರಮ ಮಲ್ತ ಕೋಡೆ ನಿರಂತರವಾದ ಕಾಂಡಿಡ್ದ ಬಯ್ಯಮುಟ್ಟ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಇತ್ತು. ಇನಿಲಂಚನೆ ಬಯ್ಯಮಟ್ಟಲ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಉಲ್ಲ, ಜಿಲ್ಲಾ ಮಟ್ಟದ ಬೊಕ್ಕ ತಾಲೂಕು ಮಟ್ಟದ ಕಾರ್ಯಕ್ರಮಗಳು ಉಲ್ಲ. ಈ ಸಂದರ್ಭಡು ಎಂಕಲು ಆಲೋಚನೆ ಮಲ್ತ ಈ ವಿಂಶತಿದ ಕಾರ್ಯಕ್ರಮ ಸಂದರ್ಭಡು 5 ಜನ ಒಂಜಿ ನಮ್ಮ ಸಮಾಜದ ಹೆಮ್ಮೆದ ಗಣ್ಯ ವ್ಯಕ್ತಿಲೇನು ಒಂಜಿ ವಿಂಶತಿ ಗೌರವ ಪನ್ಪಿನ ಪುದರಡು ಗೌರವಿಸೋಡು ಪಂಡದ ತೀರ್ಮಾನ ಮಲ್ತ. ಈ ಸಂದರ್ಭಡು ಎಂಕ್ಲಿಗೆ ನೆನಪು ಬರ್ತಿನ 5 ಜನಕ್ಕುಲು ಬಂಟ್ವಾಳದ ಬಂಟರ ಭವನ ನಿರ್ಮಾಣ ಆಪಿನ ಸಂದರ್ಭಡು ಭಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು. ಆಯ್ತ ಒಟ್ಟಿಗೆ ನಮ್ಮ ಪ್ರತಿಷ್ಠೆದ ಗೌರವ ಡಾಕ್ಟರೇಟ್ ಪದವಿ ಪಡೆತಿನಕುಲು ನಮ್ಮ ಕರ್ನಾಟಕ ರಾಜ್ಯದ ಹೆಮ್ಮೆದ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನಕುಲು. ಆಯ್ಕೆ ಮಲ್ಪುಣಗ ಸುರುಕಾದ ತೋಜಿದ ಬತ್ತಿನಂಚಿನ ಎಂಗಳ ಮುಖ್ಯ ವ್ಯಕ್ತಿ ಡಾಕ್ಟರ್ ವಿನಯ್ ಹೆಗ್ಡೇರು, ಅರನೊಟ್ಟಿಗೆ ಎ ಜೆ ಶೆಟ್ರು. ಇನ್ನು ರಡ್ಡು ಜನಲ ಅನಾರೋಗ್ಯದ ಕಾರಣಡು ಈ ಪೊರ್ತುಡು ಬರಿಯರೆ ಆವಂದೆ ಪೋತಿನಕ್ಕೆ ಅಕಲು ವಿಷಾದ ವ್ಯಕ್ತಪಡಿಸಾದು ಎಂಕ್ಲೆಗ್ ತೆರಿಪಾದ ಬಿಡ್ತೇರು. ನನ ಮೂಜಿ ಜನ ಏರಂದು ಬಂಡ ಸದಾನಂದ ಶೆಟ್ರು. ಎ ಸದಾನಂದ ಶೆಟ್ರನ ಬಗ್ಗೆ ಗೊತ್ತು ಜಂದಿನ ವ್ಯಕ್ತಿನಕುಲು ಏರ್ಲಜ್ಜಿ. ಒವ್ವೇ ಕ್ಷೇತ್ರ ಅವಡು ಆರು ಕೈಪಾಡಂದಿನ ಒಂಜಿ ಕ್ಷೇತ್ರ ಅಜ್ಜಿ. ಬಂಟ್ವಾಳ ತಾಲೂಕದ ಬಂಟರ ಭವನ ಆಪಿನ ಪೊರ್ತುಡು ಎನ್ನ ಈತ ಪಂಡದ ಸುರೂಟಾದ ಕೊಡ್ತಿನಂಚಿನ ವ್ಯಕ್ತಿ ಎ ಸದಾನಂದ ಶೆಟ್ರು. ಐತ ಒಟ್ಟಿಗೆ ಬೇತೆ ಬೇತೆ ಕ್ಷೇತ್ರಡು, ಕ್ರೀಡಾ ಕ್ಷೇತ್ರಡು, ಹೋಟೆಲ್ ಉದ್ಯಮಡು ಮಲ್ಲ ಪುದರ್ನು ಕಣತಿನಾರು. ನಮ್ಮ ಜಾಗತಿಕ ಬಂಟ ಸಮ್ಮೇಳನನು ರಡ್ಡು ಸರ್ತಿ ಬೆಂಗಳೂರುಡ್ಲ ಕುಡ್ಲಡ್ಲ ಬಾರಿ ಪೊರ್ಲುಡು ಮಲ್ತಿದಿನಾರು ಸದಾನಂದ ಶೆಟ್ರು. ಆಯ್ತ ಒಟ್ಟಿಗೆ ನನರಿ ನಂಗೆ ಭಾರಿ ಮುಖ್ಯವಾದ ತೋಜಿದ ಬತ್ತಿನ ವ್ಯಕ್ತಿ ಡಾಕ್ಟರ್ ಪ್ರಕಾಶ್ ಶೆಟ್ರು. ಪ್ರಕಾಶ್ ಶೆಟ್ರು ಅರಣ ಅಜಿಪನೇ ವರ್ಷದ ಕಾರ್ಯಕ್ರಮ ನೋಡಿದು ಬೊಕ್ಕ ಪ್ರತಿ ವರ್ಷಲ 5 7 ಲಕ್ಷನು ನಮ್ಮ ಸಮಾಜ ಐತ ಒಟ್ಟಿಗೆ ಕೋಟಿ 5 ಕೋಟಿ ರೂಪಾಯಿನ ನಮ್ಮ ಸಮಾಜ ಐತೊಟ್ಟಿಗೆ ನಮ್ಮ ಮಾತೆರ್ಲ ಎನ್ನೊಂದು ಬೈದಿನ ಚಿನ್ನ ತೆರೆಯೊಂದು ಬೈದಿನ ಬೇತ ಸಮಾಜ ಅಲ್ಲ ನಮ್ಮ ಸಮಾಜದ ಕುಲೆಂದು ಎನ್ನೊಂದು ಬೈದಿನ ಕಲೆಗೆ ಭಾರಿ ಒಂಜಿ ಪ್ರೀತಿಡು ಆರು ದಾನದ ಮುಖಾಂತರ ಕುರಿಪಿಂಡು ನಮ್ಮ ತೂತ ನಮ್ಮ ಜಗತ್ತುರ್ಪುನ ಏತು ಬಂಟರ ಸಂಗೊಲು ಉಲ್ಲಲ ಐಕ್ ಮಾತೆರ್ಕಲ ಮಲ್ಲ ಮಲ್ಲ ಮಟ್ಟದ ಸಹಕಾರನ ಕೊಡ್ತೀನಿ ನಮ್ಮ ತೂತ. ಈ ಬಂಟ್ವಾಳದ ಬಂಟರ ಭವನಗುಲ ಎದುದ್ದ ಚಾವಡ್ಡರನ ಪುದರನ ನಮ್ಮ ತೂತ. ನಿಕುಲು ಲೆಕ್ಕ ಪಾಡಲೆ ಆರು ಕೊರ್ಪಿನ ದುಡ್ಡುದ ಲೆಂಕ ಎಂಚ ಉಪ್ಪು ಬಂಡದು ಅಂಚಿನ ವ್ಯಕ್ತಿ ಇನಿ ನಮ್ಮ ಈ ವೇದಿಕೆಡೆ ಉಲ್ಲೇರು. ನನೊರಿ ಜಾಗತಿಕ ಬಂಟರ ಸಂಘೋಲನ ಒಕ್ಕೂಟದ ಅಧ್ಯಕ್ಷರು, ಸುಮಾರು 145 ಸಂಘೋಲರಿಗೆ 6 ಅಧ್ಯಕ್ಷರಿಗೆ ಈತ ಮಾತ ಸಂಘೋಲಿನ ಈತ ಮಾತ ಸಂಘೋಲದ ಸದಸ್ಯರನ್ನು ಒಟ್ಟಿಗೆ ಸೇರಿಸ ಒಂದು ಒಂಜಿ ಬಾರಿ ಮಲ್ಲ ಮಟ್ಟದ ಆವಿಷ್ಕಾರ ಮಲ್ತಿಲೆಕ್ಕ ಏತೋ ಜನಕ್ಕೂ ಕಷ್ಟೊಡು ತಿನಕಲಿಗೆ ವೈದ್ಯಕೀಯವಾದ ಆರ್ಥಿಕವಾದ ಬೇತೆ ಬೇತೆ ರೀತಿ ನೆರವು ಕೊರ್ಪುನಂಚಿನ ಐಕಳ ಹರೀಶ್ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು. ಮೊಕ್ಕಲಿನ ಮಾತೆರಲ್ಲ ಈ ಮೂಜಿ ಜನನು ರಡ್ಡು ಜನ ಇನಿ ಬೈಜೇರು ಆಂಡಲ ಮೂಜಿ ಜನನು ನಮ್ಮ ಇಡೀ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಮಲ್ತೊಂದು ಇನಿತ ಈ ವೇದಿಕೆ ದಾಖಲೆಗೆ ಗೌರವಿಸುವರೆ ಭಾರಿ ಸಂತೋಷ ಆಂಡು ಪನ್ಪಿನ ಪಣಿಯರೆಯಾನು ತಯಾರಾದುಲ್ಲೆ. ನನ್ನ ಮಕ್ಕಳಿಗೆ ಗೌರವಿಸುವರೆ ಬೋರ್ಡ್ ದಿನ ಬೈದಿನಂಚಿನ ವ್ಯಕ್ತಿರು ಮುಖ್ಯವಾದ ಡಾಕ್ಟರ್ ಮೋಹನ್ ಆಳ್ವೇರು ಅರನ ಬಗ್ಗೆ ನಾನು ಹೆಚ್ಚ ಪಣಿಯರಣ ಇಜ್ಜಿ ಬದುಕದ ಸ್ಫೂರ್ತಿ ಯಾರು. ಇನಿ ಕಾಂಡದ ಬೊಲ್ಪುಡು 9 ಗಂಟೆಗೆ ಬತ್ತದು ಸುಮಾರು 350 ಜೋಕುಲೆಗ್ ಮಾರ್ಗದರ್ಶನ ಕೊರಿಯರು, ಶೈಕ್ಷಣಿಕ ಜೀವನ ಎಂಚ ದುಂಬು ಪೋಡು ಪನ್ಪೆತ್ತಕ್ಕ ಮಾರ್ಗದರ್ಶನ ಕೊರಿಯರು. ಅರನ ಬಗ್ಗೆ ಹೆಚ್ಚ ಯಾನ ಪಾತಿರನೇ ಪಾತಿರುಜಿ ಅಂಚಿನ ವ್ಯಕ್ತಿ ಇನಿ ನಮ್ಮ ಈ ವೇದಿಕೆಡು ಉಲ್ಲೇರು. ನನರಿ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ನಮ್ಮ ಒಂಜಿ ಪ್ರೀತಿದ ಎಂಕಲ್ನ ಬಾರಿ ಪ್ರೀತಿದ ಅಣ್ಣಯಾರು. ಒವೇ ಸಂದರ್ಭಡು ಎಂಕಲಿಗೆ ಬುದ್ಧಿವಾದ ನಿರಂತರವಾದ ಬಜಿ ಎಲ್ಲಿಡ್ದಿಂಚಿ ಪನೊಂದು ತಿನಂಚಿನ ವ್ಯಕ್ತಿ. ಇನಿ ನಮ್ಮ ರಾಜ್ಯದ ಸರ್ಕಾರದ ವಿಧಾನ ಪರಿಷತ್ ಸದಸ್ಯರು, ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ಅಧ್ಯಕ್ಷರು. ಇನ್ನಿತ ದಿನೊಟ್ಟು 250 ಜೋಕುಲೆಗ್ ಫಸ್ಟ್ ಪಿ ಯು ಬೊಕ ಸೆಕೆಂಡ್ ಪಿ ಯುದ ಜೋಕುಲೆಗ್ ಮಾರ್ಗದರ್ಶನ ಕೊರಿಯರು. ಆರ್ಲ ಇನಿ ನಮ್ಮ ಈ ವೇದಿಕೆಡು ಉಲ್ಲೇರು. ನನ್ನಂಜಿ ಎನ್ನ ಹತ್ತಿರದ ಬಂಧು ಎನ್ನ ಪ್ರೀತಿದ ಕಿಶನಣ್ಣೆ ಇನಿ ಸುಮಾರು 200-250 ಜೋಕುಲೆನ ಒಟ್ಟಿಗೆ ಪಾಡಪಾದು ಒಂಜಿ ಹಾಲ್ಡ್ ಅರಣನೆ ಪಪ್ಪನ ಅಮ್ಮನ ಪುದರತಿನ ಹಾಲ್ಡ್ ಡಿಗ್ರಿ ಪ್ಲಸ್ದ ಜೋಕುಲೆಗ್ ಮಾರ್ಗದರ್ಶನ ಕೊರಿಯರು. ದುಂಬು 18 ನಿಕುಲು ಉದ್ಯೋಗ ಉಪಪರ್ಣ ಎಂಚ ವ್ಯವಹಾರ ಮಲ್ಪುವರ್ನ ಎಂಚ ಪನ್ಪಿನಂತ ಬಗ್ಗೆ. ನನೊರಿ ಸಾಮಾನ್ಯರೆಡು ಸಾಮಾನ್ಯ ಆದ ಉಪ್ಪುನಂಚಿನ ವ್ಯಕ್ತಿ ಬರೋಡದ ಶಶಿಯನ್ನೇ. ಈತ ಮಲ್ಲ ಉದ್ಯಮಿಯಾರು ಶಶಿ ಕ್ಯಾಟ್ರಿಂಗ್ ಪನ್ಪಿನ ಒಂಜಿ ಸಂಸ್ಥೆನು ಮಲ್ತೊಂದು ಇಡೀ ಭಾರತ ದೇಶಡೆ ಐತ ಬೇತೆ ಬೇತೆ ವಿಭಾಗಗಳನ್ನು ಮಲ್ತೊಂದು ಇನ್ನಿತ್ತ ದಿನೊಟ್ಟರಿಗೆ ಬರಿಯರನೇ ಸಾಧ್ಯ ಇತ್ತಿಜಿ ನಮ್ಮ ಮಿತ್ತದ ಪ್ರೀತಿಡು ಈ ಬಂಟ್ವಾಳದ ನಮ್ಮ ಸಮಾಜದ ಮಿತ್ತದ ಪ್ರೀತಿಡು ನಮ್ಮೊಟ್ಟಿಗೆ ಬತ್ತ ಸೇರಿದೇರು. ಐತ ಒಟ್ಟಿಗೆ ಒಕ್ವಾಡಿ ಪ್ರವೀಣಣ್ಣೆ ಭಾರಿ ಒತ್ತಾಯದ ಮಿತ್ತು ಬತ್ತೇರು ಬರ್ಪುಣೇ ಇಜ್ಜಿ ಬರ್ರೆ ಸಾಧ್ಯನೇ ಇಜ್ಜಿ ಚಂದ್ರಸನ್ನ ಪಣ್ಣಂಚಿನ ವ್ಯಕ್ತಿ ಎಂಕ್ ಬೈದಿನ ಭಾರಿ ಖುಷಿ ಉಂಡು. ಈ ಆಜಿ ಜನೊಳ್ಳ ಯಾನು ಪ್ರೀತಿಪೂರ್ವಕವಾಗದು ಸ್ವಾಗತವನ್ನು ಮಲಪುವೆ. ಎಂಕಲ್ನ ಜಾಗತಿಕ ಬಂಟರ ಸಂಘದ ಉಪಾಧ್ಯಕ್ಷರು ಕರ್ನಿರೆ ವಿಶ್ವನಾಥನ್ನೇ ಕೋಡೆ ದಿನೊಟ್ಟು ಆರು ಎಂಕಲೊಟ್ಟಿಗೆ ಇತ್ತೊಡುತ್ತನು ಇಂಥ ದಿನೊಟ್ಟು ನಮ್ಮೊಟ್ಟಿಗೆ ಬೈದರೆ ವಿಶ್ವನಾಥನ್ನ ಇರನ್ನು ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತವನ್ನು ಮಲಪುವೆ. ನನ್ನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಪಕ್ಕ ಮುಂಬೈದ ಪ್ರಖರ ವಾಗ್ಬಿನಕುಲು ಒಂಜತ್ತು ಒಂಜಿ ಕಾರ್ಯಕ್ರಮಡು ನಿಕುಲು ಮಾತೆರ್ಲ ಅಕ್ಲೇನು ತೂದುಪ್ಪರು. ಐಟ್ ಸುರುಕಾದ ಕದ್ರಿ ನವಣಿತನ್ನೇ ಅದರ ಬಗ್ಗೆ ಯಾನು ಪನ್ಪುನ ನಿಖಲಿ ಗೊತ್ತುಂಡು ಖ್ಯಾತ ಸಾಹಿತಿಯ ಅದು ಐತ ಒಟ್ಟಿಗೆ ಖ್ಯಾತ ಮಲ್ಲ ನಿರೂಪಕರೇ ಅದು ಇನಿತ ದಿನೊಟ್ಟು ಆರು ಒರಿಯಾಗ ಅಭಿನಂದನೆದ ನುಡಿನ ಕೊರಿಯರ ಬೈದರು. ನವಣಿತನ್ನ ಇರಗ ಪ್ರೀತಿಪೂರ್ವಕವಾಗಿ ನಂಚಿನ ಸ್ವಾಗತ. ನನ್ನ ವಿನಾಯಕ್ ಡೇರ್ನ ಬಗ್ಗೆ ಪಾತೆರೆ ಬತ್ತುತ್ತೇರು ನಮ್ಮ ನವೀನ್ ಶೆಟ್ರು ಎಡ್ಮೆಮಾರು ಆರ್ಲ ನಮ್ಮ ಒವೇ ಒಂಜಿ ತುಳುತ್ತ ಕಾರ್ಯಕ್ರಮಡು ತುಳು ಭಾಷೆಡು ಭಾರಿ ಪೊರ್ಲುಡು ಪಾತ್ರನಂಚಿನ ವ್ಯಕ್ತಿ ನವೀನಣ್ಣ ಇರಗಲ ಪ್ರೀತಿಪೂರ್ವಕವಾಗಿ ನಂಚಿನ ಸ್ವಾಗತ. ಐತ ಒಟ್ಟಿಗೆ ನಮ್ಮ ಪುರುಷೋತ್ತಮ ಭಂಡಾರನ ಬಗ್ಗೆ ನಂಗೆ ಮಾತ್ರೆಲ್ಲ ಗೊತ್ತುಂಡು. ಸಂಸ್ಕಾರ ಭಾರತದ ಅಧ್ಯಕ್ಷ ಅದು ದಕ್ಷಿಣ ಕನ್ನಡದ ಜಿಲ್ಲೆದ ಒವ್ವೇ ಕಾರ್ಯಕ್ರಮಲೇನು ಅವು ಮದುಮೆ ಆದುಪ್ಪು ನಿಶ್ಚಯ ಆದುಪ್ಪು ಇಂಚಿನ ಕಾರ್ಯಕ್ರಮ ಆಯಿ ನಿರೂಪಣೆ ಮಲ್ಪಂಚಿನ ವ್ಯಕ್ತಿ ಪುರುಷೋತ್ತಮಣ್ಣ ಇರಗೆ ಪ್ರೀತಿಪೂರ್ವಕವಾಗಿ ನಂಚಿನ ಸ್ವಾಗತ. ನನ್ನ ಅಶೋಕ್ ಪಕ್ಕಳಿರು ಎಂಕ್ಲ ಬಂಟ್ವಾಳ ತಾಲೂಕುದ ಆರೆ ಆದು ಕಂಬಳ ಕ್ಷೇತ್ರದ ಬಾರಿ ಪುದರನ್ನು ಪಡೆದು ಇನ್ನು ಮುಂಬೈಡ್ ನಮ್ಮ ಉವೇ ಬಣ್ ಸಂಘದ ಕಾರ್ಯಕ್ರಮನು ನಡಪಾದ ಕೊರ್ಪನಂಚಿನ ಅಶೋಕಣ್ಣ ಇರಗೆ ಪ್ರೀತಿಪೂರ್ವಕವಾಗಿ ನಂಚಿನ ಸ್ವಾಗತ. ನನ್ನ ಕರ್ನೂರು ಮೋಹನ್ ರೈಕುಲು ಮುಲ್ಪದ ಒವ್ವೆ ನಾಟಕದ ಯಕ್ಷಗಾನ ತಂಡೊಲೆನು ದೂರದ ಮುಂಬೈ ಬುಬಾಯ್ ದುಬಾಯ್ ದಂಚಿನ ಊರ್ಲೆ ಕೊನದು ಪೋದು ಅಲ್ಪಲ ನಮ್ಮ ಊರ್ದ ಕಲೆಕ್ಲಿನ ತ್ವಜ್ಪಾದ ಕೊರ್ಪಂಚಿನ ವ್ಯಕ್ತಿ ಮಲ್ಲ ನಿರೂಪಕ್ಕೆ ಮೋನಣ್ಣ ಇರಗೆ ಪ್ರೀತಿಪೂರ್ವಕವಾಗಿ ನಂಚಿನ ಸ್ವಾಗತ. ನಮ್ಮ ಸತೀಶಣ್ಣನ ಬಗ್ಗೆ ಗೊತ್ತುಜ್ಜಂದಿನ ವ್ಯಕ್ತಿಜ್ಜಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕ ಅಧ್ಯಕ್ಷರಾದ ಏತೋ ಸಾವಿರ ಬಡ ಕಲಾವಿದರಿಗೆ ಆಶ್ರಯ ಕೊರ್ಪಿನಂಚಿನ ಆಶ್ರಯ ಎಲ್ಲು ಕಟ್ಟದ ಕೊರ್ಪುನ ಅಂಚಿನ ಯೋಜನೆಗಳು, ಐತ ಒಟ್ಟಿಗೆ ವೈದ್ಯಕೀಯ ನೆರವು ಕೊರ್ಪುನ ಅಂಚಿನ ಯೋಜನೆ, ಐತ ಒಟ್ಟಿಗೆ ಇನ್ಸೂರೆನ್ಸ್ದ ವ್ಯವಸ್ಥೆ ಕೊರ್ಪುನ ಅಂಚಿನ. ಇನಿ ನಮ್ಮ ಯಕ್ಷಗಾನನು ನಮ್ಮ ಭಾರತ ಮಾತ್ರ ಅತ್ತು ಜಗತ್ತದ ಉದ್ದಗಲುಗುಲ ಪಸರಿಸಾಯಿನಂಚಿನ ವ್ಯಕ್ತಿ ನಮ್ಮ ಪ್ರೀತಿದ ಸತೀಶನ್ನೇ ಈ ವೇದಿಕೆಡು ಇನಿ ಈ ಗೌರವಾನ್ವಿತರನ ಬಗ್ಗೆ ಅರಣ್ಯ ಶುಶ್ರಾವ್ಯ ಕಂಟೋಡು ಪಣಿಯರ ಉಲ್ಲೇರು ಅರಣ್ಯಾನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪುವೆ. ನನ್ನ ಎಂಕಲ್ನ ಮಾತ ಪದಾಧಿಕಾರಿಲು ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರು, ಜಗನ್ನಾಥ್ ಚೌಟೇರು, ಲೋಕೇಶ್ ಶೆಟ್ರು, ಐತ ಒಟ್ಟಿಗೆ ಪ್ರತಿಭಕ್ಕ, ರಮಕ್ಕ, ನಿರಂಜನಣ್ಣೆ, ಐತ ಒಟ್ಟಿಗೆ ಎಂಕಲ್ನ ಬಂಟ್ವಾಳ ತಾಲೂಕದ ಕಂಚಿನ ಕಂಠದ ನಿರೂಪಕ್ಕೆ ಬಾಲಕೃಷ್ಣ ಆಳ್ವೇರು ವೇದಿಕೆ ಉಲ್ಲೇರು. ನಿಕ್ಲೆನ ಮಾತನೆಲ್ಲ ಸ್ವಾಗತ ಮಲ್ತೊಂದು ಇಂಥ ದಿನೊಟ್ಟು ಈತ ಮಲ್ಲ ಸಂಖ್ಯೆಡು ಈ ಒಂಜಿ ಬರ್ಸದ ಸಂದರ್ಭ ನಿಕ್ಲು ಮಾತ ಸೇರ್ದು ಇನಿ ಗೌರವ ದೆತ್ತೊಂದಂಚಿನ ನಮ್ಮ ಗಣ್ಯ ಅತಿಥಿಗಳಿಗೆ ಅಭಿನಂದನೆ ಸಲ್ಲಿಸಾರೆ ಬೇಡದ ಬೈದರು. ನಿಖಲಿಗೆ ಮಾತೆರೆಗಲ ನಮ್ಮ ತಾಲೂಕು ಬಂಟರ ಸಂಘದ ಪರವಾದ ಕೃತಜ್ಞತೆದ ಸ್ವಾಗತವನ್ನು ಮಲ್ತೊಂದು ಪತ್ರಿಕಾ ಪ್ರತಿನಿಧಿ ನಕಲು ದೃಶ್ಯ ಮಾಧ್ಯಮ ಬಂಧುಗಳು ನಿಖಲು ಮಾತ ಉಲ್ಲರು ನಿಖಲಿಗೆಲ್ಲ ಸ್ವಾಗತ ಮಲ್ತೊಂದು ಇನಿತ ಬೊಕ್ಕ ಕೋಡೆದ ಕಾರ್ಯಕ್ರಮನು ನಮ್ಮ ಇಡೀ ಕರ್ನಾಟಕ ರಾಜ್ಯ ರಾಷ್ಟ್ರದ ಪೂರ ಪಸರಿಸೋನಂಚಿನ ನಮ್ಮ ಕುಡ್ಲ ತಂಡದ ಮಾತ ಸಿಬ್ಬಂದಿ ವರ್ಗಗಳಿಗೆಲ್ಲ ಸ್ವಾಗತವನ್ನು ಮಲ್ತೊಂದು ಎನ್ನ ಈ ಎರಡು ಪಾತ್ರೆ ಮುಗಿಪುವೆ. ನಮಸ್ಕಾರ. ಪ್ರಸ್ತಾವನೆದ ಪಾತೆರಡು ಸವಿವರವಾದ ನಮ್ಮ ಸಂಘದ ಬಗ್ಗೆ ಪನೊಂದು ಇರುವ ವರ್ಷದಿಂಚಿ ನಮ್ಮ ಮಂತಿನ ಸಾಧನೆದ ಬಗ್ಗೆ ತೆರಿಪಾ ಒಂದು ಚಾವಡ್ಡಿ ಪುನಂಚಿನ ಬಿನ್ನೇರೇನು ನಮ್ಮನ ಮಾತೆರೆಲ್ಲ ಮೋಕೆಡು ಎದುಕೊಂಡಂಚಿನ ನಮ್ಮ ಸಂಘದ ಗುರುಕಾರರು ಸಂಭ್ರಮಾಧ್ಯಕ್ಷರು ನಮ್ಮ ಮಾತೆರೆಲ್ಲ ಪ್ರೀತಿದ ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಉಡಲ್ಜಿಂಜಿನ ಸೊನ್ಮೆಲ್ ಸಂದಾಯ್ತ ಮಂತೊಂದಲ್ಲ. ಕಾರ್ಯಕ್ರಮದ ನನದು ಮುಗು ವಿಂಶತಿ ಗೌರವದ ಪ್ರಮುಖವಾಯಿನ ಭಾಗ ಇತೆ ಸನ್ಮಾನ ಪರಿಕೊರಲಿನ ಮೆರವಣಿಗೆ ನಮ್ಮ ಎದುರುಡಿಪ್ಪುನಂಚಿನ ಚಾವಡಿ, ಆ ಚಾವಡಿ ಇರ್ದು ಈ ಚಾವಡಿಗೆ ಇತ್ತೆ ಬರ್ರೆ ಉಂಡು, ಮಿತ್ತ ಜಿಡ್ಡೆಗೆ ಬರ್ರೆ ಉಂಡು ನಮ್ಮ ವಿಂಶತಿ ಮೆರವಣಿಗೆ. ವಿಂಶತಿ ಮೆರವಣಿಗೆಡು ಜೀಟಿಗೆ, ಕಹಳೆ, ವಾಲಗ, ಚೆಂಡೆ, ಡೋಲು, ಚಕ್ರತಾಳ, ಸೂರ್ಯಚಂದ್ರ ಬಾವುಟ, ಆಟಿನ್ ಬಾವುಟ, ಹಸ್ರಕೊಡೆ, ಪಲ್ಲಕ್ಕಿ, ಪರ್ಂದು, ತರಕಾರಿ ಇಂಚಿತ್ನ ಬೇತೆ ಬೇತೆ ವೈಭವದ ಸೊತ್ತುಲೆನು ಪತೊಂದು ಇತ್ತೆ ನಮ್ಮ ಮಿತ್ತೆ ಜಿಡ್ಡೆಗೆ ಬರೊಂದುಂಡು ನಮ್ಮ ವಿಂಶತಿ ಗೌರವದ ಮೆರವಣಿಗೆ. ಜೀಟಿಗೆ ಕಹಳೆ ವಾಲಗ ಚೆಂಡೆ ಡೋಳು ಚಕ್ರತಾಳ ಸೂರ್ಯಚಂದ್ರ ಬಾವುಟ ಆಟಿನ್ ಬಾವುಟ ಹಸಿರುಕೊಡೆ ಪೂಪರ್ಂದು ತರಕಾರಿ ಈ ಸೊತ್ತುಲಿನ ಮಾತ ಸೇರಿಗಿಡಿ ಬಾರಿ ಪೊರ್ಲುದ ಮೆರವಣಿಗೆ ಚಾವಡಿದಂಚಿ ಬತ್ತಲೆ ಕಾಂಡು ಈ ಪೊರ್ಲ ಮೆರವಣಿಗೆ ಪಾಲ್ಪಡಿನಂಚಿನ ಬಂಟ ಕಲಾವಿದರಿಗೆ ಬೇತೆ ಸಮಾಜದ ಕಲಾವಿದರಿಗೆ ಮಾತೆರಿಗಳ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದುಂಬುಗು ಈತೆ ಸನ್ಮಾನಿತರನ ಬಗ್ಗೆ ಅಭಿನಂದನೆದ ನುಡಿಸೇಸೆ ಬಿರ್ಕೆರೆ ಬರೊಂದುಲ್ಲೇರು. ಸುರೂಟಾದ ಶ್ರೀದೇವಿ ವಿದ್ಯಾಸಂಸ್ಥೆದ ಗುರುಕಾರ ನೆಂಚಿನ ಡಾಕ್ಟರ್ ಎ ಸದಾನಂದ ಶೆಟ್ಟರ್ನ ಬಗ್ಗೆ ಕದ್ರಿ ನವನೀಶ್ ಶೆಟ್ಟರ್. ಆತ್ಮೀಯ ಬಂಧುಲೆ, ಸದಣ್ಣೆ ದುಂಬು ಎಂಚ ಡಾಕ್ಟರ್ ಎ ಸದಾನಂದ ಶೆಟ್ರು ಇತ್ತೆ ಏರ್ ಅರ್ನ ಅಭಿನಂದನೆದ ನುಡಿ ಮೂಜಿ ನಿಮಿಷಡ್ ಮುಗಿಪೋಡು. ಶ್ರೀದೇವಿ ಎಜುಕೇಷನ್ ಟ್ರಸ್ಟ್ದ ಗುರುಕಾರೆ, engineering, business management, pharmacy, hotel management, nursing, social work, physiotherapy ಇಂಚಿತ್ತಿನ ಕೋರ್ಸುಲು ರಾಜೀವ್ ಗಾಂಧಿ ವಿಶ್ವೇಶ್ವರಯ್ಯ ಮಂಗಳೂರು ಮೂಜಿ ಯೂನಿವರ್ಸಿಟಿದ ಎಫಿಲಿಯೇಷನ್ ಉಪ್ಪುನ ಶ್ರೀದೇವಿ ವಿದ್ಯಾಸಂಸ್ಥೆದ ಸ್ಥಾಪಕರಾದ ಗುರ್ಕಾರ್ಯರಾದ ಪ್ರಸ್ತುತ 5,000 ಹೆಚ್ಚಿನ ವಿದ್ಯಾರ್ಥಿಗಳು ಈ ವಿದ್ಯಾಸಂಸ್ಥೆಡ್ ವಿದ್ಯಾರ್ಜನೆ ಮಲ್ತೊಂದು 500 ಹೆಚ್ಚಿನ ಉದ್ಯೋಗ ಸೃಷ್ಟಿ ಮಲ್ದಿನ ಶೈಕ್ಷಣಿಕ ವಿಚಾರಕ್ಕೆ ಸಂಬಂಧಪಡಿನ ಸದಣ್ಣನ ಸಾಧನೆದ ಶ್ರೀದೇವಿ ಎಜುಕೇಷನ್ ಟ್ರಸ್ಟ್ ಸದಾನಂದ ಶೆಟ್ಟಿನ ನಮ್ಮ ಪ್ರೀತಿಪೂರ್ವಕವಾದ ಕ್ವಾಲಿಟಿದ ಸದಣ್ಣೆ ಎಂದು ಪನ್ಪ. ಕ್ವಾಲಿಟಿ ಬೊಕ್ಕ ಕುಡ್ಲ ಹೋಟೆಲ್ ಒಂಜಿ ಕಾಲಡ್ ವಿದ್ಯಾರ್ಥಿಲೆಗ್ ಮಧ್ಯಾಹ್ನದ ಬಂಜರ ವನಸ್ ಅವೊಂಜಿ ರಿಯಾಯಿತಿ ದರಡು ತಿಕೋಡು ಪನ್ಪಿನಂಚಿನ ಸಂಕಲ್ಪಡು ಕ್ವಾಲಿಟಿ ಹೋಟೆಲ್ದ ದನಿಯಾದ ಫಿಶ್ ಕರಿ ರೈಸಿನ ರಿಯಾಯಿತಿಡು ಕೊರೊಂದಿತ್ತಿನಂಚಿನ ಒಂಜಿ ಹೋಟೆಲ್ ಉದ್ಯಮಿಂದಿತ್ತಿಂದ ಅವು ನಮ್ಮ ಸದಣ್ಣೆ. ಗುರುಕಿರಣ್ ನೌಷದ್ ನಂಚಿನ ಸಂಗೀತ ಸಾಧಕರೇನು ಸೃಷ್ಟಿ ಮಲ್ದಿನಾರ್. ಚಂದ್ರ ಸಡ್ಯಂತಾಯ, ಮಿಜಾರ್ ಗಣೇಶ್ ಶೆಟ್ಟಿ, ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಇಂಚ ಏತೋ ಜನ ಇತ್ತೆ ಉದ್ಯಮ ಕ್ಷೇತ್ರಡುಲ್ಲೇರು ಅಕುಲು ತಯಾರಾತಿನ ಗರುಡಿ ಅವು ಸದಣ್ಣನ ಕ್ವಾಲಿಟಿದ ಗರುಡಿ. ಇತ್ತೆ 200 ಹೆಚ್ಚಿನ ಉದ್ಯೋಗಿಲು ಕ್ವಾಲಿಟಿ ಕುಡ್ಲ ಈ ಹೋಟೆಲ್ ಉದ್ಯಮಡ ಇತ್ತಂಡ ಈ ಕ್ವಾಲಿಟಿ ಸಮೂಹ ಸಂಸ್ಥೆಲೆಡು ಸೇವೆ ಮಲ್ತದೆ ಬೊಕ್ಕ ಅನ್ಯ ಕ್ಷೇತ್ರಕ್ಕೆ ಪೋತಿನಕುಲು 1,000 ಹೆಚ್ಚು ಜನ. ಕ್ವಾಲಿಟಿ ಕ್ಯಾಟರರ್ಸ್ ಇತ್ತೆ ಕ್ಯಾಟ್ರಿಂಗ್ ಸರ್ವಿಸ್ದ ಬಗ್ಗೆ ನಂಗೆ ಗೊತ್ತುಂಟು, ಈವೆಂಟ್ ಮ್ಯಾನೇಜ್ಮೆಂಟ್ದ ವಿಶೇಷತೆ ನಂಗೆ ತೆರಿದುಂಡು. ಅಂಡ ಸುಮಾರು 45 ವರ್ಷದ ದುಂಬು ಕುಡ್ಲಡೆ ಬಂಟೆರ್ನ ಮದ್ಮೆ ಎಂಚ ಒಂದಿತ್ತು ನಂದಿಕೆಂಡ Jyothi talkies, Catholic club, town hall ಮೂಲು ಟೀ ಪಾರ್ಟಿ ಸತ್ಕಾರ, ದಿವಾರ್ ಕೋಮಲ್ಸ್ದ ಕೆಲ್ನ ಟೀ ಪಾರ್ಟಿ ವ್ಯವಸ್ಥೆ, ತಮ್ಮನ ತೊಡಮನೆ ಇಂಚಿನ ಕಾರ್ಯಕ್ರಮಕ್ಕೆ ರಾತ್ರಿದ ಪೊರ್ತುಂದಾಂಡೈಕೆ ಡಿನ್ನರ್ ಎಂದು ಪನ್ಪಿನಿ. ಈ ವ್ಯವಸ್ಥೆಡ್ ಪ್ರಪ್ರಥಮವಾದ ಪೂರ್ಣ ಪ್ರಮಾಣದ ಕ್ಯಾಟ್ರಿಂಗ್ ಆರಂಭ ಮಲ್ತಿನ ಆ ಕೀರ್ತಿ ಎ ಸದಾನಂದ ಶೆಟ್ಟರಿಗೆ ಸಂದಯಿತ ಹಾಕೊಂಡು ಅರ್ನ ಆ ಸಾಧನದ ಒಟ್ಟಿಗೆ ತಿನಾರು ಅರ್ನ ಶ್ರೀಮತಿ ಮೈನಕ್ಕ. ಆ ಕ್ವಾಲಿಟಿದ ಕ್ವಾಲಿಟಿ ಎಂಚ ಇತ್ತಂಡು ಆ ನೆನಪುನು ಮುಲಿತ್ತಿನ ಕೆಳಗಿಲ್ಲ ಮಲ್ಪರೆ ಸಾಧ್ಯ ಉಂಡು. ದಯಪಂಡ ನಮ್ಮ ಕುಟುಂಬದ ಒಂಜತ್ತು ಒಂಜಿ ಮದ್ಮೆಗೆ ಕ್ವಾಲಿಟಿದ ಕ್ಯಾಟ್ರಿಂಗ್ ಖಂಡಿತವಾದಲ ಇತ್ತಂಡು ಪಲ್ಪಿನೇನು ನಮ್ಮ ಇತ್ತೆ ನೆನಪು ಮಲ್ತು ನೋಡಿ. ರಡ್ಡು ಸಾರತ್ತ ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಐನೆಟ್ ಬೆಂಗಳೂರುಡು ವಿಶ್ವ ಬಂಟೆರ್ನ ಸಮ್ಮೇಳನ and doctor Jeevaraj Alva D K ಚೌಟಿರ್ ಮೊಕೆಲ್ನ ಮುತಾಲಿಕೇಡು. ಆ ಸಂದರ್ಭಡ್ ಬೆಂಗಳೂರುದ ಆ ಸಮ್ಮೇಳನಗೆ ಕುಡ್ಲರ್ದು ಕ್ವಾಲಿಟಿ ಕ್ಯಾಟರರ್ಸ್ದ ಸದಾನಂದ ಶೆಟ್ಟಿ ಮೈನಾ ಶೆಟ್ಟಿ ದಂಪತಿಲು ಅಖಿಲ್ನ ನೇತೃತ್ವದ ತಂಡ ಅವಳು ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಮಲ್ತದೆ ಒಂಜಿ ಅದ್ಭುತವಾಯಿನ ಕೀರ್ತಿನ ಸಂಪಲಿತಿನಿಲ್ಲ ಅವಲಾ ಒಂಜಿ ದಾಖಲೆ. ಬಹುಶಃ ಆ ಕ್ಯಾಟ್ರಿಂಗ್ ಸರ್ವಿಸ್ದ ಆ ಪೊರ್ತುದ ಸದಣ್ಣನ ಸೇವೆನೇ ಪ್ರಕಾಶಣ್ಣನಂಚಿನ ಕಿಲೆಗೆ ಒಂಜಿ ಸ್ಫೂರ್ತಿ ಕೊಡ್ತಿನಂಚಿನ ಒಂಜಿ ಉದ್ಯಮ ಆದ ತೋಜಿದೆ ಬತ್ತಂಡ ಅವು ಅತಿಶಯದ ಪಾತೆರತ್. ರಡ್ಡು ಸಾರತ್ತ ರಡ್ಡು ವಿಶ್ವ ಬಂಟೆರ್ನ ಸಮ್ಮೇಳನ ಬಂಗ್ರ ಕೂಳೂರುಡು ನಡತಂಡು. ಮುರಣಿ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಅರ್ನ ನವೋದಯದ ಒಂಜಿ ಮಲ್ಲ ಸಮ್ಮೇಳನ 1.5 ಲಕ್ಷ ಜನ ಸೇರಿದಿನ ಸಮ್ಮೇಳನ ಅವು ಓಲ್ ನಡತನೆಂದು ಕೇಂದ್ರ ಗೋಲ್ಡ್ ಫಿಂಚ್ದ ಪ್ರಕಾಶಣ್ಣನ ಗೋಲ್ಡ್ ಫಿಂಚ್ ಸಿಟಿಟಿಂದ ನಮ್ಮ ಪನ್ಪ. ಒಂಜಿ 10 ವರ್ಷದ ದುಂಬು ಕ್ಯಾಪ್ಟನ್ ಬಿಜೇಶ್ ಚೌಟೇರಿ ಮಂಗಳೂರು ಕಂಬಳ ಆರಂಭ ಮಲ್ಪುನಾಗ ಆ ಮಂಗಳೂರು ಕಂಬಳ ಓಲಾಪಿನಿಂದ ಕೇಂದ್ರ ವಿಶ್ವ ಬಂಟರ ಸಮ್ಮೇಳನ ನಡತೊಂದಿತ್ತಿನ ಆ ಜಾಗೆದ ಎದುರ್ದ ಮೇ ಆ ಜಾಗೆ ಅವು ಪ್ರಕಾಶಣ್ಣನ ಪಂಡದ್ದು. ರಡ್ಡು ಸಾರತ್ತ ಇರುವತ್ತ ರಡ್ಡೆತ್ತ ವಿಶ್ವ ಬಂಟರ ಸಮ್ಮೇಳನದ ವಿಶೇಷದಾದ ಬಂಡ ಬಂಟರಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾದ ಎ ಸದಾನಂದ ಶೆಟ್ಟಿ ವಿಶ್ವ ಬಂಟರ ಸಮ್ಮೇಳನ ಮಲ್ಪುನಾಗ ಅಮರ್ನಾಥ್ ಶೆಟ್ಟರ್ನ ಒಟ್ಟಿಗೆ ಸೇರೊಂದು ನಡಪಾದಿತ್ತಿನಂಚಿನ ಪುದೆ ಕಾಣಿಕೆದ ಮೆರವಣಿಗೆ ಐದು ಬೊಕ್ಕ ಮಾತಾ ಸಮುದಾಯದ ಕುಲ್ಲ ಆ ಸಮ್ಮೇಳನಕ್ಕೆ ಬರ್ಪಿಲೆಕ್ಕ ಆಯಿನಿ ದುಮ್ಮಿರಾನಿ ಮಾಧ್ಯಮದ ಬೈದಿನ ಆ ಸಮ್ಮೇಳನದ ಬಂಟೆರ್ನ ಒನಸದ ಮೆನು ಮಾತ ಸಮುದಾಯದ ಕುಲ್ ಬತ್ತೀರಿ. ಮೈನಕ್ಕ ನಮ್ಮ ಜಿಲ್ಲೆದ ಪ್ರತಿಷ್ಠಿತ ಬಂಟ ಕ್ಯಾಟರರ್ಸ್ ತಕ್ಕೆಲ್ಲ ಮಾತ ಒಂಜೇ ಕುಬಲಡಿಟ್ಟು ಸೇರಾದು ಆತಿಥ್ಯ ಕೊರ್ನವು ಆನಿದ ಒಂಜಿ ಮಲ್ಲ ದಾಖಲೆ. ಆ ದಾಖಲೆದ ಹಿನ್ನೆಲೆಡು ಆತ್ಮಲ್ಲ ಸಮ್ಮೇಳನ ನಡಪಾದು ಐಟ್ ದುಡ್ಡುನು ಒರಿಪಾದು ಬಂಟರಯಾನೆ ನಾಡವರ ಮಾತೃ ಸಂಘಗೆ ಒಂಜಿ ಭೂಮಿ ಖರೀದಿಗೆ ಒಂಜಿ ಅಡಿಪಾಯ ಪಾಡ್ದಿನಾರು ಎ ಸದಾನಂದ ಶೆಟ್ರು. ಎ ಸದಾನಂದ ಶೆಟ್ಟರಿಗೆ ಕುವೆಂಪು ವಿಶ್ವವಿದ್ಯಾನಿಲಯ ಗೌರವ ಡಾಕ್ಟರೇಟ್ ಕೊರುಂಡು. ಅರ್ನ ಶಿಕ್ಷಣ ಕ್ರೀಡೆ ಬೊಕ್ಕ ಸಮಾಜ ಸೇವೆನೆ ಗುರುತು ಮಲ್ತದೆ. Sports promoters club independence day ತಪಕ independence cup cricket ಈ ಮ್ಯಾಚ್ ಆವೊಂದಿತ್ತಿನ ಒಂಜಿ ಇತಿಹಾಸ. ಐಟ್ VC 11 ಬಂಡ ವೈಸ್ ಚಾನ್ಸಲರ್ ಅಂಚನೆ DC 11 mayor 11 Mangalore 11 press 11 ನಮ್ಮ ಜಿಲ್ಲೆದ ಪ್ರತಿಷ್ಠಿತ ವ್ಯಕ್ತಿಲು ಬ್ಯಾಟ್ ಬಾಲ್ ಪತೊಂದು ಕೇಂದ್ರ ಮೈದಾನಡ್ ಕ್ರಿಕೆಟ್ ಗೊಬ್ಬೊಂದಿತ್ತಿನಂಚಿನ ವ್ಯವಸ್ಥೆದ ರೂವಾರಿಲು ಎ ಸದಾನಂದ ಶೆಟ್ರು. ಕ್ರೀಡಾ ವಿಚಾರಡ್ ಬನ್ನಾಗ ಜಿಲ್ಲೆ ಬೊಕ್ಕ ರಾಜ್ಯ ಮಟ್ಟದ ಕರಾಟೆ ಉಪ್ಪು, ಕಬಡ್ಡಿ ಉಪ್ಪು, basketball, shuttle badminton, power lifting ಇಂಚಿನ ಮಾತ ಅಸೋಸಿಯೇಷನ್ ಒಂಜ ಅಧ್ಯಕ್ಷೆ ಅತ್ತಿಂದ ಗೌರವಾಧ್ಯಕ್ಷೆಯಾದ ಕಾರ್ಯನಿರ್ವಹಣೆ. Indian satellite tennis ಟೂರ್ನಮೆಂಟಿನ ಆಯೋಜನೆ 1985ನೇ ಇಸ್ವಿಡ್ ಮಲ್ಪುನಾಗ ಭಾರತದ ಎವರ್ಗ್ರೀನ್ ಚಿತ್ರರಂಗದ ಹೀರೋ ದೇವಾನಂದ್ ಅರೆನ ತರ್ಪುಡಾಯಿದಿನ ಖ್ಯಾತಿ ಸದಾನಂದ ಶೆಟ್ಟರಿಗೆ. Run against drugs ಅಭಿಯಾನ ಆನಗ ಕನ್ನಡ ಹಿಂದಿದ 12 ಫಿಲ್ಮ್ ಸ್ಟಾರ್ಸ್ನ ಕೇಳ್ನೆ ತರ್ಪುಡಾದಿನಾರ್. ಇತ್ತೆ ಪೂರ ನಮ್ಮ ಸ್ಟಾರ್ ಅಟ್ರಾಕ್ಷನ್ ಎಂದು ಪನ್ಪ ಸೆಲೆಬ್ರಿಟೀಸಿನ ಕಾರ್ಯಕ್ರಮಕ್ಕೆ ಲೆತ್ತೊಂದು ಬರ್ಪಿನ ಇತ್ತ ಮಲ್ಲ ವಿಷಯತ್ತು. ಆಂಡ ಆನಿದ ಕಾಲಡು ಆ ಪರಂಪರೆಯನ್ನು ಪುಟ್ಟು ಪಾಡ್ದಿನಾರು ಎ ಸದಾನಂದ ಶೆಟ್ರು. ಸದಾಭಿವಂದನೆ ಮನ್ಪಿನಂಚಿನ ಕಾರ್ಯಕ್ರಮ ಡಾಕ್ಟರ್ ಮೋಹನ್ ಆಳ್ವರ್ನ ನೇತೃತ್ವಡು ಸದನ್ನನ 75ನೇ ವರ್ಷದ ಪುಟ್ಟು ಪರ್ಬದ ಸಂದರ್ಭಡ್ ಬೆದ್ರಡ್ ನಡಪುನಾಗ ರಡುಮೂಜಿ ಸಾರ ಜನ ಮಾತಾ ಸಮಾಜದ ಪ್ರಮುಖರವರು ಸೇರಿದಿತ್ತೇರು. ದಾಯಪಂಡ ಸದಾನಂದ ಶೆಟ್ರು ಮಾತಾ ಸಮಾಜದ ಕೆಳಗೆ ಬೋಡಾಪಿನಂಚಿನ ವ್ಯಕ್ತಿ. ಅದನ್ನ ಸದಾಭಿವಂದನ ಪನ್ಪಿನಂಚಿನ ಅಭಿನಂದನಾ ಗ್ರಂಥಡ್ ಇಂಕುಲು ಪಾಡಿಯರೆ ಆರು ಏತ್ ಸಂಘ ಸಂಸ್ಥೆಲೆಗೆ ದೇಣಿಗೆ ಕೊಡ್ತೇರು ಐತ ಒಂಜಿ ಪಟ್ಟಿ ಮಲ್ಪರ ಪಿದಡ್ನಾಗ ಎಂಕಲೆಗೆ ಪುಟಯಾಯಿಚಿ ಏತ್ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಲರೆಗೆ ತಿಕ್ಕದಿಂಡು ಐತ ಪಟ್ಟಿ ಮಲ್ಪರೆ ಎಂಕಲೆಗೆ ಸಮಯ ಯಾಯಿಚಿ. ಅಂಚಿನ ಎ ಸದಾನಂದ ಶೆಟ್ರು ಇನಿ ಬಂಟವಾಳದ ಬಂಟರ ಸಂಘದ ಈ ಪುಣ್ಯದ ಮಣ್ಣೆಡು ವಿಂಶತಿ ಪ್ರಶಸ್ತಿನ ಸ್ವೀಕಾರ ಮಲ್ತೊಂದುಲ್ಲೆರು. ಅಭಿನಂದನೆಲು ಅಭಿವಂದನೆಲು. ಡಾಕ್ಟರ್ ಎ ಸದಾನಂದ ಶೆಟ್ಟರ್ನ ಅಭಿನಂದನೆದ ನುಡಿಸೇಸ ಬಿರುಕನಂಚಿನ ಕದ್ರಿ ನವನೀಶ್ ಶೆಟ್ಟರಿಗೆ ಸೊಲ್ಮೆ ಸಂದೇತ ಮಂತೊಂದು ಕಾರ್ಯಕ್ರಮದ ನನುದುಂಬಗು ಇನ್ನಿತ ವಿಂಶತಿ ಗೌರವದ ಸುರೂತ ಭಾಗವಾದ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ಮೇರೆಗೆ ವಿಂಶತಿ ಗೌರವ ನಮ್ಮ ಚಾವಡಿಡು ಉಪಸ್ಥಿತಿ ಪುನಂಚಿನ ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ಗುರುಕಾರನೆಂಚಿನ ಡಾಕ್ಟರ್ ಮಂಜುನಾಥ್ ಭಂಡಾರ್ಲು, ಅಂಚನೆ ಕುಡರಿ ಬಿನ್ನೆ, ಶ್ರೀಯುತ ಕಿಶನ್ ಶೆಟ್ಟಿ ಅಡ್ಯಾರ್ ಗಾರ್ಡನ್ ಮುಕುಲು ದುಂಬತ್ತದು ನಮ್ಮ ಸಂಭ್ರಮಾಧ್ಯಕ್ಷರು, ಅಂಚನೆ ಎಂಗ್ಲ ಸಂಘದ ಕಾರ್ಯದರ್ಶಿ ಜಗನ್ನಾಥ್ ಚೌಟೇರು. ಈತೆ ಸಾಂಪ್ರದಾಯಿಕವಾದ ಮನಾದಿಗೆ ಮನ್ಪೇರು ವೇದಿಕೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ the ಗುರುಕಾರನೆಂಚಿನ ಪಟ್ಲ ಸತೀಶ್ ಶೆಟ್ರೆಗೆ. ಸಹೃದಯಿ ಸದಾನಂದ ಶೆಟ್ಟರೇ ನಿಮಗೆ ದಿಮ್ಮಯ ಗೌರವಾದ ನಿಮಗಿದೋ ಎಮ್ಮಯ ಗೌರವ ಗೌರವ ಕ್ರೀಡೆ ಶಿಕ್ಷಣ ಕಲೆ ಸಮಾಜವ ಗಾಢ ಪ್ರೀತಿಯೋಳೀಕ್ಷಿಸಿ ಕ್ರೀಡೆ ಶಿಕ್ಷಣ ಕಲೆ ಸಮಾಜವ ಗಾಢ ಪ್ರೀತಿಯೊಳೀಕಿಸಿ ನೀಡುತ್ತದೆ ಪ್ರೋತ್ಸಾಹವನು ತುಳುನಾಡ ಹೆಮ್ಮೆಯ ಉದ್ಯಮಿ ಸಹೃದಯಿ ಸದಾನಂದ ಶೆಟ್ಟ. ಬಂಟರ ಭವನ ದಂಡಪುರಂಚಿನ ವಿಂಶತಿ ಕಾರ್ಯಕ್ರಮ ಇರುವ ವರ್ಷ ದುಂಬುಲ ಬೈದೆ ಐದು ಬೊಕ್ಕಲ ಬೈದೆ ಚಂದ್ರಾಸನ ಏತ ಪುಗರ್ನಲ್ಲಿ ಯಾವೊಂದು ಪುದರ್ಕೆಯನ್ನು ಆರ್ನಣ್ಣಿ ಚಂದ್ರಾಸ್ ಡಿ ಶೆಟ್ಟಿ ಇನಿ ದಾಲ ಪಾತರಜ್ಜಿಯಿಂದ ಬಂತೀರು ಬಂದಾಗ ಅತಿ ಅನ್ ಪಾತೆರ್ನಲ್ಲ ಆತೆ ಪಾತೆರ್ ಹೆಚ್ಚಿಗೆ ದಾಲ ಪಾತೆರ ಬೋಪುಜಿ ಅಂಡ ಬಾರಿ ಯಾನ್ ಮಸ್ತ್ ಕಡೆಟ್ ಸನ್ಮಾನ ಸ್ವೀಕಾರ ಮಲ್ತದ ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ದೇಶಡು ಮಲ್ದ ಆಂಡ ಇಂಚಿನ ಸನ್ಮಾನ ಇನಿಮುಟ್ಟ ಸ್ವೀಕಾರ ಮಲ್ದಿದ್ದಿ ಆಂಡ ಉಣ್ಣು ಎನ್ನ ಅಕೇರಿದ ಸನ್ಮಾನಂದೇ ಎನ್ನುವ ಬಾರಿ ಬಾರಿ ಖುಷಿಯಾಣ ಎಂಕ್ ದಾಯಬಂಡ ಮಿತ್ತಡ ಕುಳ್ಳಾದೇರು ಎತ್ತರಡು ಕುಳ್ಳಾದೇರು ಅಂತ ಜೀವಲ ಎಡ್ಡಂಡು ಅಂಚ ಕುಲ್ಲೈನ ಇಟ್ಟದಲ್ಲ ಏರಿಗಳ ಬೇಜಾರ ಒಂದು ಒಂಜಿ ಕರೆಕ್ಟ್ ಜನನೇ ಕುಳ್ಳಾದಾರ ಬಂದೇರು ಅಂಚ ಮಾತ ಎಂಕ ಬಂಟ್ವಾಲ್ದ ಸದಸ್ಯರುಲ್ಲಾರು ಮಾತೆರ್ಲ ಪದಾಧಿಕಾರಿಲು ಉಲ್ಲೇರು ನಾನ ಎಂಕೆ ಎನ್ನು ನಂಗನೆ ಆಶ್ಚರ್ಯ ಆಪುಂಡು ವಾ ನಮ್ಮನೆ ಅವು ಅವು ಕೈಗೂಡ್ದು ಬತ್ತನ ಬಂಡ ಅವು ದೇವರನ್ನ ಒಂಜಿ ಆಶೀರ್ವಾದ ನೇಪನೋಡು ಆ ನಮ್ಮನೆ ಮೋಜಿ ದಿನ ರಡ್ಡರ ದಿನ ಈ ಕಾರ್ಯಕ್ರಮ ಮಲ್ಪುಂಡಾಂಡ ಆ ಒಂಜಿ ಊರೇ ಬೇತೆ ವಿಶ್ವಬಂಟ ಸಮ್ಮೇಳನದ ಒಂಜಿ ಅವೇನು ತೂಯಿನಾಗೆ ಗೊತ್ತು ಆ ವನಸ ವ್ಯವಸ್ಥೆ ವನಸ ವ್ಯವಸ್ಥೆ ಬಂಡ ಬೊಕ್ಕ ಜಾತಿ ಪೇಪರ್ ಬರ್ಪುಂಡು ಎಲ್ಲ ಒಂದು ಚಿಕನ್ ಸುಕ್ಕೊಂಡು ಅವು ಉಂಡು ಉಂಡು ಆತನ ಪೂರ ಸಮಾಜದ ಬತ್ತ ಉಣ್ಪಿನೇ ಮಾತಾಡ ರಮನಾಥ ರೈಕ್ಲು ಬಂದಾಗ ಪೂರ ಬ್ಯಾರ್ಲೆ ಜೋಕ್ಲ ಹುಲ್ಲಿ ಬೊಕ ಆಗ ಬೇತೆರ್ಲ ತಿಕ್ಕುಜರು ಅಂಜ ಮಾತ ಮಾತ ಸಮಾಜದಕ್ಕಳು ಎಂಕ್ಲಿ ಭಾರಿ ಸಮಾಧಾನಲ್ಲ ಉಂಡು ದಯಪಂಡ ಮಾತ ಸಮಾಜದಕ್ಕಳು ಒಟ್ಟಿಗೆ ಮಿತ್ತು ಬೈದ್ನಕ್ಳು ಎಂಕ್ಲು ಮಾತ ಸಮಾಜದ ಪ್ರೀತಿ ಮಲ್ತದೆ ಬೈದ್ನಿ ಆಂಡ ಬಂಟ ಸಮಾಜದ ಪುಟ್ಟದ ಬನ್ಪಿನ ಒಂಜಿ ಗೌರವ ಖಂಡಿತ ಉಂಡು ಸೈಪಿನೆಟ್ಲ ಒಂಜಿ ಬಂಟ ಸಮಾಜ ಪಂಡ ಒಂಜಿ ಶ್ರೇಷ್ಠ ಸಮಾಜ ಐಕ್ ಗುರುಮಠ ಚಂದಿನ ಸಮಾಜ ಅವು ಇತ್ತ ಮಾತ ಗುರುಕುಲ ಮಾತ್ರ ಸುರಾತೇರು ಅಣ್ಣ ಗುರುಮಠ ಜನ ಸಮಾಜ ಬಂಡ ಬಂಟ ಸಮಾಜ ಮಾತ್ರ ಅವು ನಮ್ಮ ಹಿರಿಯ ಕುಲಿ ಗುರುಮಠ ಆತೀನಿ ಗುರುಮಠ ಬಂಡ ಕೂಡು ಕುಟುಂಬ ಇಂಕುಲು ಬೈದ್ನಕುಲು ಕೂಡು ಕುಟುಂಬ ಬತ್ತ ದುಪ್ಪನಾಗ ಹಿರಿಯಕ್ಲಿ ನಂಕ್ಲಿಗೆ ಗುರುಕುಲು ದಯ ಬಣ್ಣ ಕೂಟು ಕುಟುಂಬ ಒಂಜಿ ಯಜಮಾನ್ರಂದು ಇರ್ತಾರೆ ಆ ಯಜಮಾನ್ರು ಬಂಡ್ಲಕ್ಕನೆ ಅವು ಫೈನಲ್ ಅಂಚೆ ಇನಿಕ ಅಂಚತ್ತು ಇನಿಕ ಬೇತನೇ ರೀತಿ ನಡ್ತೊಂಬ ಇದನ್ನು ಆಂಡ ಬಂಟ ಸಮಾಜ ಇನಿಕಲ ಬಂಟ್ರು ತರೆದಿರ್ತ ನಡಪನಾದ ಶಕ್ತಿ ಬಂಟ ನಕಲನ್ನು ದೇಣಿಗೆ ಕೊರ್ಪಿನಕಲು ಬಾಳಿ ಬಂಟ ನಕಲು 5 ಕೋಟಿ 10 50 ಕೋಟಿ 25 ಕೋಟಿ ಮತ್ತು ಕೊರ್ಪಿನಕಲು ನಮ್ಮ ಬಂಟ ಸಮಾಜ ಪುಟ್ಟದೇರ್ ಬಂಡ 5 ಮೀತದ ಯೋಗ ಬೇತೆ ಇಂಜಿನ ಓಡು ಪ್ರಕಾಶ್ ಶೆಟ್ಟರ್ ತೂಲೆ ತುಯರ ಶೋಕದ ಜವನಿ ಎನ್ನ ಭಾರಿ ವಿರಾಕದ ದೋಸ್ತಿ ವಿರಾಕ ಬಂಡ ಅಪಗ ಆತ ಕಾಸಿತ್ತನ ಇಜ್ಜನ್ನು ಗೊತ್ತುಜಿ ಬಕ್ಕದ ಪೆಟ್ಟು ವಿನೇತು ಉಂಡಾಂಡ ಆಂಡ ಬೊಕ್ಕಲ ಒಂಜಿಯನ್ನು ಪಂಡ್ರೆ ಈ ಸರಿ ಇಚ್ಛೆ ಪಡೆಪೆ ದಯ ಪಂಡ ನಮ್ಮ ಮಾತೃ ಸಂಘದ ಬಿಲ್ಡಿಂಗ್ ಕಟ್ಟೋಣ ಬಣ್ಣದು ಅರೇನ ಅಧ್ಯಕ್ಷ ಮಲ್ತ ಅವು ನಮ್ಮ ಬಂಟ್ರನಕ್ಲಿಗೆ ಏನೊಂಜಿ ತೀರ್ಪಾಡು ಅವನು ಅಧ್ಯಕ್ಷ ಮಲ್ತಿನ ನೆಟ್ಟು ಅರೇನೆ ಆರು ಪೂರ ಐತ ವ್ಯವಸ್ಥೆಯನ್ನು ಮಲ್ತೇರು ವ್ಯವಸ್ಥೆ ಬಂದಂಡ ಐತ ಪ್ಲ್ಯಾನ್ ಮಲ್ಪಾಯರು ಐತ ಪ್ರೊಜೆಕ್ಟರ್ ತೋಜಾಯರು ಮಾತಾಡಲ ಈತ ಏಲ್ ಮಾಲ್ಗೆದ ಬಿಲ್ಡಿಂಗ್ ಎದುರು ಕಮರ್ಷಿಯಲ್ ಐದು ಬೊಕ್ಕ ಮೂಜಿ ಹಾಲ್ ಒಂದು ಮಾತ ಬಣ್ಣದ ತೋಜಾಯರು ತೋಜಾದ ಅವು ಎನ್ನ ಎನ್ನ ಆಫೀಸಿಗೆ ಬತ್ತೇರು ಒರಿಯೇ ಎನ್ನ ಆಫೀಸಿಗೆ ಇದ್ದಾಲ ಸುರು ಬರ್ಪಿನತ್ತ ದುಮ್ಮಂಚಲ ಬರೋಂದಿಲ್ಲೇರು ಆಂಡ ಆಫೀಸು ಒರಿಯೇ ಬತ್ತ ಬಂಡೇರು ಸದನ್ನ 100 ಕೋಟಿಗೆ ಪ್ರಾಮಿಸ್ ಬಲ್ದೇನು ಬಾಕಿದಕ್ಲು 25 ಕೋಟಿ ಮುಟ್ಟಯ್ಯ ಅನ್ ಪಾಡುವೆ ಒಂದು 6 ಪಂತಿನ ಪಾತ್ರ ಅಂಚಿನ ಅಂಚಿನ ಒಂಜಿ ಮೇರು ವ್ಯಕ್ತಿತ್ವದ ವ್ಯಕ್ತಿತ್ವ ಯಾನ ಏರೆಲ್ಲ ತೂತುಜಿ ಪ್ರಕಾಶ್ ಶೆಟ್ಟರ್ ಒಂಜಿ ಆ ಸ್ಟೈಲ್ ಆರ್ನ ಸ್ಟೈಲೇ ಬೇತೆ ಇದು ಮೋಹನ್ ಆಲ್ವರೆ ಬೇಜಾರವು ಅಂಡ ಪ್ರಕಾಶ್ ಶೆಟ್ಟರ್ ಬಂಡ ಪ್ರಕಾಶ್ ಶೆಟ್ರಿ ಅವು ಒಂಜಿ ಆ ಒಂಜಿ ಒಂದು ಸ್ಕಾಲರ್ಶಿಪ್ ಕೊರ್ಪಿನ ಕ್ರಮ ಅವಾರ್ಡ್ ಎಂಚಿನನೇ ಅವಾರ್ಡ್ ಮಾತೇನಲ್ಲ ಬೊಕ್ಕ ಐಕಾಲ ಹರೀಶ್ ಶೆಟ್ರು ಐಕಾಲ ಹರೀಶ್ ಶೆಟ್ರು ಬತ್ತೀನಿ ಬತ್ತೀನಿ ವಿಶ್ವ ಬಂಟ ವಿಶ್ವದ ಜಾಗತಿಕ ಬಂಟ ಸಮ್ಮೇಳನದ ಅಧ್ಯಕ್ಷರಾದ ಅವು ಎಂಚಿನ ತೋಜಾದ ಪೋಯಿರು ಅವು ಜೆತ್ತಿತ್ತನು ಅವದಲ್ಲಿ ಜೀವನ ಎತ್ತಿಜಿ ಜಯಪಾಲ್ ಶೆಟ್ರು ಇದು ಬೊಕ್ಕ ಜಯರಾಮ್ ಶೆಟ್ರು ಪಲ್ಲಿ ಅಕ್ಲು ಅಧ್ಯಕ್ಷರಾದಿತ್ತು ನಕ್ಲು ಅಕ್ಲು ಮಲ್ತದೇರು ಕೆಲಸ ಐಡ್ ಬೊಕ್ಕ ಅವು ಜೆತ್ತಿತ್ತನು ಈತ ಹರೀಶ್ ಶೆಟ್ರು ಮತ್ತೆ ಬೊಕ್ಕ ಅವು ಓಡೆಗೆ ಎತ್ತನು ಗೊತ್ತುಂಡ ಈತ ಐಕಾಲ ಹರೀಶ್ ಶೆಟ್ನ ಮುಖ ಏರ್ನೇ ಅವಡು ಕಲೆಕ್ಷನ್ ಮಲ್ತದ ಒಂಜಿ ಜೋಕ್ಲಿಗೆ ಈತ ಪಟ್ಟಣ ಮಂಡದನ್ನು ಸುಲಭದ ಕೆಲಸರ ಒಂಜಿ ಏರೆಲ್ಲ ಅವೇನು ಅರ್ಥ ಮಲ್ಪಾದ ಒಂಜಿ ಒಂಜಿ ಮಲ್ಪುನ ಮಂಡ ಮಲ್ಲ ಯೋಗದನೆ ಬೇಲೆ ಅಂಜೇನೆ ಡೋನರ್ ನಕಲು ಮಸ್ತ್ ಜನ ಉಳ್ಳೇರು ಯಾನು ಹೆಚ್ಚು ಪಾತ್ರ ಅಜ್ಜಿ ಮಾತೆಲ್ಲ ಚಂದ್ರ ಸಣ್ಣನ ಅಕ್ಲ ಟೀಮು 12 ಚಂದ್ರ ಸಣ್ಣನ ಇಂತ ಈ ಕಾರ್ಯ ಬೇಕಾರಿ ಈ ಸನ್ಮಾನನು ತೂನಗನೆ ಯಾನು ಪಂಡತ್ತ ಎಂಗೆ ಇಂಚಿನ ಸನ್ಮಾನ ಇನ್ಮುಟ್ಟ ದಿಕ್ಕದ ಅರೆ ನಿಜವಾದ ಅಕ್ಲ ಕೂಟೋಗಿ ಮಲ್ಲ ಮಟ್ಟದ thanks ಅಂತ ಪಂಡದು ಮಾತೆರಗಳ ಉಡಲ್ಜಿಂದ ಸೊಲ್ಮೆನ್ ಸನ್ನದೇನ 2 ಪಾತ್ರ ಅಂತ ನಮಸ್ಕಾರ. ಜೈ ಹಿಂದ್, ಜೈ ಕರ್ನಾಟಕ. International buns welfare ಟ್ರಸ್ಟ್ದ ಸ್ಥಾಪಕಾಧ್ಯಕ್ಷರು A Sadananda ಶೆಟ್ರು. ಜಗತ್ತಿನ ಶ್ರೇಷ್ಠ ಸಂಪತ್ತು ಮಾನವನ ವ್ಯಕ್ತಿತ್ವದಲ್ಲಿ ಅಡಗಿದೆ ಪಂಪಿನ ಪಾತೆರುಗು ಪೂರಕವಾದ ಜೀವನ ಮಂತೊಂದು ಬೈದಿನಾರು ಎ ಸದಾನಂದ ಶೆಟ್ರು. ನಮ್ಮ ಮಂತಿನಂಚಿನ ಮನಾದಿಗೇನು ಬಾರಿ ಪ್ರೀತಿಡು ಸ್ವೀಕಾರ ಮಂತದು ಭಾವುಕ್ಯರಾದ ಪಾತೆರಿಯರು ಉಡಲು ಜಿಂಜಿದು ಬತ್ತಂಡು ಸದಾನಂದ ಶೆಟ್ರು ಒಂಜಿ ಪಾತೆರ ಪಂಡೆರು ಎನ್ನ ಅಕೇರಿದ ಸನ್ಮಾನ ಅಂದು ಆಂಡ ನಮ ದೇವರೆಡ ಪ್ರಾರ್ಥನೆ ಮನ್ಪುಗ ನನಲಾತ್ ಸನ್ಮಾನನ ಸ್ವೀಕಾರ ಮನ್ಪುನಂಚಿನ ಯೋಗ ಆರ್ನಪಾಲಿಗೆ ತಿಕ್ಕಡು ಆರೆಗೆ ಆರೆಗೆ ದೇವೇರು ಆಯುಷ್ಯ ಆರೋಗ್ಯನ ಕೊರಡು ಪಂಪಿನಂಚಿನ ಪ್ರಾರ್ಥನೆ ಮಂತೊಂದು ಹಿರಿಯರಾಣಿಂಚಿನ ಎ ಸದಾನಂದ ಶೆಟ್ಟರಿಗೆ ಕುಡರ ಉಡಲ್ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ನಾವು ಕಾರ್ಯಕ್ರಮದ ನನದುಂಬುಗು ಕುಡರಿ ನಮ್ಮ ಸಮಾಜದ ಮಿನ್ಕೊಂದಿಪ್ಪುನಂಚಿನ ಒಂಜಿ ಪ್ರತಿಭೆ MRG ಗ್ರೂಪ್ದ ಅಧ್ಯಕ್ಷರಾಯಿನಂಚಿನ ಡಾಕ್ಟರ್ ಪ್ರಕಾಶ್ ಶೆಟ್ರು ಮೇರೆನೆ ಮನಾದಿಗೆ ಮನ್ಪುನಂಚಿನ ಈ ಪೊರ್ತುಡು ಅರ್ನ ಅಭಿನಂದನೆದ ನುಡಿಸೇಸಿನ ಬಿರ್ಕೆರೆ ಬರೊಂದುಲ್ಲೇರು ನಮ್ಮ ತಾಲೂಕುದಾರೆ ಆಯಿನಂಚಿನ ಕರ್ನೂರು ಮೋಹನ್ ರೈಕುಲು. ನಮಸ್ಕಾರ. ಡಾಕ್ಟರ್ ಕೊರಂಗ್ರಪ್ಪಾಡಿ ಪ್ರಕಾಶ್ ಶೆಟ್ರನ ಅಭಿನಂದನೆ ಮಲ್ಪುನಂಚಿನ ಒಂಜಿ ಮಲ್ಲ ಯೋಗ ಎಂಕ್ ಕಡಲದಂಚಿನ ಆತು ವಿಶಾಲವಾಯಿನ ಸಾಧನೆನೇ ಒಂಜಿ ಬೊಗಸಡಿದೆತ್ತದೆ ಪಂಡ ಸಮಯದ ಒಂಜಿ ಲಿಮಿಟೇಷನ್ ಪನ್ಪುನಂಚಿನ ಅನಿವಾರ್ಯ ಒಂಜಿ ಸ್ಥಿತಿ ಬಂದುಲೆ ಒರಿ ವ್ಯಕ್ತಿನ ಸಾಧನೆನು ಒಲ್ಪಡ್ದು ಶುರು ಮಲ್ಪಡೊಂದು ಐನು ಪನ್ರನೆ ಸಾಧ್ಯ ಅರ್ನ ಬದುಕು ಆರಂಭದ ಜೀವನ ಸಾಮಾನ್ಯರ್ನ ಬದುಕು. 1959 ಇಸವಿ ಜುಲೈ 21ನೇ ತಾರೀಕಿಗೆ ಕೊರಂಗರಪಾಡಿ ಮಾಧವ ಶೆಟ್ರು, ಕೊರಂಗರಪಾಡಿ ದೊಡ್ಡಮನೆ ಮಾಧವ ಶೆಟ್ರು, ಅಂಚನೆ ಇರುವತ್ತೂರು ಹೊಸಮನೆ ರತ್ನಾಶೆಟ್ಟಿ ದಂಪತಿಲನ ಮಗೆಯಾದ ಪುಟ್ಟಿಯರು. 7 ಜನ ಜೋಕ್ಲು, 5 ಜನ ಆಣುಲು, 5 ಜನ ಪೊಣ್ಣುಲು, 2 ಜನ ಆಣುಲು. ಶಾಲೆಗೆ ನಡತೊಂದೇ ಪೋಂದಿತ್ತೀನಿ. ಬೈಲೂರ್ದ ಮಹಿಷಮರ್ದಿನಿದೆ ಶಾಲೆ, ಅಂಚನೆ ಉಡುಪಿದ್ದ Christian high school, PPC Udupi Poorna Prajna college, 4 mile 5 mile ನಡತದೆ ತನ್ನ ಕಾಲೇಜು ಜೀವನ ಮಲ್ತಿ ಬೊಕ್ಕ ಅರೆಗೆ ನನ್ನ ಊರುಡು ಒಯ್ಟಲ ವ್ಯಾಪಾರಡಾತಿ ಎಡ್ಡೆತ್ತಿ ದೂರದ ಬ್ಯಾಂಗ್ಳೂರ್ಗೆ ಪೋಯಿಂದ ನಿಘಂಟು ಮಲ್ತದ ಪೊಪ್ಪನ ಆಶೀರ್ವಾದತೆ ತಂದು 6 ಪತ್ತಿನಿ ಕೆಂಪು ಬಸ್ ಅವಳು ಜಪ್ಪುನಗ ವಿಪರೀತವಾಯಿನ ಚಳಿ. ಆ ಚಳಿಟ್ಟು ಆರು ಎಣ್ಣೀರು ಎಂಚಿನಾಂಡಲ ಮಾತೆಲ್ಲ ಸಹಿಸೊಂದು ಮುಲು ಬದುಕು ಮಲ್ಪೋಡು, ಮುಲು ದಾದಾಂಡಲ ಮಲ್ಪೋಡು. ಎಲ್ಲಿಯಪ್ಪನಗನೇ ಆರು ಮಲ್ಲ ಸಾಧನೆ ಮಲ್ತಿನಕ್ಲೇನು ತೂವೊಂದಿತ್ತೀನಿ. ಅಂಚಾವಡಿಯಾನ ಮಲಮಲ್ಲ ಬಿಲ್ಡಿಂಗನ್ನು ತೂದು ಇಂಚಿನೊಂಜಿ ಬಿಲ್ಡಿಂಗನ್ನು ದುಂಬುಗು ಕಟ್ಟೋಡೊಂದು ಪನ್ಪುನ ಯೋಜನೆ ಯೋಚನೆ ಆರ್ನ ಬಾರಿ ಎಲ್ಲಿಯಡು. ಕಾಲೇಜ್ ಉಡುಪನ ದಿನಟ್ಟೆ ಯಾರಿಗೆ ಬಿಸ್ನೆಸ್ದ ಬಗ್ಗೆ ಯಾರು ಎನ್ನ ಕಡೆ ಡಿಗ್ರಿ ಡುಪ್ಪನಾಗನೇ ಒಂದು ಎಲ್ಲಿಯ ಟಿಂಬರ್ ವ್ಯಾಪಾರ ಮಲ್ತಿನಾರ. ಐದು ಬೊಕ್ಕ ಬ್ಯಾಂಗ್ಳೂರ್ಗೆ 1982 ಪೋಯಿರು. 1983 ಇಸವಿಡು ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ 50,000 ರೂಪಾಯಿ ಸಾಲದೆ ತಂದು ಗೌರವ ಪ್ರಿಂಟಿಂಗ್ ಪ್ರೆಸ್ನ ಆರಂಭ ಮಲ್ತೀರ. ಆರ್ನ ಒಂಜಿ ಪಾತೆರ ಉಂಡು, ಒರಿ ನೀರಿಗೆ ಜಪ್ಪುಂಡ ಏತ್ ಆಳ ಉಂಡು ಒಂದು ತೂವೊಡಿಗೆ ಜತ್ತಿ ಬೊಕ್ಕ ಈ ಜೋಡು ಒಂದು ಮುಖ್ಯ. ಅಂಚನೆ ಒಂಜಾತ್ ಒಂಜಿ ಆಜಿ ತಿಂಗೊಲ್ದ ಅನುಭವಡು ಪ್ರಿಂಟಿಂಗ್ ಪ್ರೆಸ್ನ ಆರಂಭ ಮಲ್ತೀರಿ. ಆರಂಭ ಮಲ್ತದೆ ಕೆಲವೇ ಸಮಯಡು ಪ್ರಿಂಟಿಂಗ್ ಪ್ರೆಸ್ ಮೂಜಾಣ್ ಲಾಸ್ಟ್ ಗಾರಿಗೆ ಆರ್ನವ್ಲು ಕೆಲಸ ಒಂದೇ ಬೊಕ್ಕೊರಿಯ ಕರಿಯರ್ ಒಂದು ಆರ್ನ ಸಾಧನೆ ಒವ್ವೇ ಕ್ಷೇತ್ರದ ಉದ್ಯಮ ಮಲ್ತೇರಣ. 1987 ಮಾತಿರ್ಲಿಕ್ಕನೆ ಯಾನ್ಲ ಹೋಟೆಲ್ ಮಲ್ಪುಡು ಬಂಟೆ ಪನ್ಪುನ ಉದ್ದೇಶಡು ಜೆ ಪಿ ನಗರ ಜಯನಗರಡು Gaurav bar and restaurant open ಮಲ್ತಿರೊಂದು hotel ಉದ್ಯಮದ ಆರಂಭ. 1990 ಬಿರುಂಜಿ ಉದ್ಯಮ 10 ಲಕ್ಷ ಬಂಡವಾಳಡು ಆರು ಒಂಜಿ ಲೇಔಟ್ ರಿಯಲ್ ಎಸ್ಟೇಟ್ ಆರಂಭ ಮಲ್ತೀರ್. ಒಂದು ಈ ಮೂಜಿ ಉದ್ಯಮನ ಬೆರಿ ಬೆರಿ ಮಲ್ತೀರ್ ಒಂದು ಸಾಧನೆ. ಪೋಯಿನ ಒಂಜಿ ಬ್ಯಾಂಗ್ಳೂರು ಪೋದು ಒಂಜಿ 7 ವರ್ಷಡು ಈ ಮೂಜಿ ಉದ್ಯಮದ ಆರಂಭ ಅಂಡ್ ಐದು ಬೊಕ್ಕ ಆರ್ನ ಬದುಕಡು ಮಲ್ಲ ಸಾಧನೆ ಒವೊಂದು ಕೆಂಡ 1997 ರಾಷ್ಟ್ರೀಯ ಕ್ರೀಡಾಕೂಟ 4ನೇ ರಾಷ್ಟ್ರೀಯ ಕ್ರೀಡಾಕೂಟ ಮಲ್ತೀರ್. ಬಂಜಾರ ಹೋಟೆಲ್ 85 ಸೀಟ್ ಹಿಡಿದು ಸುಮಾರು 185 ಸೀಟ್ ಕುಲ್ನಾಥ ಮಲ್ಲ ವಿಸ್ತಾರ ಮಲ್ತೀರ್. ಜೆ ಎಚ್ ಪಾಟೀಲ್ರು ಕ್ರೀಡಾಕೂಟದ ಕ್ಯಾಟ್ರಿಂಗ್ ಕೊರ್ನಾಗ ಅರಡೈತೀನಿ ಸುಮಾರು 55 ಜನ ಅಂಡ 1,000 ಜನ ಕೆಲಸದ ಬೋಡು ಐನು ಪೂರ ಒಟ್ಟು ಮಲ್ತದ್ದು ಸುಮಾರು 1 ತಿಂಗಳು ಸುಮಾರು 30 ದಿನ ನಡತಿನಂಚಿನ ಕ್ರೀಡಾಕೂಟಗೆ ಮಾತೆರೆಗಳು 20,000 ಜನಕ್ಕೆ ದಿನಕ್ಕೆ ಊಟೋಪಚಾರ ಕೊಡ್ದು ಬಂಜಾರ ಅವೊಂಜಿ ಬ್ರ್ಯಾಂಡ್ ಅಂಡ್ ಒಂದು ಸಾಧನೆ ಬಂದುಲೆ. ಐದು ಬೊಕ್ಕ 1993 ಮಣಿಪುರದ ಇಂಪಾಲಡು 5ನೇ ನ್ಯಾಷನಲ್ ಕ್ರೀಡಾಕೂಟ ನಡತಾನೆ. ಐಕ್ಲ ಬಂಜಾರ ಗ್ರೂಪ್ದನೇ ಊಟೋಪಚಾರದ ವ್ಯವಸ್ಥೆ ನಿಶ್ಚಯ. ಇಂಪಾಲ ಅವಳು ಉಗ್ರಗಾಮಿಲ್ನ ಪೋಡಿಗೆ ಮುಲ್ಪರ್ದು 1,000 ಜನ ಅವಲ್ಲ 20,000 ಜನತ 30 ದಿನತ ಮಲ್ಲ ಒಂಜಿ ಚಾಲೆಂಜ್ ಆಣ್ ಐನುಲ ಬಾರಿ ಪೊರ್ಲುಡು ಬಾರಿ ವ್ಯವಸ್ಥೆಡು ಮಲ್ತಡು ಇಡೀ ಭಾರತಡೆ ಬಂಜಾರದ ಬ್ರ್ಯಾಂಡ್ ಮಲ್ಲ ಸುದ್ದಿಯಾಣ್. ಇಲ್ಲಡು ಜೊತೊಂದು ಮಾಡದ ಇಡಿಟ್ಟು ಆರು ಬಾನಡು ಸ್ಟಾರ್ ನಕ್ಷತ್ರ ತೂವಂತೀನಿ. ರಡ್ಡು ಸಾರತ್ತ ಒಂಜಿಟ್ಟು ಬ್ಯಾಂಗ್ಳೂರುಡು gold pinch star ಹೋಟೆಲ್ನ ಆರಂಭ ಮಲ್ತೀರ. ರಡ್ಡು ಸಾರತ್ತ ಒಂಜಿಟ್ಟು ಬ್ಯಾಂಗ್ಳೂರ್ಡಾದ ರಡ್ಡು ಸಾರತ್ತ ಐನೆಟ್ಟು ಕುಡ್ಲಡು ಗೋಲ್ಡ್ ಪಿಂಚ್, ಐದು ಬೊಕ್ಕ ಪಿರ ತುಯಿನೇಜರ್ ಸ್ಟಾರ್ ಹೋಟೆಲ್ ಬಾಂಬೆಡು ಗೋವಡು ದೆಲ್ಲಿಡು ಅಂಚನೆ ಬ್ಯಾಂಗ್ಳೂರ್ದ airport road R T ನಗರಡು ಇಂಚ ಮಲ್ತೊಂದೇ ಪೋಯಿರು. ಒಂದು ಆರ್ನ ಉದ್ಯಮ ಕ್ಷೇತ್ರದ ಸಾಧನೆ. ಬಂದುಲೆ ರಡ್ಡು ಸಾರತ್ತ 19 ಪ್ರಕಾಶ್ ಅಣ್ಣಗೆ ಅಜಿಪ್ಪನೇ ವರ್ಷ. ಆ ಕಾರ್ಯಕ್ರಮ ಭಾರಿ ಅದ್ಭುತವಾಯಿನ ಕಾರ್ಯಕ್ರಮ. ಗೋಲ್ಡ್ ಪಿಂಚ್ ಸಿಟಿ ಕುಡ್ಲದ gold pinch city ಆನೆ 50,000 ಜನ ಒಟ್ಟಾತೀನಿ. ಒಂದೊಂಜಿ ದಾಖಲೆ. ಆರೆಗೌಲು ಆರ್ನ ಶಕ್ತಿ ಪ್ರದರ್ಶನ ಮಲ್ತಿದಿನತ್, ಆರ್ನ ಪ್ರೀತಿದಿದ್ದು, ಆರ್ನ ಬಗ್ಗೆ ಅಭಿಮಾನದಿದ್ದು ಒಲ್ಪಲ್ಪಡ್ದು ಊರೊಡ್ದು ದೇಶ ವಿದೇಶಡ್ದು 50,000 ಜನ ಒಟ್ಟಾರೆ. ಅವೊಂಜಿ ಭಾರಿ ಅದ್ಭುತವಾಯಿನ ಕಾರ್ಯಕ್ರಮ. ಅಡೆ ಮುಟ್ಟ ಒರಿ ವ್ಯಕ್ತಿಗೆ ಒಂಜಿ ಸನ್ಮಾನ ಆತಂಡ ಒಂಜಿ ಅಭಿನಂದನ ಕಾರ್ಯಕ್ರಮ ಆತ ಗೌಜಿಡು ಓಡೆಲ್ಲ ನಡತಿಚ್ಚಿ. ಆನಿ ಅರಿಯನ್ಯರ್ ಸಮಾಜದ ಭಾರಿ ಮಲ್ಲ ಋಣ ಉಂಡು. ಆತನೇಟ ಏತೋ ಸಮಾಜ ಸೇವೆಯನ್ನು ಮಲ್ದೇರೆ. ಅಂಡ ಇಂಕ ಸಮಾಜದ ಋಣ ಉಂಡು ಪಂಡದು ತೆರಿದು ರಡ್ಡು ಸಾರತ್ತ 13 ಎನ್ನೇರು ದುಂಬುದ ವರ್ಷ 1 ಕೋಟಿ ರೂಪಾಯಿ ಅಸಹಾಯಕರಿಗೆ ಅಗತ್ಯ ತಿನ್ನಕ್ಲಿಗೆ ಕುರುಡು ಪಂಪುನ ನಿರ್ಧಾರ ಮಲ್ತದೆ. ಕರೀನ 4-5 ವರ್ಷಡು ಅವು ಸುರುತ ವರ್ಷನೇ 1.25 ಕೋಟಿ ಅಂಡ್ 2, 3, 4 ಐನಾದ ಕರಿ ವರ್ಷ 5 ಕೋಟಿ ರೂಪಾಯಿ ಪಟ್ಟಿಯರು. ರಡ್ಡು ಸಾರತ್ತ 750 ಜನಕ್ಕೆ 2750 ಜನ ಅಂಚನೆ ಅಜಿಪ್ಪ ಸಂಘ ಸಂಸ್ಥೆಯಲ್ಲಿ ಸುಮಾರು 10,000 ಜನ ಫಲಾನುಭವಿಗಳಿಗೆ ಈ ನೆತ್ತ ಸಹಕಾರ ತಿಕ್ಕಂಡು ಒಂಜಿ ಸರಕಾರ ಮಲ್ಪಂದಿನ ಒಂಜಿ ಸಂಸ್ಥೆ ಮಲ್ಪಂದಿನ ಅಂಚಿನ ಮಲ್ಲ ಕೆಲಸನ ಮಲ್ತಿನಾರು ಕೊರಂಗ್ರಪ್ಪಾಡಿ ಡಾಕ್ಟರ್ ಪ್ರಕಾಶ್ ಶೆಟ್ರ್. ಎಲ್ಲಿಟೆ ಒಂಜಿ ಆಸೆ ಆರ್ನ ಸುಮಾರು ಒಂಜಿ 5-10 ಸಾವಿರ ಜನಕ್ಕೆ ಉದ್ಯೋಗ ಕೊರಡು ಆಂಡ ಇತ್ತೆ 4-5 ಸಾವಿರ ಉಂಡು. ಅವು ಖಂಡಿತವಾದ್ಲ ದುಂಬಗ್ ಮಲ್ಲ ನಿರೀಕ್ಷೆಡುಲ್ಲೇರು. ಕುಳ್ಳಾಡು ಗೋಲ್ಡ್ ಪಿಂಚ್ ಸಿಟಿಟ್ ಭಾರಿ ಮಲ್ಲ ಒಂಜಿ ಟೌನ್ಶಿಪ್ ಆಪುಂಡು. I T park ಬರ್ಪುಂಡು, gold pinch hotel ಬರ್ಪುಂಡು, sports complex ಬರ್ಪುಂಡು, ಐತೊಟ್ಟುಗು residential villa, commercial villa, ಅಂಚೆ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್, ಆಸ್ಪತ್ರೆ, ಸ್ಕೂಲು, ಮಾಲು ಇಂಚ ಬೇತೆ ಬೇತೆ ಸುಮಾರು 50,000 50,000 ಜನಕ್ಕೆ ಕಾಸರಗೋಡು, ದಕ್ಷಿಣ ಕನ್ನಡ, ಉಡುಪಿ, ಶಿವಮೊಗ್ಗ ಜಿಲ್ಲೆದ ಸುಮಾರು 50,000 ಜನಕ್ಕೆ ಕೆಲಸ ಉದ್ಯೋಗ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಜವಾಬ್ದಾರಿನ ಪತೊಂದು ದುಮ್ಮಪೊಂದುಲ್ಲೆರ್. ಬಂದುಲೆ ಈತೈತೆ ಉದ್ಯಮ ಕ್ಷೇತ್ರಡ್ಲಂಚನೆ ಅರು ಹಿಲ್ಟನ್ ಅಂಚನೆ ಮ್ಯಾರಿಯಟ್ ಗ್ರೂಪ್ದ ಬ್ರಾಂಡೆಡ್ ಈತೆ ನವಿ ಮುಂಬೈಡಂಡ್ ದುಂಬುದ ದಿನಕ್ಲಿಡ್ ಸಕಲೇಶ್ಪುರ, ಪಾಂಡಿಚೇರಿ ಅಂಚನೆ ಪೂನಾ, ಹುಬ್ಳಿ ಇಂಚ ಬೇತೆ ಬೇತೆ ಕಡೆಟ್ ಅರ್ನ ಹೋಟೆಲ್ ಆ ಒಂದುಂಡು ಮಲ್ಲ ಯೋಜನೆಲುಂಡು. ನನಾತ್ ಜನಕ್ಲಿಗೆ ಕೆಲಸ ಉದ್ಯೋಗ ಕೊರ್ಪುನಂಚಿನ ಭರವಸೆನಾರು ಕೊಡ್ತೇರು. ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಆಶಾ ಪ್ರಕಾಶ್ ಶೆಟ್ಟಿ, ಮಗೆ ಗೌರವ್ ಶೆಟ್ರು, ಅಂಚನೆ ಮರ್ಮಲ್ ಅನುಷ್ಕಾ ಶೆಟ್ಟಿ ಇಂದು ಅರ್ನ ಸಂಸಾರ ಸಂಸಾರರಿಗೆ ಏಪಲ ಸಹಕಾರ ಕೊರೊಂದು ಅವತ್ತಂದೆ ನಮ್ಮ ಸಮಾಜದ ಬೇತೆ ಬೇತೆ ನಮ್ಮ ಬಂಟ ಸಂಘದ ಬೇತೆ ಬೇತೆ ಸಮಾಜ ಭವನಗಳಿಗೆ ವಿಶೇಷವಾಯಿನ ಕೊಡುಗೆ ಕೊರ್ನ ರೈಟ್ಲ ಜಾಗತಿಕ ಬಂಟ ಸಂಘಗಳ ಒಕ್ಕೂಟ ಅಂಚನೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಪೋಷಕರಾದರುಳ್ಳರು. ದೇವಿರ ನನಲಾತ್ ಸೇವೆ ಮಲ್ಪುನ ಒಂಜಿ ಭಾಗ್ಯನು ಭಗವಂತೆ ಕರುಣಿಸವಡು ಪನೊಂದು ಆರಿಗೆ ಡಾಕ್ಟ್ರೇಟ್ the ಮರತೆ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ 2024 ಗೌರವ ಡಾಕ್ಟ್ರೇಟ್ ಅಂಚನೆ 2013 ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಲ ಪಡೆತೇರೆ. ಪ್ರಶಸ್ತಿಲು ಏತೋ ಪಡೆತೇರಿ. ಅಂಡ ಮುಖ್ಯವಾಯಿನ ಬಂಟ ಸಂಘ ಬಂಟ್ವಾಳದ ಈ ವಿಂಶತಿ ಸಂದರ್ಭಡು ಯಾರಿಗೆ ವಿಶೇಷವಾದ ಗೌರವ ಮಲ್ತೊಂದು ದೇವರ ಆಯುರಾರೋಗ್ಯ ಭಾಗ್ಯನ ಕರುಣಿಸವಡೊಂದು ಪ್ರಾರ್ಥನೆ ಮಲ್ತೊಂದು ಈ ಮೋಕೆದ ಗೌರವ ಐತೆ. ಜೀವನದ ಕಲ್ಲು ಮುಳ್ಳುದ ತಾದಿನ ದೊಂಕೊಂದು ಜೀವನೋಡು ಎತ್ತರೆತ್ತರದ ಸ್ಥಾನಗೂ ಬತ್ತದೆ. ಕೇವಲ ನಮ್ಮ ಸಮಾಜಗೂ ಮಾತ್ರ ತಂದೆ ಅನ್ಯ ಸಮಾಜಗಳ ಆಸರೆಯಾದ ಇತ್ತೊಂದು ಜೀವನೋಡು ಮಲ್ಲ ಮಟ್ಟದ ಸಾಧನೆ ಮಂತನಂಚಿನ M R G ಗ್ರೂಪ್ದ ಅಧ್ಯಕ್ಷರಾಯನಂಚಿನ ಡಾಕ್ಟರ್ ಪ್ರಕಾಶ್ ಶೆಟ್ರೆಗ್ ಈತೆ ವಿಂಶತಿ ಗೌರವ. ಎಂಕಲ್ನ ಸಂಘದ ಅಧ್ಯಕ್ಷರೇ, ಸಂಭ್ರಮಾಧ್ಯಕ್ಷರೇ ಸದಾನಂದ ಚಂದ್ರಾಜ್ ಶೆಟ್ರು, ಡಾಕ್ಟರ್ ಮೋಹನ್ ಆಳ್ವೇರು ಅಂಚನೆ ಶಶಿಧರ್ ಶೆಟ್ಟಿ ಬರೋಡ ಮೊಕ್ಲೆನ ಎದುರು ಲೆತೊಂಬತ್ತದೆ. ಆಕಲ್ನ ಕೈಟ್ ಡಾಕ್ಟರ್ ಪ್ರಕಾಶ್ ಶೆಟ್ರಿಗೆ ಮಾನಾದಿಗೆ ಸಂದಾಯ ಮನ್ಪಾವಡು ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರು ಅಂಚನೆ ರಂಜನ್ ಕುಮಾರ್ ಶೆಟ್ರು ದುಂಬರುಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಸನ್ಮಾನಿಸುವೆವು ಪ್ರಕಾಶ ಶೆಟ್ಟರೇ, ನಿಮ್ಮ ಅನುಪಮ ಸೇವೆಯನರಿತು, ನಿಮ್ಮ ಅನುಪಮ ಸೇವೆಯನರಿತು ಸನ್ಮಾನಿಸುವೆವು ಪ್ರಕಾಶ ಶೆಟ್ಟರೇ, ನಿಮ್ಮನುಪಮ ಸೇವೆಯನರಿತು, ನಿಮ್ಮನುಪಮ ಸೇವೆಯನರಿತು, ಕೊಡುಗೆಯನರಿತು. ಬೆಲೆ ಬಾಳುವ ಬಂಗಾರದ ಬಾಳಿದು, ಬೆಲೆ ಬಾಳುವ ಬಂಗಾರದ ಬಾಳಿದು, ನೆಲೆಯನಿತ್ತಿರೇ ಬಹುಜನಕ್ಕೆ, ನೀವು ನೆಲೆಯನಿತ್ತಿರಿ ಬಹುಜನಕ್ಕೆ. ಕಲೆ ಸಂಸ್ಕೃತಿ ಸಾಮಾಜಿಕ ಸೇವೆಯ ಸಲ್ಲಿಸುವ ಧರ್ಮಿಷ್ಠರು ನೀವು, ಸಲ್ಲಿಸುವ ಧರ್ಮಿಷ್ಠರು ನೀವು. ಕಲೆ ಸಂಸ್ಕೃತಿ ಸಾಮಾಜಿಕ ಸೇವೆಯ ಕಲಿಸುವ ಧರ್ಮಿಷ್ಠರು ನೀವು. ಬಂಜಾರ ಪ್ರಕಾಶ ಶೆಟ್ಟರೇ, ಮಹಾದಾನಿಗಳೇ, ಮಹಾದಾನಿಗಳೇ ಪ್ರಕಾಶ ಶೆಟ್ಟರೇ, ನಿಮಗಿದು ನಮ್ಮ ಅಭಿನಮನ, ನಿಮಗಿದೋ ನಮ್ಮ ಅಭಿನಮನ. ಮಹಾದಾನಿಗಳಿ ಪ್ರಕಾಶ ಶೆಟ್ಟರೇ, ನಿಮಗಿದು ನಮ್ಮ ಅಭಿನಮನ, ನಿಮಗಿದು ನಮ್ಮ ಅಭಿನಮನ. ಸನ್ಮಾನಿಸುವೆವು ಪ್ರಕಾಶ ಶೆಟ್ಟರೇ, ನಿಮ್ಮನುಪಮ ಸೇವೆಯನರಿತು, ನಿಮ್ಮನುಪಮ ಸೇವೆಯನರಿತು. ಪ್ರಕಾಶ ಶೆಟ್ಟರೇ, ಮಹಾದಾನಿಗಳೇ, ಬಂಟ ಸಮಾಜದ ಮಗದಾನಿಗಳೇ ಪ್ರಕಾಶ ಶೆಟ್ಟರೇ, ನಿಮಗಿದು ನಮ್ಮ ಅಭಿನಮನ, ನಿಮಗಿದು ನಮ್ಮ ಅಭಿನಮನ, ನಿಮಗಿದು ನಮ್ಮ ಅಭಿನಮನ. ಸನ್ಮಾನಕ್ಕೆ ಉತ್ತರವಾದ ಡಾಕ್ಟರ್ ಕೊರಂಗ್ರಪಾಡಿ ಪ್ರಕಾಶ್ ಶೆಟ್ಟಿರ್ದು ರಡ್ಡು ಪಾತ್ಯರು. ಬಂಟ್ವಾಳದ ಬಂಟ ಸಂಘ ವಿಂಶತಿ ಗೌರವದ ಈ ಒಂಜಿ 20ನೇ ವರ್ಷದ ಬಾರಿ ಒಂಜಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಚಾವಡಿ ಹುಲ್ದಿನಂಚಿನ ನಮ್ಮ ಮಾತಿರ್ನಲ್ಲ ಹಿರಿಯರು, ಎನ್ನ ಮಾರ್ಗದರ್ಶಕರು ಸದಾನು ಶೆಟ್ರೆ, ಜಾಗತಿಕ ಬಂಟ ಸಂಘದ ಅಧ್ಯಕ್ಷರು, ನಮ್ಮ ಮಾತಿರ್ನಲ್ಲ ಆತ್ಮೀಯರು ಐಕಳ ಹರೀಶ್ ಶೆಟ್ರೆ, ಮೂಡುಬಿದಿರೆ ಆಳ್ವ ಸಂಸ್ಥೆಯ ಸಂಸ್ಥಾಪಕರು, ನನ್ನ ಸಹೋದರ ಸಮಾನರಾಯನಂಚಿನ ಡಾಕ್ಟರ್ ಮೋಹನ್ ಹಾಳ್ವೆರೆ, ಬರೋಡ ಶಶಿಧರ್ ಶೆಟ್ರೆ, ಡಾಕ್ಟರ್ ಮಂಜುನಾಥ್ ಭಂಡಾರೆ, ಕಿಶನ್ ಶೆಟ್ರೆ, ಉಕ್ಕಾಡಿ ಪ್ರವೀಣ್ ಶೆಟ್ರೆ, ಚಾವಡಿ ಕುಲ್ಲಿನಂಚಿನ ಮಾತ ಗಣ್ಯರೇ, ಈ ಒಂದು ಕಾರ್ಯಕ್ರಮಕ್ಕೂ ಕೇಂದ್ರ ಬಿಂದು ಆಯಿನಂಚಿನ ಬಂಟ ಸಂಘ ಬಂಟ್ವಾಳದ ಅಧ್ಯಕ್ಷರಾಯಿನಂಚಿನ ಚಂದ್ರ ಶೆಟ್ರೆ, ಸಮಿತಿದ ಮಾತ ಕಾರ್ಯಕಾರಿ ಸಮಿತಿದ ಸದಸ್ಯರೇ, ಬೈದಿನಂಚಿನ ದೊಂಪುಡು ಕುಲ್ಲಿನಂಚಿನ ಮಾತ ನಮ್ಮ ಬಂಟ ಸಮಾಜದ ಬಾಂಧವರೇ, ಯಾನು ಓಲ್ಲ ವೇದಿಕೆಗೆ ಪೋದು ಜಾಸ್ತಿ ಪಾತ್ಯ ರುಜಿ ದೇವಣ್ಣಗ ಎಂಕೆ ಈ ಭಾಷಣ ಮಲ್ಪಂಡು ಪಂಡ ಒಂಚೂರು ಬಾರಿ ಪಿರಯಾನ ಮಾತೆಲ್ಲ ಗೊತ್ತಿತ್ತಿನ ವಿಷಯ. ಇನ್ನು ಈ ಸದಾನಂದ ಶೆಟ್ಟರು ಈ ಒಂಜಿ ವಯಸ್ಸಿಲ್ಲ ಈತ ಪೊರ್ಲದ ಒಂಜಿ ಪಾತೆರ ಪಾತೆರಿಯರು ಅಂಚಾದ ಯಾನು ಇನಿ ಎನ್ನ ಬದುಕುದ ಇವತ್ತಿನ 25ನೇ ವರ್ಷದ ಒಂಜಿ ಅನುಭವದ ಕೆಲವೇ ಕೆಲವು ಅಂಶ నేను ಪಾತ್ರೋಡು ಬಂದು ನಾನು ಇತ್ತೆ ಮೈಕದ ಎದುರು ಬತ್ತಿಬಕ್ಕ ತೀರ್ಮಾನ ಮಾಡ್ತೆ, ಈ ವೇದಿಕೆಡೆ ತೀರ್ಮಾನ ಮಾಡ್ತೆ. ಸುರುಕಾದ ಚಂದ್ರ ಶೆಟ್ಟು ಬೊಕ್ಕ ಇಡೀ ಸಮಿತಿದಗಲಿಗೆ ಎಲ್ಲೊಂಜಿ ಕೈದಿರ್ತದೆ ಆಗಲೊಂಜಿ ಒಂಜಿ ನಮಸ್ಕಾರ ಬಂತ. ಬಾರಿ ಪೊರ್ಲುದ ಸನ್ಮಾನ, ಬಾರಿ ಒಂಜಿ ಅರ್ಥಪೂರ್ಣವಾಯಿನ ಒಂಜಿ ಸನ್ಮಾನ. ಬಹುಶಃ ಸದಾನಂದ ಶೆಟ್ಟಿ ಅವರನ್ನ ಬದುಕಡು ಈತ ಪೊರ್ಲುದ ಸನ್ಮಾನ ಇದು ಮುಟ್ಟ ಸ್ವೀಕರಿಸಿದ್ವಿ ಎಂದು ಪಂಡ್ಯರು. ಆರು ಪಂಡಿ ಬೊಕ್ಕ ಆರ್ನ ಶಿಷ್ಯ ಯಾನ್ಲ ಪರೋಡಾಪುಣ್ ಪೊರ್ಲುದ ಸನ್ಮಾನ ಯಾನು ಭಾರಿ ಸಂತೋಷಪೂರ್ವಕವಾದ ಸ್ವೀಕಾರ ಮಾಡ್ತಿದೆ. ನಮ್ಮ ತುಳುನಾಡು ಈ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಮೂರು ಮಸ್ತ್ ಸಮಾಜ ಉಂಡು, ಮಸ್ತ್ ಜಾತಿ ಉಂಡು. ಈ ಜಾತಿದ ಮಧ್ಯಡುಂಜಿ ನಮ್ಮ ಬಂಟ ಜಾತಿ ಒಂದು ನಮಲವುಲ್ಲ. ಇನ್ನು ನಿಜವಾದ ಪನೋಡುನಾಡ ನಮ್ಮ ಒಂಜಿ ಬಂಟ ಜಾತಿಡು ನಮ್ಮ ಪುಟ್ಟದ ಅಂದು ಪಂಡ್ರೆ ನಂಗೆ ಸಂತೋಷ ಆವೊಂದುಂಟು. ಐಟ್ಲ ಯಾನೂರಿ ಬಂಟೆ ಬಂದು ಇಂಕೆ ಹೆಮ್ಮೆ ಅವರು ದೇಪಂಡ ಇನ್ನು ನಮ್ಮ ಬಂಟರು ಇನ್ನು ವಾ ಕ್ಷೇತ್ರಡು ಉಲ್ಲೇರು ಪಂಪಿನ ವಾ ಕ್ಷೇತ್ರಡು ಇಜ್ಜೇರು ಪನ್ಲಿಗೆ ಮಾತಾ ಕ್ಷೇತ್ರಡ ಬಂಟರು ಉಳ್ಳೇರಿ. ಇನ್ನು ಬಂಟೆಗೆ ನೀ ದೇಶ ಪರದೇಶರು ಒಲೆ ಪೋಂಡಲ ತಲೆದಿರ್ತದೆ ತೂ ಒಲಿ ದೇವಣ್ಣ ಅಂಚಿನ ಒಂಜಿ ಗೌರವ ಇನ್ನು ಬಂಟ ಸಮುದಾಯಗೊಂಡು ದೇಗೆ ನಮ್ಮ ಬಂಟ್ರಿ ಇಲ್ಲಿ ಮಾತಾ ಕ್ಷೇತ್ರಡು ಉಳ್ಳೇರು, ಮಾತಾ ಕ್ಷೇತ್ರಡು ಪುದರ್ಗೆ ತೊಂದೇರು. ಅಂಜಾವು ಬಂಡಾರಿಪ್ಪು, ರೈಯಿಪ್ಪು, ಶೆಟ್ಟಿಪ್ಪು, ಮಾರ್ಲಪ್ಪು, ಏರಿಪ್ಪು ಅಂಚಿನ ಒಂಜಿ ಗೌರವ ನಂಕೊಂಡು. 1973ನೇ ಇಸವಿ ಇಂಗಿತ್ತ ನೆನಪ ಒಂದುಂಡು. ಭೂಮಾಸಿಯುದ ಕಾಯುದ ಬಂಟು ಒಂಚೂರು ಕಂಗಾಲಾಯರು ಬಾತ ಬಾತ ಸಮಾಜದಗಲು ತೂಯರು ಮಲಮಲ್ಲ ಒಡೆತನ ಮಲಮೆಲ್ಲ ಜಮೀನುಪ್ಪನ ಈ ಬಂಟೆರು ನದಾದ ಮಲ್ಪೇರು ಪನ್ಪಿನ ಒಂಜಿ ಡಾಕ್ಟ್ರು ಹೇಳಿದ್ದು ಹಾಲು, ರೋಗಿ ಬಯಸಿದ್ದು ಹಾಲು ಪಣ್ಲಕ್ಕ ಕೆಲವು ಜವನೀರು ಆ ಪೊರ್ತುಡು ಎಂಚೆತ್ತಿರು ಅಂಚಿನಲ್ಲಕ್ಕೊಂದು ಪರವರು ಪೋಯರು, ಪರದೇಶ ಪೋಯರು. ಅಗಳು ಪೋನಾಗ ಅಂಚನೆ ಪೋತಿಜೇರು. ಇಡೀ ದೈವ ದೇವರನ್ನ ಅನುಗ್ರಹ ಮಾತಾ ಪಿತೃನ ಅಪ್ಪಮ್ಮನ ಆಶೀರ್ವಾದ, ಹಿರಿಯರನ್ನ ಮಾರ್ಗದರ್ಶನ, ಬಂಧು ಮಿತ್ರರನ್ನ ಪ್ರೀತಿ ಮಾತನ್ನ ಪತ್ತೊಂದು ಪೋಯಿರು. ಪೋನಗ ಹಲವಾರು ಕನಸು, ಎತೋ ಕನಸು ಕಾಣಲು ಪೋಯಿರು. ಯಾನ್ ಇಂಚೋಡು ಅಂಚೋಡು, ಯಾನ್ ಅಂಚ ಆಯ್ಬೊಕ್ಕ, ಯಾನ್ ಇಂಚ ಮಲ್ಪೋಡು ಪನ್ಪಿ ಏತೋ ಕನಸು. ಕನಸು ನನಸೋಡು ನಾಡ ಪೊಕ್ಕಡೆ ಕುಲ್ಲುಂಡು ಆಪುಜಿ. ಆಯ ಪರವೂರು ಪೋಯಿ ఆయన ಪ್ರತಿ ನಿಮಿಷ, ಪ್ರತಿ ಗಳಿಗೆ, ಪ್ರತಿ ದಿನ ಪ್ರಯತ್ನ ಪ್ರಯತ್ನ ಮಂತು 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 ಪ್ರಯತ್ನದೊಟ್ಟಿಗೂ ಅವು ಸಾಧನೆಯಾದ ಸಾರ್ಥಕತೆ ಆಂಡ್, ಸಾಧನೆಯಾದ ಪರಿವರ್ತನೆ ಆಂಡ್. ಎಂಚಾಣ ಪಂಡ ಖಂಡಿತ ಅಗಲಿಗೆ ಅಲ್ಪಲ ದೈವದೇವರನ್ನ ಅನುಗ್ರಹ ತಿಕ್ಕೊಂಡು, ಅಪ್ಪಮ್ಮನ ಆಶೀರ್ವಾದ ತಿಕ್ಕೊಂಡು, ಗುರು ಹಿರಿಯರನ್ನ ಮಾರ್ಗದರ್ಶನ ತಿಕ್ಕೊಂಡು, ಬಂಧು ಮಿತ್ರರನ್ನ ಆ ಒಂದು ವಾತ್ಸಲ್ಯ ಪ್ರೀತಿ ಮಮ್ಮಂತೆಲ್ಲ ತಿಕ್ಕೊಂಡು ಆಯನ ಕಾಡು ಆಯ್ ಉಂತುದು ಆಯ್ ಸನ್ಮಾರ್ಗದ ಸಂಪಾದನೆ ಮಲ್ಪಡ ಅಂದರೆ ಸನ್ಮಾರ್ಗದ ಸಂಪಾದನೆ ಮಲ್ತು ತೂಪೈ. ಇನ್ನು ಪೋಯಿನ ಎತೋ ಜನಕರು ಸನ್ಮಾರ್ಗದ ಸಂಪಾದನೆಗಳು ಮಲ್ತಾಡಿ ಎನ್ನ ಕಾರದ ಬಿತ್ತಿ ಏನು ಉಂತಿಯೇ, ಎನ್ನ ಪವಿತ್ರವಾಯಿನ ಈ ಒಂಜಿ ಪುಣ್ಯದ ಮಣ್ಣು, ಪವಿತ್ರವಾಯಿನ ಭೂಮಿ, ಎಂಕ್ ಜನ್ಮ ಕೊಡ್ತಿನ ನಾಡು, ಅಪ್ಪಮ್ಮನ ತೂಡು, ಅಪ್ಪಮ್ಮನ ಪೋಷಣೆ ಮಲ್ಪೊಡು, ದೈವದೇವರನ್ನ ಅನುಗ್ರಹ, ದೈವದೇವರನ್ನ ಚಾಕರಿ ಮಲ್ಪೊಡು, ಮಾರ್ಗದರ್ಶಕರ ಕುಡಪೋದು ಅಗಳ ಹಿತೈಷಿದ ಮಾರ್ಗದರ್ಶನ ಕೇನೋಡು, ಬಂಧು ಮಿತ್ರರನ್ನ ಪ್ರೀತಿಗೆ ಅಗಲೊಟ್ಟು ಬುಲಿಯೋಡು, ಅಗಲೊಟ್ಟು ಬೆರೆಯೋಡು, ಮಾತಿರನ್ನ ಒಪ್ಪಿ ಒಂದು ಅಪ್ಪಿ ಒಂದು ನಮ್ಮ ಊರಿಗೂ ಬತ್ತ. ಊರು ಬತ್ತಿಬಕ ಸಾಮಾಜಿಕ ಕ್ಷೇತ್ರ, ಶೈಕ್ಷಣಿಕ ಕ್ಷೇತ್ರ, ಧಾರ್ಮಿಕ ಕ್ಷೇತ್ರಗಳು ನಮ್ಮನ್ನು ನಮ್ಮ ತೊಡಗಿಸಲು ಶುರು ಮಾಡ್ತಾ. ಯಾನು ಖಾಲಿ ಪ್ರಕಾಶ್ ಶೆಟ್ಟಿನ ಬಗ್ಗೆ ಪಾತ್ರನತ್ತು ಮಾತಾ ನೀರು ಬಿಡಮ್ಮ ಬರ್ರಿ. ಸಂಪಾದನೆ ಅಂಡ್ ಸತ್ಕಾರ್ಯಗೂ ಉಪಯೋಗಿಸಾಂಡ್ ಐಟಿದಂಕಿತ ಸತ್ಕೀರ್ತಿ ಪಡೆದಿಲ್ಲ. ಆ ಸತ್ಕೀರ್ತಿ ನಮ್ಮ ಈ ಸನ್ಮಾನ. 25 ವರ್ಷ ಆಂಡೆ ಎಂಕ್ 40 ವರ್ಷೋಡು ಸನ್ಮಾನ ಶುರುವಾತಂದು 25 ವರ್ಷೋಡು ಏತ ಸನ್ಮಾನ ಆಂಡೆ ಸನ್ಮಾನ ಬೋರ್ಡ್ ಅಂದು ಕೆಲವು ಸರಿ ಆಪೋಣ. ಸನ್ಮಾನದ ಅವಶ್ಯಕತೆ ಇಜ್ಜಿ. ಮುಲ್ತ ಬನ್ ಸಂಘದ ಯೂತ್ ವಿಂಗ್ಲ ಭಾರಿ ಅಡ್ಡಿ ಕೆಲಸ ಮಾಡ್ತೊಂದುಲ್ಲೇರು. ಇನ್ನು ಏತೋ ನಮ್ಮ ಬನ್ ಸಮಾಜೋಡು ಯೂತ್ಸ್ ಉಲ್ಲೇರು, ಯುವಕರುಲ್ಲೇರು, ಅಗಲಿ ಮಾತ್ರ ಗುರುಸಿದ ಅಗಲಿ ಸನ್ಮಾನ ಮಲ್ಪಲಿ. ಬಹುಶಃ ಪ್ರಕಾಶ್ ಶೆಟ್ಟಿ ಅಗಲಿ ಪ್ರೇರಣೆ ಆವಡು ನಿಗಲು ಅಗಲಿ ಮಲ್ಪಲಿ ಸನ್ಮಾನ. ಎನ್ನ ಸನ್ಮಾನ ಇಂಕು ಖುಷಿ ಆಣಿ ಸನ್ಮಾನ ಮಲ್ಪುರ್ಚಿ ಪಣ್ಣಿ ಮಲ್ತಿನ ತಪ್ಪನ್ ಪನ್ಪಿನತ್ತೆ ನನ್ನ ನನ್ನ ಒಂಜಿ ವೇದಿಕೆಡು ಒರಿಯಾಗ ಸನ್ಮಾನ ಆಡ ಆ ವೇದಿಕೆಡು ಬೊಕ್ಕೊರಿಯಾಗ ಅವೇ ವೇದಿಕೆಡು ಅವೇ ಜನಕ್ಕೂ ಬೊಕ್ಕೊ ಬೊಕ್ಕ ಸನ್ಮಾನ ಆಪಿನ ಇಂಕ್ ಸಮತೋಜಿಚಿ. This is what my my feel. ಇನ್ನು ಮೋಹನ್ ಕರ್ನೀರು ಬಾರಿ ಪೊರ್ಲುಡು ಎನ್ನ ಪರಿಚಯ ಮಲ್ತ್ಕೊರಿಯರು. ಎನ್ನ ಮಾತ ಇತಿಹಾಸನೇ ಯಾರು ಪಂಡ್ಯರು ಹೆಂಗೆ ಪಂಡ್ರೆ ಇಂಚಿನ ಬರೀದಿಜಿ. 1997 99 ಎನ್ನ ರಡ್ಡು ನ್ಯಾಷನಲ್ ಗೇಮ್ಸ್ದ ನ್ಯಾಷನಲ್ ಗೇಮ್ಸ್ ಮಲ್ತದು ಬಂಜಾರ ರೆಸ್ಟೋರೆಂಟ್ ಬೊಕ್ಕ ಪ್ರಕಾಶ್ ಶೆಟ್ಟಿ, ದಕ್ಷಿಣ ಕನ್ನಡ ಜಿಲ್ಲೆದವರಿ ಪ್ರಕಾಶ್ ಶೆಟ್ಟಿ ಪನ್ಪಿನಿ 20,000 ಜನಕ್ಕೆ ಸ್ಪೋರ್ಟ್ಸ್ ಪೀಪಲ್ಗೂ 30,000 ದಿನ ಕ್ಯಾಟ್ರಿಂಗ್ ಮಲ್ತೆಗೆ, ಮಣಿಪುರ ಇಂಪಾಲ ಮಲ್ತೆಗೆ, ಬ್ಯಾಂಗ್ಳೂರು ಮಲ್ಪೆಗೆ ಬಂದು ಮಲ್ಲಪುದರ ಅಂಡೆ ಏರಿಂಕು ಮಾರ್ಗದರ್ಶಕರು ಸದಾನಂದ ಶೆಟ್ಟರು. 6 ಮಲ್ತಿನ ಕ್ಯಾಟ್ರಿಂಗ್, ಮೈನಕ್ಕ ಮಲ್ತಿನ ಕ್ಯಾಟ್ರಿಂಗ್ ಅಗಲ ನಾನು ತೂದು ಕಲ್ತದು ಎಂಕ್ ಮಲ್ಪಿರಾಂಡ್. ವೇದಿಕೆಡು ನಿಗುಲು ನೆನಪೋಡು ಇಂಚ ನಮ್ಮ ಏರು ಜೀವೋಡು ಉಳ್ಳೇರು ಬದುಕುದುಳ್ಳೇರು ಅಗಲ ಮಾತ್ರ ಪುದರ್ ಪನ್ಪಿನತ್ತೆ ವೇದಿಕೆಡು ಏರು ಇಜ್ಜೇರು ಏರು ನಮ್ಮ ಸಮಾಜಗೂ ನಮ್ಮ ಪೂರ್ವಜರು ಮಾತ ಸಮಾಜಗೂ ಏರು ದುಡಿದೇರು ಏರು ಕೆಲಸ ಮಾಡಿದೇರು ಈ ಸಮಾಜದ ಗೌರವ ಘನತೆಯನ್ನು ಏರು ಒಲಿಪೊಂದು ಪೋಯ್ತಾರೆ ಅಗಲನ್ನ ರಡ್ಡು ನೆನಪುದಾರ್ ನೆನಪಾಲ್ಪಲೆ. ಸುಂದರರಾಮ್ ಶೆಟ್ಟಿ ಇಜ್ಜೇರ, ಆರ್ ಎನ್ ಶೆಟ್ಟಿ ಇಜ್ಜೇರ, ಆರ್ ಎನ್ ಶೆಟ್ಟಿ ಉಳ್ಳೇರು, ಸುಂದರರಾಮ್ ಶೆಟ್ಟಿ ಉಳ್ಳೇರು. ಇನ್ನೀತ ಬಂಟ ಸಮುದಾಯಗೂ ಇನ್ನೀತ ಬಂಟರ ಭವನ ನಾಡ ಸುರು ಟುಪ್ಪುನು ಆರ್ ಎನ್ ಶೆಟ್ಟಿನ ಕೊಡುಗೆ, ಆರ್ ಎನ್ ಶೆಟ್ಟಿನ ಪುದರ. ಆರ್ ಎನ್ ಶೆಟ್ಟಿ ಇಂಕ್ ಮಾರ್ಗದರ್ಶಕರು, ಆರ್ ಇಂಕ್ ಪ್ರೇರಣೆಯರು ಅವನು ಯಾನ್ ನಿನ್ನ ಮತ್ತೊಂದುಲ್ಲೆ. ಬಂಟ ಸಮಾಜದಗಳು ಒಲ್ಲ ಬಂಟ ಸಂಘ ಕಟ್ಟುವೆ ಬಂದಾಗ ಎಡ್ಡೆ ಕೆಲಸಕ್ಕೂ ಮಲ್ತೊಂದುಲ್ಲೇರು. ಆ ಭಾಗದ ಬಂಟ ಸಮುದಾಯದ ಆರ್ಥಿಕವಾದ ಹಿಂದುಳಿದ ಪಾಪದಗಳಿಗೆ ಒಂದು ಸಹಾಯವು ಅಗಲಿಗೆ ಒಂಜಿ ಬದುಕಡು ಒಂಜಿ ಅಲ್ಪ ಒಂಜಿ ಮದುವೆ ಮಲ್ಪರಿಗೆ ಒಂಜಿ ಹಾಲು ಹಾಕೊಂಡು ಎಜುಕೇಷನ್ಗೆ ಒಂಜಿ ವಿದ್ಯಾಭ್ಯಾಸಗೂ ಆರೋಗ್ಯಗೂ ಒಂಜಿ ಆ ಬಂಟ ಭವನ ಸಂಪಾದನೆ ಆಗ್ತದೆ ಆಯ್ತು ಒಂತ ದುಡ್ಡು ಆ ಅಂಚಿನಗಳಿಗೆ ಪಟ್ಟರೆ ಸಾಧ್ಯ ಉಂಟು ಬಂಪಿನ ಒಂಜಿ ಉದ್ದೇಶದ ಒಂದು ಯಾರನ್ನ ಮಲ್ತದ್ದು ಪುಣ್ಯನ ಸ್ವಾರ್ಥವು ಎನ್ನ ಸಮಾಜನು ಎಂಕ್ ತೂರಾಪುಜಿ ಬಂಟರ ಸಂಘದ ತ್ರೂ ಅವೇನು ತೂವಾಡು ಅಗಲ್ನ ವಯ ಅಗಲ ಮುಖಾಂತರ ತೂವಾಡು ಬಂಪಿನ ಉದ್ದೇಶವನ್ನು ಯಾರನ್ನ ಕೊಡುಗೆ ಕೊಡೊಂದಿಲ್ಲ. ಕಾರಣ ಆರ್ ಎನ್ ಶೆಟ್ಟಿ ಇಂಕ್ ಪ್ರೇರಣೆ. ಅಂಚಿನ ಸುಂದರರಾಮ್ ಶೆಟ್ಟರು ವಿಜಯ ಬ್ಯಾಂಕ್ಡು ಸುಂದರರಾಮ್ ಶೆಟ್ಟರು ಚೇರ್ಮನ್ ಆದಪ್ಪನಗ ನಮ್ಮ ಆ ಟೈಮದ ಬಂಟ ಸಮುದಾಯದ ಸ್ಥಿತಿಗತಿ ಎಂಚೆತ್ತಿನ ಹೊರ ಆಲೋಚನೆ ಮಲ್ಪಲೆ ಹೊರ ಪಿರತುಳ್ಳಿ ನಿಗಲು ಆಲೋಚನೆ ಮಲ್ಪಲೆ ಎಂಚೆತ್ತ ನಮ್ಮ ಒಂಜಿ ಇಲ್ಲಾಗ ಒಂಜಿ ಬಂಟೆಯನ್ನು ಪಂಡದ ಒರಿ ಒಂಜಿ ಕೆಲಸ ಒರಿಯೋರಾಗ ಒಂಜೊಂಜಿ ಹುಡು ಎಂಪ್ಲಾಯ್ನ ನಾಡ್ದು ಎಂಪ್ಲಾಯ್ಮೆಂಟ್ ವಿಜಯ ಬ್ಯಾಂಕ್ ಕೊರಿಯರ್ನಲ್ಲಿ ನಾವು ಸುಂದರರಾಮ್ ಶೆಟ್ಟರು. ಆ ಕಾಲೋಡು ಬಂಟ ಸಮುದಾಯದ ಒಂಜಿ ಇಲ್ಲದ ಒಂಜಿ ದೀಪದ ಬತ್ತಿಗೆ ಅವನು ಅರ್ಲುಡುಂದಾಂಡ ಬೊಲ್ಪು ಕೊಡುಂದಾಂಡ ಐಕ್ ಎಣ್ಣೆ ಪಾಡಿನಾರು ಸುಂದರರಾಮ್ ಶೆಟ್ಟರು. ಅಂಚಿನ ಒಂಜಿ ಸಮಾಜಗೂ ಕಣ್ಣುದೆತ್ತದ ಎನ್ನ ಸಮಾಜ ಎನ್ನಗಳು ಮಗಳಿಗೆ ಒಂಜಿ ಕೆಲಸಕ್ಕೊಂಡ ಬಹುಶಃ ಆ ಕುಟುಂಬ ಉದ್ಧಾರ ಹಾಕೊಂಡು ಪನ್ಪಿನ ಒಂಜಿ ಎಡ್ಡ ಮನಸ್ಥಿತಿ ಒಂದು ಮಾತ ಬಂಡ ಸಮುದಾಯದಾಗಲಿಗೆ ಒಂಜಿ ಕೆಲಸ ಕೊರಿಯರು ಸಾವಿರಾರು ಜನ ಕೆಲಸ ಕೊರಿಯರು. ತುಳಿನಿ ವಿಜಯ ಬ್ಯಾಂಕ್ ರಿಟೈರ್ಡ್ ಆಯ್ನಾಗ ಜೋಕುಲು ಜೋಕುಲ್ನ ಪುಲ್ಲೆ ಜೋಕುಲು ಇನ್ನು ಡಾಕ್ಟ್ರು ಇಂಜಿನಿಯರ್ಸ್ ಉದ್ಯಮಿಲು ಏತ್ ಜನ ಉಳ್ಳೇರು. ಅಪ್ಪಣ ನಮ್ಮ ಸುಂದರರಾಮ್ ಶೆಟ್ಟಿನ ನೆನಪುಡ ಬರ್ಚೆ. ಸೊ ಸುಂದರರಾಮ್ ಶೆಟ್ಟರು, ಸದಾನಂದ ಶೆಟ್ಟರು, ಆರ್ ಎನ್ ಶೆಟ್ಟರು ಎಂಕ್ ಪ್ರೇರಣೆ ಪ್ರಕಾಶ್ ಶೆಟ್ಟರು, ಮೋಹನ್ ಆಳ್ವೇರು, ಐಕಳ ಹರೀಶ್ ಶೆಟ್ಟರು, ಒಕ್ಕೋಡಿ ಪ್ರವೀಣ್ ಶೆಟ್ಟರು, ಬರೋಡ ಶಶಿಧರ್ ಶೆಟ್ಟರು ನನ್ನ ದುಂಬುದ ಪೀಳಿಗೆಗೆ ಪ್ರೇರಣೆ ಅವಳು. ಬಂಟ ಸಮುದಾಯ ನಮ್ಮ ಒಗ್ಗಟ್ಟುಡು ಒಮ್ಮತುಡು ನಮ್ಮ ಬದುಕುಡು ಅಂದಂಡ ಒರಿಯನೋರಿ ಅನ್ಯೋನ್ಯವಾದ ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ತೊಂದು ನಮ್ಮ ಬಾಂಧತ್ವ ಬೆಳೆತೊಂದು ಇಡೀ ನಮ್ಮ ಓಲು ಇನಿ ಪರಊರುಪು ಪರದೇಶಪ್ಪಡು ಬಂಜರು ಮಾತ ಒಟ್ಟಾದ ಒಂಜಿ ಎಲ್ಲ ಸಮುದಾಯ ಒಂಜಿ ಎಲ್ಲ ಸಂಖ್ಯೆ ಅಲ್ಪಲ ಒಂಜಿ ಬಂಟ ಭವನ ಕಟ್ಟಿನ ಪಂಡ ಆತ ಸುಲಭದ ಕೆಲಸ ಆತ. ಅವನು ನಿಮ್ಮ ಮಲ್ತು ಮಾತ ಮಲ್ತೊಂದುಲ್ಲ ಸಂತೋಷ ಅವನುಂಡು. ಇಂಚನೆ ಒಂದು ದುಂಬುಗುಲ ನಡತೊಂದು ಪೋಡು ನೆಕ್ ನಮ್ಮ ಮಾತಿರಲ್ಲ ಕೈ ಜೋಡ್ಸಗ ಇದ್ಯಾನ ಸಾಗರ ಕೊಪ್ಪ ಶಿವಮೊಗ್ಗ ಎಲ್ಲ ಸಂಖ್ಯೆ ಬಂಚುಳ್ಳೇರು ಅಲ್ಪ ಮತ್ತೊಂದುಳ್ಳೇರು ಆಶಾ ಪ್ರಕಾಶ್ ಶೆಟ್ಟಿ ಭವನ ಬಂದು ಸೊ ಇಂಕ್ ನೆಟ್ಟು ಎನ್ನ ಪ್ರಚಾರ ಗೊತ್ತು ಖುಷಿ ಒಂದುಂಡು ಹೆಮ್ಮೆ ಒಂದುಂಡು. ನಮ್ಮ ಸಮುದಾಯ ಅಲ್ಪ ಒಂಜಿ ಬಂಡ ಸಂಘ ಮಲ್ಪಿಯರು ಅಲ್ಪ ಒಂಜಿ ಆರು ಜನಕ್ಕೂ ಅಗಲು ಕೆಲಸ ಆಗಲಿ ತೂಪಿನ ಪ್ರಯತ್ನ ಮಲ್ಪಿಯರು ಒಂದು ಸುಂತ ಖುಷಿ ಒಂದುಂಟು. ಸಮಾಜ ಬಾಂಧವರೇ, I think ಈ ಒಂದು ತೋಜುಡು ನಾನು ಜಾಸ್ತಿ ಪಾತಿರ ಪೂಪುಜಿಯಾನ ಎನ್ನ ಸಮಾಜ ಹೆಂಗೆ ಕೊಡ್ತೀನಿ ಜಾಸ್ತಿ ಕಡೆಗೆ ಬಂದ ಸಮಾಜ ಹಿಂಗೆ ಕೊಡ್ತೀನಿ ಜಾಸ್ತಿ, ಸಮಾಜ ಹಿಂಗೆ ಕೊಡ್ತೀನಿ ಜಾಸ್ತಿ, ಸಮಾಜ ನಾನು ಪ್ರೀತಿ ಮಲ್ತೀನಿ ಜಾಸ್ತಿ, ಯಾನ್ ಸಮಾಜಕ್ಕೆ ಏತು ಮಲ್ತೀನಲ್ಲ ಅವು ಕಮ್ಮಿ. ಎಲ್ಲ ಊರು ಸಾಮಾನ್ಯ ಕುಟುಂಬ, ಬಂಗದ ಬದುಕು, ಶಾಲೆಗೆ ಹೋದು ಶಾಲೆ ವಿದ್ಯಾಭ್ಯಾಸ ಮಲ್ತದೆ, ಕಷ್ಟದ ಕಾಲೇಜು ಮುಗಿತೊಂದು ಪರವೂರು ಪೊಯ್ಕೊಳ್ಳ ಪರವೂರು ಎನ್ನ ಕೈಪತ್ತದ ಎಂಕ ಪ್ರೋತ್ಸಾಹ ಸಲಹೆ ಕೊಡ್ನಗಳು ಎನ್ನ ಸಮಾಜದಗಳು ಪರವೂರ್ಲೇ ಇಂಕ ಆ ಸಹಾಯ ಮಲ್ತೇರು, ಮಾತ ಸಮಾಜದಗುಲ್ಲ ಅಗನೊಟ್ಟು ಮಲ್ತೇರು. ಸಮಾಜದ ಋಣ ಎಂಕ ಅಪ್ಪಲ ಉಂಡು, ಸಮಾಜದ ಋಣಮುಕ್ತ ನೋಡು, ಋಣಮುಕ್ತ ನೋಡು ಬಂದಿದೆ ಎಲ್ಲೆಲ್ಲಿ ಆ ಸಹಾಯ ಮಲ್ತೊಂದು ಬರೋದಿಲ್ಲ. ನೆಟ್ಟು ಆಡಂಬರ ಗತ್ತೆ, ಎನ್ನ ಪ್ರಚಾರ ಗತ್ತೆ, ಎನ್ನ ಖುಷಿக்கு ಎನ್ನ ಸಂತೋಷಕ್ಕೂ ನಾನು ಮಲ್ತೊಂದಿಲ್ಲ. ಮಾತಾ ಕುಳಿದಿನ ಹಿರಿಯರು ಗುರು ಹಿರಿಯರು ಓಲ್ಪೊಂಡ ಎನ್ನ ಸಮಾಜದಾಗಲ್ಲ ಪ್ರಾಯದಾಗಲ್ಲ ಕಾರ್ ಪತ್ತದ ಎನ್ನ ಈತೇಕೆಯನ್ನು ನಿಗಲ ಆಶೀರ್ವಾದ ಹೆಂಗೆ ಸದಾ ಒಪ್ಪೋಡು ಬಂದೆ. ವೇದಿಕೆಡು ಉಂತೊಂದಿಲ್ಲ ಮಸ್ತ್ ಜನ ಹಿರಿಯರು ವೇದಿಕೆದ ತೀರ್ಥಲೊಲ್ಲೇರು, ವೇದಿಕೆದ ಮಿತ್ತಲೊಲ್ಲೇರು. ನಿಗಲ ಆಶೀರ್ವಾದ ಹೆಂಗೆ ಸದಾ ಒಪ್ಪಡು ಬಂದು ಶಿರ ಬಾಗಿದಕ್ಕೆ ಏನೊಂದು ಬೈದಿನಂಚಿನ ಮಾತ ಸಮಾಜ ಬಾಂಧವ್ಯರುಗಳ ದೇವರ ಆರೋಗ್ಯ ಆಯುಷ್ಯ ಸಂಪತ್ತನ್ನು ಕೊಡ್ದು ನಮ್ಮ ಮಾತ ಒಮ್ಮತರು ಒಗ್ಗಟ್ಟುಡು ಪೊರುಳು ಖುಷಿಟ್ಟು ಸಂತೋಷಡು ಬದುಕೊಂದು ಪುಗ ಅಂತ ಬಂದು ಎನ್ನ ರಡ್ಡು ಪಾತ್ರ ಮಾಡಿಪ್ಪ. ಮಾನವ ಕುಲದ ಸೇವೆಯೇ ಜೀವನದ ಅತ್ಯುತ್ತಮ ಕಾರ್ಯ ಪಂಪಿನ ಪಾತೆರಗು ಪೂರಕವಾದ ಜೀವನದ ಪದ್ಧತಿಯೊಂದು ಬತ್ತದೆ ಜೀವನಡು ಯಶಸ್ವಿ ಆಯ್ನಂಚಿನ ನಮ್ಮ ಮಾತನೆಲ್ಲ ಪ್ರೀತಿದ ಡಾಕ್ಟರ್ ಪ್ರಕಾಶ್ ಶೆಟ್ರು ನಮ್ಮ ಮಾನಾದಿಗೆ ಸ್ವೀಕಾರ ಮಂತದು ಬಾರಿ ಪೊರ್ಲುಡೆ ಪಾತೇರಿಯರು ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸೊಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದುಂಬುಗು ಕುಡೋರಿ ಸಾಧಕಿ ಜಾಗತಿಕ ಬಂಟರ ಸಂಘಲಿನ ಒಕ್ಕೂಟದ ಗುರುಕಾರ್ರು ನಮ್ಮ ಮಾತಿನೆಲ್ಲ ಪ್ರೀತಿದ ಐಕಳ ಹರೀಶ್ ಶೆಟ್ರಿನ ಮನಾದಿಗೆ ಮನ್ಪುರಂಚಿನ ಪೊರ್ತು ಆರ್ನ ಅಭಿನಂದನೆದ ನುಡಿಸೇಸೆನು ಬೀರ್ಕೊಡು ಪಂದು ಶ್ರೀಯುತ ಅಶೋಕ್ ಪಕ್ಕಳರಡ ವಿನಮ್ರವಾದ ವಿನಂತಿ ಮಂತೊಂದುಲ್ಲ. ಶ್ರೀ ಗುರುಭ್ಯೋ ನಮಃ. ವಿಂಶತಿ ಸಂಭ್ರಮದ ಸನ್ಮಾನಿತರು, ಅನನ್ಯ ಅನುಪಮ ಅಸಾಧಾರಣ ಸಂಘಟಕರು, ಜಾಗತಿಕ ಬಂಟ ಸಂಘಗಳ ಒಕ್ಕೂಟದ ಗುರುಕಾರೆ ಐಕಳ ಹರೀಶ್ ಶೆಟ್ರು, ಛಲದ ಬಲದಿಂದ ಸಾಧನೆಯ ಸಾಕ್ಷಾತ್ಕಾರವನ್ನು ಹೊಂದಬಹುದು ಪಂಪನ ನಾನು ನೋಡಿದಲ್ಕ ಅಚಲ ಛಲ ಹಂಬಲದ ಬೆಂಬಲದೊಟ್ಟಿಗೂ ಒರಿ ಸಾಮಾನ್ಯ ಬಂಟೆ ಅಸಾಮಾನ್ಯ ಬಂಟೆ ಅದು ಸಮಾಜಡು ಎಂಟೆದೆಯ ಬಂಟೆ ಸಾರ್ವಭೌಮೆ ಐಕಳ ಹರೀಶ್ ಶೆಟ್ಟಿ ಪನ್ಪನ ಕೀರ್ತಿಗೆ ಪಾತ್ರರಾಯನ ಶ್ರೀ ಹರೀಶ್ ಶೆಟ್ಟರನ್ನ ಅಭಿನಂದನೆದ ಕಿರು ಪಾತೆರ. ದೇವಗಂಗೆ ನಂದಿನಿನ ಕಟಿ ಪ್ರದೇಶಡು ರಾರಾಜಿಸುನ ಕಟಿಲ್ದಪ್ಪೆ ಉಳ್ಳಾಲ್ದಿನ ಕೃಪಾಕಟಾಕ್ಷದ ಕುರ್ಮಿಲ್ಗುತ್ತು ಶ್ರೀಮತಿ ದೇವಕಿ ಶೆಟ್ಟಿ ಬೊಕ ಎಳತ್ತೂರು ಪಡುಮನೆ ರಾಮಣ್ಣ ಶೆಟ್ಟಿ ಭಾಗ್ಯವಂತ ದಂಪತಿಲ್ನ ಪುತ್ರರತ್ನ ಹರೀಶ್ ಶೆಟ್ರು. 5 ಜನ ಜೋಕುಲು, 4 ಆಣು, ಒಂಜಿ ಪೊಣ್ಣು, ಮೂಜಿ ಅಣ್ಣನೊಕುಲು, ಒತ್ತಿ ಅಕ್ಕ, ಕಡೆ ಕಂಜಿ ಹರೀಶ್ ಶೆಟ್ರು. ಅಜ್ಜನ ಇಲ್ಲು ಎಳತ್ತೂರು ಪಡುಮನೆ ಮೈಂದ ಶೆಟ್ರನ ಇಲ್ಲಲು ಬುಳೆಯರು ಅಜ್ಜೆ ಸಾಂಕಿನ ಪುಳ್ಳಿ. ಅಮ್ಮೆರು ನಿರರ್ಗಳವಾದ ಇಂಗ್ಲೀಷ್ ಪಾತ್ರನ ವಿದ್ಯಾವಂತೆ. 2 heads are better than 1 head ಅಂದ್ಯಪಲ ಹರೀಶನ್ನಗ್ ಪನೊಂದಿತ್ತನ ಪಾತೆರನು ನೆನೆಪ್ಪು ದೀದು ಯಾನು ಒರಿ ಯೋಚನೆ ಮಲ್ತಂದ ಸಾಧ್ಯಜ್ಜಿ ಸಮಾಜದೊಟ್ಟುಗು ಯೋಚನೆ ಮಲ್ಪುಡು ಪನ್ಪುನೇನು ಕಾರ್ಯಗತ ಕಂತದೆ ಮೆರೆಯಿನಾರ್. ಪ್ರಾಥಮಿಕ ಬೊಕ್ಕ ಹೈಸ್ಕೂಲ್ ಶಿಕ್ಷಣನು ಶ್ರೀಮಂತೂರದ ಶಾರದಾ ಸ್ಕೂಲ್ ಮಲ್ತೇರು. ಈ ಪೊರ್ತು ಗುರುಕುಲಾದ ಹರೀಶನನ್ನು ತಿದ್ದಿನಾರ್ ಚಂದೋ ಬ್ರಹ್ಮ ಡಾಕ್ಟರ್ ಶ್ರೀಮಂತೂರು ನಾರಾಯಣ್ ಶೆಟ್ರಿ. ಸುರುಳಿ ಬತ್ತಡು ಹರೀಶಣ್ಣನ ಬೆರಿಕ್ ಅಪಗಪಗ ಪೋಕುರಿಗೆ ಕೈ ತೊಂದಿತ್ತೇರು. ಆ ಪೆಟ್ಟು ಪುಳಿಯಾದಿತ್ತನಲ್ಲ ಬದುಕುಗವು ಚೀಪ್ಯಾಂಡು ಎನ್ನ ಸಾಧನೆದ ಪತೊಕ್ಕು ಎಂಕ್ ದೀಪಾಂಡು ಎಂದು ಹರೀಶನ್ನೇ ಏಪಲ ಪನ್ಪೇರು. SSLC ಪ್ರಥಮವಾದ ಸಂಘಟನೆ ಬೊಕ್ಕ ನಾಯಕತ್ವದ ಪರೀಕ್ಷೆಗೆ ಜತ್ತೇರು. ಈ ಪೊರ್ತುಗು ಪ್ರಥಮವಾದ ಎದುರ್ದ ವಿದ್ಯಾರ್ಥಿನೊಟ್ಟಿಗೂ ವಿದ್ಯಾರ್ಥಿ ನಾಯಕನ ಸ್ಪರ್ಧೆಡು ಸೋತೇರು. ಸೋಲೆ ಗೆಲುವುದ ಸೋಪಾನ ಪಂಡದ ನಂಬುದು ಪ್ರಥಮ PUC ಕೂಡ ವಿದ್ಯಾರ್ಥಿ ನಾಯಕನ ಸ್ಪರ್ಧೆ ಬತ್ತನೆ. ಅಪಗ ಕಾಕತಾಳೀಯವಾದ ಅವೇ ಹುಡುಗೆ ಮೇರ್ನ ಪ್ರತಿಸ್ಪರ್ಧಿ ಪ್ರಚಂಡ ವಿಜಯ ತಿಕ್ಕಂಡು ಆನಿದ ವಿಜಯದ ಬೊಕ್ಕ ದೇವೇರ್ನ ಆಶೀರ್ವಾದೊಟ್ಟಿಗೂ ಸದಾ ವಿಜಯನೇ ಹರಿಶಣ್ಣನ ಬದುಕಿಗೆ ಪ್ರಾಪ್ತಿಯಾಣ್. ಮಂಡ್ಯದ ಕುಶಾಲನಗರಡು NCC camp ಇತ್ತನು. ಶ್ಯಾಮ್ master ಐತ ಶಿಕ್ಷಕಿ. ಹರೀಶಣ್ಣನ ದೃಢಕಾಯತುವುದು ಈ ದೇಹಾದಾಢ್ಯ ಸ್ಪರ್ಧೆಗೆ ಭಾಗವಹಿಸೋಡು ನಿನ್ನ ದೇಹವನ್ನು ದಂಡಿಸೋಡು ಪಂಡೆ. ಆ ಮಾರ್ಗದರ್ಶನಡು ದೇಹಾದಾಢ್ಯ ಸ್ಪರ್ಧೆಗೆ ಭಾಗವಹಿಸಾರೆ ಅಣಿಯಾಯರು. 1982 ಇಸವಿಡು ಕರ್ನಾಟಕ ಕಿಶೋರ್ ಸ್ಪರ್ಧೆದ ವಿಜೇತೆಯರು. ಐದು ಬೊಕ್ಕ ನಿರಂತರವಾದ 3 ವರ್ಷ ವಿಶ್ವವಿದ್ಯಾನಿಲಯ ಮಟ್ಟಡು mister Mangaluru mister south Canara ಪ್ರಶಸ್ತಿ ಹರೀಶಣ್ಣನ ಪಾಲಿಗೆ ಒದಗದು ಬತ್ತನೆ. 1983 ಇಸವಿಡು ಜಮ್ಶೆಡ್ಪುರಡು ಭಾರತ್ ಕಿಶೋರ್ ಸ್ಪರ್ಧೆಡು ಭಾಗವಹಿಸಾದ ಆ ಬಹುಮಾನಡು ವಿಜೇತೆಯರು. ಮುಲ್ಕಿಡು ಸಾರ್ವಜನಿಕ ಸನ್ಮಾನ ಈ ಸನ್ಮಾನಡು ಅಕ್ಕ ಜಯಂತಿ ಅಕ್ಕ ಬೊಕ್ಕ ಪೊಪ್ಪ ಎದುರ್ದ ಸೀಟು ಕುಲ್ದಿತ್ತೇರು. ಬೊಳ್ಳಿದ ಕುದುರೆ ಕೊರೆದು ಸನ್ಮಾನ ಮಲ್ಪನಗ ಪೊಪ್ಪಣ ಕಣ್ಣದ ಅಂಚಿಡು ಆನಂದ ಬಾಷ್ಪ ಜತ್ತನು. ಈ ಕಣ್ಣೀರು ಎನ್ನ ಬದುಕಿಗೆ ಪ್ರೇರಣೆದ ಅಭಿಷೇಕ ಎಂದು ಎನ್ನದೆ ಐದು ಬೊಕ್ಕ ಬದುಕಿಡ ನಾನಾತ್ ಸಾಧನೆ ಮಲ್ಪೊಡೊಂದು ತೀರ್ಮಾನ ಮಲ್ತೇರು. 1983 ಇಸ್ವಿಡು all college students ಯೂನಿಯನ್ದ ಕಾರ್ಯದರ್ಶಿಯಾದ ಸೇವೆ ಮಲ್ತೇರು. 83 84 ಇಸ್ವಿಡು ವಿಜಯ ಕಾಲೇಜಿದ ಅಧ್ಯಕ್ಷ ಪದವಿಗೆ ವಿದ್ಯಾರ್ಥಿ ನಾಯಕರ ಪದವಿಗೆ ಸ್ಪರ್ಧೆ ಮಲ್ತೇರು. ಪ್ರಚಂಡ ವಿಜಯ ತಿಕ್ಕಂಡು ಪ್ರಾಯಶಃ ಮುಲ್ಕಿದ ಭವ್ಯ ಇತಿಹಾಸಡು ಆನಿ ಮುಟ್ಟ ಆ ವಿದ್ಯಾರ್ಥಿ ನಾಯಕಿ ಮಲ್ತನಂಚಿನ ಮೆರವಣಿಗೆ ನಾ ಭೂತೋಪನ್ನ ರೀತಿಯಲ್ಲಿ ನಡತಿನ ಪಂದ್ರೆ ಮಸ್ತ್ ಹೆಮ್ಮೆ ಆಪುಡು. ವಿದ್ಯಾರ್ಥಿ ನಾಯಕ ಅದು ವಿಶೇಷ ಸೇವೆ ಮಲ್ತೇರು. ಅಂಡ ಕಾಲೇಜು ಜೀವನಡು ಪೋಕುರಿತನ ಇತ್ತಂದು ಕುರ್ಮಿಲಿ ಕುಜಲ್ ಅಂಗಿಗೆ ರಡೇ ಬಟನ್ ಪಾಂಡ ಕ್ರಮ ಕೇಕಿಳ್ಳೊಂಜಿ ಹರೀಶ್ ಪನ್ಪನ ಬಂಗಾರದ locket bullet bike ಹರೀಶನ್ನೇ ಬತ್ತಂದ ಮಾತೆರೆಗೆ ಗೊತ್ತಾಪುಂಡು ಹರೀಶ್ ಶೆಟ್ಟಿ ಬತ್ತೆಯನ್. 85 ಕಾಲೇಜ್ ಆಂಡು 86 ಇಸ್ವಿಡು ಸ್ಪೋರ್ಟ್ಸ್ ಕೋಟಡು ಕಾರ್ಪೊರೇಷನ್ ಬ್ಯಾಂಕ್ಗೆ ಅರೆಗೆ ಅಡ್ಮಿಷನ್ ಆಂಡ್ ಅಂಡ ಪೋಕುರಿತನ ಇತ್ತಂಡೆ. ಹರೀಶಿ ಊರುಡೆ ಉಂತುಂದಂಡ ಬಂಗಾವು ಒಂದು ಎನ್ನದೆ ಪಲಯೆ ಸಚ್ಚನ್ನೇ ಬೊಂಬೈಗೆ ತುಂಪುವರು. 1987 ಇಸ್ವಿಡು ನೆರ್ಲಾಂಡ್ ಸೆಕ್ಯೂರಿಟಿ ಆಫೀಸರ್ ಆದ ಕೆಲಸ ತಿಕ್ಕಂಡು. 1988 ಇಸ್ವಿಡು ಬಾಲ್ಯದ ಗೆಳೆಯೆ ಕರ್ನಿರೆ ವಿಶ್ವನಾಥ್ ಶೆಟ್ಟನೊಟ್ಟಿಗೂ ಹೊಸೈಡ್ ಪ್ರಥಮವಾದ ಹೋಟೆಲ್ ಉದ್ಯಮ ಪ್ರಾರಂಭ ಮಾಡ್ತಾರೆ. 89 ಇಸವಿ ಕಟೀಲ್ ದಪ್ಪೆನ ಪರಮ ಭಕ್ತಿ ಕಟೀಲ್ದ ಆಟಗೊಬ್ಬವರೇ ಶುರು ಮಾಡ್ತಾರೆ. ಆ ನೀಡ್ದು ಇನಿಮುಟ್ಟ ಕರಿನ 35 ವರ್ಷಗಳು ನಿರಂತರವಾದ ಕಟೀಲ್ ದಪ್ಪೆನಂಚಿನ ಸೇವೆ ಮಲ್ಪನಂಚಿನ ಭಾಗ್ಯ ಹರೀಶ್ ಶೆಟ್ಟರ ಪಾಲಿಗೆ ಒದಗದ ಬತ್ತನೆ. ಧಾರ್ಮಿಕ ಸೇವೆ ಪನ್ನಗ ಕಟೀಲ್ದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಮುಖದ್ವಾರ ಅವಡೆ, ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಮುಖದ್ವಾರ ಅವಡೆ, ಕಟೀಲ್ದ ರಡ್ಡು ಬ್ರಹ್ಮಕಲಶಗೂ ಮುಂಬೈ ಸಮಿತ ಅಧ್ಯಕ್ಷೆಯಾದ ಸೇವೆ ಮಲ್ಪಂಚ ವಿಶೇಷ ಯೋಗ ಭಾಗ್ಯ ಬತ್ತನೆ. 1990 ಇಸವಿ ಹರೀಶನ್ನಗ್ 29 ವರ್ಷ ಪ್ರಾಯ. ಒಂಟಿ ಜೀವಗೂ ಬಾಳ ಸಂಗಾತಿಯಾದ ಬ್ರಹ್ಮಗಂಟುದ ಅನುಬಂಧ ಮಲ್ಪರೆ ಚಂದ್ರಿಕಾ ಅಕ್ಕ ಬತ್ತೇರು. ಅನ್ನದ ಗೊತ್ತು ಯಮುನಾ ಶೆಟ್ಟಿ ಬೊಕ್ಕ Raghu Shetty ಭಾಗ್ಯವಂತ ದಂಪತಿನ ಒರ್ತಿಯ ಮಗಲ್ನ ಚಂದ್ರಿಕಾನೊಟ್ಟಿಗೂ ಡಿಸೆಂಬರ್ 8ನೇ ತಾರೀಕಿಗೆ ನಿಶ್ಚಯ ಆಂಡ್ 1991ನೇ ವಿಸಿ ಮಾರ್ಚ್ ತಿಂಗಳದ 7ನೇ ತಾರೀಕಿಗೆ ಮುಂಬೈದ ಮಹಾಲಕ್ಷ್ಮಿದ ಕಾಯ್ತೊಲಪ್ಪನ ಲಾಲಾ ಲಜಪತ್ ರಾಯ್ ಕಾಲೇಜಿಡ್ ಬಾರಿ ಪೊರ್ಲುದ ಮದ್ಮೆ ನಡತನೆ. ಭಾಗ್ಯವಂತ ದಂಪತಿಲಿಗೆ ರಡ್ಡು ಜೋಕುಲು ಮಲ್ಲಯೇ ಅರ್ಜುನ್ ಇನಿ ಹರೀಶನರ್ದು ಮಲ್ಲ ಹೋಟೆಲ್ ಉದ್ಯಮಿ ಎಲ್ಲಾಲು ಎಲ್ಯಾಲು ಸನ್ನಿಧಿ ದೂರದ ಕೆನಡಾಡ್ ವಿದ್ಯಾಭ್ಯಾಸ ಮಲ್ತೊಂದುಲು. 91ನೇ ವಿಸೆಡ್ ದುರ್ಗಾ ಪರಮೇಶ್ವರಿ ಫೈನಾನ್ಸ್ ಸ್ಥಾಪನೆ ಮಲ್ತೇರಿ. 92 ವಿಶೇಷವಾದ ಸೇವೆ ಮಲ್ತೊಂದು ದುಂಪೋದು. 94ನೇ ಇಸ್ವಿ ಆನಗ ಆರ್ನ ಗೆಳೆಯೆ ಅಣ್ಣಪ್ಪ ಶೆಟ್ಟರೊಟ್ಟಿಗೂ ಬೊಂಬೈಡೆ 4 ಹೋಟೆಲ್ ಮಲ್ತೇರು. 5 ಬೊಕ್ಕ ಹೋಟೆಲ್ ಉದ್ಯಮಡು ಅಪ್ರತಿಮ ಸಾಧನೆ ಮಲ್ತೇರು. 95 ಕಟಿಲೇಶ್ವರಿ ಫೈನಾನ್ಸ್ದ ಬಾರಿ ಮಲ್ಲ ಕಾರ್ಯಕ್ರಮ ಮುಂಬೈದ ಬಂಟ್ ಸಂಘದ ಶ್ರೀಮತಿ ರಾಧಾಬಾಯಿ ತಿಮ್ಮಪ್ಪ ಭಂಡಾರಿ ಸಭಾಗೃಹ ನಡತಾನೆ. ಅವಳು ಅಲ್ಪದ ಅಧ್ಯಕ್ಷರು ಭುಜಂಗ ಶೆಟ್ಟರ್ನ ಕಣ್ಣಿಗೆ ಹರೀಶ್ ಶೆಟ್ಟರು ಬೊರಿಯರು. 98 ಕ್ರೀಡಾ ಸಮಿತ ಕಾರ್ಯಾಧ್ಯಕ್ಷ ಮಲ್ತೇರು. ಆ ನಿರ್ದ ಬೊಕ್ಕ ಬಂಟ್ ಸಂಘ ಮುಂಬೈದ ಕ್ರೀಡಾಕೂಟಗೂ ಒಂಜಿ ಹೊಸ ಅಧ್ಯಾಯದ ಶರ ಬರೆಯರು ಹರೀಶ್ ಶೆಟ್ಟರ್. 2000 2004 ಮೊಟ್ಟ ಬಂಟ್ರ ಸಂಘ ಮುಂಬೈಗೆ ಅಮೃತ ಮಹೋತ್ಸವ ಈ ಸಂದರ್ಭಡು ಬಿ ವಿವೇಕ್ ಶೆಟ್ಟರ್ ಅಧ್ಯಕ್ಷರು. ಆ ಪೊರ್ತಗೂ ಬಂಟ್ ಸಂಘಗೂ ಆಮೂಲಾಗ್ರ ಸೇವೆ ಮಲ್ತೇರು. 2005 ಸುಧಾಕರ್ ಹೆಗ್ಡರ್ನ ಕಾಲೋಡು ಶಿಕ್ಷಣ ಬೊಕ್ಕ ಸಮಾಜ ಕಲ್ಯಾಣ ಸಮಿತ ಕಾರ್ಯಾಧ್ಯಕ್ಷರು ಆಯರು. 2006 ಬಂಟ್ ಸಂಘದ ಉಪಾಧ್ಯಕ್ಷೆಯಾರು. ಒಟ್ಟುಡೆ ಜಾಗತಿಕ ಬಂಟ್ ಸಂಘ ಒಕ್ಕೂಟದ ಉಪಾಧ್ಯಕ್ಷೆಯಾದ ಸೇವೆ ಮಲ್ಪರೆ ಪ್ರಾರಂಭ ಮಲ್ತೇರು. ಕರ್ನಿಲೆ ವಿಶ್ವನಾಥ್ ಶೆಟ್ಟರೊಟ್ಟಿಗೂ ಸೇರಿದೆ ಶಿಕ್ಷಣ ಬೊಕ್ಕ ಸಮಾಜ ಕಲ್ಯಾಣ ಸಂಸ್ಥೆಗೆ ಹೊಸ ಅಧ್ಯಾಯ ಬರೆಯರು. ಬಂಟ್ ಸಂಘ ಮುಂಬೈಡು ವರ್ಷಗೂ 1 ಕೋಟಿ ರೂಪಾಯಿಗೆ ಮಿಗಿಲಾಯನಂಚಿನ ವಿದ್ಯಾರ್ಥಿ ವೇತನ ಕೊಟ್ಟನಂಚಿನ ಒಂಜಿ ಹೊಸ ಭಾಷೆನು ಐಕಳ ಹರೀಶ್ ಶೆಟ್ಟರು ಬರೆಯರು ಪಂಡ್ರೆ ಮಸ್ತ್ ಹೆಮ್ಮೆ ಆಪುಂಡು. 2008 ಬಂಟ್ ಸಂಘ ಮುಂಬೈಗೆ 85 ವರ್ಷ ದಿಂಜಿಂಡು ಹರೀಶನ್ನೇ 25ನೇ ಅಧ್ಯಕ್ಷ ಆದ ಸೇವೆ ಮಲ್ಪರೆ ಪ್ರಾರಂಭ ಮಲ್ತೇರು. ಬಂಟ್ ಸಂಘ ಮುಂಬೈಡು ಆಮೂಲಾಗ್ರ ಬದಲಾವಣೆ ಆಂಡು 25 ಕೋಟಿ ರೂಪಾಯಿ ಆನಿದ ಕಾಲೋಡು ಕೊಡುಗೆಯಾದ ಕೊಡುಗೈ ದಾನಿಲು ಕೊರಿಯರು. ಬಂಟ್ ಸಂಘ ವಿಶೇಷವಾದ ಪೊರ್ಲಾಡು ಬರಿಟ್ಟು ಶ್ರೀಮತಿ ರಂಜನಿ ಸುಧಾಕರ್ ಹೆಗ್ಡೆ ಸಮಾಜ ಕಲ್ಯಾಣ ಶಿಕ್ಷಣದ ಒಂಜಿ ಬಿಲ್ಡಿಂಗ್ ಸ್ಥಾಪನೆ ಆಂಡು ಇನಿಕ್ ಆ ಒಂಜಿ ಕಟ್ಟ ನೋಡ್ದು 50 ಲಕ್ಷ ರೂಪಾಯಿ ಬಂಟ್ ಸಂಘಗೂ ವಾರ್ಷಿಕ ಆದಾಯ ಉಂಡು ಪಂಡ್ರೆ ಹೆಮ್ಮೆ ಆಪುಂಡು. 2016 ಐಕಳ ಹರೀಶ್ ಶೆಟ್ಟರ್ನ ಸಾಮಾಜಿಕ ಸೇವೆಯನ್ನು ತೋದು ಕರ್ನಾಟಕ ರಾಜ್ಯ ಘನಸಿರಿ ಸರಕಾರ ವಿಶಿಷ್ಟವಾದಂಚಿನ ಪ್ರಶಸ್ತಿ ಕರ್ನಾಟಕ ರಾಜ್ಯದ ಮಲ್ಲ ಪ್ರಶಸ್ತಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರದು ಅರೆನೆ ಗೌರವಿಸಾಣ್. 5 ಬೊಕ್ಕ ನಂಗೆ ಮಾತಾ ಗೊತ್ತಿತ್ತಲೆಕ್ಕ 2017 ಜಾಗತಿಕ ಬಂಟ್ ಸಂಘಗಳ ಒಕ್ಕೂಟದ ಒಂಜಿ ಚುಕ್ಕಾಣಿನ ಪತ್ತೇರು. ಈ ನಿರಂತರವಾದ ಆಜಿ ವರ್ಷಡು ಆಜಿ ವಿಶ್ವಮಟ್ಟದ ಕಾರ್ಯಕ್ರಮ ಮಲ್ತದೆ ನಿರಂತರವಾದ ಸಮಾಜ ಸೇವೆ ಮಲ್ಪನ ಬಗ್ಗೆ ಇಡೀ ತುಳುನಾಡಿಗೆ ಪರಿಚಯ ಉಂಡು. 350 400 ಜಾತಿ ಮತ ಭೇದನು ಮರೆತದೆ ಇಲ್ಲಿ ಕಟ್ನವಲು ಸಹಕಾರ ಮಲ್ತೇರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ಗೆ ವಿಶೇಷವಾನಿಂಚಿನ ಪ್ರೀತಿನ ತ್ವಜ್ಪಾತನ ಐಕಳ ಹರೀಶ್ ಶೆಟ್ರು ನಮ್ಮ ಇನ್ನಿತ ಸನ್ಮಾನಿತರು. 20 ಸಂಭ್ರಮದ ಸನ್ಮಾನಿತರು ಐಕಳ ಹರೀಶ್ ಶೆಟ್ರು. ಬಾರಿ ಪೊರ್ಲುಡೆ ಅಭಿನಂದನೆದ ನುಡಿಸೇಸಿ ಬಿರ್ಕನಂಚಿನ ಅಶೋಕ್ ಪಕ್ಕಳರಿಗೆ ಸೊಲ್ಮೆ ಸಂದೈತಮಂತೊಂದು ಈತೆ ನಮ್ಮ ಸಮಾಜದ ಮಹಾನ್ ಸಾಧಕೆ ಊರೊರ್ಮೆ ಪುಗರ್ತೆ ಪಡೆಯಿನಂಚಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿನ ಮನಾದಿಗೆ ಮನ್ಪುನಂಚಿನ ಪೊರ್ತು ಸಂಭ್ರಮಾಧ್ಯಕ್ಷರು ಚಂದ್ರಾಸ್ ಡಿ ಶೆಟ್ರಿ, ಚಾವಟ್ಟಿ ಪುನಂಚಿನ ವಕ್ವಾಡಿ ಪ್ರವೀಣ್ ಶೆಟ್ರಿ, ಕರ್ನಿರೆ ವಿಶ್ವನಾಥ್ ಶೆಟ್ರಿ ದುಂಬತ್ತದ ಮನಾದಿಗೆ ಸಂದಾಯ ಮನ್ಪೊಡು ಸಂಘದ ಪದಾಧಿಕಾರಿ ಲೈನ ಲೋಕೇಶ್ ಶೆಟ್ರು ಬೊಕ್ಕ ಪ್ರತಿಭಾ ರೈಕುಲು, ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ರಮಾ ಎಸ್ ಭಂಡಾರಲು ಸೇರು ನೋಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ನಿಮಗಿಲ್ಮ ಸಮ್ಮಾನ ಐಗಳ ಹರೀಶಣ್ಣ ಬಂಟ ಕುಲರನ್ನ ಗುಣಚಿನ್ನ. ನಗು ಮುಗಿದು ಮೃದು ಮಧುರ ಮಾತಿನ ಬಂಧುಗಳ ನಗು ಮುಗಿದು ಮೃದು ಮಧುರ ಮಾತಿನ ಬಂಧುಗಳ ಬಗೆಯೊಲಿಸಿ ಮುನ್ನಡೆಸಿ ಚರಿಸಿ ಜಗದಗಲ ಬಗೆಯೊಲಿಸಿ ಮುನ್ನಡೆಸಿ ಚರಿಸಿ ಜಗದಗಲ ಹರಡಿರುವ ಬಂಟರನು ಸಂಘಟಿಸಿ ಮಿಗಿಲೆನಿಸಿ ಹರಡಿರುವ ಬಂಟರನು ಸಂಘಟಿಸಿ ಮಿಗಿಲೆನಿಸಿ ಕುಲದಿ ದಿಟ್ಟ ಸಗಿಸಿ ನಿಮಗೆ ನಿಮ್ಮ ಸಮ್ಮಾನ ಐಕಳ ಹರೀಶಣ್ಣ ಬಗೆಯುಲಿಸಿ ಮುನ್ನಡೆಸಿ ಬರಿಸಿ ಜಗದಗಲ ಹರಡಿರುವ ಬಂಟರನು ಸಂಘಟಿಸಿ ಮಿಗಿಲೆನಿಸಿ ಕುಲದಿ ದಿಟ್ಟ ಸಗಿಸಿ ಐಕಳ ಹರೀಶಣ್ಣ ನಿಮಗಿದೋ ಅಭಿನಮನ ಆ ಆ ವಿಂಶತಿ ಸಂಭ್ರಮದ ಸನ್ಮಾನಿತರು ಐಕಳ ಹರೀಶ್ ಶೆಟ್ಟಡ ಸನ್ಮಾನಗೂ ಉತ್ತರದ ಪಾತ್ರ. ಶ್ರೀ ಕ್ಷೇತ್ರ ಕಟೀಲ್ದ ಅಮ್ಮಗೆ ಸಾಷ್ಟಾಂಗ ವಂದನೆ ಸಲ್ಲಿಸಾದು ವೇದಿಕೆಡು ಅಧ್ಯಕ್ಷತೆ ವಹಿಸಿನಾರು ನಮ್ಮ ಸಮಾಜದ ಮಲ್ಲ ವ್ಯಕ್ತಿ ಡಾಕ್ಟರ್ ಮೋಹನ್ ಆಲ್ವೇರ್, ಮಂಜುನಾಥ್ ಭಂಡಾರ್ಲು, ಅಂಚನೆ ಶಶಿಧರ್ ಶೆಟ್ ಬರೋಡುಲ್ಲೇರು, ಒಕ್ವಾಡಿ ಪ್ರವೀಣ್ ಶೆಟ್ಟುಲ್ಲೇರು, ಕರ್ನೇರಿ ವಿಶ್ವನಾಥ್ ಶೆಟ್ಟುಲ್ಲೇರು, ಅಧ್ಯಕ್ಷರು ಚಂದ್ರಾಸ್ ಶೆಟ್ಟುಲ್ಲೇರು, ಕಿಶನ್ ಶೆಟ್ಟುಲ್ಲೇರು, ಅಧ್ಯಕ್ಷರನ್ನೊಟ್ಟಿಗೂ ಪುಗ್ಗೇಲ್ ಕುರ್ದು ಅರೆ ಸಪೋರ್ಟ್ ಮಲ್ದಂಚಿನ ಪ್ರಶಾಂತ್ ಡಾಕ್ಟರ್ ಪ್ರಶಾಂತ್ ಆಳ್ವೇರುಲ್ಲೇರು, ಅಂಚನೆ ಲೋಕೇಶ್ ಅಣ್ಣಲ್ಲೇರು, ಚೌಟೇರುಲ್ಲೇರು, ಪ್ರತಿಭಕ್ಕ ಅಂಚನೆ ರಮಕ್ಕಲ್ಲೇರು, ರಂಜನಾ ಅಣ್ಣಲ್ಲೇರು, ಯೂತ್ ವಿಂಗ್ದ ನಿಶಾಂತ್ ಆಲ್ವೇರ್ಲೇರು, ಮೂಲು ಮಾತಿರ್ನಲ್ಲ ಪರಿಚಯ ಮಲ್ದಿನಂಚಿನ ನಮ್ಮ ಬಂಟೇರ್ನ ಬಾರಿ ಮಲ್ಲ ನಿರೂಪಕರು ಉಲ್ಲೇರು, ಸತೀಶನ್ನೇ ಬಾರಿ ಶೋಕುಡು ಪದ್ಯ ಬಂದು ನಿದ್ರೆ ವೈದ್ ನಗಲಿಂಪುರ ಲಕ್ಕಾಯರು, ಅಂಚನೆ ಪಕ್ಕಲೇರುಲ್ಲೇರು, ಬಂಡಾರ್ಲುಲ್ಲೇರು, ಬಾಲಕೃಷ್ಣನ್ನೇ, ಕರ್ನೂರು ಮೋಹನ್ ರಾಯ್ಕುಲು, ನವೀನ್ ಅನ್ನೆ, ನವನೀತ್ ಅನ್ನೆ, ಅಂಚನೆ ಮೂಲು ಎದುರುಡು ಮಾತಾ ಬಂಟೇರ್ನ ಹಿರಿಯಕುಲು ಲೇರು, ಜೋಕುಲು ಲೇರು ನಮ್ಮ ಯಾನ್ ಹೆಚ್ಚ ಪಾತೆರ ಪೋಪುಜಿ. ಇನಿ 5 ಜನಕ್ಕೆ ಸನ್ಮಾನ ಡಾಕ್ಟರ್ ವಿನಾಯಕ್ ಡೇರು, doctor A J ಶೆಟ್ರಿಗೆ, doctor Sadananda ಶೆಟ್ರಿಗೆ, doctor Prakash ಶೆಟ್ರಿಗೆ. 4 ಜನ ಡಾಕ್ಟರ್ನೊಟ್ಟಿಗೆ ಯಾನೊಂಜಿ ಪನ್ಪೆರದೆ ಡಾಕ್ಟರ್ನೊಟ್ಟು ಒಂಜಿ ಕಂಪೌಂಡ್ರ್ ಉಲ್ಲೇರು ಅಂಚ ಎಂಕ್ಲು ಕಂಪೌಂಡ್ರಿಗ್ಲು ಒಂಜಿ ಸನ್ಮಾನ. ಭಾರಿ ಸಂತೋಷ ದಾದ ಪನ್ನಾಗ ಈ ಹಿರಿಯಕಲ್ನ ಒಟ್ಟಿಗೂ ಹೆಂಗೆ ಸನ್ಮಾನ ಅಂಡ್ ಇನಿ ಚಂದ್ರ ಸನ್ನೆ ಬೊಕ ಆಫೀಸ್ ಬೇರರ್ನಗುಲು ಅವತ್ತಂದೆ ಬಂಟ್ವಾಳದ ಬಂಟ್ ಸಂಘದ ಅಗಲು ಮಾತಿರ್ಲ ಈ ಒಂಜಿ ಸನ್ಮಾನ ಕೊರ್ನಿಕಾತ್ರ ಯಾನ್ ಕೃತಜ್ಞತೆಯನ್ನು ಸಲ್ಲಿಸವೆ. ಅಗುಲು ಮಾತಾ ದೇವರನ್ನ ದಯವಿಟ್ಟು ನಮ್ಮ ಸಮಾಜದ ಮಲ್ಲ ಶಕ್ತಿ ಅಗುಲು college, hospital, hotel ದಯಮಾಡು ಬೋರ್ಡ್ನಾಥ್ ಸಮಾಜ ಕೆಲಸ ಮಲ್ದಿನ ಅಗುಲು. ಇನಿ ಡಾಕ್ಟರ್ ಸದಾನಂದ ಶೆಟ್ಟಿಯನ್ನ ಬಂಟರ ಸಮಾಜ ಒಂಜಿ ಮಾರ್ಗದರ್ಶನ ಒಂಜಿ ಯಾನ್ ಫಾಲೋ ಮಲ್ಪುಂಡಾಂಡ ಒಂಜಿ ಡಾಕ್ಟರ್ ಸದಾನಂದ ಶೆಟ್ರೇನ್ ಈತು ವರ್ಷ ಈತು ಪ್ರಾಯಾಂಡಲ ಪ್ರತಿಯೊರಿಯನ್ನ ಪ್ರೀತಿಡು ಪಾತೆರ್ದು ಪ್ರತಿಯೊರಿಯಲ್ಲ ಸಮಾಜಗೋಸ್ಕರ ಬೋಡ್ನಾಥ್ ಕೆಲಸ ಮಲ್ತದು ಇನಿ ಮಾತೆನಲ್ಲ ಸದನ್ಯ ಅದು ಆರು ಉಲ್ಲೇರು. ಡಾಕ್ಟರ್ ಪ್ರಕಾಶ್ ಶೆಟ್ರು ಆರೇ ಪಂಡ್ಯದಕರು ಸುಂದರಾಮ್ ಶೆಟ್ರು ಆರ್ ಎನ್ ಶೆಟ್ರು ಇತ್ತದ ಪೊರ್ತುಡು ಯಾನ್ ಅಕಲ್ನ ರೂಪೋಡು ತೂಪುಡು ಅಂದ ಅವು ಡಾಕ್ಟರ್ ಪ್ರಕಾಶ್ ಶೆಟ್ರು. ಆರೆಗ್ ದೇವರು ಬೋಡ್ನಾಥ್ ಸಂಪತ್ ಕೊರಿಯರು, ಸಂಪತ್ತು ದೊಟ್ಟು ಹೃದಯ ಸಂಪತ್ತು ಕೊರಿಯರು, ಸಮಾಜ ನಿತ್ತು ಪ್ರೀತಿ ಮಲ್ಪನಂಚಿನ ಬುದ್ಧಿ ಕೊರಿಯರು. ಸಂಪತ್ತು ಬತ್ತನ ಬಂದರೆ ಅಹಂಕಾರ ಬತ್ತಿಜಿ. ಸಂಪತ್ತನ್ನು ಯಾನ್ ಎಂಚ ವಿನಿಯೋಗ ಮಲ್ಪೊಡು, ಸಂಪತ್ತನ್ನು ದಾನ ಮಲ್ತದ ಎಂಚ ಜನಕನ ಪ್ರೀತಿನ ಪಡೆಯೋಡು, ಆ ಒಂಜಿ ಸದ್ಬುದ್ಧಿಲ ದೇವಿರಾರೇ ಕೊರಿಯರು. ಇನ್ನು ಪ್ರಕಾಶಣ್ಣನ ಪ್ರತಿ ಒಂಜಿ ಕೊಡ್ಲ ಸಂಘ ಸಮಾಜ ಸಂಘದ ಪ್ರತಿ ಒಂಜಿ ಹಾಲ್ ಎಡ್ಲಾರ್ನ ಪುದರುಂಡು. ಆರು ಭಾರಿ ಶೋಕು ಹೃದಯ ಹೃದಯಡ್ದು ಪಾತೆರಿಯರು. ಅವು ಮಾತೆರೆಲ್ಲ ನಂಗೆ ತಾಗುಂಡು ಪ್ರತಿ ಮೂಮೆಂಟ್ ಇಡ್ಲ. ಇನಿ ಮಾತಾ ಸಮಾಜದ ಕಲಿ ಕೂಡ ಅಜ್ಪನೆ ವರ್ಷ ಬಕ್ಕ ಐನಾಜ್ ಕೋಟಿದ ದಾನ ಮಲ್ಪನ ಕಿನ್ನೆ ವಿಷಯ ಇತ್ತು. ಯಾನ್ ದಾನ ಕೊರ್ತೆ ಅನ್ಪಿನ ಅಧಿಕಾರಲ ಇಜ್ಜಾರ್ಡ. ಇನಿ ಚಂದ್ರಾ ಶೆಟ್ರಾಡು ಯಾನಾಡು ಸದಾನಂದ ಶೆಟ್ರಾಡು ಎಂಕುಲು ಈ ಸಮಾಜ 35 ವರ್ಷ ಕೊರ್ತ. ಈ 35 ವರ್ಷೋಡು ಎಂಕುಲು ತಿಂತಿನ ಬೇನೆ, ಎಂಕಲ ಫ್ಯಾಮಿಲಿ ತಿಂತಿನ ಬೇನೆ, ಎಂಕಲ್ನ ಹೋರಾಟ ಅವು ಎಂಕಲೇ ಮಾತ್ರ ಗೊತ್ತು. ದಾನ ಕೊರ್ನಕುಲು ದಾನಿಲೇ ದೇವಿರಿಂದ ಯಾನ್ ಏಪಲ ಪನ್ಪೆ. ಆಂಡ ಈ ಸಂಘ ಸಂಸ್ಥೆದ ಲೀಡರ್ಶಿಪ್ ಗೆತೊನ್ನ ಉಂಡತೆ ಅವು ಏರ್ಲ ಗೆತೊನ್ನ ನಲ್ಕನಿ ಇಜ್ಜಿ. ಆ ಏತು ಮಲ್ತನಲ್ಲ ಆಯಗೆ ಸಲ್ಲನತ್ ಕೆಂದ್ರನೇ ಉಂಡು, ಆ ಏನ ಮಲ್ತನಲ್ಲ ಆಯಗೆ ಸಲ್ಲನತ್ ಉಂಡೆ. ఆయన ಜೀವನ ಇಡೀ ಸ್ಯಾಕ್ರಿಫೈಸ್ ಮಲ್ತಿಡಲ ಆಯಗ್ ಬೊಕ್ಕ ಲಾಸ್ಟ್ಗೆ ಸಲ್ಲನತೆ. ಇನಿ ಅನ್ನ ತೂತೆ ಈ ಬಂಟ್ವಾಳ ಬಂಟ್ ಸಂಘ ಆನಾಗ 20 ವರ್ಷ ದುಂಬು ಐಕ್ಲೆ ಅನ್ನ ಬೊಮ್ಮಾಯಿ ಬಂಟ್ ಸಂಘದ ಉಪಾಧ್ಯಕ್ಷ ಆದಿತ್ತೆ ಅನ್ ಬೈದಿತ್ತೆ. ಅದ ನಗರವಿತ್ ವಿವೇಕ್ ಶೆಟ್ಟರ್ ಅಧ್ಯಕ್ಷರಾದಿತ್ತೇರು. ಮಗಳು ಮಾತಾ ಮಿಗ್ಗೆಬಲ ಇಡೀ ಬಂಟ್ವಾಳದ ಒಂಜಿ ಕಾರ್ಯಕ್ರಮ ತೂತೆ ನಾವು ಯಾನು ಏಪಲ್ ಮದಪರ ಸಾಧ್ಯ ಆತು ಪುರ್ಲದ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷಲ ಯಾನ್ ಇಡೆ ಬರ್ಪೆ ಪ್ರತಿ ಸರಿಲ ತೂಪೆ. ಅನ್ನು ಬಂಟ್ವಾಳ ಇತ್ತಿನ ಬಂಟೆರ್ನ ಒಂಜಿ ಅವೊಂಜಿ ಯುನಿಟಿ ಅವೊಂಜಿ ಗತ್ತು ಯಾನ್ ಕೋಡೆದಲ ಒಂಜಿ ಸ್ಟೇಜಿನ ತೂಯ ಏತು ಪೊರ್ಲದ ಒಂಜಿ ಸ್ಟೇಜ್, ಏತು ಅರ್ಥಪೂರ್ಣವಾಯಿನ ಸ್ಟೇಜಿ, ಒಂಜಿ 20 ಜನಕ್ಕೆ ಸನ್ಮಾನ. ಒಂದು ಮಾತ ಈ ಮಲ್ಪರೆ ಭಾರಿ ಭಂಗ ಉಂಡು. ಐಕೆ ಏತು ತಿಂಗೋಲು ಪೋತುನದನ್ನ ಐತ ಪಿರವು ಏತು ಭಂಗ ಉಂಡದನ್ನ ಅವು ಇನಿ ಬನ್ನಾಗ ನಮ್ಮ ಮೂಲದಾಲ ಮಿಸ್ಟೇಕ್ ಉಂಡು, ನಮ್ಮ ತೂಪ ಅವು ಮಿಸ್ಟೇಕ್ ಆತನ ಒಂದು ಮಿಸ್ಟೇಕ್ ಆತನ ಪನ್ಪ ಅಂಡ್ ಐತ ಪಿರೋಡು ತಿಂಗೋಲು ಕಟ್ಲೆ ಐತ ಬೇಲೆಹಣ್ಣು. ಯಾನ್ ಜಾಗತಿಕ ಬಂಡ್ಸಂಗ ಒಕ್ಕೂಟ ಅಧ್ಯಕ್ಷ ಆನಾಗ ಫೆಡರೇಷನ್ ದಾಲಿತ್ತಿಜಿನ ಸದನ್ನೇ ಪಂಡೇರು ಆರೊಂಜಿ ವಿಟ್ನೆಸ್ ಆಯ್ತು. ಎಂಕ್ ಈತನ ಬೊಂಬೈ ಬಂಡ್ ಸಂಘ ಮುಗಿಬೇಕು ಯಾನ್ 25 ಅಧ್ಯಕ್ಷ ಆಯ. ಬೊಂಬೈಡ್ ಭಾರಿ ಮಲ್ಲ ಎಂಕ್ ಸನ್ಮಾನ ಮಲ್ತೇರು. ಎಂಕ್ 25 ಪವನ್ ಕೊರ್ದು ಸನ್ಮಾನ ಮಲ್ತೇರು. ಅವು ಮದತ್ ಉಂಡರೆ ಪಂಡ್ರೆ ಬಂಗಾರದ ಪವನ್ ಕೊರ್ದು ಆತ ಕೆಲಸ ಮಲ್ದೇನು ಆತ ಕೆಲಸ ಆ ಪುರ್ತುಡು ಕೆಲಸ ಏನು ಮಲ್ದಿನ ದಾನಿಲ್ ನಕಲ್ನ ಉದೆಟ್ಟಿ ಮಲ್ದಿನಿ. ಆಂಡ ಎನ್ನ ಪೂರ ಬಿಸ್ನೆಸ್ ಆಡು ಫ್ಯಾಮಿಲಿ ಅವು ಒಂದು ಮಾತಾ ಬುಡ್ದೆ ಅನ್ ಸಮಾಜೋಗಿ 35 ವರ್ಷ ಸಮಾಜೋಗಿ ಅನ್ ಬೆಂತೆ ಅವು ಒಂಜಿ ಏನಾಡು ತೃಪ್ತಿ ಉಂಡು. ಇನಿ ಲಕ್ಷಗಟ್ಟಲೆ ಜನಗಳಿಗೆ ಯಾನ್ ಯಾನ್ ಆಗಲ್ಲ ಪ್ರೀತಿ ಪಾತ್ರ ಆತ ಖಂಡಿತ. ಯಾನ್ ದಾಂತಿನ ಕಳ್ಳ ದಾಂತಿನ ಕಲೆ ಇತ್ತಿನ ಕಳ್ಳ ಕಂತದ ನಟದ ಕಂತದ ಬನ್ಪೇನ್ ಎದಲ್ಲ ಅವು ನಟನೆ ನಟ್ಟುನೆ ದೇವನ ಅಕುಲು ಎನ್ನು ಏರು ಎಂಕ ಏರ್ ಕೇನು ಆಯಗೆ ಕೊರ್ಪಿನಿಂದ ಆ ಸಮಾಜ ಕೊರ್ಪಿನಿಂದ ಎನ್ನು ಜೇರು ಎನ್ನು ನಕಲು ಭಾರಿ ಕಮ್ಮಿ ಜನಕುಲು. ಇನಿ ಎಂಚಿನ ಮಲ್ದಿನಲ್ಲ ಈ ಸಮಾಜೋಡು ನಮ್ಮ ಕುಲು ಈತು ಬಂಗೋಡುಲ್ಲೇರು ಈತು ಇಂದುಲ್ಲೇರು ಅವು ವಾಲೆಕ್ಕೊಡ್ಲ ಅವೇನು ಸಮ ಮಲ್ಪರೆ ಭಾರಿ ಬಂಗೋಂಡು ಮಸ್ತ್ ಜನ ಬಂಗೋಲಿ. ಇನ್ನು ಶಶಿಧರಣ್ಯ ಬರೋಡದಾರ ಆಡು ಇನಿ ಫೆಡರೇಷನ್ ಈತು ಅವು ದೊಡ್ಡ ಪುಂಡಲ ಒಕ್ಕಾಡು ಪ್ರವೀಣ್ ಅನ್ಯಾಡು ಕರ್ನ ವಿಶ್ವನಾಥ್ ಶೆಟ್ರಾಡು ಪ್ರಕಾಶ್ ಅನ್ಯಾಡು ಕನ್ಯಾನ ಸದೋಶ್ ಶೆಟ್ರಾಡು ಆಂತೋನ್ಸಿ ಆನಂದ್ ಶೆಟ್ರಾಡು ಮುಂಬೈದ ಪ್ರವೀಣ್ ಬೋಸ್ ಶೆಟ್ರಾಡು ಪೂರ ಜನಕ್ಕುಲ್ಲ ಆಗಿದ್ದು ದಾನ ಕೊಡ್ತೀರಿ ದಾನಿಲ್ಗು ಆತೇರು ಮಲ್ಲ ಈತ ಮಲ್ಲ ಕೆಲಸ ಆರಾಕಲ್ಲ ಅಗಲಿ ಮಾತೇರಿಗಿಲ್ಲ. ಯಾನ್ ಈ ಪುರ್ತು ಕೃತಜ್ಞತೆ ಸಲ್ಲಿಸವೆ. ಎನ್ನ ಈ ಒಂಜಿ ಸನ್ಮಾನ ಏನತ್ತಲ್ಲ ಐಟು ಪಾಲು ದಾನಿನಗಲಿಗುಂಡು ಮುಂಬೈದ ದಾನಿನಕುಲಾಡು ಊರ್ದ ದಾನಿಕುಲಾಡು ಜಗತ್ತುಡು ಏತು ಮಾತ ಬಂಟರ ಸಮಾಜದ ಪರವಾದ ಏರ್ ಮಾತ ಎನ್ನುವಿರ ಅಗಲ್ನ ಪೂರ ಅಗಲ್ನ ಅಗಲಿಗೆ ಯಾನ್ ಈ ಪುರ್ತು ಕೃತಜ್ಞತೆ ಸಲ್ಲಿಸವೆ. ಎನ್ನ ಜೀವನ ಸಮಾಜ ಸೇವೆ ದಾದಂಡಲ್ಲಿ ಯಾನ್ ಮಲ್ದಂದಂಡ ಅವು ಕಟ್ಟಿಲ್ ದಪ್ಪೆ ಆ ಕಟೀಲ್ ದಪ್ಪೆಗೆ ಈ ಸನ್ಮಾನ ಸಂಪೂರ್ಣ ಆರ್ನ ಪಾದೋಗ ಅರ್ಪಣೆ ಮಲ್ಪೆ ಹೆಚ್ಚೆ ಅನ್ ಪಾತೆರ ಪೂಪುಜಿ ಕುಡೋರ ಈ ಒಂಜಿ ಇಡೀ ಬಂಟ್ವಾಳ ಬಂಟ್ ಸಂಘದ ಆಗಲಿ ಮಾತ್ರ ಅಭಿನಂದನೆ ಸಲ್ಲಿಸುವ ಚಂದ್ರ ಶೆಟ್ಟರು ಒಂಜಿ ಎಡ್ಡ ಆರ್ಗನೈಸರ್ ಚಂದ್ರ ಶೆಟ್ಟರ್ನ ಇತ್ತ ಧರ್ಮಪತ್ನಿಲ್ಲ ಮೂಲಲೇರು ಆರ್ ಪಂಡ ಮಾತೆರನ ಇನ್ವಾಲ್ವ್ ಮಲ್ಪೆರ್ ಮೆಗ್ಗಲ್ಲೇನು ಜೋಕ್ಲೇನು ಪೂರ ಇನಿ ಎಂಕಲ್ನ ವಿಶ್ವ ಸಮ್ಮೇಳನ ಆಂಡ್ ಉಡುಪಿಡು 75,000 ಜನ ರಡ್ಡು ದಿನ ಒಟ್ಟಿತ್ತೇರು ಐಟ್ ಒಂಜಿ ದಿನದ ಕಲ್ಚರಲ್ ಪ್ರೋಗ್ರಾಮ್ ಕಂಪ್ಲೀಟ್ ಜವಾಬ್ದಾರಿ ಅರೇ ಕೊಡ್ತಾನೆ ಆರು ಕಂಪ್ಲೀಟ್ ಇಡೀ ದಿನೊಟ್ಟು ಆರು ಮಲ್ದೇರು ಅವತ್ತಂದೆ ಸ್ಪೋರ್ಟ್ಸ್ ಎಂಕಲ್ ಗಿರೀಶ್ ಶೆಟ್ಟಿದೆಲ್ಲರೂ ಬಾಂಬೆಡ್ಲೇರು ಆರೇ ಕೊಡ್ದು ಇವುಲ ಭಾರಿ ಪೂರ್ಲು ಒಂದು ದಯ ಮಲ್ದನ್ ಬಣ್ಣ ಇಡೀ ನಮ್ಮ ಬಂಟೆನ ಒಟ್ಟು ಮಲ್ಪೊಡು ಪಿನ್ನ ಉದ್ದೇಶದ ಇದು ಮಲ್ದನ್ ಇನ್ನು ಪ್ರವೀಣ್ ಶೆಟ್ಟರು ಒಕ್ಕವಾಡಿ ಬಂದು ನಮ್ಮ ದುಬಾಯ್ಡ್ ಮಲ್ಪುಗ ಬಾರಿ ಪೋಡ್ಸನ್ ಜಾಗತಿಕ ಬಂಡ್ಸ ಒಕ್ಕೂಟದಲ್ಲ ಒಟ್ಟುಗು ನಮ್ಮ ಬೊಂಬಾಂಡ್ ಮಲ್ಪುಗ ದುಬಾಯ್ಡ್ ಮಲ್ಪುಗ ಅನ್ಪೇರು ಐಕಾನಾರು ಪಂಡೆ ಎಂಗುಲು ಪ್ರತಿ ಸಮ್ಮೇಳನಗಳು 1 ಕೋಟಿ ಅನ್ಲ ಎಂಗುಲು ಒರ್ಪುವ ದುಬಾಯ್ ಬತ್ತನ ನಾವು ದೊಡ್ಡ ಕೊರ್ಪೇರು ಎಂಗಲಿ ವರ್ಲ್ಡ್ ಬಂಡ್ಸಂಗು ದೊಡ್ಡ ಬೋಡು ದೊಡ್ಡದಂತ ಊಲ ಆಪುಜಿ ಇನ್ನು ಕರ್ನೀರು ವಿಶ್ವನಾಥ್ ಶೆಟ್ಟಿ ಎನ್ನೊಟ್ಟು ಕಾಲೇಜ್ ಜೀವನ ಹೊಡೆದಿಂಚಿ ಎನ್ನೊಟ್ಟು ಒಟ್ಟು ಬೈದ್ನಾರು ಇನ್ನಿಲ್ಲ ಎನ್ನೊಟ್ಟು ವೈಸ್ ಪ್ರೆಸಿಡೆಂಟ್ ಆದುಲ್ಲೇರು ಪ್ರತಿ ಒರಿಯನ್ನೆಲ್ಲ ಋಣಕ್ಕುಲುಂಡು ಏತು ಈ ಸಮಾಜದ ಋಣವನ್ನು ಬಿಟ್ಟರೆ ಸಾಧ್ಯ ಹೆಚ್ಚು ಇನ್ನು ನಮ್ಮ ಯಾನ ಈತೆ ದೇವರ ಪ್ರಾರ್ಥನೆ ಅಲ್ಪ ನಮ್ಮ ದಾನಿಲು ಇನ್ನು ಪ್ರಕಾಶನ ಗುಲಾಡು ಪ್ರತಿ ಒಂಜಿ ದಾನಿಲು ಈ ಸಮಾಜೋಡು ಪುಟ್ಟ ನನಾತ್ ಈ ಸಮಾಜದ ಶ್ರೇಯಸ್ಸಿಗೆ ಮಾತೆಲ್ಲ ನಮ್ಮ ಮಾತೆಲ್ಲ ಹೋರಾಟ ಮಲ್ಪುಗ ನಮ್ಮ ಬದುಕು ನಮ್ಮ ಇಲ್ಲಾಗ ಬದುಕು ದುಡ್ಡು ಬಂಗಾರ ಮಾತೆಲ್ಲ ಮಲ್ಪು ಅಂದರೆ ಸಮಾಜಕ್ಕೋಸ್ಕರ ಏರು ಎನ್ವೇರು ಆಗಲಿ ದೇವರು ಎಡ್ಡೆಗೊರಡು ಆಗಲ್ಲ ದೀರ್ಘಾಯುಷ್ಯ ಕೊರಡು ಇನಿ ನಮ್ಮ ಸದನ್ಯ ಫಂಡೇರೆ ಕಡೆ ಎಂಕುಲು ಎಂಕಲ್ನಲ್ಲ ಅಂತ ಇರು ಆಯುಷ್ಯ ಕೊರಪ ಇರು ಈ ಸಮಾಜೋಡು ಎಡ್ಡೆ ವ್ಯಕ್ತಿ ಆದಿತ್ತಾರೆ ಇರಾಗಿ ನನಾತ್ ದೇವರು ಅನುಗ್ರಹ ಮಲ್ಪಡು ಆರೋಗ್ಯ ಕೊರಡು ಬಂದು ದೇವರು ಪ್ರಾರ್ಥನೆ ಮಲ್ತದೆ ಯಾನೇನು ಪಾತ್ರ ಮುಕ್ತ ಅನ್ಪಡೆ. ನಮಸ್ತೆ. ಅರಿತು ಬಾಳಿದರೆ ಬದುಕು ಸುಂದರ, ಬೆರೆತು ಬಾಳಿದರೆ ಬದುಕು ಶೃಂಗಾರ, ಅರಿತು ಬೆರೆತು ಬಾಳಿದರೆ ಬದುಕು ಬಂಗಾರ. ಈ ಪಂಪಿನ ಈ ಪಾತೆರಗು ಪೂರಕವಾದ ಜೀವನ ಮಂತೊಂದು ಬೈದನಾರು ಶ್ರೀಯುತ ಐಕಳ ಹರೀಶ್ ಶೆಟ್ರೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪ್ರೀತಿದ ಮಾನಾದಿಗೇನೆ ಬಾರಿ ಪ್ರೀತಿಡು ಸ್ವೀಕಾರ ಮಂತೊಂದು ಬಾರಿ ಪೊರ್ಲುಡೆ ಪಾತೆರಿರು ಸೊಲ್ಮೆಲು ಐಕಳ ಹರೀಶ್ ಶೆಟ್ರೆಗೆ. ಸೇರ್ದಿಂಚಿ ಸಭೆ ಸರ್ವೇರು ಓರ ಜೋರಾದ ಕೈತಾಟಿ ಬೊಟ್ಟೋಡು. ಈ ಕೈತಾಟಿ ಏರೆಗೆಂದು ಪಂಡ ಪಟ್ಲ ಸತೀಶ್ ಶೆಟ್ರೆಗೆ. ಪಟ್ಲ ಸತೀಶ್ ಅಣ್ಣೆ ಇನಿ ಆರೆಗೆ ಆ ಸ್ವರ ಒಲ್ತು ಬೈದನ ಕಟೀಲ್ ದಪ್ಪೆ ಭ್ರಮರಾಂಬಿಕೆನೆ ಇನಿ ಒಲಿದು ಬೈದರೆಂದು ತೋಜುಂಡು ಆತ ಪೊರ್ಲುದ ಪದ ಪಂಡೇರು ಪಟ್ಲ ಸತೀಶ್ ಶೆಟ್ರು ಇನಿತ ಸನ್ಮಾನಿತರ ಪರವಾದ ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಇನಿತ ಇವಂಜಿ ಮಾನಾದಿಗೆ ಬರೀ ಅಪರೂಪದ ಮಾನಾದಿಗೆ ಎಂಕಲ ಸಂಭ್ರಮಾಧ್ಯಕ್ಷರಾಯಿನಂಚಿನ ಚಂದ್ರಾಸ್ ಡಿ ಶೆಟ್ರಿನ ಕನತ ಕಾರ್ಯಕ್ರಮ ಇನಿತ ವಿಂಶತಿ ಗೌರವ ಮೂಜಿ ಜನ ಸಾಧಕರಿಗೆ ಈ ಪೊರ್ಲ ಚಾವಡಿಡು ಮಾನಾದಿಗೆ ಮಂತ ವಿಶಿಷ್ಟ ರೀತಿಡು ಮಾನಾದಿಗೆ ಮಂತ ಮೆರವಣಿಗೆಡು ಪಲ್ಲಕ್ಕಿಡು ಮೆರವಣಿ ಮಾನಾದಿಗೆದ ಸೊತ್ತುಲೆನಿ ಚಾವಡಿಗೆ ಕೊನತದು ಅಕ್ಲೇನು ಮಾನಾದಿಗೆ ಮಂತ ಮಾನಾದಿಗೆಡು ವಾ ಸೊತ್ತುಲು ಇತ್ತನ ಪಂಡ ಅರಿಬಾರು ಪೂಪರ್ಂದು ಸಿಂಗಾರದ ಪುಡಾಯಿ ಕಾಯಿ ಕಜಿಪು ಸಿರಿಗಂಧ ಪಿಂಗಾರದ ಪುಡಾಯಿ ಮುಂಡಾಸಿಡು ಬಂಟವಾಳ ಬಂಟರ ಸಂಘದ ಬೊಳ್ಳಿ ಗುಬ್ಬೆದ ಲಾಂಛನ ಗಂಧಸಾಲೆ ಅರಿ ದೀರ್ಸಾಲೆ ಬಾರದ ಹೂರಣ ಗೆಂದಾಲಿ ಬೊಂಡ ಫರಂಗಿ ಪರ್ಂದದ ತೋರಣ. ಈ ರೀತಿದ ವಿಶಿಷ್ಟವಾಯಿನ ಸನ್ಮಾನ ವಿಂಶತಿ ಗೌರವ ಇನಿತ ದಿನ ನಡೆದು ಬಂತನು. ಮಾನಾದಿಗೆ ಸ್ವೀಕಾರ ಮಂತ್ರಂಚಿನ ಮಾತ ಹಿರಿಯಾಕ್ಲಿಗೆ ಕುಡರ ತರೆತಗ್ಗಾದು ಕಾರ್ಯಕ್ರಮದ ನನ್ನ ದುಂಬುಗು ಮಾನಾದಿಗೆ ಮಂತನಕಲ್ನ ಪರವಾದ ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ಅಧ್ಯಕ್ಷರು ವಿಧಾನ ಪರಿಷತ್ ಸದಸ್ಯರಾಯಿನಂಚಿನ ಡಾಕ್ಟರ್ ಮಂಜುನಾಥ್ ಭಂಡಾರ್ಲು ರಡ್ಡು ಪಾತೆರ ಪಾತೆರ್ವೆರು. ಸೇರ್ದಿನಂಚಿನ ಪೂರ ನಮ್ಮ ಸಮಾಜದ ಬಂಧುನಕ್ಲೆ ಸದಾನಂದಣ್ಣೆಲ ಪ್ರಕಾಶ್ ಅಣ್ಣೆಲ ಐಕಳ ಹರಿಶೆಟ್ಟರ ತನ್ನ ಮನದಾಳದ ಪಾತೆರನ್ನು ಪಾತೆರ್ದಾತಂಡು. ಯಾನ್ ಪಂಡೆ ಆನ್ ಪಾತೆರುಜಿ ಮೋನಣ್ಣೆ ಪಾತೆರಡು ಎಂಕಲ್ ನಾ ಬಾಸ್ ಪಂಡದ ಆರು ಏನನ್ನ ನೂಕೊಂದುಲ್ಲೇರು ಪಾತಿರ್ಲೆ ಪಂಡದು ತಪ್ಪಂಡು ಎಂಕಲ್ ಪಾತೆರ್ನೇ ಬೇತೆ. ಅಂಡ ಒಂಜಿ ಸಂತೋಷದಾದ ಪಂಡ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷ ಏನ ಚಂದ್ರಾಸ್ ಯಾನಪುರ ಒಂಜೆ ಒಟ್ಟಿಗೆ ಶಾಲೆ ಪೋತಿನಕಲು. ಇನಿ ಚಂದ್ರಾಸ್ ಬಂಟ್ವಾಳದ ಅಧ್ಯಕ್ಷ, ಬಂಟ ಸಂಘದ ಅಧ್ಯಕ್ಷ ಅದು ಪೂರೆರೆಲ್ಲ ಸೇರ್ಪಾದು ಈತ ಮಲ್ಲ ಒಂಜಿ ಸಾಧನೆ ಮಲ್ತದೆ ಪನ್ಪಿನ ಎಂಕಂತೂ ಭಾರಿ ಸಂತೋಷದ ವಿಷಯ. ಇನ್ನು ನಮ್ಮ ಸಮಾಜದ ಏರೇರಿ ಸಮಾಜಗೋಸ್ಕರ, ನಮ್ಮ ಸಮಾಜಗೋಸ್ಕರ ತನ್ನ ವೃತ್ತಿ ಜೀವನದ ಒಟ್ಟಿಗೆ ಸಮಾಜದ ಬಂಧು ನಕಲೇನಲ್ಲ ಎನ್ನುವುದು ಈ ಸಮಾಜದ ಬೆರಿಸಾಯ ಮಲ್ತಂದುಲ್ಲೇರು ಅಕ್ಲೇನು ಗುರುತಿಸಾದು ಪ್ರಕಾಶಣ್ಣೆ ಭಾರಿ ಶೋಕುಡು ಪಂಡರು. ಹಿಂಗೆ ಸನ್ಮಾನದ ಅವಶ್ಯಕತೆನೇ ಇಜ್ಜಿ ಪಂಡದು, ಬಹುಶಃ ಏರೆಗ್ಲ ಸನ್ಮಾನದ ಅವಶ್ಯಕತೆನೇ ಇಜ್ಜಿ. ದಾಯ ಸನ್ಮಾನ ಮಲ್ಪೋಡು ಪಂಡಂಡ ನನದ ಒಂಜಿ ಪೀಳಿಗೆಗೆ ಅಂದು ನಮ್ಮ ಸಮಾಜದ ಕುಲು ಎಂಚ ಇತ್ತೇರು ದಾದ ಮಲ್ತೊಂದುತ್ತಿಲ್ಲೇರು ಬೊಕ್ಕ ನಿಕ್ಕುಲು ನನ್ನೋರಿಯಾಗ ಒಂಜಿ ಸ್ಫೂರ್ತಿದಾಯಕ ಆವೋಡು ಪನ್ಪೇನ ಉದ್ದೇಶಗೂ ಈ ಸನ್ಮಾನ ಮಲ್ತೊಂದುಪ್ಪುನು. ಯಾನು ಒಲ್ಲಾಂಡೆ ನೀ ಬಂಟರ ಸಂಘದ ಒಂಜಿ ಕಾರ್ಯಕ್ರಮಗೂ ಯಾನು ಎನ್ನಾತಿಗೆ ತೊಡಗಾಸೆ ತಂಡ ಎಂಕೇರಪ್ಪ ಎಂಕ್ ಒಂಜಿ ಸ್ಫೂರ್ತಿ ಬಂಡ ಸತೀಶ್ ಚಂದ್ರ ಹೆಗ್ಡೇರು. ಆರು ಶಿವಮೊಗ್ಗಕ್ಕೆ ಬತ್ತಿಪ್ಪನ ಸಮಯಡು ಸುಮಾರು 1980 ಎಂಕ್ಲೆ ಪಂದಿತ್ತೇರು. ನಿಕ್ಲು ಶಿವಮೊಗ್ಗಡು ಪುನಕುಲು ದಾಯ ಬಂಟರ ಸಂಘ ಮಲ್ಪೆರೆ ಬಲ್ಲಿ ಪಂಡದು ಅರೆನ ಸ್ಫೂರ್ತಿ ಬಲ್ತಿದ್ದು 1980 ಎಂಕಲು ಸುಮಾರು 50 ವರ್ಷ ತುಂಬ ಬಂಟರ ಸಂಘ ಮಲ್ತಿತ್ತ. ಐದು ಪಕ್ಕ ಏನು ಚಿಕ್ಕಮಂಗ್ಳೂರಿಗೆ ಶಾಲೆ ಪೋದು ಪುನಃ ಚಿಕ್ಕಮಂಗ್ಳೂರ್ಲ ಕಾಲೇಜಿಗೆ ಪೋದು ಪುನಃ ಎಂಗ್ಳು ಚಿಕ್ಕಮಂಗ್ಳೂರು ಬಂಟ ಸಂಘ ಮಲ್ತಿತ್ತ. ಪ್ರಕಾಶಣ್ಣೆ ಪಾತೆರ್ನಾಗ ಒಂಜಿ ಕೆಲವು ವಿಷಯ ಪಂಡೇರು. ಬೇತೆ ಬೇತೆ ಊರುಡು ನಮ್ಮ ಜಾತಿದಕ್ಕಲು ಸಂಘಲೇನು ಮಲ್ಪೇರು ಯಾನಕ್ಲಿಗೆ ಸಹಕಾರ ಮಲ್ತಂದುಲ್ಲೆ ಇಂಕ ಮಸ್ತ್ ಸಂತೋಷ ಪಂಡದು. ಯಾನ್ ನಿಜವಾದ್ಲ ಪನ್ಪೆ ನಿಕ್ಲು ಸಹಕಾರ ಮಲ್ತಿಂಡ ಮಾತ್ರ ಆ ದೂರದ ಊರ್ದಕ್ಕಲು ಬಂಟರ ಸಂಘದಕ್ಕಲು ಒಂಜಿ ಸಂಘನಕಲು ಕಟ್ಟರೆ ಸಾಧ್ಯ ಪಂಡದು. ದಾಯ ಪಂಡ ಯಾನು ಶಿವಮೊಗ್ಗ ಬಂಟರ ಸಂಘದ ಅಧ್ಯಕ್ಷ ಆದಿತ್ತೆ. ಎಂಕ್ಲೊಂಜಿ ಕಾರ್ಯಕ್ರಮ ಮಲ್ಪೋಡು ಪಂಡದು ಸದಣ್ಣ ನಡೆ ಬತ್ತಿತ್ತ. ಸದಣ್ಣ ಇರು ಅಧ್ಯಕ್ಷ ಇರು ಅಡೆಗೆ ಗೆಸ್ಟ್ ಆದ ಬರೋಡು ಎಂಗ್ಲೊಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಪಂಡದು ಸದಣ್ಣ ಅಪ್ಪಗ ಪಂದಿತ್ತೇರು. ನಿಕಲು ಕಾರ್ಯಕ್ರಮ ಮಲ್ಪೋನಕಲ ನಿಕಲು ಒಂಜಿ ಬಂಟರ ಸಂಘದ ಭವನಪುರ ನಿಕಲು ಕಟ್ಟೋಡಪ್ಪ ಪಂಡದು. ಯಾನಪ್ಪ ಪಂದಿತ್ತೆ ಬಂಟ ಸಂಘನೇ ಕಷ್ಟನ ಬಂಗ ಎಂಕಲು ಭವನ ಉಳ್ಕಲ್ ಕಟ್ಟುನು ಎಂಕಲು ಒಂಜಿ 150-200 ಜನತ ಅಲ್ಪ ಕುಟುಂಬಲು ಉಪ್ಪುನು ಪಂಡದು. ಇಜ್ಜಿ ಇಜ್ಜಿ ಕಟ್ಟಲ ಪಂಡ ಎಂಕ್ ಇತ್ತಿಲ್ಲ ನೆನಪುಂಡು ಆಣಿ 25,000 ರೂಪಾಯಿ ಸದಾನಂದಣ್ಣ ಎಂಕ್ಲೆಗ್ ಬಂಟರ ಸಂಘಗಾರ ಕೊರ್ದಿತ್ತೇರು. ಆರು ದುಡ್ಡು ಕೊರಿಯರ ತಾ ಪಂಡದ ಎಂಕ್ಲು ಸಂಘಗಲ್ಪ ಬಂಟರ ಸಂಘ ಕಟ್ಟಡ ಸಂಡ ಬಹುಶಃ ಸುಮಾರು 10-15 ವರ್ಷ ಸಂಘದ ಭವನ ಕಟ್ಟಡ ಆದಿತ್ತು. ಅದಕ್ಕೆ ಕೊನೆಗೆ ಸಹಾಯ ಮಲ್ತೀನಿ ಪ್ರಕಾಶಣ್ಣೆ. ಪ್ರಕಾಶಣ್ಣೆ ಬತ್ತದು ಆರ್ಲ ಒಂಜಿ ಸಹಾಯ ಮಲ್ತಿನಟೋಸ್ಕರ ಎಂಕ್ಲು ಶಿವಮೊಗ್ಗಡು ಒಂಜಿ ಬಂಟರ ಸಂಘ ಇನ್ನು ಬಾರಿ ಶೋಕದ ಬಂಟರ ಸಂಘ ಕಟ್ಟದ ಇರ್ತಂಡು. ಅಂಚನೆ ನಾನು ಕೋಡ ಮುರಾಣಿ ಕೊಪ್ಪಗೆ ಪೋದಿತ್ತೆ. ಕೊಪ್ಪಗ್ಲ ಅಕಲ್ನ ಖಾಲಿ ಒಂಜಿ 150-200 ಜನ ಮಾತ್ರ ಉಪ್ಪುನು ನಮ್ಮ ಕುಡ್ಲದ್ದು ಊರ್ದು ಪೋತಿನ ಅಕಲು ಅಲ್ಪದ ಅಡಿಗಲ್ಲಿಗೆ ಯಾನ್ ಪೋದಿತ್ತೆ. ಎಂಕ್ಲಿಡ್ದೆ ತಾಪುಂಡು ಅಂಡ ಕುಡ ಗೊತ್ತಾಂಡು ಪ್ರಕಾಶಣ್ಣ ಐಕ್ ಕುಡೊಂಜಿ ಸಹಕಾರ ಮಲ್ತದು ಇನಿ ಕೊಪ್ಪಡ್ಲ ಒಂಜಿ ಎಡ್ಡೆ ಬಂಟ್ ಸಂಘ ಉದ್ಘಾಟ ಐಕ್ ಕೋಡೆಯನ್ನು ಪೂಜೆ ಇತ್ತುಂಡು ಎಲ್ಲೊಂಜಿ 29 ಆರು ಉದ್ಘಾಟನೆಗೆ ಆರು ಪೋಂದುಲ್ಲೇರು. ಇನಿ ಪ್ರಕಾಶಣ್ಣನಕ್ಲ ಅವಡು ಅತ್ತಂಡ ನಮ್ಮ ಸದಾನಂದ ಅಣ್ಣ ಅವಡು ಮುಕ್ಲ ಮಸ್ತ್ ಜನ ಇನಿ ಆರ್ ನೆನಪು ಮಲ್ತೇರು. ಆರ್ ಎನ್ ಶೆಟ್ರನ ನೆನಪು ಮಲ್ತೇರು. ಅಂಚನೆ ಆರು ನಮ್ಮ ಕುಡೊಂಜಿ ನಮ್ಮ ಭಾರಿ ಮುಖ್ಯ ಸುಂದರಾಮ್ ಶೆಟ್ಟರ್ ನೆನಪು ಮಲ್ತೇರು. ನನದ ಜನಕ್ಲು ಏರೇನಪ್ಪ ನೆನಪು ಮಲ್ಪೇರು ಪಂಡ ಪ್ರಕಾಶಣ್ಣ ನಿಖಲ ನೆನಪು ಜನಕ್ಲು ನೆನಪು ಮಲ್ತೇವೆ. ಇರಾವಡು ಸದಾನಂದ ಅವಡು ಸಚ್ಚಣ್ಣ ಅವಾರ್ಡ್ ನಿಖಲ್ನ ಪುದರ್ಲ ನನ್ನದ ಜೀವನ ನೆನಪು ಮಲ್ತೊಂದು ಉಲ್ಲೇರು ಪಂಡದು ಈ ಅವಕಾಶ ಮಲ್ತು ಕೊರ್ನ ಬೊಕ ಭಾರಿ ಶೋಕದ ಒಂಜಿ ಪಾತೆರ ಬಹುಶಃ ಹರಿ ನಮ್ಮ ಐಕಳ ಹರೀಶಣ್ಣ ಎನ್ನ ಡೇಪಲ ಪರಂದುಪೇರು ಮಂಜುನಾಥಣ್ಣ ಯಾನ್ ಪೋಯಿನೋಲೆ ನನ್ನ ನಟ್ಟು ಎಂದು ನಟ್ಟುನ ಎಂದು ತೂಪೇರು ಜನಕುಲು ಯಾನ್ ಎಂಕತ್ತು ದೆತ್ತೊನೊಂದು ಪುನಾಂಡ ಕೊರ್ಪಿನಕಲು ದಾದ ಪನ್ಪೇರು ಪಂಡ ಅಕಲ್ ಎಂಕು ಕೊರ್ಪಿಲ ಕಾಪುಂಡು ಆಂಡಲ ದಾನಿನಕಲು ಕೊರ್ಪೇರು ದಾನಿನಕಲು ಎಂಕು ದೇವೇರೆ ಅಕಲ್ ಎಂಚಿನ ಪಂಡಲ ಯಾನು ಸಾಯಿಸೋರ್ಮೆ ಪಂಡದು ಅವು ಐಕಳ ಹರೀಶಣ್ಣ ಇರೆಗತ್ತು ಪೂರೆರೆಗ್ಲ ಅವು ಅನುಭವ ಉಂಡು ಎಂಗ್ಲೆ ಪೂರೆರೆಗ್ಲ ಆಂಡ ಸಮಾಜಕ್ಕೆ ಎಂಕಲು ದಾದಂಡ ಮಲ್ಪೋಡು ಪನ್ನಗ ಸಮಾಜದಕ್ಕಲು ಏತ್ ಎಡ್ಡೆ ಪನ್ಪೇರ ಆತೆ ನಂಗೆ ಪಂಡಂಡಲ್ಲ ಅಂಡ ಸಮಾಜದ ದೃಷ್ಟಿ ದೂನಗ ನಮ್ಮ ಅಕಲು ಏರು ಎಂಚಿನೇ ಪನ್ನಡು ನಮ್ಮ ದಾದ ದುಂಬು ಕಾರ್ದಿತ್ತ ಅವಿ ನೇಪಲ ಪಿರ ದೆಪ್ಪೆರೆ ಬಲ್ಲಿ ನಮ್ಮ ಸಮಾಜದಕ್ಕಲು ಎಡ್ಡೆ ಒಂಜಿ ದೇಶ ಎಡ್ಡೆ ಆವಡು ಪಂಡ ಸಮಾಜ ಎಡ್ಡೆ ಆವಡು ಸಮಾಜ ಎಡ್ಡೆ ಆವಡು ಪಂಡ ಅಲ್ಪದ ಜನಕುಲು ಎಡ್ಡೆ ಆವಡು ಪೂರ ಜನಕುಲ ಒಂಜಿ ಮೆಗ್ಗಿ ಪಲ್ಯಕ ನಮ್ಮ ಬದುಕೊಡು ಒಂಜಿ ಸಮಾಜ ಯಾನು ಕೊಪ್ಪಡು ಭಾಷಣ ಮಲ್ತ ಮಲ್ಪನಾಗ ಒಂಜಿ ಬಾತೆರ ಪಾತೆರ ಪಂಡೆ ಎಂಕಲು ದಾಯ ಸಭಾಭವನ ಕಟ್ಟುವ ಪಂಡಂಡ ದಾಲ ಏರೆಗಳ ಗತಿ ಇಜ್ಜಿದಂದು ಅತ್ತು ಅಂಡ ನಮ್ಮ ಒಂಜಿ ಊರಿಗೆ ಬತ್ತ ನಮ್ಮ ಸಮಾಜದ ಒಂಜಿ ಹೆಜ್ಜೆ ಗುರುತು ಅಲ್ಪ ಉಪ್ಪೋಡು. ನಮ್ಮ ಇನ್ನು ಬೊಂಬಾಯ್ಡುಲ್ಲ, ಬೊಂಬಾಯ್ಡು ಉಪ್ಪುನಾಗ ನಮ್ಮ ಒಂಜಿ ಹೆಜ್ಜೆ ಗುರುತು ನಮ್ಮ ಸಮಾಜದ ಹೆಜ್ಜೆ ಗುರುತು ಉಪ್ಪೋಡು. ಅಥವಾ ಇನ್ನು ಬೆಂಗಳೂರುಡುಲ್ಲ ಪಂಡ ಎಂಗ್ಲ ಬೆಂಗಳೂರು ನಮ್ಮ ಸಮಾಜದ ಒಂದು ಹೆಜ್ಜೆ ಗುರುತು ಉಪ್ಪೋಡು. ಇನ್ನು ಶಿವಮೊಗ್ಗ ಅವಡು ಕೊಪ್ಪೋಡು ಅವಡು ದಾಯ ಕಟ್ಟೊಂದುಲ್ಲ ಪಂಡ ನಮ್ಮ ಸಮಾಜದ ಹೆಜ್ಜೆ ಗುರುತು ಅಲ್ಪ ಉಪ್ಪೋಡು ಪಂಡದ ನಮ್ಮ ಬಂಟರ ಸಮಾಜದ ಹೆಜ್ಜೆದ ಗುರುತು ಉಪ್ಪೋಡು ಪಂಡದ ಮಲ್ತೊಂದುಲ್ಲೇರು. ಅಂಡ ಆಕ್ಲೆ ಪೂರ ದಾನಿನಕುಲು ನಿಕ್ಲು ಸಹಕಾರಕ್ಕೆ ಮಲ್ಪುನೆಟ್ಟೆಗೋಸ್ಕರ ಕುಡರ ಎನ್ನ ವೈಯಕ್ತಿಕವಾದ ಪೂರ ನಮ್ಮ ದಾನಿನಕಲು ಸಮಾಜದ ಕೊಡುಗೈ ದಾನಿನಕಲು ಅಂಜನೆ ಸಮಾಜಗೋಸ್ಕರ ಇನ್ನು ಬೇಲೆ ಮಲ್ತಂದುಪ್ಪನಕಲು ಇನ್ನು ಚಂದ್ರಾಸನ ಒಟ್ಟಿಗೆ ಮಸ್ತ್ ಜನ ಎಂಕ್ಲ ಬಂಟ್ವಾಳದ ಪೂರ ದೂರದ ಎನ್ನ ಸಂಬಂಧದಕಲು ಮಸ್ತ್ ಜನ ಇನಿ ಬಂಟ ಸಮಾಜಗ ಒಂಜಿ ಬೇಲೆ ಮಲ್ತಂದುಲ್ಲರ್ ಪಂಡ ಈ ಸಮಾಜಕ್ಕೆ ಪಂಡದು ಈ ಅವಕಾಶ ಮಲ್ತುಕೊರ್ನ ಪೂರೆಗ್ಲ ರಡ್ಡು ಪಾತೆರ ಮುಗಿತ ಎನ್ನ ಪಾತೆರ ಮುಗಿತ ಅಂದಲ್ಲ. ಪೊರ್ಲ ಪಾತೆರ ಪಾತೆರಿಯರು ಮಂಜುನಾಥಣ್ಣ ಇರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದೊಂಬುಗು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಂಚಿನ ಶಶಿಧರ್ ಶೆಟ್ಟಿ ಬರೋಡ ಮೇರೆ ಪಾತೆರ್ವಿರೆ. ಕೇವಲ 10 ನಿಮಿಷಡು ಕಾರ್ಯಕ್ರಮ ಮುಗಿಪುವ. ಪ್ರಕಾಶ್ ಅಣ್ಣಗೊಂಚೂರು ಅರ್ಜೆಂಟ್ ಪಾರೇತನಿರ್ದಾದು 10 ನಿಮಿಷಡು ಕಾರ್ಯಕ್ರಮ ನಿಂಕಲು ಮುಗಿಪುವ. ಮಾತೆಲ್ಲ ಸಹಕರಿಸೋಡ್ ಪಂದು ಭಿನ್ನೈಕೆ ಮಂತೊಂದು ಈತೆ ಶ್ರೀಯುತ ಶಶಿಧರ್ ಶೆಟ್ಟಿ ಬರೋಡ. ಮಾತರೆಗಳ ನಮಸ್ಕಾರ. ಸುರುಕಾದ ಬಂಟ್ವಾಳ ಬಂಟರ ಸಂಘದ ಮಾತಾ ಪದಾಧಿಕಾರಿಗಳಿಗೆ ಶುಭಾಶಯನ ಕೋರೊಂದು. ಹಿರಿಯರ ಆರ್ನ ಪುದೆರಡು ಕ್ವಾಲಿಟಿ ಸದಾನಂದನ್ನಿಂದ ಆರ್ನ ಕ್ವಾಲಿಟಿ ವರ್ಕ್ ಅಂತೂದು ನಮ್ಮ ಡಾಕ್ಟರ್ ಬಂಜಾರ್ ಪ್ರಕಾಶ್ ಶೆಟ್ಟರು ಯಾರಿಗೆ ಪ್ರೇರಣೆ ಅಂತ ಪಂಡೇರು. ಅಪ್ಪಗಂದಾಂಡ ಆ ಕಾಲೋಡು ಸದಾನಂದ ಶೆಟ್ಟರನ ಬೇಲೆ ಎಂಚೆಪ್ಪುಂದು ನಮ್ಮ ತೆರೆಯ ನೋಡಾಪುಂಡು. ಸುರುಕಾದೆ ಸದಾನಂದ ಶೆಟ್ಟರಿಗೆ ಇನ್ನಿತಾಯಿ ವಿಶೇಷವಾಯಿನ ಅಭಿನಂದನೆಗೆ ಅಭಿನಂದನೆ ಪಣೊಂದು ಮಾತಿರ ಪಣಲೆಕ್ಕನೆ ಮಸ್ತ್ ಜನ ಎಕ್ಕಡ್ದಿಂಚಿ ಪಣೊಂದುಲ್ಲೇರು ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರನ ಬಗ್ಗೆ ಎಂಕ್ಲ ಆರೇ ಪ್ರೇರಣೆ ದಯನ್ ಪಂಡ ಇನ್ನು ಏರೆಗೆ ಮಾತ್ರ ಸನ್ಮಾನ ಆಂಡ ಮೂಲು ಒಂಜತ್ತು ಒಂಜಿ ವಿಧ ವಿಧ ವಿದಟ್ಟು ಅಕ್ಲೊಂಜಿ ಹೋಟೆಲಲ್ಲಿ catering the business ಮಂತೊಂದು ಅಕ್ಲು ಯಾನ್ಲ ಅವೆಲ್ಲ ಇಂಡಿ ಇತ್ತನೆ. ಡಾಕ್ಟರ್ ಮೋಹನ್ ಆಳ್ವೆರ್ ಒಂಜಿ ಏಪಲ್ ಒಂಜಿ ಪಾತೆರ ಪನ್ಪುನುಂಡು ಕಲಿಗೇಟು ಒರಿ ಕೊರ್ಪೇನ್ ಪನ್ಪುನೇ ಮಲ್ಲ ಪಾತೆರೆಗೆ ಅಂಚಿನ ಅಲ್ಪ ಎಂಕೊಂಜಿ ಕರಿನ ವರದ ಒಂಜಿ ಅನುಭವನ ಪಂಡ್ರೆ ಬರೀ ಸಂತೋಷವನ್ನು ಪಡೆಪೇನ್. ಡಾಕ್ಟರ್ ಪ್ರಕಾಶ್ ಶೆಟ್ರು ಏನೊಂಜಿ ಕಾರ್ಯನಿಮಿತ್ತವಾದ ಬೆಂಗಳೂರಿಗೂ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಮಲ್ಲ ಕಾರ್ಯಕ್ರಮ ಇಪ್ಪುನ ಮುಖಾಂತರವಾದ ಅರೆಗೆ ತಿಕ್ಕರ ಬೋದಿತ್ತೆ ಎಂಕುಲು ದಾನ ಎಂಚ ಮನ್ಪಡು ಒಂದು ಎರೆಗಾಂಡ್ಲ ತೆರಿಯೋಡು ಇತ್ತಿಂದಾಂಡ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರು ತೆರಿಯೋಡು ದಾಯಿಗಿಂದ ಕೇಂದ್ರಂದಾಂಡ ದಾನ ಕೊರೋನಾಕಲು ಒಂಜತ್ತು ಒಂಜಿ ದಿನ ರೀತದಾಲ್ನ ಓಲಾಲ್ನ ಒಂಜಿ ಕೊಂಕು ಪಾತ್ರವನ್ನು ಪಾತಿರುವರು ಹರಿ ಹರೀಶ್ ಶೆಟ್ಟರು ಪಂಡ್ಲೆಕನೆ. ಅಂಡ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರ್ನ ಮುರಣಿ ಆ ದೇಣಿಗೆ ಎಂಚೆತ್ತಿನ ಕೇಂದ್ರಂದಾಂಡ ಎಂಕ್ಲೊಂಜಿ ಆ 7 ಜನ ಎಂಕ್ಲು ಬೆಂಗಳೂರು ಪೋದಿತ್ತ ಅರೆ ಕಾರ್ಯನಿಮಿತ್ತವಾದ ಆರು ಊರುಡ್ದು ಬೊಂಬಾಯಿ ಪೋದಿತ್ತೇರು. ಅದು ಎಂಕ್ಲೆಗೆ ಪಣ್ಣ ಟೈಮ್ ಕೂಡ ತಿಕ್ಕೊಡ್ಪ ಉದ್ದೇಶವಾದ ಬಯಡು 1 ಗಂಟೆಗೆ ಕೂಡ ಬೆಂಗಳೂರು ಬರ್ತದೆ. ಡಾಕ್ಟರ್ ನಮ್ಮ ಪಟ್ಲ ಸತೀಶ್ ಶೆಟ್ಟರ್ನ ಕಾರ್ಯಕ್ರಮ ಇತ್ತು ನಡೆದಾರೆ ಎಂಕ್ಲು ಪೋನಾಗ ಚೂರು ತಡ ಅಂಡ ಪೂರ ಅರ್ನ ಉದ್ಯಮ ವರ್ಗ ಅದನ್ನು ಉಂತಾದು ಮಾತ್ರ ಇಲ್ಲ ಎಂಕ್ಲ ನಡೆ ತರ್ಪದು ಎಂಕ್ ಆ್ಯಕ್ಚುಲಿ ಅದು ಪ್ರಕಾಶನ ಬಗ್ಗೆ ಬೊಕಲ ಗೌರವ ದಾಯ ಬತ್ತಂದಾಂಡ ಆರ ಆತು ಮಲ್ಲ ಒಂಜಿ ಉದ್ಯಮ ಆದಿತ್ತಂದಾಂಡಲ ಒಂಜಿ ಸರಳ ಸಜ್ಜನಿಗೆ ಎಂಕ್ಲ ಮಾತ್ರ ಇಲ್ಲ ಅಡಗಲು ಎಪ್ಪಡಾದು ಸಾಧಾರಣ 2 ಕೋಟಿ ರೂಪಾಯಿನ ಮುರಣಿ ತೆಲಿಕೆ ಮನೋಡು ಸಂದಾಯ ಮಂತ್ರ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರು ಆರು ಕೊರಿಯರೇ ಆರ್ನ ಜೀವಮಾನೋಡು 100 ಕೋಟಿ ಮಿತ್ತಾರ ದಾನ ಮಂತ ಇಪ್ಪೇರು. ಅಣ್ಣ ದಾನ ಮನ್ಪುನ ಎಂಚ ಅಂದು ಎಂಗ್ ಮುರಣಿ ಪ್ರಕಾಶ್ ಶೆಟ್ಟರು ಕೊರ್ನ ಒಂಜಿ ದಾನ ದಾರೆ ತೆರಿದು ಬತ್ತನ ಅರೆಗೆ ಕೂಡಲೇ ಫೋನ್ ಮನ್ಪಂಡ ಅಣ್ಣ ಎಂಕ್ಲೆಗೆ ಈರ್ನಾಥ್ ಜನಾಪನ ಆಶೀರ್ವಾದನ ಮನ್ಪೊಡ್ಚಿ ಎಂಕ್ಲ ಈ ನಡಿತನದ ಗುಣತ ಒಂಜಿ 10% ಆಂಡ್ಲ ಎಂಕ್ಲೆ ಬರ್ಪುಲಾಗಿರೋ ಆಶೀರ್ವಾದ ಮನ್ಪುಲೇಂದು ಯಾನು ಡಾಕ್ಟರ್ ಪ್ರಕಾಶ್ ಶೆಟ್ಟರ ವಿನಂತಿ ನಿಮ್ಮಂತೆ. ಇನ್ನು ಬೊಕ್ಕೊಂಜಿ ಮೂಲಾರ ಪಾತ್ರ ಪಂಡಿರ ಖಂಡಿತವಾದಲ ಅವು ಮನದಟ್ಟಾಯಿನ ಅಂಚಿನ ಪಾತ್ರ ನಮಕ್ ಮಾತ ಬಂಟ ಸಮಾಜಕ್ಕೆ ಬೋಡಿತಿನ ಅಂಚಿನ ಪಾತ್ರ ಪಂಡೇರು ಸನ್ಮಾನ ಅಂದ್ ಸನ್ಮಾನ ಆಯನಾಗೆ ಆಯನಾಗೆ ಕೂಡ ಕೂಡ ಸನ್ಮಾನ ಮನ್ಪುನ ಬದಲಿಗಾದು ನಮ್ಮ ಯುವ ಪ್ರತಿಭೆಲೆಗೆ ಸನ್ಮಾನ ಮನ್ಪಲ ಆ ಸನ್ಮಾನಗೂ ಮುಕ್ಲಾಂಚಿನಲ್ಲಿ ಎತ್ತಿರಂದಾಂಡ ಅವು ಖಂಡಿತವಾದಲ ಆ ಸನ್ಮಾನಗೂ ಬೆಲೆ ಬರ್ಪುನ ಪಂಡ್ರೆ ಯಾನ್ಲ ಬರೀ ಸಂತೋಷವನ್ನು ಪಡೆಪೆ ದಯನ್ ಪಂಡ ಪ್ರಕಾಶನ ಅಂಚಿನಕಲು ನಮ್ಮ ಸದಾನಂದನ ಅಂಚಿನಕಲು ಬೊಕ್ಕ ಐಕಳ ಪಂಡ ಆಯನ ಪುದರಡೆ ಉಂಡು ಐಕೆ ಮನ್ಪುನ ಕಲೆ ಇತ್ತಿಂದಾಂಡ ಅವು ಐಕಳ ಹರಿಶೆಟ್ಟಡ ಅಂದ್ ಮಾತನ ಒಟ್ಟು ಪಾಡೋದು ಮನ್ಪುನ ಚಿತ್ನ ಒಂಜಿ ವ್ಯವಸ್ಥೆ ಇಪ್ಪುನಾರು ಏರಿನ ಕೇಂಡ ನಮ್ಮ ಐಕಳ ಹರಿಶೆಟ್ಟರು ಬಂಟ ಸಮಾಜಗೂ ಮಸ್ತ್ ಬೇಲೆ ಮಂತನ ಇಪ್ಪುನಾರು ಮುಕ್ಲೊಟ್ಟುಗು ಇನಿ ಒಂಜಿ ಸನ್ಮಾನದ ಒಂಜಿ ಈ ಕಾರ್ಯಕ್ರಮಡು ಭಾಗಿಯಾಪುನನೆ ಮಲ್ಲ ಸಂತೋಷ ಅಂತ ಪಣಂದು ಬಂಟ್ವಾಳದ ಮಾತ ಪದಾಧಿಕಾರಿಗಳಿಗೆ ಇನಿ ಮೂಲು ಸನ್ಮಾನ ಗೆತ್ತನಂಚಿನ ಮಾತ ಮೂಜಿ ಜನಕ್ಲ ಅಭಿನಂದನೆ ಅಭಿನಂದನೆ. ಜೈ ಶ್ರೀರಾಮ್. ಸೊಲ್ಮೆಲು ಬರೋಡ ಶಶಿಧರ್ ಶೆಟ್ಟರಿಗೆ ಕಾರ್ಯಕ್ರಮದ ನನ್ನದೊಂಬಗು ಬಿನ್ನೆರಾದ ಪಾಲ್ಪಡೆಯುವಂದಿಪ್ಪನಂಚಿನ ದುಬೈ ಬಂಟರ ಸಂಘದ ಗುರುಕಾರ ನೆಂಚಿನ ಪ್ರವೀಣ್ ಶೆಟ್ಟಿ ವಕ್ವಾಡಿ ರೆಡ್ ಪಾತೆರ ಪಾತೆರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಬಂಟ್ವಾಳ ಬಂಟರ ಸಂಘ ಇದರ ವಿಂಶತಿಯ ವೇದಿಕೆಯಲ್ಲಿರುವಂಥ ಎಲ್ಲ ಹಿರಿಯರೇ, ಇವತ್ತಿನ ಮುಂದುಗಡೆ ಇರುವಂಥ ನಮ್ಮೆಲ್ಲ ಬಂಟ ಸಹೋದರ ಸಹೋದರಿಯರೇ, ನನಗೆ ಇವತ್ತೊಂಥರ ಅತ್ಯಂತ ಒಂದು ನನ್ನ ಜೀವನದಲ್ಲೇ ಒಂದು ಅತ್ಯಂತ ಒಂದು ಮಹತ್ವ ದಿನ ಅಂತ ಹೇಳ್ಬೋದು. ಯಾಕಂದರೆ ಇಂಥ ಹಿರಿಯರನ್ನು ನೀವು ಅದ್ಭುತ ರೀತಿಯಲ್ಲಿ ಒಂದು ಸನ್ಮಾನ ಮಾಡುವಂಥ ಪ್ರೋಗ್ರಾಮ್ ನನಗೂ ಕೂಡ ಅದರೊಂದು ಅಳಿಲು ಸೇವೆ ಅಂತ ಬಂದು ಸನ್ಮಾನ ಮಾಡುವಂಥ ಒಂದು ಯೋಗವನ್ನು ಕೊಟ್ಟಿದ್ದೀರಿ. ಇದಕ್ಕೆ ನಾನು ಬಂಟ್ವಾಳ ಸಂಘದ ಅಧ್ಯಕ್ಷರಾದಂಥ ನಮ್ಮ ಅಧ್ಯಕ್ಷರಿಗೂ ಹಾಗೂ ಎಲ್ಲ ಪದಾಧಿಕಾರಿಗಳಿಗೂ ನಾನು ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇನೆ. ಎಲ್ಲರೂ ಮಾತಾಡಿದ್ದಾರೆ, ಆದರೆ ನಾನು ನನ್ನ ಹೈಸ್ಕೂಲ್ನ ದಿನದಿಂದ ಹಿಡಿದು ಸದಾನಂದ ಶೆಟ್ಟರ್ ಅಂತ ಯಾರಂತ ನಾನು ಭಾರಿ ಅವರ ಹೆಸರನ್ನು ಕೇಳ್ತಾ ಇದ್ದೆ. ಆವಾಗ ಟಿ ವಿ ಫೋನೆಲ್ಲ ಇರಲಿಲ್ಲ, ನಾವು ಪೇಪರಲ್ಲಿ ನೋಡ್ತಾ ಇದ್ದೀವಿ. ಸದಾನಂದ ಶೆಟ್ಟರ್ ಯಾವತ್ತೂ ಅವರು ವಾರಕ್ಕೊಮ್ಮೆ ಆದರೂ ಅವರ ಫೋಟೋ ಬರ್ತಾಯಿತ್ತು. ಈಗಲೂ ಹಾಗೆ ಇದ್ದಾರೆ. ಆವಾಗ ದೊಡ್ಡ ಒಂದು ಜೀವ ಕೆಂಪು ಕೆಂಪಾಗಿ ನೋಡೋ ನಾವು ಕಾಲೇಜ್ ಲೈಫಲ್ಲಿ ಸದಾನಂದ ಶೆಟ್ಟರ್ ಯಾರು, ಸದಾನಂದ ಶೆಟ್ಟರ್ ಯಾರಂತ ಆಮೇಲೆ ಗೊತ್ತಾಯ್ತು. ಈಗಲೂ ಎಲ್ಲಿ ಸಿಕ್ಕಿದ್ರೂ ಕೂಡ ನನ್ನನ್ನು ಯಾವುದೇ ಮದುವೆ ಇರ್ಬೋದು, ಫಂಕ್ಷನ್ ಇರ್ಬೋದು, ಒಕ್ಕೋಡಿ ಅಂತ ಕರೆದು ಬೆನ್ನು ತಟ್ಟುವಂಥ ಸದಾನಂದ ಶೆಟ್ಟರು. ಹಾಗೆ ನಮ್ಮ ಪ್ರಕಾಶಣ್ಣ, ಪ್ರಕಾಶಣ್ಣನ ಬಗ್ಗೆ ಏನು ಹೇಳಲಿಕ್ಕೇನಿಲ್ಲ. ಆದರೆ ಇವತ್ತು ಅವರು ಮಾತಾಡಿದ್ದನ್ನು ನೋಡಿದರೆ ಯಾಕೆ ನಾವು ಸಮಾಜ ಸೇವೆ ಮಾಡಬೇಕು, ಸಮಾಜ ಸೇವೆ ಮಾಡೋದ್ರಿಂದ ನಮಗೇನು ಪ್ರಯೋಜನ ಇದೆ ಅದನ್ನು ಅಂತ ಇವತ್ತು ಅವರು ಅವರ ಮಾತಿನಲ್ಲಿ ಇವತ್ತು ಅವರ ಹೃದಯ ಆಳದಿಂದ ಇವತ್ತು ಮಾತಾಡಿದ್ದಾರೆ. ಅವರ ಮಾತೇ ನಮಗೆ ಪ್ರೇರಣೆ. ಖಂಡಿತವಾಗಿ ಪ್ರಕಾಶಣ್ಣ ನಿಮ್ಮಂತಹ ಒಂದು ನಮ್ಮ ಸಮಾಜದ ಹಿರಿಯರ ಅದನ್ನು ನಾವು ಅದನ್ನೇ ಅನುಸರಿಸುವಂಥ ಯೋಗ ನಮಗೆ ದೇವರು ಕರುಣಿಸಲಿ ಅಂತ ನಾನು ನಿಮ್ಮಲ್ಲಿ ಇವತ್ತು ನಾನು ಕೇಳಿಕೊಳ್ತೇನೆ. ಕೊನೆಯದಾಗಿ ಇವತ್ತು ನನ್ನನ್ನು ಐಕಳ ಹರೀಶ್ ಶೆಟ್ಟರಿಗೆ ಸನ್ಮಾನಿಸರು ಅಂತ ಕರೆದಿದ್ದರು. ಅವ್ರು ಹೇಳಿದರು 4 ಜನ ಡಾಕ್ಟ್ರೊಟ್ಟಿಗೆ ನಾನೊಂದು ಕಂಪೌಂಡ್ರ್ ಅಂತ. ಆದರೆ ಈಗ ಕಂಪೌಂಡ್ರ್ ಇಲ್ಲ. ಮೊದಲ ಕಾಲದಲ್ಲಿ ಡಾಕ್ಟ್ರ್ ಬರೀ ಹೇಳೋದು ಮಾತ್ರ, ಮೆಡಿಸಿನ್ ಕೊಡೋದು ಕಂಪೌಂಡ್ರೇ. ಆದ್ದರಿಂದ ಹರೀಶಣ್ಣ ಕಂಪೌಂಡ್ರೇ ಯಾವತ್ತೂ ಕೂಡ ಕೆಲಸ ಬರುವಂಥದ್ದು ಅಂತ ಹರೀಶಣ್ಣನ ಇವತ್ತು ನಮಗೊಂದು ವೇದಿಕೆಯಲ್ಲಿ ಸನ್ಮಾನ ಮಾಡಲಿಕ್ಕೆ ಇವತ್ತು ನಾನು ಕರೆಸಿದ್ದೀರಿ. ನಾನು ಸಣ್ಣ ಪುಟ್ಟ ಸೇವೆ ಮಾಡಿಕೊಂಡು ಸಮಾಜ ಸೇವೆ ಮಾಡ್ತಿರುವಾಗ 2008ನೇ ಇಸ್ವಿಯಲ್ಲಿ ಹರೀಶಣ್ಣ ಅವರು ಮುಂಬೈ ಬಂಟ ಸಂಘದ ಅಧ್ಯಕ್ಷ ಆದ ನಂತರ ನನ್ನನ್ನು ಈ ಬಂಟ ಸಮಾಜಕ್ಕೆ ಹತ್ತಿರವಾಗೋ ರೀತಿಯಲ್ಲಿ ಮಾಡಿದರು. ಆವತ್ತಿಂದ ಅವರು ಜಾಗತಿಕ ಬಂಟರಾದರೂ ಕೂಡ ಪ್ರತಿಯೊಂದಕ್ಕೂ ಕೂಡ ನಮ್ಮನ್ನು ಕರೆದು ಪ್ರತಿಯೊಂದು ಸಭೆಯಲ್ಲಿಯೋ ಅಥವಾ ಒಂದು ಸಭೆಯೋ ಯಾವುದೇ ಒಂದು ಸಮಾಜಮುಖಿ ಒಳ್ಳೆಯ ಕೆಲಸಕ್ಕೆ ನನ್ನನ್ನು ಸೇರಿಸಿಕೊಂಡು ನನಗೆ ಪ್ರೇರಣೆ ಮಾಡಿದಂತಿದ್ದರೆ ಅದು ಹರೀಶಣ್ಣ. ಖಂಡಿತವಾಗಿ ಹರೀಶಣ್ಣಂಥವರಿದ್ದರೆ ಇವತ್ತು ನಾವು ಜಾಗತಿಕ ಬಂಟ ಸಂಘ ಇರ್ಬೋದು ಅಥವಾ ನಮ್ಮ ಯಕ್ಷ ಪಟ್ಲ ಫೌಂಡೇಶನ್ ಇರ್ಬೋದು, ಬೇರೆ ಬೇರೆ ಸಂಘ ಇರ್ಬೋದು, ದಾನಿಗಳ ನಂತರ ಹೋಗಿ ದಾನ ತರಿಸೋದು ಅಷ್ಟು ಈಸಿ ಕೆಲಸ ಅಲ್ಲ. ಅಂಥವ್ರನ್ನ ಇವತ್ತು ಈ 3 ಜನ ಮಹನೀಯರನ್ನು ಇವತ್ತು ಬಂಟ್ವಾಳ ಸಂಘದವರು ಬಂಟ್ವಾಳ ಬಂಟ ಸಂಘದವರು ಚಂದ್ರಹಾಸ್ ಶೆಟ್ಟರ ನೇತೃತ್ವದಲ್ಲಿ, ಯಾಕಂದರೆ ಚಂದ್ರಹಾಸ್ ಶೆಟ್ಟರು ಡಾಕ್ಟರ್ ಪ್ರಶಾಂತ್ ಮಾಲ್ರು ನನಗೊಂದು ಕಳೆದ 2 ವರ್ಷದಿಂದ ಫೋನ್ ಮಾಡ್ತಾಯಿದ್ದಾರೆ, ನೀವು ಒಂದು ನಮ್ಮ ಬಂಟ್ವಾಳ ಫಂಕ್ಷನ್ಗೆ ಬರಲೇಬೇಕಂತ. ಆದರೆ ಇವತ್ತು ನಾನು ಎಣಿಸ್ಕೊಂಡು ನನಗೆ ಸಾಧ್ಯ ಇಲ್ಲ ಅಂತ ಹೇಳಿದ್ರು ಕೂಡ ಇವತ್ತು ಬಂದ ಮೇಲೆ ಎಣಿಸಿದ್ದೆವು. ನಾನು ಬಂದಿದ್ದು ಖಂಡಿತವಾದ ಸಾರ್ಥಕ. ಈ ವಿಂಶತಿ ಕಾರ್ಯಕ್ರಮ ಇಂಥ ಒಂದು ವಿಶಿಷ್ಟ ರೀತಿಯಲ್ಲಿ ಮಾಡಿದ್ದೀರಿ ನೀವು. ಯಾಕಂದರೆ ನನಗೆ ಗೊತ್ತುಂಟು ಚಂದ್ರಹಾಸ್ ಶೆಟ್ಟರು ಪ್ರತಿ ವರ್ಷ ನಮ್ಮ ಬಂಟರ ವಿಶ್ವ ಬಂಟರ ಸಂಘದಲ್ಲಿ ಕೂಡ ಅವರು ಮಾಡುವಂಥ ಕಲ್ಚರಲ್ ಪ್ರೋಗ್ರಾಮನ್ನು ನಾನು ಅನೇಕ ನೋಡಿದ್ದೇನೆ, ಅವರಲ್ಲಿರುವಂಥ ಒಂದು ಚಾಕಚಕ್ಯತೆ ನೋಡಿದ್ದೇನೆ. ಆದರೆ ಇವತ್ತು ಇಂತಹ ಒಂದು ವಿಭಿನ್ನ ರೀತಿಯಲ್ಲಿ ಅದಕ್ಕೆ ಸರಿಯಾಗಿ ನಮ್ಮ ಪಟ್ಲ ಫೌಂಡೇಶನ್ ನಮ್ಮ ಪಟ್ಲ ಹರೀಶಣ್ಣನ ಗಾನವನ್ನು ಕೂಡ ಸೇರಿಸ್ಕೊಂಡು ಇಂಥ ಒಂದು ಒಳ್ಳೆಯ ವಿಶಿಷ್ಟತೆಯಲ್ಲಿ ಮಾಡಿದಿರಿ. ಇಂಥ ಒಂದು ಮಹತ್ ಕಾರ್ಯಕ್ಕೆ ಬಂದ ನನಗೆ ಆಸ್ಪದ ಕೊಟ್ಟಂಥ ಬಂಟ್ವಾಳ ಬಂಟ ಸಂಘದ ಎಲ್ಲರಿಗೂ ಇನ್ನೊಮ್ಮೆ ನನ್ನ ನನ್ನ ಧನ್ಯವಾದ ಹೇಳುತ್ತಾ ನನ್ನೆರಡು ಮಾತು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಬಂಟ್ಸ್, ಜೈ ಶ್ರೀರಾಮ್. ಸಮಾರಂಭಕ್ಕೆ ಶೋಭೆ ಬರುವ ರೀತಿಯಲ್ಲಿ ಉತ್ತಮವಾಗಿ ಮಾತನಾಡಿದಿರಿ ವಕ್ವಾಡಿ ಪ್ರವೀಣ್ ಶೆಟ್ಟಿಯವರೇ, ತಮಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಲೇಸಡ್ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪುನಂಚಿನ ನವೀನ್ ಶೆಟ್ಟಿ ಎಡ್ಮೆಮಾರು ರೆಡ್ ಪಾತೆರ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮಾತೆರ್ಗ್ಲ ಸೊಲ್ಮೆಲು ಪೊರ್ತು ಮೀರ್ದು ಒಂಜಿ ಪಾತೆರ ಉಂಡು ಬಂಜಿದ ಬಡೋದ ಪೊರ್ತುಗು ಭಗವದ್ಗೀತೆ ಎಲ್ಲ ಪಂಡ್ರೆ ಬಲ್ಲಿ ನಂಚಾತ್ರ ಖಂಡಿತವಾದ್ಲ ಪಾತೆರ ಪೋಪುಜಿ. ಬಂಟ ಸಮಾಜ ಬರಿ ವಿಶೇಷವಾಯಿನವು ಬಂಟೆರ್ನ ನೆತ್ತೆರು ಕೂಟೊಡೆ ಉಂಡು ಓಲು ಪೊಂಡಲ ಪತ್ತೆ ತೊಟ್ಟುಗು ಪತ್ತೊಂಜಾವಂದೆ ಪತ್ತೆ ತೊಟ್ಟು ಒಂಜಾದ ಮೆರೆಪಿನಂಚಿತ್ತಿನೊಂಜಿ ಸಮಾಜ ನಮ್ಮ ಬಂಟೆರ್ನ ಸಮಾಜ. ಆ ಬಂಟೆರ್ನ ಎಡ್ಡೆಪು ಬೋಡಾದು ಕೊನೆ ಒಂದು ಪುನಂಚಿತ್ತಿನ ಬೆತ್ತೆ ಬೆತ್ತೆ ಕಾರ್ಯಕ್ರಮವನ್ನು ಮಲ್ತೊಂದು ಪುನಂಚಿತ್ತಿನ ಈ ಬಂಟವಾಳದ ಬಂಟರ ಸಂಘ ಇನಿ ಸಾರ್ಥಕವೈನ ಇರುವ ವರ್ಷ ಅಂತುಂಡು. ನನ್ನಲಾತ ಎಡೆಡ್ಡೆ ಕೆಲಸ ಮಲ್ತದ 50 ವರ್ಷ 100 ವರ್ಷ ಪೊರ್ಲುಡೆ ಆಪಿಲೆ ಕಾವಾಡು ಪನ್ನ ಪ್ರಾರ್ಥನೆ ದೊಟ್ಟುಗು ಎನ್ನ ಪಾತೆರವಂತ ಬೆಸೊಲ್ವೆ. ಸೊಲ್ಮೆಲು ನವೀನ್ ಶೆಟ್ರಿಗೆ ಕಾರ್ಯಕ್ರಮದ ನನ್ನದು ಮಗು ರಡ್ಡು ಪಾತೆರ ಪುರುಷೋತ್ತಮ್ ಭಂಡಾರಿ ಅಡ್ಯಾರ್ ಮೇರೆರ್ದು. ನಮಸ್ಕಾರ ಬಂಧುಲೆ, ಸಭಾ ಸರಸ್ವತಿಗೆ ವಂದನೆ ಮಲ್ತೊಂದು ಇನಿ ಈ ಮಾನಾದಿಗೆದ ಚಾವಡಿಡು ಮೂಜಿ ಜನ ಸಾಧಕರು ಬಾರಿ ಪೊರ್ಲುಡು ಗೌರವ ಮಲ್ತಿನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮಾತ ಸಾಕ್ಷಾತ ಬಂಟ್ವಾಳ ಬಂಟರ ಸಂಘದ ಕಾರ್ಯಕ್ರಮ ಪಂಡ ಇಟ್ಟೊಂದು ವಿಶೇಷತೆ ಉಂಡು. ದಯಪಂಡ ದಂಡ ಚಂದ್ರಾಶನ್ನೆ ಅಂಚ ಅರ್ನ ಮಾತ ಒಡನಾಡಿಲು ಈ ಪದಾಧಿಕಾರಿಲು ಒವಿಯೊಂಜಿ ಕಾರ್ಯಕ್ರಮ ಮಲ್ತಂಡಲ ಏನು ವಿಶಿಷ್ಟ ರೀತಿಡು ಮಲ್ಪುನಂಚಿನ ಸಂಪ್ರದಾಯ ನಿರಂತರವಾಗಿ ನಡ್ತೊಂದು ಬೈದಂಡೆ. ಇನ್ನಿತ ಈ ಕಾರ್ಯಕ್ರಮಡು ಮಾನಾದಿಗ ಪಡೆಯನಂಚಿನ ಮೂಜಿ ಜನ ಬಂಧುಲೇನರ ಆಶೀರ್ವಾದವನ್ನು ಪಡೆಯೊಂದು ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತಿನಂಚಿನ ಬಂಟರ ಸಂಘ ಬಂಟ್ವಾಳಗು ಯಾನ ಸೇರಿಂಚಿನ ಮಾತ ಬಂಧುಲ ಪರವಾದ ಅಭಿನಂದನೆ ಸಂದೇತ ಬಂಧುಲೇ ನಮಸ್ಕಾರ. ಸೊಲ್ಮೆಲು ಪುರುಷೋತ್ತಮ ಭಂಡಾರಿಗೆ ಇನ್ನಿತ ವಿಂಶತಿ ಗೌರವದ ಈ ಸಭಾವೇದಿಕೆಡೆ ಸನ್ಮಾನ ಸ್ವೀಕಾರ ಮಂತರಂಚಿನ ಮಾತ ಹಿರಿಯಾಕ್ಲೆಗೆ ತಮ್ಮನ ಬಮ್ಮನ ಮಂತರಂಚಿನ ಹಿರಿಯಾಕ್ಲೆಗೆ ಅಭಿನಂದನೆದ ನುಡಿಸೇಸ ಬಿರ್ಕನಂಚಿನ ಮಾತ ಬಂಧುಲೆಗೆ ಸಂಘದ ಪದಾಧಿಕಾರಿನಕ್ಲೆಗೆ ಸಂಭ್ರಮಾಧ್ಯಕ್ಷರಿಗೆ ಸೇರಿದಿಂಚಿ ಸಭೆ ಸರ್ವರಿಗೆ ಮಾತೆರೆಗಳ ಒಂಜೇ ಪಾತೆರಡು ಧನ್ಯವಾದ ಸಲ್ಲಿಕೆ ಮಂತೊಂದು ಈ ಕಾರ್ಯಕ್ರಮ ಇಡೆ ಕೈದಾಪುಂಡು. ಮಾತೆರ್ಲ ವರ ಒಂಜಿ ನಿಮಿಷ ವೇದಿಕೆ ಹಿಡಿತಿನಕಲು ಕುಲ್ಲೋಡು, ವೇದಿಕೆ ಹಿಡಿತಿನಕಲು ಒಂಜಿ ನಿಮಿಷ ಕುಲ್ಲೋಡು. ಈತೆ ನಮ್ಮ ವಿಂಶತಿ ಗೌರವದ ಪರಿಕರದ ಮೆರವಣಿಗೆ ವಾರೀತಿಯ ಕಡೆ ಚಾವಡಿಗೆ ಬತ್ತನ ಅವೇ ರೀತಿ ಆ ಮೆರವಣಿಗೆ ಪಿರ ತಿರುಗಿದ ಪೋಪುನಂಚಿನ ಪೊರ್ಲು ಪಿರ ತಿರುಗಿದು ಈತೆ ಆ ಮೆರವಣಿಗೆ ನಮ್ಮ ಎದುರದ ಚಾವಡಿದಡೆ ಪೋಂದುಂಡು. ಸನ್ಮಾನ ಸ್ವೀಕಾರ ಮಂತ್ರನ ಮಾತ ಹಿರಿಯಾಕುಲ್ಲ ಈ ಮೆರವಣಿಗೆದ ಪಿರವುಡು ಬರ್ರವುಲ್ಲೇರು ಸಭೆಟ್ ಸೇರ್ನಂಚಿನ ಸಭೆ ಸರ್ವೇರ್ಲ ಲಕ್ಕದು ಉಂತುದು ಸಭೆ ಸರ್ವೇರ್ ಮಾತೆರ್ಲ ಲಕ್ಕದು ಉಂತುದು ಇನಿ ನಮ್ಮ ಮನಾದಿಗೆ ಸ್ವೀಕಾರ ಮಂತ್ರನ ಹಿರಿಯಾಕ್ಲೆಗೆ ಜೋರಾದ ಕೈತಾಟಿ ಬೊಟ್ಟುನ ಮೂಲಕ ಗೌರವ ಸಲ್ಲಿಕೆ ಮನ್ಪೊಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಬತ್ತಿ ಮೆರವಣಿಗೆ ತಿರುಗಿದು ಪೋಪುನಂಚಿನ ಈ ಪೊರ್ಲು ನಮ್ಮ ಸಮಾಜದ ಮೂಜಿ ಜನ ಹಿರಿಯ ಸಾಧಕೀರ್ತನೆಯನ್ನು ನಮ್ಮ ಈ ಪೊರ್ಲು ಚಾವಡಿಗೆ ಮನಾದಿಗೆ ಸಂದಾಯ ಮಂತ ಶ್ರೀದೇವಿ ವಿದ್ಯಾಸಂಸ್ಥೆಯ ಗುರುಕಾರರಾಗಿದ್ದ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ, ಎಂಆರ್ಜಿ ಗ್ರೂಪ್ದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ, ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಗುರುಕಾರನಂಚಿನ ಐಕಳ ಹರೀಶ್ ಶೆಟ್ಟರಿಗೆ ನಮ್ಮ ಮಾನಾದಿಗೆ ಮಂತ ಅಕಲೊಟ್ಟಿಗೆ ಬಿನ್ನೆರಾದ ಆಳ್ವಾಸ್ ವಿದ್ಯಾಸಂಸ್ಥೆದ ಗುರುಕಾರನಿಂಚಿನ ಡಾಕ್ಟರ್ ಮೋಹನ್ ಆಳ್ವೇರಿ, ಶಶಿ ಕ್ಯಾಟ್ರಿಂಗ್ದ ಎಂ ಡಿ ಶಶಿಧರ್ ಶೆಟ್ಟಿ ಬರೋಡ, ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ಗುರುಕಾರನಿಂಚಿನ doctor Manjunath Bhandarlu, channel freight services ನೆತ M D Kishan Shetty Adyar garden, Dubai ಬಂಟರ ಸಂಘದ ಗುರುಕಾರನಿಂಚಿನ ಪ್ರವೀಣ್ ಶೆಟ್ಟಿ ವಕ್ವಾಡೆ ಮುಕುಲ ಮಾತೆಲ್ಲ ಈ ಮೆರವಣಿಗೆ ಪಿರ ತಿರುಗಿದ ಪೋಂದುಲ್ಲೇರಿ. ಐತೊಟ್ಟಿಗೆ ಅಭಿನಂದನೆದ ನುಡಿ ಸೇಸೆ ಬಿರ್ಕಿನಂಚಿನ ಕದ್ರಿ ನವನೀಶ್ ಶೆಟ್ಟಿ, ಕರ್ನೂರು ಮೋಹನ್ ರೈಕುಲು, ಅಶೋಕ್ ಪಕ್ಕಳಿರಿ, ನವೀನ್ ಶೆಟ್ಟಿ ಎಡ್ಮೆಮಾರ್, ಪುರುಷೋತ್ತಮ್ ಭಂಡಾರಿ ಅಡ್ಯಾರ್ ಮುಕುಲ ಮಾತೆರ್ಲ ಮೆರವಣಿಗೆ ಪಿರ ತಿರುಗಿದ ಪೋಂದುಲ್ಲೇರಿ. ಮುಕ್ಲೆ ಮಾತೆರೆಗ್ಲ ಕೃತಜ್ಞತೆ ಸಲ್ಲಿಕೆ ಮನ್ಪನ ಸಲುವಾದ ಸಭೆ ಸರ್ವೇರು ಜೋರಾದ ಕೈತಾಟಿ ಬೊಟ್ಟದು ಹಿರಿಯಕ್ಲಿಗೆ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಮಾತೆರೆಗಳ ವನಸದ ವ್ಯವಸ್ಥೆ ಉಂಡು. ಆಯ್ನಾತ್ ಬೇಗ ವನಸು ಮಂತದು ಕೂಡ ಈ ಸಭಾಂಗಣ ಬತ್ತದ ಸೇರೋಣ ಪಂದು ವಿನಂತಿ ಮಂತೊಂದುಲ್ಲ. ನನ್ನ ದೊಂಬುದ ಕಾರ್ಯಕ್ರಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಂಟರ ಸಂಘಲೆನ ನೃತ್ಯ ಸ್ಪರ್ಧೆ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆದವೇತೆ ಬಂಟರ ಸಂಘಲೆನ ನೃತ್ಯ ಸ್ಪರ್ಧೆ 10 ಕಲಾ ತಂಡದ ಕ್ಲೇರ್ದು ನೃತ್ಯ ಈ ಕಲಾ ಚಾವಡ್ಡಿ ನಡತು ಬರ್ರೆಂಡು. ವನಸಕ್ಕೆ ಪೋಪಿನಕಲು ಐನಾತ್ ಬೇಗ ವನಸು ಮಂತೊಂದು. ಮಾಡ್ತೇನೆ ಅಂತ ಹೇಳಿದ್ರೆ ಇನ್ನು ಮುಂದೆ ನಿಮಗೆ ಅದು ಆಗಲಿಕ್ಕೆ ಬೇಕಾದರೆ ಈಗಲೇ ನೀವು ಪೂರ್ವ ತಯಾರಿ ಬೇಕು, ಪೂರ್ವ ತಯಾರಿ ಬೇಕು. ಇವತ್ತು ಒಂದು ಜೆ ಇ ತೆಗೆದರೆ, ಜೆ ಇ ಅಂತ ಹೇಳಿದ್ರೆ I I T ಓದುವಂಥದ್ದು. ಇವತ್ತು I I ಟಿಯಲ್ಲಿ ಕಲಿತು ಹೊರಗೆ ಬಂದಾಗ ಕ್ಯಾಂಪಸ್ಸಿಗೆ ಬಂದು ನಿಮ್ಮನ್ನು ತಿಂಗಳಿಗೆ 3 ಲಕ್ಷ, 5 ಲಕ್ಷ, 10 ಲಕ್ಷ ಸಂಬಳಕ್ಕೆ ಕರೆಯುವವರಿದ್ದಾರೆ. ಅದರಲ್ಲಿ ಕಲಿಬೇಕಾದ್ರೆ ಇವತ್ತು ಎಷ್ಟು ಕಷ್ಟ ಇದೆ ಮಕ್ಕಳೇ. ಆ ಒಂದು I I ಟಿಗೆ ಹೋಗಬೇಕಾದ್ರೆ ಇದು ಆಲ್ ಇಂಡಿಯಾ ಎಕ್ಸಾಮ್, ಅದೇನು ಇಲ್ಲಿ ಜಿಲ್ಲೆ ಎಕ್ಸಾಮ್ ಅಲ್ಲ, all India exam. All India ಕೋಟದಲ್ಲಿ ಒಂದು 16 ಲಕ್ಷ ಜನ ಪರೀಕ್ಷೆ ಕೂತ್ಕೊಳ್ತಾರೆ. 16 ಲಕ್ಷದಲ್ಲಿ ಪಾಸ್ ಆಗೋದು 2 ಲಕ್ಷ ಜನ. 2 ಲಕ್ಷ ಜನರಿಗೆ ಪುನಃ ಜೆ ಇ ಅಡ್ವಾನ್ಸ್ಗೆ ಪರೀಕ್ಷೆ ಕೂತ್ಕೊಂಡು ಅದರಲ್ಲಿ 10,000 ಜನ IITಗೆ ಸಿಲೆಕ್ಟ್ ಆಗೋದು, 10,000 ಜನ IITಗೆ ಸಿಲೆಕ್ಟ್ ಆಗೋದು ಆಲ್ ಇಂಡಿಯಾ ಕೋಟಾದಲ್ಲಿ. ಇನ್ನು ಉಳಿದ 30,000 ಜನ NITಗೆ, ಸುರತ್ಕಲ್ನಲ್ಲಿರುವಂಥ ಇಂಜಿನಿಯರಿಂಗ್ ಕಾಲೇಜ್ ನೋಡಿದಿರಿ, ಅಂತಹ ಕಾಲೇಜ್ ಸೇರುವಂಥ ಒಂದು 30,000 ಜನ ಸಿಲೆಕ್ಟ್ ಆಗ್ತಾರೆ. ಅಂತಿಂತೂ 24 ಲಕ್ಷ ಜನ ಪರೀಕ್ಷೆ ಕೂತ್ಕೊಂಡಲ್ಲಿ ಒಂದು 60,000 ಜನ ಈ ಭಾಗ್ಯವನ್ನು ಪಡೀತಾರೆ. ಹಾಗಾದರೆ ಸ್ಪರ್ಧೆ ಹೇಗಿದೆ ನೋಡಿ, ಅದರ ಕ್ವಶನ್ಗಳು ನೋಡಿ. ಇವತ್ತು ಫಿಸಿಕ್ಸ್, ಕೆಮಿಸ್ಟ್ರಿ, ಮ್ಯಾಥ್ಸ್ ಅಥವಾ ಫಿಸಿಕ್ಸ್, ಕೆಮಿಸ್ಟ್ರಿ, ಬಯಾಲಜಿಯಲ್ಲಿ 100ಕ್ಕೆ 100, 300ಕ್ಕೆ 300 ಮಾರ್ಕ್ ಬಂದರೂ ಕೂಡ ಇಂಥ ಪರೀಕ್ಷೆಗೆ ಅದು 0 ಆಗ್ತದೆ. 0 ಹಾಕ್ಕೊಂಡು ನೀವು ಮುಂದೆ ಆ JEE ಮತ್ತು ಆ ನೀಟ್ ಎಕ್ಸಾಮ್ಗೆ ಕೂತ್ಕೊಂಡು ಅದರ ಮುಖಾಂತರವೇ ನಿಮ್ಮ ರ್ಯಾಂಕ್ ಬರ್ತದೆ ಎಂಬುದನ್ನು ನೆನೆದುಕೊಳ್ಳಿ. ನಮ್ಮ ಕರ್ನಾಟಕವನ್ನು ತೆಗೆದರು ಒಬ್ಬ ಮೆಡಿಕಲ್ಗೆ ಹೋಗಬೇಕಾದ್ರೆ ಇಲ್ಲಿಗೆ ಇರುವ ಸೀಟ್ ಎಷ್ಟು? 7,000 ಸೀಟು. ಆದರೆ ಪರೀಕ್ಷೆ ಕೂತ್ಕೊಳ್ಳೋರು ಎಷ್ಟು? 1.5 ಲಕ್ಷ ಜನ. ಹಾಗಾದರೆ 3% ಮಕ್ಕಳು ಮಾತ್ರ ಅದರ ಒಳಗೆ ಹೋಗುವುದು ಮಕ್ಕಳೇ. ಹಾಗಿರುವಾಗ ಇದೆಲ್ಲ ಪರೀಕ್ಷೆಗೆ ಮುಂದೆ ಕೂತ್ಕೊಳ್ಬೇಕಾದ್ರೆ ಇದೆಲ್ಲವೂ ಈ ಪ್ರಾಥಮಿಕ ಪ್ರೌಢ ಶಿಕ್ಷಣದಲ್ಲೇ ನೀವು ಭಾಳಷ್ಟು ಒತ್ತು ಕೊಟ್ಟು ಅದನ್ನು ಕಲಿತಾ ಕಲಿತಾ ಹೋದಾಗ ಮಾತ್ರ ಮುಂದೆ ಅದಕ್ಕೆ ಹೋಗಲಿಕ್ಕೆ ಆಗೋದು. ಇಡೀ ಪೇಪರನ್ನು ಗಮನಿಸಿ, ಇವತ್ತರ ರ್ಯಾಂಕನ್ನು ಗಮನಿಸಿ. ಗಮನಿಸುವಾಗ ಚೆನ್ನೈಯವರು, ರಾಜ್ಕೋಟ್ನವರು, ಡೆಲ್ಲಿಯವರು, ಭಾಳ ಭಾಳ ರಾಜಸ್ಥಾನದವರು, ಕೋಟದವರು ಭಾಳ ರ್ಯಾಂಕ್ ಪಡೆದುಕೊಂಡು ದೇಶೀಯ ಮಟ್ಟದ ರ್ಯಾಂಕನ್ನು ಪಡೀತಾರೆ. ಹೇಗೆ ಪಡೀತಾರೆ? ಹೇಗೆ ಪಡೀತಾರೆ ಅಂತ ಹೇಳಿದರೆ, 1ನೇ ತರಗತಿಯಿಂದಲೇ NCERT ಸಿಲೆಬಸ್ನ ಜೊತೆ ಇದರ ಬೋಧನೆಯನ್ನು ಜಾಯಿಂಟ್ ಮಾಡಿಕೊಂಡು ಕಲಿತಾ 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 ಹೋಗಿ 12ನೇ ತರಗತಿಯಲ್ಲಿ ಪರೀಕ್ಷೆ ಕೂತ್ಕೊಳ್ಳುವಾಗ ಅವರು ರ್ಯಾಂಕ್ ಪಡೀತಾರೆ. ಈಗ ನಿಮ್ಮ ಹತ್ರವೇ ನಾನು ಕೇಳ್ತೇನೆ, ಒಬ್ಬಾದರೂ ಒಂದು ವಿದ್ಯಾರ್ಥಿ ನೀವು ಕೈ ಎತ್ತಿ ನೋಡುವ, 8ನೇ, 9ನೇ, 10ನೇ ತರಗತಿಯಲ್ಲಿ ನೀವು ಕಲಿತಾ ಇರುವಾಗ ಇದೇ CET, NEET ಅಥವಾ JEEಗೆ ಸಂಬಂಧಪಟ್ಟ ಯಾವುದೇ ಒಂದು 100ಕ್ಕೆ 100 ಒಂದೇ ಒಂದು ವಿದ್ಯಾರ್ಥಿ ಬೇಕಾದರೆ ಕೈ ಎತ್ತಿ, ನಾನು ಇವತ್ತು ಓದುವಂಥ ನನ್ನ ಪಠ್ಯದ ಜೊತೆಯಲ್ಲಿ ಹೆಚ್ಚುವರಿಯಾಗಿ ನಾನು ಇದಕ್ಕೆ ಫೌಂಡೇಶನ್ ಆಗಿ ನಾನು ಕಲಿತಾ ಇದ್ದೇನೆ, ಈ JEE ಆಗಿರ್ಬೋದು, ನೀಟ್ ಆಗಿರ್ಬೋದು, ಯಾವುದೇ ಕಲಿತೇನೆ ಅಂತೇಳಿ ನೀವು ಒಬ್ಬರಾದರೂ ಕೈ ಎತ್ತಿ ನೋಡುವ. ಯಾರೂ ನೀವು ಕೈ ಎತ್ತುದಿಲ್ಲ, ನಂಗೆ ಗೊತ್ತುಂಟು. ಯಾರೂ ನೀವು ಈ ಕಲಿಕೆ ಒಟ್ಟಿಗೆ ಜಾಯಿಂಟ್ ಮಾಡಿದ್ರು. ಆದರೆ ನೆನಪಿಟ್ಟುಕೊಳ್ಳಿ ಮಕ್ಕಳೇ, ನಿಮ್ಮ ಹಾಗಿರುವ ಆಕಾಂಕ್ಷಿಗಳಲ್ಲಿ ಆಲ್ ಇಂಡಿಯಾದಲ್ಲಿ 1ನೇ ತರಗತಿಯಲ್ಲಿ ಇದನ್ನು ಕಲಿತು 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 12ನೇ ತರಗತಿಯಲ್ಲಿ ಬಂದು ಪರೀಕ್ಷೆ ಕೂತ್ಕೊಳ್ತಾರೆ. ಅವರ ಎದುರಿನಲ್ಲಿ ನಾವು ಸ್ಪರ್ಧೆಯನ್ನು ಕೊಡೋದು. ಆದ್ದರಿಂದ ಇದೆಲ್ಲವನ್ನು ತಾವುಗಳು ಅರ್ಥೈಸಿಕೊಂಡು ನಾನು ನಿಮ್ಮಲ್ಲಿ ಕೇಳುವುದಿಷ್ಟೇ, ಯಾವುದೇ ನೀವು ಕಲಿಯಿರಿ, ಕನ್ನಡ ಮಾಧ್ಯಮದಲ್ಲಿ ಕಲಿಯಿರಿ, ಇಂಗ್ಲೀಷ್ ಮಾಧ್ಯಮದಲ್ಲಿ ಕಲಿಯಿರಿ, CBSEಯಲ್ಲಿ ಕಲಿಯಿರಿ, ICSEಯಲ್ಲಿ ಕಲಿಯಿರಿ, ವಿದ್ಯೆ ಬುದ್ಧಿಯ ಮುಖಾಂತರ ನೀವು ಇದಕ್ಕೆಲ್ಲ ಹೋಗಬೇಕಾದ್ರೆ ಈಗಿಂದ ಈಗಲೇ ನಿಮ್ಮ ಇಡೀ ನಿಮ್ಮ ಬುದ್ಧಿಮತ್ತೆಯನ್ನು ಹೆಚ್ಚಿಸಿಕೊಂಡು ಕ್ಲಾಸ್ನಲ್ಲಿ ಇವತ್ತು ಪ್ರತಿಯೊಂದು ಸಬ್ಜೆಕ್ಟ್ನಲ್ಲೂ ನೀವು ಅತಿ ಹೆಚ್ಚು ಮಾರ್ಕ್ ಪಡೆದುಕೊಂಡು ಆ ಮಾರ್ಕಿನ ಮುಖಾಂತರವೇ ಹೋಗುವುದು ಹೊರತು ಅದು ಪಾಪ ಪುಣ್ಯದಲ್ಲಿ ಅಥವಾ ಯಾವುದರಲ್ಲೂ ಅದು ಸೀಟ್ ಸಿಗಲಿಕ್ಕೆ ಸಾಧ್ಯವೇ ಇಲ್ಲ ಮಕ್ಕಳೇ. ಇದನ್ನು ನೆನಪಿಟ್ಟುಕೊಳ್ಳಿ. ಎಂದೂ ನಿಮಗೊಂದು ಮೆಡಿಕಲ್ ಓದಬೇಕಾದ್ರೆ ನೀವು 1,000 ಕೋಟಿ ಕಟ್ಟಿದ್ರೂ ಕೂಡ ನಿಮಗೆ ಅಲ್ಲಿ ಸೀಟ್ ಸಿಕ್ಕುವುದಿಲ್ಲ. ಹೋಗಬೇಕಾದ್ರೆ ಈಗ ನಾನೇ ಕಟ್ಟಿದೊಂದು ನನ್ನ ಮೆಡಿಕಲ್ ಕಾಲೇಜ್ ಇದ್ದರೆ ನನ್ನ ಮಕ್ಕಳಿಗೆ, ನನ್ನ ಮೊಮ್ಮಕ್ಕಳಿಗೆ ಅಲ್ಲಿ ಸೀಟ್ ಕೊಡಲಿಕ್ಕೆ ನನ್ನಿಂದ ಸಾಧ್ಯವೇ ಇಲ್ಲ. ಅದು ಅಂಥ ಪ್ರೊವಿಷನೇ ಇಲ್ಲ. ಏನು ಹೋಗಬೇಕಾದ್ರೂ ನೀಟ್ನ ಮುಖಾಂತರವೇ ಕಲಿತು ಆ ರ್ಯಾಂಕಿನ ಮುಖಾಂತರವೇ ಹೋಗಬೇಕು ಹೊರತು ಇಲ್ಲದ್ರೆ ಹೋಗುವಂಥ ಪ್ರಶ್ನೆ ಇಲ್ಲ ಮಕ್ಕಳೇ. ಆದ್ದರಿಂದ ನಾನು ನಿಮ್ಮ ಹತ್ರ ಕೇಳುವುದಿಷ್ಟೇ, ನಿಮ್ಮಲ್ಲಿ ಹೋರಾಟ ಮನೋಭಾವ ಇದೆ, ಭಾಳಷ್ಟು ನೀವು ಮಕ್ಕಳು ಇದ್ದೀರಿ, ನೀವುಗಳು ಈಗಲೇ ಕಲಿಕೆಗೆ ವಿಶೇಷವಾದಂಥ ಒತ್ತನ್ನು ಕೊಡಿ. ತಂದೆ ತಾಯಿ ಹತ್ರವೂ ಹೇಳುವುದಿಷ್ಟೇ, ಒಂದು ಮಕ್ಕಳಿಗೆ ಆ ಬೇಗ ಒಂದು ಶುಭ ಕಾಲದಲ್ಲಿ ಬೆಳಿಗ್ಗೆ ಎದ್ದು ಅವರ ಚಟುವಟಿಕೆಗಳನ್ನೆಲ್ಲ ಮಾಡಿ ಆ ಓದುವಂಥ ಕ್ರಮವನ್ನು ಅವರಿಗೆ ಕಲಿಸಿಕೊಡಿ. ಅವರಿಗೆ ಸರಿಯಾದ ಒಂದು ಕುರ್ಚಿ, ಅವರಿಗೆ ಸರಿಯಾದ ಮೇಜನ್ನು, ಸರಿಯಾದ ಲೇಖನಿಗಳನ್ನೆಲ್ಲ ಕೊಟ್ಟು ಓದುವ ಕ್ರಮವನ್ನು ಸರಿಯಾಗಿ ಮಾಡಿಕೊಳ್ಳಿ. ಎಷ್ಟೋ ಮಕ್ಕಳ ಓದುವ ಕ್ರಮವೇ ಸರಿಯಾಗಿರುವುದಿಲ್ಲ, ಅವರ ಬಾಡಿ ಲ್ಯಾಂಗ್ವೇಜೇ ಸರಿಯಾಗಿರೋದಿಲ್ಲ, ಅದನ್ನು ಸರಿ ಮಾಡಿ. ಆಮೇಲೆ ಸಂಜೆ ಹೊತ್ತಿನಲ್ಲೂ ಕೂಡ ಅವರಿಗೆ ಆ ಓದುವ ಕ್ರಮಗಳು ಮತ್ತು ಅವರನ್ನು ನಿಗಾ ವಹಿಸಿ, ನನ್ನ ಮಗ ಯಾವ ಸಬ್ಜೆಕ್ಟಲ್ಲಿ ಹೇಗಿದ್ದಾನೆ, ಅವನು ಏನು ಕಲಿತಾ ಇದ್ದಾನೆ, ಅವನ ಮಾರ್ಕ್ಗಳು ಏನು ಬರ್ತಾ ಇದೆ ಎಂಬುದನ್ನು ಗಮನಿಸಿ. ಎಲ್ಲ ನೀವು ಶಾಲೆಗೆ ಹೋಗಿಕೊಂಡು ಗಮನಿಸಿಕೊಂಡು ಅವನಿಗೆ ಸರಿಯಾದ ಮಾರ್ಗದರ್ಶನ ಕೊಟ್ಟುಕೊಂಡು ಅವನನ್ನು ಒಳ್ಳೆಯ ಒಂದು ಬುದ್ಧಿಮತ್ತೆಯ ಮಕ್ಕಳಾಗಿ ಬೆಳೆಸಿಕೊಳ್ಳಿ. ಇದು ಭಾಳ ಪ್ರಮುಖ. ಇದನ್ನು ಮಾಡಲೇಬೇಕು. ನೀವು ಮಾಡಿದಾಗ ಅದರಿಂದ ಮುಂದೆ ಅವನಿಗೆ ಭಾಳ ದೊಡ್ಡ ಪ್ರಯೋಜನ ಆಗ್ತದೆ. ಇದು ಈ ವಿಚಾರ ಆಯಿತು, ಪಠ್ಯದ ವಿಚಾರ ಆಯಿತು. ನಾನು ಆಗ ಹೇಳಿದೆ ಬಯಲು ಶಾಲೆ ಎಂಬುದು ಬಹಳ ಮುಖ್ಯ ಅಂತೇಳಿ. ಅದೆಲ್ಲವೂ ಯಾವುದು ಕೇಳಿದ್ರೆ ಒಂದು ಮನಸ್ಸನ್ನು ಕಟ್ಟುವ ಕೆಲಸ ಮಕ್ಕಳೇ. ಎಂಥ ಸುಂದರವಾದಂಥ ಮನಸ್ಸನ್ನು ಕಟ್ಟಬೇಕು. ಈ ಸುಂದರವಾದ ಎಷ್ಟೋ ಜನ ನನ್ನ ಹತ್ರ ಹೇಳ್ತಾರೆ, ನೀವು ಹೇಗೆ ಸಮಯವನ್ನು ಜೋಡಣೆ ಮಾಡ್ತೀರಿ, ಆ ಸಮಯ ಪ್ರಜ್ಞೆ ನಿಮಗೆ ಹೇಗೆ, ನೀವು ಹೇಳಿದಂಥ ಸಮಯಕ್ಕೆ ಸರಿಯಾಗಿ ನೀವು ಬರ್ತೀರಿ, ಹಲವಾರು ನಿಮಗೆ ಯಾಕೆ ಇಷ್ಟು ಧ್ಯಾನ ಮಾಡ್ತೀರಿ, ನಿಮಗೆ ಆ ಧ್ಯಾನ ಮಾಡುವ ಗುಣ ಎಲ್ಲಿಂದ ಬಂತು, ನೀವು ಯಾಕೆ ಇಷ್ಟು ಒಳ್ಳೆಯ ಧರ್ಮಿಷ್ಠರಾದ್ರಿ, ನಿಮಗೆ ಆ ಗುಣ ಎಲ್ಲಿಂದ ಬಂತು, ಹೇಗೆ ನೀವು ಕೂಡಿ ಬದುಕುವಂಥ ಒಂದು ಸೌಹಾರ್ದತೆಗೆ ವಿಶೇಷ ಒತ್ತು ಕೊಡ್ತೀರಿ, ನಿಮ್ಮ ಕ್ಯಾಂಪಸ್ನಲ್ಲಿ ಸೌಹಾರ್ದತೆಗೆ ಬಹಳ ಒತ್ತು ಕೊಡ್ತೀರಿ, ಕೂಡು ಬದುಕುವುದಕ್ಕೆ ಒತ್ತು ಕೊಡ್ತೀರಿ, ಆ ಗುಣ ನಿಮಗೆ ಹೇಗೆ ಬಂತು? ನಿಮಗೀಗ 73 ವರ್ಷ ದಾಟಿ ಈಗ 74 ವರ್ಷ ಆಗಿದ್ರು ಇಷ್ಟು ಹೋರಾಟವನ್ನು ನೀವು ಮಾಡ್ತೀರಿ, ಹೇಗೆ ನಿಮಗೆ ಆ ಹೋರಾಟ ಮನೋಭಾವ ಹೇಗೆ? ಅಷ್ಟು ದೊಡ್ಡ ನಿಮಗೆ 8 ಗಂಟೆ ಸರ್ಜರಿಯಾಗಿ ನೀವು ಹೊರಗೆ ಬಂದು ಕೂಡ 15 ದಿನದಲ್ಲಿ ನೀವು ನಿಮ್ಮ ಕೆಲಸವನ್ನು ಪ್ರಾರಂಭ ಮಾಡಿದ್ದೀರಿ, ಹೇಗೆ ನಿಮಗೆ ಸಾಧ್ಯ ಅಂತೇಳಿ ಕೇಳ್ತಾರೆ. ಇದೆಲ್ಲವೂ ಮತ್ತೆ ಸಿಕ್ಕುವುದಿಲ್ಲ ಮಕ್ಕಳೇ. ಇದೆಲ್ಲವನ್ನೂ ನಾವು ಬಾಲ್ಯದಿಂದ ಕಟ್ಟುತ್ತಾ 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 ಹೋಗಬೇಕು. ವಿದ್ಯೆ ಬುದ್ಧಿಯ ಜೊತೆಯಲ್ಲಿ ಕಟ್ಟಬೇಕು. ಪಾಲಕರು ಹೇಳುವುದಿಷ್ಟೇ, ಮಾರ್ಕು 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 ಅಂತೇಳಿ ಅದಕ್ಕೆ ಒತ್ತು ಕೊಡೋದಲ್ಲ, ಈ ಗುಣಗಳನ್ನು ಬೆಳೆಸಬೇಕು. ನಾಳೆ ಎಂದೂ ಈ ಗುಣಗಳನ್ನು ಮಾರ್ಕೆಟ್ನಲ್ಲಿ ತೆಗೆದುಕೊಳ್ಳಲಿಕ್ಕೆ ಆಗುದಿಲ್ಲ. ನನಗೆ ಎಷ್ಟೋ ಬಾರಿ ದುಃಖ ಆಗ್ತದೆ. ಫಿಸಿಕ್ಸ್ ಎದುರಿನಲ್ಲಿ ಕೂತ್ಕೊಂಡಿದ್ದಾರೆ ಪ್ರಾಂಶುಪಾಲರು. ಫಿಸಿಕ್ಸ್ನಲ್ಲಿ 100ಕ್ಕೆ 100, ಕೆಮಿಸ್ಟ್ರಿಯಲ್ಲಿ 100ಕ್ಕೆ 100, ಬಯಾಲಜಿಯಲ್ಲಿ 100ಕ್ಕೆ 100, ಆ ಸಿ ನೀಟನ್ನು ಓದಿ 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 ಅಲ್ಲಿ ರ್ಯಾಂಕ್ ಪಡೆದು ಅವನಿಗೆ ಮೆಡಿಕಲ್ ಸೀಟ್ ಸಿಕ್ಕಿತು. ಆಯಿತು, ಆಮೇಲೆ ಮೆಡಿಕಲ್ ಓದಿದ, 5 ವರ್ಷ ಓದಿದ, ಎಷ್ಟು ಕಷ್ಟಪಟ್ಟ. ಆಮೇಲೆ ಅದರಲ್ಲಿರುವ ಪಿ ಜಿ ಸೀಟಿಗೆ ಎನಾಟೊಮಿ, ಫಿಸಿಯಾಲಜಿ, ಮೈಕ್ರೋಬಯಾಲಜಿ, ಬಯೋಕೆಮಿಸ್ಟ್ರಿ ಎಲ್ಲ ಕಲಿತು ಅದರ ಮುಖಾಂತರ ರ್ಯಾಂಕನ್ನು ಪಡೆದು ಅಲ್ಲಿ ಪಿ ಜಿ ಸೀಟ್ ಸಿಕ್ಕಿತು. ದೇಶದ ಪ್ರಾಮುಖ್ಯವಂಥ ಕಾಲೇಜಿನಲ್ಲಿ ಪಿ ಜಿ ಮುಗಿಸಿ ಹೊರಗೆ ಬರ್ತಾನೆ. ಬರುವಾಗ ಜನರಲ್ ಸರ್ಜನ್ನಲ್ಲಿ ಇಂಥ ಡಿಗ್ರಿಗಳು ಪಡೆದುಕೊಂಡು ಬಂದಿದ್ದಾನೆ, ಬಹಳ ದೊಡ್ಡ ವಿದ್ಯಾವಂತ ಬುದ್ಧಿವಂತ ಬಂದಿದ್ದಾನೆ. ಸರಿ, ಬಂದದ್ದು ಯಾವುದಕ್ಕೆ? ವೈದ್ಯಕೀಯ ವೃತ್ತಿಗೆ. ಸರಿ, ಇಷ್ಟೆಲ್ಲ ಬಂದಂಥ ವೈದ್ಯನಿಗೆ ಒಂದು ಮಾನವೀಯತೆ ಅಂದರೆ ಏನು ಗೊತ್ತಿಲ್ಲದೆ ಹೋದರೆ, ಒಂದು ಕರುಣೆ ಅಂತ ಹೇಳಿದರೆ ಏನು ಗೊತ್ತಿಲ್ಲದೆ ಹೋದರೆ, ಒಂದು ಪ್ರೀತಿ ಅಂದರೆ ಏನು ಅಂತ ಗೊತ್ತಿಲ್ಲದೆ, ಸಂಬಂಧ ಏನು ಅಂತ ಗೊತ್ತಿಲ್ಲದೆ, ಒಂದು ಮಾತು ಸಂವಹನ ಮಾಡುವ ಬುದ್ಧಿ ಗೊತ್ತಿಲ್ಲದೆ ಹೋದರೆ ಅವನು ಯಾವ ರೀತಿಯ ವೈದ್ಯನಪ್ಪ ಹೇಳಿ? ಅವನು ಯಾವ ರೀತಿಯ ವೈದ್ಯ ಹೇಳಿ? ಇದು ಯಾವುದನ್ನು ನಮ್ಮ ಫಿಸಿಕ್ಸ್, ಕೆಮಿಸ್ಟ್ರಿ, ಮ್ಯಾಥ್ಸ್ ಕಲಿಸುವುದಿಲ್ಲ, ಬಯಾಲಜಿ ಕಲಿಸುವುದಿಲ್ಲ, ಯಾವ ಎನಾಟೊಮಿ, ಫಿಸಿಯಾಲಜಿ ಯಾವುದನ್ನೂ ಇದು ಯಾವುದನ್ನೂ ಕಲಿಸುವುದಿಲ್ಲ. ಅದನ್ನು ನಾವು ಬೆಳೆಸಬೇಕು. ಅದಕ್ಕೆ ಹೇಳಿದ್ದು ಮಕ್ಕಳೇ, ಪಠ್ಯದ ಪುಸ್ತಕದ ಜ್ಞಾನದ ಒಟ್ಟಿಗೆ ಬಯಲು ಶಾಲೆಯಲ್ಲಿ ಸಹ ನೀವು ಕಲಿತು ಅದರ ಮುಖಾಂತರ ಈ ಮನಸ್ಸುಗಳನ್ನು ಕಟ್ಟಿಕೊಳ್ಳಿ. ಅದು ಈ ಪುಸ್ತಕದಲ್ಲಿ ಬರುವುದಿಲ್ಲ ಮಕ್ಕಳೇ, ಅದೆಲ್ಲವನ್ನು ನೀವು ಕಟ್ಟಿಕೊಳ್ಳಿ. ನಾನು ಇಷ್ಟು ನಾವು ನಿಮ್ಮ ಹತ್ರ ಮಾತಾಡುವ, ನಾನು ಎಂದೂ ನನ್ನ ಪಠ್ಯದ ಪುಸ್ತಕದಲ್ಲಿ 50% ಮೇಲೆ ಮಾರ್ಕ್ ತೆಗೆದದ್ದೇ ಇಲ್ಲ ಮಕ್ಕಳೇ. ನಾನು ಬಂದಿದ್ದರೆ 49, 48, 50, 52, ಅದಕ್ಕಿಂತ ಹೆಚ್ಚು 100ಕ್ಕೆ 100 ಮಾರ್ಕ್ ಪಡೆದವ ನಾನಲ್ಲ ಮಕ್ಕಳೇ, ಖಂಡಿತ ನಾನಲ್ಲ. ಆದರೆ ನನ್ನನ್ನು ನೀವು ದಡ್ಡ ಅಂತ ಹೇಳಿದರೆ ನಾನು ಒಪ್ಪುವುದಿಲ್ಲ. ನಾನು ದಡ್ಡನಲ್ಲೇ ಅಲ್ಲ, ಆ ಪುಸ್ತಕದಲ್ಲಿ ಅಷ್ಟೇ ಅಷ್ಟು. ಆದರೆ ನನ್ನ ಮನಸ್ಸನ್ನು ಕಟ್ಟುವಲ್ಲಿ ಆ ಎಲ್ಲ ವಿಚಾರದಲ್ಲಿ ನನಗೆ 100ಕ್ಕೆ 100 ಮಾರ್ಕನ್ನು ಪಡಿತಾ ಪಡಿತಾ ನಾನು ಹೋಗಿದ್ದೇನೆ. ಅದಕ್ಕೆ ಅದುವೇ ನನ್ನನ್ನು ಬದುಕಿಸುವುದು ಅಂತ ನೆನಪಿಟ್ಟುಕೊಳ್ಳಿ. ಆದ್ದರಿಂದ ನಿಮ್ಮ ಹತ್ರ ಮಕ್ಕಳತ್ತು ವಿನಂತಿಷ್ಟೇ ಮಕ್ಕಳೇ, ಆ NCERT ಸಿಲೆಬಸ್ನ ಪುಸ್ತಕದ ಜ್ಞಾನದಲ್ಲಿ ಪರಿಪೂರ್ಣರಾಗಿ ಅದರಲ್ಲಿ ಎಷ್ಟು ಸಾಧ್ಯ ಅದನ್ನು ಆಗಿ, ಅದೇ ಅಂತಿಮ ಅಲ್ಲ, ಅದರೊಟ್ಟಿಗೆ ಒಂದು ಒಳ್ಳೆಯ ಮನಸ್ಸನ್ನು ಕಟ್ಟುವ ಕೆಲಸಕ್ಕೆ ಹೋಗಿ. ಹಾಗಾದರೆ ಮನಸ್ಸನ್ನು ಕಟ್ಟುವುದು ಹೇಗೆ? ಪಠ್ಯೇತರವಾದಂಥ ಚಟುವಟಿಕೆ ಎಷ್ಟಿದೆ ಹೇಳಿ? ಕ್ರೀಡೆ ಎಂಬುದಿದೆ ಬಹಳ ಮುಖ್ಯವಾಗಿ, ಕ್ರೀಡಾ ಮನೋಭಾವ ಎಂಬುದಿದೆ. ಆ ಕ್ರೀಡಾ ಮನೋಭಾವದವ ಅಷ್ಟು ಸುಲಭದಲ್ಲಿ ಸೋಲನ್ನು ಒಪ್ಪುತ್ತಾನ ಹೇಳಿ? ನೀವು ಬಂಟರು, ನಮಗೆ ನೆತ್ತರಲ್ಲಿ ಗುಣ ಇದೆ, ಅಂಥ ಹೋರಾಟ ಮಾಡುವಂಥ ಶಕ್ತಿ ನಮ್ಮ ಜಿಲ್ಲೆಯನ್ನು ತೆಗೆದು ನೋಡಿದರೆ ಬೇರೆ ಜನಾಂಗದವರಿಗಿಂತ ಹೆಚ್ಚು ನಮಗೆ ಶಕ್ತಿ ಇದೆ. ಆ ಹೋರಾಟ ಮನೋಭಾವ ಎಂದೂ ನಾವು ಧೃತಿ ಕೊಡುವವರಲ್ಲ, ಸೋಲನ್ನು ಒಪ್ಪುವವರಲ್ಲ. ಅಂಥ ಮನೋಧರ್ಮದಲ್ಲಿ ಇದ್ದವರು ನೀವು ಆ ಗುಣವನ್ನು ಬೆಳೆಸಬೇಕು. ಒಂದು ಕ್ರೀಡಾ ಮನೋಭಾವ, ಎಂದು ಗೆದ್ದಬೇಕು ಅಂತ ಆಸೆ, ಗೆದ್ದ ಮೇಲೆ ಅಹಂ ಪಡೆಯದೆ ಪ್ರತಿ ಸಲವೂ ನಾನು ಗೆಲ್ಲಬೇಕೆಂಬ ಹಂಬಲ, ಸೋತಾಗ ಧೃತಿ ಕೆಡದೆ, ಇವತ್ತದು ಕ್ಷಣಿಕವಾಗಿ ನಾನು ಸೋತಿರಬಹುದು, ನಾಳೆ ಗೆದ್ದೇ ಗೆಲ್ತೇನೆ ಎಂಬ ಒಂದು ಹಂಬಲ, ಇದನ್ನು ಬೆಳೆಸುವಂಥ ಕ್ರೀಡಾ ಮನೋಭಾವ, ಅಂಥ ಹೋರಾಟ ಮನೋಭಾವವನ್ನು ನೀವು ಬೆಳೆಸ್ತಾ ಬನ್ನಿ. ತಂದೆ ತಾಯತ್ರು ಹೇಳುವುದಿಷ್ಟೇ, ಎಂದೂ ನಿಮ್ಮ ಮಕ್ಕಳನ್ನು ಪುಕ್ಕಲು ಮಕ್ಕಳಾಗಿ, ಓಡಿ ಹೋಗುವಂಥ, ಪಲಾಯನ ಆಗುವಂಥ ಮಕ್ಕಳಾಗಿ ಮಾಡಬೇಡಿ. ಹೋರಾಟ ಮನೋಭಾವ ಮಾಡುವಂಥ ಮಕ್ಕಳಾಗಿ ಬೆಳೆಸಿ. ಅಂಥ ಒಂದು ಮನೋಗುಣ ಅವರಲ್ಲಿ ಬರಬೇಕು. ಅದರ ಜೊತೆಗೆ ಒಂದು ಸೌಹಾರ್ದತೆಯಿಂದ ಬದುಕುವವರು. ನಾವೇನು ಬಂಟರೇ ಇಲ್ಲಿ ಬದುಕುವವರ, ನಾವೇನು ಹಿಂದೂಗಳೇ ಈ ದೇಶದಲ್ಲಿ ಇರುವವರ? ಈ ದೇಶದಲ್ಲಿ 3000ಕ್ಕೂ ಮಿಕ್ಕಿದ ಜಾತಿ ಇದೆ, ಮತ ಇದೆ, ಧರ್ಮ ಇದೆ, ಭಾಷೆಗಳಿದೆ. ನಮ್ಮ ನಮ್ಮ ಭಾಷೆ ಮೇಲೆ ಪ್ರೀತಿ ಇಟ್ಟುಕೊಂಡು, ಸ್ವಾಭಿಮಾನ ಇಟ್ಟುಕೊಂಡು, ನಮ್ಮ ನಮ್ಮ ಜಾತಿ ಮೇಲೆ ಇಟ್ಟುಕೊಂಡು, ಅನ್ಯ ಜಾತಿಯನ್ನು ಪ್ರೀತಿಸಿಕೊಂಡು ಸೌಹಾರ್ದತೆಯಿಂದ ಕೂಡಿ ಬದುಕುವುದನ್ನು ಕಲಿಬೇಕು. ನಮಗೆ ಯಾಕೆ ಬಂಟರಿಗೆ ಇಂಥ ಅವಕಾಶವನ್ನು ಕೊಡ್ತಾರೆ? ಯಾವ ದೇವಸ್ಥಾನ ಇರಲಿ, ಯಾವ ಎಂಥದೇ ಇರಲಿ, ಸಂಘ ಸಂಸ್ಥೆ ಇರಲಿ, ಎಲ್ಲರೂ ಸೇರಿಕೊಂಡು ಹೇಳ್ತಾರೆ ಒಬ್ಬ ಬಂಟ ಅದರ ಅಧ್ಯಕ್ಷನಾಗಲಿ. ಯಾಕೆ? ನಮಗೆ ವಿಶಾಲವಂಥ ಮನೋಧರ್ಮ ಇದೆ, ಎಲ್ಲರನ್ನೂ ಹಿಡಿದುಕೊಂಡು ಹೋಗುವಂಥ ಒಂದು ಕೂಡಿ ಕುಟುಂಬ ನಮ್ಮಲ್ಲಿ ಮಾಡುವಂಥದ್ದು, ಅಂಥ ಗುಣ ನಮ್ಮಲ್ಲಿದೆ. ಅದನ್ನು ಕೂಡ ನಮ್ಮ ಮಕ್ಕಳಿಗೆ ಕಲಿಸಿಕೊಡಿ, ಮಕ್ಕಳು ಕೂಡ ಅದನ್ನು ಬೆಳೆಸಲಿ. ಇಂಥ ಗುಣ ಇರುವಂಥ ನಾವು ಆ ಮಕ್ಕಳನ್ನು ಸೌಹಾರ್ದತೆಯಿಂದ ಬದುಕುವುದು ಹೇಗೆ, ಪ್ರೀತಿಯಿಂದ ಬದುಕುವುದು ಹೇಗೆ, ಈ ದೇಶದಲ್ಲಿ ಸಂಘರ್ಷ ಇಲ್ಲದೆ ಬದುಕುವುದು ಹೇಗೆ, ನಮ್ಮ ನಮ್ಮ ಜಾತಿ ಮೇಲೆ, ನಮ್ಮ ಮತದ ಮೇಲೆ, ನಮ್ಮ ಭಾಷೆ ಮೇಲೆ ಸ್ವಾಭಿಮಾನ ಬೇಕು, ಅಷ್ಟೇ ಇನ್ನೊಬ್ಬರ ಇದರ ಮೇಲೂ ಬೇಕು ಎಂಬುದನ್ನು ಕಲಿಸಿಕೊಡಿ. ಈ ದೇಶದ ಮೇಲೆ ಎಷ್ಟು ಪ್ರೀತಿ ಬೇಕು, ನಾವು ಈ ದೇಶದಲ್ಲಿ ಇದ್ದುಕೊಂಡು ಈ ದೇಶವನ್ನು, ದೇಶದ ಬಗ್ಗೆ ಗೌರವ ಬೇಡುವ ಆ ದೇಶಭಕ್ತಿ ನಮ್ಮ ಇಡೀ ಒಂದು ನಮ್ಮ ನಡವಳಿಕೆ, ನಮ್ಮ ಬದುಕು, ನಮ್ಮ ಭಾಷೆಗಳು, ಇದರ ಬಗ್ಗೆ ಎಲ್ಲ ಪ್ರೀತಿಯನ್ನು ಬೆಳೆಸಿ. ಸಮಯ ಪ್ರಜ್ಞೆ, ಸಮಯ ಮತ್ತೆ ತಿಕ್ತದ ಮಕ್ಕಳೇ. ದೇವರು ಎಷ್ಟು ದೊಡ್ಡವರು ಹೇಳಿ, ದೇವರು ಎಷ್ಟು ದೊಡ್ಡವರು. ಜಗತ್ತಲ್ಲಿ ಎಲ್ಲರಿಗೂ ಒಂದು ನ್ಯಾಯ ಕೊಟ್ಟಿದ್ದರೆ ಒಂದೇ ಒಂದು ಆ ಸಮಯ. ಇವತ್ತು ಯಾವ ದೇಶವೂ ಇರಲಿ, ಇವತ್ತು ಯಾವ ಜಾತಿ ಮತದಲ್ಲಿರಲಿ, ಯಾರೇ ಇರಲಿ, ಬಡವ ಇರಲಿ, ಶ್ರೀಮಂತ ಇರಲಿ, ಎಲ್ಲರಿಗೂ ಕೊಟ್ಟದ್ದು 1 ಗಂಟೆಗೆ 65 ನಿಮಿಷ, ಒಂದು ದಿನದ 24 ಗಂಟೆ, ಒಂದು ವಾರದಲ್ಲಿ 7 ದಿನ, ಒಂದು ವರ್ಷದಲ್ಲಿ 365 ದಿನ ಮಕ್ಕಳೇ. ಅದನ್ನು ಹೇಗೆ ನಾವು ಉಪಯೋಗಿಸಿಕೊಂಡೇವೋ ಅದು ಬಹಳ ಮುಖ್ಯ ಮಕ್ಕಳೇ. ಆದ್ದರಿಂದ ಜೀವನದಲ್ಲಿ ಸಮಯ ಪ್ರಜ್ಞೆಗೆ ವಿಶೇಷ ಒತ್ತನ್ನು ಕೊಡಿ. ನಿಮ್ಮಂಥ ವಿದ್ಯಾರ್ಥಿಗಳು ಇರುವ 24 ಗಂಟೆಯನ್ನು ನಿಮಗಾಗಿ, ನಿಮ್ಮ ವಿದ್ಯೆ ಬುದ್ಧಿಗೆ ಮತ್ತು ಇಂಥ ಸುಂದರವಂಥ ಮನಸ್ಸನ್ನು ಕಟ್ಟಲಿಕ್ಕೆ ನೀವು ಉಪಯೋಗಿಸಬೇಕಾದ್ರೆ ಆ ಸಮಯ ಪ್ರಜ್ಞೆ ಎಂಬುದು ಬಹಳ ಮುಖ್ಯ. ಆಲಸ್ಯ ಎಂಬುದು ನಿಮ್ಮ ಹತ್ತಿರ ಸೋಂಕಬಾರ್ದು, ಆಲಸ್ಯವೇ ಇರಬಾರ್ದು, ಸೋಮಾರಿತನವೇ ಇರಬಾರ್ದು. ಈಗ ನಿಮಗೆ ಆಲಸ್ಯ ಸೋಮಾರಿತನವನ್ನು ಬೆಳೆಸಿದರೆ ಮುಂದೆಯೂ ನೀವು ದೊಡ್ಡ ಆಲಸಿಗಳಾಗ್ತೀರಿ, ಸೋಮಾರಿತನ ಆಗ್ತೀರಿ. ಎಂದೂ ನೀವು ಆಲಸಿಗಳಾಗಬೇಡಿ, ಸೋಮಾರಿತನ ಬರಬೇಡಿ. ಆ ಸಮಯಕ್ಕೆ ವಿಶೇಷ ಮಹತ್ವ ಕೊಡಿ. ದಿನನಿತ್ಯ ಒಂದು ಪಠ್ಯದ ರಚನೆಯನ್ನು ಮಾಡಿ. 24 ಗಂಟೆಯನ್ನು ನಾನು ಬೆಳಿಗ್ಗೆ ಯಾವಾಗ ಎದ್ದಿದ್ದೇನೆ, ಯಾವಾಗ, ಆಮೇಲೆ ಇಡೀ ಸಮಯವನ್ನು ನಾನು ಹೇಗೆ ಜೋಡಣೆ ಮಾಡಿಕೊಂಡಿದ್ದೇನೆ, ಇದೆಲ್ಲವನ್ನು ದಿನನಿತ್ಯ ಬರೆದಿಡಿ. ಬರೆದಿಟ್ಟುಕೊಂಡು ಇವತ್ತಾದ ತಪ್ಪನ್ನು ನಾಳೆ ಪುನಃ ತಪ್ಪನ್ನು ಮಾಡಬೇಡಿ. ತಪ್ಪು ಮಾಡದೆ ಅದನ್ನು ತಿದ್ದುತ್ತಾ ತಿದ್ದುತ್ತಾ ಬೆಳಗ್ತಾ ಹೋಗಿ. ಇಡೀ ಆ ದೇವರು ಕೊಟ್ಟ ಆ ಸಮಯವನ್ನು ನಾವು ನಮಗಾಗಿ ಹೇಗೆ ಉಪಯೋಗಿಸಿಕೊಂಡೆವು ಅದು ಭಾಳ ಮುಖ್ಯ ಮಕ್ಕಳೇ. ಹೋದ ಸಮಯ ಮತ್ತೆ ಬರುವುದಿಲ್ಲ ಮಕ್ಕಳೇ. ಆದ್ದರಿಂದ ಸಮಯ ಪ್ರಜ್ಞೆಯನ್ನು ಕಲಿ. ಪರಿಸರದ ಬಗ್ಗೆ ಅಪಾರವಾದಂಥ ಪ್ರೀತಿ ಇರಲಿ. ನಾವು ಕೃಷಿಕರು, ಬಂಟರ ನಮ್ಮ ಮುಖ್ಯವಾಗಿ ಅಂತ ನಾವು ಕೃಷಿ, ನಮ್ಮಲ್ಲಿ ಪ್ರಾಣಿ ಪಕ್ಷಿಗಳಿಗೆ ನಮ್ಮಾಗಿದ್ದಕ್ಕೆ ನಾವು ಒತ್ತು ಕೊಟ್ಟವರು. ಇದು ಪರಿಸರ. ಪರಿಸರ ಇಲ್ಲದೆ ನಮಗೆ ಬದುಕಲಿಕ್ಕೆ ಸಾಧ್ಯವೋ ಮಕ್ಕಳು ಹೇಳಿ? ಪರಿಸರ ಎಂಬುದು ಎಷ್ಟು ಮುಖ್ಯ ಹೇಳಿ? ಪರಿಸರ ಎಂಬುದು ಬಹಳ ಮುಖ್ಯ. ಆದ್ದರಿಂದ ಪರಿಸರದ ಮೇಲೆ ವಿಶೇಷವಾದಂಥ ಗೌರವ ಇರಲಿ. ನಮ್ಮ ಹಾಗೆ ಜೀವ ಇರುವಂಥ ಪ್ರಾಣಿ ಪಕ್ಷಿ ಸಸ್ಯಗಳು ಇರ್ಬೋದು. ನಾವು ಕೃಷಿಕರು, ನಾವು ಬಂಟರು ಕೃಷಿಕರು, ನಾವಿದಕ್ಕೆ ವಿಶೇಷವಾದಂಥ ಒತ್ತನ್ನು ಕೊಡುವವರು. ಪರಿಸರದ ಬಗ್ಗೆ ವಿಶೇಷವಾದಂಥ ಗೌರವ ಇರಲಿ. ಮೇಲು ಕೀಲೆಂಬ ಯಾವ ವಿಚಾರವೂ ನಮಗೆ ಬೇಡ. ನಾವೆಲ್ಲರೂ ಮನುಷ್ಯರು. ಮನುಷ್ಯರಾದ ಮೇಲೆ ನಾವು ಮೇಲು ಕೀಲೆಂಬ ಭಾವನೆ ಇಲ್ಲ. ಆ ಜಾತಿ ಈ ಜಾತಿ, ಅವರು ಇವರು, ಅದು ಭಾವನೆ ನಮ್ಮಲ್ಲಿ ಇರಬಾರ್ದು. ನಾವೆಲ್ಲರೂ ಒಟ್ಟಿಗೆ ಕೂಡಿ ಬದುಕುವವರು ಎಂಬುದು ಬೇಕು. ಇದೆಲ್ಲವನ್ನು ಮಾಡಬೇಕಾದ್ರೆ ನಮ್ಮ ವಿದ್ಯೆ ಬುದ್ಧಿಯ ಜೊತೆ ಇದನ್ನೆಲ್ಲ ಬೆಳೆಸಿಕೊಂಡು ಹೋಗಬೇಕು. ಅದಕ್ಕಾಗಿಯೇ 10ನೇ ತರಗತಿಯವರೆಗೆ ಇರುವಾಗ ನಿಮಗೆ ಸ್ಕೌಟ್ ಗೈಡ್ ಎಂಬುದು ಇರ್ಬೋದು. ಕಬ್ ಬುಲ್ಬುಲ್ ಇದ್ದುಕೊಂಡು ಸ್ಕೌಟ್ ಗೈಡ್ ಮತ್ತು ರೋವರ್ಸ್ ರೇಂಜರ್ಸ್ ಈ ಆಂದೋಲನ ಇರ್ಬೋದು, NSSನ ಆಂದೋಲನ ಇರ್ಬೋದು, NCCಯಲ್ಲಿ ಆರ್ಮಿ ನೇವಲ್ ಆರ್ವಿಂಗ್ ಇರ್ಬೋದು, ಕ್ರೀಡಾ ಚಟುವಟಿಕೆಗಳು ಇರ್ಬೋದು, ಸಾಂಸ್ಕೃತಿಕ ರಂಗದಲ್ಲಿ ಪ್ರತಿಭಾ ಕಾರಂಜಿಗಳು ಇರ್ಬೋದು. ಇದು ಎಲ್ಲವೂ ಯಾಕೆ ಕೇಳಿದರೆ ನಿಮಗೆ ಅಂಥ ಮನಸ್ಸನ್ನು ಕಟ್ಟಲಿಕ್ಕಾಗಿ, ಅಂಥ ಮನಸ್ಸನ್ನು ಕಟ್ಟಲಿಕ್ಕಾಗಿ. ಸಾಧ್ಯ ಆದರೆ ಕಲೆಗೆ ವಿಶೇಷವಾದಂಥ ಒತ್ತನ್ನು ಕೊಡಿ ಮಕ್ಕಳೇ. ಎಂಥ ಸುಂದರವಾದಂಥ ಕಲೆ ನಮ್ಮ ದೇಶದಲ್ಲಿ ಇದೆ ಹೇಳಿ? ಎಂಥ ಸುಂದರವಾದಂಥ ಕಲೆ ನಮ್ಮ ದೇಶದಲ್ಲಿದೆ. ನಮ್ಮ ಪೂರ್ವಜರು ಎಷ್ಟು ಸುಂದರವಾಗಿ ಆ ಶಾಸ್ತ್ರೀಯ ಮತ್ತು ಜಾನಪದದ ಕಲೆಯನ್ನು ಮಾಡಿದ್ದಾರೆ ಹೇಳಿ ಮಕ್ಕಳೇ. ಒಬ್ಬ ನಾವು ಕಲೆಯ ಮೇಲೆ ಪ್ರೀತಿ ಇಟ್ಟುಕೊಂಡು ನಾವದನ್ನು ಅರಿತುಕೊಳ್ಬೇಕು. ಅರಿತುಕೊಂಡು ಕಲಾವಿದನಾದರೆ ಭಾಳ ದೊಡ್ಡ ಸಂಸ್ಕಾರ ಬರ್ತದೆ. ಅದು ಯಾವುದಿಲ್ಲದಿದ್ದರೆ ಆ ಕಲೆಯನ್ನು ನೋಡುವಂಥ ಒಂದು ಸೌಂದರ್ಯ ಪ್ರಜ್ಞೆಯನ್ನಾದರೂ ಒಬ್ಬರು ದೇವರು ನಮಗೆ ಕೊಡಬೇಕು. ಅದನ್ನಾದರೂ ಬೆಳೆಸಿಕೊಂಡು ಹೋಗಿ ಮಕ್ಕಳೇ. ನಾನು ನಿಮ್ಮ ಹಾಗೆ ಮಕ್ಕಳಿರುವಾಗ ಭಾಳ ತುಂಟಾಟದವ, ಭಾಳ ಚೇಷ್ಟೆವ. ನನಗೆ ದೇವರು ವಿಶೇಷವಾದಂಥ ಕೆಲವು ಶಕ್ತಿಗಳನ್ನು ಕೊಟ್ಟಿದ್ದಾರೆ. ಆ ಶಕ್ತಿಗಳನ್ನು ಕೊಟ್ಟಾಗ ನನಗೆ ಯಾವುದಕ್ಕೆ ಏನನ್ನು ಏನು ಮಾಡಬೇಕು ಅಂತ ಗೊತ್ತಿಲ್ಲ. ಹೀಗೆ ಮಾಡ್ತಾ ಇರುವಾಗ ನನಗೊಂದು ಸಣ್ಣ ಗುರು ಹಿರಿಯರಿಂದ ಒಂದು ಸಂಸ್ಕಾರ ಸಿಕ್ಕಿತು. ತಂದೆ ತಾಯಿಗೆ ಎಂದೂ ನನ್ನ ಕಲೆಯ ಬಗ್ಗೆ ಇಂಟ್ರೆಸ್ಟ್ ಇಲ್ಲ. ಆದರೆ ಗುರುಗಳಿಂದಾಗಿ ನಾನು ಕಲೆಯ ಬಗ್ಗೆ ಒಂದು ಇಂಟ್ರೆಸ್ಟನ್ನು ತೋರಿಸಿದೆ. ಅದು ನರ್ತನ ಇರ್ಬೋದು, ಅಥವಾ ನನ್ನ ಬೇರೆ ಬೇರೆ ರೀತಿಯ ಆ್ಯಕ್ಟಿಂಗ್ಗಳು ಇರ್ಬೋದು, ಅಥವಾ ಸಂಗೀತ ಅಥವಾ ಚಿತ್ರಕಲೆ ಇರ್ಬೋದು. ಇದರ ಮತ್ತೆ ಒಲವು ಬಂತು. ನಾನೊಬ್ಬ ಸಣ್ಣ ಕಲಾವಿದನಾದೆ. ಕಲಾವಿದನಾದ ಕೂಡಲೇ ನನ್ನ ಇಡೀ ಒಂದು ಜೀವನಚರ್ಯೆಯೇ ಬದಲಾವಣೆ ಆಯಿತು, ಸಂಪೂರ್ಣ ಬದಲಾವಣೆ ಆಯಿತು. ನೀವು ನೋಡಿ, ಗಮನಿಸಿ, ಯಾರು ಕಲೆಯ ಮೇಲೆ ಆಸಕ್ತಿ ಇದೆ, ನೀವು ತಂದೆ ತಾಯಿಗಳು ಕೂಡ ಗಮನಿಸಬೇಕು. ಆ ಆಸಕ್ತಿ ಇದ್ದಂಥ ವಿದ್ಯಾರ್ಥಿಗೆ ಅವನ ಇಡೀ ಒಂದು ವರ್ತನೆಯಲ್ಲಿ, ಅವನ ಬದುಕಿನಲ್ಲಿ ಹೇಗೆ ಬದಲಾವಣೆ ಆಗ್ತದೆ ಎಂಬುದನ್ನು ನೋಡಿ ನೋಡಿ. ಆದ್ದರಿಂದ ನಾನು ತಂದೆ ತಾಯಿ ಹತ್ರ ಹೇಳುವುದಿಷ್ಟೇ, ಮಕ್ಕಳಿಗೆ ಒಂದು ಕಲೆ ಬಗ್ಗೆ ಒಂದು ವಿಶೇಷ ಆಸಕ್ತಿ ಕೊಟ್ಟುಕೊಂಡು ಅವರಿಗೊಂದು ಸೌಂದರ್ಯ ಪ್ರಜ್ಞೆಯಾಗಿ ಮಾಡಿಕೊಂಡು ಹೋಗಿ. ಮಕ್ಕಳಲ್ಲೂ ಕೇಳುವುದಿಷ್ಟೇ, ನೀವು ಇವತ್ತು ಯಾವುದೇ ಇರಲಿ ಮಕ್ಕಳೇ, ಒಂದು ಚಿತ್ರಕಲೆ ಇರ್ಬೋದು, ಸಂಗೀತ ಇರ್ಬೋದು, ಒಂದು ನರ್ತನ ಇರ್ಬೋದು, ಯಾವುದೇ ಒಂದು ಕಲೆಗಳಿರ್ಬೋದು, ಶಾಸ್ತ್ರೀಯ ಅಥವಾ ಜಾನಪದದ ಕಲೆ, ಆಸಕ್ತಿ ತೋರಿಸಿ. ಆಸಕ್ತಿ ತೋರಿಸಿಕೊಂಡು ಅದನ್ನು ಕಲೀರಿ. ಕಲಿತುಕೊಂಡು ಅಟ್ಲೀಸ್ಟ್ ನೀವು ನಾಳೆ ಸೌಂದರ್ಯ ಪ್ರಜ್ಞೆ ಇದ್ದವನಾಗಲಿ. ಯಾರಿಗೆ ಸೌಂದರ್ಯ ಪ್ರಜ್ಞೆ ಇದೆ ಅವರು ದೇಶವನ್ನು ಪ್ರೀತಿಸ್ತಾನೆ, ಕಲೆಯನ್ನು ಪ್ರೀತಿಸ್ತಾನೆ, ಕಲಾವಿದನಾಗಿ ಪ್ರೀತಿಸ್ತಾನೆ, ಆಮೇಲೆ ಪರಿಸರವನ್ನು ಪ್ರೀತಿಸ್ತಾನೆ, ಸಹಬಾಳ್ವೆಯನ್ನು ಪ್ರೀತಿಸ್ತಾನೆ. ಅವನು ಈ ದೇಶದ ಬಹಳ ದೊಡ್ಡ ಸಂಪತ್ತು. ಯಾರಿಗೆ ಸೌಂದರ್ಯ ಪ್ರಜ್ಞೆ ಇಲ್ಲ ಅವನು ಇದು ಯಾವುದನ್ನು ಪ್ರೀತಿಸುವುದಿಲ್ಲ, ಅವನು ದೇಶದ ಅಪಾಯಕಾರಿ ವ್ಯಕ್ತಿ. ಆದ್ದರಿಂದ ನಾವು ಜನ್ಮ ಕೊಟ್ಟಂಥ ಮಕ್ಕಳು ಸೌಂದರ್ಯ ಪ್ರಜ್ಞೆ ಇಲ್ಲದೆ ಅಪಾಯಕಾರಿ ವ್ಯಕ್ತಿಗಳಾಗಬಾರ್ದು. ನಾವು ಸೌಂದರ್ಯ ಪ್ರಜ್ಞೆಗಳು ಇದ್ದುಕೊಂಡು ಈ ದೇಶದ ಸಂಪತ್ತಾಗಬೇಕು. ಇವತ್ತಿಗೂ ಕೂಡ ನನಗೆ ಬರುವಾಗ ನಾನು ಯಾವ ರೀತಿ ಅಂಗಿ ಹಾಕಬೇಕು, ನನ್ನ ಅಂಗಿಯಲ್ಲಿ ಹೇಗಿರಬೇಕು, ಇಲ್ಲಿ ಬಂದಾಗ 4 ಜನ ಏತು ಪೊರ್ಲುಲ್ಲರೇ ಇರಂತ ಹೇಳಿದ ಕೂಡಲೇ ನಮಗೆ ಎಷ್ಟು ಖುಷಿ ಆಗ್ತದೆ. ಅದೆಲ್ಲ ಸೌಂದರ್ಯ ಪ್ರಜ್ಞೆ ಮಕ್ಕಳೇ. ಇವತ್ತು ನಮಗೆಲ್ಲ ಯಾಕೆ ಸಾಲ ಹಾಕಿದ್ದಾರೆ, ಯಾಕೆ ಇದನ್ನೆಲ್ಲ ಹಾಕುವಾಗ ಇದೆಲ್ಲವೂ ಕೂಡ ಅದರಿಂದಲೇ ಬರೋದು. ಆದ್ದರಿಂದ ಇವತ್ತು ನಮ್ಮ ಜೀವನವನ್ನು ನಾವು ಅನುಭವಿಸಬೇಕಾದರೆ ಆ ಸೌಂದರ್ಯ ಪ್ರಜ್ಞೆ ಎಂಬುದು ಮುಖ್ಯ. ಇದನ್ನೂ ಕೂಡ ನೀವು ವಿದ್ಯೆ ಬುದ್ಧಿಯ ಜೊತೆ ಇದನ್ನು ಅಳವಡಿಸಿಕೊಂಡು ಹೋಗಬೇಕು ಹೊರತು ಮತ್ತೆ ನಿಮಗೆ ಮಾಡಲಿಕ್ಕೆ ಆಗುವುದಿಲ್ಲ ಮಕ್ಕಳೇ. ಆದ್ದರಿಂದ ಇದಕ್ಕೆ ವಿಶೇಷವಾದಂಥ ಒತ್ತನ್ನು ಕೊಡಿ. ಶಿಸ್ತು, ಒಬ್ಬ ಮನುಷ್ಯನಿಗೆ ಶಿಸ್ತು ಇಲ್ಲದರೆ ಏನು ಮಾಡಲಿಕ್ಕೆ ಸಾಧ್ಯ? ನಮ್ಮ ಸ್ಕೌಟ್ ಗೈಡ್ ಆಗಿರ್ಬೋದು, NCC ಆಗಿರ್ಬೋದು, NSS ಆಗಿರ್ಬೋದು, ಪ್ರತಿಯೊಂದನ್ನು ಕಲಿಸುವುದೇ ದೇಶ ಪ್ರೇಮ, ಶಿಸ್ತು. ಬದುಕಿಗೆ ಒಂದು ಶಿಸ್ತು ಇಲ್ಲದೆ ಹೋದರೆ ನಮ್ಮನ್ನು ನಾವು ಕಂಟ್ರೋಲ್ ಮಾಡೋದು ಹೇಗೆ ಮಕ್ಕಳೇ? ನಮ್ಮನ್ನು ನಾವು ಕಂಟ್ರೋಲ್ ಮಾಡೋದು ಹೇಗೆ? ಈಗ ನೀವು ಇಷ್ಟು ಚಂದ ರೀತಿಯಲ್ಲಿ ಕೂತ್ಕೊಂಡಿದ್ದೀರಿ, ಬೆಳಿಗ್ಗೆ 9:00ಗೆ ಸರಿಯಾಗಿ ಬಂದಿದ್ದೀರಿ, ಇದೊಂದು ಶಿಸ್ತು. ಇದು ಈ ಕಾರ್ಯಕ್ರಮ ನಡೆಯುವುದು, ಇದು ಇಡೀ ದಿನ ನಡೆಯುವಂಥದ್ದು, ಇದೆಲ್ಲವೂ ಒಂದು ಶಿಸ್ತು. ಈ ಶಿಸ್ತು ಇಲ್ಲದೆ ಹೋದರೆ ಏನು ಮಾಡಲಿಕ್ಕೆ ಸಾಧ್ಯ ಹೇಳಿ? ನನ್ನ ಬದುಕಿನಲ್ಲೂ ನನಗೆ ಶಿಸ್ತು ಇಲ್ಲದೆ, ಶಿಸ್ತಿನಲ್ಲೇ ನಾನು ಬದುಕಿದ್ದು ಹೊರತು ಬೇರೆ ಯಾವುದರಿಂದಲ್ಲ. ಇದು ಬಂದದ್ದು ಯಾಕೆ? NCCಯಲ್ಲಿ, ACCಯಲ್ಲಿದ್ದು ಅಲ್ಲಿಂದ ಮುಂದೆ ಬಂದು NCCಗೆ ಬಂದು ಒಂದು ಸಣ್ಣ ಕೆಡೆಟ್ ಆಗಿ ಬಂದು, ಆ ಕೆಡೆಟ್ನ ಮುಖಾಂತರ ಮುಂದೆ ಕಾರ್ಪೊರಲ್ ಆಗಿ, ಆಮೇಲೆ ಸಾರ್ಜೆಂಟ್ ಆಗಿ, ಸೀನಿಯರ್ ಮೋಸ್ಟ್ ಅಂಡರ್ ಆಫೀಸರ್ ಆಗಿ, ಸೀನಿಯರ್ ಮೋಸ್ಟ್ ಅಂಡರ್ ಆಫೀಸರ್ ಆಗಿ, ಒಂದು 22 ಕ್ಯಾಂಪ್ಗಳಿಗೆ ಹೋಗಿ, RD ಕ್ಯಾಂಪಿಗೆ ಹೋಗಿ, RDಯಲ್ಲಿ ಸಿಲೆಕ್ಟ್ ಆಗಿ, ಆಮೇಲೆ ಪೆರಡಿಗೆ ಹೋಗಿ, ಅದರ ಜೊತೆ ಇಲ್ಲಿ BC ಸರ್ಟಿಫಿಕೇಟನ್ನು ಮಾಡಿದ್ದರಿಂದ ನನಗೊಂದು ಆ NCCಯ ಇಡೀ ಶಿಸ್ತು ನನ್ನ ಕೈಗೆ ಬಂದದ್ದರಿಂದ ಇವತ್ತು ಜೀವನದಲ್ಲಿ ಈ ಶಿಸ್ತನ್ನು ಅಳವಡಿಸಲಿಕ್ಕೆ ಆಯಿತು. ಆದ್ದರಿಂದ ನಿಮ್ಮಂಥ ಮಕ್ಕಳು ಕೂಡ ಪ್ರಾಥಮಿಕ ಪ್ರೌಢ ಶಿಕ್ಷಣ ಓದ್ತಾ ಇರುವಾಗ ಅಲ್ಲಿರುವ NCC ಇರ್ಬೋದು, ಸ್ಕೌಟ್ ಗೈಡ್ ಇರ್ಬೋದು, ಅಥವಾ NSS ಇರ್ಬೋದು, ಯಾವುದೇ ಇಂಥ ವಿಚಾರದ ಒಳಗೆ ಹೊಕ್ಕು ಆಮೇಲೆ ಕ್ಯಾಂಪ್ಗಳಿಗೆ ಅಟೆಂಡ್ ಆಗಿ ಆ ಕ್ಯಾಂಪಿನ ಮುಖಾಂತರ ಒಂದು ಶಿಸ್ತನ್ನು ನಿಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಳ್ಬೇಕು. ಇದು ಕೂಡ ಬಹಳ ಪ್ರಮುಖ. ನಮ್ಮ ಪ್ರತಿಯೊಂದು ಗಾಲಿಪಟಕ್ಕೂ ಕೂಡ ಗಾಲಿಪಟವನ್ನು ಇವತ್ತು ದಾರ ಒಂದು ಬೇಕೇ ಬೇಕು, ಆ ದಾರದಿಂದ ನಿಯಂತ್ರಿಸಬೇಕು. ಹಾಗೆ ನಮ್ಮ ಬದುಕನ್ನು ಕೂಡ ನಿಯಂತ್ರಿಸಬೇಕಾದ್ರೆ ಒಂದು ದಾರ ಎಂಬುದು ಬೇಕು. ಆ ದಾರ ಎಲ್ಲವೂ ಈ ವಿಚಾರಗಳು ಎಂಬುದನ್ನು ನೆನಪಿಟ್ಟುಕೊಳ್ಳಿ. ಈ ದೃಷ್ಟಿಯಲ್ಲಿ ಅದಕ್ಕೂ ವಿಶೇಷವಾದಂಥ ಒತ್ತನ್ನು ಕೊಡಬೇಕು. ಒತ್ತನ್ನು ಕೊಟ್ಟು ನಮಗೆ ಆಶೆ, ನಮ್ಮದು ಎಷ್ಟು ವಿಶಾಲವಂಥ ಮನೋಧರ್ಮ ಇದ್ದರೂ ಕೂಡ ನಮ್ಮ ಜನಾಂಗದ ಇಷ್ಟು ಇನ್ನು ಇರುವಂಥ ನಿಮ್ಮ ಯುವ ಸಂಪತ್ತು, ಜಗತ್ತಿನ ಯುವ ಸಂಪತ್ತನ್ನು ನಾನು ಹೇಳಿದೆ 52 ಕೋಟಿ. ಅದೇ ರೀತಿ ನಮ್ಮ ಜನಾಂಗವನ್ನು ತೆಗೆದು ನೋಡಿದರೆ ನಾವು ಇವತ್ತು ಒಂದು ಇಡೀ ನಮ್ಮ ಜನಾಂಗವೇ ಒಂದು 10, 40, 50 ಲಕ್ಷ ಜನ ಇವತ್ತು ಇಡೀ ನಮ್ಮ ಜಗತ್ತಲ್ಲಿ ನಾವು ಇರ್ಬೋದು. ಇದರಲ್ಲೂ ನಮ್ಮ ಯುವಶಕ್ತಿ ಎಂಬುದು ಬಹಳ ಮುಖ್ಯ. ನಿಮ್ಮಂಥ ಯುವಶಕ್ತಿ ಇನ್ನು ಮುಂದೆ ಅದ್ಭುತವಾಗಿ ನೀವು ಬೆಳಿಬೇಕು. ನಮಗಿಂತ ದೊಡ್ಡ ಸಾಧನೆ ನಿಮ್ಮಂಥ ವಿದ್ಯಾರ್ಥಿಗಳು ಮಾಡಬೇಕು ಎಂಬುದೇ ನಮ್ಮ ಆಶೆ. ನಮ್ಮ ಎಲ್ಲ ಬಂಟರ ಸಂಘ, ಅದರಲ್ಲೂ ಈ ಬಂಟ್ವಾಳ ಬಂಟರ ಸಂಘ ಒಂದು ರಾಜ್ಯದಲ್ಲಿ ಒಂದು ವಿಶೇಷವಾದಂಥ ಕೆಲಸವನ್ನು ಮಾಡೋದನ್ನು ನಾನು ಗಮನಿಸಿದ್ದೇನೆ. ಇಡೀ ವರ್ಷದಾದ್ಯಂತ ಮಾಡುವ ಕೆಲಸವನ್ನು ಗಮನಿಸಿದ್ದೇನೆ. ಇದು ನಾನು ಮುಖಶ್ರುತಿ ಮಾಡುವಂಥದ್ದಲ್ಲ. ಇವತ್ತು ಮಾಡಿದ ವಿಚಾರವು ಯಾಕೆ ಕೇಳಿದರೆ, ನಿಮ್ಮಂಥ ಮಕ್ಕಳು ಮುಂದೆ ಒಳ್ಳೆಯ ಮಕ್ಕಳಾಗಿ ಬೆಳೆದುಕೊಂಡು ಎಲ್ಲ ಸ್ಪರ್ಧೆಗಳಲ್ಲಿ ನೀವು ಭಾಗವಹಿಸಿಕೊಂಡು ಅಲ್ಲಿ ಎಲ್ಲ ಮುಂಚೂಣಿಯಲ್ಲಿ ಬಂದುಕೊಂಡು ನೀವು ಭಾಳ ಭಾಳ ದೊಡ್ಡ ಸಾಧನೆಯನ್ನು ಮುಂದೆ ಮಾಡಬೇಕು ಅಂತ ನಮ್ಮ ಆಶೆ. ಖಂಡಿತ ನಾನು ಚಂದ್ರಾ ಶೆಟ್ಟರ್ ಹತ್ರ, ಜಗನ್ನಾಥ್ ಚೌಟ್ರ ಹತ್ರ ಈ ತತ್ರ ಕಂಪಲ್ಸರಿ ನಾನು ಮಾತನಾಡೋರಿದ್ದೇನೆ. ನಮ್ಮ ಇಡೀ ಬಂಟರ ಈ ಒಂದು ವಲಯದಲ್ಲಿ ನಿಮ್ಮಂಥ ಮಕ್ಕಳಲ್ಲಿ I Q power, ಬುದ್ಧಿವಂತೆ ಇರುವಂಥ ಮಕ್ಕಳನ್ನು ಗುರುತಿಸಿ ತೆಗೆಯುವ, ಯಾರನ್ನೂ ನಾನು ಪಠ್ಯದ ಪುಸ್ತಕದೊಟ್ಟಿಗೆ ಪ್ರತ್ಯೇಕ ಮಾಡುವುದಲ್ಲ. ಎಲ್ಲ ಮಕ್ಕಳಿಗೂ ಒಂದಲ್ಲ ಒಂದು ಶಕ್ತಿ ಇದೆ, ಖಂಡಿತ ಇದೆ. ಆದರೆ ಪಠ್ಯದ ಪುಸ್ತಕದಲ್ಲಿ ಆಗುವಾಗ ಇವತ್ತು ಒಂದು I Q power ಇರುವಂಥ ನಮ್ಮ ಜನಾಂಗದಲ್ಲೂ ಖಂಡಿತ 100ಕ್ಕೆ 100 ಮಾರ್ಕ್ ತೆಗೆಯುವಂಥ ಮಕ್ಕಳು ಇಲ್ಲಿ ಕೂತ್ಕೊಂಡಿದ್ದೀರಿ, ನನಗೆ ಗೊತ್ತುಂಟು. ಇಂಥ ಮಕ್ಕಳನ್ನು ನಾವು ಗುರುತಿಸಬೇಕು, ಸರಿಯಾದ ಸಮಯದಲ್ಲಿ ಗುರುತಿಸಬೇಕು. ಗುರುತಿಸಿಕೊಂಡು ಅವರಿಗೆ ಸರಿಯಾದ ಮಾರ್ಗದರ್ಶನ ಕೊಡಬೇಕು. ಹೇಗೆ ಬಂಗಾರವನ್ನು ತೆಗೆದ ಮೇಲೆ ಆ ಬಂಗಾರಕ್ಕೆ ಕಾಲಕಾಲದಲ್ಲಿ ಅದಕ್ಕೆ ಬೇಕಾಗುವ ಪಾಲಿಷನ್ನು ಅದನ್ನು ಕೊಟ್ಟರೆ ಅದು ಮತ್ತು ಮತ್ತು ಪ್ರಜ್ವಲಿಸ್ತದೋ, ಅದೇ ರೀತಿ ನೀವುಗಳು ಕೂಡ ಯಾರು ಬುದ್ಧಿವಂತ ಬುದ್ಧಿವಂತಿಗಿದ್ದಂಥ ಮಕ್ಕಳು ಇದರಲ್ಲಿ ಇದ್ದೀರಿ, ನಿಮ್ಮನ್ನು ಸೆಗ್ರಿಗೇಟ್ ಮಾಡಿ, ನಿಮ್ಮನ್ನು ಬೈಫರ್ಕೇಟ್ ಮಾಡಿ ನಿಮಗೆ ಸರಿಯಾದ ಮಾರ್ಗದರ್ಶನ ಕೊಡಬೇಕಾದ ಕರ್ತವ್ಯ ಖಂಡಿತ ನಮ್ಮಂಥ ಸಂಸ್ಥೆ ಅದು ಖಂಡಿತ. ನಾನಂತೂ ನಿಮ್ಮ ಜೊತೆಯಲ್ಲಿ 100ಕ್ಕೆ 100 ಇದ್ದೇನೆ. ಅಂಥ ಮಕ್ಕಳನ್ನು ನಾವು ಐಡೆಂಟಿಫೈ ಮಾಡಬೇಕು. ನಿಮ್ಮ ಯಾವ ಶಿಕ್ಷಣ ಯಾವುದೇ ಆಗಲಿ, ಕನ್ನಡ ಮಾಧ್ಯಮ ಆಗಲಿ, ಇಂಗ್ಲೀಷ್ ಮಾಧ್ಯಮ ಆಗಲಿ, CBSE ಆಗಲಿ, ICS ಆಗಲಿ, 10ನೇ ತರಗತಿಗೆ ಅಂಥ ಬುದ್ಧಿವಂತ ಮಕ್ಕಳಿಗೆ 100% ವಿದ್ಯಾಭ್ಯಾಸವನ್ನು ನಾವು ಆಳುವ ಸಂಸ್ಥೆ ಕೊಡಲಿಕ್ಕೆ, ಉಚಿತವಾಗಿ ಕೊಡಲಿಕ್ಕೆ ನಾನು ತಯಾರಿದ್ದೇನೆ. ಅಂಥ ಮಕ್ಕಳನ್ನು ಗುರುತಿಸಬೇಕು. ಆಮೇಲೆ 10ನೇ ತರಗತಿ ಆದ ಮೇಲೆಯೂ ಕೂಡ ಅಂಥ ಐಕ್ಯು ಪವರ್ ಇದ್ದಂಥ ಮಕ್ಕಳನ್ನು ಸರಿಯಾದ ಜಾಗಕ್ಕೆ ಕೊಂಡೋಗಿ ಅವರಿಗೆ ಬಹಳ ಮುಖ್ಯವಾಗಿ ಬೇಕಾದ್ರು ಖಾಲಿ ಉಚಿತ ಶಿಕ್ಷಣ ಮಾತ್ರ ಅಲ್ಲ, ಆ ಕಾಲಕ್ಕೆ ಬೇಕಾಗುವ CET, NEET, JEE ಅಥವಾ ಯಾವುದೇ ಇರಲಿ ಅದರ ತರಬೇತಿಯನ್ನು ಸರಿಯಾಗಿ ಕೊಟ್ಟು ಅವನು ಮುಂಚೂಣಿಯಲ್ಲಿ ಕಡಬೇಕು. ಎಂದೂ ಬಂಟ್ವಾಳದ ಆಸುಪಾಸಲ್ಲಿರುವಂಥ ಮಕ್ಕಳು ಇಷ್ಟಪಟ್ಟರೆ ಅಂಥ ಮಕ್ಕಳನ್ನು, ಅಂಥ ತ್ಯಾಗ ನಿಮ್ಮಲ್ಲಿ ಇದ್ದರೆ ನಿಮ್ಮಂಥ ಮಕ್ಕಳನ್ನು ಆಳುವ ಸಂಸ್ಥೆ ಉಚಿತವಾಗಿ ತೆಗೆದುಕೊಂಡು ಸಂಪೂರ್ಣ ನಿಮಗೆ ಆ ಪದವಿ ಪೂರ್ವ ಶಿಕ್ಷಣದ ವಿದ್ಯಾಭ್ಯಾಸ ಕೊಡಲಿಕ್ಕೆ ನಾವು ಫಿಟ್ ಆಗಿದ್ದೇವೆ, ನಾವು ಕೊಡುವವರಿದ್ದೇವೆ. ಖಂಡಿತ ನಾನು ನಿಮ್ಮ ಜೊತೆಯಲ್ಲಿದ್ದೇನೆ. PUC ಆದಮೇಲೆ ಮತ್ತೆ ಒಮ್ಮೆ ನಿಮಗೆ ಮೆಡಿಕಲ್ ಸೀಟೋ, ಒಮ್ಮೆ IIT ಅಥವಾ NHK ಅಥವಾ ಯಾವುದೇ ಒಂದು CA, CS ಮತ್ತೆ ನೀವು ನಿಮ್ಮ ಅಷ್ಟಿಗೆ ಹೋಗ್ತೀರಿ, ನನಗೆ ಗೊತ್ತು. ನಿಮಗೆ ಬೇಕಾದ್ದು ಅಲ್ಲಿವರೆಗೆ ಬಹಳ ಮುಖ್ಯವಂಥ ಮಾರ್ಗದರ್ಶನ ಬೇಕು. ಅದಕ್ಕಾಗಿ ಚೌಟ್ರಲ್ಲೂ ನಾನು ಹೇಳುವುದು, ಚಂದ್ರಾಸನಂತೂ ಹೇಳುವುದು, ಭಾಳಷ್ಟು ನೀವು ಕೆಲಸಗಳನ್ನು ಮಾಡ್ತೀರಿ. ಈ ವರ್ಷವಾದರೂ ಮತ್ತೆ ಕೊನೆಗೆ ಮಾಡೋದಲ್ಲ, ಪ್ರಾರಂಭದಲ್ಲೇ ನೀವು ಇಂಥ ಟೆಸ್ಟನ್ನು ಮಾಡ್ತೀರಾದರೆ ನಮ್ಮ ಅಲ್ಲಿಂದ ವರ್ಗವನ್ನು ಇಲ್ಲಿ ಕಳಿಸ್ತೇನೆ. ಕಳಿಸಿಕೊಂಡು ಈ ಆವರಣದೊಳಗೆ ನಾವು ಟೆಸ್ಟನ್ನು ಮಾಡಿ ಮಕ್ಕಳಲ್ಲಿ ಐಡೆಂಟಿಫೈ ಮಾಡುವ, ಕಲಿಕೆಯಲ್ಲಿ ಯಾರಿದ್ದಾರೆ, ಸಾಂಸ್ಕೃತಿಕವಾಗಿ ಯಾರಿದ್ದಾರೆ, ಕ್ರೀಡಾ ಕ್ಷೇತ್ರದಲ್ಲಿ ಯಾರಿದ್ದಾರೆ ಅದನ್ನು ನೋಡಿಕೊಂಡು ಅದಕ್ಕೆ ಸರಿಯಾದ ಪ್ರೋತ್ಸಾಹವನ್ನು ಕೊಡಬೇಕಾದ್ದು ನಮ್ಮಂಥ ಸಂಘ ಕಟ್ಟುವಂಥ ನಾವುಗಳು ಇದನ್ನು ಮಾಡಲೇಬೇಕಾಗಿದೆ ಎಂಬ ವಿಚಾರವನ್ನು ಹೇಳಿಕೊಂಡು ಇಂಥ ಸುಂದರವಂಥ ಒಂದು ಇದನ್ನು ಇವತ್ತಿನ ಶಿಬಿರವನ್ನು ನೀವು ಮಾಡಿದ್ದೀರಿ. ನನಗೆ ಬಹಳ ಸಂತೋಷವಾಯಿತು. ಬಹಳಷ್ಟು ನನ್ನ ದಿನ ಇವತ್ತು ಸಾರ್ಥಕ ಆಯಿತು ಅಂತ ನೆನೆಸಿದ್ದೇನೆ. ನಿನ್ನೆಯ CETಯಲ್ಲೂ ಕೂಡ ನಮ್ಮ ವಿದ್ಯಾರ್ಥಿಗಳು ಬಹಳ ದೊಡ್ಡ ಸಾಧನೆ ಮಾಡಿದ್ದಾರೆ. ಇವತ್ತು ಎಗ್ರಿಕಲ್ಚರಲ್ಲಿ ಪ್ರಥಮ ರ್ಯಾಂಕನ್ನು ನಮ್ಮ ರಾಜ್ಯದಲ್ಲಿ ಬರೆದ ನಮ್ಮ ವಿದ್ಯಾರ್ಥಿಯು ಇದ್ದಾನೆ. ಬಹಳ ದೊಡ್ಡ ಸಾಧನೆಯನ್ನು ಮಾಡಿದ್ದಾರೆ. ಮುಂದಿನ ನೀಟ್ನಲ್ಲೂ ನಮ್ಮ ಮಕ್ಕಳು ಕನಿಷ್ಠ 500 ಮಕ್ಕಳು ಈ ವರ್ಷ ಮೆಡಿಕಲ್ಗೆ ಹೋಗುವಂಥ ಭಾಗ್ಯ ಖಂಡಿತ ಇದೆ ಅಂತ ನನಗೆ ಗೊತ್ತು. ಒಂದು 500 ಮಕ್ಕಳಾದರೂ ನಮ್ಮ ಆಳ್ವಾಸಿನ ಮಕ್ಕಳು ಹೋಗ್ತಾರೆ. ನನಗೆ ಅದರಲ್ಲಿ ಆಸೆ. ನಾನು ನೋಡ್ತೇನೆ, ಎಷ್ಟು ನಾನು ವಿಶಾಲ ಮನೋಧರ್ಮ ಆದರೂ ಕೂಡ ಸ್ವಲ್ಪ ನೋಡ್ತೇನೆ. ಇದರಲ್ಲಿ ಯಾರಾದರೂ ಶೆಟ್ಟಿ ಇದ್ದಾನ, ರೈ ಇದ್ದಾನ, ಆಳುವ ಇದ್ದಾನ, ಅವನಿದ್ದಾನ, ಇವನಿದ್ದಾನ, ಸ್ವಲ್ಪ ಗಮನಿಸ್ತೇನೆ. ಗಮನಿಸುವಾಗ ಒಂದು ಖುಷಿ ಆಗ್ತದೆ. ಇರಲಿ, ಇಂಥ 500 ಜನರಲ್ಲಿ ಒಂದು 50 ಜನರಾದರೂ ನಮ್ಮ ಬಂಟರು ಬಂದ್ರಲ್ಲ, ಮೆಡಿಕಲ್ಗೆ ಹೋದ್ರಲ್ಲ, ನನ್ನ ದಾನ ಸಾರ್ಥಕ ಆಯಿತು ಅಂತ ನಾನು ತಿಳ್ಕೊಳ್ತೇನೆ. ಆದ್ದರಿಂದ ನೀವೆಲ್ಲರೂ ಈ ಭಾಗ್ಯವನ್ನು ಪಡೆಯುವಂತಾಗಬೇಕು ಮಕ್ಕಳೇ. ನಿಮ್ಮ ಜೊತೆ ನಾವೆಲ್ಲರೂ ಹಿಂದೆ ನಿಂತುಕೊಂಡು ನಿಮ್ಮ ಬೆನ್ನು ತಟ್ತಾ ಹೋಗ್ತೇವೆ ಎಂಬ ಮಾತನ್ನು ಹೇಳಿಕೊಂಡು ನನಗೆ ಅವಕಾಶ ಕೊಟ್ಟಕ್ಕಾಗಿ ಹೃತ್ಪೂರ್ವಕವಾಗಿ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ವೈದ್ಯರಾಗಿ, ಕಲಾವಿದರಾಗಿ, ಕ್ರೀಡಾಪಟುವಾಗಿ, ಸಂಘಟಕರಾಗಿ ಇವತ್ತು ಬಂಟ ಸಮಾಜದ ಆಸ್ತಿಯಾಗಿ ಡಾಕ್ಟರ್ ಮೋಹನ್ ಆಳ್ವರು ನಮ್ಮ ಸಮಾಜದಲ್ಲಿದ್ದಾರೆ. ಬಹುಜನರ ಹಿತಕ್ಕಾಗಿ ಯಾವ ಫಲಾಪೇಕ್ಷೆ ಇಲ್ಲದೆ ದುಡಿಯುವವರೇ ಸತ್ಪುರುಷರು ಎನ್ನುವಂಥ ಮಾತಿದೆ. ಇದು ಮೋಹನ್ ಆಳ್ವರಿಗೆ ಅನ್ವಯಿಸ್ತದೆ ಎನ್ನುವಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ಹೇಳುತ್ತಾ, ಬಹಳಷ್ಟು ತಮ್ಮ ಅತ್ಯಮೂಲ್ಯವಾದ ಸಮಯವನ್ನು ನೀಡಿ ಒಂದು ಶೈಕ್ಷಣಿಕ ಮಾರ್ಗದರ್ಶನ ನೀಡಿದ್ದಾರೆ. ಈ ಸಂದರ್ಭದಲ್ಲಿ ಮಾಡುತ್ತಾ ಬಂಟ್ವಾಳ ಬಂಟರ ಸಂಘದ ಪರವಾಗಿ ಡಾಕ್ಟರ್ ಮೋಹನ್ ಆಳ್ವರಿಗೆ ಗೌರವಪೂರ್ವಕವಾದ ವಂದನೆಯನ್ನು ಈ ಸಂದರ್ಭದಲ್ಲಿ ನಾನು ಸಲ್ಲಿಸ್ತಾ ಇದ್ದೇನೆ. ಕೋಡೆ ಮಧ್ಯಾಹ್ನದ ಶುಭ ವೇಳೆಡೆ ಉದಿಪಯನ ಆಯ್ನಂಚಿನ ಕಾರ್ಯಕ್ರಮ ಕೋಡೆ ರಾತ್ರಿ 16 ಗಂಟೆ ಮುಟ್ಟ ಬಾರಿ ಪೊರ್ಲುಡೆ ನಡತದೆ. ಇನಿ ಕಾಂಡೆ ಒರ್ಮರೆಕ್ ಕುಡ ಶುರುವಾದ ಬೇತೆ ಬೇತೆ ಕಾರ್ಯಕ್ರಮದೊಟ್ಟಿಗೂ ಮಧ್ಯಾಹ್ನ ಮುಟ್ಟದ ಕಾರ್ಯಕ್ರಮ ಸಂಪನ್ನ ಆಂಡ್. ಇತ್ತೆ ಮಧ್ಯಾಹ್ನ ಸುರೂತ ಹೆಗ್ಗೆ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ, ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆದ ಉದ್ಘಾಟನಾ ಸಮಾರಂಭ ಈ ವೇದಿಕೆಡು ಇತ್ತೆ ನಡತು ಬರಂಡು. ಈ ಉದ್ಘಾಟನಾ ಸಮಾರಂಭದ ಘನ ಅಧ್ಯಕ್ಷತೆನೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಶ್ರೀಯುತ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ ಮೇರೆ ವಹಿಸೊಂಡ್ರೆ. ಈ ಸಮಾರಂಭದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಸುರತ್ಕಲ್ ಬಂಟ್ ಸಂಘದ ಮಾಜಿ ಅಧ್ಯಕ್ಷರೇ ಜನನಿ ಕನ್ಸ್ಟ್ರಕ್ಷನ್ಸ್ದ ಮಾಲಕಿರಾಯನ ಸುಧಾಕರ್ ಪುಂಜೇರು ಪಾಲ್ಪಡೆಯರುಳ್ಳೇರಿ. ಅಂಚನೆ ಈ ಒಂಜಿ ನೃತ್ಯ ವೈಭವನ ತನ್ನ ದಿವ್ಯ ಹಸ್ತಡ್ ಉದ್ಘಾಟನೆ ಮನ್ಪೆರವುಳ್ಳೇರಿ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕಾಧ್ಯಕ್ಷರೇ, ನಮ್ಮ ಜಿಲ್ಲೆದ ಪುಗರ್ತೆದ ಭಾಗವತರು, ನಮ್ಮ ಮಾತೆರಲ ಪ್ರೀತಿದ ಪಟ್ಲ ಸತೀಶ್ ಶೆಟ್ರು ಈ ಒಂಜಿ ನೃತ್ಯ ಸ್ಪರ್ಧೆನ ಉದೀಪನ ಮನ್ಪೆರವುಳ್ಳೇರಿ. ಮಕ್ಕಳಿನ ಮಾತೆರೆಲ್ಲ ನಮ್ಮ ಸಂಘದ ಪದಾಧಿಕಾರಿ ನಕಲು ಚಾವಡಿಗೆ ಲೆತ್ತೊಂಬರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಸಂಘದ ಅಧ್ಯಕ್ಷರೇ ಸಂಭ್ರಮಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಚಂದ್ರಾಸ್ ಡಿ ಶೆಟ್ರಿ, ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರಿ, ಕಾರ್ಯದರ್ಶಿ ಜಗನ್ನಾಥ್ ಚೌಟೇರಿ, ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ರಿ, ಜೊತೆ ಕೋಶಾಧಿಕಾರಿ ಪ್ರತಿಭಾ ಎ ರೈ ನಿಕಲ್ ಮಾತೆಲ್ಲ ಈ ಕಲಾ ಚಾವಡಿಗೆ ಬರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಪ್ರೀತಿದ ಬಂಧುಲೆ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘಗೆ ಇರುವ ವರ್ಷ ಪೂರೈಕೆ ಆಯ್ನಂಚಿನ ಈ ಸುಸಂದರ್ಭಡ್ 2 ದಿನದ ವಿಂಶತಿ ಸಂಭ್ರಮ ಕಾರ್ಯಕ್ರಮನೇ ನಮ್ಮ ಬಾರಿ ಅದ್ದೂರಿಯಾದ ಅಟ್ಟಣೆ ಮಂತೊಂದು ಬತ್ತ. ಕೋಡೆದ ದಿನ ಉದೀಪನಾಯನಂಚಿನ ಕಾರ್ಯಕ್ರಮ ಕೋಡೆ ನಿರಂತರವಾದ ನಡತದೆ. ಇನಿ ಕಾಣಿರ್ದು ಶುರುವಾಯಿನಂಚಿನ ಕಾರ್ಯಕ್ರಮಲು ಬೇತೆ ಬೇತೆ ಎಗ್ಗಿಡು ಬಾರಿ ಪೊರ್ಲುಡೆ ನಡತು ಬರ್ತದೆ. ಇತೆ ಜಿಲ್ಲಾ ಬಂಟರ ಸಂಘಲಿನ ನೃತ್ಯ ಸ್ಪರ್ಧೆ ಕಾರ್ಯಕ್ರಮಕ್ಕೆ ನಮ್ಮ ಅಣಿಯಾತ ನೃತ್ಯ ಸ್ಪರ್ಧೆದ ಉದ್ಘಾಟನಾ ಸಮಾರಂಭದ ಸಭಾವೇದಿಕೆ ಇಡಿಪನಂಚಿನ ಗಣ್ಯರೇನು ನಮ್ಮನ್ನು ಮಾತರೆಲ್ಲ ಮೋಕೆಡು ಎದುಕೊಂಡ್ರೆ ಉಲ್ಲೇರು. ಈ ಸಭೆತ ಗುರುಕಾರ ನೆಂಚಿನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಶ್ರೀಯುತ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ ಮೇರೆ. ಮಾತೆರಿಗಲ ವಂದನೆಯನ್ನು ಸಲ್ಲಿಸುವ ಒಂದು ಕೋಡೆ 2 ಗಂಟೆಗೆ ಪ್ರಾರಂಭವಾಯಿನಂಚಿನ ನಮ್ಮ ಈ ವಿಂಶತಿದ ಕಾರ್ಯಕ್ರಮ ನಿರಂತರವಾದ ಕಾರ್ಯಕ್ರಮ ನಡುತ್ತುಂದುಂಡು. ಇನಿ ಇತ್ತೆ ಜಿಲ್ಲಾ ಮಟ್ಟದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಈ ಒಂಜಿ ಉದ್ಘಾಟನಾ ಸಭೆಟ್ ನಮ್ಮ ಬಂಟ್ವಾಳ ತಾಲೂಕುದಾರೆ ಐನಂಚಿನ ಪಟ್ಲ ಸತೀಶ್ ಶೆಟ್ಟಿ ಉಲ್ಲೇರು ಬೇರೆ ಮಾತೇರಿಗಲ ಚೀರ ಪರಿಚಿತರಾಯನಾರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಪಂಪಿನ ಒಂಜಿ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು ಐಟೆ ಕಲಾಭಿಮಾನಿಲೆನ ಬದುಕಡು ಬೊಲ್ಪಾಪಿನಂಚಿನ ಅಕ್ಲೆಗ್ ಇಲ್ಲ ಆದಿಪ್ಪು ಅತ್ತಂಡ ಆರ್ಥಿಕ ಸಹಕರಣ ಕೊರದು ಅತ್ತಂಡ ಮದಿಮೆ ಆದಿಪ್ಪು ಇಂಚಿನೆ ಬೇತೆ ಬೇತೆ ಸಮಾಜಮುಖಿ ಕೆಲಸಗಳನ್ನು ಮಲ್ತಂದು ತನ್ನ ಯಕ್ಷಗಾನ ಕ್ಷೇತ್ರಗೂ ಬತದು 25 ವರ್ಷ ಈ ವರ್ಷ ಅರೆಗೆ ಸಂದನು. ಅವತ್ತಂದೇ ಬಂಟ್ವಾಳ ಬಂಟರ ಸಂಘ ಪ್ರಾರಂಭ ಆಯ್ನೆದ್ದು ಇನಿ ಮುಟ್ಟಲ ನಿರಂತರ ಪ್ರತಿಯೊಂಜಿ ನಮ್ಮ ಕಾರ್ಯಕ್ರಮಡು ಜೊತೆಯಾದ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರೊಂದುಲ್ಲೇರು. ಮೆರೆಗೆ ಕೂರ್ದಿನ ಮಾತೆರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನನೋರಿ ನಮ್ಮ ಬಂಟ್ವಾಳ ತಾಲೂಕುದ ಬಡಗಬೆಲ್ಲೂರದ ಸುಧಾಕರ್ ಪೂಂಜೇರು ಬಡಗಬೆಲ್ಲೂರು ಪುಟ್ಟುದು ತಮ್ಮ ಉದ್ದಿಮೆಯನ್ನು ಸುರತ್ಕಲ್ಡು ಸ್ಥಾಪನೆ ಮಲ್ತದು. ಜನನಿ ಕನ್ಸ್ಟ್ರಕ್ಷನ್ ಪನ್ಪಿನ ಒಂಜಿ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು ಅವೇತಿ ಐಟ್ ಕೆಲಸಲೇನು ತನ್ನಕ್ಲೆ ಕೊರ್ದು ಬಂಟರ ಸಂಘ ಸುರತ್ಕಲ್ದ ಬುಲೆಚಿಲ್ಗ್ ಮಲ್ಲ ಕೊಡುಗೆಯನ್ನು ಕೋರಿನಾರು ನಮ್ಮ ಸುಧಾಕರ್ ಪೂಂಜೇರು ಮೆರಗಲ ಕೂಡಿದಿನ ಮಾತೆರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ವಿಂಶತಿ ಕಾರ್ಯಕ್ರಮದ ಕಾರ್ಯಾಧ್ಯಕ್ಷರು ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಚಂದ್ರಶ್ ಡಿ ಶೆಟ್ಟಿ ಉಲ್ಲೇರು ಮೇರೆಲ್ಲ ಮಾತೆರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಉಪಾಧ್ಯಕ್ಷರಾಯಿನಂಚಿನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲ ಉಲ್ಲೇರು ಮೇರೆಲ್ಲ ಮಾತೆರ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಬಂಟ್ವಾಳ ಬಂಟರ ಸಂಘದ ಕಾರ್ಯದರ್ಶಿ ನಂಚಿನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಉಲ್ಲೇರು ಮೇರೆಲ್ಲ ಮಾತೆನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಕೋಶಾಧಿಕಾರಿ ನಂಚಿನ ಲೋಕೇಶ್ ಶೆಟ್ಟಿ ಕುಲ ಉಲ್ಲೇರು ಮೇರೆಲ್ಲ ಮಾತೆನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಜತೆ ಕೋಶಾಧಿಕಾರಿ ನಂಚಿನ ಪ್ರತಿಭಾ ಕೌಲ್ಯರು ಮೇರೆಲ್ಲ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೂಲು ಸೇರ್ದಿನ ತಾಲೂಕುದ ಅಂಚನೆ ಜಿಲ್ಲೆದ ಅಧ್ಯಕ್ಷರು ಪದಾಧಿಕಾರಿ ನಕಲು ಅಂಚನೆ ಬೇತೆ ಬೇತೆ ಜವಾಬ್ದಾರಿ ನಿರ್ವಹಿಸಿನ ಮಾತಾ ಬಂಧುಲೆಲ್ಲ ಆತ್ಮೀಯವಾದ ಒಂಜೇ ಪಾತ್ರೆಡು ಸ್ವಾಗತ ಮಲ್ತೊಂದುಲ್ಲೆ. ಚಾವಟಿಪ್ಪನಂಚಿನ ಬಿನ್ನೇರೇನು ಕಲಾಭಿಮಾನಿ ಬಂಧುಲಿನ ಮಾತೆರೆಲ್ಲ ಮೋಕೇಡು ಎದುಕೊಂಡಂಚಿನ ಈ ಲೇಸದ ಗುರುಕಾರನಂಚಿನ ರಂಜನ್ ಕುಮಾರ್ ಶೆಟ್ರೇನು ಈರೇನೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಈರೇಗೆ ಸೊಲ್ಮೆ ಸಂದೈತ ಮಂತೊಂದಲ್ಲ. ಕಾರ್ಯಕ್ರಮದ ನನ್ನದು ಮಗು ನಮ್ಮ ಈ ಚಾವಡ್ಡು ಬಿನ್ನೇರಾದ ಪಾಲ್ ಪಡೆಯುವಂದಿಪ್ಪನಂಚಿಗೆ ಶಾಲು ಪಾರ್ದು ಸ್ಮರಣಿಕೆ ಕೊರ್ದು ಮಾನಾದಿಗೆ ಮನ್ಪನಂಚಿನ ಪೋರ್ತು ಇನಿತ ಈ ಒಂಜಿ ಲೇಸಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇಪ್ಪನಂಚಿನ ಶ್ರೀಯುತ ಸುಧಾಕರ್ ಪುಂಜ ಜನನಿ ಕನ್ಸ್ಟ್ರಕ್ಷನ್ಸ್ ಮೇರೆಗೆ ನಮ್ಮ ಲೇಸದ ಅಧ್ಯಕ್ಷರಾಯನಂಚಿನ ರಂಜನ್ ಕುಮಾರ್ ಶೆಟ್ರು ಶಾಲು ಪಾರ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಂತಿ ಮಂತೊಂದುಲ್ಲ. ವಿಂಶತಿ ಸ್ಮರಣಿಕೆ ವಿಂಶತಿ ಸ್ಮರಣಿಕೆಯನ್ನು ಕೊರ್ದು ರಂಜನ್ ಕುಮಾರ್ ಶೆಟ್ರು ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರೆ. ಅಂಚನೆ ಈ ಒಂಜಿ ನೃತ್ಯ ಸ್ಪರ್ಧೆನೆ ಉದೀಪನ ಮನ್ಪೆರೆ ಇಪ್ಪುನಂಚಿನ ಖ್ಯಾತ ಭಾಗವತರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕಾಧ್ಯಕ್ಷರು ಶ್ರೀಯುತ ಪಟ್ಲ ಸತೀಶ್ ಶೆಟ್ಟರಿಗೆ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ ಮೇರೆ ಶಾಲು ಪಾರ್ದು ವಿಂಶತಿ ಸ್ಮರಣಿಕೆಯನ್ನು ಕೊರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದು ಮಾನಾದಿಗೆ ಸ್ವೀಕಾರ ಮಂತನಂಚಿನ ರೆಡ್ಡು ಜನ ಬಿನ್ನೆರೆಗಳ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನ್ನದು ಮಗು ಈ ಒಂಜಿ ನೃತ್ಯ ಸ್ಪರ್ಧೆನೆ ನಮ್ಮ ಸರಳವಾದ ವಿಶೇಷವಾದ ಉದ್ಘಾಟನೆ ಮಂತೊಂದುಲ್ಲ. ಇನಿ ಈ ಒಂಜಿ ನೃತ್ಯ ಸ್ಪರ್ಧೆ ಪಾಲ್ಪಡೆಪುನಂಚಿನ 10 ತಾಲೂಕು ತಂಡದ ಅಧ್ಯಕ್ಷರನ್ನ ಕ್ಲೇನು ಚಾವಡಿಗಳೆತ್ತದೆ ಪಟ್ಲ ಸತೀಶ್ ಶೆಟ್ಟರ್ನ ಕೈಟ್ ಅಕ್ಲೆಗೆ ವೀಳ್ಯ ಕೊರ್ದು ಈ ಒಂಜಿ ಸ್ಪರ್ಧೆ ಉದೀಪನ ಆಪುಂಡು. ಪಟ್ಲ ಸತೀಶ್ ಶೆಟ್ರು ನೃತ್ಯ ತಂಡದ ಅಧ್ಯಕ್ಷರನ್ನಕ್ಲೆಗೆ ವೀಳ್ಯ ಕೊರ್ದು ಗೌರವಿಸೋಡು ಪಂದು ವಿನಂತಿ ಮಂತೊಂದು ಮೂಡುಬಿದಿರೆ ಬಂಟರ ಸಂಘದ ಅಧ್ಯಕ್ಷರು ತಿಮ್ಮಯ್ಯ ಶೆಟ್ರು ಚಾವಡಿಗೆ ಬರೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ನೀರ್ಮಾರ್ಗ ಬಂದ್ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಶೆಟ್ರು ಅಧ್ಯಕ್ಷರು ಇಜ್ಜಿಂಡ ಎರಾನ್ಲ ಪದಾಧಿಕಾರಿ ನಕಲು ಪ್ರಮುಖರು ವೇದಿಕೆಗೆ ಬರಲಿ. ಮೂಡುಬಿದಿರೆ ನೀರುಮಾರ್ಗ ಕಾವೂರು ಬಂದ್ ಸಂಘದ ಅಧ್ಯಕ್ಷರಾಯನ ಆನಂದ್ ಶೆಟ್ರಿ, ಗುರುಪುರ ಬಂದ್ ಸಂಘದ ಅಧ್ಯಕ್ಷರಾಯನ ಸಂತೋಷ್ ಶೆಟ್ರಿ, ಬೆಳ್ತಂಗಡಿ ಬಂದ್ ಸಂಘದ ಅಧ್ಯಕ್ಷರಾಯನ ಜಯಂತ್ ಶೆಟ್ರಿ, ಪುತ್ತೂರು ಬಂದ್ ಸಂಘದ ಅಧ್ಯಕ್ಷರಾಯನ ಕಾವು ಹೇಮನಾಥ್ ಶೆಟ್ರಿ, ಸುಳ್ಯ ಬಂದ್ ಸಂಘದ ಅಧ್ಯಕ್ಷರಾಯನ ಜಯಪ್ರಕಾಶ್ ರೈಕಲು, ಬಜ್ಪೆ ಬಂದ್ ಸಂಘದ ಅಧ್ಯಕ್ಷರಾಯನ ಬಾಬು ಶೆಟ್ರಿ, ಜಪ್ಪು ಬಂದ್ ಸಂಘದ ಅಧ್ಯಕ್ಷರಾಯನ ವಸಂತ್ ಶೆಟ್ರಿ, ಎಕ್ಕಾರು ಬಂದ್ ಸಂಘದ ಅಧ್ಯಕ್ಷರಾಯನ ರತ್ನಾಕರ್ ಶೆಟ್ರಿ. ಇನಿ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆಡು 10 ಜಿಲ್ಲೆದ ತಂಡಲು ಅಕಲ ಚಾತುರ್ಪುನು ಈ ಕಲಾ ಚಾವಡಿಡು ತೋಜಾರವುಲೇರು. 10 ತಂಡದ ಗುರುಕಾರನಕಲು ಪ್ರಮುಖರ್ನಕಲು ವೇದಿಕೆಗೆ ಬತ್ತದು ಪಟ್ಲ ಸತೀಶ್ ಶೆಟ್ಟರ್ದು ವೀಳ್ಯ ಸ್ವೀಕಾರ ಮಂತಿರು. ಆ ಮೂಲಕ ಇನ್ನಿತ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ ಉದ್ಘಾಟನೆ ಆಂಡ್. ಜಿಲ್ಲಾಧ್ಯಕ್ಷರನಕಲಿಗೆ ವೀಳ್ಯ ಕೊರ್ಪುನ ಮೂಲಕ ಈ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆನೆ ಉದೀಪನ ಮಂತನಾರು ಪಟ್ಲ ಸತೀಶ್ ಶೆಟ್ಟರ್. ಪಟ್ಲ ಸತೀಶ್ ಶೆಟ್ಟರ್ನ ಬಗ್ಗೆ ನಮ್ಮ ಏರ್ಲ ತೆರಿಯಂದನ ಕಲತು ಆರ್ನ ಒಂದು ಖ್ಯಾತಿ ದಾದಾ ಯಕ್ಷಗಾನದ ಭಾಗವತಿಕೆದ ಮೂಲಕ ನಮ್ಮ ಊರಿಗೂ ಕೇವಲ ನಮ್ಮ ದೇಶಡತ್ತು ಪರ ಊರುಡ್ಲ ವಾರೀತಿಯಾರು ಪುಗರ್ತೆ ಕನತೇರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಮೂಲಕ ಆರು ವಾರೀತಿ ಸೇವೆನು ಮಂತೊಂದುಲ್ಲೇರು ಪನ್ಪಿನವು ನಂಕ ಮಾತೆರೆಗಳ ತೆರಿನ ವಿಚಾರ. ಹೆಚ್ಚಿನಂಶ ಸತೀಶ್ ಅಣ್ಣೆ ಯಕ್ಷರಂಗಗೂ ಭಾಗವತೆ ಆದ ಬತ್ತದು 25 ವರ್ಷ ಕಂಪ್ಲೀಟ್ ಆಂಡ್. ಅಂಚನೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಶುರುವಾದಲ 10 ವರ್ಷ ಆಂಡು ಪನ್ಪನವು ನಂಕ ಮಾತೆರೆಗಳ ಖುಷಿತ ವಿಚಾರ. ಎಲ್ಲಂಜಿ ಜೂನ್ 1ನೇ ತಾರೀಕಿಗೆ ಕೈತಲ್ದ ಅಡ್ಯಾರ್ ಗಾರ್ಡನ್ ವಿಶ್ವ ಮಟ್ಟದ ಒಂದು ಸಮ್ಮೇಳನ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸಮ್ಮೇಳನ ನಡೆದು ಬರೆಂಡು ನಮ್ಮ ಮಾತೆಲ್ಲ ಒಂದು ಕಾರ್ಯಕ್ರಮ ಪಾಲು ಪಡೆದು ನಮ್ಮ ಉಡಲ್ ಜಿಂಜಾವಂಡ್ರವಲ್ಲ. ಈ ರೀತಿದ ಸಾಧಕಿ ಪಟ್ಲ ಸತೀಶ್ ಶೆಟ್ರಿ ನಮ್ಮ ಸಮಾಜಗೂ ಒಂಜಿ ಮಲ್ಲ ಆಸ್ತಿಯಿಂದ ಪಂಡ ಅವು ತಪ್ಪ ಒಂದು ಪಟ್ಲ ಸತೀಶ್ ಶೆಟ್ರು ಇನಿ ನಮ್ಮ ಕಲಾ ಚಾವಡಿಡು ಇಪ್ಪುನನೆ ನಂಗೆ ಒಂಜಿ ಪೆರ್ಮೆದ ವಿಷಯ ಪನ್ಪಿನ ಪಾತಿರನು ಪನೊಂದು ಈ ಸ್ಪರ್ಧೆನ ಉದೀಪನ ಮಂತನಂಜಿನ ಪಟ್ಲ ಸತೀಶ್ ಶೆಟ್ರು ರೆಡ್ ಪೊರ್ಲ ಪಾತೆರ ಪಾತೆರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಪ್ಪೆ ಕಟಲೀಶ್ವರಿ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಸ್ಮರಿಸ ಒಂದು ವೇದಿಕೆ ಹಿಡಿತನ ಬಂಟ್ವಾಳ ಬಂಟ್ ಸಂಘದ ಅಧ್ಯಕ್ಷರಾಗಿನ ಚೇತನ ಇನ್ನು ಭಾರಿ ಆತ್ಮೀಯರಿ ಭಾರಿ ಇಂಕಿ ಸಹಾಯ ಮಂತ್ರ ಚಿತ್ರನ ಇನ್ನ ಫೌಂಡೇಶನ್ಗೆ ಅವಡೆ ನ ವೈಯಕ್ತಿಕ ಬದುಕುಗಾಡ ಸಹಾಯ ಮಂತ್ರ ಚಿತ್ರನ ಚಂದ್ರ ಶೆಟ್ರೆ, ಇನ್ನಿತ ಈ ವೇದಿಕೆ ಅಧ್ಯಕ್ಷರಾಗಿನ ರಂಜನ್ ಕುಮಾರ್ ಶೆಟ್ರೆ, ಡಾಕ್ಟ್ರೆ ಪ್ರಶಾಂತ್ ಮಾರ್ಲೆರೆ, ಸುಧಾಕರ್ ಪೂಂಜಿರೆ ಎನ್ನ ಬುಕ್ಕೂರಿ ಭಾರಿ ಆತ್ಮೀಯರಿ ಬುಕ್ಕ ಎನ್ನ ಮಾತ ಬಂಧುಲೆ ವೇದಿಕೆ ಹಿಡಿತನಕಲೆ ಸೇರಿದಿನ ಸಮಸ್ತ ಬೆಟ್ಟ ಬಾಂಧವ್ಯರೇ ಬೇತೆ ಸಮಾಜದ ಬಂಧುಲೆ ಕೋಡಿಡಿದ ಬುಕ್ಕ ಬಂಟವಾಳ ಬಂಟರ ಸಂಘ ಮೆನುಕೊಂದುಂಡು ಪ್ರತಿಯೊಂದು ವಿಷಯ ಇಡಲ ಒಂಜಿ ಮೇಟು ವರ್ಷಧಾರೆ ಅವಂದಿತ್ತಲ್ಲ ಸಾಮಾಜಿಕ ಧಾರದ ಒಟ್ಟಿಗೆ ಸಾಂಸ್ಕೃತಿಕದ ಮಾತಾ ವಿಷಯ ಇಡಲ ಕೋಡೆ ತಾಲೂಕು ಮಟ್ಟದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತನ ಇನ್ನು ಜಿಲ್ಲಾ ಮಟ್ಟದ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಲ ನಡತೊಂದುಂಡು. ನಿನ್ನ ಮನ್ಪೊಡುಂದಾಂಡ ಎಲ್ಲಿ ವಿಷಯ ಮಿನಿಯತ್ತು ಬಂಟ್ ಸಂಘದ ಮಾತಾ ಗಣ್ಯಾತಿ ಗಣ್ಯರಿ ಕೋಡಲತ್ತಿರಿ ಇನಿಲೆ ಇತ್ತಿರಿ ಅಕಲ್ನ ಬಾಯಿಡ್ಲ ಒಂಜೇ ಪಾತ್ರೆ ಇಂಜಿನ ಅಂದಕೇಂದಾಂಡ ಬಂಟವಾಳದ ಬಂಟರ ಸಂಘ ತೂದು ಕಲ್ಪುಲೆ ಎಂದು ಪ್ರತಿವೇರಣ ಬಾಯಿಡ್ಲ ಉಂಡಾಯನ ಬಿಲ್ಡಿಂಗ್ ತೂದು ಕಲ್ಪುಲೆ ಎಂದತ್ತೆ ಬಿಲ್ಡಿಂಗ್ ಏತು ಮಲ್ಲ ಏರ್ಲ ಕಟ್ಟವಲ್ಲಿ ಬಟ್ ಬಿಲ್ಡಿಂಗ್ ದಾದ ಕಾರ್ಯಕ್ರಮ ಒಂದುಂಡು ಸಂಸ್ಕಾರ ಯುವತಿನ ಕಾರ್ಯಕ್ರಮ ಇನಿತ್ತ ನಮ್ಮ ಜೋಕುಲಿಗೆ ಮಾತಲ ಉಂಡು ದುಡ್ಡುಲ ಉಂಡು ತಿರುಗೆರೆ ವ್ಯವಸ್ಥೆಲ ಉಂಡು ಮಾತಲ ಉಂಡು ಬಟ್ ಸಂಸ್ಕಾರದ ಕೊರತೆ ಉಂಟು ನಮ್ಮ ಸಮಾಜಕ್ಕೆ ಮಾತ್ರ ಬನ್ನೆತ್ತೇನೆ ಪ್ರತಿಯೊಂದು ವಿಭಾಗ ಇಲ್ಲ ಅಂಚಿನಲ್ಪ ನಮ್ಮ ಸಂಘ ಸಂಸ್ಥೆಲು ದಾಯಿ ಎಂದಕ್ಕೆ ಜೋಕುలని ಕಣ್ಣು ಬುಳಪಾವಡು ನಮ್ಮ ಹಿರಿಯಕಲು ದಾದಮಲ್ದಿರಿ ಹಿರಿಯಕಲಿಗೆ ಎಂಚ ಗೌರವ ಕೊರಡು ನಮ್ಮ ಸಂಸ್ಕೃತಿನ ಎಂಚ ಒರಿಪಾವಡು ನಮ್ಮ ಸಮಾಜಡು ಎಂಚ ಇಪ್ಪಡು ವಾ ರೀತಿಡಿ ಇಪ್ಪಡು ಮನ್ಪುರೆ ನಮ್ಮ ತೆರಿಪವನಂಚಿತ್ತನ ನಮ್ಮ ಆದ್ಯ ಕರ್ತವ್ಯ ನೆಕ್ ನಮ್ಮ ಕಟ್ಟಿಬದ್ಧರಾದ ಇಪ್ಪಡು ಐನು ಚಂದ್ರಾಸನನ ಇಡೀ ಟೀಮ್ ಮುಲ್ಪ ಮಲ್ತು ತೋಜ ಒಂದುಂಡು ಒಂದು ಭಾರಿ ವಿಶೇಷ ಈ ಬಂಟ್ ಸಂಘದ ಅಡಿಟೆ ಯಾಲ್ನ ಪುಟ್ಟದು ಬೆಳತ್ತನೆ ಯಾನ ಪಂಡ್ರೆ ಯಾನ ಭಾರಿ ಸಂತೋಷ ಪಡೆಪೆ ಭಾರಿ ಹೆಮ್ಮೆ ಪಡೆಪೆ ಈಗಲೇ ವಾ ದೇಶಕ್ಕೆ ಬೋಧಿತ್ತನಲ್ಲ ನಂಗೆ ಹೆಮ್ಮೆ ಬಂಟ್ವಾಳ ತಾಲೂಕುದ ಯಾನಂದು ಪಂಡ್ರೆ ಇಂಕೆ ಹೆಮ್ಮೆ ಅಂಚ ಅದು ಚಂದ್ರಸನ್ನೆ ನಮ್ಮ ಪಟ್ಲ ಫೌಂಡೇಶನ್ದ ಒವೇ ಕಾರ್ಯಕ್ರಮ ಇತ್ತನಲ್ಲ ಇಡೀ ತಂಡ ಚಂದ್ರಸನ್ನೆ ಆಡಿ ಇಡೀ ನಮ್ಮ ಬಂಟ್ವಾಳದ ಬಂಟರ ಸಂಘ ನಮ್ಮೊಟ್ಟಿಗೆ ಇತ್ತದ ಇಂಕ ಸಹಾಯ ಮಲ್ತನ ಚಿತ್ರನಕಲಿ ಇನ್ನಿತ ಈ ಎಡ್ಡೆ ವೇದಿಕೆದ ಒಂದು ಅವಕಾಶನ ಎಂಕೆ ಉದ್ಘಾಟನೆದ ಕೊಡ್ತೀರಿ ಇನ್ನಿತ್ ಪಾರ್ಟಿಸಿಪೇಟ್ ಮಲ್ಪಣ ಮಾತ ತಂಡಲಿಗಿಲ್ಲ ಯಾನ ಶುಭ ಕೋರೊಂದುಲ್ಲೆ ಬುಕ್ಕ ಸೇರಿದ ನಮ್ಮ ಮಾತ ಜಡ್ಜಸ್ನಕ್ಲಿಗಿಲ್ಲ ಶುಭ ಕೋರೊಂದು ಈ ಕಾರ್ಯಕ್ರಮ ಎಡ್ಡೆ ಅವಡು ನಿಖಲ್ನ ಮಾತ ಬಂಧುರನ್ನೆಲ್ಲ ಆಶೀರ್ವಾದ ಎಂಗಲ್ನ ಕಲಾವಿದರನ್ನ ಮಿತಿ ಇಪ್ಪಣದ ಈ ಮೂಲಕ ಪಂಡೊಂದು ಬಾಲಣ್ಣಿ ನಿರೂಪಕರ ಪಲ್ಲೆಕನೆ ಎಲ್ಲ ಜೂನ್ 1ನೇ ತಾರೀಕು ಹಿಂಗೆ ಮಾತರ್ನ ಕೈತಡೆ ಬತ್ತ ಇನ್ವಿಟೇಷನ್ ಕೊರ್ರೆ ದಯಮಂತದ ಕ್ಷಮೆ ಕೊರಡು ಇಂಕೆ ಅವಕಾಶ ತೆಗೆದಿಜ್ಜಿ ಅಂಚಾದ ಒಂದು ನಮ್ಮ ಕಾರ್ಯಕ್ರಮ ನಿಖಲಿ ಯಾನ ನಿಖಲ್ನ ಬಾಲೆ ಬಂಟ್ವಾಳದ ಬಾಲೆ ಯಾನ ಅಂಚಾದ ನಿಖಲಿ ಮಾತಿರ್ಲ ಆ ಕಾರ್ಯಕ್ರಮಡು ಎನ್ನೊಟ್ಟಿಗೆ ಉಪಸ್ಥಿತಿ ಇತ್ತದೆ. ಜೂನ್ 1ನೇ ತಾರೀಕಿಗೆ ಅಡ್ಯಾರ ಗಾರ್ಡನ್ ನಡಪಣ ಕಾರ್ಯಕ್ರಮನ ಪೊರುಳು ಮಲ್ತು ಕೊರಡು ಈ ಮೂಲಕ ಬಂಟ್ವಾಳ ಬಂಟರ ಸಂಘದ ಪರವಾದ ಯಾನಿಗಳ ವಿನಮ್ರ ವಿನಂತಿ ಮಂತೊಂದು ಇಂಚಿನ ಈತ ಪೊರುಳುದ ಕಾರ್ಯಕ್ರಮ ಚಂದ್ರಸನ್ನ ಅವು ಈರ್ನ ನೇತೃತ್ವಡೆ ಆತನೆ ನನಗೆ ಗೊತ್ತು ಜಿಂಕ ನನ್ನ ಏ ಪಾಪಣಂದು ಅಂಚ ಅದು ಇಂದು ಮಾತ್ರ ಅತ್ತನೆಕ್ಕುದು ಮಸ್ತ್ ಕಾರ್ಯಕ್ರಮ ಮಾಡ್ತು ಈ ಬಂಟ್ವಾಳದ ಒಂದೊಂಜಿ ಆದರ್ಶ ಪ್ರಾಯವಯನ ಚಿತ್ರ ಒಂಜಿ ಕಾರ್ಯಕ್ರಮ ನೆಕ್ಕೆ ಮಾತಿರ್ಲ ಚಂದ್ರಸನ್ನಗೆ ಬುಕ್ ಆರ್ನ ಇಡೀ ಟೀಮ್ಗೆ ಬುಕ್ಕೊಂಜಿ ಆರೆ ಐಡ್ದಲ ಮಲ್ಲಂಜನ ಕೇಂದ್ರ ಆರ್ನ ಸಹೋದರರು ಬುಕ್ಕ ಆರ್ನ ಧರ್ಮಪತ್ನಿ ರಾತ್ರಿ ಪಗಲಿನ ತೊಟ್ಟಿಗೆ ಶ್ರಮ ಮಲ್ತನಾಕಲಿ ಶ್ರಮ ಕೋರ್ನಾಕಲಿ ನಮ್ಮ ತೂವಂದೇ ಉಲ್ಲ ಅಂಚ ಅದು ಅಕ್ಲಿಗೆ ಏನು ಹ್ಯಾಟ್ಸ್ ಆಫ್ ಪನೊಂದು ಎನ್ನ ರೆಡ್ಡ ಪಾತ್ರ ಮುಗಿಪೆ. ನಮಸ್ಕಾರ. ಬಂಟ್ವಾಳದ ಬಾಲೆ ಪಟ್ಲ ಸತೀಶನ್ನೇ ಬಾರಿ ಪೊರಳುಡೆ ಪಾತೇರಿಯರು ಈ ಒಂಜಿ ಸ್ಪರ್ಧೆನೆ ಉದೀಪನ ಮಂತೇರಿ ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದೊಂಬುಗು ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯೊಂದಿಪ್ಪುನಂಚಿನ ಜನನಿ ಕನ್ಸ್ಟ್ರಕ್ಷನ್ಸ್ದ ಮಾಲಕೆರಾಯನಂಚಿನ ಸುಧಾಕರ್ ಪುಂಜೇರು ರಡ್ಡು ಪಾತೆರ ಪಾತೆರಡು ಪಂದು ವಿನಂತಿ ಮಂತೊಂದುಲ್ಲ. ನೀತ ನಮ್ಮ 20ನೇ ವರ್ಷದ ಬಂಟ್ವಾಳ ನಡಪುಣಂಚಿನ ಈ ಕಾರ್ಯಕ್ರಮದ ಇಂಥ ವೇದಿಕೆ ಡುಪ್ಪುನ ಇಂಥ ಸಭಾಧ್ಯಕ್ಷರಾಯನ ನಮ್ಮ ಸಂಘದ ಜೊತೆಗಾರನ ರಂಜನ್ ಕುಮಾರ್ ಶೆಟ್ರ ಅಂಚನೆ ನಮ್ಮ ಬಂಟ್ವಾಳ ಬಂಟ ಸಂಘದ ಅಧ್ಯಕ್ಷರಾಯನ ಚಂದ್ರ ಶೆಟ್ರ ಅಂಚನೆ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ತಿನ ಪಟ್ಲ ಸತೀಶ್ ಶೆಟ್ರ ಮತ್ತು ಸಂಘದ ಮಾತ ಪದಾಧಿಕಾರಿಗಳ ಎದುರಿತ್ತಿನ ನಮ್ಮ ಸಂಘದ ನಮ್ಮ ಸಮಾಜದ ಬಂಧುಲೆ ನಿಗಳೆ ಮಾತೆಗಳೇ ನಾನು ವಂದನೆ ಮಲ್ಪೆ. ಸತ್ಸನೆ ಪನ್ಲೆಕ್ಕ ಯಾನ್ನ ಪಿದೇರ್ದು ಬೈದಿನ ಎತ್ತು ಎನ್ನಲ ಊರು ಬಂಟ್ವಾಳದಣ್ಣೆ ಬೊಲ್ಲೂರ್ದ ಯಾನ್ ಆನೈತೆ ಕಾರ್ಯಕ್ಷೇತ್ರೋಡು ಹತ್ರ ಯಾನ್ ಕೆಲಸ ಬಂದು ಸುರತ್ ಕಲಡು ಉಳ್ಳ ಅಂಚ ಸುರತ್ ಕಲಡು ಯಾನ್ ಇತ್ತದು ಯಾನ್ ಅಲ್ಪ ದುಂಬುದ ಟರ್ಮಡು ಅಧ್ಯಕ್ಷ ಅದು ಇತ್ತೆ ನಿಕಟ ಬರುವ ಅಧ್ಯಕ್ಷ ಅದುಳ್ಳೆ ಎಂಗೆ ಮಸ್ತ್ ಖುಷಿ ಆಪಿನ ಮಂಡ ಇಂದೊಂಜಿ 20 ವರ್ಷದಿಂಚಿ ನಮ್ಮ ಸಂಘ ಸ್ಟಾರ್ಟ್ ಆದ 20 ವರ್ಷ ಆಂಡ್ ಆಂಡ ನಮ್ಮ ಇತ್ತೆ ಇತ್ತೇದ ತೂನಾಗ ಈ ಕಲ್ಚರ್ದ ನೆಟ್ಟು ಈ ಸ್ಪರ್ಧೆಡು ಬಂಟ್ವಾಳ ಬಾರಿ ದುಮ್ಮೊಂದು ಪ್ರಥಮ ಸ್ಥಾನ ಇತ್ತ ಕೆಲಗೋಟು ಕಣೊಂದು ತೇರು ಪ್ರಥ ಕಂತೇರು ಅಂಚೆಗ್ ಮಾತ ತೂನಗಳ ಖುಷಿಯ ಒಂದುಂಟು. ಚಂದ್ರಸನ್ನಡ ಎಂಕ್ಲೆಗ್ ಎನ್ನ ಮಾರ್ಗದರ್ಶಕರಿಂದಲ ಪಣೊಲ್ಲಿ ಎನ್ನ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಹೆಚ್ಚಾದ ಬತ್ತದ ಮಾರ್ಗದರ್ಶನ ಕೊರೊಂದುಲ್ಲೇರು ಅರೇಡು ಮಸ್ತ್ ಕಲ್ಪರಂಡು ದೇಬಂಡ ಒಂಜಿ ವಾ ಕಾರ್ಯಕ್ರಮ ಮಲ್ಪುಂಡಲ ಅವನ ಶಿಸ್ತುಬದ್ಧವಾದ ಅಚ್ಚುಕಟ್ಟಾದ ಮಲ್ಪೇರು ಬಂಡ್ರೆ ಮಲ್ತೊಂದುಲ್ಲೇರು. ಇಡೀ ಕೋಡೆದ ಇನಿಮಿಟ್ಟು ತುಂಡ ಕೋಡೆದ ಕಾರ್ಯಕ್ರಮ ನಮ್ಮ ತಾಲೂಕು ಮಟ್ಟದ ನಮ್ಮ ವಲಯ ಮಟ್ಟದ ಸ್ಪರ್ಧೆ ಮಲ್ತೇರು ಯಾನ್ ಅವಲ ಒಂಚೂರು ನಮ್ಮ ಟಿ ವಿಡ್ ತುಯ್ಯೆ ಅಂಚೆ ಇನಿ ಜಿಲ್ಲಾ ಮಟ್ಟದ ಸ್ಪರ್ಧೆಗೆ ನಮ್ಮ ಸ್ಪರ್ಧೆ ಮಲ್ತೊಂದುಲ್ಲೇರು. ಇನಿ ಎಕರ್ದ ಕಾಣದ ಒರ್ತರು ಸನ್ಮಾನ ಮಲ್ಲ ಗಣ್ಯಾತಿ ಗಣ್ಯರನಿಗೆ ಅವೇನು ಎಂಚ ಸನ್ಮಾನ ಮಲ್ಪೋಡು ವಾ ರೀತಿಯಲ್ಲಿ ಮಲ್ಪೋಡು ಮಣ್ಣು ತೋಜಾದು ಕೊಡ್ತೇರು. ನಮ್ಮ ಈ ಆ ಇದೇ ಕಾರ್ಯಕ್ರಮ ಬತ್ತಂಡ ಮಾ ಬೇತಗೋಡಿ ಬತ್ತ ಲೆಕ್ಕದು ನೇನಂಜಿ ತೂದು ನಂಗೆ ಕಲ್ಪರೆ ಉಂಡು ಅಂಚೆನೆ ಎಂಗ್ ನಿಕ ಮಾತ ಒಂಜಿ ಕ್ಷಮೆಗೆ ದೇವಂಡ ಇನಿತ ದಿನಗೂ ನಮ್ಮ ಬಂಟ್ವಾಳ ಬಂಟ ಸ್ಪರ್ಧೆಗೆ ಸುರತ್ಕಲ್ ಬಂಟ ಬಂಟ ಸಂಘ ಸ್ಪರ್ಧೆ ಮಲ್ತೊಂದು ಇಜ್ಜಿ ದೇವಂಡ ಕಾರಣಾಂತರ ಅದು ಒಂಜಿ ಪ್ರಾಬ್ಲಮ್ ಇತ್ತು ಹತ್ರ ಆತಿಜ್ಜಿ ನೀವೇ ಸರ್ತಿ ನಮ್ಮ ಬಿಲ್ಡಿಂಗ್ ಓಪನ್ ಆಗಿನ ಟೈಮುಡು ಸುರತ್ಕಲ್ ಬಂಟ ಸಂಘ ಬತ್ತು ಸ್ಪರ್ಧೆ ಕೊಡ್ದು ಮುಲ್ಪ ಪ್ರಥಮ ಸ್ಥಾನ ಪದೊಂದು ಬತ್ತ ಪಂಡದು ಬೊಕ್ಕ ಈ ಸ್ಪರ್ಧೆಗೆ ಬರನೇ ಆಗಲ್ಲ. ಇಡೀ ನಮ್ಮ ಬಂಟ ಅಧ್ಯಕ್ಷರಿಗೆ ಬಂಟ ಸಂಘದ ಅಧ್ಯಕ್ಷರು ಮತ್ತು ಪದಾರ್ಥಗಳಿಗೆ ಶ್ರಮಕ್ಕೆ ಏನೊಂದು ಎನ್ನ ರಡ್ಡು ಪಾತ್ರ. ನಮಸ್ಕಾರ. ಪೊರ್ಲ ಪಾತೆರ ಪಾತೆರನಂಚಿನ ಸುಧಾಕರ್ ಪುಂಜರಿಗೆ ಸೊಲ್ಮೆ ಸಂದೈತ ಮಂತೊಂದು ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮಡ್ ವಿಂಶತಿ ಸಂಭ್ರಮದ ಮಲ್ಲ ಪೋಷಕೆಯಾದ ನಂಗೆ ಮಲ್ಲ ಮಟ್ಟದ ಸಕಾಯ ಮಲ್ತನಂಚಿನ ಕುಡ್ಲದ ಕುಳಾಯಿಡಿ ಪುನಂಚಿನ ಯಮುನಾ ಸ್ಕೈ ಸಿಟಿ ನೆತ Managing director Purushottam ಶೆಟ್ರು ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಉಪಸ್ಥಿತಿ ಉಳ್ಳೇರು. ದಯಮಂತದ ವೇದಿಕೆಗೆ ಬತ್ತದೆ ಎಂಕಲ್ನ ಒಂಜಿ ಪ್ರೀತಿದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಪ್ರೀತಿದ ಬಂಧುಲ, ನಮ್ಮ ಎದುರುಡು ಚಾವಡಿಡು ಪುರುಷೋತ್ತಮನ ಒಂಜಿ ಫೋಟೋ ಉಂಡು. ಐದು ತೀರ್ಥ sky city, Yamuna sky ಸಿಟಿದ ಮಲ್ಲ ಬಿಲ್ಡಿಂಗ್ ಒಂಜಿ ಫೋಟೋ ಉಂಡು. ಬಾರಿ ಮಲ್ಲ ಸಾಧನೆ ಮಂತನಾರು ಪುರುಷೋತ್ತಮನ್ನೇ ಕುಡ್ಲಡು ಆ ಬಿಲ್ಡಿಂಗ್ನ ಕಟ್ಟುನ ಮೂಲಕ ಐನೊಂಜಿ ಲೋಕಾರ್ಪಣೆ ಮಂತದು ಮಾತೆರೆಗಳ ಅನುಕೂಲ ಆಪುನ ರೀತಿಡು ಐನು ನಿರ್ಮಾಣ ಮಲ್ದಿರಿ. ಆರು ಆರ್ನ ಉದ್ಯಮ ಕ್ಷೇತ್ರಡು ನನಲಾತ್ ಎತ್ತರದ ಸ್ಥಾನಗೂ ಪೋದು ಈ ರೀತಿದ ಸಾಮಾಜಿಕ ಚಟುವಟಿಕೆಗಾರು ಕೈಜೋಡಿಸವನವಲು ದೈವದೇವಿಯರ್ನ ಪರಿಪೂರ್ಣ ಅನುಗ್ರಹ ಅರೆಗೆ ಇಪ್ಪಡು ಪನ್ಪುರಂಚಿನ ಪ್ರಾರ್ಥನೆನು ಮಂತೊಂದು ನಂಗೆ ಮಲ್ಲ ಒಂಜಿ ಸಕಾಯ ಆರು ವಿಂಶತಿ ಸಂಭ್ರಗ ಮಗ ಮಲ್ದೇರು ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದೊಂಬುಗು ಈ ಕಲಾ ಚಾವಡಿಡು ನಡಪೇರೆ ಇಪ್ಪುನಂಚಿನ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆದ ನಿರೂಪಣೆನೆ ಮನ್ಪೆರೆ ಇಪ್ಪುನಾರು ನಮ್ಮ ಜಿಲ್ಲೆದ ಪ್ರಖ್ಯಾತ ನಿರೂಪಕಿ, ಕೇವಲ ನಮ್ಮ ಜಿಲ್ಲೆಡು ಮಾತ್ರ ತಂದೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ನಿರೂಪಣೆನ ಮಂತದು ನಮ್ಮ ಸಮಾಜಗೂ ಪುಗರ್ತೆ ಕೊಡೈನಂಚಿನ ಕನತಿನಂಚಿನ ಒರಿ ಜವನೆ ನಮ್ಮ ಮಾತೆರಲ ಪ್ರೀತಿದ ಸಾಹಿಲ್ ರೈ ಇನಿತ ನಿರೂಪಣೆ ಮನ್ಪೆರವಲೇರು. ಸಾಹಿಲ್ ರೈಕುಲು ದಯಮಂತದ ವೇದಿಕೆ ಬತ್ತದು ಎಂಕಲ ಸಂಭ್ರಮಾಧ್ಯಕ್ಷರು ಚಂದ್ರಾಸ್ ಡಿ ಶೆಟ್ಟಡ ಒಂಜಿ ಮೋಕೆದ ಶಾಲ್ ಸ್ವೀಕಾರ ಮನ್ಪೊಡು. ಸಾಹಿಲ್ ರೈಕುಲೆಗೆ ಅಧ್ಯಕ್ಷರು ಶಾಲ್ದ ಮಾನಾದಿಗೆ ಮನ್ಪೊಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಇನಿ ನಮ್ಮ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆದ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಮೂಜಿ ಜನ ಪಾಲ್ಪಡೆಯೊಂದುಲ್ಲೇರು. ದೀಕ್ಷಿತ್ ಪೂಜಾರ್ಲು ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಇನ್ನಿತ ಯುವ ಮನಸ್ಸಲೆಗೆ ಅರ್ಥ ಮಲ್ತೊಂದು ಅಕ್ಲಿನ ಅಭಿರುಚಿತ ನೃತ್ಯಗೆ ನೃತ್ಯ ಸಂಯೋಜನೆ ಮಲ್ಪುನ ಉದಯೋನ್ಮುಖ ಪ್ರತಿಭಾವಂತ ಯುವ ನೃತ್ಯ ಸಂಯೋಜಕೆ ಅಂಚನೆ ಎಡ್ಡೆ ನೃತ್ಯಪಟು ದೀಕ್ಷಿತ್ ಪೂಜಾರ್ಲು ರಾಜ್ಯ ರಾಷ್ಟ್ರ ಮಟ್ಟದ ಬೇತೆ ಬೇತೆ ವೇದಿಕೆ ತನ್ನ ನೃತ್ಯ ಸಂಯೋಜನೆದ ಕಾರ್ಯಕ್ರಮ ಕೊರ್ತಿನಾರು. ಆರ್ ಸಂಯೋಜನೆ ಮಲ್ತಿನ ನೃತ್ಯಲೆಗೆ ಅವೇತೋ ಇನಾಮು ಗೆಂದಿನಾರು. ಕಲರ್ಸ್ ಕನ್ನಡದ ತಕದಿಮಿತ ಮಾಸ್ಟರ್ ಡ್ಯಾನ್ಸರ್ ಪಂಪಿನ ರಿಯಾಲಿಟಿ ಶೋಡು ತನ್ನ ಅದ್ಭುತ ನೃತ್ಯ ಅನಾವರಣ ಮಲ್ದಿನಾರು. ಮಲಯಾಳಂ ಬೊಕ್ಕ ತೆಲುಗು ಚಾನಲ್ದ ರಿಯಾಲಿಟಿ ಶೋಡ್ಲ ಪಾಲ್ಪಡಿತಿನಾರು. Bigg Boss Kannada, Zee Kutumba award, Anubandha award, dance Karnataka dance ಇಂಚಿತಿ ಮಲಮಲ್ಲ TV ಕಾರ್ಯಕ್ರಮದ ನೃತ್ಯ ಸಂಯೋಜನೆಲ್ಲ ಮಲ್ದಿನಾರು. ಸ್ಥಳೀಯ ಚಾನೆಲ್ ನಡಪನ ಡ್ಯಾನ್ಸ್ ರಿಯಾಲಿಟಿ ಶೋಗು ತೀರ್ಪುಗಾರರಾದ ಪಾಲ್ಪಡಿತಿನ ದೀಕ್ಷಿತ್ ಪೂಜಾರ್ಲು ಬಂಟ್ವಾಳ ತಾಲೂಕು ಕಲಾ ತಂಡ ಇಂಚಿಪ 4 ತಿಕ್ಕಡು ಇನಾಮು ಪಡೆಯಿನ ತಂಡದ ಕೋರಿಯೋಗ್ರಾಫರ್ ಆದ ನಂಗೆ ಸಕಾಯ ಮಲ್ದನಾರು ದೀಕ್ಷಿತ್ ಪೂಜಾರ್ಲು. ಆರ್ನ ನಿರ್ದೇಶನಡು 4 ತಿಕ್ಕಡು ನಂಗೆ ಮಲ್ಲ ಬಹುಮಾನ ಬೈದನ ಪಂಡ್ರೆ ಮಸ್ತ್ ಖುಷಿಯಾವೊಂದುಂಡು. ಕುಡರಿ ಇನಿತ ತೀರ್ಪುಗಾರ್ತಿ ಶ್ವೇತಾ ಅರೆಹೊಳೆ ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ನಾಟ್ಯ ಕಿಶೋರಿ ಪಂಪಿನ ಬಿರುದಾಂಕಿತೆ ಕರ್ನಾಟಕದ ಕಲಾ ವೇದಿಕೆ ತುಯಿನ ಪ್ರತಿಭಾನ್ವಿತ ನೃತ್ಯಗಾರ್ತಿ, ಅನೇಕ ಬಿರುದು ಪುರಸ್ಕಾರಗಳನ್ನು ಪಡೆಯೊಂದಿನ ಯುವ ಪ್ರತಿಭೆ ಶ್ವೇತಾ ಅರೆಹೊಳೆ. ಜರ್ನಲಿಸಂ ಬೊಕ್ಕ ಎಕನಾಮಿಕ್ ವಿಷಯಡ್ ಪದವೀಧರೆ ಆದ ತುಳುನಾಡ ಗಂಡುಗಲೆ ಯಕ್ಷಗಾನ, ಪ್ರಾಚೀನ ನೃತ್ಯಕಲೆ ಭರತನಾಟ್ಯ ಬೊಕ್ಕ ಸಮಕಾಲೀನ ನೃತ್ಯ ಪ್ರಾಕಾರ ಇಂಚ ಮೂಜಿ ವಿಭಾಗಲೇದ ಕಲಾವಿದೆಯಾದ ಸ್ಪರ್ಧಿಯಾದ ಅಂಚನೆ ಸ್ಪರ್ಧಿಲೇನ ಗುರು ಆದ ತೀರ್ಪುಗಾರ್ತಿಯಾದ ಅಂತಾರಾಷ್ಟ್ರೀಯ ಮಟ್ಟದ ತನ್ನನ್ನು ತಾನು ಗುರುತಿಸಾವೊಂದಿನ ಪ್ರತಿಭೆ ವಿದ್ವತ್ ಪದವಿದ ಅಂತಿಮ ವರ್ಷದ ವಿದ್ಯಾರ್ಥಿನಿ ಆಯ್ನ ಮೇರೆ ಆಯನ ಡ್ಯಾನ್ಸ್ ಕಂಪನಿದ ಮುಖ್ಯ ಕಲಾವಿದೆ. ನಂದಗೋಕುಲ ಪಂಪಿನ ನೃತ್ಯ ಬೊಕ್ಕ ನಾಟಕ ತಂಡನು 14ನೇ ವರ್ಷದ ಕಟ್ಟೊಂದು ಇನಿಮುಟ್ಟ ಸರಿಸುಮಾರು 200 ನೃತ್ಯ ಕಾರ್ಯಕ್ರಮ ಕೋರಿನ ಪ್ರತಿಭೆ. ಯುವ ಪ್ರತಿಭೆಲೆಗೆ ತರಬೇತಿ ಕೊರ್ದು ಅಕ್ಲೇನು ಮಲ್ಲ ಕಲಾವಿದರಾದ ಮಲ್ಪನ ಜವಾಬ್ದಾರಿ ತೋದಿನ ಸಾಧಕಿ ಇಂಚಿಪ ಬಿಡುಗಡೆ ಆಯಿನ ವೀರಚಂದ್ರ ಫಿಲ್ಮ್ಡ್ಲ ನಟನೆ ಮಂತನಾರು ಶ್ವೇತಾ ಅರೆಹೊಳೆ ಇನಿತ ನಮ್ಮ ತೀರ್ಪುಗಾರ್ತಿ. ತೀರ್ಪುಗಾರಿಕಾ ವಿಭಾಗಡು ಕುಡೋರಿ ಯುವ ಕಲಾವಿದೆ ಎನ್ ಪ್ರವೀಣ್ ಕುಮಾರ್ ದಯಮಂತು ವೇದಿಕೆ ಬೋರ್ಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಕರಾವಳಿ ಜಿಲ್ಲೆದ ಪೆರ್ಮೆದ ನೃತ್ಯ ಕಲಾವಿದೆ ತನ್ನ 20 ವರ್ಷದ ಅನುಭವನ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ವೇದಿಕೆಡು ತೋಜಾದಿನ ಸಾಧಕೆ. ಕುಡ್ಲದ ಓಷನ್ ಕಿಡ್ಸ್ ಪಂಪಿನ ಪುಗಾರ್ತೆದ ಡ್ಯಾನ್ಸ್ ತಂಡದ ಮಾಲಕರಾದ ನೃತ್ಯ ಗುರುವಾದ ಸುಮಾರು 10,000 ಮೀರ್ದು ಬೇತೆ ಬೇತೆ ಶಾಲೆದ ಜೋಕ್ಲೆಗೆ ನೃತ್ಯ ಕಲ್ಪಾದ ವಿವಿಧ ಪ್ರಾಕಾರದ ನೃತ್ಯ ಸ್ಪರ್ಧೆಡು ಪಾಲು ಪಡೆದು ಬೇತೆ ಬೇತೆ ರಾಜ್ಯ ಬೊಕ್ಕ ರಾಷ್ಟ್ರಮಟ್ಟದ ಸ್ಪರ್ಧೆಲೆಡು ಇನಾಮು ಗೆಂದಿನಾರು. ನಮ್ಮ ದೇಶದ ಮಲಮಲ್ಲ ನಗರ ತಂದೆ ದುಬೈ, ಮಲೇಷ್ಯಾ, ಸಿಂಗಾಪುರ ಇಂಚಿತಿ ದೇಶಲೆಡು ಪ್ರದರ್ಶನ ಕೊರ್ನಾರು Praveen Kumar. India got talent ಪನ್ಪಿನ ಪುಗರ್ತೆದ ರಾಷ್ಟ್ರಮಟ್ಟದ ಸ್ಪರ್ಧೆಡು ಫೈನಲಿಸ್ಟ್ ಆದಿತಿನಾರು. Colors TV, ETV, Udaya TV, Zee Kannada ಅಂಚನೆ ನಮ್ಮ ಸ್ಥಳೀಯ ವಾಹಿನಿ ನಮ್ಮ ಟಿವಿ, ಡೈಜಿ ವರ್ಲ್ಡ್, V4 channel ಇಂಚ ಬೇತೆ ಬೇತೆ ಟಿವಿ ರಿಯಾಲಿಟಿ ಶೋಡು ಪಾಲ್ಪಡೆಯಿನ ಪ್ರವೀಣ್ ಕುಮಾರ್ ಅನೇಕ ನೃತ್ಯ ಸ್ಪರ್ಧೆಲೆಗೆ ತೀರ್ಪುಗಾರರಾಯಿನ ಅನುಭವಿ. ಇನಿಲ ನಮ್ಮ ತೀರ್ಪುಗಾರೆ ಪ್ರವೀಣ್ ಕುಮಾರ್. ತೀರ್ಪುಗಾರಿಕಾ ವಿಭಾಗಡು ಇನಿ ನಂಗೆ ಸಕಾಯ ಮನ್ಪರೇಪುನಂಚಿನ 3 ಜನ ತೀರ್ಪುಗಾರನಕ್ಲೆಗೆ ಮಾತ ಕಲಾಭಿಮಾನಿ ಬಂಧುಲ ಪರವಾದ ಉಡಲ್ಜಿನ ಸೊಲ್ಮೆ ಸಂದೈತ ಬಂತೊಂದು ನಿಕ್ಲೆಗೆ ಈ ಸ್ಪರ್ಧೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ನಿಖಲ ಸ್ಥಾನಡು ನಿಖಲ ಕೊಲ್ಲುದು ಇನಿತ ತೀರ್ಪುಗಾರಿಕೆನ ನಿರ್ವಹಣೆ ಮನ್ಪುಡು ಪಂದು ನಿಖಲ ವಿನಂತಿ ಮಂತೊಂದುಲ್ಲ. ಈ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆದ ಉದ್ಘಾಟನಾ ಸಮಾರಂಭದ ಸಭಾವೇದಿಕೆಡು ಉಪಸ್ಥಿತಿ ಪುನಂಚಿನ ಪಟ್ಲ ಸತೀಶ್ ಶೆಟ್ರಿಗೆ, ಸುಧಾಕರ್ ಶೆಟ್ರಿಗೆ, ಅಂಚನೆ ಸಭಾಧ್ಯಕ್ಷರಾಯನಂಚಿನ ರಂಜನ್ ಕುಮಾರ್ ಶೆಟ್ರಿಗೆ, ಸಂಭ್ರಮಾಧ್ಯಕ್ಷರಿಗೆ, ಪದಾಧಿಕಾರಿನಕ್ಲೆ ಮಾತೆರೆಗಳ ಒಂಜೇ ಪಾತೆರಡು ಸೊಲ್ಮೆ ಸಂದೇತ ಮಂತೊಂದು ನನ ದುಂಬುಗು ಈ ಕಲಾ ಚಾವಡಿಡು ನಡತು ಬರ್ರೆ ಉಂಡು ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ. ನೃತ್ಯ ಸ್ಪರ್ಧೆಡೆ ಪಾಲು ಪಡೆಪುನಂಚಿನ 10 ತಂಡದಕಲು ಗಮನಿಸಾವಡು. ಇನಿತ ನೃತ್ಯ ಸ್ಪರ್ಧೆಗೆ ಎಂಕ್ಲೊಂಜಿ ನಿಯಮಾವಳಿನ ಮಂತದ ಒಂಜಿನೇ ನಿಯಮ, ಈ ಸ್ಪರ್ಧೆ ಬಂಟ ಕಲಾವಿದರಿಗೆ ಮಾತ್ರವಿದ್ದು ವಯಸ್ಸಿನ ಮಿತಿ ಹಾಗೂ ಲಿಂಗ ತಾರತಮ್ಯವಿಲ್ಲದ ಯಾವುದೇ ಭಾಷೆಯ ಹಾಡುಗಳನ್ನು ಪ್ರದರ್ಶನದಲ್ಲಿ ಉಪಯೋಗಿಸಬಹುದು. ಈ ಕಾರ್ಯಕ್ರಮ ನೃತ್ಯ ಸ್ಪರ್ಧೆಗೆ ಸೀಮಿತವಾಗಿದ್ದು ಅರೆಶಾಸ್ತ್ರೀಯ, ಸಿನಿಮೀಯ ಹಾಗೂ ಸಮಕಾಲೀನ ನೃತ್ಯಗಳಿಗೆ ಮಾತ್ರ ಅವಕಾಶವಿರುತ್ತದೆ. ತಂಡದಲ್ಲಿ ಕನಿಷ್ಠ 15 ಮಂದಿ, ಗರಿಷ್ಠ 25 ಮಂದಿ ಮೀರದಂತೆ ಸ್ಪರ್ಧಾಳುಗಳಿಗೆ ಅವಕಾಶವಿದ್ದು ಒಂದು ಬಂಟರ ಸಂಘವು ಒಂದು ತಂಡವನ್ನು ಮಾತ್ರ ಕಳುಹಿಸಿಕೊಡತಕ್ಕದ್ದು. ಯಾವುದೇ ಅಶ್ಲೀಲ ನೃತ್ಯ, ಜಾತಿ, ಧರ್ಮ, ದೈವದೇವರು, ಪಕ್ಷ, ದೇಶವನ್ನು ನಿಂದಿಸುವ ವಿಚಾರಗಳು ಇರಬಾರದು. ವೇದಿಕೆಯಲ್ಲಿ ಸುಡುಮದ್ದು, ಬೆಂಕಿ, ಬಣ್ಣ ಮುಂತಾದ ಅಪಾಯಕಾರಿ ವಸ್ತುಗಳ ಪ್ರಯೋಗ ನಿಷೇಧಿಸಲಾಗಿದೆ. ಪ್ರಾರಂಭದ ಕರೆ ಗಂಟೆಯಿಂದ 2 ನಿಮಿಷ ರಂಗಸಜ್ಜಿಕೆಗಾಗಿ, ಮುಂದಿನ 2ನೇ ಕರೆ ಗಂಟೆಯಿಂದ 6 ನಿಮಿಷದ ನಂತರ ಕೊನೆಯ ಕರೆಗಂಟೆ, ಹೀಗೆ 2 + 6 ನಿಮಿಷದ ಸಮಯಾವಕಾಶವಿರುತ್ತದೆ. ಸಮಯ ಮುಂದುವರಿದಲ್ಲಿ ಅಂಕ ಕಡಿತವಾಗಬಹುದು. ವೇಷಭೂಷಣ, ಸೃಜನಶೀಲತೆ, ಹೊಂದಾಣಿಕೆ, ನೃತ್ಯ ಸಂಯೋಜನೆ ಹಾಗೂ ಸಂದೇಶಕ್ಕೆ ತೀರ್ಪು ನೀಡಲಾಗುತ್ತದೆ. ಈ ನಿಯಮನ ಮಾತೆಲ್ಲ ಗಮನಿಸ ಒಂದು ನನದುಂಬುಗು ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ ಈತೆ ಈ ಒಂಜಿ ಕಲಾವೇದಿಕೆಗೆ ನಮ್ಮ ಜಿಲ್ಲೆದ ಸುಪ್ರಸಿದ್ಧ ನಿರೂಪಕರಾಯನಂಚಿನ ಶ್ರೀಯುತ ಸಾಯಿಲ್ ರೈ ಮೇರೆನೆ ಮಾತೆರ್ಲವರ ಜೋರಾದ ಕೈತಾಟಿ ಬೊಟ್ಟನ ಮೂಲಕ ವೇದಿಕೆಗೆ ಮೋಕೆಡು ಎದುಕು ನೋಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ ಸಾಯಿಲ್ ರೈ. ಹಾಲ್ ಸ್ಪರ್ಧಾ ತಂಡದ ಕ್ಲೇಗಿನ ಗಮನಗು 2+6 ನಿಗಲ ಸಮಯ ನಿನ್ನೆ ಕಡ್ಡಾಯವಾದ ಪಾಲನೆ ಮನ್ಪೊಡೆ ಐದು ಬೊಕ್ಕ ಸ್ಪರ್ಧೆ ಆಯ್ನ ಕೂಡಲೇ ವೇದಿಕೆದ ಎಡಭಾಗದ ಬಾಕಿಲಿರಿದು ಪಿದೈ ಪೋಯರೆ ಅವಕಾಶ ಬಲಭಾಗಕ್ಕೆ ಬರ್ರೆ ಅವಕಾಶ ಜಿ ದಯಮಂತದ ಕಲಾವಿದರು ಮಾತಿರಲ ಎಡಭಾಗೋಡೆ ಪಿದೈ ಪೋಡು ಪಂದು ನಿಕಲ ವಿನಂತಿ ಮಂತೊಂದುಲ್ಲ. ಈತ ಈ ಕಲಾ ವೇದಿಕೆಗೆ ಶ್ರೀಯುತ ಸಾಹಿಲ್ ರೈ. ಸೇರ್ದಿನ ಮಾತಾ ಬಂಟ ಬಾಂಧವರಿಗೂ ವಿಶೇಷವಾಗಿ ನಂಚಿನ ಸೊಲ್ಮೇಲಿನ ಸಂದ ಒಂದು ಇನ್ನೀತ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡಿಲ್ಲ ಸ್ವಾಗತ ಸುಸ್ವಾಗತ. ಬಂಟ್ವಾಳ ಬಂಟರ ಸಂಘ ನಡಪಾದ ಕೊರ್ಪುನಂಚಿನ ಜಿಲ್ಲಾ ಮಟ್ಟದ ಬಂಟರ್ನ ನೃತ್ಯ ಸ್ಪರ್ಧೆ ಎಂದು ಬಂದಾಗ ಅವೇನು ತುಯ್ಯರ ನಾವು ಮಾತ ಬಾರಿ ಕಾತರಡು ರಡ್ಡು ಕಣ್ಣನ್ನು ಅರಲ್ಪ ಒಂದು ದೂರ ದೂರ ಐನಂಚಿನ ರಡ್ಡು ಕೈಕಳಿನ ಒಟ್ಟು ಮಲ್ತದ ತಾಟಿದ ಮಾನಾದಿ ದೊಟ್ಟುಗು ಮಿತ್ತ ಚಾವಡಿಗೆ ಬಂಟ ಪ್ರತಿಭೆಲೆ ನೆದುಕೊಂಡ್ರೆ ತಯಾರಾದುಲ್ಲ. ಸುರೂತ ತಂಡದ ದುಂಬು ಪೋನಾಗ ಬೈದಿನಂಚಿನ ಮಾತಾರಲೋರ ತಾಟಿದ ಆಶೀರ್ವಾದ ಕೊರಂಡ ಮಾತಾ ಕಲಾವಿದರುಗಳ ಅವೇ ಒಂಜಿ ರಕ್ಷೆ ಅವೇ ನಿಗಲ್ ಕೊರಪುನಂಚಿನ ಆಶೀರ್ವಾದ ಅನ್ಪನೊಂದು ಸುರೂತ ತಂಡ ವೇದಿಕೆಗೆ ಎದುಕೊಳೋದಿಲ್ಲ. ಈ ಸುರೂತ ವೇದಿಕೆಗೆ ಬರ್ಪುನಂಚಿನ ತಂಡ ಬಂಟರ ಸಂಘ ಕಾವೂರು. ಕಾವೂರುದ ಬಂಟರ ಸಂಘದ ಮಾತಾ ಕಲಾವಿದರು ವೇದಿಕೆಗೆ ಬರಿಯರೆ ತಯಾರೋದಿಲ್ಲರೆ. ವಿಶೇಷವಾಗಿ ನಂಚಿನ ಥೀಮ್ ದೊಟ್ಟಗೂ ವೇದಿಕೆಗೆ ಬರ್ಪೇರೆ. ಶಿವ ಶಂಕರ ನಂಜುಂಡೇಶ್ವರ ಗೌರಿ ಶಂಕರ ಪರಮೇಶ್ವರ ಇಂಚ ಶಿವನು ಬೇತ ಬೇತ ಪುದಾಡು ನಮ್ಮ ಕೊಂಡಾಡುವ ಆದಿ ಅಂತ್ಯ ರಡ್ಡಿಲ ಶಿವಗೆ ಸಂಬಂಧಪಟ್ಟಿ ನಾವು ಏರ್ ಪುಟ್ಟುನಗಲ ದಾಲ ಕಂತಿನವು ಏರ್ ಸೈತನಗಲ ದಾಲ ಕೊಣಪು ನಾವು ಅತ್ತು ಎಂದು ಪಡೆದು ಒಂಜಿ ನೃತ್ಯದ ಮುಖೇನ ತೋಜಾಯರೆ ಕಾವೂರು ಬಂಟರ ಸಂಘದ ಕಲ್ ತಯಾರದಿಲ್ಲ. ನಮ್ಮಲ ಜೋರಾಯನಂಚಿನ ತಾಟಿ ಕೊರ್ದು ಮೋಕಿಡಿ ಎದುಕೊಂಡ್ಗ ಕಾವೂರು ಬಂಟರ ಸಂಘ ತಂಡ ಒಂಜಿ ತಾಟಿದೊಟ್ಟಿಗೆ ಎದುಕೊಂಡ್ಲೆ ಪ್ಲೀಸ್. ಸರಿ ಆದಿ ಅಂತ್ಯಗಳಿಲ್ಲದವನೇ ಅನಂತ. ಶಿವನು ಬರಿ ಶಕ್ತಿಯಲ್ಲ, ಅವನೇ ಪರಮ ಮುಕ್ತಿ. अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। बोले बम बम बम, बोले बम बम, बोले की मस्ती में हम बम, बोले बम बम बम, बोले बम बम बम, बोले बम बम, बोले की मस्ती में हम बम, बोले बम बम। भोले की मस्ती में नाचेंगे सारे, भोले हरेंगे जो कष्ट तुम्हारे। भोले के नाम पे चलती ये दुनिया, पार लगेगा भोले के सहारे। ಪರಶಿವನ ಸೃಷ್ಟಿ ಇದು. ಆದರಿಲ್ಲಿ ರಕ್ತ ಮಾಂಸದಿಂದ ಕೂಡಿದ ಮನುಷ್ಯ ಮನುಷ್ಯರೇ ಅಹಂಕಾರದಿಂದ ಕಿತ್ತಾಡುತ್ತಿದ್ದಾರೆ. ನಾನೆಂಬ ಮತ್ತು ಇಂದು ಮಿತಿ ಮೀರಿದರು ನಾಳವನ ಮೈಯ ಬೂದಿ ನಾವೆಲ್ಲ. ಅವನನಂತ ಅವಧಿಗಂತ ನಿನ್ನ ಲಯಕ್ಕೆ ಅವನೇ ಕರ್ತ. शंभुगिरीश यज्ञमय ईश माथे रजनीश भस्म तन सारा, नेत्र विशाल उग्र विकराल रुद्र महाकाल रूप ओंकार। हर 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 हर। नागेन्द्रहाराय त्रिलोचनाय भस्माङ्गरागाय महेश्वराय। हर हर। हर हर। ನೃತ್ಯನಾಥನು ಅವನೇ, ಮೃತ್ಯು ದೇವನು ಅವನೇ, ಅಸುರನಾಗಲಿ ದೇವನಾಗಲಿ ಭೇದ ಮಾಡದವನೊಬ್ಬನೇ. ದುಷ್ಟ ಶಿಕ್ಷಕ, ಶಿಷ್ಟ ರಕ್ಷಕ, ಲೋಕ ಕಾಯುವ ಭೂತನಾಯಕ. जटाभुजङ्ग पिङ्गला स्फुरत्फणामणि प्रभा कदम्ब कुङ्कुमाधवा प्रलिप्त दिग्वधूमुखे वदान सिन्दूर स्फुरत्वगुत्तरीय मेदुरे मनो विनोद भर्दितं विभर्तु भूत भर्त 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 भर्त। ಜನನ ಮರಣದ ಸುಳಿಯಲ್ಲಿ ಸಿಕ್ಕ ಕ್ಷುದ್ರ ಜೀವಿಗಳು ನಾವು. ಕೊನೆಗೊಂದು ದಿನ ಸೇರುವುದು ಮಹಾದೇವನ ಪಾದವನೇ. ಇಲ್ಯಾಕೆ ಮೇಲು, ಇಲ್ಯಾಕೆ ಕೀಳು? ಓಂ ನಮಃ ಶಿವಾಯ. ಹರ ಹರ ಮಹಾದೇವ. ಬರಡು ಜೋರಾಗಿ ತಾಟಿ ತಂಡ ಒಂಜಿ ಕಾವೂರು ಬಂಟರ ಸಂಘ. ಒಡ ಪರ್ಫಾರ್ಮೆನ್ಸ್, ಚಪ್ಪಾಳೆ ಖಂಡಿತವಾದ ಭಾರಿ ಕಮ್ಮಿ ಆಡು, ತಾಟಿ ಕೊಡೋರು ಜೋರಾದ ಬರಡು. ನೃತ್ಯಲೆಡು ಅನೇಕ ಪ್ರಕಾರಲುಂಡು. ಐಟ್ ಶಿವತಾಂಡವ ನೃತ್ಯ ಅಂದು ಬಣ್ಣಗ ಐಕೆ ಸರ್ವಸ್ವನ್ನ ಅರ್ಪಿಸಾವೊಡಿಗೆ ದಾಯಗೊಂದು ಬಣ್ಣಗ ಆತ ತ್ರಾಣ ಆತ ಶಕ್ತಿ ಬೋರ್ಡ್ ಆಪುಂಡು. ಭಾರಿ ಶೋಕದ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ತಂಡ ಒಂಜಿ ಕಾವೂರು ಬಂಟ ಸಂಘದ ಮಾತ ಎದುರು ಬತ್ತು ಉಂತೋಡು. ಅಂಚನೆ ಕಾವೂರು ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ಆನಂದ ಶೆಟ್ಟರು ಬೊಕ ಸರ್ವ ಸದಸ್ಯರು ಮಿತ್ತ ಚಾವಡಿಗೆ ಬರಡು. ಅಂಚನೆ ನಮ್ಮ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ಚಂದ್ರಹಾಸ ಶೆಟ್ಟರು ಬೊಕ ಮಾತಾ ಪದಾಧಿಕಾರುಲ ಅವರ ಮಿತ್ತ ಚಾವಡಿ ಬರಡು. ಭಾರಿ ಪೊರುದ ಕಾರ್ಯಕ್ರಮ ಕೊರ್ನಂಚಿನ ಕಾವೂರು ಬಂಟರ ಸಂಘದ ನಿಖಲ ನಿಖಲ ಖುಷಿ ಅಂಡ. ವೆರಿ ಗುಡ್ ಅಂಚ ನಿಖಲ್ ಸುರು ನಿಖಲಿಗೋಸ್ಕರ ತಾಟಿ ಕೊರ್ಲೆ. Thank you, what a lovely performance, thank you. Kavoor ಬಂಟರ ಸಂಘದ ಅಧ್ಯಕ್ಷರು ಆನಂದ ಶೆಟ್ಟರು ಬೊಕ ಮಾತಾ ಪದಾಧಿಕಾರುಲು ಅವರ ವೇದಿಕೆಗೆ ಬರೊಂದುಲ್ಲೇರು. ಅಂಚನೆ ವೇದಿಕೆಗೆ ಗೌರವಾನ್ವಿತ ಪ್ರಶಾಂತ್ ಮಾರ್ಲೇರು ಬತ್ತದ ಅಕ್ಲೆಗೆ ನೆಂಪುದ ಕಾಣಿಕೆ ಬೊಕ ಗೌರವ ಧನನು ಕೊರ್ದು ಅಕ್ಲೆ ಮಾತೆಲ್ಲ ಕೊಡೋರ ನಮ್ಮ ಪ್ರೀತಿದ ಆಶೀರ್ವಾದನ ಬಂಟರ ಸಂಘ ಬಂಟ್ವಾಳ ತಾಲೂಕುದ ಪರವಾದ ಕೊರ್ಕ ಅಂದು ಪನೊಂದು ಕಾವೂರು ಬಂಟರ ಸಂಘದ ಅಧ್ಯಕ್ಷರು ಆನಂದ ಶೆಟ್ಟರಿಗೆ ಬೊಕ ಮಾತೆರಗಲ ವಿಶೇಷವಾಯಿನಂಚಿನ ಸೊಲ್ಮೇಲೆ ನಮಸ್ಕಾರ. ಈ ತಂಡ ಒಟ್ಟು ಸಮಯ 5 ನಿಮಿಷ 44 ಸೆಕೆಂಡ್. 5 ನಿಮಿಷ 44 ಸೆಕೆಂಡ್ ತೊಂದರೆ ಕಾವೂರು ಬಂಟರ ಸಂಘದ ಮಾತಾ ಸದಸ್ಯರಲ್ಲ ಆಗಲ ಮೋನೆಡು ಪುನಂಚಿನ ಖುಷಿ ಅವೇ ರೀತಿ ತೆಲಿಕೆಗೆ ನಿಖಲ್ ಕೊರ್ಪುನಂಚಿನ ಉಮೇದ ದಾದ ಒಂದು ಪನ್ನಗ ರಡ್ಡು ಕೈತ ಜೋರಾಯನಂಚಿನ ತಾಟಿದ ಆಶೀರ್ವಾದ. Thank you. Thank you, wishing you all the best. ಭಾರಿ ಶೋಕದ ಕಾರ್ಯಕ್ರಮ ಕೊರ್ನಂಚಿನ ಮಾತೆರಗ್ಲ ಕೊಡೋರ ಮೋಖದ ಸೊಲ್ಮೇಲೆ ನಮಸ್ಕಾರ. Thank you. Hey, thank you. ಒಂಜನೆ ತಂಡ ವೇದಿಕೆಗೆ ಫಸ್ಟ್ ಬತ್ತಂಡಲ ಬೆಸ್ಟ್ ಆದೊಂಜಿ ಕಾರ್ಯಕ್ರಮ ಕೊರಿಯರ್ ಅದೇ ಅವು ಖುಷಿ ದಯಪಣ್ಣಗ ಸುರು ಬರ್ಪಿನಂಚಿನ ತಂಡಲ ಸಾಮಾನ್ಯವಾದ ಅಯ್ಯೋ ನಮ್ಮ ಸುರುವ ಪನ್ಪಿನಂಚಿನ ಮಂಡೆ ವೆಚ್ಚ ದೂರ ಮಲ್ತದೆ ನಾಮ ಒಂಜಿ ಸೂಪರ್ ಡೂಪರ್ ಹಿಟ್ ಪರ್ಫಾರ್ಮೆನ್ಸ್ ಕೊರ್ಪ ಅಂದು ಪಂಡದ ಭಾರಿ ಇಶು ಕಾರ್ಯಕ್ರಮ ಕೊರಿಯರ್. ರಡ್ಡನೆ ತಂಡಲ ಆತೆ ಒಂತೆ ಔಟ್ ಆಫ್ the box ಆಲೋಚನೆ ಮಲ್ತದೆ ಪುತ್ತೂರುದ ಮುತ್ತು ಪುತ್ತೂರು ಬಂಟರ ಯಾನೆ ನಾಡವರ ಸಂಘದ ವೇದಿಕೆ ಬರಿಯರ ತಯಾರಾದುಳ್ಳಿರು. ರಡ್ಡನೆ ತಂಡ ಡ್ರಗ್ಸ್ ಪನ್ಪಿನಂಚಿನ ಬರಿಮಲ್ಲ ಮಾಫಿಯಡು ಯುವಕಿಯರು ಎಂಚ ಆ ಬಲೆಕ್ ತಿಕ್ಕದ ನರಳಾಡುವೆರು ಪನ್ಪಿನೇನು ಬಾರಿ ಸಂಕ್ಷಿಪ್ತವಾದ ತೋಜಾದ ನಮ್ಮ ಜೀವನ ನಮ್ಮ ಕೈಟುಪ್ಪು ನಾವು ಆಸ್ತಿ ಮಲ್ಲ ಆಸ್ತಿ ದೇವೇರು ಕೊಡ್ತೀನಿ ಎಂದು ಬಣ್ಣಗ ಅವು ಬದುಕು ಅವೇನು ಹಾಲು ಮಲ್ಪೆರಬಲ್ಲಿ ಇಂಚಿನ ಹೂವೇ ಬೇತೆ ಬೇತೆ ವಿಷಯಗಳಿಗೆ ನಮ್ಮ ನಮ್ಮ ತೊಡಗಿಸೇರಬಲ್ಲಿ ಡ್ರಗ್ಸ್ ಪನ್ಪಿನಂಚಿನ ಆ ಮಾಯಾ ಜಾಲಗೆ ನಮ್ಮ ಪೊಗ್ಗೆರಬಲ್ಲಿ ಪೊಗ್ಗುಂಡಲ ಐದು ಪಿದೈ ಬತ್ತದ ಕುಡೊಂಜಿ ಬದುಕು ಉಂಡು ಪನ್ಪಿನೇನು ತೋಜಾದ ಕೊರಿಯರೆ ಪುತ್ತೂರುದ ಮುತ್ತುಲು ತಯಾರಾದಲ್ಲ ತಾಟಿದ ಮುತ್ತು ಬತ್ತಂಡ ಪುತ್ತೂರ್ದ ಮುತ್ತುಲೇನ ಮಿತ್ತ ಚಾವಡಿ ಎದುಕೊಂಡ್ರ ಯಾನ್ ತಯಾರಾದಲ್ಲ ಜೋರಾಯನಂಚಿನ ತಾಟಿ ಕೊರ್ದು ಮೋಕಿನ ಎದುಕೊಂಡ್ಗ ಕ್ರಮ ಸಂಖ್ಯೆ ರಡ್ ಪುತ್ತೂರು ಬಂಟರ ಯಾನೆ ನಾಡವರ ಸಂಘ ತಾಟಿದೊಟ್ಟಿಗೂ ಎದುಕೊಲ್ಲೆ. ಸುಜ್ಞಾನದ ದೀವಿಗೆಯು ಕಂಗೊಳಿಸುತ್ತಿರಲು ಕೈ ಬೀಸಿತು ಬೆಳಕು ತನ್ನೆಯ ಹೊಸಲಿಗೆ ಬರಲು ಶಿರವ ತಗ್ಗಿಸಿ ಕರವ ಜೋಡಿಸಿ ಕಣ್ಣಂಚಿನ ಕಣ್ಣೀರಿನೊಂದಿಗೆ ನೆನಪುಗಳ ಹೊತ್ತು ತಂದ ಗೆಳೆಯರ ಗುಂಪೊಂದಿತ್ತು. ಗೆಳೆಯರು ಮೊದಲ ದಿನ ಕಾಲೇಜು ಪ್ರವೇಶಿಸಿದರು. ಅಲ್ಲಿ ಸಿಕ್ಕ ಹೊಸ ಗೆಳೆಯನ ಹುಚ್ಚಾಟಕ್ಕೆ ಬಲಿಯಾಗಿ ತಮ್ಮ ಜೀವನದ ಗುರಿಯನ್ನೇ ಮರೆತು ವ್ಯಸನಗಳೇ ಜೀವನವೆಂಬಂತೆ ಮರುಳಾಗಿ ಬಿಟ್ಟರು. ಸುಟ್ಕೊಳ್ತೀಯ ಬೊಮ್ಮು ತುಂಬಿ ಚಿಲ್ಲಮ್ಮು ಹಚ್ಚಿ ಬಿಡಿ ದಮ್ಮು. ನಶೆಯಲ್ಲಿ ಬಾಡಿ ತೇಲಾಡು ಮಾಡಿ ಮಾಡೋನೆ ಮೋಡಿ ಮೇಲ್ಕೂತೋ ನೋಡಿ ಸೊಪ್ಪಲಿ ಮೋಜಿನ ಸಂತರಿ ಹಿಡಿದರೆ ಶಿವನಿಗೆ ಹತ್ರರಿ ಬಾಂಗೆ ಹಚ್ಚಿರಿ. ದಮ್ಮಾರೋ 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 ದಮ್ ಎಲ್ರು ಕೂಗಿ ಹೇಳಿ ಬಂಬೋಲೆ ಬಂಬೋಲೆ ಬಂ. ಕೆಟ್ಟವರ ಸಹವಾಸದಿಂದ ಸನ್ಯಾಸಿ ಕೆಟ್ಟ ಎಂಬ ಮಾತಿನಂತೆ ವ್ಯಸನದ ಚಟವೇರಿದ ಗೆಳೆಯರು ಕೊರಗತೊಡಗಿದರು. ದಾರಿಯೇ ಕಾಣದೆ ಮರುಗತೊಡಗಿದರು. ಕೆಲವರ ಹಣೆ ಬರಹ ಬರೆದನೆ ಆ ಬ್ರಹ್ಮ ನೆತ್ತರು ಅಂಟಿದ ಕೈಗಳಲ್ಲಿ ಗಗನದಿ ಅಡಗಿರುವ ನಗುವನು ಅಳಿಸಿರುವ ದೇವರು ಅನ್ನುವ ಹಸಿದ ಹುಲಿ ಸುಟ್ಟಿದೆ ಬಾಳಬೇರು ಕಾಯೋರು ಇನ್ನು ಯಾರು ಕಣ್ಣಲ್ಲಿ ಇರುವ ನೀರು ಧುಮುಕಬೇಕು ಜೋರು ಅಳು ಅಳು ಹೊರಬರಲಿ ಎದೆಯ ಬಿಕ್ಕಳಿಕೆ. ಯಾರೂ ಹಿಂತಿರುಗಿ ಹೊಸ ಆರಂಭವನ್ನು ಮಾಡಲು ಸಾಧ್ಯವಿಲ್ಲವಾದರೂ ಯಾರಾದರೂ ಇಂದಿನಿಂದ ಪ್ರಾರಂಭಿಸಿ ಹೊಸ ಅಧ್ಯಾಯವನ್ನು ಸೃಷ್ಟಿಸಬಹುದು. ಮದನಿ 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 ಸಾವೊಂದೇ ಪರಿಹಾರವಲ್ಲ, ನಮ್ಮನ್ನು ಈ ಸ್ಥಿತಿಗೆ ತಂದ ಅವನ ಜೀವನವನ್ನು ಕ್ರೂರವಾಗಿ ಅಂತ್ಯಗೊಳಿಸಲೇಬೇಕೆಂಬ ಹಠ ಹಿಡಿದರು. सर जो उठेगा धड़ से कटेगा, कहाँ पे छिपेगा कहाँ पे बचेगा। बात बात पर है खाद मौत की बिछी बिसात, उठा तो गिरेगा गिरा तो चिरेगा छिपा तो मिलेगा, मिला तो मरेगा। जाग जाग भाग भाग, बच सके तो बच ले आज। आंधी है ये जलजला है, पूरे जोर पर चला है, किसमें दम है जो लड़ा है, कौन रह सका खड़ा है। सबसे अटल सबसे प्रबल शस्त्र रचित रक्त चरित, रक्त चरित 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 रक्त चरित। सबसे अटल सबसे प्रबल शस्त्र रचित रक्त चरित, रक्त चरित रक्त चरित रक्त चरित रक्त चरित। I dream of night, I dream of day, I dream of watching you fade away. Feel me once, feel me twice, feel me more, I'll shoot you at sight. You better keep running if you want to survive. 'Cause every night I dream of watching you die. Watching you die. रक्त चरित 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 रक्त चरित। बात बात पर है घात मौत की बिछी बिसात। जाग जाग भाग भाग, बच सके तो बच ले आज। डम ड डम डम ड डम डम ड डम नाचे मौत, डम ड डम डम ड डम डम ड डम ड डम डम। नाच नाच सारी रात, क्या पता मैं कल दूं डांट। पीट पीट ढोल पीट, हाथ पाँव मार ठेठ। ओ नाच नाच उंगलियों पे नाच नाच रात सारी, मौत का हूँ मैं मदारी, बाज डमरू सी कटारी। डम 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 नाच मौत का। रक्त चरित रक्त चरित रक्त चरित रक्त चरित रक्त चरित रक्त चरित रक्त चरित। डम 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 नाच मौत का। मेरा तो मरेगा, मेरा तो मरेगा, मेरा तो मरेगा। भाग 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 भाग, मेरा तो मरेगा, मेरा तो मरेगा, मेरा तो मरेगा। मौत के पीछे बिसात, मेरा तो मरेगा। डम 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 डम। Thank you bird ಜೋರ ನೆಂಚಿನ ದಾಟಿ ನಮ್ಮ ಪುತ್ತೂರ್ದ ಮುತ್ತುಲೆಗೆ ಪುತ್ತೂರು ಬಂಟರ ಸಂಘ. ಬರ್ಡು ಜೋರ ನೆಂಚಿನ ದಾಟಿ ಭಾರಿ ಚೌಕದ ಕಾರ್ಯಕ್ರಮ ನಮ್ಮ ಎದುರು ಕೊಡ್ತಾರೆ. ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ಹೇಮನಾಥ ಶೆಟ್ಟರು ವೇದಿಕೆ ಬರಡು. ಅಂಚನೆ ಮಾತ ಪುತ್ತೂರು ಬಂಟರ ಸಂಘದ ಸರ್ವ ಸದಸ್ಯರು ಅವರ ವೇದಿಕೆ ಒಟ್ಟ ಓಡು ಪಂಡದಕ್ಕೆ ಏನೋನ್ವ ವಿಭಿನ್ನ ವಾಯಿನಂಚಿನ ಪ್ರಯತ್ನ ದೊಟ್ಟುಗು ವಿಭಿನ್ನ ವಾಯಿನಂಚಿನ ಪರ್ಫಾರ್ಮೆನ್ಸ್ ಮುಕುಲ್ನ. Thank you bird ಜೋರ ನೆಂಚಿನ ತಾಟಿ ಪುತ್ತೂರು ನ ಬಂಟರ ಸಂಘದಗ್ಲಿಗೆ ಅಕಲ್ ದೊತ್ತೊಂದಂಚಿನ ಸಮಯಾವಕಾಶ. ಈ ತಂಡ ಒಟ್ಟು ಸಮಯ 6 ಮಿನಿಟ್ಸ್. ಆಜಿ ನಿಮಿಷ 6 ಮಿನಿಟ್ಸ್ the ಕಾಲಾವಕಾಶದೊಟ್ಟಿಗೆ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊರಿಯರೆ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರು ಹೇಮನಾಥ ಶೆಟ್ರು ಮಾತಾ ಸದಸ್ಯರು ಅವರ ಜೋರಾಯಿನಂಚಿನ ತಾಟಿ ಬರ್ಡ್ ಅಕ್ಲೇನ ಮೋಕಿಡು ಎದ್ಕೊಳೋದಿಲ್ಲ. ಅಂಚನೆ ಗೌರವಾನ್ವಿತ ಲೋಕೇಶನ್ನೇ ಲೋಕೇಶ್ ಶೆಟ್ರು ವೇದಿಕೆಗೆ ಬರ್ತದೆ ಅಕ್ಲೆ ಮಾನಾದಿಗೆನ ಸಂದಾಯ ತಮ್ಮಲ್ ಪೊಡು ಪಂದಕ್ಕೇನೋನ್ವ ಬಾರಿ ದೂರ ಅಡ್ದು ಒಂದು ಪನೋಡೆ ಹಾಕೊಂಡು ಬಾರಿ ಕೈ ತಳ್ದು ಮುಟ್ಟಾಗ ಅದು ಬೈದಿನಂಚಿನ ನಿಕ್ಲೆಗೆ ವಿಶೇಷವಾಯಿನಂಚಿನ ಸೊಲ್ಮೇಲೆ ಪುತ್ತೂರದ ಬಂಟರ ಸಂಘದ ಕಾರ್ಯಕ್ರಮ ಅಂದ ಬಣ್ಣ ನಾವು ಮಾತ ಬಾರಿ ನಿರೀಕ್ಷೆಗೆ ಕಾತೊಂದಿತ್ತ ಬಾರಿ ಪೊರ್ಲುಡು ವಿಭಿನ್ನವಾಯಿನಂಚಿನ ಪ್ರಯತ್ನ ದೊಡ್ಡ ವೇದಿಕೆಗೆ ಬೈದರು ನಿಕ್ಲೆಗೆ ಮಾನಾದಿಗೆನ ಸಂದಾಯ ತಮ್ಮಲ್ ನಮ್ಮ ಆದ್ಯ ಕರ್ತವ್ಯ ಪುತ್ತೂರದ ಮುತ್ತುಲೆಗೆ ಈ ಬಂಟುವಾಳದ ಬಂಟರ ಸಂಘದ ವೇದಿಕೆಗೆ ಗೌರವ ಅರ್ಪಣೆ ಬೊಕ ಮಾತೆರಗ್ಲ ಮೋಕೆದ ಸೊಲ್ಮೇಲೆ. ವೇದಿಕೆಗೆ ಏನು ಬತ್ತಿ ಕೂಡಲೇ ನಿಕ್ಲಿ ಮಾತು ಒಂಜಿ ನೆನಪು ದಾದ ಅಂದ್ ಮಣ್ಣಾಗ ತಾಟಿ ಕೊರಡು ಪನ್ಪಿನ ನೆನಪು ಮಾತೆರ್ಲ ವನಸಾತನ ಬಂದೆ ನೋಡ ವನಸಾತನ. ಓಕೆ, ಮೂಜನೇ ತಂಡ ಕ್ರಮ ಸಂಖ್ಯೆ ಮೂಜಿ ವೇದಿಕೆ ಬರ್ಪುನಂಚಿನ ತಂಡ ಸುಳ್ಯ ತಾಲೂಕು ಬಂಟರ ಯಾನೆ ನಾಡವರ ಸಂಘ. ಸುಳ್ಯ ಬಂಟರ ಸಂಘದ ಕೆಲವು ವೇದಿಕೆಗೆ ವಿಭಿನ್ನವಾಯಿನಂಚಿನ ಪ್ರಯತ್ನ ಒಟ್ಟು ಬರೋದುಲ್ಲೇರೆ. ನಮ್ಮ ಕೇರಳದ ಸಾಂಪ್ರದಾಯಿಕ ನೃತ್ಯ ತಯ್ಯಂ ನೃತ್ಯದ ವೇಷಭೂಷಣದ ಒಟ್ಟಿಗೂ ರಾಮಾಯಣ ದರ್ಶನ ನಮ್ಮೆದುರು ಕೊರಪೇರೊಂದು ಬಣ್ಣಗ ಖಂಡಿತವಾಗ್ಲೂ ವಿಭಿನ್ನ ಪ್ರಯತ್ನನೇ. ರಾಮಾಯಣದ ಸರ್ವದರ್ಶನ ನಮ ಕೊರೊಂದು ಧರ್ಮೋ ರಕ್ಷತಿ ರಕ್ಷಿತಃ ಪನ್ಪಿನಂಚಿನ ಕಾನ್ಸೆಪ್ಟ್ ದೊಟ್ಟುಗು ಏಪ ಮುಟ ನಮ್ಮ ಧರ್ಮಡು ನಡಪೋಣ, ಏಪ ಮುಟ ನಮ್ಮ ಧರ್ಮದ ಸವಾಸ ಮಲ್ಪೋಣ, ಆನಿ ಮುಟ ಧರ್ಮ ನಮ್ಮ ಕೈ ಬಿಡ್ಪೂಜೆ ಎಂದು ಪಣದ ಭಾರೀ ಶೋಕುಡು ಆ ಪರ್ಫಾರ್ಮೆನ್ಸ್ ಪೊಣೆದು ನಮ್ಮೆದುರು ರಾಮಾಯಣ ದರ್ಶನದೊಟ್ಟು ವೇದಿಕೆ ಬರಿಯರ ತಯಾರಾದುಳ್ಳೇರು ಸುಳ್ಯ ಬಂಟರ ಸಂಘ. ಸುಳ್ಯ ಬಂಟರ ಸಂಘಗ ನಿಗ್ಲ ತಾಟಿದ ಆಶೀರ್ವಾದ ಜೋರಾದ ಬರಡನ್ನು ಬರೊಂದು ನಮ್ಮ ತೀರ್ಪುಗಾರನ ಸರಡು ಮೂಜಿ ಮುತ್ತುಲು ಕುಲುವಂದೇರು ಶ್ವೇತಾ ಅರೆಹೊಳೆ ಅರೆಗೊರ ಜೋರಾಯಿ ನಂಚಿನ ತಾಟಿ ಬರಡು, ನಮ್ಮ ಮೋಕೆದ ಪ್ರವೀಣನ ಗೊರ ಜೋರಾಯಿ ನಂಚಿನ ತಾಟಿ ಬರಡು, ಅಂಚನೆ ಬಂಟ್ವಾಲ ಬಂಟರ ಸಂಘದ ಮಾತಾ ಡಾನ್ಸ್ ಕೊರಿಯೋಗ್ರಫಿ ಮಲ್ಪನಂಚಿನ ದೀಕ್ಷಿತ್ ಅಗ್ರೆಗ್ಲ ಮೋರ ನಂಚಿನ ತಾಟಿ ಬರಡು ಬಣೊಂದು ವೇದಿಕೆಗೆ ಸುಳ್ಯ ಬಂಟರ ಸಂಘನ ಎದುಕೊಂಡ್ರೆ ತಯಾರಾದುಳ್ಳರ ನಾನು ಬರಡು ತಾಟಿ ಎದುಕೊಂಡ್ಗ ಸುಳ್ಯ ಬಂಟರ ಸಂಘ. ರಾವಣ ಜ್ಞಾನಿ ಸುಜ್ಞಾನಿ ವೇದಶಾಸ್ತ್ರ ಪಾರಂಗತ, ರಾಮ ಅಂತರ್ಜ್ಞಾನಿ ಪರಮ ಸಾತ್ವಿಕ ಮೂರ್ತಿ. ಬ್ರಹ್ಮನ ಮೊಮ್ಮಗನಾದರೂ ರಾವಣ ರಾಕ್ಷಸನಾದ. ಕೇವಲ ಮಾನವನಾಗಿ ಹುಟ್ಟಿದ ರಾಮ ದೇವನಾದ. ಕಾರಣ, ರಾವಣ ಅಹಂಕಾರಿ ಅಧರ್ಮಿ, ರಾಮ ಸಂಸ್ಕಾರಿ ಧರ್ಮಿಷ್ಠ. ಧರ್ಮೋ ರಕ್ಷತಿ ರಕ್ಷಿತಃ, ಧರ್ಮೋ ರಕ್ಷತಿ ರಕ್ಷಿತಃ. ರಘುರಾಮ ಕೋಸಲ ರಾಮ ಅಭಿರಾಮ ಸೀತಾವಲ್ಲಭ ಹರೇ ರಾಮ ರಾವಣಾಂದಗ ಜಯ ರಾಮ ಜಯ ರಾಮ. ರಾಘವಂ ರಣಧೀರಂ ರಾಜಸಂ वज्रधनुः सम समान स्वधनुष्ठङ्कार भय भ्रान्तशार्दव रामं राघवं रणधीरं राजसम् रामं राघवं रणधीरं राजसम्। रक्तवर्णं दिनकरवदनं तीक्ष्णदंष्ट्राकराळं रं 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 रम्यतेजं गिरिचलनकरं कीर्तिपञ्चादिभद्रं रं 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 राजयोगं सकलशुभनिधिं सप्तवेगाणवेद्यं रं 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 राक्षसान्तं सकलदिशयशं रामदूतं नमामि। हं हं हंसरूपम् विकटमुखं सूक्ष्म सूक्ष्मावतारं हं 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 अन्तरात्मं रविशशिनयनं रम्यगम्भीरवीरं हं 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 अट्टहासं सुरवरनिलयम् ऊर्ध्वरोमं कराळं हं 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 हंसहंसं सकलदिशयशं रामदूतं नमामि। തുള്ളി പാല് വീഴുന്നതിന് മുമ്പ് ഇവിടെ വരണം. വിളി. பஞ்சபூதம் வென்ற ராஜன் அவன், எங்க பட்டணத்தின் ஈசன் அவன். காலமேறி சந்திரஹாச ஹஸ்தம் கோரபாகு சேரும் அஸ்திர சஸ்திரம் சேருவி. ಸುಳ್ಯ ಬಂಟರ ಸಂಘ ವಾ ನಮ್ನದ ಪರ್ಫಾರ್ಮೆನ್ಸ್ ತಾಟಿ ಜೋರಾದ ಬರಡು. ಕೇರಳದ ಸಾಂಪ್ರದಾಯಿಕ ನೃತ್ಯ ತಯ್ಯಂದ ಸಂಕ್ಷಿಪ್ತವಾಯಿನಂಚಿನ ವರದಿ ಮೂಲುಂಡು. ರಾಮಾಯಣ ದರ್ಶನಂ ನಮ್ಮೆದುರು ಕೊರ್ನಂಚಿನ ಈ ತಂಡದಗಳಿಗೆ ನಿಜವಾಗ್ಲೂ ಅವರ ಜೋರಾಯಿನಂಚಿನ ತಾಟಿ ನಮ್ಮ ಕೊರಡೆ ಆಪಣು. ಆತು ಶೋಕುಡು ಬಾರಿ ಬರುದ ಕಾರ್ಯಕ್ರಮನ ಕೊಡ್ತೇವೆ ನಮ್ಮ ಸುಳ್ಯ ಬಂಟರ ಸಂಘದ ಮಾತಾ ಮಾತಾ ಸದಸ್ಯರುಗಳ ಸೊಲ್ಮೇಲಿನ ಸಂದೇತ ಮುಂದೊಂದು. ಶ್ರೀ ಜಯಪ್ರಕಾಶ್ ರೈಕಳು ಅಧ್ಯಕ್ಷರು ಸುಳ್ಯ ಬಂಟರ ಸಂಘ ಅಂಚನೆ ಮಾತಾ ಸರ್ವ ಸದಸ್ಯರೆಲ್ಲರೂ ವೇದಿಕೆಗೆ ಬರಡು ಅಂತ ಬಂದು ಬಾರಿ ಮೋಕಿಡ ಭಿನ್ನ ಮಲ್ತೊಂದುಲ್ಲ. ಅಂಚನೆ ಬಂಟ್ವಾಳದ ಮಾಜಿ ಅಧ್ಯಕ್ಷರು ಗೌರವಾನ್ವಿತ ಕಿರಣ್ ಹೆಗಡೆರ್ ವೇದಿಕೆಗೆ ಬರ್ತದೆ ಮಾನಾದಿಗೇನು ಈ ತಂಡದಕ್ಲಿಗೆ ಸಂದಾಯ ಮಲ್ಪಡೋ ಪಂದಕ್ಕೆ ಏನೊಂದಿಲ್ಲ. ನಮ್ಮ ಬಂಟ್ವಾಳ ಬಂಟರ ಸಂಘದ ಸ್ಥಾಪಕ ಅಧ್ಯಕ್ಷರಲಾದಿತ್ತಿನಂಚಿನ ಗೌರವಾನ್ವಿತ ಕಿರಣಣ್ಣೆ ವೇದಿಕೆಗೆ ಬರೋದಿಲ್ಲ ತಾಟಿದ ಮಾನಾದಿಗೆ ಕೊರಡು. ವೇದಿಕೆ ಉಪ್ಪುನಂಚಿನ ಸುಳ್ಯ ಬಂಟರ ಸಂಘದ ವಿಭಿನ್ನವಾಯಿನಂಚಿನ ಪ್ರಯತ್ನ, ವಿಶೇಷವಾಯಿನಂಚಿನ ಪ್ರಯತ್ನ, ಕಣ್ಣಗೆ ಐಸಿರ ಜಿಂಜಾಯಿನಂಚಿನ ಸುಳ್ಯ ಬಂಟರ ಸಂಘ ತಾಟಿ ಜೋರಾದ ಬರಡು. ಈ ತಂಡ ಒಟ್ಟು ಸಮಯ 6 ನಿಮಿಷ. ಸೊಲ್ಮೇಲೆ ಸುಳ್ಯ ಬಂಟರ ಸಂಘದ ದೊತ್ತೊಂಚಿನ ಸಮಯ 6 ನಿಮಿಷ. ನನ್ನ ದುಂಬುದ ಪ್ರಯತ್ನ ವಿಶೇಷವಾಗಿ ನೆಂಚಿನ ಪ್ರಯತ್ನ ಇದನ್ನಟ ರಾಮಾಯಣ ದರ್ಶನದ ಒಂಜಿ ಅಂಗ ನಮ್ಮತು ಎಂದ ಅಣಗ ಇಡೀ ಹಿಂದೂ ಸಮಾಜಗೆ ರಾಮಾಯಣ ಆದಿತ್ಯನೆಂಚಿನ ಅಯೋಧ್ಯ ರಾಮನ ಪ್ರತಿಷ್ಠಾಪನೆ ವೇದಿಕೆ ತೂಪುನಂಚಿನ ಭಾಗ್ಯ ನಮ್ಮ ನಾಲ್ನೇ ತಂಡ ವೇದಿಕೆ ಬರ್ಪನ ತಂಡ ಮೂಡಬಿದ್ರೆ ಬಂಟರ ಸಂಘ. ಅಯೋಧ್ಯೆಡು ನೆಲೆಯನೆಂಚಿನ ಆ ಬಾಲೆ ರಾಮನ ಪ್ರತಿಷ್ಠಾಪನೆ ಅರುಣ್ ಯೋಗಿರಾಜ್ನಂಚಿನ ಮಹಾನ್ ಶಿಲ್ಪಿನ ಕತೆನ ಬಾರಿ ಪೊರ್ಲುಡು ಮುಡೆದು ವೇದಿಕೆಡು ಬರಿಯರ ತಯಾರದುಲ್ಲೇರು ಮೂಡಬಿದ್ರದ ಸದಸ್ಯರು ಮೂಡಬಿದ್ರದ ಮಾತಾ ಬಂಟರ ಸಂಘದ ಸದಸ್ಯರಿಗರ ಜೋರಾನಂಚಿನ ತಾಟಿ ಕೊರ್ದು ಮೋಕೆಡಿ ಎದಕ್ಕೊನ್ಗ ಅರುಣ್ ಯೋಗಿರಾಜರನ ಕತೆ ಅಯೋಧ್ಯ ರಾಮನ ಪ್ರತಿಷ್ಠಾಪನದ ಕತೆ ವೇದಿಕೆಡು ಮಲ್ಲಿಗೆದ ಕಮ್ಮೆನೆ ಆದ ಮುರಿದು ಬರ್ಪಣು ಜೋರಾನಂಚಿನ ತಾಟಿ ಕೊರ್ದು ಎದುಕೊಳ್ಳೆ ನಾಲ್ನೇ ತಂಡ ಮೂಡಬಿದ್ರೆ ಬಂಟರ ಸಂಘ. 500 ವರ್ಷಗಳ ಇತಿಹಾಸವುಳ್ಳ ಅಯೋಧ್ಯ ರಾಮ ಮಂದಿರದ ಮೂಲ ಮೂರ್ತಿ ರಚನೆ ಮಾಡೋ ಕೆಲಸವನ್ನು ಭಾರತದ 3 ಶ್ರೇಷ್ಠ ಶಿಲ್ಪಿಗಳಿಗೆ ವಹಿಸಲಾಗಿದೆ. ಅದರಲ್ಲಿ ನಮ್ಮ ಕರ್ನಾಟಕದ ಹೆಮ್ಮೆ ಅರುಣ್ ಯೋಗಿರಾಜ್ ಕೂಡ ಒಬ್ಬರು. ದೇವ್ರೆ, ಈ ಕೈಯಿಂದ ಎಷ್ಟೋ ಶಿಲೆಗಳನ್ನ ಕೆತ್ತಿದ್ದೀನಿ, ಆದರೆ ಈ ಶಿಲೆನ ಕೆತ್ತೋದಿಕ್ಕೆ ಯಾಕೋ ತುಂಬ ಭಯ ಆಗ್ತಿದೆ. ನೀನೇ ಒಂದು ದಾರಿ ತೋರಿಸ್ಬೇಕು. ನೀನೇ ರಾಮ, ನೀನೇ ಶ್ಯಾಮ, ನೀನೇ ಅಲ್ಲ, ನೀನೇ ಯೇಸು, ನೀನೇ ಕರ್ಮ, ನೀನೇ ಧರ್ಮ, ನೀನೇ ಮರ್ಮ, ನೀನೇ ಪ್ರೇಮ. ನಿಮ್ಮ ಜೀವನ ಮಾಲೀಕ ನಾನು, ನಾನು ನಿಮ್ಮ ಪಾಲಿನ ಸೇವಕ ನಾನು, ನಾನು. ನನಗೇನು ಹೆಸರಿಲ್ಲ, ಹೆಸರಲ್ಲಿ ನಾನಿಲ್ಲ. ಕಣ ಕಣ ಕಣದೊಳಗೆ ಕುಳಿತಿರುವೆ. ಮುಕುಂದ ಮುರಾರೇ, ಮುಕುಂದ ಮುರಾರೇ. ಆ ಕಣ್ಣು, ರಾಮ ರಾಮ. ರಾಮ, ನಾ ಇರುವೆನು ಒಳಗೆ, ನಾನು ನಿಮ್ಮ ಹೃದಯದೊಳಗೆ ಇದ್ದೇನೆ, ಬೇರೆಲ್ಲೂ ಹುಡುಕಬೇಡಿ. ನಿಮ್ಮ ಹೃದಯ ಶುದ್ಧವಾದಾಗ ನಾನು ನಿಮಗೆ ಕಾಣಿಸಿಕೊಳ್ಳುತ್ತೇನೆ. ನೀ ಹುಡುಕಿದೆ ಹೊರಗೆ, ಬಿಚ್ಚು ಮದದ ಹುಡುಗಿ, ನಡೆ ಬೆಳಕಿನ ಕಡೆಗೆ. ನಿಮ್ಮ ಜೀವನ ಮಾಲೀಕ ನಾನು, ನಿಮ್ಮ ಪಾಲಿನ ಸೇವಕ ನಾನು. ಕಣ ಕಣ ಕಣದೊಳಗೆ ನಾನಿರುವೆ. ಶಿಲ್ಪಿಗಳು ಕೆತ್ತಿದ 3 ಶಿಲೆಗಳಲ್ಲಿ ಅಂತಿಮವಾಗಿ ಮೈಸೂರಿನ ಅರುಣ್ ಯೋಗಿರಾಜ್ ಅವರು ಕೆತ್ತಿದ ರಾಮಲಲ್ಲಾನನ್ನು ಪ್ರತಿಷ್ಠಾಪಿಸಲು ಆಯ್ಕೆ ಮಾಡಲಾಗಿದೆ. ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ವಿಶ್ವರೂಪಿ ವಿಶ್ವವ್ಯಾಪಿ ರಾಮಚಂದ್ರನು, ವಿಶ್ವಕ್ಕೆಲ್ಲ ಮಾದರಿ ಶ್ರೀರಾಮನು. ವೇದ ವೇದಾಂತ ಓಂಕಾರ, ರಾಮನಾಮ ಎಲ್ಲೆಲ್ಲೂ ಸಂಚಾರ. ಹಾಡೋ ಹಾಡೋ ಜೈಕಾರ. ರಾಮ. ರಾಮಚಂದ್ರ ಕಿ. 500 ವರ್ಷಗಳ ಬಡ್ ಜೋರಾಯಿನಂಚಿನ ತಾಟಿ ನಮ್ಮ ಬಾರಿ ಮೋಕೆದ ಕಾರ್ಯಕ್ರಮ ಕೊರ್ನಂಚಿನ ಮೂಡಬಿದ್ರೆ ಬಂಟರ ಸಂಘದಕ್ಲೆಗೆ ದಯಮಲ್ತು ಮಾತಿರ್ಲ ವೇದಿಕೆದ ಮಿತ್ತು ಉಂತೋಡು. ಮೂಡಬಿದ್ರೆ ಬಂಟರ ಸಂಘ ಕ್ರಮ ಸಂಖ್ಯೆ 4. ಮೂಡಬಿದ್ರೆ ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ತಿಮ್ಮಯ್ಯ ಶೆಟ್ರ ಬೊಕ್ಕ ಸರ್ವ ಸದಸ್ಯರ ವೇದಿಕೆ ಜೊತೆ ಅವಡು. ಬಂಟ್ವಾಳ ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿಗಳು ರಂಜನ್ ಶೆಟ್ಟರ್ ವೇದಿಕೆ ಮತ್ತು ಮಾನಾದಿಗೆ ಸಂದಾಯಿತು ಮುನ್ಪಡು. ಬಾರಿ ಪಡುದ ಕಾರ್ಯಕ್ರಮನ ಕೊರತೆ ಋತುಲೆ ಬತ್ತಿನಂಚಿನ ಮಾತಿರ್ಲ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಬರಣ ನಿಖಲ ಕಾರ್ಯಕ್ರಮ ಆತು ಮನಸ್ಸು ಮುಟ್ಟುದನು ಬಂದ ಅರ್ಥ. 4ನೇ ಕ್ರಮ ಸಂಖ್ಯೆ ಕುಡ್ಲದ ಕಲಾವಿದರ್ನ ನಾಡಂದೇ ಬಂದು ಪ್ರಖ್ಯಾತಿ ಪಡೆನಂಚಿನ ಮೂಡಬಿದ್ರದ ಬೈದಿನಂಚಿನ ಕಲಾವಿದರಿಯೇ ತಾಟಿ ಜೋರಾದ ಬರಡೆ. ಮೂಡಬಿದ್ರೆ ಬಂಟರ ಸಂಘ ತಿಮ್ಮಯ್ಯ ಶೆಟ್ರನ ಆಡಳಿತದ ಸಂಘ ಮುಕ್ಳಿಗೆ ಜೋರಾಯನಂಚಿನ ತಾಟಿ ದಯಮಲ್ತದೆ ತಿಮ್ಮಯ್ಯ ಶೆಟ್ರು ಅತ್ತನಾರನ ಪರವಾದ ಏರಾಂಡ್ಲ ಎದುರು ಬರ್ತದೆ. ಮಾನಾದಿಗಿನ ಸಂದಾಯಿತ ಮಲ್ಪಡು ಮಹಿಳಾ ಘಟಕದ ಅಧ್ಯಕ್ಷರೇ ಶೋಭಾ ಹೆಗಡೆರೆ ಮಾನಾದಿಗಿನ ಸ್ವೀಕಾರ ಮಲ್ದೊಂದುಳ್ಳೇರು. ಎಕಡ ರಾಮಾಯಣ ದರ್ಶನ ಅಂತುಯ್ಯ ಇತ್ತೆ ನಮ ತೂಪುನಂಚಿನ ನೈಜ ರಾಮಾಯಣ ಅಂದು ಪಣ್ಣಗ ಅಯೋಧ್ಯದ ರಾಮಚಂದ್ರ ದೇವರ ವೇದಿಕೆ ಉಂಡಾಯಿನಂಚಿನ ಕಥೆ ನಿಗ ಮಾತೆಲ್ಲ ಬಾರಿ ಕುರಿದ ಕಾರ್ಯಕ್ರಮನ ಕೊಡ್ತಾರೆ. ಬಂಟ್ವಾಳ ಬಂಟರ ಸಂಘದ ಪರವಾದ ಬೊಕ್ಕ ಸೇರಿದಿನ ಇದ್ದು ಕಲಾವಿದರನ ಪರವಾದ ಬಾರಿ ಬೇಡಿಕೆದ ಮಲ್ಲ ಆಸ್ತಿ ಬಣ್ಣಾಕಲ್ ಕೊರ್ಪಣ ತಾಟಿದ ಆಶೀರ್ವಾದ ಐಕ ನಿಗಲ್ ಮಾತ ಸೊಲ್ಮೇಲೆ ಸಂದಾಯಿತ ಮಲ್ಪರಂದು ಬನೊಂದು ಮೂಡುಬಿದ್ರೆ ಬಂಟರ ಸಂಘದ ಕ್ಲಿಗೆ ಸೊಲ್ಮೇಲೆ. Thank you very much. ಈ ತಂಡ ಒಟ್ಟು ಸಮಯ 5 ನಿಮಿಷ 52 ಸೆಕೆಂಡ್. ಈತ ಶೋಕದ ಕಾರ್ಯಕ್ರಮ ವೇದಿಕೆ ಮೂಡ್ದು ಬರೋದುಂಡು. ಖಂಡಿತವಾಗ್ಲಿ ಈತ ಜೋಕುಳು ಎರಲ ಮನಸ್ಸು ಉಂಡುದು ಪರ್ಫಾರ್ಮೆನ್ಸ್ ಮಲ್ತಿನ ಹಾಕಲತ್ತೆ ಪರ್ಫಾರ್ಮೆನ್ಸ್ ಉಂಡು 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 ಅಂದೇನದು ಬೇಗಾರ್ನ ಸೀಂಟದು ಉಬ್ಬಿರ್ ನೀರು ನಿಂಗದು ಬಂಜಿ ಜಿಂಜಾದು ಬತ್ತು ಕಾರ್ಯಕ್ರಮ ಕೊರ್ನಾಕಲೆ. ಅಂಡ್ ಎದುರ್ಕುಲ್ದಿ ನೆಂಚಿನ ನಾವು ಮಾತ್ರ ಕೋರಿ ಸುಕ್ಕ ಸೇಮೆ ಕೋರ್ದ ರಸ ಬೊಕ್ಕ ಬಿರಿಯಾನಿಂದ ನೆನಪುಂಡು ಉಂಡರಂದಾಂಡು ಅಂಡ ತಾಟಿ ಏತು ಜೋಡು ಕೊರಡು ನಾವು ಮಾತಾತೆ. Thank you. ಯಾನ್ ಬಣ್ಣ ಬಣ್ಣ ಲೈಟ್ ಆಫ್ ಮನ್ಪರ್ದ ಗೊತ್ತಿಜಿ ಹಿಂಗೆ ಆಡಿಯನ್ಸ್ ಅಂತ ತೋಜೋಡು ಹಿಂಗೆ ಲೈಟ್ ಆನ್ ಮನ್ಪ್ಲೆ ಆಡಿಯನ್ಸ್ನಾಗ ಮಾತ ಇದು ಶೋಕಡ್ ಬತ್ತು ಗುಳ್ಳೋದಾರೆ ಉಂತೊಂದಾರೆ ತಾಟಿ ಯಾನ್ ಎಕರ್ದಿಂಚೆ ಕರೋ ಒಂದಕ್ಕೆ ಏನೊಂದುಲ್ಲ. ಅಣ್ಣ ಮಾತ ಮಹಿಳಾ ಸದಸ್ಯರವರ ನಮ್ಮ ಮಾತ ಮಹಿಳಾ ಮಂಡಳಿದ ಮಾತೆರ್ಲ ಉಳ್ಳೇರವರ ಜೋರಾನಂಚನ್ ತಾಟಿ ನಿಖಿಲ್ ಕೊರೋಲ್ಯಾ. Very good. ಇಮೇಟ ಜಾಸ್ತಿ ನಮ್ಮ ಪುರುಷರನ ಸಂಖ್ಯೆನೇ ತೋಜೊಂದುಂಡು. ಪುರುಷರ್ಲವರ ಜೋರಾನಂಚಿನ ತಾಟಿ ಕೊರಿಯರನ್ನಾಂಡ ನಮ್ಮ ಆಂಜೋಲ್ದ ತಾಟಿ ಕೇಂದ್ರನೇ ಬಲ್ಲಿ ಆಯ್ತು ಟಿ ವಿಸಿಲ್ ಫ್ರೀ ಆದ ಕೊರಪೇರು. Thank you. Moving on. ನನ್ನ ಪೋಪುನಂಚಿನ ತಂಡ 5ನೇ ತಂಡ ಪಂಚಮಂ ಕಾರ್ಯಸಿದ್ಧಿ ಪನ್ಪಿನಂಚಿನ ಪಾತೆರ ಉಂಡು. 5ನೇ ತಂಡ ಬಂಟರ ಸಂಘ ನೀರು ಮಾರ್ಗ. ಪ್ರಪಂಚದ ರಡ್ಡ ಲಿಂಗ ಅಂತ ನಾವು ಮಾತ ಸೇರಿದ ಒಂಜಿ ಪುರುಷ ಪ್ರಧಾನ ಬೊಕ್ಕೊಂಜಿ ಮಹಿಳಾ ಪ್ರಧಾನ ಅಂತ ಬಂದ ತೆರಿಯೊಂದ ಆಂಡ ತೃತೀಯ ಲಿಂಗೆಗೆ ಪಂಡ ಮಂಗಳಮುಖಿ ನಕಲೆಗಳ ಭಾರಿ ಆದ್ಯತೆ ಉಂಡು ಪನ್ಪಿನಂಚುನ ವಿಭಿನ್ನ ಪ್ರಯತ್ನದೊಟ್ಟಿಗೆ ವೇದಿಕೆಗೆ ಬರೋಂದುಳ್ಳೇರೆ. ಇಡೀ ಪ್ರಪಂಚದ ದೇವೇರ್ಲೇನ ತೋಣಗ ವಿಭಿನ್ನವಾದ ಆಚರಣೆ ಮಲ್ಪುನಂಚುನ ದೇವೇರ್ನ ಸಂಪ್ರದಾಯ ಅಂದ ಬಣ್ಣಗ ಅವು ಎಲ್ಲಮ್ಮನ ಸಂಪ್ರದಾಯ. ಒರ್ತಿ ಮಂಗಳಮುಖಿಗೆ ಮಾತ್ರ ಆ ದೇವೇರ್ನ ಒಲಿಪಾಯರ ಸಾಧ್ಯ ಉಂಡು, ಆ ದೇವೇರಿಗೆ ಪೂಜೆ ಮಲ್ಪರ ಸಾಧ್ಯ ಉಂಡು. ಎಲ್ಲಮ್ಮನ ಕಥೆನ ಭಾರಿ ಶೋಕುಡು ಮುಡೆದು ಮಂಗಳಮುಖಿನ ಐಟು ಉಂಡು ಮಲ್ತದು ಮಂಗಳಮುಖಿಲೆಗ್ಲ ಬದುಕುನ ಹಕ್ಕುಂಡು ಅಕಲ್ಲ ಸಮಾಜದ ಒಂಜಿ ಹಂಗ ಅಕಲ್ಲ ಸಾಧನ ಮಲ್ಪೇರೆ ಸಾಧನದ ಶಿಖರಗ ಪೋಲಿ ಪಡೆದು ತೋಜಾದು ಕೊರಿಯರೆ ನೀರು ಮಾರ್ಗ ಬಂಟರ್ ಸಂಘದಕಲ್ ತಯಾರಾದುಲೇರೆ. ಅಕಲ ಪರ್ಫಾರ್ಮೆನ್ಸ್ ಒಟ್ಟಿಗೆ ನಿಕ್ಲೆ ಮಾತಿರ್ಲ ನೀರು ಬರ್ಪಾವೇರೆ ಅಂಡ ತಾಟಿ ಹೊರ ಜಾರಾದ ಕೊರಿಯರೆ ಮರಪೋಚಿ ವೇದಿಕೆಗೆ ಎದುಕೊಂಡಲ್ಲ ಕ್ರಮ ಸಂಖ್ಯೆ 5 ನೀರು ಮಾರ್ಗ ಬಂಟರ ಸಂಘ. अरे अरे देखो यार कौन आ रहा है। ए मामा आती है क्या? ए क्या बोल रहा है तू? चक्का चक्का। ए तुम्ही कशाला वरताय? मी बोलते ना। क्या हुआ बेटा? बेटा किसको बोल रही हो? चक्का। ये हमारी माँ है, माँ से ऐसे बात मत करना। तेरी माँ है वो? तूने क्या उसकी गोद में जन्म लिया है क्या? ए! क्या हुआ माँ? देखना पंडित, माँ के बारे में कुछ भी अनाप शनाप बक रहा है। माँ आप लोग जाइए, पूजा की तैयारी कीजिए। क्या बोल रहा है तू? इस देवी के बारे में आपको कुछ भी पता है? उस मंगलमुखी के बारे में तुझे क्या पता है? उनकी शक्तियों के बारे में जानना चाहता है? देखो उनकी विशेष नृत्य को देखो। साऱ्या या जगाला तू संजीवनी देते, उग्र रूपा मागे सुद्धा वात्सल्य वाहते, तुझ्या कृपा दृष्टीचे मी दान मागते, गोंधळ मांडिते ग आई गोंधळ मांडिते। आई जगदंबेच्या नावानं उधा उधा। आम्ही देवा अंबेचे गोंधळी नाचतो अवघ्या भूमंडळी। आम्ही देवा अंबेचे गोंधळी नाचतो अवघ्या भूमंडळी। देवीच्या नावाचा, मातेच्या नावाचा, आईच्या नावाचा जागर चालला वाजरातीला। भक्तांना तारीशी चंडमुंड बारीशी शक्ती ते जरा, बेल फुल दीप धूप उडे भंडारा। देवीचा हे आईचा अंबेचा, देवीचा हे आईचा हे अंबेचा। दाही दिशांना तू व्यापून राहणारी तीन ताळ पाताळी तू, रंग तुझे सारे हे कैक देभारे भवताली वसले जणू। निजरूपे ही लाख या दोन डोळ्यात माते किती साठवू, लक्ष्मी तू जगदंबे काली कधी अंबे नावे किती आळवू। विश्वाच्या जन्माचा, विश्वाच्या जन्माचा सुखान जगण्याचा स्रोत तू खरा, राहो तुझी माया कृपेची दे छाया असो आसरा। कोटी सूर्य चंद्र लीन बाईशी तुझ्या, देवीचा हे आईचा भवानीचा, हे देवीचा हे आईचा भवानीचा। हे अंधार जागला चांद हा भागला दाटो जरी सावल्या, ज्योत प्रकाशाची माते तुझी खाशी वाटा किती दावल्या। सागर तरताना बागी तू वसताना चिंता कशाची पुरी, पंखात येई बळ लागे आता ना झळवणव्यात असलो जरी। शिवशक्ती धावगे, शिवशक्ती धावगे शरणांना पावगे आधार जीवा, संकटे हारशी सद्गतीत धावशी दिवस नवा, तुझ्या पदराची छाया मध्ये जरा। देवीचा हे आईचा भवानीचा, देवीचा हे आईचा भवानीचा, देवीचा हे आईचा भवानीचा। माँ मुझे माफ कर दो, आपके बारे में जाने बिना कुछ भी बोलता गया। माफ कर दो मुझे, माफ कर दो। उठो बेटा, अब सब सही है। अब सबसे एक ही विनती है, हम आपसे कुछ नहीं मांग रहे हैं, सिर्फ इज्जत मांग रहे हैं। आप मारो उन लोगों को जो आदमी हमारा वेश डालकर आपको तकलीफ देते हैं। हम भी आपके साथ हैं, पर हमको आप लोगों के साथ ले लो। इस देश को स्वतंत्र मिलके बहुत साल हुआ, पर हमको अब तक नहीं मिला। जिस दिन हमको इज्जत मिलेगा और हम लोगों को आप अपने बनकर देखेंगे, तब इस देश को असली स्वतंत्र मिलेगा। ವಾಹ್ ವಾಹ್, what a performance. ಕ್ರಮ ಸಂಖ್ಯೆ 5 ನೀರು ಮಾರ್ಗ ಬಂಟರ ಸಂಘ. ಬಡ ಜೋರಾಯನ ತಾಟಿ ನೀರು ಮಾರ್ಗ ಬಂಟರ ಸಂಘದ ಮಾತಾವರ ವೇದಿಕೆ ಉಂಟು ನೋಡು. ಅಂಚನೆ ನೀರು ಮಾರ್ಗದ ಬಂಟರ ಸಂಘದ ಅಧ್ಯಕ್ಷರ ಗೌರವಾನ್ವಿತ ಸತೀಶ್ ಶೆಟ್ರ್ ವೇದಿಕೆಗೆ ಬರಡು ಪಂದ್ ಭಿನ್ನ ಮಲ್ತೊಂದುಲ್ಲ. ಬಲೆ ಅದೇ ಮಲ್ತು ಮಾತಿದ್ರು ಬಲೆ. ಬಂಟ್ವಾಳ ಬಂಟರ ಸಂಘದ ಕಾರ್ಯದರ್ಶಿಗಳು ಗೌರವಾನ್ವಿತ ಜಗನ್ನಾಥ ಚೌಟೆರ್ ವೇದಿಕೆ ಬತ್ತದ ಮಾನಾದಿಗೆನೆ ಸಂದಾಯಿತ ಮಲ್ಪೇರು. ನೀರ್ಮಾರ್ಗ ಬಂಟರ ಸಂಘರ್ನ ತಂಡ ತುಲೆ ಬಾರಿ ಸ್ಪೆಷಲ್ ಅದು ಬೈದೇರು. ದೂರದ ಮಹಾರಾಷ್ಟ್ರಗ ಪೋದು ಬತ್ತಿ ನೆಂಚಿನ ಅನುಭವ ಅಂಡ್ ಬಾರಿ ಪೊರ್ಲುಡು ಎಲ್ಲಮ್ಮ ದೇವಿನ ಒಂಜಿ ಶೋಭಾಯಾತ್ರೆನೆ ಮಿತ್ತ ವೇದಿಕೆ ಬಾರಿ ಪೊರ್ಲುಡು ನಡತ್ತಂಡು. ಅವೇನು ವಿಭಿನ್ನವಾಗಿ ನಂಚಿನ ಆಲೋಚನೆ ದೊಟ್ಟುಗು ನೀರ್ಮಾರ್ಗ ಬಂಟರ ಸಂಘದ ಬತ್ತಿನಂಚಿನ ಈ ಕಾರ್ಯಕ್ರಮದ ಆ ಒಂಜಿ ಮನ್ನತೆಗೋರ ಜೋರಾಯನಂಚಿನ ತಾಟಿ ಬರಡು. ನೀರು ಮಾರ್ಗ ಬಂಟರ ಸಂಘದ ಅಧ್ಯಕ್ಷರು ಸತೀಶನ್ನ ವಿಶೇಷವಾಗಿ ನಂಚಿನ ಸೊಲ್ಮೇಲೆ ಜಗನ್ನಾಥ್ ಚೌಟೇರು ಮಾನಾದಿಗೆ ಸಂದಾಯಿತ ಮಲ್ಪೇರು. ಗೌರವ ನಿಧಿತ ಒಟ್ಟುಗು ಮಾನಾದಿಗೆ ಪುರಸ್ಕಾರ ಸತೀಶನ್ನ ಬೊಕ ಇರ್ನ ತಂಡ ನೀರು ಮಾರ್ಗ ಬಂಟರ ಸಂಘ ಸೊಲ್ಮೇಲೆ ನಮಸ್ಕಾರ. Thank you, yeah. Thank you very much. Thank you. ಈ ತಂಡ ಒಟ್ಟು ಸಮಯ 6 ನಿಮಿಷ. Thank you. ಬಾರಿ ಶೋ ಕೂಡ ವೇದಿಕೆ ಉಪ್ಪುನಂಚಿನ ಮಾತಾ ಡಾನ್ಸ್ ದಕ್ಲೆಗ್ಲ ನಮ್ಮ ತಾಟಿ ಕೋರೊಂದುಲ್ಲ, ತೀರ್ಪುಗಾರರಿಗ್ಲ ನಮ್ಮ ತಾಟಿ ಕೊರ್ತಾ. ಅಂಡ್ ಎಕರ್ದಿಂಚ ಈ ಸಂಘ 6 ನಿಮಿಷ, ಈ ಸಂಘ 6 ನಿಮಿಷ ಪನ್ಪಣ ಮುಕ್ಲರಾಡ್ ಜನ ಕೊರೋ ಜೋರಾಯನಂಚಿನ ತಾಟಿ ಕೋರ್ಲೆ. Thank you. Moving on, ನಂಗೆ ದುಂಬುದ ಸಂಖ್ಯೆ ಕ್ರಮ ಸಂಖ್ಯೆ ಆಜಿ. ಕ್ರಮ ಸಂಖ್ಯೆ ಆಜಿ ಎಂದು ಪನ್ನಗನೆ ನೆನಪಾಪು ನಂಚಿನ ಸಂಘ ಗುರುಪುರ ಬಂಟರ ಮಾತ್ರ ಸಂಘ. ಗುರುಪುರ ಬಂಟರ ಮಾತ್ರ ಸಂಘ ಪಂಡಿಲಕಣೆ ಎದುರು ತಿನ್ನಕಲ್ಲ ಪಿರ ಉಂತಿನಕಲ್ಲ ಗೊಬ್ಬೆಯನ್ನ ಕೆಬಿಕ್ಕೇನೊಂದುಂಡು ಪರ್ಫಾರ್ಮೆನ್ಸ್ ಎಂಚೊಪ್ಪು ಬಂದ ಆಲೋಚನೆ ಮಲ್ತನೊಂದಾಂಡ. ಪ್ರಕೃತಿಯೇ ದೇವೇರು, ಪ್ರಕೃತಿದ ಬೊಕ್ಕ ಕುಡುಂಜಿ ಶಕ್ತಿ ಜಿ ಪ್ರಕೃತಿಯೇ ನಮ್ಮ ಆಸ್ತಿ ಬಂದ ತೋಜಾಯರೆ ಗುರುಪುರ ಬಂಟರ ಸಂಘದಕಲ್ ತಯಾರಾದುಳ್ಳೇರು. ಪ್ರಾಣಿ ಪಕ್ಷಿ ಮೃಗಕ್ಲೇನು ನಮ್ಮ ಈತನೆಟ ಪ್ರಪಂಚದ ತೂ ಒಂದಿತ್ತ ನನ್ನ ದುಂಬು ಗೋಡಡುಪುನ ಫೋಟೋಟು ಮಾತ್ರ ತೋಜಾವೋಡು ಪನ್ಪಿ ನಾವು ಬಾರಿ ಬಂಗ ಇತ್ತಂಡಲ ಕಟು ಸತ್ಯಲ ಅಂದ ದಾಯ ಪನ್ನಗ ಮನುಷ್ಯ ಪನ್ಪಿನಂಚಿನ ಜೀವಿಯೇ ಬಾರಿ ಆಕ್ರಮಣಕಾರಿಯಾದ ಪ್ರಪಂಚನೇ ತನ್ನಡೆ ಸೆಳೆಯೊಂದುಳ್ಳೆ. ಅಂಡ ಪ್ರಾಣಿ ಪಕ್ಷಿ ಮೃಗಕ್ಲೆಗೆ ಏರು ಆಸರೆ ಈ ಭೂಮಿಡುಪ್ಪರ ಅಕ್ಲೆಗ್ಲ ಒಂಜಿ ನ್ಯಾಯ ಉಂಡು, ಈ ಭೂಮಿಡುಪ್ಪರ ಅಕ್ಲೆಗ್ಲ ಶಕ್ತಿ ಉಂಡು, ಈ ಭೂಮಿಡುಪ್ಪನಂಚಿನ ಹಕ್ಕು ಅಕ್ಲೆಗ್ಲ ಉಂಡು ಪಂಡು ತೋಜಾಯರೆ ಗುರುಪುರ ಬಂಟರ ಮಾತ್ರ ಸಂಘದ ತಯಾರದುಲ್ಲೇರು. ಪ್ರಾಣಿ ಪಕ್ಷಿ ಮುಗ್ರಕ್ಕಿಲಿನ ಝೂ ಟಾವಡ್ ಅತ್ತನ ಗೋಡಡುಪ್ಪನಂಚಿನ ಫೋಟೋ ಟಾವಡ್ ತೂಪುನವತ್ತು ನಮ್ಮ ಪ್ರಕೃತಿದ ಶಕ್ತಿಲಾದ ಅವೆಲ್ಲ ನಮ್ಮ ತೂಕ ಪನ್ಪಿನಂಚಿನ ವಿಭಿನ್ನ ಆಲೋಚನೆ, ವಿಭಿನ್ನ ಪ್ರಾರ್ಥನೆ, ವಿಭಿನ್ನ ಪ್ರಯತ್ನದೊಟ್ಟಿಗೂ ವೇದಿಕೆಗೆ ಬರೊಂದುಲ್ಲೇರು ಗುರುಪುರ ಬಂಟರ ಮಾತ್ರ ಸಂಘದಕ್ಲ. ತಾಟಿದೊಟ್ಟಿಗೆ ಎದಕ್ಕೊಂಡ್ಗ ಗುರುಪುರ ಬಂಟರ ಮಾತ್ರ ಸಂಘ. जिंदगी जिंदगी और जिंदगी कितनी ज़रूरी है ना हमारे लिए हमारी अपनी जिंदगी। मगर क्या हमने कभी सोचा है इन जंगलों का क्या, उसमें रहने वाले इन जानवरों का क्या? हम पेड़ों को काट रहे हैं, जानवरों को मार रहे हैं और उन्हें अपने ऐशो आराम के लिए इस्तेमाल कर रहे हैं, और ये बेजुबान जानवर सब चुपचाप सहते हैं। देखते ही देखते ये जानवर सिर्फ फोटो या म्यूजियम में रह जाएंगे। यही आखिरी पल है समझने का, जुल्मों को रोकने का और साथ मिलकर साथ रहना सीखने का। यही पल है जिंदगी में जिंदगी को जिंदगी के साथ जीने का। ಗುರುಪುರ ಬಂಟರ ಮಾತ್ರ ಸಂಘಗ ಬಡ ಜೋರಾನಂಚಿನ ತಾಟಿ. ವಾ ವಾ, what a lovely performance. Gurupura ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಸಂತೋಷ್ ಶೆಟ್ಟರು ಬೊಕ ಸರ್ವ ಸದಸ್ಯರವರ ವೇದಿಕೆ ಒಟ್ಟಾಬಡು. ಗುರುಪುರ ಬಂಟರ ಸಂಘದ ಕೆಲ ಕಾರ್ಯಕ್ರಮ ಅಂದ್ ಪನ್ನಗ ತುಲೆ ವಿಭಿನ್ನವಾಯಿನಂಚಿನ ಪ್ರಯತ್ನದ ಒಟ್ಟುಗು ಭಾರಿ ಪೊರುಲ ಸಂದೇಶನ ನಾವು ಮಾತಿರ್ಲ ಕೊಡ್ತಾರೆ. ಪ್ರಕೃತಿರ್ದು ಮಲ್ಲ ಆಸ್ತಿ ಇಜ್ಜಿ ಬಂದು ತೋಜಾದು ಕೊಡ್ತಾರೆ. ಸಂತೋಷ್ ಶೆಟ್ರ್ ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರ ಬಗ್ಗೆ ಮಾತಾ ಸದಸ್ಯರು ವೇದಿಕೆ ಒಟ್ಟಾಕ ಭಾರಿ ಪೊರುದ ಕಾರ್ಯಕ್ರಮ ಕೊರ್ನಂಚಿನ ಗುರುಪುರ ಬಂಟೆರೆ ಮಾತೃ ಸಂಘದ ಅವರ ತಾಟಿ ಜೋರಾದ ಬರಡು ಮುಕ್ಲೆಗೆ ಮಾನಾದಿಗೆ ಮಲ್ಪೆರೆ ವೇದಿಕೆಗೆ ಭಾರಿ ಮೋಕಿಡಿ ಎದ್ದುಕೊಂಡುಲೆ ಬಂಟ್ವಾಳ ಬಂಟರ ಸಂಘದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರ ಗೌರವಾನ್ವಿತರ ಬಾಲಕೃಷ್ಣ ಆಳ್ವ ಬೇರೆನು ಮಿತ್ತ ಚಾವಡಿಗೆ ಎದುಕೊಂದಿಲ್ಲ ஒரு ನಿರೂಪಕರಾದ ಬಂಟ್ವಾಳ ಬಂಟರ ಸಂಘ ಅಂದು ಪಣ್ಣಾಗ ಆ ಧ್ವನಿ ಎಂದು ಪಣ್ಣಾಗ ನಮಗೆ ನೆನಪಾಪಡು ಬಾಲಕೃಷ್ಣನ್ನೇ ಬಾಲಣ್ಣ ನಮ್ಮ ಮೋಕಿಡ್ಲೆಪ್ಪುವ ಬಾಲನ್ನೇ ದಯಮಲ್ತ ವೇದಿಕೆ ಬತ್ತದ ಮಾನಾದಿಗಿನ ಸಂದಾಯ್ತು ಮಲ್ಪಡು ಗುರುಪುರ ಬಂಟರ ಸಂಘಕ್ಕೆ ಸಂತೋಷನ ನೇನೆ ಸಂತೋಷ ನೀರು ಸ್ವೀಕಾರ ಮಲ್ಪಡು ಪಣದಕ್ಕೆ ನೋಡುವ ವೇದಿಕೆದ ದುಂಬದಿಗೆ ಬತ್ತದ ಬಾಲಕೃಷ್ಣ ಆಳ್ವ ಕೊಡಾಜೆ ಮೇರೆ ಕೊರ್ಪುನಂಚಿನ ಮಾನಾದಿಗೆ ಸಂತೋಷ್ ಶೆಟ್ರು ಗುರುಪುರ ಮೇರೆಗೆ ಗುರುಪುರ ಬಂಟರ ಸಂಘದಗ್ಲೆ ಜೋರಾಯನಂಚಿನ ತಾಟಿ ಬರಡು ಮಾತಾ ಸದಸ್ಯರಿಗೆಲ್ಲ ಸೊಲ್ಮೇಲೆ thank you thank you thank you thank you thank you. ನಮಸ್ಕಾರ ನಮಸ್ಕಾರ, thank you. ಈ ತಂಡ ಒಟ್ಟು ಸಮಯ 5 ನಿಮಿಷ 29 ಸೆಕೆಂಡ್. ಸೊಲ್ಮೇಲೆ ಜೋರ ನಂಚಿನ ದಾಟೆ ಕೊಡರ ಗುರುಪುರ ಬಂಟರ ಸಂಘದ ಬರಡು ನನ್ನ ದುಂಬು ಬರ್ಪು ನಂಚಿನ ತಂಡ ಕ್ರಮ ಸಂಖ್ಯೆ ಕ್ರಮ ಸಂಖ್ಯೆ ಏರು ಹಾ ನನ್ನ ದುಂಬು ಬರ್ಪು ನಂಚಿನ ಕ್ರಮ ಸಂಖ್ಯೆ 7 ಏರು ಬೆಳ್ತಂಗಡಿಯ ಬೆಳ್ತಂಗಡಿ ಬಂಟರೆ ಸಂಘ ಕ್ರಮ ಸಂಖ್ಯೆ 7 7 ಎಂದು ಪಂಡಿಲಕ್ಕಾಣೆ ಬೆಳ್ತಂಗಡಿ ಬಂಟರ ಸಂಘ ಅಂದು ಪಂಡಿ ಕೂಡಲೇ ವೇದಿಕೆಡು ವಿಭಿನ್ನತೆಗೆ ನಾವು ಮಾತಾ ಕಾತುಕುಳುಗ ವೇದಿಕೆಗೆ ಅಂಡಕಾಸುರೆ ಪನ್ಪುನಂಚಿನ ಒಂಜಿ ದೈತ್ಯನ ಕಥೆನ ನಮ್ಮ ಎದುರು ದೀವೊಂದುಲೇರೆ ನಾವು ಮಾತಾ ನವರಾತ್ರಿದ ವರ್ಂಬ ದೇವಿಯರನ್ನ ಆರಾಧನೆ ಮಲ್ಪುವ. ಪ್ರಥಮಂ ಶೈಲಪುತ್ರೇತಿ ದ್ವಿತೀಯಂ ಬ್ರಹ್ಮಚಾರಿಣಿ ತೃತೀಯಂ ಚಂದ್ರಗಂಟೇತಿ ಕೂಷ್ಮಾಂಡೇತಿ ಚತುರ್ಥಕಂ ಪಂಚಮಂ ಸ್ಕಂದಮಾತೇತಿ ಷಷ್ಠಂ ಕಾತ್ಯಾಯಣಿ ಕಥ ಸಪ್ತಮಂ ಕಾಳರಾತ್ರಿ ಚ ಮಹಾಗೌರೀತಿ ಚ ಅಷ್ಟಮಂ ನವಮಂ ಸಿದ್ಧಿದಾತ್ರಿ ಚ ನವದುರ್ಗ ಪ್ರಕೀರ್ತಿತಃ. ವರ್ಂಬ ರೂಪನ ಆರಾಧನೆ ಮಲ್ಪುನಂಚಿನ ನವದುರ್ಗೆಯರ ರೂಪ ನಮತೂತ ಆಂಡ ಐಟ್ ಭಯಂಕರವೈನಂಚಿನ ರೂಪ ಅಂದ ಬಣ್ಣಗ ಮಹಾಕಾಳಿನ ಅವತಾರ ನೆಟ್ ಒಂಜಿ ಎಲ್ಲಿಯ ಕತೆ ಉಂಡು. ಶಿವಪಾರ್ವತಿ ಕೈಲಾಸದ ಕಣ್ಣಾ ಮುಚ್ಚಾಲೆ ಗೊಬ್ಬೊಂದು ಪುನಗ ಎಂಚ ನಮ್ಮ ಕಣ್ಣು ಮುಚ್ಚಿನಾಗ ಅಂಧಕಾರ ಒದಗೊಂಡು ಆ ಅಂಧಕಾರದ ಪುಟ್ಟಿನಾಯನೆ ಅಂಧಕಾಸುರೆ. ಅಂಧಕಾಸುರೆ ತನ್ನ ಅಪ್ಪೆ ಪಾರ್ವತಿ ಬಂದು ಗೊತ್ತಿತ್ತಂಡಲ್ಲ ಅಲ್ಲಿನ ಮೇಲಿಗೆ ಕೈಪಾಡ್ನೊಂಚಿನ ಸಂದರ್ಭಡ್ ವೀರಭದ್ರ ಸ್ವಾಮಿ ದುಂಬು ಬತ್ತದು ಆಯನ ತಡೇರ ದುಂಬಾಪೆರ್ ಆಂಡ ಆಯಲ್ಲ ಸೋಲ್ಪಾದು ಅಂಧಕಾರಡ ದುಂಬು ಪೋಂದುಪ್ಪನಾಗ ಅಂಧಕಾಸುರನ್ ಗಟ್ಟಿಡು ಉಂತಾವನಾಲೆ ಮಹಾಕಾಳಿನ ಅವತಾರ. ಹೆಣ್ಣು ಒಳಿದರೆ ನಾರಿ ಮುನಿದರೆ ಮಾರಿ ಪನ್ಪಿನೇನು ವೇದಿಕೆಡು ತೋಜಾಯರೆ ಬೆಳ್ತಂಗಡಿದ ತಯಾರಾದುಲೇರು ತಾಟಿ ಕೊರಿಯರ ನಿಖಲ್ ತಯಾರಾದಿತ್ತಂಡ ಅಕ್ಲೇನು ವೇದಿಕೆಗೆ ಎದುಕೊಂಡ್ಗ ಜೋರಾಯನಂಚಿನ ತಾಟಿ ದೊಡ್ಡಗೆ ಎದುಕೊಂಡ್ಲೆ ಬೆಳ್ತಂಗಡಿ ಬಂಟರ ಸಂಘ ಕ್ರಮ ಸಂಖ್ಯೆ 7. ಹರ ಹರ ಮಹಾದೇವ್, ಹರ ಹರ ಮಹಾದೇವ್. ಪಾರ್ವತಿ ಪರಮೇಶ್ವರ, ಮಹಾರುದ್ರ, ಶಂಭೋ ಶಂಕರ, ಅರ್ಧನಾರೀಶ್ವರ, ನಂದಿವಾಹನ, ಗೌರೀಶ, ಸಾಂಬ ಸದಾಶಿವ, ನಟನ ವಿಶಾರದ. ಹರ ಹರ ಮಹಾದೇವ್, ಹರ ಹರ ಮಹಾದೇವ್. लट उलझे सुलझा जा बालम, लट उलझे सुलझा जा बालम, लट उलझे सुलझा बालम, लट उलझे सुलझा जा बालम, माथे की बिंदिया। ಭಗವಂತ ಜಗತ್ತಿಗೆ ಲೀಲೆ. ಆ ಭಗವಂತ ಲೀಲೆಯಲ್ಲಿ ಭಗವಂತನೇ ಕಣ್ಣ ಮುಚ್ಚಾಳೆ ಆಡುವಂತಹ ಈ ಸಮಯದಲ್ಲಿ ಪರಮೇಶ್ವರಿ ಪಾರ್ವತಿಯು ಶಿವನ ಕಣ್ಣುಗಳನ್ನು ಮುಚ್ಚುತ್ತಾಳೆ. ಆ ಸಂದರ್ಭದಲ್ಲಿ ಶಿವನ ಅಂಧಕಾರಕ್ಕೆ ಓರ್ವ ದೈತ್ಯ ಉದಿಸುತ್ತಾನೆ. ಆ ದೈತ್ಯನೇ ಅಂಧಕಾಸುರ. सर जो उठेगा धड़ से कटेगा, कहाँ पे छिपेगा कहाँ पे बचेगा। बात बात पर है खाद मौत की बिछी बिसात। उठा तो गिरेगा, गिरा तो चिरेगा, छिपा तो मिलेगा, मिला तो मारेगा। जाग जाग भाग भाग, बच सके तो बच ले आज। आंधी है ये जलजला है, पूरे जोर पर चला है, किस्म दम है जो लड़ा है, कौन रह सका खड़ा है। सबसे अटल सबसे प्रबल शस्त्र रचित रक्त चरित, रक्त चरित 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 रक्त चरित। ಅಂಧಕಾಸುರನು ಶಿವನನ್ನು ಅರಸಿ ಕೈಲಾಸಕ್ಕೆ ಬಂದಾಗ ಅಲ್ಲಿ ಶಿವನು ಕಾಣುವುದಿಲ್ಲ. ಬದಲಾಗಿ ಕೈಲಾಸದಲ್ಲಿರುವಂತಹ ಪಾರ್ವತಿಯನ್ನು ಕಂಡು ಆ ಸಮಯದಲ್ಲಿ ಮೋಹವಶನಾಗಿ ಸೆಳೆಯಲು ಪ್ರಯತ್ನಿಸುತ್ತಾನೆ. ಈ ಸಂದರ್ಭವನ್ನು ಅರಿತ ಶಿವನು ರೋಷಗೊಂಡು ರುದ್ರ ರೌದ್ರವೇಷ ತಾಳಿ ತನ್ನ ಕೇಶವನ್ನು ನೆಲಕ್ಕೆಸೆದು ವೀರಭದ್ರನನ್ನು ಸೃಷ್ಟಿಸುತ್ತಾನೆ. ಬ್ರಹ್ಮನ ವರಬಲದಿಂದ ಅಂಧಕಾಸುರನು ವೀರಭದ್ರನನ್ನು ಮಾಯಾಪಾಶದಲ್ಲಿ ಸಿಲುಕಿಸುತ್ತಾನೆ. ಅಂಧಕಾಸುರನ ಮಾಯೆಯಲ್ಲಿ ಸಿಲುಕಿಕೊಂಡಂತಹ ವೀರಭದ್ರನು ತಪ್ಪಿಸಿಕೊಳ್ಳಲು ಹಾತೊರೆಯುತ್ತಾನೆ. ಸಾಧ್ಯವಾಗದೆ ಕೊನೆಗೆ ಜಗನ್ಮಾತೆ ಪಾರ್ವತಿಯ ಮೊರೆ ಹೋಗುತ್ತಾನೆ. ತಾಯಿ ಜಗನ್ಮಾತೆ, ನನ್ನನ್ನು ಈ ಬಂಧನದಿಂದ ಮುಕ್ತಗೊಳಿಸುತ್ತಾಯಿ ಎಂದು ಕೇಳಿದಾಗ ವೀರಭದ್ರನನ್ನು ಬಂಧ ಮುಕ್ತಗೊಳಿಸಲು ಹಾಗೂ ದುಷ್ಟ ದುರುಳ ಅಂಧಕಾಸುರನ ಅಂತ್ಯ ಮಾಡಲು ಜಗನ್ಮಾತೆ ಪಾರ್ವತಿಯು ತನ್ನ ರೌದ್ರ ರೂಪವಾದಂತಹ ಭದ್ರಕಾಳಿಯಾಗಿ ಬರುತ್ತಾಳೆ. Bhadrakali, ಬೆಳ್ತಂಗಡಿ ಬಂಟರ ಸಂಘ ಜೋರಾಯನಂಚಿನ ತಾಟಿ ಬರಡು ಕ್ರಮ ಸಂಖ್ಯೆ 7 ಬಾರಿ ಬರದ ಕಾರ್ಯಕ್ರಮ ಕೊಡ್ತಾರೆ. ಬೆಳ್ತಂಗಡಿದ ಬಂಟರ ಸಂಘದ ಸದಸ್ಯರ ದಯಮಾಲ್ತದ ಮಾತಿರಲ್ಲ ಎದುರದ ಪುಟಿಗೆ ಬತ್ತೊಂತೋಡು. ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಜಯಂತ್ ಶೆಟ್ರು ಬೊಕ ಸರ್ವ ಸದಸ್ಯರ್ಲ ಬರ ವೇದಿಕೆ ಜೊತೆ ಅವಳು ಪಂತ ಬಾರಿ ಮೋಕೆಡ್ ಭಿನ್ನ ಮಲ್ತೊಂದುಲ್ಲ. ಬೆಳ್ತಂಗಡಿ ಬಂಟರ ಸಂಘದ ಈ ಕಾರ್ಯಕ್ರಮಗ ಕುಡರ ವೇದಿಕೆ ಬತ್ತಿನಂಚಿನ ಆ ದೇವಿನ ಸ್ವರೂಪಗ ವೇದಿಕೆ ಆಯಿನಂಚಿನ ಅಂದಾಸುರನ ಆ ಮರ್ದನಗ ಮಹಾಕಾಳಿನ ಅವತಾರ ಗೌರ ಜೋರೇನ ತಾಟಿ ಬರಡು. ಬೆಳ್ತಂಗಡಿ ಬಂಟರ ಸಂಘ. ಬಂಟ್ವಾಳದ ಕಾರ್ಯಕಾರಿ ಕಮಿತಿದ ಸದಸ್ಯರು ಗೌರವಾನ್ವಿತ ಐತಪ್ಪ ಆಳ್ವೇರು ವೇದಿಕೆಗೆ ಬತ್ತದ ಮಾನಾದಿಗಿನ ಸಂದಾಯಿತ ಮನ್ಪೇರು. ಬೆಳ್ತಂಗಡಿದ ಮಾತ ಮೋಕೆದ ಬಂಧುಲೆಗೆ ವಿಶೇಷವಾಯಿನಂಚಿನ ಅಧ್ಯಕ್ಷರಿಗೆ ಬುಕ್ಕ ಸರ್ವ ಸದಸ್ಯರಿಗೂ ಜಯಂತ್ ಶೆಟ್ರನ್ನ ಈ ತಂಡಗ ಜೋರಾಯನಂಚಿನ ತಾಟಿ ಸೋಲ್ಮೇಲೆ ನಮಸ್ಕಾರ. ತಂಡ 7 ಬೆಳ್ತಂಗಡಿ ಬಂಟೆರೆ ಸಂಘ. ಭಾರಿ ಪೊರುದ ಕಾರ್ಯಕ್ರಮ ಕೊಡ್ತೀರ ಬೆಳ್ತಂಗಡಿ ತಂಡದಗಳು ಭಾರಿ ವಿಭಿನ್ನವಾಗಿನಂಚಿನ ಪ್ರಯತ್ನದೊಟ್ಟಿಗೂ ಬತ್ತಿನಂಚಿನ ಈ ತಂಡಗೆ ವಿಶೇಷವಾಗಿನಂಚಿನ ಸೊಲ್ಮೇಲೆ ಬಂಟ್ವಾಳ ಬಂಟರ ಸಂಘದ ಕೊರ್ಪುನಂಚಿನ ಗೌರವ ಕಾಣಿಕೆ ಮಾನಾದಿಗೆ ಬೊಕ ವಿಶೇಷವಾಗಿನಂಚಿನ ಜಿಂಜಿ ಮನಸ್ಸದ ಪ್ರೀತಿ ಅವನಿಗೆ ಸ್ವೀಕಾರ ಮಲ್ಪೋರ ಪನ್ಪಿನಂಚಿನ ಆಸೆ ದೊಟ್ಟುಗು ಬೆಳ್ತಂಗಡಿ ಬಂಟರ ಸಂಘದ ಜೋರಾಯನಂಚಿನ ತಾಟಿ ಸೊಲ್ಮೇಲೆ. ಬೆಳ್ತಂಗಡಿ ತಂಡ ಒಟ್ಟು ಸಮಯ 5 ನಿಮಿಷ 58 ಸೆಕೆಂಡ್. ಸೊಲ್ಮೇಲೆ ಈತನೆಟ 7 ತಂಡಲದ ಕಾರ್ಯಕ್ರಮ ನಮ್ಮ ತುಯ್ಯ ನನ್ನ ದುಂಬು ಪೂಪಿನಂಚಿನ ತಂಡ ಕ್ರಮ ಸಂಖ್ಯೆ ಎನ್ಮ ಒಲ್ತ ಎಕ್ಕಾರು ಬಂಟರ ಸಂಘ ಕ್ರಮ ಸಂಖ್ಯೆ ಎನ್ಮ. ತುಳೆ ಬಾರಿಪುರದ ಕತೆ ನಮ್ಮ ತೂವೊಂದು ಪೋಯಂದಾಂಡ ವೇದಿಕೆಡ್ ಸಾರ ಕದೆಗಳು ತುಯ್ಯರ ಸಾಧ್ಯ ಆಪುಂಡು. ಶಿವಾಯ ಶಂಕರಾಯ ನಂಜುಂಡೇಶ್ವರಾಯ ಗೌರಿ ಶಂಕರಾಯ ಪರಮೇಶ್ವರಾಯ ತ್ರಯಂಬಕೇಶ್ವರಾಯ ಸರ್ವೇಶ್ವರಾಯ ನೀಲೇಶ್ವರಾಯ ಮಂಜುನಾಥಾಯ ನಂಜುಂಡೇಶ್ವರಾಯ ಅರ್ಧನಾರೀಶ್ವರಾಯ ಶಿವಾಯ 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 ಶಿವ ಓಂ ಒಂದು ಪಣದು ಶಿವನ ನಾನಾ ಪುದರಡು ನಮ್ಮ ಕೊಂಡಾಡುವ ಸ್ಮರಣೆ ಮಲ್ಪುವ ಶಿವದೇವರನ ಸ್ತುತಿ ಎಂದು ಪಣ್ಣಗ ಅವು ಮೋಕ್ಷಗ ಪೋಪುನಂಚಿನ ಸಾದಿ ಪಂಡದ ಅರ್ಥ. ಸಮುದ್ರ ಮಂಥನ ನಮ್ಮ ಎನ್ನು ನಾಣಗ ಸಮುದ್ರ ಮಂಥನಾಪಿನಂಚಿನ ಸಂದರ್ಭಡು ನಾನಾ ವಿಷಯ ನಾನಾ ಕೊಡಿಗೆಲ್ ಮೂಡ್ದು ಬತ್ತುಂಡು. ಕಾಮಧೇನು ಪಂಪಿನಂಚಿನ ಪವಿತ್ರ ದೇವಲೋಕದ ಪೆತ್ತ ನಮ್ಮ ಪಾಲಿಗಾಂಡು ಐರಾವತ ಪಂಪಿನಂಚಿನ ಇಂದ್ರದೇವರನ ಆನೆಲ ನಮ್ಮ ಕತ್ತಿಕಂಡು ಹಾಳ ಹಳ ಪಂಪಿನಂಚಿನ ವಿಷತ ಮಾರ್ಗಡ್ಲ ತೋಜಾವನಂಚಿನ ಶಕ್ತಿ ಐಟ್ ಬತ್ತುಂಡು. ಅಮೃತ ಪಂಪಿನಂಚಿನ ಆ ಸತ್ವಲ ನಮ್ಮ ಪಾಲಿಗೆ ಎದುಗುಂಡು. ಮಹಾಲಕ್ಷ್ಮಿ ಪಂಪಿನಂಚಿನ ನಮ್ಮ ಆದ್ಯತ್ಯನ ಅತ್ತನ ನಮ್ಮ ಕಾಸದ ಆಧಿಪತ್ಯನ ಪಂಪಿನಂಚಿನ ಆ ಅಪ್ಪೆಲ ಬತ್ತಿನವು ಸಮುದ್ರ ಮಂಥನದ ಸಂದರ್ಭ ಮಾತೆ ಇನ್ನೊಂದು ಪೋಣಗ ಐಟೆ ಬತ್ತಿನಂಚಿನ ಹಾಳ ಹಳ ವಿಷನ ಪರ್ನಂಚಿನ ಮಹಾಶಿವೆ ನೀಲಕಂಠೆ ಪನ್ಪಿನಂಚಿನ ಪುದರ್ಡ ವಿಶ್ವವಿಖ್ಯಾತಿನ ಪಡೆಪೆರೆ. ಅರ್ಧನಾರೀಶ್ವರಿ ಆದ ನೀಲಕಂಠೆ ಆದ ವೇದಿಕೆಡು ಶಿವನ ಬೇತೆ ಬೇತೆ ಅವತಾರರ ತೋಜಾಯರೆ ಎಕ್ಕಾರು ಬಂಟರ ಸಂಘದ ಕಲ ತಯಾರಾದುಲೇರು. ಎಕ್ಕಾರು ಬಂಟರ ಸಂಘದ ಕಲ ವೇದಿಕೆ ಬಂದಾಗ ನಮ್ಮ ತಾಟಿ ಜೋರಾದ ಕೊರ್ದು ಮೋಕೆಡಿ ಎದ್ದುಕೊಂಡ್ಗ ಕ್ರಮ ಸಂಖ್ಯೆ ಎನ್ಮ ಎಕ್ಕಾರು ಬಂಟರ ಸಂಘ. ದೇವತೆಗಳ ದೇವ, ತ್ರಿಮೂರ್ತಿಯಲ್ಲಿ ಒಬ್ಬನಾದ ಆದಿ ಹಾಗೂ ಅಂತ್ಯ, ಭಕ್ತರ ಪರಾಧೀನ ಸ್ವಯಂಭೋ ಪರಮೇಶ್ವರ ಶಿವ. ಜಟಾಕಟಾಹ ಸಂಭ್ರಮ ಭ್ರಮನ್ನಿಲಿಂಪ ನಿರ್ଝರಿ ವಿಲೋಲ ವೀಚಿ ವಲ್ಲರಿ ವಿರಾಜಮಾನ ಮೂರ್ಧನಿ. ಧಗ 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 ಜ್ವಲಲ್ಲಲಾಟ ಪಟ್ಟ ಪಾವಕೆ ಕಿಶೋರ ಚಂದ್ರಶೇಖರೇ ಪ್ರತೀಕ್ಷಣ. लम्बिताम्बुजङ्गतुङ्गमालिकां मट्टमट्टमट्टमन्निनादवट्टमर्वयं चकार चण्डताण्डवस्तनोतु नः शिव शिवम्. पल पल में छल छल है नैनों में जल जल है रोम रोम में तेज तेज है सत्य की हल हल है. ಸಮುದ್ರ ಮಂಥನದ ಸಮಯದಲ್ಲಿ ವಾಸುಕಿಯ ಸಹಾಯಕ್ಕೆ ಮೆಚ್ಚಿ ಪರಶಿವನು ತನ್ನ ಕೊರಳಿಗೆ ಅಲಂಕಾರದಂತೆ ವಾಸುಕಿಯನ್ನು ಧರಿಸುತ್ತಾನೆ. ಲೋಕದ ಒಳಿತಿಗೆ ಆ ಲಾಹಲವನ್ನು ಕುಡಿದ ಮಹಾದೇವನ ಇನ್ನೊಂದು ಹೆಸರೇ ವಿಷಕಂಠ. ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ. ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ. ಲೋಕನಾಥನ ಕೈಯಲ್ಲಿ ಇರುವ ತ್ರಿಶೂಲದ ಹೆಸರು ವಿಜಯ್. ಓಂ ತತ್ಪುರುಷಾಯ ವಿದ್ಮಹಿ ಮಹಾದೇವಾಯ ಧೀಮಹಿ ತನ್ನೋ ರುದ್ರ ಪ್ರಚೋದಯಾತ್. ಜಟಾಟವಿ ಗಲಜ್ಜಲ ಪ್ರವಾಹ ಪಾವಿತ ಸ್ಥಲೆ ಕಲೇವಲಂಬ್ಯ ಲಂಬಿತಾಂ ಭುಜಂಗ ತುಂಗ ಮಾಲಿಕಾಂ ಮಡ್ಡ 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 ಮನ್ನಿನಾದ ವಡ್ಡ ಮರ್ವಯಂ ಚಕಾರ ಚಂಡ ತಾಂಡವಂ ತನೋತು ನಃ ಶಿವ ಶಿವಂ. ಶಿವನ ಶಕ್ತಿ, ಶಿವನ ಅರ್ಧಾಂಗಿನಿ ಪಾರ್ವತಿ ಮಾತಾ ಅವರ ಅರ್ಧ ಭಾಗವನ್ನೇ ಧರಿಸಿದ ಅರ್ಧನಾರೀಶ್ವರ. ಪರಶಿವನ ಪ್ರತಿರೂಪ ಸಮಾಜದ ಬದಲಾವಣೆಯ ಪಾಠ. ಪರಶಿವನಿಗೆ ಇರುವ ಎಲ್ಲ ಗುಣ ನಮಗೂ ಇದೆ, ಆದರೆ ಅದನ್ನು ಬಳಸುವಂತಹ ರೀತಿ ತಪ್ಪಾಗಿರಬಹುದು. ನಾವೆಲ್ಲರೂ ಪರಶಿವನು ನಡೆದ ಹಾದಿಯಲ್ಲಿ ನಡೆಯೋಣ. ಪರಮಾತ್ಮ ಮೆಚ್ಚುವ ಕೆಲಸವನ್ನು ನಾವು ಮಾಡೋಣ. ಶಿವಭಕ್ತಿಯಿಂದ ನಾವು ಮೋಕ್ಷವನ್ನು ಪಡೆಯೋಣ. ಎಕ್ಕಾರು ಬಂಟರ ಸಂಘ ಜೋರಾಯನಂಚಿನ ತಾಟಿ ಬರಡು. ಕ್ರಮ ಸಂಖ್ಯೆ ಎನ್ಮ ಎಕ್ಕಾರು ಬಂಟರ ಸಂಘ. ಎಕ್ಕಾರು ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ರತ್ನಾಕರ ಶೆಟ್ರ್ ಬೊಕ ಸರ್ವ ಸದಸ್ಯರ ವೇದಿಕೆಗೆ ಜೊತೆ ಅವಳು ಮಾನಾದಿಗಿನ ಸಂದಾಯಿತ ಮನ್ಪೇರ ನಮ್ಮ ಮುಟ್ಟುಗುಪ್ಪುನಂಚಿನ ನಮ್ಮ ಮೋಕೆದ ಬೊಳಂತೂರು ಗೊತ್ತು ಶಾಂತರಾಮ್ ಶೆಟ್ರ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಮಾನಾದಿಗಿನ ಸದಾಯ್ತ ಮಲ್ಪೊಡು ಬಂದು ಶಾಂತರಾಮ್ ಶೆಟ್ರಡ ಮೋಕೆಡ ಭಿನ್ನಹ ಮಲ್ತೊಂದುಲ್ಲ. ಎಕ್ಕಾರು ಬಂಟರ ಸಂಘದ ಸದಸ್ಯರು ಭಾರೀ ಮೋಕೆದ ಕಾರ್ಯಕ್ರಮ ನಮ್ಮ ಎದುರು ಕೊಡ್ತಾರೆ. ಪ್ರತಿಯೊರಿನ ವೇಷಗಾರಿಕೆ ಮೋಣದ ವರ್ಣ ಬಣ್ಣಲೇನು ತೂಣಗ ಖಂಡಿತವಾಗ್ಲ ಬಾರಿ ಪೊರ್ಲುಡು ಬಾರಿ ವಿಶೇಷವಾಗಿ ನಂಚಿನ ಶಿವನ ಸ್ತುತಿ, ಶಿವನ ಆರಾಧನೆ, ಶಿವನ ಅವತಾರ ಸ್ವರೂಪ ನಮ್ಮೆದುರು ಕೊರ್ನಂಚಿನ ಶ್ರೀ ರತ್ನಾಕರ ಶೆಟ್ಟರ್ನ ಅಧ್ಯಕ್ಷತೆದ ಎಕ್ಕಾರು ಬಂಟರ ಸಂಘ ಜೋರಾಯನಂಚಿನ ತಾಟಿ ಬರಡು. ಬಳಂತೂರು ಶಾಂತರಾಮ ಶೆಟ್ರ್ ಆರು ಬಾರಿ ಮೋಕೆಡು ಗೌರವ ನಿಧಿತ ಒಟ್ಟುಗು ಮೋಕೆದ ನೆಂಪುದ ಕಾಣಿಕೆ ಎಕ್ಕಾರು ಬಂಟರ ಸಂಘದಾಗಲಿ ಕೊರೊಂದುಲ್ಲೇರು ವಿಭಿನ್ನವಾಯಿನಂಚಿನ ಪ್ರಯತ್ನ ಕೊಡೋರ ತಾಟಿ ಜೋರಾದ ಬರಡು ಎಕ್ಕಾರು ಬಂಟರ ಸಂಘ. ಈ ತಂಡ ಒಟ್ಟು ಸಮಯ 5 ನಿಮಿಷ 45 ಸೆಕೆಂಡ್. ಬಾರಿ ಮೋಕದ ಕಾರ್ಯಕ್ರಮ ಕಲಾವಿದರ ವೇದಿಕೆಡು ಕೊರೊಂದುಲ್ಲೇರು ತಾಟಿದ ಶಬ್ದ ಏತು ಜೋಡು ಬರ್ಪುಣದುಲೆ ಆತ ಉಮೇದಡು ಆತ ಖುಷಿಟ್ ಆಕಲ ಕಾರ್ಯಕ್ರಮ ಬಾರಿ ಪೊರುಡು ಮೂಡ್ದು ಬರ್ಪುಣು. ಖಂಡಿತವಾದ್ಲ ಈ ತಿರಿಟ ಕಾರ್ಯಕ್ರಮ ಕೊರನಂಚಿನ ಮಾತೆರಗಳ ವಿಶೇಷವಾಯಿನಂಚಿನ ಸೊಲ್ಮೇಲೆ ನಮಸ್ಕಾರ. ಸೊಲ್ಮೇಲೆ ನನ್ನ ದುಂಬು ಬರ್ಪುನಂಚಿನ ತಂಡ ಕ್ರಮ ಸಂಖ್ಯೆ ಒರ್ಂಬ. ಒರ್ಂಬ ಪಂಡಿ ಕೂಡಲೇ ಅವು ಎತ್ತೋ ಜನ ಲಕ್ಕಿ ನಂಬರ್ ಎಂದು ಪನ್ಪೇರು. ಈ ಒರ್ಂಬ ನಂಬರ್ನ ಪಡೆಯುವ ತಂಡ ಜಪ್ಪು ಬಂಟರ ಸಂಘ. ನಮ್ಮ ಸಾಂಪ್ರದಾಯಿಕವಾಯಿನಂಚಿನ ಕತೆಕ್ಲೇನು ತುಯರ ಬೋಡು ಅನಗ ಶತ್ರು ಪ್ರಸೂದನನ ಕತೆ ನಮ್ಮ ನೆನಪು ಮಲ್ಪೋಡೆ ಆಪಣು. ಶತ್ರು ಪ್ರಸೂದನನ ಕಥೆಯನ್ನು ವಿಶೇಷವಾಯಿನಂಚಿನ ರೀತಿಡು ವೇದಿಕೆಡು ತೋಜಾಯರ ಜಪ್ಪು ಬಂಟರ ಸಂಘದ ಕಸರತ್ತದ ಕಲಾವಿದರು ವೇದಿಕೆಡು ತಯಾರಾದುಲ್ಲೇರು. ಶತ್ರು ಪ್ರಸೂದನ ಪನ್ಪಿನಂಚಿನ ದೈತ್ಯೆ ಶಿವನ ಭಾರೀ ಮೋಕೆದ ತಪಸ್ಸು ದೊಟ್ಟುಗು ಉಂಡು ಮಲ್ಪುಣಗ ಶಿವೆ ಕೊರ್ನಂಚಿನ ವರನ್ ಆಯೆ ದುರುಪಯೋಗ ಪಡಿಸುವೆ. ಎಂಕ್ ಮರಣನೇ ಬರೆಯರ ಬಳ್ಳಿ ಪಂದ ಕೆನ್ನಗ ಶಿವೆ ಪನ್ಪೆರಿಗೆ ಮರಣ ಬರಂದೆ ಏರ್ಲೊಪ್ಪೆರ ಸಾಧ್ಯ ಜಾಂಡ ಚಕ್ರದ ಮಾತ್ರ ನಿಕ್ಕು ಮರಣ ಅಂದು ಬಣ್ಣಗ ಆ ಮರಣದ ವಾಕ್ಯ ಗೊತ್ತಿತ್ತಂಡಲ ಸ್ವರ್ಗಲೋಕದ ದಾಳಿ ಮನ್ಪೆ ಇತ್ತಿನವಳು ಮಾತ ಆಯನ ದುಷ್ಕೃತ್ಯಗ ದುಂಬಾಪೆ ಮಾತೆರ್ನ ಸೋಲ್ಪ ಅದು ನಾನು ದುಂಬು ಯಾನೇ ಈ ಜಗತ್ತ ಒಡೆಯೇ ಪಂದ ಎನ್ನನಗ ಸುದರ್ಶನೇ ಪನ್ಪಿನ ಎದುರು ಬರ್ಪೆ. ವಿಷ್ಣುನ ಬಾರಿಮಲ್ಲ ಆಯುಧ ಆಯನಂಚಿನ ಸುದರ್ಶನ ಚಕ್ರ ಆಯನ ತರೆ ಕಡ್ಪುಂಡು ಶತ್ರು ಪ್ರಶೋಧನನ ಅಂತ್ಯ ಆಪುಂಡು. ಈ ಕತೆನ ನಮ್ಮೆದುರು ಬಾರಿ ಪೊರ್ಲುಡು ತೋಜಾಯರೆ ಜಪ್ಪು ಬಂಟರ್ ಸಂಘದ ತಯಾರದುಲ್ಲೇರು. ಶತ್ರು ಪ್ರಸೂದನೆ ವೇದಿಕೆಗೆ ಬಣ್ಣಗ ಸುದರ್ಶನ ಚಕ್ರಲಕ ನಮ ಜೋರಾಯನ ತಾಟಿ ಕೊರ್ಕ ಮೋಕಿಡಿ ಎದುಕೊಂಡ್ಗ ಕ್ರಮ ಸಂಖ್ಯೆ ಒರ್ಂಬ ಜಪ್ಪು ಬಂಟರ ಸಂಘ. ದೇವತೆಗಳು ಸ್ವರ್ಗದಲ್ಲಿ ಸಂಭ್ರಮಿಸುತ್ತಿದ್ದಾಗ ಭೂಕಂಪದಿಂದ ಇಡೀ ಸ್ವರ್ಗವೇ ಕಂಪಿಸಿತು. ದೂತನು ಹೇಳಿದ, ಈ ಭೂಕಂಪ ಅಸುರನ ತಪಸ್ಸಿನಿಂದ ಉಂಟಾಗಿದೆ ಎಂದು. ಇದನ್ನು ಕೇಳಿ ಕೋಪಗೊಂಡ ಇಂದ್ರನು ತಪಸ್ಸು ಭಂಗಪಡಿಸಬೇಕೆಂದು ನಿರ್ಧರಿಸಿದನು. ತಪಸ್ವಿ ಅಸುರನ ಬಳಿ ತಲುಪಿದ ಇಂದ್ರನು ಮೊದಲು ವರುಣನನ್ನು ಕಳುಹಿಸಿದನು. ನಂತರ ಅಗ್ನಿಯನ್ನು, ಆಮೇಲೆ ವಾಯುವನ್ನು, ಕೊನೆಗೆ ಎಲ್ಲ ದೇವತೆಗಳನ್ನು ಕಳುಹಿಸಿ ಅಸುರನ ತಪಸ್ಸನ್ನು ಭಂಗಪಡಿಸಲು ಯತ್ನಿಸಿದನು. ಆದರೆ ಆ ಯತ್ನಗಳೆಲ್ಲವೂ ವಿಫಲವಾದವು. ಅಸುರನು ವರ ಕೇಳಿದನು, ಕೇವಲ ಚೈತನ್ಯ ಶಸ್ತ್ರದಿಂದ ಮಾತ್ರ ನನ್ನ ಅಂತ್ಯವಾಗಲಿ. ವರ ದೊರಕಿದ ನಂತರ ಅಸುರನು ಸ್ವರ್ಗದ ಮೇಲೆ ದಾಳಿ ಮಾಡಲು ತೀರ್ಮಾನಿಸಿದನು. ಕೊನೆಗೆ ದೇವರು ಸೋತು ಸ್ವರ್ಗದಿಂದ ಓಡಿದರು. ಅಹಂಕಾರದಿಂದ ತುಂಬಿದ ಅಸುರನು ದೇವ ಪೂಜಕರನ್ನು ಕೊಲ್ಲುವಂತೆ ಆದೇಶಿಸಿದನು. ದೇವತೆಗಳು ವೈಕುಂಠಕ್ಕೆ ಹೋಗಿ ಪರಿಹಾರ ಬೇಡಿದರು. ಜಗಜ್ಜಾಲಪಾಲಂ ಗಜತ್ಕಂಠಮಾಲಂ ಶರಚಂದ್ರಭಾಲಂ ಮಹಾದೈತ್ಯಕಾಲಂ ನಭೋ ನೀಲಕಾಯಂ ದುರಾವಾರಮಾಯಂ ಸುಪದ್ಮಾಸಹಾಯಂ ಭಜೇಹಂ ಭಜೇಹಂ. ಇಂದ್ರನ ವಿನಂತಿಯನ್ನು ಕೇಳಿದ ವಿಷ್ಣು ಸುದರ್ಶನ ವೀರ ಪ್ರತಿಪದ ಯೋಧವನ ಬಲ ಸೈನ್ಯ ವೀರ ವ್ರತ ವತ್ಸಲಯ ಪ್ರದ ಧರ್ಮ ಪಾಲಕ ಲೋಕನಾಯಕ ಶ್ರೇಷ್ಠ ನಾಯಕ ಸುದರ್ಶನ ಚಕ್ರ ಹೊರಬಂದು ಅಸುರರ ಅಂತ್ಯ ಮಾಡುತ್ತೇನೆ ಎಂದು ವಚನ ನೀಡಿತು. ಸಕಲ ವೀರ ಅಂತಿಮ ಯುದ್ಧದಲ್ಲಿ ಅಸುರ ಮತ್ತು ಸುದರ್ಶನ ಮುಖಾಮುಖಿಯಾದರು. ಸುದರ್ಶನನು ಜಯಶಾಲಿಯಾದನು. ಸ್ವರ್ಗ ಮತ್ತೆ ದೇವತೆಗಳಿಗೆ ಮರಳಿತು. ದೇವತೆಗಳು ಸ್ವರ್ಗದಲ್ಲಿ ಸಂಭ್ರಮಿಸುತ್ತಿದ್ದಾಗ ಜಪ್ಪು ಬಂಟರ ಸಂಘ ಬರಡ ಜೋರಾನಂಚಿನ ದಾಟಿ ಜಪ್ಪು ಬಂಟ್ ಸಂಘದ ಬಾರಿ ಪೊರುದ ಕಥಾ ಪ್ರಸ್ತುತಿ ನಂಚಿನ ನೃತ್ಯಗ ವಿಶೇಷವಾದ ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ಶ್ರೀ ವಸಂತ ಶೆಟ್ರ್ ಮಿತ್ತ ಚಾವಡಿ ಬರಡು. ಜಪ್ಪು ಬಂಟರ ಸಂಘದ ಸರ್ವ ಸದಸ್ಯರಲ್ಲ ವೇದಿಕೆಡೆ ಒಟ್ಟಾವಡು ಬಂದು ಭಿನ್ನಹ ಮಲ್ತೊಂದುಲ. ಜಪ್ಪು ಬಂಟರ ಸಂಘದ ಕಾರ್ಯಕ್ರಮದ ಶತ್ರು ಪ್ರಸೂದನ ಆದುಪ್ಪಡು, ವಿಷ್ಣುದೇವರ ಆದುಪ್ಪಡು, ಸುದರ್ಶನ ಆದುಪ್ಪಡು, ಭಾರೀ ಪೊರ್ಲುಡು ಭಾರೀ ಮೋಕೆಡು ಇಡೀ ಮಹಾಭಾರತನೇ ವೇದಿಕೆ ತುಯಿಲಗಾಂಡ್ ಭಾರೀ ಪೊರ್ಲುದ ಕಾರ್ಯಕ್ರಮ ಕೊರಿಯರ್ ಜಪ್ಪು ಬಂಟರ ಸಂಘದ ಸದಸ್ಯರಿಗೆ ಅವರ ಜೋರ ನಂಚಿನ ತಾಟಿ ಬರಡು. ಗೌರವಾನ್ವಿತ ವಸಂತ ಶೆಟ್ರ್ ಅಧ್ಯಕ್ಷರು ಜಪ್ಪು ಬಂಟರ ಸಂಘ ಅರಿಣ ಮಿತ್ತ ಚಾವಡಿಗೆ ಎದುಕೊಳ್ಳೊಂದಿಲ್ಲ ಮಾನಾದಿಗೇನು ಮಲ್ಪೆರೆ ಅಡ್ಯಾರು ಮನೀಶ್ ರೈಕುಲು ಮಿತ್ತ ಚಾವಡಿ ಬರಡು. ತುಳುನಾಡು ಕೇಟ್ರಸ್ದ ಪಾರ್ಟ್ನರ್ ಅಂಚನೆ ಬಂಟರ ಸಂಘ ಬಂಟ್ವಾಳದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ದಯಮಲ್ತದ ವೇದಿಕೆಗೆ ಮನೀಶ್ ರೈಕಲ್ ಬರಡು. ಈ ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರು ವಸಂತ ಶೆಟ್ರ್ ಮಾನಾದಿಗೇನು ಸ್ವೀಕಾರ ಮಲ್ಪಡು ಬಂದಕ್ಕೇನೋ ಮಾತಾ ಜೋಕ್ಲೆಗ್ಲ ಕಿನ್ನಿ ಕಿನ್ನಿಯ ಜೋಕ್ಲೆಟ್ ಬತ್ತೀನೋ ಮಲಮಲ್ಲ ಜೋಕ್ಲೆ ಮುಟ್ಟಲ್ಲ ಅವರ ಜೋರಾನ ತಾಟಿಗೋರ್ಗ ಜಪ್ಪು ಬಂಟರ ಸಂಘ. ಮನೀಶ್ ರೈ ಅಡ್ಯಾರ್ ಮಾನಾದಿಗೆನೆ ಸಂದಾಯಿತ ಮಲ್ತೊಂದುಲೇರು ಮಾನಾದಿಗೆನ ಸ್ವೀಕಾರ ಮಲ್ತೊಂದುಲೇರು ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ವಸಂತ ಶೆಟ್ರ್. ಬಾರಿ ಪುರದ ಕಾರ್ಯಕ್ರಮ ಕೊರ್ನಂಚಿನ ಸರ್ವ ಚಪ್ಪು ಬಂಟರ ಸಂಘದಕ್ಲಿಗೆ ವಿಶೇಷವಾಯಿನಂಚಿನ ಸೋಲ್ಮೇಲೆ thank you ಮಾನಾದಿಗೆನ ಕೋರ್ನ ಮನೀಶ್ ರೈಕ್ಲೆಗ್ಲ ಸೋಲ್ಮೇಲೆ ಇಡೆಮುಟ್ಟ ಬತ್ತದ ಕಾರ್ಯಕ್ರಮ ಕೊರ್ನೈಕ ಬಂಟ್ವಾಲ ಬಂಟರ ಸಂಘದ ಪರವಾದ ಸೋಲ್ಮೇಲೆ ನಮಸ್ಕಾರ. ಸಂಖ್ಯೆ 9, ಒಟ್ಟು ಸಮಯ 6 ನಿಮಿಷ. ನನ್ನ ವರದಿನಿ ಕಡೇತ ಒಂಜಿ ತಂಡ ಮಾತ್ರ ಆ ಕಾರ್ಯಕ್ರಮನ ಆ ನೃತ್ಯನ ನಿಗಲ್ ತೋಡು ಪನ್ಪಿನವು ನಮ್ಮ ಆಸೆ. ಬರಡು ಜೋರಾನಂಚಿನ ತಾಟಿ ಈ ತಿನೆಟ ಕಾರ್ಯಕ್ರಮ ಕೊರ್ನಂಚಿನ ಮಾತ ನಮ್ಮ ಮೋಕೆದ ಬಂಟರ ಸಂಘದ ಬೇತ ಬೇತ ಸಂಘದ ಸದಸ್ಯರಿಗೆ ನನ್ನ ಪೋಪುನಂಚಿನ 10ನೇ ತಂಡ ಬಚ್ಪೆ ಬಂಟರ ಸಂಘ ಕ್ರಮ ಸಂಖ್ಯೆ 10. ಬಚ್ಪೆ ಬಂಡಿಗೆ ಬಿಡ್ಲೆ flight take off ಆಗಿಲ್ಲ ಕಂಡ ತಾಟಿ ಆಟೋಮ್ಯಾಟಿಕ್ಲಿ ಬತ್ತನ್ ಕೊಡೋರೋ ಜೋರ ನಿಂಚಿನ ತಾಟಿ ಕೊರಳಿಯ ಬಚ್ಪೆ ಬಂಟ್ ಸಂಘದಕ್ಲೆಗೆ. ನಮ್ಮ ಮಾತ ಈ ಭೂಲೋಕಡು ಪುಟ್ಟಿನಂಚಿನ ಮನುಷ್ಯರು ಮನುಷ್ಯ ಜೀವಿಲು ಪನ್ಪಿನಂಚಿನ ಪುಗಾರ್ತೆ ನಮ್ಮ ಕೊಂಡು ಮನುಷ್ಯರಾದ ಪುಟ್ಟುಂಡ ನಾಲು ಗೋಡದೊಲೈ ಆ ಎಂಚಿಗೆ ಮಂತುಂಡಲ ಪಿದೈದಾಯ ಗೊತ್ತಾ ಪುಜಿ ಬಂದು ಮನುಷ್ಯನ ಮಂಡೆಡು ಉಪ್ಪುಂಡಿಗೆ ಆಂಡ ನಮಗ ಮಾತೆರಗ್ಲ ಒಂಜಿ ಅಕೌಂಟ್ ಪನ್ಪಿನವು ಮಿತ್ ಯಮದೇವಿಯರಡ ಉಪ್ಪುಂಡು ಪನ್ಪಿನ ನಮ್ಮ ಮರತುಪ್ಪುವ ಆಂಡ ಸತ್ಯ ಧರ್ಮ ನ್ಯಾಯ ನೀತಿ ಈ ಸಾದಿಲೇಡು ನಮ್ಮ ಪೋಯಂದಾಂಡ ಮಾತ್ರ ಅವಳು ಅಕೌಂಟ್ ಟ್ಯಾಲಿ ಆಪುಂಡು, ಅಕೌಂಟ್ ಪ್ರಮೋಷನ್ ತಿಕ್ಕೊಂಡು, ಅಕೌಂಟ್ ಇಂಕ್ರಿಮೆಂಟ್ ತಿಕ್ಕೊಂಡು. ಅವೇ ರೀತಿಡು ಪಾಪಕರ್ಮದ ಸಾದಿಲೆ ನಮ್ಮ ಪೋಯಂದ ಅಣಗ ಅವಳು ಅಕೌಂಟ್ ಮೈನಸ್ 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 ಅದು ನಿಲ್ ಆಪುಂಡು, ಬ್ಯಾಂಕ್ ಹಿಡ್ದು ಸೀಸ್ ಆರ್ಡರ್ ಬರ್ಪುಂಡು. ಇಂದು ನಮಕ್ ಗೊತ್ತೋಡ ವಿಚಾರ. ಇಂದು ವಿಭಿನ್ನವಾಯಿನಂಚಿನ ಆಲೋಚನೆ ಮಲ್ತಿನಕಲು ಬೇತೆ ಎರ್ಲತ್ ಬಚ್ಪೆ ಬಂಟರ ಸಂಘದ ಸದಸ್ಯರು. ಯಮ ಪಾಶ ಪಂಡದಾದ ಆ ಪಾಶದೊಲೆ ತಿಕ್ಕೊಳ್ನಾಯ ವಾನಮ್ನೆ ನರಳುವೆ ಯಮಲೋಕಡು ನರಕಲೋಕ ತಿಕ್ಕಣಂದಾಂಡ ವಾ ನಮ್ನೆಡು ಆಯ್ಗ ಬೇತೆ ಬೇತೆ ತೊಂದರೆ ತಿಕ್ಕೊಂಡು ಪಂಡದು ಭಾರಿ ಪೊರುಡು ತೋಜಾರ ಬಚ್ಪೆ ಬಂಟರ ಸಂಘದಗಳು ತಯಾರಾದುಳ್ಳೇರು. ನಮ ಸ್ವರ್ಗಲೋಕ ಪೋಪನ ನರಕಲೋಕ ಪೋಪಣ ನಮಕ್ ಬಿಡ್ತಿನ ಪ್ರಶ್ನೆ, ಆ ಉತ್ತರ ನಮ್ಮಟ್ಟ ಉಂಡು ಒಂದು ಪಣೊಂದು ತೋಜಾರ ಬಚ್ಪೆ ಬಂಟರ ಸಂಘದಗಳು ತಯಾರಾದುಲ್ಲೇರು. ತಾಟಿ ಕೊರಿಯರ ನಮ ತಯಾರಂಡ ಯಮಲೋಕನೆ ನಮ್ಮೆದುರು ತೋಜಾರ ಬಚ್ಪೆ ಬಂಟರ ಸಂಘದಗಳು ತಯಾರದುಲ್ಲೇರು. ಕ್ರಮ ಸಂಖ್ಯೆ 10 10 ಬಿರೆಲ್ಡ್ ಒಟ್ಟು ಮಂತದ ತಾಟಿ ಕೊರದು ಎದು ಕೊನ್ಗ ಬಚ್ಪೆ ಬಂಟರ ಸಂಘ ಕ್ರಮ ಸಂಖ್ಯೆ 10. ಯಮಧರ್ಮರಾಜ ಸೂರ್ಯ ದೇವರ ಮಗ, ಯಮಿ ಹಾಗೂ ಶನಿದೇವರ ಅಣ್ಣ. ಹಿಂದೂ ಪುರಾಣಗಳ ಪ್ರಕಾರ ಸಾವಿಗೆ ಕಾರಣರಾಗುವ ಮೃತ್ಯು ದೇವತೆ. ಅಷ್ಟ ದಿಕ್ಪಾಲಕರಲ್ಲಿ ಒಬ್ಬನಾದ ಯಮ ದಕ್ಷಿಣ ದಿಕ್ಕಿನ ಅಧಿಪತಿ. ಅನಾಚಾರ್ಯವನ್ನೆಸಗಿ ದೇವತಾ ಕಾರ್ಯಗಳನ್ನು ಮಾಡಿದ ಮನುಷ್ಯನನ್ನು ಒಂದು ವೇಳೆ ಸಮಾಜ ಮನ್ನಿಸಿದರು, ಯಮಧರ್ಮರಾಜ ಆ ಮನುಷ್ಯನ ಕ್ರೈಮ್ ಕಾರ್ಯಗಳನ್ನು ದಾಖಲಿಸುತ್ತಾನೆ ಹಾಗೂ ಕರ್ಮಫಲಾನುಸಾರವಾಗಿ ಪ್ರತಿಫಲ ನೀಡುತ್ತಾನೆ. ಯಮ ಒಬ್ಬ ನಿಷ್ಪಕ್ಷಪಾತಿ ದಿಕ್ಪಾಲಕ. ಮನುಷ್ಯನು ಎಷ್ಟೇ ಒಳ್ಳೆಯ ಹಾಗೂ ಕೆಟ್ಟ ಕಾರ್ಯ ಮಾಡಿದರೂ ಆಯಸ್ಸು ಮುಗಿದ ಕೂಡಲೇ ಮೃತ್ಯು ನೀಡುವ ಹಾಗೂ ಜೀವಿತಾವಧಿಯಲ್ಲಿ ತಾನು ಮಾಡಿದ ಕ್ರೈಮ್ ಕಾರ್ಯಗಳ ಆಧಾರದ ಮೇಲೆ ನಿಷ್ಪಕ್ಷಪಾತಿಯಾಗಿ ಮನುಷ್ಯನಿಗೆ ಸ್ವರ್ಗ ನರಕವನ್ನ ಪ್ರಾಪ್ತಿಸುವ ದೇವರು ಯಮ. ஓடி ஓடி அலைஞ்சு திரிஞ்சு உடஞ்சு முடிஞ்சு ஆரம்பிச்ச இடத்தை தேடி வந்து நிற்குண்டா. எல்லாம் முடிஞ்ச பின்ன எரிய போற புதைய போற சொர்க்க நரகம் போனதுக்கு சாட்சி இல்லடா. இந்த நொடி இருக்க வாழ்ந்துக்கோ, நேரம் நல்ல இல்ல வாழ்ச்சிக்கோ. எதுவும் இங்க சரியும் இல்ல தவறும் இல்ல போடா. கோழையும் வீரனும் ஒன்னே, வீரமான கோழையும் உண்டே. தர்மமும் துரோகமும் ஒன்னே ஒன்னே, தர்மம் காக்க துரோகம் சென்றே. வாழ்க்கை தீர போர்க்களம் போகாத நீயும் போரிடு, எதையும் யோசிக்காதா. Yeah! ಮನುಷ್ಯನ ಭವಗಳನ್ನು ಹಾಗೂ ಲೌಕಿಕ ಜಂಜಾಟಗಳಿಂದ ಮುಕ್ತಿಗೊಳಿಸುವ ದೇವರು ಯಮಧರ್ಮರಾಜ. ಯಮಧರ್ಮರಾಜ. What a performance! ಬರಡು ಜೋರಾನಂಚಿನ ತಾಟಿ ಬಚ್ಪೆ ಬಂಟರ ಸಂಘದ ಕ್ಲೇಗ ಯಮಲೋಕನೆ ವೇದಿಕೆಡ್ ಸೃಷ್ಟಿ ಮಲ್ತಿನಂಚಿನ ಶ್ರೀ ಬಾಬು ಶೆಟ್ರನ ಅಧ್ಯಕ್ಷದ ಬಚ್ಪೆ ಬಂಟರ ಸಂಘದ ಕಲ್ದೆ ಮಲ್ತಿ ವೇದಿಕೆ ಬರಡು ಬಾಬು ಶೆಟ್ರ ಬೊಕ ಸರ್ವ ಸದಸ್ಯರ್ಲ ವೇದಿಕೆಡ್ ಒಟ್ಟಾವೋಡು ಬಂದು ಬಾರಿ ಮೋಕೆಡ್ ಭಿನ್ನ ಮಲ್ತೊಂದುಲ್ಲ. ಗೌರವಾನ್ವಿತ ಪದ್ಮನಾಭ ಶೆಟ್ಟಿ ಪುಂಚಮೆ ಮಿತ್ತ ಚಾವಡಿ ಬರಳು ಬಂಟ್ವಾಳ ಬಂಟರ ಭವನದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ವೇದಿಕೆ ಬತ್ತದ ಬಾಬು ಶೆಟ್ರ್ ಬಜ್ಪೆ ಬಂಟರ ಸಂಘದ ಅಧ್ಯಕ್ಷರು ಮೇರೆಗೆ ಮಾನಾದಿಗೆ ಬೊಕ ಅರ ತಂಡಗ ಮಾನಾದಿಗೆ ಮಲ್ಪೊಡು ಪಂಡದು ಮೋಕೆಡ ಭಿನ್ನ ಮಲ್ತೊಂದುಲ್ಲ. ಬಾರಿ ವಿಭಿನ್ನವಾಯಿನಂಚಿನ ಕಾರ್ಯಕ್ರಮ ತೂಲೆ ಯಮಲೋಕನೇ ವೇದಿಕೆ ಸೃಷ್ಟಿ ಮನ್ಪೊಲಿ ಯಮಲೋಕಡು ಆ ಮಾತ ತಪ್ಪು ಮಲ್ತಿನಕ್ಲಿ ಎಂಚಿನ ಮಾತ ಶಿಕ್ಷೆ ಉಂಡು ಪಣದು ಜೀವತ ಅವತ್ತಿಡು ನಮಕು ತುವಿಯರ ತಿಕ್ಕಂಡತೆ ಐಕೊರ ಜೋರನಂಚಿನ ತಾಟಿ ಕೊರಡ ಪುಣ್ಣಮ್ಮ. Thank you very much Bajpe ಬಂಟರ ಸಂಘದೊಕ್ಲಿಗೆ ಬಾಬು ಶೆಟ್ರು ಮಾನಾದಿಗಿನ ಸ್ವೀಕಾರ ಮಲ್ಪೊಡು ಬಂದು ಭಿನ್ನ ಮಲ್ತೊಂದುಲ್ಲ. ಬಂಟ್ವಾಳ ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಕಾರ್ಯಕ್ರಮ ಬತ್ತಿನಂಚನ ಮಾತ ಬಜ್ಪೆದ ಬಂಟರ ಸಂಘದ ಸರ್ವ ಸದಸ್ಯರಿಗಳ ಮೋಕೆದ ಸೊಲ್ಮೇಲೆ ಸಂದಾಯ್ತ ಮಂತೊಂದುಲ್ಲ. ನಮ್ಮ ಕುಡೋರ ಜೋರಾಯಿನಂಚಿನ ತಾಟಿ ಕೊರಡಾಯಿನ ಏರೆಂದು ಬಣ್ಣ ಮೂಜು ಜನ ತೀರ್ಪುಗಾರರಿಗೆ ವರ್ತಿ ನಮ್ಮೊಟ್ಟಿಗೆ ಉಪ್ಪುಣಾರ್ ಶ್ವೇತಾ ಅರೆಹೊಳೆ ಅರೆಹೊಳೆ ಪನ್ಪಿನಂಚಿನ ಪ್ರತಿಷ್ಠಾನದ ಒಟ್ಟಿಗೂ ನಂದಗೋಕುಲ ಪನ್ಪಿನಂಚಿನ ಸಮರ್ಥವಾಯಿನಂಚಿನ ನೃತ್ಯ ತಂಡನ ಕಟ್ಟೊಂದು ವಿಭಿನ್ನವಾಯಿನಂಚಿನ ನೃತ್ಯ ಜಾನಪದ ಶೈಲಿ ಬೊಕ ಇತ್ತದ ಶೈಲಿ ಎಂಚ ತೋಜಾವಳಿ ಪಡೆದು ಲೋಕಮುಖಗ ತೋಜಾದ ಕೊರ್ತಿನಾರ್ ನಮ್ಮ ಶ್ವೇತಾ ಅರೆಹೊಳೆ ಮೇರ್ನ ತಂಡ. ನಮ್ಮ ತೀರ್ಪುಗಾರ್ತಿ ಅದು ಬತ್ತಿನಂಚಿನ ಅರೆಹೊಳೆ ಸದಾಶಿವರಾವ್ ಮೇರ್ನ ಮೋಕೆದ ಮಗಳು ಶ್ವೇತಾ ಅರೆಹೊಳೆ ಮೇರೆಗೆ ಜೋರಾಯಿನಂಚಿನ ತಾಟಿ ಬರಡು. ಅಂಚನೆ ಬಿಡುವಣೆ ಬ್ರಹ್ಮಲಿಂಗ ಪನ್ಪಿನಂಚಿನ ವಿಶೇಷವಾಯಿನಂಚಿನ ನೃತ್ಯ ತೂವೊಡುಂದಾನಗ ಅವು ಶ್ವೇತಾ ಅರಹೊಳೆ ಮೆರ್ನ ತಂಡಡು ತೂವೋಡು ಅಂಚನೆ ಕುಡೋರಿಯ ತೀರ್ಪುಗಾರರಾದ ಬೈದಿನಾರು ಪ್ರವೀಣ್ ಓಷನ್ ಕಿಡ್ಸ್ ದೊಟ್ಟುಗು ಬೇತೆ ಬೇತೆ ವೇದಿಕೆಡು ಮಲಮಲ್ಲ ನೃತ್ಯ ತಂಡದ ಒಟ್ಟುಗು ಅಭಿನಯ ನೃತ್ಯನು ಮಲ್ತೊಂದು ಲೋಕ ಮುಖಟ ದೇಶ ವಿದೇಶದ ಕಾರ್ಯಕ್ರಮ ಕೊರ್ನಂಚಿನ ಪ್ರವೀಣ್ ಬೆರೆಗ್ಲ ಜೋರಾಯನಂಚಿನ ತಾಟಿ ಕೊರಡಾಪಣ ಬೊಕ ನಮ್ಮ ಬಂಟ್ವಾಳ ಬಂಟರ ಸಂಘದ ಓವೆ ನೃತ್ಯ ಅವಡು ನಾನಗ ಅವು ದೀಕ್ಷಿತ್ ಬನ್ಮಿನಂಚಿನ ಕೊರಿಯೋಗ್ರಾಫರ್ ಇತ್ತನ ಮಾತ್ರ ಸಾಧ್ಯ ಪಂಡದು ತೋಜಾದ ಕೊರ್ನಂಚಿನ ಕುಡೋರಿಯ ನೃತ್ಯ ಪಟ್ಟು ದೀಕ್ಷಿತ್ ಮೇರೆಗ್ಲ ಜೋರಾಯನಂಚಿನ ತಾಟಿ ಕೊರಡು ಬೊಕ ಸಮಯ ಪರಿಪಾಲನೆ ಪನ್ಪಿನವು ಭಾರಿ ಮುಖ್ಯ. ಟೈಮ್ ಇತ್ತಿನಾಗ ಭಾರಿ ಪುದರುಂಡು. ಸಮಯನ ಸರಿಯಾದ ತುಯಿನಂಚಿನ ಮೂರು ಜನ ಡಾಕ್ಟರ್ ದೀಕ್ಷಾ, ಪೃಥ್ವಿ ಆಲ್ವಾ, ಪ್ರತಿಕಾ ಶೆಟ್ಟಿ ಮುಗ್ಲೆ ಜೋರಾಯನಂಚಿನ ತಾಟಿ ಮೂರು ಜನಕ್ಲ ಕೊರಡು. ಬೊಕ್ಕ ಚಂದ್ರ ಶೆಟ್ಟರ್ನ ಚಂದ್ರಮುಖಿ ಅರ್ಥಾತ್ ಶ್ರೀಮತಿ ವಿದ್ಯಾ ಚಂದ್ರ ಶೆಟ್ಟರ್ಗಳ ವಿಶೇಷವಾಗಿ ಸೊಲ್ಮೇಲೆ ಭಾರಿ ಮೋಕೆಡ ಬೈದಿನಂಚಿನ ಮಾತ ಬಂಟ್ವಾಳದ ಬಂಟರ ಸಂಘದ ಬೊಕ ಬೇತೆ ಬೇತೆ ವಲಯ ಬೇತೆ ಬೇತೆ ಸಂಘದ ಮಾತ ಬಂಟ ಬಾಂಧವರಿಗೆ ನಿಖರ ಮೋಕೆದ ಸಾಹಿಲ್ ರೈ ಮಲ್ಪುಣ ಸೋಲ್ಮೇಲ್ನ ಸಂದಾಯಿತ ಮುಂತೊಂದು ಈತನೆಟ ಎನ್ನ ಪಾತ್ರದ ಕೆಬ್ಬಿ ಐನಂಚಿನ ಮಾತಾ ಕಲಾವಿದರಿಗಳ ಎನ್ನ ರಡ್ಡಿಕೆ ಜೋಡಾದ ಕುಳೋರ ನಿಖಲ ಮೋಕೆದ ನಮಸ್ಕಾರನ ಸಂದಾಯಿತ ಮಲ್ತೊಂದು ನಮ್ಮ ವೇದಿಕೆಡು ಪುನಂಚಿನ ಮಾತ ಹಿರಿಯರಿಗೆ ಎಂಕ ವೇದಿಕೆಡು ಈ ಕಾರ್ಯಕ್ರಮ ಲೆತ್ತಿನಂಚಿನ ಅಧ್ಯಕ್ಷರು ಗೌರವಾನ್ವಿತ ಚಂದ್ರಹಾಸ ಶೆಟ್ರು ಬೊಕರ್ನ ತಂಡಗ ವಿಶೇಷವಾಗಿ ನಂಚಿನ ಸಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಏರು ಮಾತ ವೇದಿಕೆಡು ಮತ್ತೆ ನೃತ್ಯ ಮಲ್ತರ ಏರು ಮಾತ ವೇದಿಕೆದ ಪ್ರೇಕ್ಷಕರಾದ ಕುಳ್ಯರ ಏರು ಮಾತ ವೇದಿಕೆದ ಪಿರವಡಿತ್ತದ ಪೋಷಕರಾದ ಕಲಾವಿದರಿಗೆ ಬೆರಿ ಸಹಾಯ ಕೊರಿಯರ ನಿಕ್ಲೆ ಮಾತೆರೆಲ್ಲ ಒಂಜೇ ಪಾತ್ರ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಕೊಡೋರ ನಿಖಲ್ನ ಮೋಕೆದ ಸಾಹಿಲ್ ರೈ ಮಲ್ಪುನ ಸೊಲ್ಮೇಲೆ ನಮಸ್ಕಾರ. ಹಾಲ್ ಹಾಲ್ ಆತ್ಮೀಯ ಕಲಾಭಿಮಾನಿ ಬಂಧುಲ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಒಂಜಿ ಯಜ್ಞೆ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ ಈ ಕಲಾ ಚಾವಡಿಡು ಬಾರಿ ಪೊರ್ಲುಡೆ ನಡತು ಬತ್ತಲೆ ಕಾಂಡು ನಮ್ಮ ಜಿಲ್ಲೆದ ಪ್ರಸಿದ್ಧ ನಿರೂಪಕರು ಸಾಹಿಲ್ ರೈಕುಲು ಈ ನೃತ್ಯ ಸ್ಪರ್ಧೆನು ಬಾರಿ ಪೊರ್ಲುಡೆ ವೈವಿಧ್ಯಮಯವಾದ ನಡಪಾದ ಕೊರಿಯರು. ಈತೆ ಈ ಚಾವಡಿಗೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪದಾಧಿಕಾರಿ ನಕಲಿನ ಆಹ್ವಾನ ಮಂತೊಂದುಲ್ಲ. ಸಂಘದ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಕಾರ್ಯದರ್ಶಿ, ಕೋಶಾಧಿಕಾರಿ, ಜೊತೆ ಕಾರ್ಯದರ್ಶಿ, ಜೊತೆ ಕೋಶಾಧಿಕಾರಿ ದಯಮಂತದ ವೇದಿಕೆ ಬರಡು ಪಂದು ಬಿನೈಕೆ ಮಂತೊಂದುಲ್ಲ ಸಂಘದ ಪದಾಧಿಕಾರಿ ನಕಲು. ಬಲೆ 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 ಸಂಘದ ಪದಾಧಿಕಾರಿ ನಕಲು ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಕಾರ್ಯದರ್ಶಿ, ಕೋಶಾಧಿಕಾರಿ, ಜೊತೆ ಕೋಶಾಧಿಕಾರಿ, ಜೊತೆ ಕಾರ್ಯದರ್ಶಿ ಐನಾತ ಬೇಗ ಚಾವಡಿಗೆ ಬರೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಬಲೆ ಬಲೆ ಈತನೇಟ ವಿಂಶತಿ ಸಂಭ್ರಮದ ಒಂಜಿ ಭಾಗ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ ಈ ಕಲಾ ಚಾವಡಿ ಬಾರಿ ಪೊರ್ಲುದೆ ಪೊರ್ಲುಡೆ ನಡೆದು ಬತ್ತಂಡು. ಪೊರ್ಲುಡೆ ನಡಪರಿಗೆ ಸಕಾಯ ಮಂತನಕ್ಲೇನು ಈ ಚಾವಡಿಡು ಮನಾದಿಗೆ ಮನ್ಪ್ರಂಚಿನ ಕಾರ್ಯನು ನಮ್ಮತ್ತೆ ಮೂಲು ಮಂತೊಂದುಲ್ಲ. ಇನ್ನಿತ ಈ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆದ ನಿರೂಪಕರಾಯಿನಂಚಿನ ಸಾಹಿಲ್ ರೈಕುಲು ಚಾವಡಿಗೆ ಬರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಂಚನೆ ನೃತ್ಯ ಸ್ಪರ್ಧೆಡು ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಸಕಾಯ ಮಲ್ತನಂಚಿನ ದೀಕ್ಷಿತ್ ಪೂಜಾರಿ, ಶ್ವೇತಾ ಅರೆಹೊಳೆ, ಪ್ರವೀಣ್ ಕುಮಾರ್ ದಯಮಂತದವರ ವೇದಿಕೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಬಲೆ ಒವೆ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸ್ಪರ್ಧಾ ಕಾರ್ಯ ಯಶಸ್ವಿ ಆವಡಾಂಡ ಐಟ್ ನಿರೂಪಕರ್ನ ಬೊಕ್ಕ ತೀರ್ಪುಗಾರನಕಲ್ನ ಕಾರ್ಯ ಬಾರಿ ಮಲ್ಲ. ಇನಿ ಜಿಲ್ಲಾ ಮಟ್ಟದ ಈ ಒಂಜಿ ನೃತ್ಯ ಸ್ಪರ್ಧೆಡು ಜಿಲ್ಲೆದ ಪ್ರತಿಷ್ಠಿತ 10 ಕಲಾ ತಂಡಲು ನಮ್ಮಡೆಗೆ ಬರ್ತದೆ. ಅಕಲ್ನ ಚಾತುರ್ಪುನು ಈ ಕಲಾವೇದಿಕೆಡು ಮೆನ್ಕಾದು ತೋಜಾಯರು. ಈ ನೃತ್ಯ ಸ್ಪರ್ಧೆಡು ತೀರ್ಪುಗಾರಿಕೆ ಮನ್ಪುನವು ಆತ ಸುಲಭತ್ತು. 10 ಕಲಾ ತಂಡದ ಕುಲ್ಲ ಒಂಜೆರ್ದೊಂಜಿ ಮೀರಿದು ಅಕಲ್ನ ಕಲಾ ಪ್ರದರ್ಶನ ಕೊರಿಯರು. ಸಮಬಲತ ರೀತಿಡು ಇನಿತ ನೃತ್ಯ ಸ್ಪರ್ಧೆ ನಡತು ಬೈದನು. ಐಟ್ ತೀರ್ಪುಗಾರಿಕೆ ಮಂತನಕಲು ಬಾರಿ ಬಂಗೋಡು ಒಂದು ರೀತಿದು ಸವಾಲಾದ ಈ ತೀರ್ಪುಗಾರಿಕೆನ ಗೆತೊಂದು ಅಕಲ್ನ ಒಂದು ಪ್ರತಿಭೆ ಉಂಡ ಐತ ಮೂಲಕ ಇನ್ನಿತ ಕಲಾ ತಂಡದಕ್ಲೆಗೆ ಮಾರ್ಕ್ ಕೊಡ್ತೇರೆ. ನನ್ನ ದೊಂಬಗು ಈ ಒಂಜಿ ಸ್ಪರ್ಧೆದ ವಿಜೇತರಿ ಏರ್ಪನ್ಪ ನಾವು ಈ ವೇದಿಕೆಡೆ ನಮ್ಮೆದುರು ಬರೆಂಡು. ಇನಿ ತೀರ್ಪುಗಾರಿಕಾ ವಿಭಾಗಡು ನಮ್ಮೊಟ್ಟಿಗೆ ಸಹಕರಿಸೈನಂಚಿನ ಮಲ್ಲ ಬೇಲೆ ಬೆಂದನಂಚಿನ ಮೂಜಿ ಜನತ ಪೈಕಿಡೆ ಸುರುಟಾದ ದೀಕ್ಷಿತ್ ಪೂಜಾರ್ಲು ಈರ್ನ ಅನಿಸಿಕೆಯನ್ನು ಪನುಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ನಮಸ್ತೆ ಮಾತೆರೆಗ್ಲ ಎಂಕುಲು ಈತ್ನೆಟ ಅವೇ 10 ಕಂಟೆಸ್ಟೆಗ್ಲ ಡ್ಯಾನ್ಸ್ ತುಯ್ಯ ನಮ್ಮ ಬಟ್ ಎಂಕ್ಲೆಗ್ ಮೂಜಿ ಜಡ್ಜಸ್ನಕ್ಲೆಗ್ಲ ಬಾರಿ ಭಂಗ ಒಂದುಂಡು ಐಕ್ ಕೊರೋಡು ಐಕ್ ಕೊರೋಡು ಒಂದು ಅಂಚಿತ್ತೆ ಅವೇ ನೆಟ್ಟುಲ್ಲ ಹೊರ ಎಂಕುಲು ಪಾತಿರ ಗೊತ್ತಿಜ್ಜಿ ಆನಲ ಪಾತಿರು ಏನು ತಿಳಿಪು ಚೇರ್ಲ. ಆಲ್ the best ಮಾತೆರೆಗ್ಲ. ಸೊಲ್ಮೆಲು ದೀಕ್ಷಿತ್ ಪೂಜಾರ್ಲಿಗೆ. ನನ್ನ ಮಗು ಕುಡರ್ತಿ ತೀರ್ಪುಗಾರರು ಶ್ವೇತಾ ಅರೆಹೊಳೆ ಈರ್ನ ಅನಿಸಿಕೆಯನ್ನು ಪನೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಎಲ್ಲರಿಗೂ ನಮಸ್ಕಾರ. ಒಂದು ಅದ್ಭುತವಾದ ಸ್ಪರ್ಧೆ. ಈಗಾಗಲೇ ಅವ್ರು ಹೇಳಿದ ಹಾಗೆ ತುಂಬ ಕಷ್ಟ ಇದೆ ನಮ್ಮ ಪಾಡು ಈಗ. ಪ್ರಥಮವಾಗಿ ಈ ಒಂದು ಅವಕಾಶ ಕೊಟ್ಟಿರುವ ಬಂಟ್ವಾಳ ಬಂಟರ ಸಂಘ ಇವರಿಗೆ ಧನ್ಯವಾದಗಳನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಹಾಗೆ ಪ್ರತಿಯೊಂದು ತಂಡ ಒಂದಕ್ಕಿಂತ ಒಂದು ಅದ್ಭುತವಾಗಿ ಪ್ರದರ್ಶನ ನೀಡಿದೆ. ಆ್ಯಸ್ ಅನ್ ಆರ್ಟಿಸ್ಟ್ ನಾವೊಂದು ಮೇಯ್ನ್ ಏನನ್ನು ಫಾಲೋ ಮಾಡ್ತೇವೆ ಅಂದರೆ ರೂಲನ್ನು, ಈ ಒಂದು ರಿಸಲ್ಟ್ ಏನೇ ಇರಲಿ the process is what we enjoy and love the most. ಅದಕ್ಕೋಸ್ಕರ ನಾವು ಇಲ್ಲಿ ಈಗ ಈಗ ಪರ್ಫಾರ್ಮ್ ಮಾಡಿದವರು ಫಸ್ಟ್ ಟೈಮ್ ಮಾಡಿರೋದಿಲ್ಲ, ಖಂಡಿತ ನೋಡೋಗ್ಲೇ ಗೊತ್ತಾಗ್ತದೆ. ಎಷ್ಟೋ ವೇದಿಕೆಗಳನ್ನು ಹತ್ತಿ ಬಂದಿದ್ದಾರೆ, ಹಾಗಂತ ಎಲ್ಲರೂ ಗೆದ್ದಿರುವವರಲ್ಲ. ಸೋತರು ಇನ್ನೊಮ್ಮೆ ಈ ವೇದಿಕೆಗೆ ಬರ್ತಾ ಇದ್ದಾರೆ ಅಂದರೆ it's because of that process. So ಈ ರಿಸಲ್ಟ್ is secondary, ಆ ಪ್ರೊಸೆಸ್ಸನ್ನು ನಾವೆಲ್ಲ ಇಷ್ಟಪಡುವ. ಇನ್ನೂ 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 ಹೆಚ್ಚು ಈ ಥರದ ಕಾರ್ಯಕ್ರಮಗಳು, ಕಾಂಪಿಟೇಷನ್ಗಳು ನಡೀಲಿ, ನೋಡಲಿಕ್ಕೆ ತುಂಬ ಖುಷಿ ಆಗ್ತದೆ, ಹಾಗೆ ಸ್ವಲ್ಪ ಕಷ್ಟ ಸಹ ಆಗ್ತದೆ. ಎಲ್ಲ ಟೀಮ್ಗೂ ಸಹ congratulations first of all, and secondly all the very best. Thank you. ವಂದನೆಗಳು ಶ್ವೇತಾ ಅರೆಹೊಳೆಯವರಿಗೆ. ಕಾರ್ಯಕ್ರಮದ ನನ್ನದು ಕುಡೋರಿ ತೀರ್ಪುಗಾರೆ ಪ್ರವೀಣ್ ಕುಮಾರ್ ಮೇರ್ನ ಅನಿಸಿಕೆ. ಮಾತಾರಿಗಳು ನಮಸ್ಕಾರ. ಬಂಟರ ಸಂಘ ಬಂಟ್ವಾಳ ಎಂಕೊಂಜಿ ಜಡ್ಜಾದ ಲೆತ್ತಿನೇಕ್ ಅಧ್ಯಕ್ಷರ ಅಂಚನೆ ಮಾತ ಸದಸ್ಯರಿಗ್ಲ ಧನ್ಯವಾದಗಳು. ಅಂಚನೆ ಸ್ಪೆಷಲಿ ಮ್ಯಾಮ್ಗೆ, ವಿದ್ಯಾ ಮ್ಯಾಮ್ಗೆ ಮಸ್ತ್ thanks. Dixit ಪಂಡಿಲಕ್ಕನ ಎಂಕ್ಲೆಗ್ಲ ಪಾತೆರ್ವಂತೆ ಬಂಗ ಎಂಕುಲು ಡಾನ್ಸ್ ಮಲ್ತೊಂದಿತ್ತು ಸ್ಟೇಜ್ಡ್, ಬಟ್ ಪಾತೆರ್ನಂತೆ ಕಮ್ಮಿ, ಖಾಲಿ ಡಾನ್ಸ್ ಮಲ್ತೊಂದೆ ಪೋಂದಿತ್ತೀನಿ. ಬೊಕ್ಕ ಸ್ಕೂಲುಡ್ ಮತ್ತು ಟೀಚ್ ಮಲ್ತೊಂದಿತ್ತ, ಕಾಲೇಜ್ದಾಗ್ಲೆ ಟೀಚ್ ಮಲ್ತೊಂದಿತ್ತ, ಬಟ್ ಪಾತೆರ್ವಂತೆ ಯಾಪಲ ಮಸ್ತ್ ಪಿರ ನರ್ಗೊಂದಿತ್ತೀನಿ ಯಾಪಲ ಅಂಚದು ಕೆಲವು ಸರಿ ಬನ್ನಾಗಂತ ಬಂಗ ಆಪುಂಡು ಪಾತೆರ್. ಸೊ ಡಾನ್ಸ್ ವಿಷಯ ಪನ್ನಗ ಪತ್ತು ಟೀಮ್ಲ ಎಡ್ಡೆ ಎತ್ತುಂಡು ಮಾತೆರ್ಲ ಎಡ್ಡೆ ಎಫರ್ಟ್ ಪಾಡ್ದೇರು. ಸ್ಪೆಷಲಿ ಕೆಲವರು ಕಾಸ್ಟ್ಯೂಮ್ದ ಮಿತ್ತು ಪ್ರಾಪ್ಸ್ ಮಿತ್ತು ಮಸ್ತ್ ಖರ್ಚು ಮಲ್ದಿದ್ದೇರು. ಕೆಲವರನ್ನ ಡಾನ್ಸ್ ಮಸ್ತ್ ಎಡ್ಡೆ ಎತ್ತುಂಡು, ಎನರ್ಜಿ ಮಸ್ತ್ ಎಡ್ಡೆ ಎತ್ತುಂಡು. ಐತೊಟ್ಟಿಗೆ ಕಾಸ್ಟ್ಯೂಮ್ಸ್ ಪ್ರಾಪ್ಸ್ ಮಾತ ಎಡ್ಡೆ ಯೂಸ್ ಮಲ್ದೇರು. ಸೊ ನಮ್ಮ ಇತ್ತ ಕೂಡ ಡಿಸ್ಕಸ್ ಮಲ್ಪೆರ ಉಂಡು ಮಾತು ಆತಿಜಿ ಡಿಸ್ಕಸ್ ಮಲ್ದದ್ದು ಕುಡೋರ ಐನ್ ಮಾತ ಕುಡೋರ ಅಂತ ನಮ್ಮ ಕೆಲವು ಬರೆದೀತ ಪಾಯಿಂಟ್ಸ್ ಮಾತ ಐನ್ ಕುಡೋರ ಚೆಕ್ ಮಲ್ದದ್ದು ಮಲ್ತೊಂದುಲ್ಲ ಡಿಸ್ಕಸ್ ಮಲ್ತೊಂದುಲ್ಲ. ಸೊ ದಾದ ಪನ್ಪಿನ ಮಾಡಿ ಎಂಕುಲ್ಲ ಕಾಂಪಿಟಿಷನ್ ಮಾತ ಮಸ್ತ್ ಕೊರಿಯೋಗ್ರಫಿ ಮಲ್ತದ ಮಾತ ಸರಿ ಎಂಕ್ಲೆ ಪ್ರೈಸ್ ತೆಗೆದಿಜಿ ಕೆಲವು ಸರಿ ಮಾತ್ರ ತೆಗೆದೀನಿ. ಸೊ ಇನ್ನೊಂಜಿ ಡಾನ್ಸ್ ಕಾಂಪಿಟಿಷನ್ ಬಂದು ಅಂಚೆನ 10 ಟೀಮ್ ಮೂಜಿ ಪ್ರೈಸ್ ಇದುಪ್ಪೇರು. ಸೊ ಎಂಕಲು ಮೂಜಿ ಟೀಮನ್ನು ಸೆಲೆಕ್ಟ್ ಮಲ್ಪೋಡು ಆಪುಂಡು. ಐತ ಅರ್ಥ ಮಾತೆರ್ಲ ಎಡ್ಡೆ ಮಲ್ದಿಜರ್ ಬಂದತ್ತು ಮಾತೆರ್ಲ ಎಡ್ಡೆ ಮಲ್ದೇರು. ಆಂಡ್ ಎಂಕುಲು ಮೇನ್ ಮೇನ್ ಇತ್ತ ದಾದ ಎಂಕ್ಲೆ ಕೊರ್ತೇರು ಕ್ರೈಟೀರಿಯಾ ಲೈಕ್ ಪ್ರಾಪ್ಸ್ ಕ್ರಿಯೇಟಿವಿಟಿ ಐತ ಮಿತ್ತ ಎಂಕುಲು ಇತ್ತು ಒಂಚೂರು ವರ್ಕ್ ಮಲ್ದದು ಕೊರೊಂದುಲ್ಲ. ಪ್ರೈಸ್ ತಿಕ್ಕಂದಿನ ಅಕುಲು ಎಡ್ಡೆ ಮಲ್ದಿಜರ್ ಬಂದತ್ತು ಒಂಜಿ ರಡ್ಡು ಮಾರ್ಕ್ಸ್ಗೆ ಇಂದಾಪುಂಡು ಪ್ರೈಸ್ ಪೋಪುಂಡು ಬಂದು ಎನ್ನೋಡು ಆಪುಂಡು ಆತೆ ಬಂಡ ಮಾತೆರ್ಲ ಎಡ್ಡೆ ಮಲ್ತದೇರು. ಫಸ್ಟಿಗೆ ಎಂಕುಲು ಡಿಸ್ಕಸ್ ಮಲ್ಪುನ ಬಂದಿತ್ತ 10 ಟೀಮ್ಸ್ ಬಂಡ ಮಾತು ಎಡ್ಡೆ ಉಪ್ಪೇರು ಬಂದು ಮಾತು ಟೀಮ್ಲ ಎಡ್ಡೆ ಎತ್ತುಂಡು energy wise costume wise creative wise ಅಂಚನೆ ಕೊರಿಯೋಗ್ರಾಫರ್ಸ್ ಮಾತು ಎಡ್ಡೆ ಕೊರಿಯೋಗ್ರಾಫರ್ಸೇ ಐಕ್ ಕಲ್ಪನಾ ಸ್ಪೆಷಲಿ ದೀಕ್ಷಿತ್ ಎನ್ನ ಫೇವ್ರೇಟ್ ಕೊರಿಯೋಗ್ರಾಫರ್ ಇತ್ತದ ಎಡ್ಡೆ ಕೊರಿಯೋಗ್ರಾಫರ್ ಆರು ಮಸ್ತ್ ಕ್ರಿಯೇಟಿವ್ ಆದ ಎಡ್ಡೆ ವರ್ಕ್ ಮಲ್ಪೇರು. ಸೊ ಮಾತೆರೆಗ್ಲ ಆಲ್ the best. Price ತಿಕ್ಕಂದಿನಕ್ಕಲು ಎಂಕ್ಲೆಗ್ ನೆರ್ರೆ ಪೋಚಿ ದಯಪಟ್ಟು ಎಂಕ್ಲೆಗ್ ಉಪ್ಪುನೆ ಮೂಜಿ ಆಪ್ಷನ್. ಸೊ ಮಾತೆರೆಗ್ಲ all the best. Thank you. ಸೊಲ್ಮೆಲು ಪ್ರವೀಣ್ ಕುಮಾರ್ರಿಗೆ ಕಾರ್ಯಕ್ರಮದ ಈ ಪೊರ್ಲ ವೇದಿಕೆಡೆ ಈತೆ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆನೆ ಬಾರಿ ಪೊರ್ಲುಡೆ ನಡಪಾದ ಕೊರನಂಚಿನ ನಮ್ಮ ಜಿಲ್ಲೆದ ಪ್ರಸಿದ್ಧ ನಿರೂಪಕರಾಯನಂಚಿನ ಶ್ರೀಯುತ ಸಾಹಿಲ್ ರೈ ಕುಲೆಗೆ ನಮ್ಮ ಸಂಘದ ಕಾರ್ಯದರ್ಶಿ ಜಗನ್ನಾಥ ಚೌಟ ಬದಿಗುಡ್ಡೆ ಮೇರೆ ವಿಂಶತಿ ಸ್ಮರಣಿಕೆಯನ್ನು ಕೋರ್ದು ಗೌರವಿಸೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಅಂಚನೆ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಸಕಾಯ ಮಲ್ದನಂಚಿನ ಮೂಜಿ ಜನ ತೀರ್ಪುಗಾರರಿಗೆ ವೇದಿಕೆ ನಂಚಿನ ಪದಾಧಿಕಾರಿಗಳು ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ರಿ, ಪ್ರತಿಭಕ್ಕ ಜಗನ್ನಾಥ್ ಚೌಟೇರಿ ಮೂಜಿ ಜನ ತೀರ್ಪುಗಾರರಿಗೆ ವಿಂಶತಿ ಸ್ಮರಣಿಕೆಯನ್ನು ಕೊರೆದು ಗೌರವಿಸೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಈ ಪೊರ್ಲಕಂಠದ ಕಾರ್ಯಕ್ರಮ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆ ಮೂಲ ಈತ ಪೊರ್ಲುಡೆ ನಡಪಾರಿಗೆ ಸಹಕರಿಸೈನಂಚಿನ ಜಿಲ್ಲಾ ಬಂಟರ ಸಂಘದ ಗುರ್ಕಾರನಕ್ಲೆಗೆ ಅಂಚನೆ ಬೇತೆ ಬೇತೆ ಬಂಟರ ಸಂಘದ ಪದಾಧಿಕಾರಿನಕ್ಲೆಗೆ ಸದಸ್ಯರನಕ್ಲೆಗೆ ಮಾತೆರಿಗಳ ವಿಂಶತಿ ಸಂಭ್ರಮದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ. 10 ತಂಡದ ಕಲಾವಿದರ್ನಕ್ಲೆಗೆ ಅಕಲ ಪ್ರತಿಭಾ ಪ್ರದರ್ಶನ ಕೊರನಂಚಿನ ಮಾತ ತಂಡದ ಕಲಾವಿದರ್ನಕ್ಲೆಗಳ ಈ ವಿಂಶತಿ ಸಂಭ್ರಮದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಕಲಾಭಿಮಾನಿ ಬಂಧುಲಾಯನ ನಿಖಲೆ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಂತೊಂದು ನನ್ನ 10 ನಿಮಿಷಡ್ ಇನಿತ ವಿಂಶತಿ ಸಂಭ್ರಮದ ಸಮಾರೋಪ ಸಮಾರಂಭ ಶುರು ಆಪುಂಡು. ಬೈದಿನಂಚಿನ ಮಾತ ಬಂದುಲ್ಲ ಸಭಾಂಗಣದ ಬತ್ತದ ಆಸೀನ್ ರಾವಡು ಕೇವಲ 1 ಗಂಟೆದ ಸಮಾರೋಪ ಸಮಾರಂಭ ಅಕೇರಿ ಮುಟ್ಟಲ ಎಂಕ್ಲೊಟ್ಟಿಗೆ ಇತ್ತೊಂದು ಸಹಕರಿಸೋಡು ಬಂದು ವಿನಂತಿ ಮಂತೊಂದು ನಮ್ಮ ವಿಂಶತಿ ಸಂಭ್ರಮಗೆ ಮಸ್ತ್ ಜನ ಸಮಾಜ ಬಾಂಧವ್ಯರು ಪಣವುದ ಸಕಾಯ ಮಲ್ದೇರೆ ಅಕ್ಲೇನು ಈ ವೇದಿಕೆ ನಮ್ಮ ಗೌರವಿಸಾರೆ ಉಲ್ಲ ವಿಂಶತಿ ಸ್ಮರಣಿಕೆಯನ್ನು ಕೊರೆದು ನಮ್ಮ ಗೌರವಿಸಾರೆ ಉಲ್ಲ. ಏಕಲ್ನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪಣವುದ ಗುರುಕಾರ ನಂಚಿನ ಲೋಕೇಶ್ ಶೆಟ್ಟಿ ಕುಳ ಮೇರೆ ಎಂಕಲ್ನ ಪೋಷಕರನ್ನ ಪಟ್ಟಿನ ಈ ಸಭೆತ ಎದುರು ಓದು ಬೇರೆ ಮೂಲ ಇತ್ತಿನಕಲ್ ಮಾತೆರ್ಲ ವೇದಿಕೆ ಬತ್ತಿ ಎಂಗಳ ಪದಾಧಿಕಾರಿಲಿರ್ದು ವಿಂಶತಿ ಸ್ಮರಣಿಕೆ ಸ್ವೀಕಾರ ಮನ್ಪೊಡು ಪಂದು ವಿನಯಿಕೆ ಮಂತೊಂದುಲ್ಲ. ದಿವ್ಯಾ ಎಸ್ ರೈ ಉಂಡಾಯಡ ರೈ ಸುರುಕಿ ಬಂದ. ವಾಹನ ಮಾಲಕೆರಡ ಒಂಜಿ ವಿನಂತಿ. ಈ ಸಭಾಂಗಣದ ಬಲಭಾಗಡು ಪಾರ್ಕಿಂಗ್ ದಲ್ಪ ಬಯ್ಯದ ನಮ್ಮ ಯುವ ವಿಭಾಗದ ಕ್ಲೇನ ಯುವೋಚ್ಛಯ ಪನ್ಪನಂಚಿನ ಕಾರ್ಯಕ್ರಮ ನಡೆದು ಬರಂಡು. ಈ ಸಭಾಂಗಣದ ಬಲಭಾಗಡು ಪೂರ್ವ ದಿಕ್ಕಿಡು ವಾಹನ ಪಾರ್ಕಿಂಗ್ ಮಂತನಂಚಿನ ವಾಹನದ ಮಾಲಕಿಯರ ಮಾತೆರ್ಲಲ್ತು ಗಾಡಿಲೇನು ದೆಪ್ಪಡು. ಅವಳು 7 ಗಂಟೆಗೆ ಸರಿಯಾದ ಯುವೋಚ್ಛಯ ಪನ್ಪನಂಚಿನ ಒಂದು ವೈಭವದ ಕಾರ್ಯಕ್ರಮ ನಡೆದು ಬರಂಡು. ವಾಹನದ ಮಾಲಕಿಯರು ಅಲ್ಪ ಇತ್ತಿನಂಚಿನ ಗಾಡಿಲೇನು ಮಾತೆರ್ಲ ದೆತ್ತದ ಎಂಗಳೊಡೆ ಸಹಕರಿಸೋಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಈತೆ ವೇದಿಕೆಡು ಎಂಗಳ ಸಂಘದ ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ಕುಳ. ಆತ್ಮೀಯ ಬಂಟ ಬಾಂಧವರೇ, ನಮ್ಮ ಈ 20ನೇ ವರ್ಷದ ವಿಂಶತಿ ಈ ಕಾರ್ಯಕ್ರಮ ಯಶಸ್ವಿಯಾರೆ ಅಂಚನೆ ಇದು ಪೊರ್ಲಾದ ಮೂಡುದು ಬರ್ರೆ ನಮಕ್ ಪಣವುದ ಸಹಕಾರ ಕೋರಿನ ಆತ ದಾನಿಲ್ ನಕ್ಲೇನ್ ನಮ್ಮ ಮೂಲ ವೇದಿಕೆಡಿತೆ ಗುರುತಿಸ ಒಂದುಲ್ಲ. 10,000 ಮಿತ್ತು ಏರು ನಮಕ್ ಡೊನೇಷನ್ ಕೊಡ್ತಾರ ಅಕ್ಲೇನ ನಮ್ಮ ಐತೆ ಪುದರ್ ಲೆಪ್ಪುವ. ದಯದೀದು ಏರು ಮೊಮೆಂಟು ಸ್ವೀಕಾರ ಯಾಕಂದ್ರೆ ಮಲ್ದಿಜಾರ ಅಕ್ಲೆ ಪೂರ ಬತ್ತದ ವೇದಿಕೆಡೆ ಗೌರವವನ್ನು ಸ್ವೀಕರಿಸೋಡು ಯಾನು ವಿನಂತಿ ಮಲ್ತೊಂದುಲ್ಲೆ. ವಿವೇಕ್ ಶೆಟ್ರು ನಗರಿ ಗೊತ್ತು ಬಹುಶಃ ಆರಿನಿ ಕಾರ್ಯಕ್ರಮಗೂ ಪರ ಊರಿಗೆ ಪೋಯಿನಾಡಿದಾರೆ ಆಬ್ಸೆಂಟ್ ಉಳ್ಳೇರು. ಅಂಚನೆ ಕಿರಣ್ ಹೆಗ್ಡೆ ಅನಂತಾಡಿ ಆರು ವೇದಿಕೆ ಮೂಲ ಸಭೆಟಿತ್ತನ ದಯದಿದ್ದು ವೇದಿಕೆ ಬರಡು. ಚಂದ್ರಾಸ್ ರೈ ಬಾಲಾಜಿ ಬೈಲು, ಚಂದ್ರಾಸ್ ರೈಕುಲು ಬಾಲಾಜಿ ಬೈಲು ವೇದಿಕೆ ಬತ್ತದ ಒಂಜಿ ಸ್ಮರಣಿಕೆ ದೇತ ನೋಡು. ಶ್ರೀಧರ್ ಶೆಟ್ಟಿ ಗುಬ್ಬ್ಯ ಆರು ಆತನ ಅರನ ಮಗೆ ಆತನ ಇಲ್ಲದ ಕ್ಲೇರಾಂಡ ಇತ್ತನ ಬತ್ತದ ಗೌರವ ಸ್ವೀಕಾರ ಮಲ್ಪಡು. ಗಂಗಾಧರ ರೈಕುಲು ತುಂಗರಕೋಡಿ ಮುಲು ಇತ್ತಂದಾಂಡ ವೇದಿಕೆ ಬತ್ತದ ಮೊಮೆಂಟು ಸ್ವೀಕಾರ ಮಲ್ಪಡು. ಕಿರಣ್ ಶೆಟ್ಟಿ ಪುಟ್ಟುಗುಡ್ಡೆ, ಹರಿಶ್ಚಂದ್ರ ಆಳ್ವ ಪದೆಂಜಾರು, ಸಂಜೀವ ಶೆಟ್ಟಿ ಮೊಡಂಕಾಪು, ಜಗನ್ನಾಥ್ ಶೆಟ್ರು ಕೆದ್ದಳಿಕೆ. ಯಾನೆ ಮಾತೆರ್ನಲ ಪುದರ್ ಓದ್ದು ಪನ್ಪೆ ದಯದೀದ ಅಕಲು ಓಲಾಂಡ ಕೇನೊಂದಿತ್ತೇರ್ನ ವೇಗವಾದ ಬತ್ತು ವೇದಿಕೆ ಬತ್ತು ಸ್ಮರಣಿಕೆ ಬತ್ತ ಬೋಡು ಅನ್ನ. ಸುಕೇಶ್ ಚೌಟ ಬಡಕಬೈಲು, ರಾಮಕೃಷ್ಣ ಆಳ್ವ Ponnodi, Lokanath Shetty B C road, Diwakar Shetty Parariguttu, Ranjith Shetty Meramajalu Polali ಕೃಷರ್ದ ಮಾಲಕರು, ನಿರಂಜನ್ ಸೇಮಿತ ಬೆಲ್ಲೂರು, ದುರ್ಗದಾಸ್ ಶೆಟ್ಟಿ ಮೋವಂತೂರು, ಗಣೇಶ್ ಶೆಟ್ಟಿ ಗೋಳಿದಡ್ಡು, ಜ್ಯೋತೀಂದ್ರ ಶೆಟ್ಟಿ ಮುಂಡಾಜಗುತ್ತು, ವಿಜಯ ರೈ ಆಲದ ಪದವು, ಸದಾನಂದ ಆಳ್ವ ಕಂಪ, ಸದಾನಂದ ಆಳ್ವೇರು ಇತ್ತಂದಾಂಡ ವೇದಿಕೆ ಬರಡು, ಮಾಧವ ರೈ ಅಮೈ ಬಂಡಸಾಲೆ, ದಯಾನಂದ ಶೆಟ್ಟಿ ಅಮೈ, ಸುಂದರ್ ರೈ ಕುರುಂಬಲಾಜೆ, ಪದ್ಮನಾಭ ರೈ ಕಲ್ಲಡ್ಕ, ಗಣೇಶ್ ಶೆಟ್ಟಿ ಗೋಳ್ತಮಜಲ್, ಜಗದೀಶ್ ಶೆಟ್ಟಿ ಇರಾಗುತ್ತು, ಪುಷ್ಪರಾಜ್ ಶೆಟ್ಟಿ ಮೊಂಟೆಪದವ್, ಸುರೇಶ್ ಶೆಟ್ಟಿ ಸಂಜು ವಿಹಾರ್ ಸಿದ್ದಕಟ್ಟೆ, ಬಾಲಕೃಷ್ಣ ಆಳ್ವ ಕಲ್ಲಡ್ಕ, ನಕ್ತಿಮಾರ್ ಕಲ್ಲಡ್ಕ, ಶಂಕರ್ ಶೆಟ್ಟಿ ನಡ್ಯೋಡಿಗುತ್ತು, ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಶ್ರೀಕಾಂತ್ ಶೆಟ್ಟಿ ಸಜಿಪ, ಶಾಂತರಾಮ್ ಶೆಟ್ಟಿ ಬೋಳಂತೂರು, ಐತಪ್ಪ ಆಳ್ವ ಸುಜೀರ್ ಗುತ್ತು, ಐತಪ್ಪ ಆಳ್ವೇರು ಬೆಲೆ ಭೋಜರ ಲೆತ್ತೆ ಲೆತ್ತೆ ಬೆಲೆ ಭೋಜರಾಜ್ ಶೆಟ್ಟಿ ಕೊರಗಟ್ಟೆ ವಾಮದ ಪದವು, ರಾಜೀವ್ ಭಂಡಾರಿ ಕುಂಡಕೋಳಿ, ರವಿರಾಜ್ ರೈ ಪಜೀರ್, ಪಜೀರ್ ರವಿರಾಜ್ ರೈಕುಲು ಕಾಂಡೆತುಯೆ, ಶಿವಪ್ರಸಾದ್ ಶೆಟ್ಟಿ ಸಜಿಪ, ರಮಾ ಎಸ್ ಭಂಡಾರ್ಲು ಮಹಿಳಾ ವಿಭಾಗದ ಅಧ್ಯಕ್ಷೆ ರಮಾ ಎಸ್ ಭಂಡಾರ್ಲು, ವಸಂತ್ ಶೆಟ್ಟಿ ಕೇದಗೆ ವಾಮದ ಪದವು, ದೇವಪ್ಪ ಶೇಖ ಸಾಲೆತ್ತೂರು ಪಿಲೇಡ್ಕ ಸಾಲೆತ್ತೂರು, ಜನಾರ್ದನ ಶೆಟ್ಟಿ ಬೆಳ್ಳೂರು, ಅಶ್ವಿನ್ ಕುಮಾರ್ ರೈ ಅತಂಡ ವಿದ್ಯಾಕ ವಿದ್ಯಾ ರೈ ಇತ್ತಂದಂಡ ವೇದಿಕೆ ಬರಡು, ಸಂಧ್ಯಾ ಡಿ ಶೆಟ್ಟಿ ಕುಂಡಬೆಟ್ಟು, ರಾಜೇಶ್ ಶೆಟ್ಟಿ ರಾಯಿ ಶೀತಲ, ರಾಜೇಶ್ ಶೆಟ್ರು ಉಲ್ಲೇರು ಬಲೆ, ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜ, ಸುನೀತಾ ಸಿ ಶೆಟ್ಟಿ ಸಜಿಪ, ಸುನೀತಕ್ಕ ಬಲೆ, Divya Surendra Shetty B C road, Aravind Rai Murjabettu, Arun Kumar Shetty Modankapu, Manish Rai Adyar. ಬಂದುಲೆ ಈ ಪುದರ್ ಲೆತ್ತಿನೆಟ್ ಏರ್ನಾಂಡ ಬುರ್ದು ಪೋದಿತ್ತಂಡ ದಯದೀದು ಬತ್ತದ ಎಂಗ್ಲಿ ತೆರಿಪಾವಡು. ಮೇಲೆ ಮೇಲೆ ಬೇಗ ಬೇಗ ಹಾಂ ಹಾಂ ಸಂಧ್ಯಾ ಡಿ ರೈ ಬಂದುಲೆ ಮಿಕ್ಕಿನ ಪೂರ ನನಾತ್ ನಮಕ್ ಕೆಲವು ಎಲ್ಲೇ ಮಟ್ಟದ ಸಹಕಾರ ಕೊರ್ನಾಕಲ್ನ ನಮ್ಮ ಲೀಸ್ಟ್ನ ಆಲ್ರೆಡಿ ನಮ್ಮ ಕುಡ್ಲ ಚಾನಲ್ ನಮ್ಮ ಲೈವ್ಡು ಪಾಡೋದಿತ್ತ. ಒಂದು 10,000 ಮಿತ್ತು ಕೊರ್ನಾಕಲ್ನ ಮಾತ್ರ ಇನಿ ಈ ವೇದಿಕೆಡು ಗೌರವ ಮಲ್ತೊಂದುಲ್ಲ. ಬಾಕಿದ ನಮಕ್ ಎಲ್ಲೇ ಮೊತ್ತದಲ್ಲ ಸಹಕಾರ ಕೊರ್ನಾತ್ ಜನಕ್ಲೆ ಮಾತೆರೆಗಿಲ್ಲ. ಈ ಬಂಟ್ ಸಂಘದ ನಮ್ಮ ಬಂಟ್ವಾಳ ತಾಲೂಕುದ ಪರವಾದ ಮಾತೆರೆಗಿಲ್ಲ ಹೃದಯದಿಂದಿನ ಸೊಲ್ಮೆಲೆ ಸಲ್ಲಿಸಾವೊಂದುಲ್ಲ. ಇನ್ನಿತ ಈ 2 ದಿನದ ಕಾರ್ಯಕ್ರಮ ಯಶಸ್ವಿಯಾದರೆ ನಿಖಲ ಪೂರ ಈ ಪಣಾವುದ ಸಹಕಾರ ಆದಪು ಆತನ ಇತರ ನಿಖಲ ಸಹಕಾರ ಹಿಡ್ದು ಈ ಪೊರ್ಲುದ ಕಾರ್ಯಕ್ರಮ ಮೂಡುದು ಬತ್ತನಂದು ಪಣಿಯರೆ ಯಾನ್ ಮಸ್ತ್ ಸಂತೋಷ ಪಡ್ಪೆ. ಮೋಹನ್ ಶೆಟ್ಟಿ ನರಲ್ ದಡ್ಡ, ಶ್ರೀಕಾಂತ್ ಶೆಟ್ಟರ್ನ ಹಾಂ ಶ್ರೀಕಾಂತ್ ಶೆಟ್ಟಿ ಸಜೀಪ ಬಲೆ ಬಲೆ ಅದೇ ಅದೇ ಕರೆಕ್ಟ್. ಅವು ಬೊಕ್ಕದ ಕೆಲವು ಲಿಸ್ಟ್ ಅಂಚನೆ ದಿವ್ಯಾ ಎಸ್ ರೈ, ರೈ ಸ್ಪೈಸಸ್ ಚಿಲಿಂಬಿ ನಮ್ಮ ಜತೆ ಕೋಶಾಧಿಕಾರಿಯನ್ನ ಪ್ರತಿಭಕ್ಕನ ಮಗಳು ಆರ್ಲ ಇತ್ತಂಡ ವೇದಿಕೆ ಬತ್ತದೆ ಸ್ಮರಣಿಕೆ ಗೌರವವನ್ನು ಸ್ವೀಕಾರ ಮನ್ಪಡೋದಕ್ಕೆ ಇರೋದಿಲ್ಲ. ಸ್ವೀಟ್ಸ್ ಇಲ್ಲ. ಮೇರಲ್ಲ ಪಂಡಲ್ಲ ಅಷ್ಟೇ. ವಿದ್ಯಕ್ಕ ಮಾತಾ ದಾನಿಲ್ ನಾಕ್ಲೆಗಿಲ್ಲ ಸ್ವಲ್ಪ ಮೇಲೆ ಸಂದಾಯ ಮಲ್ತೊಂದು ನಿಖಲ ಸಹಕಾರ ನನವರ ನೆನಪು ಮಲ್ತೊಂದು ಏರ್ನಾಂಡ ಪುದರ್ ಬುಡ್ದು ಬೋದಿತ್ತಂಡ ಆಗಲೇ ಆತನ ದೆತ್ತೊಂಡ್ರೆ ಬಾಕಿ ಇತ್ತಂಡ ಎಂಕ್ಲೆಗ್ ಪಂಡದು ಆ ಗೌರವವನ್ನು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದು ಎನ್ನರೆಡ್ ಪಾತ್ರೆ ಮುಗ್ತಾಯ. ಪೋಷಕರ್ನ ಪಟ್ಟಿನ ಸಭೆತದ ಮುದಿಯರು ಎಂಗಳ ಸಂಘದ ಕೋಶಾಧಿಕಾರಿ ಲೋಕೇಶ್ ಅಣ್ಣೆ, ಮಸ್ತ್ ಜನ ಪೋಷಕರೇ 2 ಸಾವಿರದ 5 ಸಾವಿರದ ಲಕ್ಷ ಮುಟ್ಟ ಎಂಗ್ಲಿಗೆ ಸಕಾಯ ಮಂತನೇರ್ದಾದು ಈ ಕಾರ್ಯಕ್ರಮ ಈತು ಪೊರ್ಲುಡೆ ನಡೆದು ಬರ್ರೆ ಸಾಧ್ಯ ಆಂಡು. ಪೋಷಕರಿಗೆ ಮಾತೆರೆಗಳ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಕುಡರ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದಾಯ್ತಮಂತೊಂದು ಈ ಒಂಜಿ ಪಣವುದ ಸಂಗ್ರಹ ಮನ್ಪೊಡುಂದಾಂಡ ಎಂಗ್ಲ ಕೋಶಾಧಿಕಾರುಲು ಲೋಕೇಶ್ ಅಣ್ಣೆ ಬಾರಿ ಬಂಗ ಬೈದರೆ ಎಂಗ್ಲ ಕಣ್ಣಾರೆ ತೂತ ಕೆಬಿಯಾರೆ ಕೇಂದ ಸುಮಾರು ದಿನೋರ್ದಿಂಚಿ ಮಸ್ತ್ ಜನಕ್ಕೆ ಫೋನ್ ಮಂತೊಂದು ಬೇತೆ ಬೇತೆ ರೀತಿಡ್ ಅಕಲ್ಡ ರಿಕ್ವೆಸ್ಟ್ ಮಂತೊಂದು ಪಾತೆರೊಂದು ಈತ್ ಮಲ್ಲ ಒಂಜಿ ಮೊತ್ತದ ಸಂಗ್ರಹ ಆತನು. ಅರ್ನ ಪ್ರಯತ್ನ ನಿಜವಾದ್ಲ ಶ್ಲಾಘನೀಯ. ಕೋಶಾಧಿಕಾರಿಗೆ ಪಂತನ ಜನ ಲೋಕೇಶ್ ಅಣ್ಣೆ ಐನು ಮಂತು ತೋಜ್ಪಾದೇರು ಲೋಕೇಶ್ ಅಣ್ಣಗೆ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಅರ್ನೊಟ್ಟಿಗೆ ಎಂಕಲ್ನ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಾಯನಂಚಿನ ಪದ್ಮನಾಭ್ ಶೆಟ್ಟಿ ಪುಂಚಮೆ ಮೆರ್ಲ ಎಂಕಲ್ನ ಈ ಜಾಹೀರಾತುಗು ಬಾರಿ ಮಲ್ಲಮಟ್ಟದ ಒಂಜಿ ಬಂಗ ಬೈದೇರಾರು ಪದ್ಮನಾಭ್ ಶೆಟ್ಟಿ ಪುಂಚಮೆ ಮೇರೆಗಿಲ ಸಂಘದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಎಂಕಲ್ನ ಕಾರ್ಯಕಾರಿ ಸಮಿತಿದ ಮಸ್ತ್ ಜನ ಸದಸ್ಯರನಕಲು ವಿಂಶತಿ ಸಂಭ್ರಮ ಯಶಸ್ವಿ ಆವಡು ಪನ್ಪರಂಚಿನ ನೆಲೆಟ್ ಕರಿನ ಸುಮಾರು ದಿನೋರ್ದಿಂಚಿ ಎಂಕಲ್ನ ಅಧ್ಯಕ್ಷರಾಯನ ಚಂದ್ರಾಷ್ಟಿ ಶೆಟ್ಟಿ ರಂಗೋಲಿ ಮೇರ್ನ ಪ್ರಯತ್ನಗೆ ಕೈ ಜೋಡಿಸಾವೊಂದು ಮಾತೆರ್ಲ ಎಂಗ್ಲೊಟ್ಟಿಗೆ ಸಹಕರಿಸಾದಿರು. ಸಹಕರಿಸ ನೆಂಚಿನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರನಕಲಿಗೆ, ಸಮಾಜ ಬಾಂಧವರಿಗೆ, ಮಹಿಳಾ ವಿಭಾಗದ ಸದಸ್ಯರನಕಲಿಗೆ, ಯುವ ವಿಭಾಗದ ಸದಸ್ಯರನಕಲಿಗೆ ಮಾತೆರೆಗಳ ವಿಂಶತಿ ಸಂಭ್ರಮದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತದಲ್ಲ. ನನ್ನ ದುಂಬುಗು ಈ ವೇದಿಕೆಡು ವಿಂಶತಿ ಸಂಭ್ರಮದ ಸಮಾರೋಪ ಸಮಾರಂಭ ನಡ್ತ ಬರ್ರಂಡು ಕೇವಲ 1 ಗಂಟೆದ ಕಾರ್ಯಕ್ರಮ. ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಮಾತ ಸಮಾಜ ಬಾಂಧವರ ಎಂಗ್ಲೊಟ್ಟಿಗೆ ಈತೊಂದು ಸಹಕರಿಸೋಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಅವಾಯ್ ಬೊಕ್ಕ ಈ ವೇದಿಕೆದ ಬಲಭಾಗಡು ತೀರ್ಥ ನಮ್ಮ ಪಾರ್ಕಿಂಗ್ ದಲ್ಪ ಯುವೋಚ್ಛಯ ಯುವ ವಿಭಾಗದ ಯುವೋಚ್ಛಯ ಪನ್ಪಿನಂಚಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಡುತ್ತ ಬರ್ರೆಂಡು. ಈ ಕಾರ್ಯಕ್ರಮಡ್ಲ ಮಾತ ಸಮಾಜ ಬಾಂಧವ್ಯರು ಪಾಲ್ಪಡೆಯೊಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಗ್ಲೊಟ್ಟಿಗೆ ಕೈ ಜೋಡಿಸೋಡು ಪಂದು ಭಿನ್ನೈಕೆ ಮಂತೊಂದು ಸಭಾಂಗಣದ ಪಿದೈ ಪುನಂಚಿನ ಮಾತಾ ಸಮಾಜ ಬಾಂಧವ್ಯರು ದಯಮಂತದ ಸಭಾಂಗಣದ ಉಲೈ ಬರೋಡು ಕಾರ್ಯಕ್ರಮನ ಸುರುಮನ್ಪ ಅಂಚನೆ ತೀರ್ಥ ಬೇಸ್ಮೆಂಟ್ ಚಾಪರ್ ಒಂದಿಪ್ಪನಕಲು ಚಾಪರ್ ದಾಯಿನಕಲು ಮಾತೆರ್ಲ ದಯಮಂತದ ಸಭಾಂಗಣಕ್ಕೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಕೋಡೆ ಮಧ್ಯಾಹ್ನ 2 ಗಂಟೆದ ಶುಭ ವೇಳೆಡು ಉದೀಪನಾಯ ನಂಚಿನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮ ಬೇತೆ ಬೇತೆ ಕಾರ್ಯಕ್ರಮದೊಟ್ಟಿಗೆ ಸಮ್ಮಿಲನ ಆದ ಈತೆ ನಮ್ಮ ಮುಗಿತಲದ ಲೇಸುದಂಚಿ ಪೋಂದುಲ್ಲ. ಕೋಡೆರ್ದು ಇಡೆಮುಟ್ಟ ಬಾರಿ ಪೊರ್ಲುದ ಕಾರ್ಯಕ್ರಮಲು ಈ ವೇದಿಕೆಡು ನಡೆದು ಬತ್ತುಂಡು. ಸುರುಟಾದ ತಾಲೂಕು ಮಟ್ಟದ ನೃತ್ಯ ಸ್ಪರ್ಧೆ ನಡೆತಂಡ ಐದು ಬೊಕ್ಕ ವಿಶೇಷವಾದ ವಿಂಶತಿದ ಲೆಕ್ಕಡು ಇರುವ ಜನ ತಾಲೂಕುದ ಸಾಧಕರಿಗೆ ವಿಂಶತಿ ಸನ್ಮಾನ ಮನ್ಪುನ ಮೂಲಕ ಅವಂಜಿ ಕಾರ್ಯಕ್ರಮಲ ಬಾರಿ ಪೊರ್ಲುಡೆ ನಡತ ಬತ್ತಂಡು. ಐದು ಬೊಕ್ಕ ಎಂಕಲ್ನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮಹಿಳಾ ವಿಭಾಗದ ಕ್ಲೇರ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಕಲಾವೇದಿಕೆಡೆ ಪೊರ್ಲುಡೆ ನಡತದೆ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕಲಾ ತಂಡರ್ದು ಕಲಾವಿದರಿರ್ದು ರಾತ್ರಿ ಬಾರಿ ಪೊರ್ಲುದ ಒಂಜಿ ನಾಟಕ ಈ ಕಲಾವೇದಿಕೆಡೆ ನಡತು ಬರ್ತದೆ. ಕೋಡೆದ ಕಾರ್ಯಕ್ರಮ ಸಂಪನ್ನಾಂಡ ಇನಿ ಕಾಂಡೆ 4 ವಿಭಾಗಡು ಬೇತೆ ಬೇತೆ ರೀತಿಡು ಜೋಕ್ಲೆಗ್ ಮಲ್ಲಕ್ಲೆಗ್ 4 ಮಾಹಿತಿ ಕಾರ್ಯಕ್ರಮಲೇನೆ ಕೊರ್ಪುನಂಚಿನ ಕಾರ್ಯ ನಡೆದು ಬರ್ತದೆ. ಐದು ಬೊಕ್ಕ ಜಿಲ್ಲೆದ 5 ಜನ ಪ್ರತಿಷ್ಠಿತ ಸಮಾಜ ಬಾಂಧವರಿಗೆ ಬೇತೆ ಬೇತೆ ಕ್ಷೇತ್ರಲೆಡೆ ಸಾಧನೆ ಮಂತನಗಳಿಗೆ ವಿಂಶತಿ ಗೌರವ ಸಲ್ಲಿಕೆ ಮನ್ಪನಂಚಿನ ಕಾರ್ಯಕ್ರಮ ಈ ವೇದಿಕೆಡೆ ನಡೆದು ಬರ್ತದೆ. ಐದು ಬೊಕ್ಕ ಜಿಲ್ಲಾ ತಂಡದಗಳಿಗೆ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆಲ ಬಾರಿ ಪೊರ್ಲುಡೆ ಈ ಕಲಾವೇದಿಕೆಡೆ ನಡೆದು ಬರ್ತದೆ. ನನ್ನ ಒಂತೆ ಪೊರ್ತುಡು ನಮ್ಮ ವಿಂಶತಿ ಸಂಭ್ರಮದ ಸಮಾರೋಪ ಸಮಾರಂಭ ಮುಗಿತಲದ ಲೇಸು ಸುರುವಾಯರೆಂಡು ಮಾತಾ ಸಮಾಜ ಬಾಂಧವರೇ ಸಭಾಂಗಣ ಬತ್ತದ ಸೇರೋಣ ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಅವ ಈ ಬೊಕ್ಕ ಯುವ ವಿಭಾಗದಕ್ಲೆನ ಯುವೋಚ್ಛಯ ಪನಪನಂಜನ ಕಾರ್ಯಕ್ರಮ ಈ ವೇದಿಕೆದ ಬಲಭಾಗಡು ವಾಹನ ಪಾರ್ಕಿಂಗ್ದ ವಿಶಾಲವಾಯಿನ ಜಾಗೆಡು ಪೊರ್ಲ ಚಾವಡಿಡು ನಡತ ಬರೆಂಡು ಈ ಕಾರ್ಯಕ್ರಮದ ಸಮಾಜ ಬಾಂಧವರ ಮಾತೆರ್ಲ ಪಾಲು ಪಡೆಯೊಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕಲೊಟ್ಟಿಗೆ ಸಹಕರಿಸೋಡು ಪಂದು ನಿಗಳ ಮಾತೆಡಲ ವಿನಮ್ರವಾದ ವಿನಂತಿ ಮಂತೊಂದುಲ್ಲ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಸಮಾರೋಪ ಸಮಾರಂಭ. ಈ ಸಮಾರಂಭದ ನಿರೂಪಣೆನೆ ಎಂಕಲ ಮಾತಿನಲ ಪ್ರೀತಿದ ನಮ್ಮಾರಾಯನಂಚಿನ ತಾಲೂಕುಡು ಬೇತೆ ಬೇತೆ ಸಂಘಟನೆ ಗುರುತಿಸ ಒಂದು ಒಂಜಿ ಪೊರ್ಲಕಂಠದ ನಿರೂಪಕ್ಕೆ ಆದಿಪುನಂಚಿನ ನಮ್ಮ ಮಾತಿನಲ ಪ್ರೀತಿದ ದೇವದಾಸ್ ಶೆಟ್ಟಿ ಬಂಟ್ವಾಳ ದೇವದಾಸಣ್ಣ ದೇವಣ್ಣೆ ಮೇರೆ ಇನ್ನಿತ ಸಮಾರೋಪ ಸಮಾರಂಭದ ನಿರೂಪಣೆನೆ ಮನ್ಪೆರವುಲ್ಲೇರು ದೇವಣ್ಣೆ ಎದುರು ಬರ್ತದೆ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಒಂದು ಪ್ರೀತಿದ ಶಾಲನ್ನು ಸ್ವೀಕಾರ ಮನ್ಪೊಡು ಪಂದು ವಿನಂತಿ ಮಂತೊಂದುಲ್ಲ. ನನ್ನ ದುಂಬುದ ನಿರೂಪಣೆ ಬಂಟ್ವಾಳ ದೇವಣ್ಣೆ. ಆತ್ಮೀಯ ಬಂಧುಲೆ, ಶುಭ ದಿನದ ಮುಸ್ಸಂಜಿದ ನಮಸ್ಕಾರ ಮಾತೆರಿಗಲ. ಆತ್ಮೀಯ ಬಂಧುಲೆ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಇದತ್ತ ವಿಂಶತಿ ಸಂಭ್ರಮ ಕೋಡೆ ಕಾಂಡೆ ಪ್ರಾರಂಭ ಆದ ಬಂಟ್ವಾಳ ತಾಲೂಕು ವಲಯ ಬಂಟರ ಸಂಘದ ನೃತ್ಯ ಸ್ಪರ್ಧೆ ಕೊಡೆಬಯ್ಯದ ಉದಿಪನದ ಲೇಸು ವಿವಿಧ ಕ್ಷೇತ್ರಡು ಸಾಧನೆ ಮಲ್ತಿನ ಸಾಧಕರಿಗೆ ಸಮ್ಮಾನ ಕಾರ್ಯಕ್ರಮ ವಿಂಶತಿ ಸನ್ಮಾನ ಕೋಡೆಬಯ್ಯ ನಡೆತನು. ಕೋಡೆಬಯ್ಯಡು ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಮಹಿಳಾ ವಿಭಾಗದ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ತಾಲೂಕು ಬಂಟ ಕಲಾವಿದರನ ತುಳು ಜನಪದ ನಾಟಕ ಒಂದು ಈತ ಕೋಡೆದ ಕಾರ್ಯಕ್ರಮ ಅಂಡ ವಿಂಶತಿ ಸಂಭ್ರಮದ ಇನಿ ಇನಿ ಕಾಂಡೆ ಶೈಕ್ಷಣಿಕ ವೃತ್ತಿಪರ ಔದ್ಯೋಗಿಕ ಮಾರ್ಗದರ್ಶನ ಸಾಮಾಜಿಕ ಉಪನ್ಯಾಸ ವಿಂಶತಿ ಗೌರವ ಇನಿ ಮಧ್ಯಾಹ್ನ ಜಿಲ್ಲೆದ ಬಂಟರ ಸಂಘದ ನೃತ್ಯ ಸ್ಪರ್ಧೆ ಆದ ಇತ್ತೆ ವಿಂಶತಿ ಸಂಭ್ರಮದ ಮುಗಿತಲದ ಲೇಸಡು ನಮ್ಮ ಮಾತೆಲ್ಲ ಸೇರಿದಿಲ್ಲ. ಆತ್ಮೀಯ ಬಂಧುಲೆ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘಗೂ ಇರುವ ವರ್ಷ ಈ 20ನೇ ವರ್ಷದ ವಿಂಶತಿ ಸಂಭ್ರಮ ಮಾತ್ರತ್ತು ರಡ್ಡು ದಿನದ ಅರ್ಥಪೂರ್ಣ ಕಾರ್ಯಕ್ರಮದ ಮುಗಿತಲದ ಲೇಸು ಇತ್ತೆ ಆರಂಭ ಎರಡು. ಇನ್ನಿತ್ತ ಈ ಮುಗಿತಲದ ಲೇಸದ ಗುರುಕಾರ್ಮೇನು ವಹಿಸೊನ್ನಾರು ಲಯನ್ ಲೋಕನಾಥ್ ಶೆಟ್ಟಿ, ಈ ಸಂಘದ ಮಾಜಿ ಅಧ್ಯಕ್ಷರು. ವೇದಿಕೆ ಬತ್ತದೆ ಗುರುಕಾರ್ಮೆದ ಪೀಠನು ಅಲಂಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಇನ್ನಿತ ಈ ಕಾರ್ಯಕ್ರಮನು ದೀಪ ಅರ್ಲಾದ ಉದೀಪನ ಮಲ್ಪರಲಿರು ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾಗಿನ ಪ್ರವೀಣ್ ಭೋಜಶೆಟ್ಟಿ ಎಲ್ಲೂರು ಮಲ್ಲಬಿಟ್ಟು. ಅಂಚನೆ ಗಣ್ಯಾತಿ ಗಣ್ಯರು ಬಿನ್ನೇರು ಈ ಲೇಸೆಡು ಪಾಲ್ಪಡೆಯರಲೇರು. ಸಂಘದ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಚಂದ್ರಾಶ್ ಡಿ ಶೆಟ್ರು ಬೇರೆ ಮಿತ್ತರ್ ಮೇಡಮ್ ಅಗ್ಲೇನೆ ಎದುಕೊನೊಡೊಂದು ವಿನಂತಿ ಮಲ್ತೊಂದು ಆಯ್ತ ಒಟ್ಟಿಗೆ ಸಂಘದ ಉಪಾಧ್ಯಕ್ಷರಾಯಿನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಾ, ಸಂಘದ ಕಾರ್ಯಂತರಾಯಿನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ, ಸಂಘದ ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ಕುಳ, ಜತೆ ಕಾರ್ಯದರ್ಶಿ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ, ಜೊತೆ ಕೋಶಾಧಿಕಾರಿ ಶ್ರೀಮತಿ ಪ್ರತಿಭಾ ಎ ರೈ, ಅಧ್ಯಕ್ಷರು ಮಹಿಳಾ ವಿಭಾಗ ಶ್ರೀಮತಿ ರಮಾ ಎಸ್ ಭಂಡಾರಿ, ಅಧ್ಯಕ್ಷರು ಯುವ ವಿಭಾಗ ನಿಶಾನ್ ಆಳ್ವ ಮಕ್ಕಳು ಬಿನ್ನೇರನ್ನು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬಡೊಂದು ವಿನಂತಿ ಮಲ್ತೊಂದು. ಇನ್ನಿತ ಈ ಕಾರ್ಯಕ್ರಮದ ಮುಖ್ಯ ಬಿನ್ನೇರಾದ ನಳಿನ್ ಕುಮಾರ್ ಕಟೀಲ್ ಮಾಜಿ ಸಂಸದರು, ಸಂತೋಷ್ ವಿ ಶೆಟ್ಟಿ ಇನ್ನ ಕುರ್ಕಿಲ್ಬೆಟ್ಟು ಅಧ್ಯಕ್ಷರು ಪುಣೆ ಬಂಟರ ಸಂಘ, ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು ಉದ್ಯಮಿಲು, ರವಿರಾಜ್ ಶೆಟ್ಟಿ ನಿಟ್ಟೆಗುಟ್ಟು ಅಧ್ಯಕ್ಷರು ಮಂಗಳೂರು ತಾಲೂಕು ಬಂಟರ ಸಂಘ, ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಕಾರ್ಯದರ್ಶಿ ಜಾಗತಿಕ ಬಂಟರ ಸಂಘ, MCR Shetty Mundaje Guttu ಉದ್ಯಮಿಲು, ರವೀಂದ್ರನಾಥ್ ಭಂಡಾರಿ ಪುನ್ಕಮಜಾಲು, ಅಶ್ವಿನಿ ಕುಮಾರ್ ರಾಯ್ ಬಿಸಿ ರೋಡದ ಖ್ಯಾತ ವಕೀಲರು, ಪ್ರಸನ್ನಕುಮಾರ್ ಶೆಟ್ಟಿ ಹುಬ್ಬಳ್ಳಿ ಉದ್ಯಮಿಲು, CA Shantaram Shetty ನಡುಗುದ್ರಿ ಅಧ್ಯಕ್ಷರು red cross society, Shri Harsha Melanta Mysuru ಉದ್ಯಮಿಲು, ಸುಧಾಕರ್ ಶೆಟ್ಟಿ ಉದ್ಯಮಿಲು, doctor Rajmohan Shetty BC road, Shri Santosh Kumar Shetty Nuliyalguttu ಮಿತ್ತ ಚಾವಡಿಗೆ ಬತ್ತದು ಬಿನ್ನೆರ್ನ ಪೀಠನು ಅಲಂಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಆತ್ಮೀಯ ಬಂಧುಲೇ, ಇನ್ನಿತ ಈ ಕಾರ್ಯಕ್ರಮಟ್ಟು ಗೌರವ ಉಪಸ್ಥಿತಿ ನಮ್ಮ ಜಿಲ್ಲೆದ ಬೇತೆ ಬೇತೆ ಬಂಟರ ಸಂಘದ ಗುರಿಕಾರರು ಮಿತ್ತ ಚಾವಡಿಗೆ ಬಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀ ಸೋಮನಾಥ್ ಶೆಟ್ಟಿ ಕಾವು ಅಧ್ಯಕ್ಷರು ಪುತ್ತೂರು ಬಂಟರ ಸಂಘ, ಜಯನ್ ಶೆಟ್ಟಿ ಅಧ್ಯಕ್ಷರು ಬೆಳ್ತಂಗಡಿ ಬಂಟರ ಸಂಘ, ಜಯಪ್ರಕಾಶ್ ರೈ ಅಧ್ಯಕ್ಷರು ಸುಳ್ಯ ಬಂಟರ ಸಂಘ, ತಿಮ್ಮಯ್ಯ ಶೆಟ್ಟಿ ಅಧ್ಯಕ್ಷರು ಮೂಡಬಿದ್ರೆ ಬಂಟರ ಸಂಘ, ಮಹಾಬಲ ಚೌಟ ಅಧ್ಯಕ್ಷರು ಕೋಡಿಕಲ್ ಬಂಟರ ಸಂಘ, ವಸಂತ ಶೆಟ್ಟಿ ಅಧ್ಯಕ್ಷರು ಜಪ್ಪು ಬಂಟರ ಸಂಘ, ಬಾಬು ಶೆಟ್ಟಿ ಅಧ್ಯಕ್ಷರು ಬಜಿಪ್ಪೆ ಬಂಟರ ಸಂಘ, ರತ್ನಾಕರ್ ಶೆಟ್ಟಿ ಅಧ್ಯಕ್ಷರು ಎಕ್ಕಾರು ಬಂಟರ ಸಂಘ, ಲೋಕಯ್ಯ ಶೆಟ್ಟಿ ಅಧ್ಯಕ್ಷರು ಸುರತ್ಕಲ್ ಬಂಟರ ಸಂಘ, ಆನಂದ ಶೆಟ್ಟಿ ಅಧ್ಯಕ್ಷರು ಕಾವೂರು ಬಂಟರ ಸಂಘ, ರವಿಚಂದ್ರ ಶೆಟ್ಟಿ ಅಧ್ಯಕ್ಷರು ಅಶೋಕ್ ನಗರ ಬಂಟರ ಸಂಘ, ಕಮಲಾಕ್ಷಿ ಶೆಟ್ಟಿ ಅಧ್ಯಕ್ಷರು ಕಂಕನಾಡಿ ಬಂಟರ ಸಂಘ, ಅಶೋಕ್ ಶೆಟ್ಟಿ ಅಧ್ಯಕ್ಷರು ಮುಲ್ಕಿ ಬಂಟರ ಸಂಘ, ಸತೀಶ್ ಶೆಟ್ಟಿ ಅಧ್ಯಕ್ಷರು ನೀರ್ಮಾರ್ಗ ಬಂಟರ ಸಂಘ, ಶ್ರೀಮತಿ ಶೋಭಾ ಹೆಗ್ಡೆ ಅಧ್ಯಕ್ಷರು ಮಹಿಳಾ ವಿಭಾಗ ಮೂಡಬಿದ್ರೆ, ಸುರೇಶ್ ಚೌಟ ಅಧ್ಯಕ್ಷರು ಉಳ್ಳಾಳ ಬಂಟರ ಸಂಘ, ಸತ್ಯಪ್ರಸಾದ್ ಶೆಟ್ಟಿ ಅಧ್ಯಕ್ಷರು ಜಪ್ಪಿನಮಗರು ಬಂಟರ ಸಂಘ, ಕೃಷ್ಣಮೂರ್ತಿ ರೈ ಅಧ್ಯಕ್ಷರು ವಿಜಯ್ ಬಂಟರ ಸಂಘ, ಸಂತೋಷ್ ಶೆಟ್ಟಿ ಅಧ್ಯಕ್ಷರು ಗುರುಪುರ ಬಂಟರ ಸಂಘ. ಮಕ್ಕಳು ಮಾತ ಮಿತ್ತ ಚಾವಡಿಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಆತ್ಮೀಯ ಬಂಧುಲೆ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ 20ನೇ ವರ್ಷದ ವಿಂಶತಿ ಸಂಭ್ರಮದ ಮುಗಿತಲದ ಲೇಸು. ಆತ್ಮೀಯ ಬಂಧುಲೆ, ಚಾವಡಿಡು ಓಲಗಾತಿನ ಬಿನ್ನೆರೆನೆ ಮುತ್ತುದ ಪಾತೆರಡು ಎತ್ಕೊನೆರರು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರು ಚಂದ್ರ ಆಸ್ ದೇಶೆಟ್ಟಿ ರಂಗೋಲಿ ದುವೆ ಪೊರ್ತುಡು ಬಿನ್ನೆರೆಗೆ ಶಾಲು ಅಂಚನೆ ನೆಂಪುದ ಕಾಣಿಕೆ ಕುರಿದು ಗೌರವದ ಸ್ವಾಗತನು ಬೇಕರಿಲ್ಲಿರು. ಸಂಘದ ಉಪಾಧ್ಯಕ್ಷರಾಗಿನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರು, ಸಂಘದ ಕಾರ್ಯಂತರಾಯಿನ ಜಗನ್ನಾಥ್ ಚೌಟ್ರು, ಅಂಚನೆ ಸಂಘದ ಕೋಶಾಧ್ಯಕ್ಷರಾಯಿನ ಲೋಕೇಶ್ ಶೆಟ್ಟಿ ಕೂಡ, ಸಂಘದ ಜತೆ ಕಾರ್ಯದರ್ಶಿಲಾಯಿನ ರಂಜನ್ ಕುಮಾರ್ ಶೆಟ್ಟಿ ಮೊಕಲು ಶಾಲ್ ಪಾಡ್ದು ನೆಂಪುದ ಕಾಣಿಕೆ ಕೊರದು ಸ್ವಾಗತ ಮಲ್ಪರಲೇರು. ಚಂದ್ರ ಡಿ ಶೆಟ್ರಿ ಮುತ್ತುದ ಪಾತೆರಡು ಮಾತೆರೆಲ್ಲ ಪ್ರೀತಿಡಿ ಎತ್ಕೊನೆರಲೇರು. ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ರಡ್ಡು ಸಾರತ್ತ ಐನನೇ ನೃತ್ಯ ಸ್ಪರ್ಧೆಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಇರುವ ಜನ ಬಂಟ್ವಾಳ ತಾಲೂಕದ ಬೇತೆ ಬೇತೆ ಕ್ಷೇತ್ರಡು ಪುದರ್ ಮಲ್ತಿನಂಚಿನ ಸಾಧಕರಿಗೆ ಗೌರವಾರ್ಪಣೆ. 5 ಜನ ನಮ್ಮ ಸಮಾಜದ ಹೆಗ್ಗುರುತುಲು ಈ ಭಾಗಡು ಬಾಮಲ್ಲ ಪುದರನ್ನು ಪಡೆತಿನಂಚಿನ ವಿನಯ್ ಹೆಗ್ಡೆರು, ಎ ಜೆ ಶೆಟ್ರು, ಎ ಸದಾನಂದ ಶೆಟ್ರು, ಬಂಜಾರ ಪ್ರಕಾಶ್ ಶೆಟ್ರು, ಐಕಳ ಹರೀಶ್ ಶೆಟ್ರಿಗೆ ಸನ್ಮಾನ, ವಿಂಶತಿ ಗೌರವ. ಆಯ್ತ ಒಟ್ಟಿಗೆ ಈ ಜಿಲ್ಲಾ ಮಟ್ಟ ಬೊಕ್ಕ ತಾಲೂಕು ಮಟ್ಟದ ನೃತ್ಯ ಸ್ಪರ್ಧೆದ ಉದ್ಘಾಟನೆದ ರಡ್ಡು ಸಭಾ ಕಾರ್ಯಕ್ರಮ, ಮೂಜಿ ವಿಭಿನ್ನವಾಯಿನ ಸಭಾ ಕಾರ್ಯಕ್ರಮ. ಸಾವಿರಾರು ಸಂಖ್ಯೆಡು ಬಂಟ್ವಾಳ ತಾಲೂಕುದ ಬಂಟ ಬಾಂಧವ್ಯರನ್ನ ಒಟ್ಟಿಗೆ ನಮ್ಮ ಜಿಲ್ಲೆದ ಬೇತೆ ಬೇತೆ ತಾಲೂಕುದ ನಮ್ಮ ಸಮಾಜದ ಬಂಧುಲು ಬತದು ಈ ಒಂಜಿ ವಿಂಶತಿ ಸಂಭ್ರಮಗೂ ಸಾಕ್ಷಿಯಾಯಿರು. 2008 ಅನಂತಾಡಿ ಕಿರಣ್ ಹೆಗ್ಡೇರ್ನ ಸ್ಥಾಪಕ ಅಧ್ಯಕ್ಷತೆಡು ನಡುಮುಗರಗತ್ತು ದಿವಂಗತ ಶಿವರಾಮ್ ಶೆಟ್ರೆನ ಗೌರವಾಧ್ಯಕ್ಷತೆ ಪ್ರಾರಂಭ ಆಯಿನಂಚಿನ ಈ ಸಂಘ ಅರಣ 3 ವರ್ಷ ಅವಧಿ ಆಯಿ ಕೂಡಲೇ ನಮ್ಮ ಬಿ ಸಿ ರೋಡದ ಲಯನ್ ಲೋಕನಾಥ್ ಶೆಟ್ರು ನೆತ್ತ ಅಧ್ಯಕ್ಷರಾಯರು. ಅರಣ ಸಂದರ್ಭಡು ಎಂಕ್ಲೆಗೊಂಜಿ ನಿವೇಶನ ಅವಡು ಪಂಡದು ಧನ ಸಂಗ್ರಹವನ್ನು ಪ್ರಾರಂಭ ಮಲ್ತ 5 ಬೊಕ್ಕ ಅರಣ ಅವಧಿ ಮುಗಿ ಕೂಡಲೇ ಬೋಳಂತೂರು ಗುತ್ತು ದಿವಂಗತ ಗಂಗಾಧರ ರೈಕುಲು ನೆತ್ತ ಸಾರಥ್ಯವನ್ನು ದೆತೊಂಡಿರು. ಅರಣ ಅವಧಿಡು ಈ ಬಂಟ್ವಾಳ ತಾಲೂಕುದ ಈ ನಿವೇಶನ ನಮ್ಮ ಪುದರ್ಡು ರಿಜಿಸ್ಟರ್ ಆಂಡ್. ಅರಣ ಅವಧಿ ಮುಗಿ ಕೂಡಲೇ ನಗರಿಗುತ್ತು ವಿವೇಕ್ ಶೆಟ್ರು ಈ ಸಂಘದ ಸಾರಥ್ಯವನ್ನು ದೆತೊಂದು ಬೋಳಂತೂರು ಗುತ್ತು ಗಂಗಾಧರ ರೈಕ್ಲಿನ ಕುಟುಂಬದ ಕ್ಲಡ ಪಾತೆರ್ದು ಈ 55 ಸೆನ್ಸ್ಗೆ ಆರಡ ಇತ್ತಿನ 55 ಸೆನ್ಸನ್ನು ಸೇರಿಸ ಒಂದು 1 ಎಕರೆ 30 ಸೆನ್ಸ್ ಜಾಗ ನಮ್ಮ ಸಂಘದ ಪುದರ್ಡು ನೋಂದಾವಣಿ ಆಂಡ್. ಈ ಸಂದರ್ಭಡು ಈ ಭಾಗದ ಎಂಕಲ ಮಾತೆಲ್ನ ಪ್ರೀತಿದ ವ್ಯಕ್ತಿ ದಿವಂಗತ ಗೋಪಾಲ್ ಕೃಷ್ಣ ಮೇಲಂಟೇರು ಅರೆಣ ಜಾಗ ಈ ನಮ್ಮ ಜಾಗದ ಒತ್ತುಡುತ್ತುಂಡು. ಅರಡ ಮಾತ ನಮ್ಮ ಪೋದು ವಿನಂತಿ ಮಲ್ಪುಣಗ ಆರ್ಲ ನೆಕ್ ಸಂಬಂಧಪಟ್ಟಂಚಿನ ಒಂಜಿ 40 ಸೆನ್ಸ್ ಜಾಗನ್ ನಮ್ಮ ಬಂಟರ ಸಂಘಗೂ ಕೊರಿಯರು. ಈ ಸಂದರ್ಭಡು ಬಿಲ್ಡಿಂಗ್ ಕಟ್ಟಣ ಕೆಲಸಗೂ ಜಪ್ಪುನಗ ಒಂಜಿ ಬಿಲ್ಡಿಂಗ್ ಕಮಿಟಿ ಆವಡು ಪಂಡದು ತೀರ್ಮಾನ ಮಲ್ತ ನಳಿನ್ ಕುಮಾರ್ ಕಟೀಲು ಬಿಲ್ಡಿಂಗ್ ಕಮಿಟಿದ ಗೌರವಾಧ್ಯಕ್ಷರಾದ ಅಧ್ಯಕ್ಷರಾದ ರಾಜೇಶ್ ನಾಯ್ಕರು ಕಾರ್ಯಾಧ್ಯಕ್ಷರಾದ ಶ್ರೀಯುತ ರಮನಾಥ್ ರೈಕುಲು ಗೌರವಾಧ್ಯಕ್ಷರಾದ ಒಟ್ಟಿಗೆ 150 ಜನತ ತಂಡ ಈ ಕೆಲಸದ ಪಿರವರ್ದು ಕಾರ್ಯಪ್ರವೃತ್ತರಾಯರು. ನಗರಿಗುತ್ತು ವಿವೇಕ್ಷನ ಸುಮಾರು 80 ಜನತ ತಂಡ ಆಯ್ತ ಒಟ್ಟಿಗೆ ಬಂಟ್ವಾಳ ತಾಲೂಕುದ ನಮ್ಮ ಸಮಾಜದ ಮಾತ ಬಾಂಧವ್ಯರು ಸೇರ್ದು ಖಾಲಿ 1 ವರ್ಷಲ 4 ತಿಂಗಳು 14 ತಿಂಗಳು ಈ ಪೊರ್ಲುದ ಜನ ಮೆಚ್ಚುನಂಚಿನ ಜಗ ಮೆಚ್ಚುನಂಚಿನ ಬೆಂಗಳೂರು ಬೊಕ್ಕ ಮಂಗಳೂರುದ ಈ ರಾಷ್ಟ್ರೀಯ ಹೆದ್ದಾರಿಡು ಬಂಟ್ವಾಳದ ಬಂಟರ ನಿರ್ಮಾಣ ಆದ ನಮ್ಮ ಆನಿದ ಬೊಕ್ಕ ಇತ್ತದ ಮುಖ್ಯಮಂತ್ರಿಗಳು ಶ್ರೀಯುತ ಸಿದ್ದರಾಮಯ್ಯನ ಕೈಟು ಉದ್ಘಾಟನೆ ಆಡು. ಈ ಸಂದರ್ಭಡು ಬಂಟ್ವಾಳ ತಾಲೂಕುದ ನಮ್ಮ ಸಮಾಜದ ಬಂಧುಲು ಮಾತ್ರ ಬೇತೆ ಬೇತೆ ಊರ್ಲೆಡು ಬೊಂಬಾಯಿ ಆದುಪ್ಪು, ಬೆಂಗಳೂರು ಅಪ್ಪು, ದುಂಬಾಯಿ ಆದುಪ್ಪು ಇಂಚಿನ ಮಾತ ಜಾಗಲೆಡು ನಮ್ಮ ಸಮಾಜದ ಬಂಧುಲು ಇತ್ತಿನಕಲೆಗು ಇತ್ತಿನಕುಲು ನಮ್ಮ ಈ ಮಲ್ಲ ಭವನದ ನಿರ್ಮಾಣಡು ಎಂಕ್ಲೆ ಸಹಕಾರ ಕೊರಿಯರು. ಬಂಟ್ವಾಳ ತಾಲೂಕುದ ಇಡೀ ಬಂಧುಲು ಸಹಕಾರ ಕೊರ್ನಿಡ್ದಾತ್ರ ಈತ ಪೊರ್ಲುದ ಭವನ ನಿರ್ಮಾಣ ಆಯರೆ ಸಾಧ್ಯತೆ ಆಂಡು. ಈ 20ನೇ ವರ್ಷದ ಕಾರ್ಯಕ್ರಮನು ಒಂದು ವಿಶಿಷ್ಟವಾದ ವಿಶಿಷ್ಟವಾದ ವಿಶೇಷವಾದ ಮಲ್ಪೊಡು ಪನ್ಪುನ ಒಂಜಿ ತೀರ್ಮಾನವನ್ನು ದೆತ್ತೊಂದು ಎಂಕುಲು ಬೇತೆ ಬೇತೆ ಕಾರ್ಯಕ್ರಮ ಪಾಡ್ಯ. ಇಂದು ಅಕೇರ್ದ ಸಭಾ ಕಾರ್ಯಕ್ರಮ ಇಂದು ಆಯಿ ಕೂಡಲೇ ನನ್ನ ನಮ್ಮ ಬಂಟ್ವಾಳ ತಾಲೂಕದ ಯುವ ವಿಭಾಗದ ಕಾರ್ಯಕ್ರಮ ತೀರ್ಥದ ಅಂಗನಡು ನಡಪರೆ ಉಂಡು. ಮುಖ್ಯವಾದ ಇನ್ನಿತ್ತ ಈ ಒಂಜಿ ಸಭೆ ಆಪುನೆಡು ದುಂಬು ಭಾರಿ ಪೊರ್ಲುದ ನಮ್ಮ ಜಿಲ್ಲೆದ ಬೇತೆ ಬೇತೆ ಸಂಗೊಲೆನ ತಂಡದ ಒಂಜಿ ಕಾರ್ಯಕ್ರಮ ನಡತಂಡು. ಭಾರೀ ಶೋಕುದ ಕಾರ್ಯಕ್ರಮ ಆಯ್ತ ರುವಾರ್ನಕಲು ಏ ವೇದಿಕೆದ ಮಿತ್ತು ಮಾತ ಉಲ್ಲೇರು. ಭಾರಿ ಕಷ್ಟ ಆದುಪ್ಪು ಎಂಕಲ್ನ ಜಡ್ಜಿನಕಲೆಗ್ ಅಕಲೆಗ್ ಒಂಜಿ ತೀರ್ಮಾನ ಕೊರಿಯರೆ. ಜಡ್ಜಿನಕಲು ತೀರ್ಮಾನನು ಬಾಕ್ಸ್ ತವಲೆ ಪಾರ್ದು ಪೋತೆರು. ಆಂಡ ಆ ಪ್ರೈಸನ್ನು ಕೊರಿಯರೆ ಖಂಡಿತ ಯಾನ ಆ ಜಾಗಡು ಉಪ್ಪರೆ ಕಷ್ಟ ಉಂದು ಎಂಕ್ ತೋಜೊಂದುಂಡು. ಐಟ್ ಏರೆಗ್ ಪ್ರೈಸ್ ಬತ್ತುಂಡಲ ನನೊರಿಯ ಖಂಡಿತ ಬೇಜಾರಾವು. ದಯವಂಡ ಆತ್ ಪೊರ್ಲು ಪೊರ್ಲುದ ಕಾರ್ಯಕ್ರಮ ಪ್ರತಿ ಒಂಜಿ ತಂಡದ ಕಲ್ಲ ಕೊತ್ತರು. ಅಂಚಾದ ಯಾನ ಸುರುಕು ನಿಖಲ ಮಾತಾ ಸಂಘದ ಅಧ್ಯಕ್ಷರ ವಿನಂತಿ ತೀರ್ಮಾನ ನಮ್ಮ ಜಡ್ಜಿನ ಕೊರ್ನೇನು ದೆತ್ತೊನುಡೆ ಆಪುಂಡು. ದಾಲ ಎಂಕಲ್ನ ಮಿತ್ತ ಬೇಜಾರು ಎನ್ನಿ ಅಂದೆ, ಜಡ್ಜಿನ ಕಲ್ನ ಮಿತ್ತಲ ಬೇಜಾರು ಎನ್ನಿ ಅಂದೆ. ನಮ್ಮ ಸಮಾಜದ ಕಾರ್ಯಕ್ರಮ ಪಂಡದು ಎನ್ನಿಯೊಂದು ಐನು ದೆತ್ತೊನುಡು ಪಂಡದು ವಿನಂತಿನ ಮಲ್ತೊಂದು ಇನಿತ್ತ ಈ ಒಂಜಿ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿದಿನಾರು ನಮ್ಮ ಮಾಜಿ ಅಧ್ಯಕ್ಷರು ಲಯನ್ ಲೋಕನಾಥ್ ಶೆಟ್ರು. ಎಂಕಲ್ನ ಒಟ್ಟಿಗೆ ಕರಿಣ 20 ವರ್ಷದಂಚೆ ನಿರಂತರವಾದ ಈ ಸಮಾಜದ ಏಳಿಗೆದ ಪಿರೋಡ್ದು ಬೇಲೆ ಬೆಂತಿನಾರು ಲೋಕನಾಥನ್ನ ಇರನ್ನು ಇಡೀ ಸಮಾಜದ ಪರವಾದ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತವನ್ನು ಮಲ್ಪುವೆ. ಇನ್ನಿತ್ತ ಈ ಸಮಾರಂಭವನ್ನು ಉದ್ಘಾಟನೆ ಮಲ್ಪರೆ ಬೈದಿನಾರು ಮುಂಬೈ ಬಂಟ್ ಸಂಘದ ಅಧ್ಯಕ್ಷರು ಪ್ರವೀಣ್ ಭೋಜಶೆಟ್ರು, CA Praveen ಭೋಜಶೆಟ್ರು. ಮುಂಬೈ ಬಂಟ್ ಸಂಘದ ಅಧ್ಯಕ್ಷರಾದ ಆರು ಮಲ್ಪುನ ಕೆಲಸ ಕಾರ್ಯಗಳು ದಾದ ಬಂಡದ ನಮ್ಮ ಮಾತ ತೆರೆಯೊಂದ ನಮ್ಮ ಮಿತ್ತದ ಪ್ರೀತಿಡು ಇನಿತ್ತ ದಿನೊಟ್ಟು ಇತ್ತೆ ಏರ್ಪೋರ್ಟು ಸೀದಾ ಡೈರೆಕ್ಟ್ ಇಡೆ ಬತ್ತೀರು. ಬೇತೆ ಬೇತೆ ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ನಮ್ಮ ಸಮಾಜದ ಒಟ್ಟಿಗೆ ನಿರಂತರ ಆದ ಉಪ್ಪುನ ಪ್ರವೀಣಣ್ಣ ಇರಣಿ ಎಂಕಲ್ನ ಬಂಟ್ವಾಳ ತಾಲೂಕು ಬಂಟ ಸಂಘದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊನ್ವೆ. ನನ್ನ MCR ಶೆಟ್ರು ಎಂಕಲ್ನ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಜ್ಯೋತೀಂದ್ರಣ್ಣನ ಅಣ್ಣೆ. ಆರು ಸ್ಟೇಜ್ ಕುಲ್ನಂಚಿನ ವ್ಯಕ್ತಿ ಅತ್ತಂದು ನಂಗೆ ಮಾತ್ರ ಗೊತ್ತುಂಡು. ಬರ್ಪುಣೆ ಜಿ ಲೆತ್ತುಂಡಲ ಆರು ಕೋರ್ಪಿನ ಒಂಜಿ ಎಂಚಿನ ದೇನಿಗೆ ಉಂಡ ಐನ್ ಲೆತ್ತು ಪಂಡ್ರೆ ಬಲ್ಲಿ, ಐನು ವೇದಿಕೆಡು ಒಲ್ಪಲ ಪಾಡ್ರೆ ಬಲ್ಲಿ ಪನ್ಪಿನಂಚಿನ ವ್ಯಕ್ತಿ ಆರು. ಸದಾ ನಗುಮುಖದ ಸೌಮ್ಯ ಸ್ವಭಾವದ ಎಂ ಸಿ ಆರ್ ಶೆಟ್ರು ನ್ಯೂಟ್ರಿ ಫೀಡ್ಸ್ ಪನ್ಪುಣ ಒಂಜಿ ಮಲ್ಲ ಸಂಸ್ಥೆದ ಮಾಲಕಿಯರು. ಇನ್ನು ಬೆಂಗಳೂರದ ನಮ್ಮೊಟ್ಟಿಗೆ ಬತ್ತ ಸೇರಿದರು. ಎಂ ಸಿ ಆರ್ ಶೆಟ್ರಿಗೆ ನಮ್ಮ ಮಾತಿರ್ನ ಪರವಾದ ಕೃತಜ್ಞತೆಯನ್ನು ಯಾನ್ ಸಲ್ಲಿಸಾವೆ. ಈ ಜಾಗನ ಆಣಿದ ದಿನೊಟ್ಟು ಕೊಡ್ತಿನಾರು ದಿವಂಗತ ಗೋಪಾಲ್ ಕೃಷ್ಣ ಮೇಲಂಟೇರು. ಅರೆ ನಮಗೆ ಇನ್ನು ಹರ್ಷ ಮೇಲಂಟೇರು ಮೈಸೂರುಡು ಮಲ್ಲ ಹೋಟೆಲ್ ಉದ್ಯಮಿಯಾದ ಭಾರಿ ಮಲ್ಲ ಪುದರನ್ನು ಪಡೆಯೊಂದುಲ್ಲೇರು. ಈ ಜಾಗದ ಬರಿಟ್ಟು ಅರ್ನ ಜಾಗ ನನಲ ಉಂಡು. ಒವೇ ಒಂಜಿ ನಮ್ಮ ಕೆಲಸ ಕಾರ್ಯ ಆಪುಂಡಲ್ಲ ಆ ವ್ಯವಸ್ಥೆಗೆ ಹರ್ಷನ್ನಡ ಪಂಡಿ ಕೂಡಲೇ ನಿಕುಲು ಉಪಯೋಗ ಮಲ್ತೊನ್ಲೇ ಪಂತಿನಚ್ಚಿನ ವ್ಯಕ್ತಿ. ಇನಿ ನಮ್ಮ ಮಿತ್ತ ಪ್ರೀತಿದ್ದು ಮೈಸೂರುಡ್ದು ಬೈದರು ಹರ್ಷಣ್ಣ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಈರೆಗೆ. ಮಂಗಳೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರು ರವಿರಾಜ್ ಶೆಟ್ರು ಎನ್ನ ಒಂಜಿ ಹಿತೈಷಿ ಏಪಲ ಎನ್ನಡ ಪ್ರೀತಿನ ದೀವೊಂದು ಇಂಚಿನ ಒವ್ವೇ ರೀತಿ ಕೆಲಸ ಕಾರ್ಯ ಮಲ್ಪುಂಡು ನಾಂಡಲ ಎಂಕಲಿಗೆ ಬೆರಿ ಸಹಾಯ ಮಲ್ತಂಪುನಂಚಿನ ವ್ಯಕ್ತಿ ರವಿಯನ್ನೇ ಎಂಕಲ್ನ ಈ ವೇದಿಕೆಯಲ್ಲಿ ರವಿಯನ್ನ ಇದಕ್ಕೆ ಪ್ರೀತಿಪೂರ್ವಕ ಎನ್ನಂಚಿನ ಸ್ವಾಗತ. ಈ ಭಾಗದ ಒಂಜಿ ಪ್ರಸಿದ್ಧ ದಂತ ವೈದ್ಯನ ಬಗ್ಗೆ ನಿಕುಲಿಗೆ ಮಾತುಗಳ ಗೊತ್ತುಂಡು. ಇಂದು ಖಾಲಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅತ್ತು ಇಡೀ ರಾಜ್ಯಡೆ ಇಂಚಿನ ವಿಶಿಷ್ಟವಾಯಿನ ವೈದ್ಯೆ ತೂಯರೆ ತಿಕ್ಕಂದು. ಕಾಡೆ ಬೊಲ್ಪುಗು ಎನ್ಮ ಗಂಟೆಗೆ ಅರ್ನ ವೈದ್ಯಕೀಯ ವೃತ್ತಿ ಪ್ರಾರಂಭ ಅಂಡ ರಾತ್ರಿ 3 ಗಂಟೆ ಕಡಿಮೆ ಮಲ್ಲ ಕಡಿಮೆ ಅವು ಪುಲ್ಯ ಪಿನಲ ಉಂಡು. ಇಂಚಿನ ಒಂಜಿ ದೈತ್ಯ ವೈದ್ಯೆ ಆರು ಕೈ ಬಾಂಡ ಯಾರು ಬಾಯಿಗೆ ಆ ಕೂಲಿ ಸಮಾನಂದೆ ಅತ್ತ ಅಂಚಿನ ಡಾಕ್ಟರ್ ರಾಜಮೋಹನ್ ಶೆಟ್ಟರು ಎಂಕಲ್ನೊಟ್ಟಿಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಈರೆಗಣ್ಣು. ಈ ಭಾಗದ ಖ್ಯಾತ ವಕೀಲರು ಅರೆ ನಾನು ಹಿರಿಯ ವಕೀಲೆಂದು ಪನ್ಪುಣೆತ್ತು ಎಂಕಲಿಗೆ ಮಾತ ಆದರ್ಶಪ್ರಾಯವಾಯಿನಂಚಿನ ವ್ಯಕ್ತಿ ಅಶ್ವಿನಿ ಕುಮಾರ್ ರೈಕುಲು. ಎಂಕಲ್ನ ಒವ್ವೇ ಒಂಜಿ ಕೆಲಸ ಕಾರ್ಯ ಉಪ್ಪಡು ಎಂಕಲ್ನ ಒಟ್ಟಿಗೆ ಪ್ರತಿನಿತ್ಯ ಉಪ್ಪುನಾರು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕಾನೂನು ಸಲಹೆಗಾರರಾದ ಉಪ್ಪುನಂಚಿನ ಅಶ್ವಿನಣ್ಣ ಇರನ್ನು ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಲ್ಪುವೆ. ಹುಬ್ಳಿಡು ಒಂಜಿ ಭಾರಿ ಮಲ್ಲ ಉದ್ಯಮಿ, ಮಲ್ಲ ಮನಸ್ಸದ ಉದ್ಯಮಿ. ನಮ್ಮನ್ನೆಲ್ಲ ಯಾವುದೇ ಕಾರ್ಯಕ್ರಮ ಮಾಡುವ ಸಂದರ್ಭದಲ್ಲಿ ಹರಸಿ ಹಣವನ್ನು ಕೊಟ್ಟು ಕಳಿಸಿದಂಥ ವ್ಯಕ್ತಿಯೊಬ್ಬರು ಇದ್ದರು, ದಿವಂಗತ ಶಂಕರ್ ಶೆಟ್ಟಿ ಅಂತ. ಅವರ ಮಗ ಪ್ರಸನ್ನ ಶಂಕರ್ ಶೆಟ್ಟಿಯವರು ನಮ್ಮ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಟ್ಟು ನಮ್ಮೊಂದಿಗೆ ಬಂದಿದ್ದಾರೆ. ಹಿಂದಿನ ಕೆಲವು ಕೆಲಸ ಕಾರ್ಯಗಳಿಗೆ ನಮಗೆ ಧನ ಸಹಾಯವನ್ನು ನೀಡಿದವರು ಪ್ರಸನ್ನಣ್ಣ, ನಿಮಗೆ ಪ್ರೀತಿಪೂರ್ವಕವಾದಂಥ ಸ್ವಾಗತ. ಸುಧಾಕರ್ ಶೆಟ್ಟಿ ಸುಗ್ಗಿ ಅನ್ನುವ ಹೆಸರು ಕರ್ನಾಟಕ ರಾಜ್ಯದಲ್ಲಿ ಪ್ರಚಲಿತ. ಸುಧಾಕರನ್ನ ಗೊತ್ತಿರದ ವ್ಯಕ್ತಿ ಖಂಡಿತವಾಗಿಯೂ ಯಾರೂ ಇಲ್ಲ. ಬಹಳಷ್ಟು ದೊಡ್ಡ ಕೊಡುಗ ಇದ್ದಾನೆ. ಎಲ್ಲೇ ಒಂದು ಕಾರ್ಯಕ್ರಮ ನಡೆಯುವುದಾದರೆ ಪ್ರಕಾಶನ್ನ ಬಂಜಾರ ಎಲ್ಲಿರ್ತಾರ ಅವರೊಟ್ಟಿಗೆ ಸುಧನ್ನ ಇರ್ತಾರೆ. ಅವರು ಪ್ರಕಾಶನ್ನ ಎಲ್ಲಿ ಹಣ ಕೊಡ್ತಾರ ಅಲ್ಲಿ ಸುಧನ್ನ ಕೊಡ್ತಾ ಇರ್ತಾರೆ. ನನ್ನ ಆತ್ಮೀಯ ಚಿಕ್ಕಂದಿನ ಮಿತ್ರ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಹುಬ್ಬಳ್ಳಿಯಿಂದ ಬಂದಿದ್ದಾರೆ. ಸ್ವಾಗತ ಸುಧನ್ನ ನಿಮಗೆ. ಇನ್ನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜೊಂಜಿ ಸಂಗೋಲೆನ ಅಧ್ಯಕ್ಷರನಕಲು ಒರಿಯರ್ ದೊರಿ ಒರಿಯರ್ ದೊರಿ ಅಕಲ್ನ ಸಮಾಜಡು ಸಮಾಜದ ಏಳಿಗೆಗೆ ಪ್ರಯತ್ನ ಬರ್ಪುಣ ಅಂಚಿನಕಲು. ಮುಖ್ಯವಾದ ಈ ಸಂದರ್ಭ ಯಾನು ನೆನಪು ಮಲ್ಪಡೋ ಅಂಚಿನ ವ್ಯಕ್ತಿ ನಮ್ಮ ಮಾಜಿ ಸಂಸದರು, ನಮ್ಮ ಕರ್ನಾಟಕ ರಾಜ್ಯದ BJP ಪಕ್ಷದ ರಾಜ್ಯ ಅಧ್ಯಕ್ಷರಾದಿತ್ತಿನ ನಳಿನಣ್ಣೆ. ನಲ್ಲಣ್ಣನು ಎಂಕುಲು ಬಂಟ್ವಾಳದ ಬಂಟರ ಭವನದ ನಿರ್ಮಾಣ ಹಂತೋಡು ಈರೊಂಜಿ ಅಧ್ಯಕ್ಷ ಅವಡೊಂದು ಕೇಂಡಿ ಕೂಡಲೇ ಭಾರಿ ಪ್ರೀತಿಡು ಒತ್ತೊಂದು ಎಂಕಲ್ನ ಒಂಜಿ ವರ್ಷಲ ಆಜಿ ತಿಂಗೊಲ್ದ ಆ ಒಂಜಿ ಬೇಲದ ಪಿರೋಡ್ದು ನಿರಂತರವಾದ ಇತ್ತೊಂದು ಭಾರಿ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊಡ್ದು ಇಡೀ ಆಣಿದ ನಮ್ಮ ಉದ್ಘಾಟನಾ ಸಮಾರಂಭದ ವ್ಯವಸ್ಥೆದ ಪಿರೋಡ್ದು ಎಂಕ್ಲೆ ಮಾತ ಪ್ರೋತ್ಸಾಹ ಕೊರ್ದು ಬೆರಿ ತಟ್ಟದಿನಂಚಿನ ವ್ಯಕ್ತಿ. ಇನಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಬತ್ತು ಸೇರಿದಿರಿ ನಲ್ಲಣ್ಣ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ ಈರೆಗೆ. ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರು ಕಾವು ಹೇಮನಾ ಶೆಟ್ಟರು ಎನ್ನ ಸಮೀಪದ ಬಂಧು. ಆರು ಅಧ್ಯಕ್ಷರಾಯಿನ ಕೂಡಲೇ ಪುತ್ತೂರುಡು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮವನ್ನು ಪಾಡೊಂದು ನಮ್ಮ ಸಮಾಜದ ಪಿರವರ್ದು ಸಮಾಜಮುಖಿ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬರ್ಪುನಾರು ಹೇಮನಾಥನ್ನ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ ಈರೆಗೆ. ಎಂಕ್ ಏಪಲ ನಿರ್ದೇಶನ ಕೊರ್ಪುನಂಚಿನ ನನೊಂಜಿ ವ್ಯಕ್ತಿ ಇತ್ತು ನಂಡ ಬಂಟರ ಯಾನೆ ನಾಡೋರ ಮಾತೃ ಸಂಘದ ಮಾಜಿ ಕಾರ್ಯದರ್ಶಿಲು ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀಯುತ ವಸಂತ್ ಶೆಟ್ರು. ಎಂಕುಲು ಮಾಲ್ಪುನ ಒವ್ವೇ ಕಾರ್ಯಕ್ರಮದ ಪಿರವಡ್ದು ನಿಗಳು ದುಂಬು ಪೋಲೆ ಯಾನ್ ನಿಕ್ಕಲ್ನ ಪಿರವಡ್ದು ಉಲ್ಲೆಂದು ಪಂಚಿನ ವ್ಯಕ್ತಿ ವಸಂತನ್ನ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಈರೆಗೆ. ಬೆಳ್ತಂಗಡಿ ಬಂಟ್ ಸಂಘದ ಬಗ್ಗೆ ನಮ್ಮ ನೆರೆಕರೆಯಾಯಿನಂಚಿನ ಸಂಘ ಕರಿಣ ಒಂಜಿ ತಿಂಗುಲಡು ದುಂಬು ಸುಮಾರು 4-5 ಸಾವಿರ ಬೆಳ್ತಂಗಡಿದ ಜನಕುಲಿನ ಸೇರಿಸಾದು ಭಾರಿ ಮಲ್ಲ ಮಟ್ಟದ ಒಂಜಿ ಕ್ರೀಡೋತ್ಸವವನ್ನು ಮಲ್ತದು. ಬೆಳ್ತಂಗಡಿದ ಎಂಕುಲು ಒಯ್ಕಲ ಕಡಿಮೆ ಇಜ್ಜ ಒಂದು ಬಡ ಬೆಳ್ತಂಗಡಿ ಸಂಘ ಪನ್ಪಿನ ಶ್ರೀಮಂತ ಬಂಟರ ಸಂಘ ಬೆಳ್ತಂಗಡಿ ಬಂಟ ತೋಜಿಪಾದಕೋತಿನ ಜಯಂತನ್ನೇ ನಮ್ಮೊಟ್ಟಿಗೆ ಉಳ್ಳರು. ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಜಯಂತನ್ನ ಇರಗು. ಕಾವೂರು ಬಂಟ ಸಂಘ ಭಾರಿ ಮಲ್ಲ ಒಂಜಿ ಕೆಲಸ ಕಾರ್ಯ ಜೈದಂಡು ನಮ್ಮ ಲೆಕ್ಕಂತಿನೇ ಐರ್ದುಲ ಮಿಗಿಲ ಆಯ್ನಂಚಿನ ಬಂಟರ ಭವನದ ನಿರ್ಮಾಣ ಹಂತೋಡು ಉಳ್ಳೇರು. ಆಯ್ತ ಅಧ್ಯಕ್ಷರು ಆನಂದನ್ನೇ ಉಳ್ಳೇರು. ಪ್ರೀತಿಪೂರ್ವಕ ಸ್ವಾಗತ ಆನಂದನ್ನ ಇರಗು. ನನ್ನ ಎಕ್ಕಾರು ಬಂಟ್ ಸಂಘ, ಎಕ್ಕಾರು ಬಂಟ್ ಸಂಘದ ಅಧ್ಯಕ್ಷರನ್ನ ಬಗ್ಗೆ ನಂಗೆ ಮಾತೆಲ್ಲ ಗೊತ್ತುಂಡು. ಸಹಕಾರ ಕ್ಷೇತ್ರಡು ಭಾರಿ ಮಲ್ಲ ಪುದರ್ ಪಡತಿನ ಎಕ್ಕಾರು ಬಂಟ್ ಸಂಘದ ಅಧ್ಯಕ್ಷರು ರತ್ನಾಕರ್ ಶೆಟ್ರು ನಮ್ಮೊಟ್ಟಿಗೆ. ರತ್ನಾಕರಣ್ಣ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ ಇರಿ. ಕೋಡಿಕಲ್ ಬಂಟ್ ಸಂಘದ ಅಧ್ಯಕ್ಷರು ಮಾಬಲ ಚೌಟೇರು ನಮ್ಮೊಟ್ಟಿಗೆ. ಮಾಬಲಣ್ಣ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಮುಖ್ಯವಾದ ಒರ್ತಿ ಪೊಣ್ಣು ಮಗಲು ವೇದಿಕೆ ತೋಜುವೇರು. ಮೂಡುಬಿದಿರೆ ಬಂಟ್ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಇನಿ ಒಂಜಿ ಅರಣ ತಂಡೋನ ಬತ್ತದ ಮುಲ್ಲು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಕೊಡ್ತೇರು. ಶೋಭಕ್ಕ ಇರಕ್ಕೆ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಉಳ್ಳಾಲ ಬಂಟ್ ಸಂಘದ ಸುರೇಶ್ ಚೌಟೇರು ನಮ್ಮೊಟ್ಟಿಗೆ ಉಳ್ಳೇರು. ಸುರೇಶಣ್ಣ ಇರಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಕಂಕನಾಡಿ ಬಂಟರ ಸಂಘದ ಅಧ್ಯಕ್ಷರು ಕಮಲಕ್ಷಣ್ಣ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಇರಗು. ಸತೀಶ್ ಶೆಟ್ಟರು ನೀರ್ಮಾರ್ಗ ಬಂಟ್ ಸಂಘದ ಅಧ್ಯಕ್ಷರು ಇನಿ ತಂಡೋನು ಕಾಣುತ್ತಿದ್ದೀರು. ಅರೆಗಲ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ. ವೇದಿಕೆ ಡುಪ್ಪುನ 10 ತಂಡದಕಲು ಇನಿ ಕಾರ್ಯಕ್ರಮನು ಮುಲ್ಪ ಕೊಡ್ತೇರು. ಯಾನು ಮುಖ್ಯವಾದ ನೆನಪು ಮಲ್ಪಡವನಂಚಿನ ವ್ಯಕ್ತಿ ಎನ್ನ ಆತ್ಮೀಯ ಮಿತ್ರೆ. ಪ್ರತಿ ಸಂದರ್ಭಲ್ಲ ಯಾನು ಆ ರೀತಿ ಮಲ್ಪಣ ಅವೇ ರೀತಿ ಮಲ್ತೊಂದು ಪೋಡು ಪಂಡದು ಪ್ರಯತ್ನ ಬರ್ಪಣ ಜನ ಸಂತೋಷನ್ನೇ. ಗುರುಪುರ ಬಂಟ್ ಸಂಘದ ಅಧ್ಯಕ್ಷರು ಭಾರಿ ಮಲ್ಲ ಕೆಲಸ ಕಾರ್ಯಗಳು ಆರ್ಲ ಒಂಜಿ ಜೈದೇರು. ಇನ್ನು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಭಜನಾ ಸಂಸ್ಕಾರ ವೇದಿಕೆದ ಅಧ್ಯಕ್ಷರಾದ ಭಾರಿ ಮಲ್ಲ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲೇರು. ಸಂತೋಷನ್ನ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಎಂಕಲ್ನ ಬಂಟ್ವಾಳ ತಾಲೂಕು ಬಂಟ ಸಂಘದ ಪದಾಧಿಕಾರಿಗಳು ಜಗನ್ನಾಥ್ ಚೌಟ ಬದಿಕಿ ಉಡ್ಡೆ ಎಂಕಲ್ನ ಒಟ್ಟಿಗೆ ನಿರಂತರವಾದ ಈ ಈತ ಮಲ್ಲ ಕೆಲಸ ಕಾರ್ಯದ ಪಿರೋಡ್ದು ಬೇಲೆ ಬೆಂತಿನಾರು ಜಗ್ಗಣ್ಣ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಎಂಕಲ್ನ ಕೋಶಾಧಿಕಾರಿ ಈತ ಮಲ್ಲ ಕಾರ್ಯಕ್ರಮ ಅವಡದಂಡ ಪನೌದ ವ್ಯವಸ್ಥೆಯನ್ನು ಮಲ್ತಿನಾರು ಲೋಕೇಶನ್ನ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಎಂಕಲ್ನ ಜತೆ ಕಾರ್ಯದರ್ಶಿ ರಂಜನ್ ಉಳ್ಳೇರು ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ನಮ್ಮ ಜತೆ ಕೋಶಾಧಿಕಾರಿ ಪ್ರತಿಭಕ್ಕ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ಮಹಿಳಾ ವಿಭಾಗದ ಅಧ್ಯಕ್ಷರು ರಮಕ್ಕ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತ. ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರು ನಿಶಾನ್ ಅರಣ ಕಾರ್ಯಕ್ರಮದ ಪಿರವರ್ದು ಇತ್ತಿನ ಮೂಲ ವೇದಿಕೆ ಬರ್ರೆ ಆತಜಿ ಅರೆಗಲ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಮಲ್ತೊಂದು ಎಂಕಲ್ನ ಬಂಟ್ವಾಳ ತಾಲೂಕುದ ವಲಯದ ಬಂಟ ಸಂಘದ ಮಾತಾ ಅಧ್ಯಕ್ಷರನಕುಲು ಪದಾಧಿಕಾರನಕುಲು ನಿಕುಲು ಮಾತಾ ಉಳ್ಳಾರು. ಬೇತೆ ಬೇತೆ ಜಿಲ್ಲೆಯದ ಬೈದಿನ ಸುಮಾರು ಜನ ನಮ್ಮ ಸಮಾಜದ ಬಂಧುಲುಳ್ಳರು. ನಿಖಲಿನ ಮಾತ್ರನ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಮಲ್ತೊಂದು ನಮ್ಮ ಸಮಾಜದ ಬಂಧುಲು ಮಾತಾ ನಿಖಲು ಸೇರಿದ್ದಾರೆ. ನಿಖಿಲಗಿಲ ಸ್ವಾಗತ ಒಟ್ಟಿಗೆ ಮಾತಾ ಪತ್ರಿಕಾ ಪ್ರತಿನಿಧಿ ದೃಶ್ಯ ಮಾಧ್ಯಮ ಬಂಧುಲೆಗಿಲ ಸ್ವಾಗತವನ್ನು ಮಲ್ತೊಂದು ಎನ್ನ ಈ ಎರಡು ಪಾತ್ರೆಯನ್ನು ಮುಗಿಪುವೆ. ನಮಸ್ಕಾರ. ಬತ್ತಿ ಬೆನ್ನೀರಿನ ಮೋಕೆಡಿ ಎತ್ಕೊನ್ನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಗುರಿಕಾರರಾಯಿನ ಚಂದ ಡಿ ಶೆಟ್ಟಿ ಹಿರೇಗಲ ಪ್ರೀತಿದ ಸ್ವಾಗತ. ಮಿತ್ತ ಚಾವಡ್ಡಿತ್ತಿನ ಮಾತ ಬಿನ್ನೆರೆನು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪದಾಧಿಕಾರಲು ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಕೊರ್ದು ಗೌರವದ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪದಾಧಿಕಾರಿಲು ಮಾತ ಬಿನ್ನೆರೆಗೆ ಶಾಲು ಅಂಚನೆ ನೆಂಪುದ ಕಾಣಿಕೆ. ಬಜ್ಪೆ ಬಂಟರ ಸಂಘದ ಅಧ್ಯಕ್ಷರು ಬಾಬು ಶೆಟ್ಟರನ ಅನುಪಸ್ಥಿತಿ ಆಯ್ತಾ ಪದಾಧಿಕಾರಿಗಳ ಏನಂಚಿನ ಬಜ್ಪೆ ಹರೀಶ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಬತ್ತು ಸೇರಿದರು. ಹರೀಶನ್ನ ಇರಗಲ ಪ್ರೀತಿ ಬರೋಗ ಏನಂಚಿನ ಸ್ವಾಗತ. ಬೇತೆ ಹೂವಾನ್ಲ ಬಂಟ ಸಂಘದ ಅಧ್ಯಕ್ಷರನ್ನಗಳು ಬತ್ತು ಜನ ಪದಾಧಿಕಾರಿಗಳು ವೇದಿಕೆ ಬರಲಿ. ಆತ್ಮೀಯ ಬಂಧುಲೆ, ಆವ ಬಲ ಇದ್ದೊಡೆ ದೈವ ಬಲ ಇಲ್ಲದೊಡೆ ಪ್ರತಿ ಒಂಜಿ ಕೆಲಸ ಕಾರ್ಯ ನಿರ್ವಿಘ್ನವಾದ ನಡಪಡುದಂಡ ದೈವ ದೇವರನ ಅನುಗ್ರಹ ಮುಖ್ಯ. ನಮ್ಮ ಸಂಸ್ಕೃತ ಪ್ರಕಾರ ಪ್ರತಿ ಒಂಜಿ ಕಾರ್ಯಕ್ರಮವನ್ನು ಆರಂಭ ಮಲ್ಪನಾಗ ತುಡರ್ ಅರ್ಲಾದ ದೈವ ದೇವರನಿಗೆ ಎನ್ಯೊಂದು ಆ ಕಾರ್ಯಕ್ರಮವನ್ನು ಆರಂಭ ಮಲ್ತಂಡ ಆ ಕಾರ್ಯಕ್ರಮ ಯಶಸ್ವಿ ಆಪಣೊಂದು ನಮ್ಮ ನಂಬೊಲಿಗೆ. ಅವೇ ರೀತಿ ಇನಿತ ಈ ಲೇಸನು ತುಡರ್ ಅರ್ಲಾದ ಉದಿಪನ ಮಲ್ಪರಲ್ಲಿರು ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಪ್ರವೀಣ್ ಭೋಜಶೆಟ್ರು ಬೇರ್ನ ಒಟ್ಟಿಗೆ ಇನ್ನಿತ ಸಭೆತ್ತ ಅಧ್ಯಕ್ಷರಾಯಿನ ಲಯನ್ ಲೋಕನಾಥ್ ಶೆಟ್ರು, ಸಂಭ್ರಮದ ಅಧ್ಯಕ್ಷರಾಯಿನ ಚಂದ್ರಾಫ್ ಟಿ ಶೆಟ್ರು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪದಾಧಿಕಾರರು ಮೊಗಲ್ನೊಟ್ಟಿಗೆ ಕೈ ಜೋಡಿಸವಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಬಾಕಿದ ಮಾತ ಬಿನ್ನೇರು ಇತ್ತಿನ ಅಲ್ಪನೆ ಲಕದುಂತುದು ಈ ಒಂಜಿ ಉದಿಪನದ ಲೇಸಿಗೆ ಗೌರವ ಸೂಚಿಸವಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಇತ್ತೆ ಪ್ರಾರ್ಥನೆ ಅಭಿಜ್ಞಾ ಬಾಲಕೃಷ್ಣ ಶೆಟ್ಟಿ ಎಂಬೆರೆತು. फलदायक नीने विनायक, फलदायक नीने विनायक, नी फलदायक नीने विनायक, नी फलदायक नीने विनायक, फलदायक नीने विनायक। कार्यारंभदि भजिसुವೆ ನಿನ್ನನು, ಕಾರ್ಯ ಸಿದ್ಧಿಪುದೆ ಮಗೆ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ. ವಿದ್ಯಾರಂಭದಿ ಭಜಿಸುವೆ ನಿನ್ನನು, ವಿದ್ಯೆ ಸಿದ್ಧಿಪುದೆ ಮಗೆ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ, ನೀ ಫಲದಾಯಕ ನೀನೇ ವಿನಾಯಕ, ಫಲದಾಯಕ ನೀನೇ ವಿನಾಯಕ. ಲೇಸನ ದುಂಬರಿತೊಂದು ಈ ಲೇಸನ ಉದಿಪನ ಮಲ್ತಿನಂಚಿನ ಸನ್ಮಾನ್ಯ ಪ್ರವೀಣ್ ಭೋಜಶೆಟ್ರಿ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರು ಉದಿಪನದ ರಡ್ಡು ಪಾತೆರ ಪಾತೆರಡೊಂದು ವಿನಂತಿ ಮಲ್ತಂದಲೆ. ಬೈದಿನ ಮಾತೆರೆ ನಮಸ್ಕಾರ. ಸುರುಟಾದ ಇನಿ ಬರ್ಸತು ನಾನು ಎಂದಿತ್ತ 5 ಜನ ಬರೆಯರು ಪಂಡದು ಆಂಡ ಪೊಂಜೋವು ಸುಮಾರು 70% ಪೊಂಜೋವು 30% ಅಂಜೋವು ಅವಲ ಪೊಂಜೋವು ಬರ್ಸೋಗು ಸೀರೆ ಚಂಡೆ ಆಪುಂಡೊಂದು ಆಂಡಲ ಇನಿ ಈ 20ನೇ ವರ್ಷದ ಪ್ರೋಗ್ರಾಮ್ ಬರೋಡು ಬಂದು ಆಟೋக்கு ಬೈದಿನ ಪೊರ್ಲು ಪೊರ್ಲಾದ ಬೈದಿನ ಪೊಂಜೋವೇಗ ಎನ್ನ ಸುರೂಟು ಮಲ್ಲ ವಂದನೆ. ಕುಡೊಂಜಿ ಭಾರಿ ಶೋಕದ ಒಂಜಿ ಇನ್ವಿಟೇಷನ್ ಯಾನ್ ಮಾತ ಈ ವಲ ಬಂಟ್ ಸಂಘದಗಲೇನು ಇಡೀ ದಕ್ಷಿಣ ಕನ್ನಡದ ಬಂಟ್ ಸಂಘದಗಲೇನು ಒಟ್ಟು ಮಲ್ತದ ಒಂಜಿ 20ನೇ ವರ್ಷದ ಪ್ರೋಗ್ರಾಮ್ ಮಲ್ಪುನ ಒಂಜಿ ಪೊರ್ಲು ಉಂಡತೆ. ಮತ್ತೆ ಬೊಂಬಾಡಿ ಎಂಕುಲ್ಲ ಮಲ್ಪುವ ಅಂಡ ಸ್ಟೇಜಿಗೆ ಕುಲ್ಲ ಅವಜ ಬಂಟ್ ಸಂಘ ಬಾಕಿದ ಬಂಟ್ ಸಂಘದಗಲೇನು ಅಕುಲು ತೀರ್ಥಕುಲ್ಲು ಚಂದ್ರಾಸನ್ನ ಒಂದೊಂಜಿ ಐಡಿಯಾ ಉಂಡತೆ ಮಸ್ತ್ ಖುಷಿ ಆಂಡ್ ಒಂದು ಚಂದ್ರಾಸನ್ನಾಗ ಯಾನು ವಿಶ್ವ ಬಂಟೆರ್ನ ಜಾಯಿಂಟ್ ಸೆಕ್ರೆಟರಿನ ಪೋಸ್ಟು ಬುಡ್ದು ಕೊಡ್ತೆ ಒಂಜಿ ಟೈಮ್ ಉಂಟು. ಯಾನ್ ಮುಂಬೈ ಬಂಟ ಸಂಘದ ಅಧ್ಯಕ್ಷ ಅನ್ನಾಗ ಯಾನ್ ರಿಸೈನ್ ಮಲ್ಪನಾಗ ಆಯ್ತಾ ಪೋಸ್ಟನ್ನು ಅಲಂಕಾರ ಮಲ್ದಿನಾಲು ಚಂದ್ರ ಶೆಟ್ರು ಒಂದು ಯಂಗ್ ಟ್ಯಾಲೆಂಟೆಡ್ ಗಾಯಿ ಒಂಜಿ ಎಡ್ಡೆ ಕೈಕ್ ಒಂಜಿ ಬಂಟ್ ಸಂಘ ಪೋಂಡ ಎಂಚ ಪೊರ್ಲುಡು ಫಂಕ್ಷನ್ ಆಪುಂಡು ಬಂದು ಒಂದು ಚಂದ್ರ ಶೆಟ್ಟಿ ನಮ್ಮ ತೋದು ನಮ್ಮ ತೋಡು ಬಂಟ್ ಸಂಘದ ಅಧ್ಯಕ್ಷೆ ಆಪಿನೇ ಒಂಜಿ ಅವು ಯೋಗವು ಯೋಗ್ಯತೆ ಮಾತೆರೆ ಒಪ್ಪುಂಡು ಮಾತೆರೆ ಹೆಚ್ಚಿನಗಲೆ ಒಪ್ಪುಂಡು ಅಧ್ಯಕ್ಷರ ಆಪಿನಗತೆ ಮಾತೆರೆ ಒಪ್ಪುಂಡು ಕೆಲವೇರ ಮನಸ್ಸು ಒಪ್ಪುಜಿ ಅಂಡ ಯೋಗ ಕೊರ್ಪಿನವು ದೇವೇರು ಯಾನ್ನ ದೇಪನ ಒಂದು ದೇಪ ನಡು ಬಂದಾಗ ಈ ಬಂಟ್ವಾಳದಾಗಲೂ ಮಸ್ತ್ ಅನುಕೂಲದಾಗಲು ಒಂಜಿ ನೆಕ್ಕೊಡು ವಿವೇಕಾನಂದ ಎಂಗಲ್ ಉಲ್ಲೇರು ಒಂಜಿ ಟೈಮ್ ಯಾನ್ ಒಂದಿತ್ತೆ ಪನೋಡಾಪ ನಿನ್ನ ಬತ್ನೇಡ ಹತ್ರ ದೇಪನ್ನ ಒಂಜಿ ರಡ್ಡು ವರ್ಷ ತಿಂಚಿ ನಾನು ಬರ್ರೆ ಪನ್ನೊಂದುಲ್ಲೇರು ಎಂಕ ಬರ್ರೆ ಆವೊಂದುಜ್ಜಿ ಇನಿ ಎಂಕ ಒಂಜಿ ದೇವರಿಂದು ಯೋಗ ಒದಗಾದು ಕೊರಿಯರು ವಿವೇಕಣ್ಣೆ ವರ ನಗರಿಯುತ್ತು ವಿವೇಕ್ ಶೆಟ್ರು ಯಾನ್ ನನ್ನ ಎಂಕ್ ಪೋಸ್ಟ್ ಬಣ್ಸಂಗೋಡು ಬೊಡ್ಚಿನ್ ಪಂದು ಯಾನ್ ಒಂಜಿ ಲೆಟ್ರ್ ಮಲ್ಪರೆ ಪೋಯ್ ಆರು ಪಂಡೆ ರಂಚ ಮಲ್ಪೊಡ್ಚಿ ಬಣ್ಸಂಗೋಡು ಬಣ್ಸಂಗ ಯಾನ್ ಪಿದಾಯಿ ಎಂಕ್ ಯಾವ ಬಣ್ಸಂಗ ಮಸ್ತ್ ಕೆಲಸ ಮಲ್ತೆ ಟ್ರೆಜರರ್ ಆಯಿ ಬೆಟ್ಟಿಗೆ ಐಕ್ ಯಾನ್ ಒಂಜಿ ಲೆಟ್ರೇ ಕೊರ್ಕ ಎಂಕ್ ಯಾವ ಬಣ್ಸಂಗ ಸೇವಾ ಮಲ್ತೀನಿ ಬೈಕ್ ಬಂದು ಅಂಚ ಮಲ್ಪೊಡ್ಚಿ ಇರ್ ಪೋ ಈರ್ ಬಣ್ಸಂಗೋಡು ಪೋಸ್ಟ್ ದೆತ್ತನು ಜಿನ್ ಪಂದು ಅಂಚ ಕೊರ್ಲೆ ಲೆಟರ್ ಅಂತ ಬಂದು ಎಂಕ್ ಅಡ್ವೈಸ್ ಕೊಡ್ತಿನಾರು ನಗರಿಗೊತ್ತು ವಿವೇಕ್ ಶೆಟ್ರು ಯಾನ್ ಅಂಚ ಕೊರ್ದುಲ ಮೂಜಿ ವರ್ಷದ ಬೊಕ್ಕ ಎಂಕಲ್ನ ಎಲ್ಲೂರು ದೇವರನ್ನ ಆಶೀರ್ವಾದೋಡು ಏನನ್ನು ಕೂಡ ಬಣ್ ಸಂಘದ ಪ್ರೆಸಿಡೆಂಟ್ನ ಪೋಸ್ಟ್ಗೆ ಒಯ್ತದ್ದು ಇನಿ ಇನಿ ಬನ್ ಮುಂಬೈ ಬನ್ ಸಂಘ ಪನ್ನಾಗ ಸುಮಾರು 1,000 1,500 ಕೋಟಿ ಮಿತ್ತಿತ್ನ ಆಸ್ತಿದ ಸಂಘ ಮೂಜಿ ಶಾಲೆಂಡು ಸುರುತ ನಮ್ಮ ಶಾಲೆಡು ಎಸ್ ಎಂ ಶೆಟ್ಟಿಡು 9,000 ಮಿತ್ತು ಜೋಕುಲುಲ್ಲ ಕುಡೊಂಜಿ ಸ್ಕೂಲುಡು ಬನ್ ಸಂಘದ ಎದುರುಡು ಕುರ್ಲಾಡು 4,000 ಮಿತ್ತು ಜೋಕುಲುಲ್ಲ ಕುಡೊಂಜಿ ಶಾಲೆ ಬೋರ್ವಿಲಿಡು ಆವೊಂದುಂಡು ಸುಮಾರು 180 ಕೋಟಿದ ಪ್ರಾಜೆಕ್ಟ್ದ ಆಲ್ಮೋಸ್ಟ್ ಕಂಪ್ಲೀಟ್ ಆವನ್ ಬತ್ತುಂಡು ಒಂದು ದ್ಯಾಪ್ ಅನ್ಪಿನ ಬನ್ನಾಗ ನಮ್ಮ ಬಂಟೆರು ಒಂಜಿ ಟೈಮ್ ಇತ್ತಂಡು ಬಂಟೆರು ಒಟ್ಟನಗದ ಅಜ್ಜಿ ಪಂಡದು ಒರಿ ಒರಿ ಮಲ್ಲ ಜನ ಅಂಡ ಇನಿ ಅವು ಕಂಪ್ಲೀಟ್ ತಪ್ಪಾತಂಡು ಒಟ್ಟಾದ ಇಂದ ಈತ ಜನಕ್ಕಲ್ಲ ಮುಲ್ಲು ಈತ ಲಾಕಿದ ಹಾಲ್ ಅವರೇ ಕಾರಣ ಈತ ಜನಕ್ಕಲ್ಲ ಮುಲ್ಲು ಫೋಟೋ ಬೋಟ್ನತೆ ಆ ಒಟ್ಟಾಯಿ ನೆಟ್ಟು ಈತ ಪೊರ್ಲುದ ಮೂಲು ಬಂಟ್ವಾಲೋಡು ಹಾಲ್ ಆತನ ಸಭಾಗ್ರಹನ ಆತನಂದು ಯಾನು ಖುಷಿಟ್ಟು ಪನೊಂದುಲ್ಲೆ ನಂಗೆ ಒಟ್ಟಾರೆ ಒಂಜಿ ನೆವನ ಬೋರ್ಡು ಇಜ್ಜಿನ ಈ ಬರ್ಸೋಡು ಈತ ಜನ ಬರ ಸಾಧ್ಯನೇ ಇಜ್ಜಿ 20ನೇ ವರ್ಷದ ಒಂಜಿ ನೆವನ ಮುಂಬೈಡ್ ಮಸ್ತ್ ಫಂಕ್ಷನ್ ಆಪುಂಡು ಮಸ್ತನ ಕಲ್ಚರಲ್ ಫಂಕ್ಷನ್ ಮಸ್ತ್ ಫಂಕ್ಷನ್ ಆಪುಂಡು ಏಪಲ ಪನ್ನೊಂದುಲ್ಲೆ ನೆವನ ಪನ್ನದೇ ಗೊತ್ತುಂಡೆ ನಮ್ಮ ಬಂಟೇರು ಒಟ್ಟಾವೋಡು ಒಟ್ಟಾಣೆ ನಮ್ಮ ಬಾಂಧವ್ಯ ಇಂಗ್ಲೀಷ್ ಬಾಂಡಿಂಗ್ ಪನ್ಪೇರು ಅವು ಎಡ್ಡೆ ಎಡ್ಡೆ ಮನಸ್ಸಿರು ಪೋಪುಂಡು ಗುರ್ತ ದಾಂತಿನಗಳ್ಡ ನಿಗುಲು ಗುರ್ತ ಮಲ್ಪೋಡು ಗುರ್ತತ್ನಗಳ ಏರ್ಲ ಪಾತೇರು ಒಂಜಿ ಎಲ್ಲಿ ಯಾನ್ ಒಂಜಿ ಕೋಟಿ ಪಂದೆ ಹೊರ ದುಬೈ ಏರ್ಪೋರ್ಟ್ ಒಂಜಿ ಗುರ್ತದ ಅನ್ನ ಜನ ತಿಕೊಂಡು ಎನ್ನ ಬುಡೇದಿ ಮಂಡಲ ಊರ್ದು ಅರಪಂಡು ಯಾನ್ ಪೋದು ಕೈತಲ್ಲು ಕುಳಿದು ಅರ್ಧ ಗಂಟೆ ಪಾತೇರಿ ಯಾರಡ ಆರು ಗಡಿ ಗಡಿ ಅಂಡ ಪನೊತ್ತೇರು ಏನು ಗುರ್ತಾಜತ್ತೆ ಬಂದು ಯಾನ್ ಆಡ ಪನೊತ್ತೆ ಇರು ಇನ್ನ ಪಕ್ಕಡೆ ಸುಳ್ಳು ಪನ್ಪಿನಿ ಇರು ಗುರ್ತ ಆತಂಡು ಹಿರೇ ಒಲ್ಲ ಒಂತಿರು ಮೆಮೊರಿ ಕಮ್ಮಿ ಆತಂಡು ಅನ್ ಬಂದು ಕುಶಾಲ ಮಲ್ತಂತ ಇಜ್ಜಿ ಇಜ್ಜಿ ಹೆಂಗೆ ಗುರ್ತಾಜಿ ಬಂಡೀರು ಕಡೆಕಲ ಬಂಡೀರು ಹೆಂಗೆ ಗುರ್ತಾಜಿ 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 ಬಂಡೀರು ಪನ್ಲೆ ಏರಿಂದ ಪನ್ ಯಾವಣ್ಣ ಎಂಕಲ ಗುರ್ತಾಜಿ ಬಂಡೆ ಎಂದಾದ ಅನ್ಪಿನ್ ಬನ್ನಾಗ ನಮ್ಮ ಗುರ್ತತ್ನಗಳ ಮಾತೆರ್ಲ ಪಾತೇರು ನಂಗೆ ಇಂಚಿನ ಫಂಕ್ಷನ್ ಮುಖ್ಯ ವೈಕ್ ಬಂದಾಗ ನಮ್ಮ ಬಂಟೆರ್ನ ಬಾಂಧವ್ಯ ಹೆಚ್ಚಿ ಮಲ್ತನಿಂದಾಂಡ ಎಲ್ಲ ಬಂಟೆರು ಇಡೀ ಜಗತ್ತಿಡೆ ಇತ್ತನೇ ಉಲ್ಲೇರು ನನಾತ ಅವು ಶೋಭೆ ಕೊರ್ಪುಂಡು ಬಂಟೆರು ಒಟ್ಟಾದ ಈರು ನಂಗೆ ಎನ್ಲೆಗೆ ನಂಗೆ ಮಾತೇರ್ನ ಗುರ್ತತ್ನಿಂದಾಂಡ ಐತಾತ ಮಲ್ಲ ಖುಷಿ ಇಜ್ಜಿ ನಂಗೆ ಮೂಲು ಬತ್ತದು ಇನ್ನು ನಿಗುಲು ಇಡೀ ದಿನ ಬತ್ತದು ಏತ್ ಪೊರ್ಲುಡು ನಿಗಲ್ನ ಬಾಕಿದ ಪ್ರಾಬ್ಲಮ್ ಪೂರ ಮರೆತು ಬಿಡ್ದು ಒಟ್ಟಾದ ಮೂಲ ಒಂಜಿ ಈ ಸಮಾರಂಭವನ್ನು ಅನುಭವಿಸಿನ ಒಂಜಿ ಯೋಗ ಉಂಡತೆ ಅವು ನಮ್ಮ ಸಂಘ ಸಂಸ್ಥೆದ ನಂಗೆ ಸಂಘ ಸಂಸ್ಥೆ ಥ್ರೂ ಕೊರ್ಪಿನ ಒಂಜಿ ನಂಗೆ ಒಂಜಿ ಭಾಗ್ಯ ಯಾನ್ ಹೆಚ್ಚಿ ಪಾತೆರ ಎರಡು ಪಂಡ್ಯಾನು ಈ ಮಸ್ತ್ ಜನ ಪಾತೆರ ಉಲ್ಲೇರು ಹೆಂಗೆ ಒಂಜಿ ಖುಷಿ ಆಡ್ ಹೆಂಗೆ ಸುರುಟು ಪಾತೆರೆ ಕೊರಿಯರು ಮಸ್ತ್ ಖುಷಿ ಆಡು ಏಪಲ ಮುಂಬೈಡ್ ಅಧ್ಯಕ್ಷ ಅದು ಹಂಗೆ ಲಾಸ್ಟ್ ಪಾತೇರ್ನು ಕಡೆಗೆ ಪಾತೇರ್ನು ಕಡೆಗೆ ಪಾತೇರ್ನಾಗ ಅವಳು ಉಪ್ಪುನು ಕೆಲ ಸಾರಿ 50 ಜನ 100 ಜನ ಒಂಜಿ ಸಾರ ಜನ ಬತ್ತೇರಿಂದ ಆಂಡ ಲೇಟ್ ಆಪುಂಡು ಫಂಕ್ಷನ್ ಆಂಡ ಯಾನ್ ಪ್ರೆಸಿಡೆಂಟ್ ಆಯ್ಬೇಕು ಎರಡು ಪಂಡೆ ಟೈಮ್ಲಿ ಫಂಕ್ಷನ್ ಆಪಿನ ಭಾರಿ ಇಂಪಾರ್ಟೆಂಟ್ ಟೈಮ್ಲಿ ಶುರುವಾವಡು ಟೈಮ್ಡು ಪೋಪಿನಾಗಲೆ ಪೂರ ದೂರ ದೂರ ಬರ್ಪೇರು ಬಂಗ್ ಮಸ್ತ್ ಬಂಗ ಆಪುಂಡು ಟೈಮ್ಡು ಮುಗೀತನ ಮಾತ್ರ ಅದಾಗ ನಂಗೆ ಫಂಕ್ಷನ್ದ ಒಂಜಿ ಖುಷಿನ ಅನುಭವ ಬರ ಆಪುಂಡು ಇಜ್ಜಿಡ ಲಾಸ್ಟ್ಗೆ ಅಧ್ಯಕ್ಷರನ್ನ ಭಾಷಣ ಅನಗ ಅವಳು ಪುನು 100 ಜನಲ ಪೂಜೆರು ಯಾನಾಡ ಪಂಡೆ ಮಸ್ತ್ ಜನ ಪಾತೆರಲ್ಲೇರು ನಮ್ಮ ಬಂಟೆರು ಮಿತ್ರ ಗುಲ್ತಿನಗಲ್ನ ಒಂಜಿ ಪನೋಡ ಆಪುಂಡು ಹೆಂಗೆ ನಮ್ಮ ನವೀನ್ ಶೆಟ್ಟಿ ಕಟೀಲಾರ್ ನಮ್ಮ ಹೆಂಗ್ ಏಪಲ್ ಹೆಂಗೆ ತಿಕ್ಕುವೇರು ಬಾಂಬೆ ತಿಕ್ಕುವೇರು ಫ್ಲೈಟ್ ಎಲ್ಲ ತಿಕ್ಕುವೇರು ಬೊಕ್ಕ ಇನ್ನಿತ ಅಧ್ಯಕ್ಷರಾಯಿನ ಲೋಕನಾಥ್ ಶೆಟ್ರು ಬೊಕ್ಕ ಎನ್ನ ಮೋಕೆದ ಸುಗ್ಗಿ ಸುಧಾಕರ್ ಶೆಟ್ರು ಆಡ ಪಂಡೆ ಈರ್ ಬರ್ಪರಂದು ಯಾನ್ ಬೈದಿನಿ ಪಂಡದು ಬೊಕ್ಕ ಮಾತೆರ್ಲ ಮಾತೆಲ್ಲ ಹರ್ಷ ಮಾತೆಲ್ಲ ಮಿತ್ತದ ಮಿತ್ರ ಗುಲ್ದಿನ ಪೂರ ಅಧ್ಯಕ್ಷರನಗಲು ಮಾತೆರೆಗಲ ಯಾನ್ ನೆನೆ ತಂದು ಇನಿ ಬೈದ ನಿಗಲಿ ಕುಡೋರ ನಮ್ಮ ಬಂಟೆರು ಒಟ್ಟಾಕ ಒಟ್ಟಾದ ನಮ್ಮ ಇಡೀ ಸಮಾಜಕ್ಕತ್ತು ಇಡೀ ದೇಶಕ್ಕತ್ತು ಇಡೀ ಇಡೀ ವರ್ಲ್ಡ್ ತೊಜಪಾಕ ಬಂಟೆರ್ನ ಒಂಜಿ ಸಂಘ ಓಲ್ ಪೋಂಡಲ ಅವು ಟಾಪ್ ಲೆವೆಲ್ ಉಂಡು ಪನ್ ತೊಜಪಾದ ಕೊರ್ಕಂದು ಪನ್ನೊಂದು ನಿಗಲೆ ಬೈದ್ನ ಕುಡೋರ ವಂದನ ಕೊರಂದು ಜೈ ಬನ್ಸ್. ಸೊಲ್ಮೇಲು ಪ್ರವೀಣ್ ಭೋಜ ಶೆಟ್ಟರಿಗೆ ನನದುಂಬುಗು ನಳಿನ್ ಕುಮಾರ್ ಕಟೀಲ್ ಈ ಬಂಟರ ಭವನದ ಕಟ್ಟಡ ನಿರ್ಮಾಣ ಸಮಿತಿದ ಅಧ್ಯಕ್ಷರಾದ ಬೆಂದಿನಾರು ಮಾಜಿ ಲೋಕಸಭಾ ಸದಸ್ಯರಾಯಿನ ನಳಿನ್ ಕುಮಾರ್ ಕಟೀಲ್. ಬಂಟರ ಸಂಘ ಬಂಟವಾಳ ತಾಲೂಕು ನೆತ್ತ 20ನೇ ವರ್ಷದ ಕಾರ್ಯಕ್ರಮದ ರಡ್ಡು ದಿನದ ಕಾರ್ಯಕ್ರಮದ ಈ ಸಮಾರೋಪ ಸಮಾರಂಭದ ಗುರುಕರ್ಮೇನು ವಹಿಸೊಂದಿನಂಚಿತ್ತಿನ ಬಂಟರ ಸಂಘ ಬಂಟ್ವಾಳದ ಮಾಜಿ ಅಧ್ಯಕ್ಷರ್ಲ ನಂಗೆ ಮಾತು ಆದರಣೀಯರಾಯಿನ ಲೋಕನಾಥ್ ಶೆಟ್ರೆ, ಈ ಸಮಾರಂಭನು ಬೊಲ್ಪ ಬೊತ್ತಾದ ಉದ್ದೀಪನ ಮಲ್ತಿನಂಚಿತ್ತಿನ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾಯಿನಂಚಿತ್ತಿನ ಪ್ರವೀಣ್ ಬಿ ಶೆಟ್ರೆ, ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾದ ಕರುಣ ಮೂಜಿ ವರ್ಷ ಅದ್ಭುತವಾಯಿನಂಚಿತ್ತಿನ ಕಾರ್ಯಕ್ರಮಗಳನ್ನು ಕೊಡ್ತೀನಂಚಿತ್ತಿನ ಮಿತ್ರರಾಯಿನ ಚಂದ್ರರಾಜ್ ಶೆಟ್ರೆ, ರವಿರಾಜ್ ಶೆಟ್ರೆ, ಎಮ್ ಸಿ ಆರ್ ಶೆಟ್ರೆ, ಅಶ್ವಿನ್ ಕುಮಾರ್ ರೈಕ್ಲೆ, ಪ್ರಸನ್ನ ಶಂಕರ್ ಶೆಟ್ರಲೆ, ಹರ್ಷ ಮೆಲಂಡ್ರೆ, ಸುಧಾಕರ್ ಶೆಟ್ರೆ, ರಾಜಮೋಹನ್ ಶೆಟ್ರೆ, ವೇದಿಕೆ ಪುಣಂಚಿತ್ತಿನ ಮಾತ ಬಂಟರ ಸಂಘದ ಅಧ್ಯಕ್ಷರೇ, ಈ ಸಂಘದ ಪದಾಧಿಕಾರಿಲೆ, ಸೇರ್ದಿನ ಅಪ್ಪಲ್ಲೇ ತಗತಂಗಡಿಯಲ್ಲೇ ಬಂಧುಲೆ, ಕಾರಣ ಇರುವ ವರ್ಷ ನಡೆದು ಬತ್ತಿನ ಸಾಧಿ ಬಂಟರ ಸಂಘದ ಕಾರ್ಯಕ್ರಮ, ಈ ಕಾರ್ಯಕ್ರಮದ ಮುಖಾಂತರವಾದ ಇಡೀ ಬಂಟ್ವಾಳ ತಾಲೂಕದ ಬಂಟೆರನ್ನು ಒಂಜಿ ಮಲ್ತಿನಂಚಿತ್ತಿನ ಕೀರ್ತಿ ಬಂಟ್ವಾಳ ಬಂಟರ ಸಂಘವು ಸೇರಂಡು ಕಿರಣ್ ಶೆಟ್ಟರ್ನ ನೇತೃತ್ವ ಹೊಡೆದು ಇನಿ ಚಂದ್ರ ಶೆಟ್ಟರ್ನ ನೇತೃತ್ವ ಮಟ್ಟ ಇಡೀ ಜಿಲ್ಲೆಡು ದೇಶಡು ಬಂಟರ ಸಂಘವು ಒಂಜಿ ಮಾದರಿ ಆಯಿನ ಬಂಟರ ಸಂಘವು ಬಂಟ್ವಾಳದ ಬಂಟರ ಸಂಘ ಅಂದು ಭಾರಿ ಹೆಮ್ಮೆಡು ಬಂಡ ಬಂಡ ಯಾನು ಲೋಕಸಭಾ ಸದಸ್ಯ ಆದಿಪ್ಪುನಗ ಸಮಾಜದ ವ್ಯಕ್ತಿ ಆಯ್ನೆಡು ಮಾತ ಸಮಾಜ ಸಂಘಟನೆಗಳೆಲ್ಲ ಇದೆ ಅಂಡ ನಿರಂತರವಾದ ಇರುವ ವರ್ಷ ಎಡ್ಡಪ್ಪು ಕಾರ್ಯಕ್ರಮಗಳನ್ನು ಕೊಡದು ಐತ ಮುಖಾಂತರ ತಾಲೂಕುದ ಸಂಘನ ಸೇರ್ಸ ತಾಲೂಕುದ ಮಾತ ಸಮಾಜದ ಬಂಧುಗಳನ್ನು ಸೇರ್ಸೋದು ಜೋಕುಲಿಗೆ ವಿದ್ಯಾಭ್ಯಾಸಗೂ ಶಿಕ್ಷಣಗೂ ಆದ್ಯತೆ ಕೊರ್ಪಣ ಮುಖಾಂತರ ಅನಾರೋಗ್ಯ ಅಡಿತನಗಳಿಗೆ ಆರೋಗ್ಯದ ರಕ್ಷಣೆಗೂ ಸಹಕಾರ ಮಲ್ಪಣಂಚಿತ್ತನ ಕ್ರೀಡೆದ ಮುಖಾಂತರ ಸಮಾಜನ ಸಂಘಟನೆ ಮಲ್ಪಣಂಚಿತ್ತನ ಎಡ್ಡೆ ಕಾರ್ಯನು ಮಲ್ತಿನಂಚಿತ್ತನ ಒಂಜಿ ಸಂಘಟನೆ ಬಂಟ್ವಾಳದ ಬಂಟರ ಸಂಘ. ರಡ್ಡು ದಿನ ಈ ವಿಂಶತಿ ಕಾರ್ಯಕ್ರಮದ ಮುಖಾಂತರ ಸಮಾಜನ ಸೇರಿಸವನ, ಪ್ರತಿಭೆಲೆಗೆ ಗುರುತಿಸವನ, ಆ ಪ್ರತಿಭೆಲೆಗೆ ಪ್ರೇರಣೆ ಕೊರ್ಪಣಂಚಿತ್ತನ ಕೆಲಸ ಒಂಜಿ ಎಡ್ಡೆಪ್ಪು ಕಾರ್ಯ ಈ ವಿಂಶತಿ ಇರುವ ವರ್ಷದ ಕಾರ್ಯಕ್ರಮದ ಮುಖಾಂತರಲ್ಲ ಆತನು ಸಮಾಜ ಎಂಚೆಪ್ಪಡು ಸಮಾಜ ಎಂಚಪೋಡು ಸಮಾಜಕ್ಕೆ ದಿಗ್ದರ್ಶನ ಇಂಚ ಬಂಡ ಸಂಘಟನೆ ಮಲ್ಪುಣಂಚಿತ್ತನ ಕಾರ್ಯಕ್ರಮ ಅವು ಅನುಷ್ಠಾನ ಕೊರ್ಪುಣಂಚಿತ್ತನ ಕಾರ್ಯಕ್ರಮ ಮಾದರಿ ಅವು ಅದು ಎಂಕಾಪುಂಡು ಸುಮಾರು ಬಂಟರ ಸಂಘಡು ಒಂಜಿ ಮಾದರಿ అయిన ಕಾರ್ಯಕ್ರಮ ಕೊರ್ನಂಚಿತ್ತನ ಒಂಜಿ ಸಂಘ ಅವು ಬಂಟ್ವಾಳದ ಬಂಟರ ಸಂಘ ಪನ್ಪುಣೇನು ಬಾರಿ ಹೆಮ್ಮೆಡುವನು. ಇನ್ನು ನಮ್ಮ ಸಮಾಜದ ಮಾತ ಕಡೆಟು ಸಭಾಂಗಣ ಆತನು ಅಂಡ ವೇಕ್ಷಟನ ನೇತೃತ್ವಡು ಜಿಲ್ಲೆಡು ಮಾದರಿ అయినంಚಿತ್ತನ ಒಂಜಿ ಸಭಾಂಗಣ ಇತ್ತನ ಬಂಟ್ವಾಳದ ಬಂಟರ ಭವನ ಇನ್ನು ಒಂಜಿ ಬ್ರ್ಯಾಂಡ್ ಆತನು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬ್ರ್ಯಾಂಡ್ ಒಂಜಿ ಹಾಲ್ಗೆ ಬ್ರ್ಯಾಂಡ್ ಹೋಗ್ಬಂಡ ಬಂಟ್ವಾಳದ ಬಂಟರ ಭವನ ಅಂಡ ಆ ರೀತಿ ಮಲ್ಪುಣಂಚಿತ್ತನ ಕಾರ್ಯನು ಒಂಜಿ ಯಶಸ್ವಿಯಾದ ಮಲ್ಪುಣಂಚಿತ್ತನ ಟೀಮ್ ಇತ್ತಂಡ ಅವು ಬಂಟ್ವಾಳದ ಬಂಟರ ಟೀಮ್ ಅಂಚ ಅದು ಎಡ್ಡೆಪ್ಪು ಕಾರ್ಯ ಮಲ್ದಿನ ಮಾತ ಸಂಘಟನೆಗೆ ಮಾದರಿ ಆದಿತ್ತಂದ್ರೆ ಇನ್ನು ಇರುವ ವರ್ಷದ ಕಾರ್ಯಕ್ರಮ ರಡ್ಡು ದಿನ ಮಲ್ಪುಣ ಮುಖಾಂತರ ಸಮಾಜಡು ಸಾಧನೆ ಮಲ್ತಿನಂಚಿತ್ತನ ಮಾತ ಜನಕ್ಲೇನು ಗುರುತಿಸವನ ಹಿರಿಯಕ್ಲೇನು ಲೆತ್ತದು ಅಗಲೇ ಗೌರವ ಕೊರ್ಪಣಂಚಿತ್ತನ ಅಗಲ ಸನ್ಮಾನದ ಮುಖಾಂತರ ನನಾತ ಸಮಾಜಡು ಅಂಚಿನ ವ್ಯಕ್ತಿಲು ನಿರ್ಮಾಣ ಆವಡೆಂದು ಪ್ರೇರಣೆ ಕೊರ್ಪಣಂಚಿತ್ತನ ಜೋಕ್ಲಿಗೆ ಗುಬ್ಬುದ ಮುಖಾಂತರ ಅಗಲಿಗೆ ಸ್ಪರ್ಧಾ ಮನೋಭಾವನೆ ಉಂಡು ಮಲ್ಪಣಂಚಿತ್ತನ ಅಗಲೆಡೆತ್ತನಂಚಿತ್ತನ ಕಲೆ ಪ್ರತಿಭೆಯನ್ನು ಅರಳಿಸವನಂಚಿತ್ತನ ಕಾರ್ಯಕ್ರಮದ ಒಟ್ಟಿಗೆ ಸಮಾಜಕ್ಕೂ ಒಂದು ಎಡ್ಡೆ ರೀತಿಯ ಸಂಘಟನೆದ ಕಾರ್ಯ ಇನ್ನು ಬಂಟ್ವಾಳದ ಬಂಟರ ಭವನೋಡು ಇರುವ ವರ್ಷದ ನಿಮಿತ್ತ ಆತಂದ್ರೆ ಇರುವ ವರ್ಷದ ಹೆಜ್ಜೆದ ಗುರುತುನದಿ ಈ ಒಂದು ದುಂಬು ಲಾಗ್ಯುನಂಚಿತನ ಕಾರ್ಯ ನೀನಿ ಬಂಟರ ಸಂಘ ಚಂದ್ರ ಶೆಟ್ಟರ್ನ ನೇತೃತ್ವದ ಆತನೇ ನಿಗಲೆ ಅಭಿನಂದನೆ ಸಲ್ಲಿಸ ಭಾರಿ ಎಡ್ಡೆ ಕಾರ್ಯ ಇದನ್ನು ನೆತ್ತ ಮುಖಾಂತರ ಸಮಾಜನ ಸಂಘಟನೆ ಮಲ್ಪಣಂಚಿತನ ಗ್ರಾಮ ಗ್ರಾಮದ ಬಂಟರನ್ನು ಒಂಜಿ ಮಲ್ಪಣಂಚಿತನ ಕೆಲಸ ಆತನೇ ಅಭಿನಂದನೆ ಶುಭ ಅವಾರ್ಡ್. ಸೊಲ್ಮೇಲು ನಳಿನ್ ಕುಮಾರ್ ಕಟೀಲಿರಿಗೆ ಈ ಕಾರ್ಯಕ್ರಮ ಮುಗ್ಗಿನೇರಿದ ಬೊಕ್ಕ ಯುವ ವಿಭಾಗದ ಯುವೋಚ್ಚಯ ಕಾರ್ಯಕ್ರಮ 7 ಗಂಟೆಗೆ ಸರಿಯಾದ ಆರಂಭ ಆಯರುಂಡು. ನನದುಂಬುಗು ನಮ್ಮನ್ನು ಉದ್ದೇಶದ ಪಾತ್ರನಾರು ಖ್ಯಾತ ಉದ್ಯಮಿಲು ಎಂ ಸಿ ಆರ್ ಶೆಟ್ರು ಒಂಜಿ ರಡ್ಡು ಪಾತೆರ ಪಾತೆರಡು ವಿನಂತಿ ಮಲ್ತದಲ್ಲ. ಅಧ್ಯಕ್ಷರೇ, ಸಮಾಜ ಬಾಂಧವರೇ, ನೀ ಬಂಟೇರು ಸಮಾಜೋಡು ಒಂಜಿ ವಿಶಿಷ್ಟ ಪರಂಪರೆ ಬೈದಿನಕಲು ನಮ್ಮ ನಮ್ಮ ಯೋಚನಾ ಶಕ್ತಿ, ನಮ್ಮ ಸಮಾಜವನ್ನು ಸೇರಿಸೋನ ಬುದ್ಧಿ, ಮಾತ ಓಲ ಕೆಲಸದ ತೊಂಡವೇನು ತರೆತ್ತವನ ತಾಕತ್ತು ಬೊಕ್ಕ ಸಮಾಜೋಡಿತ್ನ ಬೇತೆ ಬೇತೆ ವರ್ಗದ ಜನಕ್ಕಲೇನು ಒಟ್ಟಿಗೆ ಸೇರೋ ಒಂದು ಪೋಪುನ ಶಕ್ತಿ ಇಂದೇನು ಮಾತ ಕೊಟ್ಟಿಡ್ಲ ನಮ್ಮನ್ನು ತೂದು ಮರ್ಯಾದೆ ಕೊಡ್ತೇವೆ ಸಮಾಜ. ಊರುಡು ಪರ ಊರುಡು ನಮ್ಮ ನಮ್ಮ ಮಕ್ಕಳಿಗೆ ಸಂಘಟನೆಯಲ್ಲಿ ಡಿಪ್ಪರ್ಯಾರು, ಸಮಾಜದ ಬೇತೆ ಬೇತೆ ಸ ವ್ಯವಸ್ಥೆಯಲ್ಲಿ ಡಿಪ್ಪರ್ಯಾರು ನಾಯಕತ್ವವನ್ನು ಕೊಡ್ತೇವೆ. ಅವು ನಮ್ಮ ಒಂಜಿ ಎಡ್ಡೆ ಗುಣತ್ತ ಎಡ್ಡೆ ಒಂಜಿ ಯೋಚನಾ ಶಕ್ತಿ, ನಮ್ಮ ವಿಶಿಷ್ಟ ಪರಂಪರೆ ಹಿಡಿದು ಬೈದಿನ ಶಕ್ತಿ. ಇನ್ನೇನು ದೀವು ಒಂದು ದುಂಬುದುಲ ಬೆಳಪ ಒಂದು ಪೋಡು ಪಂಡದು ಮಾತ ಸಮಾಜದ ದುಂಬುದವಲ particularly younger generation ಡಕ್ಕೇನೊಂದುಲ್ಲೆ ಅವೇನು ಒಳಿಪಾದ ಬೆಳಪವನ ಕೆಲಸ ನಮ್ಮ ಮಾತಿರ್ನಲ್ಲ. ಇನಿ ಎಂಕ್ ಸನ್ಮಾನ ಮಲ್ತದಾರು, ರೆಕಗ್ನೈಸ್ ಮಲ್ತದಾರು, ಐಕ್ ಧನ್ಯವಾದ. ಸಮಾಜದ ಒವ್ವೇ ಕಾರ್ಯಕ್ರಮಲೆಗೆ ಸಮಾಜಮುಖಿವಾಯಿನ ಕಾರ್ಯಕ್ರಮಲೆಗೆ ಎನ್ನ ಸಹಕಾರ ಉಂಡು ಪಂಡದು ಕೊರನೆ ಅವಕಾಶಕ್ಕೂ ಧನ್ಯವಾದಗಳು. ಸೊಲ್ಮೆಲು ನಮ್ಮ ಊರದ ಖ್ಯಾತ ವಕೀಲರು ಅಶ್ವಿನಿ ಕುಮಾರ್ ರೈಕುಲು, ಅಶ್ವಿನಿ ಕುಮಾರ್ ರೈಕುಲು ರೆಡ್ಡು ಪಾತ್ರ. ಸಮಾರಂಭದ ಅಧ್ಯಕ್ಷರೇ, ಬಂಟ್ವಾಳದ ಬಂಟರ ಸಂಘದ ಅಧ್ಯಕ್ಷರೇ, ಉದ್ಘಾಟಕರೇ, ಬೊಕ ವೇದಿಕೆ ಎಡುಪನಂಚಿನ ಮಾತ ಗಣ್ಯ ವ್ಯಕ್ತಿಲೆ ಅಂಚನೆ ಬೇತೆ ಬೇತೆ ಬಂಟರ ಸಂಘದ ಅಧ್ಯಕ್ಷರನಕ್ಲು ಬೊಕ ಬೇತೆ ಬೇತೆ ಪದಾಧಿಕಾರಿನಕ್ಲು ಅಂಚನೆ ಮೂಲಿತ್ತಿನ ಎನ್ನ ಬಂಟ ಸಮಾಜದ ಮಾತ ಬಂಧುಲೆ ಸೋದರ ಸೋದರಿಯರ್ನಕ್ಲು. ಪ್ರಥಮವಾದ ಒಂಜಿ 20 ವರ್ಷದ ಈ ಬಂಟ್ವಾಳದ ಬಂಟರ ಸಂಘ ಪ್ರಾರಂಭ ಆದ ಕಿರಣ್ ಹೆಗ್ಡೆನ ನೇತೃತ್ವದ ಪ್ರಾರಂಭ ಆದ ಇಡೆಮುಟ್ಟ ಬತ್ತನ ಸಂದರ್ಭಡು ಪೂರ ಅಧ್ಯಕ್ಷೆಯನ್ನ ಒಂಜಿ ವ್ಯವಸ್ಥೆಡ್ ಇನಿ ಅತ್ಯಂತ ಒಂಜಿ ಸಂಘಟಿತವಾಯಿನಂಚಿನ ಬಂಟರ ಸಂಘ ಇತ್ತಂದಾಂಡ ಅವು ಬಂಟ್ವಾಳದ ಬಂಟರ ಸಂಘ. ಒಂಜಿ ಮಾತ ಜನಕ್ಲೆನ ಒಟ್ಟಿಗೆ ಸೇರೊಂದು ಬೇತೆ ಬೇತೆ ಪ್ರತಿ ಒಂಜಿ ವಲಯ ವಲಯ ಮಲ್ತೊಂದು ಅವಳು ಬೇತೆ ಬೇತೆ ಚಟುವಟಿಕೆಗಳು ನಡಪುಲೆಕ ನಿರಂತರ ಆದ ನಡಪುಲೆಕ ಮಲ್ತಿತ್ತಂಡ ಆಯ್ಕೆ ಈಡೆ ಮುಟ್ಟ ನಡತೊಂದು ಬತ್ತಿನ ಜನ ಮಾತ ಅಧ್ಯಕ್ಷರು ಆಯ್ತ ಒಟ್ಟಿಗೆ ಆ ಚಂದ್ರ ಶೆಟ್ರನ ಅಲ್ಲ ಆ ಸಂದರ್ಭಡು ಕೂಡುವಿಕೆ ಬೊಕ ಪೂರ ಅವು ಲೋಕನಾಥ್ ಶೆಟ್ರುಪು ಕಿರಣ್ ಪು ವಿವೇಕ್ ಶೆಟ್ರುಪು ಮಾತೆಲ್ಲ ಕೂಡ್ದು ಮಲ್ತಿನದ ಹತ್ರ ಮಾತ್ರ ಸಾಧ್ಯ. ಇನಿ ಒಂಜಿ ವಿಂಶತಿ ಕಾರ್ಯಕ್ರಮನ ಒಂಜಿ ಸಂಘಟನೆ ಮಲ್ತಿನ ವಿಚಾರ ತೂಂಡ ಅವು ಮಾತ ಮಾತ ಸಂಘಟನೆ ಅವು ಬಂಟರ ಸಂಘ ಅನ್ನತ್ತು ಮಾತೆರೆಗ್ಲ ಒಂಜಿ ಆದರ್ಶ ವಿಚಾರ ಅಂತ ಯಾನ್ ಪನಿಯರ್ ಇಷ್ಟಪಡ್ಪೆ. ದಾಯಪಂಡ ಒಂಜಿ ಬೇತೆ ಬೇತೆ ಪ್ರತಿ ಒರಿಯಲ್ಲಗಿಲ ಅವಕಾಶ ತಿಕ್ಕುಲೆಕ ಬೇತೆ ಬೇತೆ ಒಂಜೊಂಜಿ cut cut program ಮಲ್ತೊಂದು ಬೇತೆ ಬೇತೆ ಜನಕ್ಲೆನ ಐನ್ ಇನ್ವಾಲ್ವ್ ಮಲ್ತೊಂದು ಈ ರೀತಿದ ಒಂಜಿ ಕಾರ್ಯಕ್ರಮನು ಕೊರಿಯರೆ ಅವು ಖಂಡಿತ ಅವು ಚಂದ್ರ ಶೆಟ್ರೆಗ್ ಮಾತ್ರ ಸಾಧ್ಯ ಉಂಡು. ಮಾತ್ರ ಒಂಜಿ ಸಂಘಟನೆಗೆ ಪಿರೊಂಜಿ ಆಲ್ಟರ್ನೇಟ್ ಏರಾಳ ಇತ್ತು ನಾವು ಚಂದ್ರ ಶೆಟ್ರು ಮಾತ್ರ ನಾನು ಪನಿಯರ್ ಇಷ್ಟಪಡ್ತೆ. ನಮ್ಮ ಮಾತೆಲ್ಲ ಒತ್ತೊಂದು ಇನ್ನಿತ್ತೆ ಆರೆಗ್ನ ಅರ್ನ ಅವಧಿ ಮುಗಿದುಪ್ಪು ಹೆಚ್ಚಿನ ಅಂಶ ಬದಲಾವಣೆ ಆದುಪ್ಪು ಖಂಡಿತ ಆಂಡ ಇತ್ತೇನೆ ನಮ್ಮ ಉದ್ಘಾಟಕರು ಒಂಜಿ ಪಾತೆರ ಪಂಡೇರು ಇತ್ತೆ ವಿಶ್ವ ಬಂಟರ್ನ ಸಂಘಟನೆ ಇಡ್ಲ ಅರೆ ಆರ್ ಪದಾಧಿಕಾರಿ ಅದು ಉಲ್ಲೇರು ಖಂಡಿತ ಅರೆಗೆ ಈ ಈ ವಿಚಾರೊಡ್ಲ ಬಯತೆ ಮಾತ ವಿಚಾರೊಡ್ಲ ಅರೆಗೆ ದೇವರ ಎಡ್ಡೆ ಕೊರಡಿ ಮಾತ್ರ ಎಂಗ್ಲೇನವಳು ವಾ ಸಂಘಟನೆ ಅವು ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವಪ್ಪು ವಾ ವಾ ಊರುಪ್ಪು ದೂರ ಕೂಡಿಗಲ ಪ್ರತಿಯೊರೆಗಲ ಅರ್ನ ಸೇವೆ ಬೋಡೊಂದು ಪನ್ಪನ ಆ ಭಾವನೆ ಉಂಡು. ಆ ಭಾವನೆ ಅವು ದೇವರನ ಆಶೀರ್ವಾದ ಅಂದೆ ತೊನ್ಲೆ ಇರೆಗೆ ಎಡ್ಡೆ ಅವಡು ನನಾತ್ ಬಂಟರ ಸಂಗೊಡ್ಲ ಬೇತೆ ಬೇತೆ ಸಂಘಟನೆ ಇಡ್ಲ ಇರೆಗಿಂಚಿನ ಕಾರ್ಯ ಜೋಡಿಸವನಂಚಿನ ವೈಖರಿ ಅದು ಪಡೆ ನಮ್ಮ ಮಾತ ಬಂಟರ ಸಂಘದ ಕ್ಲಿಗ್ಲ ಬಂಟ್ವಾಳ ಬಂಟರ ಸಂಘ ಆದರ್ಶ ಆದುಂಡು ಪನೊಂದು ಒಂಜಿ ರಡ್ಡು ಪಾತೆರ ಬಂಟರ ನಮ್ಮ ಬಂಟೇರಿನ ಬಗ್ಗೆಲ್ಲ ಒಂಜಿ ಈ ಸಂದರ್ಭಡು ಪನ್ಪನಂಚಿನ ಅವಶ್ಯಕತೆ ಉಂಡು. ನಮ್ಮ ಇನಿ ಬಂಟೇರೆಂದು ಪಂಡ ಒಂಜಿ ಅತ್ಯಂತ ಶ್ರೀಮಂತ ಸಮಾಜ. ಯಾನು ಶ್ರೀಮಂತ ಶಬ್ದವನ್ನು ಒತ್ತುದು ಕೊರಿಯನ ಇಷ್ಟಪಡ್ಪೆ. ಶ್ರೀಮಂತ ಪಂಡ ಯಾನು ದುಡ್ಡದ ವಿಚಾರೋಡು ಪನ್ಪುನತ್ ಮಲ್ಲ ಮನಸ್ಸು ಇತ್ತಿನಂಚಿನ ಸಮಾಜ. ಯಾ ಮಲ್ಲ ಮನಸ್ಸು ಮಲ್ಲ ಇತ್ತಿನಂಚಿನ ಸಮಾಜ ಇತ್ತಿನ ದಾತ್ರ ಮಾತ್ರ ಇನಿ ಸಮಾಜಕ್ಕೂ ಕೊರ್ಪುನಂಚಿನ ಆ ಮನೋಸ್ಥಿತಿ ಈ ಸಮಾಜಕ್ಕೂ ಬೈದನ್. ಇನಿ ಈ ಒವ್ವೇ ಒಂಜಿ ಕ್ಷೇತ್ರ ಅದಪ್ಪು, ಅವು ರಾಜಕೀಯ ಕ್ಷೇತ್ರ ಅದಪ್ಪು, ಅವು ವೃತ್ತಿ ಕ್ಷೇತ್ರ ಅದಪ್ಪು, ಉದ್ಯಮ ಅದಪ್ಪು, ಪ್ರತಿಯೊಂದು ಕ್ಷೇತ್ರ ಉಳ್ಳ ಇನಿ ಪ್ರಪಂಚದ ಮೂಲೆ ಮೂಲೆಗೆ ನಮ್ಮ ಮುಟುದಿತ್ತಂಡ ನಮ್ಮ ಮಾತೆರೆಲ್ಲ ಒಟ್ಟು ಸೇರ್ಸವನೆದಾತ್ರ ಮಾತ್ರ ನಮ್ಮ ಐನ ಯಶಸ್ವಾತ್ಯ ಮಾತ ಜನ ಮಾತ ಸರ್ವ ಸಮುದಾಯನ ಒಟ್ಟಿಗೆ ಸೇರ್ಸವನು. ಓಲೋಲೋ ನಮ್ಮ ಪೋತನ ಆ ಜನಕುಲ್ನ ಒಟ್ಟಿಗೆ ಒಂಜಾದು ಪೋಯಿನದಾತ್ರ ಮಾತ್ರ ನಮ್ಮ ಯಶಸ್ಸು ಆತ ಅಂದ್ ಪನಿಯರ ನಾನು ಇಷ್ಟಪಡ್ಪೆ. ಇನಿ ಈ ಜಿಲ್ಲೆದ ಒವ್ವೇ ಒಂಜಿ ಸಂಸ್ಕೃತಿ, ಒವ್ವೇ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಅದಪ್ಪು, ಬೇತೆ ಬೇತೆ ಕ್ರೀಡೆಪ್ಪು, ಅವು ಪೂರಲ ಇನಿ ಒಂಜಿ ನಿರಂತರವಾದ ನಡತೊಂದು ಬತ್ತಂಡ ಈ ಸಮಾಜದ ಇಟ್ಟು ಮಲ್ಲ ಕೊಡುಗೆ ಉಂಡು. ಆ ಕೊಡುಗೆಗೆ ಈ ಸಮಾಜ ನಮ್ಮ ದೀತಿನ ವಿಶ್ವಾಸ ಕಾರಣ ಅಂಚಾದ ಏಪಲ ಆ ವಿಶ್ವಾಸನು ನಮ್ಮ ನನಲ ಮುಂದರ್ಸ ಒಂದು ಪೋಡು ಮಾ ನಮ್ಮ ಒಂಜಿ ಮದ್ಮೆ ಆದುಪ್ಪು, ಒವ್ವೇ ಒಂಜಿ ಕಾರ್ಯಕ್ರಮ ಆದುಪ್ಪು ಮಾತ ಸಮಾಜ ಕೂಡ್ಸದು ಮಡಪುನಂಚಿನ ಒಂಜಿ ಸಂಪ್ರದಾಯ ನಮ್ಮ ಪಾಡೊಂದು ಬದಿತ್ತ ಅಂಚಿನ ವ್ಯವಸ್ಥೆ ನಮ್ಮ ಮುಂದರ್ಸಗ ಆ ಮೂಲಕ ಒವ್ವೇ ಕ್ಷೇತ್ರ ಆದುಪ್ಪು ಆ ಕ್ಷೇತ್ರಡು ಆ ನಾಯಕತ್ವ ಈ ಸಮಾಜ ನಂಗೆ ಕೊರ್ತುಂಡು ಆಯ್ನ ಒರ್ಪವನಂಚಿನ ಆ ಮನೋಸ್ಥಿತಿ ನಮ್ಮ ಒರ್ತನುಗ ನನ್ನ ದುಂಬುಗು ನಮ್ಮ ಜವನಿಯರು ಇತ್ತೇನೆ ಯುವ ಬೇತೆ ಬೇತೆ ಪ್ರತಿ ಒಂಜಿ ತಾಲೂಕುಡ್ಲ ಪ್ರತಿ ಒಂಜಿ ವಲಯೊಡ್ಲ ಇನಿ ಒಂಜಿ ಯುವ ಬಂಟೆರ್ನ ಅಂಚನೆ ಮಹಿಳೆಯರ್ನ ಇತ್ತೆ ವೇದಿಕೆಡ್ಲ ಕೆಲವು ಸತಿ ಸಂಖ್ಯೆ ಕಮ್ಮಿ ಉಂಡು ಕ್ಯಾ ಮಹಿಳೆಯರ್ಲ ದುಂಬು ದುಂಬು ಬರೋಡು ದಾಯಪಣ್ಣ ಮಹಿಳೆಯರು ಒವ್ವೇ ಒಂಜಿ ಚಟುವಟಿಕೆ ಮಲ್ಲ ಕೊಡುಗೆ ಕೊಡ್ತೇರಿ ಅಂಚಾದ ಅಕ್ಲೆಗ್ಲ ನಾಯಕತ್ವ ಬರಡಿಂದು ಪಂಡದ ಎಂಕ್ ಅವಕಾಶ ಕೊನೆಗೆ ವಂದನೆ ಸಲ್ಲಿಸುವೆ. ನಮಸ್ಕಾರ. ಸೊಲ್ಮೇಲು ಅಶ್ವಿನಿ ಕುಮಾರ್ ರೇಖಲೆ ಖ್ಯಾತ ಉದ್ಯಮಿಲು ನಮ್ಮ ಈ ಲೇಸದ ಬಿನ್ನೆ ಸುಧಾಕರ್ ಶೆಟ್ಟಿ ಸುಗ್ಗಿ ಬೇರೆಡ್ದು ರೆಡ್ಡು ಪಾತಿರ. ಬಂಟ್ವಾಳ ಬಂಟ್ ಸಂಘದ 20ನೇ ವಾರ್ಷಿಕೋತ್ಸವದ ಸಮಾರಂಭದಲ್ಲಿ ನನ್ನನ್ನು ಅತಿಥಿಯಾಗಿ ಅವಕಾಶ ಮಾಡಿಕೊಟ್ಟಂತಹ ಬಂಟ್ ಸಂಘದ ಅಧ್ಯಕ್ಷರು ಹಾಗೂ ಪದಾಧಿಕಾರಿಗಳಿಗೆಲ್ಲರಿಗೂ ನಮಸ್ಕರಿಸಿಕೊಳ್ಳುತ್ತಾ, ಮುಂದೆ ಕುಳಿತಂತಹ ಬಂಟ್ ಬಂದವರಲ್ಲಿ ವೇದಿಕೆಯ ಮೇಲೆ ಕುಳಿತಂತಹ ಬಾಂಬೆ ಬಂಟರ ಸಂಘದ ಅಧ್ಯಕ್ಷರು ಹಾಗೂ ನಮ್ಮ ರಾಜ್ಯದ ಬಿ ಜೆ ಪಿ ಅಧ್ಯಕ್ಷರಾದ ನಳಿನ್ ಕುಮಾರ್ ಕಟೀಲ್ ಅವರೇ, ಹಾಗೆ ಭಾಳ ಅಪರೂಪವಾಗಿ ಹುಬ್ಬಳ್ಳಿಯಿಂದ ಪ್ರಸನ್ನ ಶಂಕರ್ ಶೆಟ್ಟರು ಬಂದಿದ್ದರು. ಅವರು ಭಾಳ ಕಾರ್ಯಕ್ರಮಕ್ಕೆ ಹೋಗೋದು ಕಮ್ಮಿ, ಯಾಕೆ ಇಲ್ಲಿ ಭಾಳ ನಗುಮುಖದಿಂದ ಬಂಟ್ವಾಳ ಬಂಟ್ ಸಂಘಕ್ಕೆ ಬಂದಿದ್ದರು. ಎಲ್ಲರಿಗೂ ನಮಸ್ಕರಿಸ್ಕೊಳ್ಳುತ್ತಾ, ಬಂಟರ ಬಗ್ಗೆ ಭಾಳಷ್ಟು ಈಗ ಎಲ್ಲರೂ ಮಾತಾಡಿದ್ದಾರೆ. ನಾನು ಹಿಂದೆ ಈ ಬಂಟ್ ಸಂಘಕ್ಕೆ ಬಂದಾವಾಗ ಒಂದು ಮಾತು ಹೇಳಿ ಹೋಗಿದ್ದೆ, ಮುಂದಿನ ಸರಿ ಬರುವಾಗ ಮಹಿಳೆಯರು ಮತ್ತು ಮಕ್ಕಳು ಜಾಸ್ತಿ ಇರಬೇಕಂತ. ನಿಮಗೆಲ್ಲರೂ ನಮಸ್ಕಾರ. ಈ ಸರ್ತಿ ಫುಲ್ ಇದ್ದಿರಿ, ಎಲ್ಲ ಮಹಿಳೆಯರು ಇದ್ದರು ಮತ್ತು ಮಕ್ಕಳು. ನಮ್ಮ ಆಶೆ ಏನು ಕೇಳಿದರೆ, ಮಕ್ಕಳು ಬಂಟರ ಸಂಘಕ್ಕೆ ಎಲ್ಲಿ ಬರ್ತಾರೆ ಆ ಬಂಟರ ಸಂಘ ಉದ್ಧಾರ ಆಗ್ತದಂತ. ಈಗ ಎಲ್ಲರೂ ಹೇಳಿದರು, ನಳಿನ್ ಕುಮಾರ್ ಸರ್ ಹೇಳಿದರು, ನಮ್ಮದು ಬಂಟ್ ಸಂಘ ಬಂಟ್ವಾಳ ಬಂಟ್ ಸಂಘ ಅಂತ. ಇಡೀ ದೇಶ ಇಡೀ ರಾಜ್ಯ ನಾನು ನೋಡಿದ ಎಲ್ಲ ಬಂಟರ ಸಂಘಕ್ಕೂ ಹೆಚ್ಚು ಕಡಿಮೆ ಹೋಗಿದ್ದೆ. ಆದರೆ ನಾನು ಎಲ್ಲಿ ಹೋದರೂ ಮೊದಲನೇದಾಗಿ ಸಂಘಟನೆ ಹಾಗೂ ವ್ಯವಸ್ಥಿತವಾದ ಬಂಟರ ಸಂಘ ಇದ್ದರೆ ಅದು ಬಂಟ್ವಾಳ ಬಂಟ್ ಸಂಘ, ಹೋಗಿ ಕಲಿತು ಬನ್ನಿ ಅಂತೇಳಿ ನನ್ನ ಮೆಚ್ಚಿನ ಅಗದಿ ಆತ್ಮೀಯರಾದ ಚಂದ್ರ ಶೆಟ್ಟರು ಅಧ್ಯಕ್ಷರಿದ್ದರು ಅಂತ ಹೇಳ್ತಾ ಇಲ್ಲ. ಅವರ ಕಾರ್ಯಚಟುವಟಿಕೆ ಅವರೊಟ್ಟಿಗೆ ಇನ್ನೊಂದು ಅತ್ಯಂತ ಖುಷಿಯಾಗೋದು ನಿಮಗೆಲ್ಲರಿಗೂ ಗೊತ್ತಿದೆ, ಎಂಟಾರ್ ಅವರ ಫ್ಯಾಮಿಲಿ, ಅಣ್ಣ ತಮ್ಮ ಗಂಡ ಹೆಂಡತಿ ಮಕ್ಕಳು ಎಲ್ಲರೂ ಕೆಲಸ ಬಿಟ್ಟು ಬಂಟ್ ಸಂಘದಲ್ಲಿ ಇರ್ತಾರೆ ನೋಡಿ. ಅದನ್ನು ನಾವು ಕಲ್ತುಕೊಳ್ಬೇಕಾಗ್ತದೆ. ಇಲ್ಲಿ ಕೂತವ್ರು ಎಲ್ಲರೂ ಸಂಘದ ಅಧ್ಯಕ್ಷರು ಮಾಡ್ತಾರಂತ ಬಿಡಬಾರ್ದು, ಅವರೊಟ್ಟಿಗೆ ಎಲ್ಲರೂ ಸೇರಿಕೊಂಡಿದ್ರೆ ಇಂಥ ಸಂಘಟನೆ ಸಂಘ ಬೆಳೀತದೆ. ಇದನ್ನು ನೋಡಿದ್ರ ಮೇಲೆ ನಾವು, ಅವ್ರು ಹೇಳಿದರು ಪ್ರಕಾಶಣ್ಣ ಎಲ್ಲಿರ್ತಾರ ಅಲ್ಲಿ ಸುಗ್ಗಿಯವರು ಇರ್ತಾರಂತ. ಪ್ರಕಾಶಣ್ಣ ಎಲ್ಲಿ ಇರ್ತಾರಂತ ಹೇಳಿದರೆ ಅಲ್ಲಿ ಒಳ್ಳೆಯ ಕೆಲಸ, ಒಳ್ಳೆಯ ಜಾಗೃತವಾದ ಸಂಘ ಸಂಘಟನೆ ಮಾಡ್ತಾ ಇದ್ದಂಥ ಯಾವುದೇ ಸಂಘಕ್ಕೂ ಅವರು ಎಲ್ಲೂ ಇಲ್ಲ ಅಂತೇಳಿ ಹೇಳುವುದಿಲ್ಲ. ನಾವು ಒಂದಿಷ್ಟು ಹೇಳ್ತೇವೆ. ನಮ್ಮ ಹಿಂದೆ ಬಂಟ್ ಸಂಘದ ಎಲ್ಲ ಅಧ್ಯಕ್ಷರುಗಳು ಕೂತಿದ್ದರು, ಅವ್ರನ್ನು ನಾನು ಮರ್ತಿದ್ದೆ. ಆ ಕೆಲವು ಬಂಟರ ಸಂಘದ ಕಾರ್ಯಚಟುವಟಿಕೆಗಳನ್ನು ನಾವು ಅವರಿಗೆ ಹೇಳ್ತೇವೆ. ಅವರು ಅತಿ ಉತ್ತಮವಾದ ಕಾರ್ಯಕ್ರಮ ಮಾಡ್ತಾರೆ, ಅವರು ಒಳ್ಳೆಯ ಕೆಲವು ಸಂಘ ಸಹ ಭಾಳಷ್ಟು ಹಿಂದೆ ಇದೆ, ಅವರಿಗೆಲ್ಲ ಸ್ವಲ್ಪ ಕೊಡಿ ಅಂದ ತಕ್ಷಣ ಅವರು ಕೊಡ್ತಾ ಇದ್ದಾರೆ. ಬೆಳಿಗ್ಗೆ ಒಂದು ಪ್ರಸ್ತಾವನೆ ನಮ್ಮ ಕ್ವಾಲಿಟಿ ಹೋಟೆಲ್ ಸದಾನಂದ ಶೆಟ್ಟರು ಇಟ್ಟರು. ಇಲ್ಲಿ ಮಾತೃ ಸಂಘವನ್ನು ಪ್ರಕಾಶಣ್ಣ ಟೀಮಿನವರ ಮುಖಾಂತರ ಮಾಡುವ ಒಂದು ಯೋಜನೆ ಮಾಡಿದ್ದಾರಂತ. ನಾನು ಅದನ್ನು ಯಾಕೆ ಹೇಳುತ್ತೆ ಕೇಳಿದರೆ, ಮುಂದುವರಿದ ಭಾಗವನ್ನು ಪ್ರಕಾಶಣ್ಣ ಹೇಳಲಿಲ್ಲ. ಯಾಕಂತೇಳಿದರೆ ಅದು ಯಾವುದಾದ್ರೂ ಒಂದು ಬೇರೆ ರೂಟಲ್ಲಿ ಹೋಗ್ಬೋದಂತ. ಇಲ್ಲಿ ಕೆಲವರಿಗೆ ಗೊತ್ತಿದೆಯೋ ಗೊತ್ತಿಲ್ಲೋ, ಅವರು ಅದ್ಭುತವಾದಂಥ ಸಂಘಟನೆ ಮಾಡಿದ್ರು. ಆ ಕಮಿಟಿಯಲ್ಲಿ ನಾನೂ ಒಬ್ಬ ಇದ್ದೆ. ಅವರು ಮಾಡಿದ ಕಮಿಟಿಯಲ್ಲಿ ಒಂದು 118 120 ಕೋಟಿ ಬಜೆಟಿನ ಎಲ್ಲ ವ್ಯವಸ್ಥೆ ಆಗಿದ್ದನ್ನು ಆಮೇಲೆ ಅದು ಯಾವ ಉದ್ದೇಶದಿಂದ ಸ್ಥಗಿತವಾಗಿದೆ ಅಂತೇಳಿ ನೀವು ಮಾತೃ ಸಂಘದ ಬಂಟ ಸಂಘದ ಅಧ್ಯಕ್ಷರ ಹತ್ರ ಕೇಳಬೇಕಾಗ್ತದೆ. ಇಲ್ಲಿ ಪ್ರಕಾಶಣ್ಣನೂ ಅಥವಾ ಟೀಮಿನವ್ರದ್ದು ಯಾವುದೂ ತಪ್ಪಿಲ್ಲ. ಇದನ್ನು ಈ ವೇದಿಕೆಯಲ್ಲಿ ನಾನು ಯಾಕೆ ಹೇಳ್ತಿದ್ದೆ ಕೇಳಿದರೆ, ಕೆಲವರಿಗೆ ಅದು ಕನ್ಫ್ಯೂಸ್ ಆಗಿ ಕೆಲವರು ನನ್ನ ಕೇಳಿದರು, ಅವ್ರು ಯಾಕೆ ಅದಕ್ಕೆ ಆನ್ಸರ್ ಮಾಡಿಲ್ಲ ಅಂತೇಳಿ. ಇಲ್ಲ, ಸಂಜೆ ನಾನೇ ವೇದಿಕೆಯಲ್ಲಿ ಇರ್ತೇನೆ, ಅವಕಾಶ ಸಿಕ್ಕಿದರೆ ನಿಮ್ಗೆ ಹೇಳ್ತೇನೆ ಅಂತ ಹೇಳಿದ್ದೆ ನಾನು. ದಯವಿಟ್ಟು ಇದನ್ನು ಯಾರೂ ತಪ್ಪು ತಿಳ್ಕೊಳ್ಬೇಡಿ. ನಮ್ಮ ಬಂಟ್ವಾಳ ಬಂಟ್ ಸಂಘದಂಥ ಸಂಘ ಇರುವಾಗ ಮಾತೃ ಸಂಘವನ್ನು ನಾವು ಬಿಟ್ಟಿದ್ದೇವೆ ಅಂತೇಳಿ ಹೇಳಿದರು. ಅದು ನಮ್ಮದೆಲ್ಲರದ್ದು ತಪ್ಪು ಸಹ ಇದೆ ಅದರಲ್ಲಿ. ಅದಕ್ಕಾಗಿ ಅಲ್ಲಿ ಪ್ರಕಾಶಣ್ಣನ ಟೀಮಿನವ್ರದ್ದು ಏನೂ ತೊಂದರೆ ಇಲ್ಲ. ಅವರು ಮಾಡುವ ಯೋಜನೆಗಳನ್ನೆಲ್ಲ ಮಾಡಿದರು, ಯಾವುದೋ ಬೇರೆ ರೂಟಲ್ಲಿ ಅದು ಬಂದಾಗಿ ನಿಂತಿದೆ. ಸದ್ಯ ನನ್ನ ಅನುಭವ ಪ್ರಕಾರ ಆಗ್ತದೋ ಇಲ್ಲೋ ಗೊತ್ತಿಲ್ಲ. ಹಾಗೆ ಇನ್ನು ಭಾಳಷ್ಟು ಮಾತಾಡಲಿಕ್ಕೆ ಜನ ಇದ್ದಾರೆ. ಚಂದ್ರ ಶೆಟ್ಟರವರ ಮಾರ್ಗದರ್ಶನದಲ್ಲಿ ಒಳ್ಳೆಯ ವ್ಯವಸ್ಥೆಯನ್ನು ಬಂಟರ ಸಂಘದವರು, ಬಂಟ್ವಾಳ ಬಂಟ್ ಸಂಘದ ಆಗಿದೆ. ಅದು ನಮ್ಮ ಬೈಲೋ ಪ್ರಕಾರವು ಚೇಂಜಸ್ ಆಗ್ತಾ ಇರ್ತದೆ. ಅಧ್ಯಕ್ಷರು, ಮುಂದೆ ಬರುವ ಅಧ್ಯಕ್ಷರು ಅವರ ಕೆಲವೊಂದು ಮಾರ್ಗದರ್ಶನ ತಗೊಂಡು ಈ ಸಂಘವನ್ನು ಅತಿ ಎತ್ತರಕ್ಕೆ ತಗೊಂಡು ಹೋಗ್ಬೇಕಂತ ನಿಮ್ಮೆಲ್ಲರಲ್ಲಿ ಕೇಳುತ್ತಾ, ನೀವೆಲ್ಲರೂ ಅವರಿಗೆ ಸಹಕಾರ ಮಾಡಿ ಅಂತೇಳಿ ಹೇಳಿ ನನಗೆ ಮಾತಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟ ಎಲ್ರಿಗೂ ಜೈ ಹಿಂದ್, ಜೈ ಬಂಡ್. ಆತ್ಮೀಯ ಬಂಧುಲೆ, ಖ್ಯಾತ ಉದ್ಯಮಿಲು ಐಟ್ಲ ವಿಶೇಷವಾದ ಏಪಲ ನಮ್ಮೊಟ್ಟಿಗೆ ಪುನಃ ಹರ್ಷ ಮೇಲಾಂಡ್ರು ಒಂಜಿ ರಡ್ಡು ಪಾತೆರ ಪಾತೆರಡು ವಿನಂತಿ ಮಲ್ತದಲ್ಲೇ. ಮಾತೆರೆಗಳ ನಮಸ್ಕಾರ. ಒರಿಯೊರಿಯನ್ ಲೆಪ್ಪುನಾಗ ಕೈ ಮುಗಿಯೊಂದಿತ್ತೆ ಏನೊಂಜಿ ಲೆತ್ತಿ ಜರ್ನೆ ಒಂದು ಈತ ಜನತೆ ಎದುರುಡಿ ಅನ್ನ ತುಳುಟ್ಟತನ ಕನ್ನಡ ಪಾತಿರ್ತಿಜಿ ದುಂಬು. ಚಂದ್ರಸನ್ನೇನರ ಗೆಸ್ಟ್ ಆದ ಬರೋಡು ಬನ್ನಗನೆ ಪಂಡ ಚಂದ್ರಸನ್ನ ನಮ್ಮ ಕೈಡ್ದಲ್ಲ ಸಪೋರ್ಟ್ ಮಲ್ಪೆರೆತ್ತನ ಮಲ್ಪ, ಬಟ್ ಗೆಸ್ಟ್ ಆದ ನನ್ನ ಲೆಪ್ಪೊರ್ಚಿ ಮಲ್ಲ ಮಲ್ಲಕಲ್ ಅಚೀವ್ ಮಲ್ತಿನಕಲ್ ಪುರಪ್ಪುನಾಗ ನಮ್ಮ ಆ ಸ್ಟೇಜ್ ಕುಲ್ಲರೆ ಡಿಸರ್ವಿಂಗ್ ಇಜ್ಜ ಗೊತ್ತು ಜನ ಪಪ್ಪದ ಒಂಜಿ ಚೂರು ಕಾಂಟ್ರಿಬ್ಯೂಷನ್ ಮಲ್ದೇರೆ, ಬಟ್ ಯಾನ್ ಬಟ್ ಈತ ಮಲ್ಲ ಫಂಕ್ಷನ್ ಒಂಜಿ ಸ್ಟೇಜ್ ಬತ್ತದು ಕುಲ್ಲುನಾತ್ ಮಲ್ಲ ಅಚೀವ್ಮೆಂಟ್ ನಲ್ಲ ಮಲ್ದಿಜಿ ಅಂಚದ ಲೆತ್ತಿನೇಕ್ ಮಸ್ತ್ ಧನ್ಯವಾದ. ಬಂಟ್ವಾಲ್ ಪನ್ಪಿನ ಊರು ಎಂಕ್ಲೆಗ್ ಎಲ್ಲಿಯರ್ದಿಂಚಿ ಅಜ್ಜೇರ್ನ ಇಲ್ಲಡೆ ಪೋನಾಗ ಒಂಜಿ ರಜೆಟ್ ಬನ್ನಾಗ ಆತನ ಎಂಕ್ಲ ಊರು ಪೋನಾಗ ಒಂಜಿ ಬಂಟ್ವಾಲ್ ತೂವೊಂದಿತ್ತ. ಬಟ್ ಇನಿ ಬಂಟ್ವಾಲ್ ಎನ್ನ ಲೈಫ್ದ ಒಂಜಿ ಭಾರಿ ಇಂಪಾರ್ಟೆಂಟ್ ಪಾರ್ಟ್. ಯಾನೊಂಜಿ ಬಂಟ್ವಾಲ್ಡ್ ಒಂಜಿ ಇಲ್ಲು ಮಲ್ತದೆ, ಒಂಜಿ ತೋಟದ ಇಲ್ಲು ಮಲ್ತದೆ. ಎಂಕ್ ಏಪಲ ದಾದಾಳ್ನ ಒಂಜಿ ಮನಸ್ಸಿಗೆ ಒಂತೆ ಡಿಸ್ಟರ್ಬೆನ್ಸ್ ಇತ್ತನ ಆತನ ಸ್ಟ್ರೆಸ್ ಇತ್ತನ ಬಲ್ತೊಂಬರ್ಪಿನಿ ಬಂಟ್ವಾಲ್ಕ್ ಕೋಡಲ ಕೋಡನೆ ಬಂಟ್ವಾಲ್ ಬೈದೆ ಎಂಕ್ಲ ಒಂಜಿ ಕೊರಗಜ್ಜ ದೈವಗ ಬಲಸುನ ಕಾರ್ಯಕ್ರಮ ಇತ್ತನ ಪ್ರತಿ ವರ್ಷ ಪತ್ತನಾಜೆಗೆ ಒಪ್ಪುಂಡು. ಸೊ ಇನಿ ಬಂಟ್ವಾಲ್ ಎನ್ನ ಜೀವನದ ಒಂಜಿ ಭಾರಿ ಒಂಜಿ ಇಂಪಾರ್ಟೆಂಟ್ ಪಾರ್ಟ್ ಅದು ಬೋತನ್. ಎಂಕ್ ಬಂಟ್ವಾಲ್ ಬರ್ಪಿನಿ ಬನ್ನ ವಾ ಹಾಲಿಡೇರ್ಲ ಜಾಸ್ತಿ ನಾನು ಇನ್ನೇನು ಬರ್ಸಲ ಬರೋನಿತ್ತೆ, ನಾನು ನನ್ನ ಫ್ಯಾಮಿಲಿ ಬರೋನಿತ್ತೆ. ಈ ನೆರ್ದೆಡ್ಡೆ ಜಾಗೆ ನನ್ನ ಓಲ್ಲ ಇಜ್ಜಿ ನಂಗೆ ದಾದಾಳ್ನ ಮಂಡೆ ಬೆಚ್ಚನ ಸೀದಾ ಬತ್ತು ಬಂಟ್ವಾಳ ಬತ್ತು ಕುಲ್ಲೋಡು ಒಂದು ಆ ಒತ್ತಂದೆ ಒಂಜಿ ಒಂಜಿ ರಡ್ಡ್ ಎಲ್ಲಿಯ ಕಾರ್ಯಕ್ರಮ ಮಲ್ದಿತ್ತು, ಒಂಜಿ ಯಕ್ಷಗಾನ ಮಲ್ದಿತ್ತ ಇಂಚಿಪ ಇಂಚಿಪ ಅಪಗಲ ನಿಕ್ಕೆಲ್ಲ ಮಾತ ಸಹಕಾರ ಎಂಕ್ ಮಸ್ತ್ ತಿಕ್ಕಿದ್ದಾನೆ, ಮಸ್ತ್ ಜನ ಬತ್ತಿತ್ತಾರೆ. ಬಂಟ್ವಾಲ್ ಬಂಟ್ ಸಂಘಗ್ ಏಪಗ್ಲ ನಮ್ಮ ಕೈಡ್ದು ದಾದಲ ಒಂಜಿ ಅಳಿಲು ಸೇವೆ ಇತ್ತು ದಯಮಲ್ತಿದ್ದು ಪನ್ನೋಡು ನಮ್ಮ ಏಪಗ್ಲ ನಿಕ್ಕಲ್ ಗುಪ್ಪ ಲೆತ್ತಿನೇಕೆ ನನ್ನವರ ಧನ್ಯವಾದ. Thank you very much. ಸೊಲ್ಮೇಲು ಹರ್ಷ ಮೇಲಾಂಟ್ರಿಗೆ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಕಾವು ಹೇಮನಾಥ್ ಶೆಟ್ಟಿ ರಡ್ಡು ಪಾತೆರ ಪಾತೆರಡು ವಿನಂತಿ ಮಲ್ತದಳು. ಅಧ್ಯಕ್ಷರೇ, ಅಂಚನೆ ಬತ್ತಿಂಚಿನ ಮಾತ ಮುಖ್ಯ ಅತಿಥಿಲೆ, ವೇದಿಕೆ ಡಿಪ್ಪುನಂಚಿನ ಮಾತ ಈ ಜಿಲ್ಲೆದ ಬೇತೆ ಬೇತೆ ಬಂಟರ ಸಂಘದ ಅಧ್ಯಕ್ಷರನಗಲೇ, ತಾಲೂಕು ಬಂಟರ ಸಂಘದ ಮಾತ ಪದಾಧಿಕಾರಿನಗಲೇ, ಮೂಳು ಸೇರಿಂಚಿನ ಬಂಧುಲೆ ಬಗಿನಿಯರೆ, ಬಾರಿ ಸಂತಸ ಅವಂತುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ವಾಳದ ಬಂಟರ ಸಂಘದ ಈ ಒಂಜಿ ವೈಭವದ ಕಾರ್ಯಕ್ರಮ ರಡ್ಡು ದಿನ ಇರುವ ವರ್ಷದ ಒಂಜಿ ಅವಧಿಡ್ ಆಪಣಂಚಿನ ಕಾರ್ಯಕ್ರಮ ವಿಶೇಷವಾದ ನಮ್ಮ ಚಂದ್ರಹಾಸಣ್ಣನೇ ಮಾತೆರ್ಲ ಉಲ್ಲೇಖ ಮಲ್ತಲೆಕ್ಕ ಯಾಲ್ನ ಅವೇನೇ ಪಣ್ಣೊಂದುಳ್ಳೆ ಯಾಲ್ನ ಒಂಜಿ ಪುತ್ತೂರು ತಾಲೂಕದ ಬಂಟರ ಸಂಘದ ಅಧ್ಯಕ್ಷ ಆದ ಕೆಲಸ ಮಲ್ತೊಂದು ಇಪ್ಪನ ಪೊರ್ತುಡು ನಮ್ಮ ಕಾರ್ಯಕ್ರಮ ಜೋಡಣೆ ಮಲ್ತೊಂಡಪ್ಪ. ಬೊಕ್ಕ ವೇದಿಕೆ ನಮ್ಮ ಮಸ್ತ್ ಜನ ಬೇತೆ ಬೇತೆ ತಾಲೂಕದ ಅಧ್ಯಕ್ಷರನಗ್ಲು ವಲಯದ ಅಧ್ಯಕ್ಷರನಗ್ಲು ಉಳ್ಳೇರು ಮಾತೆರೆಗ್ಲ ಒಂಜಿ ಸವಾಲದ ಒಂಜಿ ವಿಚಾರದ ಅಂದ ಪಂಡ ಈತ ಶೋಕದ ದಯಪಂಡ ನಿನ್ನ ಎಂಚಾರು ಪೂರ ಸೆಟಪ್ ಮಲ್ತೇರು ಮಾತೆರೆಲ್ಲ ಸೇರ್ಸ ಒಂದು ಪನ್ಪುಣವು ಬರೀ ನಂಗೆ ಮಾತೆರೆಗ್ಲ ಅಚ್ಚರಿ ಆತನ ಒಂದು ಬಂಟಾಗ ಮಾತ್ರ ಸಾಧ್ಯ ಅಂದ ಪನ್ಪುಣೇನು ಒಂಜಿ ರೀತಿದು ಪ್ರವೀಣಣ್ಣೆ ಪಂಡೇರು ದಯಪಂಡ ಬಂಟೆರಿಗೆ ಮಾತ್ರ ಇಂಚಿನ ಒಂಜಿ ಕಾರ್ಯಕ್ರಮ ಜೋಡಣೆ ಮಲ್ಪೆರ ಸಾಧ್ಯ ಅಂದ ಅಂಚಿನ ಅಭೂತಪೂರ್ವವಾಯಿನ ಒಂಜಿ ಕಾರ್ಯಕ್ರಮ ಬಂಟ್ವಾಳ ಬಂಟೆರ ಸಂಘದ ವತಿಡ್ದ ಆತಂಡು ಆಯ್ತು ಒಟ್ಟಿಗೆ ಪ್ರವೀಣಣ್ಣೆ ಪಣ್ಣಗ ಪಂಡೇರು ಬೇತೆಗ್ಲ ಒಂತೆ ಸಜೆಷನ್ ಚಂದ್ರಹಾಸನ್ನಡ ದೇತೋ ನೋಡು ಒಂದು ಯಾನ್ ಅಪ್ಪಗನೇ ತೀರ್ಮಾನ ಮಲ್ತೆ ಯಾನ್ನ ಒಂತೆ ನಾನೊಂಜಿ ಕಾರ್ಯಕ್ರಮ ಪಾಡುಡು ಅಂಡ ಚಂದ್ರಹಾಸಣ್ಣನ ಒಟ್ಟಿಗೆ ಸೇರ್ಸದು ಮಲ್ಪೋಡು ದಯಪಂಡ ಅವೇನೋ ಒಂಜಿ ರೀತಿದ ಹೊಸ ವಿದೊಟ್ಟು ಮಲ್ಪೆರ ಸಾಧ್ಯ ಆಪುಂಡು ಒಂದ್ ರೀತಿದ ಕಾರ್ಯಕ್ರಮ ಕೋಡೆಲ ಇನಿಲ ಬಂಟವಾಳಡು ನಡತದಂಡು ಭಾರಿ ಶೋಕದ ಕಾರ್ಯಕ್ರಮ ಐನು ಎಂಚ ಐನು ವಿಶ್ಲೇಷಣೆ ಮಲ್ಪೆರ್ನೇ ಕಷ್ಟ ದಯಪಂಡ ಆತ ಪೊರ್ಲುದ ಕಾರ್ಯಕ್ರಮ ಒಂದು ಮಾತ ಬಂಟೆರೆಗ್ ಒಂಜಿ ಸಂಘಟನೆ ಒಗ್ಗಟ್ಟು ಆಯರ ಐನ ಮೂಲಕ ನನ್ನ ದುಂಬುಗಳಂದೇನು ಒಂಜಿ ನನ್ನ ಬರ್ಪುನಗ್ಲಿಗ್ಲ ಒಂಜಿ ರೀತಿದ ಸವಾಲು ಚಂದ್ರಸಣ್ಣೆ ಆತ ಮಲ್ತು ಪಾಡ್ದಿರು ದಯಪಂಡ ಇಂಚ ಮಲ್ಪೊಡು ನನ್ನ ನನವರಿಯಾಗಲು ಕಷ್ಟ ಉಂಡು ಬೇಲೆ ಉಂಡು ಅವು ಇಡೀ ಜಿಲ್ಲೆಗಳ ಒಂಜಿ ಮಾದರಿ ಆಪುಂಡು ಬಣ್ಣ ಬೇತೆ ಬೇತೆ ಬಂಟರ ಸಂಘದಗಳೆಲ್ಲ ಈ ರೀತಿಯ ಕಾರ್ಯಕ್ರಮದ ಮೂಲಕ ಬಂಟೆರೇನು ಸಂಘಟನೆ ಮಲ್ಪುಣ ಒಗ್ಗಟ್ಟು ಮಲ್ಪುಣ ತಾಲೂಕು ಬಂಟರ ಸಂಘಲು ಒಗ್ಗಟ್ಟು ಆಪುಣ ಇಟ್ಟಿಡು ಬಂಟೆರ್ನ ಪಿರಾಕದ ಒಂಜಿ ವೈಭವನು ಕೂಡ ಅದು ಒರಿತೊಂದು ಐನು ಮುಂದುವರಿಸವಣ ನಿಟ್ಟಿಡು ಇಂಚಿನ ಕಾರ್ಯಕ್ರಮ ಮಾದರಿಯಿಂದ ಪನ್ಪುಣ ಒಟ್ಟಿಗೆ ಇನಿ ಬೇತೆ ಹೂವೇ ಸಂಘಲು ಬೇತೆ ಜಾತಿದ ಸಂಘಲು ಇತ್ತಂಡಲ ಅವು ಪೂರ ಒಂತೆ ಬಂಟರ ಸಂಘದ ಅನುಕರಣೆ ಆಪುಂಡು ಹೊರತು ಅವೇನು ನಾನ the ದಿನ ವಿಶೇಷವಾದ ಬಂಟ್ವಾಳ ಬಂಟರ ಸಂಘದ ಈ ಒಂದು ಕಾರ್ಯಕ್ರಮ ಈ ಜಿಲ್ಲೆಗೆ ರಾಜ್ಯಗೂ ರಾಷ್ಟ್ರಗೂ ಬಂಟ ಸಮಾಜಗೂ ಮಾದರಿಯಿಂದ ಪಣೊಂದು ಅವಕಾಶಗೊಂದಿಸದ ರಡ್ಡು ಪಾತ್ರರಂತವೆ. ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಜಯಂತ ಶೆಟ್ರು, ಅಂಚನೆ ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಸತೀಶ್ ಶೆಟ್ರು, ಜಪ್ಪಿನ ಮಗರು ಬಂಟರ ಸಂಘದ ಗುರುಪುರ ಬಂಟರ ಸಂಘದ ಸಂತೋಷ್ ಶೆಟ್ರು, ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರೇನು ವಸಂತ ಶೆಟ್ರು, ಇದು ಅಧ್ಯಕ್ಷರಂಗಳ ಪರವಾದ ರಡ್ಡು ಪಾತೆರ ಅಧ್ಯಕ್ಷರಂಗಳ ಪರವಾದ ರಡ್ಡು ಪಾತೆರ ಪಾತೆರಡು. ವೇದಿಕೆಡುಪ್ಪುನ ಪೂರ ಮಲ್ಲ ಮಲ್ಲ ಬಿನ್ನೆರೆಗೆ ತರೆ ತಗ್ಗಾದ ಒಂದನೆ ಮಲ್ತೊಂದು ಅಂಚನೆ ವೇದಿಕೆದ ಎದುರುಬಾಗುಡಿತ್ತಿನ ಮೋಕೆದ ಅಕ್ಕನಗಲಿಗೆ ಅಣ್ಣನಗಲಿಗೆ ನಮಸ್ಕಾರ ಪನೊಂದು ಈ ಒಂಜಿ ಕಾರ್ಯಕ್ರಮ ಬಂಟರ ಭವನ ಬಂಟವಾಳದ ಕಾರ್ಯಕ್ರಮ ಪಂಡ ಅವೊಂಜಿ ಸ್ವರ್ಗೋಡ್ದು ಇಂದ್ರಲೋಕೋಡು ತಿನ್ನಕ್ಕನೆ ಒಂಜಿ ಇಂದ್ರಲೋಕೋಡು ಎಂಚಿನ ದುಮ್ಮುಡು ವರ್ಣನೆ ಮಲ್ದೇರೆ ಎಂಕುಲು ಇಂದ್ರಲೋಕ ಪೋತುಜ ಆಂಡಲ ಅವಳು ಇಂಚಾಪುಣಿಗೆ ಅಂಚಾಪುಣಿಗೆ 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 ಪಂತಿನ ಕೇಳ್ನೆ ಅಂಚನೆ ಬಂಟ್ವಾಳ ಬಂಟರ ಭವನೊಳ್ಳ ಎಂಚಿನ ಒಂಜಿ ಕಾರ್ಯಕ್ರಮ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾಡು ಪದಾಧಿಕಾರಿನಗಳು ಎಂಚಿನ ಮಲ್ತೆರಡಲ ಅವೊಂಜಿ ಆ ಕಾರ್ಯಕ್ರಮ ಭಾರಿ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮ ಆದ ಮೂಡು ಬರ್ತದೆ. ಒಂದೊಂಜಿ ಸಮಾಜಗೂ ಇಡೀ ಜಗತ್ತದ ಒಂಜಿ ನಮ್ಮ ಬಂಟರ ಸಮಾಜಗೂ ಮಾದರಿಯಾತಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಂಡ ಅವು ಬಂಟರ ಸಂಘ ಬಂಟವಾಳದಾಗಲು ಮಾತ್ರ ಪನ್ಪಿನ ಒಂಜಿ ಪೆರ್ಮೆದ ಪಾತ್ರವನ್ನು ಪನೊಂದು ಈ ಒಂಜಿ ಕಾರ್ಯಕ್ರಮ ಎಡ್ಡಾತನು. ಅಂಚನೆ ಚಂದ್ರಾಸಣ್ಣನ ಅಧ್ಯಕ್ಷ ಸ್ಥಾನ 3 ವರ್ಷ ಮುಗಿಂಡಲ ನನ್ನ 30 ವರ್ಷ ಮುಟ್ಟಲ ಈ ಅಧ್ಯಕ್ಷ ಸ್ಥಾನ ಅಂಚನೆ ಚಂದ್ರಾಸಣ್ಣೆ ಮಲ್ದೇರಿಗೆ ಎಂಗಲ್ಲ ಅಜ್ಜೇರ್ ಮಲ್ದೇರಿಗೆ ಅಂಚನೆ ಚಂದ್ರಾಸಣ್ಣೆ ಅಂಚೆ ಮಲ್ದೇರಿಗೆ ಇಂಚೆ ಮಲ್ದೇರಿಗೆ ಪನ್ಪಿನ ಒಂಜಿ ಪಾತ್ರ ಅಂಚನೆ ಒರಿಯಾಡು ಚಂದ್ರಾಸಣ್ಣೆ ಅಧ್ಯಕ್ಷ ಬುಂಡಲ ಕುಡಲ ಬರ್ಪಿನ ಅಧ್ಯಕ್ಷರಿಗೆ ಬರ್ಪಿನ ನಮ್ಮ ಜನ ಯುವ ಜನತೆಗೆ ನಮ್ಮ ಯುವ ಬಂಟರಿಗೆ ಆರು ಮಾರ್ಗದರ್ಶಕರಾದ ಅಗಲಿಗೆ ಎಡ್ಡೆ ಒಂಜಿವೆ ಈ ಸಂಘವನ್ನು ನಡಪುಣ್ಣ ರೀತಿ ನೀತಿನ ಒಂಜಿ ಪಣದು ಕೊರಡು ಪನ್ಪಿನ ಪಾತೆರನ್ನು ಪನೊಂದು ನಿಗಲಿಗೆ ಎನ್ನ ಪ್ರೀತಿದ ಸೊನ್ಮೆನ್ ಪನೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪು. ಜಪ್ಪಿನ ಮಗರು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಸತ್ಯಪ್ರಸಾದ್ ಶೆಟ್ಟಿ ಇದು ಮಿತ್ತ ಚಾವಡಿಗೆ ಬರಡು. Kavoor ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಆನಂದ ಶೆಟ್ರು ರಡ್ಡು ಪಾತೆರ. ನಮ್ಮ ನಂಬುದನಂಚಿತ್ತನ ಮಾತಾ ದೈವ ದೇವರಿಗೆ ತರತಗ್ಗ ಒಂದು ಇನಿತ ಒಂಜಿ ವಿಂಶತಿ ಸಂಭ್ರಮದ ಸಮಾರೋಪ ಸಮಾರಂಭದ ವೇದಿಕೆಡು ಉಪಸ್ಥಿತರಿತ್ತನಂಚಿತ್ರ ಮಾತಾ ಗಣ್ಯಾದಿ ಗಣ್ಯರೇ, ಅಂಚೆನೆ ನಮ್ಮ ಜಿಲ್ಲೆದ ಮಾತಾ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರನಕ್ಲೆ, ಅಂಚೆನೆ ನಮ್ಮ ಮೂಲು ಸೇರ್ದಿತ್ತಿನ ಮಾತಾ ನಮ್ಮ ಸಮಾಜದ ಬಂಧುಲೆ, ನಮ್ಮ ವಿಂಶತಿ ಈ ಒಂಜಿ 20ನೇ ವರ್ಷದ ಈ ಬಂಟ್ವಾಳ ಬಂಟರ ಸಂಘದ ಕಾರ್ಯಕ್ರಮ ನಮ್ಮ ಮಾತಾ ಬಂಟರ ಸಂಘಗೊಂಜಿ ಮಾದರಿಯಿಂದ ಅನ್ಪನೊಂದುಲ್ಲೆ. ಅಂಚಾದನು ವಿಶೇಷವಾದ ಚಂದ್ರಾಸರ್ ಬೊಕ್ಕ ಅಂಚನೆ ಆರ್ನ ಟೀಮುನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ. ದಯಪಂಡ ನಮ್ಮ ಚಂದ್ರನೊಟ್ಟಿಗೂ ಯಾನು ಗಣೇಶೋತ್ಸವ ಸಮಿತಿಡು ರಡ್ಡು ಮೂಜಿ ಸರಿ ಎಂಕಲು ಒಟ್ಟಿಗೂ ಬೇಲೆ ಮಲ್ದ ಆರ್ನ ಕಾರ್ಯವೈಖರಿ ಒಂಜಿ ವಿಶಿಷ್ಟ. ದಯಪಂಡ ಆರು ಒವ್ವೇ ಒಂಜಿ ಕಾರ್ಯ ಜತ್ತಂದಾಂಡ ಆರು ಖಂಡಿತವಾದ್ಲ 24x7 work ಮಲ್ಪನಂಚಿದ್ನ ಜನ. ದಯಪಂಡ ಯಾನ್ ತೂತೆ 4 ಗಂಟೆಗೆಲ್ಲ ಫೋನ್ ಮಲ್ಪೇರು, 12 ಗಂಟೆಗೆಲ್ಲ ಫೋನ್ ಮಲ್ಪೇರು. ಅಂಚಾದ ಪುನಗ ಆರ್ನ ಬೊಕ್ಕೊಂಜಿ ಆರ್ನ ಚಿಂತನೆ ಅವೊಂಜಿ ಬೇತೆ ಅಕ್ಲೇರ್ದು ವಿಭಿನ್ನ ಆದುಪ್ಪೊಡು ಪನ್ಪುನ ಆರ್ನ ಚಿಂತನೆ ಯಾನ್ ಮಸ್ತ್ ಸರಿ ತೂಪೆ ಒಂಜೊಂಜಿ ಕಾರ್ಯಕ್ರಮ ಒಂಜೊಂಜಿ ರೀತಿಡು ಮಲ್ಪೇರು. ಇಂಚೆ ಮುರಾಣಿ ಆರ್ನ ಒಂಜಿ ಊರುಡು ಆಟ ಮಲ್ತೀರಿ ಇಲ್ಲದ ಜಾಗಡು ಎನ್ನ ಮೀ ಬಿಡದಿ ಬನದಿತ್ತಲು ಒಂದು ಚಂದ್ರಣ್ಣಗೆ ಮಲ್ಪರೆ ಮಾತ್ರ ಸಾಧ್ಯ ಅಂದ ಅವುಲ್ಲ ಒಂಜಿ ಜಾತ್ರದ ಲೆಕ್ಕ ಸಂಭ್ರಮದ ಆರ ಒಂಜಿ ಇಲ್ಲೋಕೆಲ್ ಕಾರ್ಯಕ್ರಮವನ್ನು ಮಲ್ತಿತ್ತೇರಿ. ಅಂಚಾದ ಆರ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ಒಂಜಿ ವಿಶಿಷ್ಟವಾದ ಉಪ್ಪುಂಡು. ಅವೇ ಗಣೇಶೋತ್ಸವಡು ಎಂಕುಲು ಯಾನ್ ಟ್ರೆಸರ್ ಆದ ಉಪ್ಪುಡು ಆ ಟೈಮ್ಡು ಆರು ಗಣೇಶೋತ್ಸವಡು 33 ಲಕ್ಷ ಒರಿಪಾದು ಬಂಟರ ಸಂಘ ಒರಿಪಾದು ಕೊರ್ದಿತ್ತೇರಿ. ದಯಪಂಡ ಆರ್ನ ಆ ರೀತಿ ಓಜಿ ಕಾರ್ಯಕ್ರಮ ಎಡ್ಡೆವಡು ಬೊಟ್ಟ ಬೊಕ್ಕಾಯ್ತು ಒಂಜಿ ಕಾಸುಲ ಒರಿಯೋಡು ಪನ್ಪುನಂಚಿತ್ತನ ಆರ್ನ ಒಂಜಿ ವಿಶಿಷ್ಟವಾಯಿನ ಒಂಜಿನ ಗುಣ. ಅಂಚಾದ ಪುನಗ ಇತ್ತೆ ಪಂಡೇರು ಕಾವೂರು ಬಂಟರ ಸಂಘದ ಕುಲ್ಲ ಒಂಜಿ ಬಂಟರ ಭವನ ನಿರ್ಮಾಣ ಮಲ್ತೊಂದುಲ್ಲೇರು ಪಂಡದು. ಅಂಚಾದ ಯಾನೊಂಜಿ ಈ ಸಂದರ್ಭಡು ಮಾತೆರಡಲ ವಿನಂತಿ ಮಲ್ತೊಂದುಲ್ಲೆ. ಎಂಕ್ಲ ಸುಮಾರು 7.5 ಕೋಟಿದ ಇದೆ ಮುಟ್ಟ ಕೆಲಸ ಆತಂಡು, ಸ್ಲ್ಯಾಬ್ ಪೂರ ಕಂಪ್ಲೀಟ್ ಆತಂಡು. ಎಂಕುಲ್ಲ ನನ್ನ ಒಂಜಿ ವರ್ಷದಲ್ಲಿ ಅವೇನು ಬಂಟ ಸಮಾಜಗೂ ಲೋಕಾರ್ಪಣೆ ಮಲ್ಪೊಡು ಪನ್ಪುನ ಇವು ಯೋಜನೆ ಇಡುವುಲ್ಲ. ಐಕ್ನ ಇತ್ತೆ ಎಂಕ್ಲೆಗ್ ಮಾತೆರ್ನಲ ಪಣವುದ ಸಾಕಾರ ಬೋರ್ಡು ದಯಪಂಡ ಒಂದು ಒರಿಯೊರೆಡದ ಆಪುನ ಚಿತ್ರ ಬೇಲೆ ಅತ್ತು ಸುಮಾರು 13 ಕೋಟಿದ ಎಂಕಲ್ನ ಒಂಜಿ ಪ್ರಾಜೆಕ್ಟ್ ಅವು ಮಾತೆರ್ಲ ಮಸ್ತ್ ಬಂಗ ಬರೋದಿಲ್ಲ. ದಯಪಂಡ ಇತ್ತೆ ಒಂತ ಕಾಸ್ತ ಬಂಗ ಉಂಡು ಎಂಕ್ಲೆಗ್. ಅಂಚ ಅದು ಕುಡೋರ ಏನು ಮಾತೆರಡಲ ಮಾತೆರ್ಲ ಸೇರಿನ ಒಂಜಿ ಒಂಜೊಂಜಿ ಸಾವಿರ ಪಾಂಡಲ ನಮ್ಮ ಬಂಟ ಸಮಾಜ ಮಲ್ಲ ವಿಷಯ ಇತ್ತು. ಅಂಚ ಅದು ಪುನಗ ಮಲ್ಲ ಮನಸ್ಸು ಮಲ್ತದು ಮಾತೆರ್ಲ ಎಂಕ್ಲೆಗ್ ಒರಿಯಗೊರಿ ಸಾಕಾರ ಮಲ್ತದು ಈ ಒಂಜಿ ಯೋಜನೆಯನ್ನು ಕಂಪ್ಲೀಟ್ ಮಲ್ಪರೆ ಅನುಗ್ರಹ ಮಾತೆರ್ಲ ಸಾಕಾರ ಕೊರಡು ಬಂದು ನನೋರ ವಿನಂತಿ ಮಲ್ಪೆ. ಬೊಕ್ಕ ಈ ಒಂಜಿ ಕಾರ್ಯಕ್ರಮ ಯಾನು ಬತ್ತದು ಎಂಕ್ಲೆಗ್ ಪಾರ್ಟಿಸಿಪೇಷನ್ ಮಲ್ಪರೆ ಅವಕಾಶ ಕೊರ್ನಿಕ್ ಅಂಚೆನೆ ಎಂಕಲ್ನ ಜೋಕ್ಲೆಗ್ ಈ ಒಂಜಿ ವೇದಿಕೆಡು ಒಂಜಿ ಡ್ಯಾನ್ಸ್ ಕಾರ್ಯಕ್ರಮ ಎಲ್ಲ ಕೊರಿಯರೆ ಅವಕಾಶ ಮಲ್ತು ಕೊರ್ನಿಕ್ ಯಾನು ಮಸ್ತ್ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ದಯಪಂಡ ಯಾನ ತೂತೆ ಒಂಜಿ ತಿಂಗಳು ನಮ್ಮ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ನಮ್ಮ ಪ್ರಾಕ್ಟೀಸ್ ಮಲ್ತದು ಅವಲೇ ಒಣಸು ಮಲ್ತದು ಚಾ ಬರ್ದು ನಮ್ಮ ದಾನಿಪಂಡ ನಂಡ ನಮ್ಮ ಸಂಘಟನೆ ಒಂದೊಂಜಿ ಬಲಾವರೆ ಈ ಒಂಜಿ ಡ್ಯಾನ್ಸ್ ಕಾರ್ಯಕ್ರಮ ದಾತ್ರ ಸಾಧ್ಯ ಅನ್ನೊಂದು ಯಾನು ಪನ್ನೊಂದಿಲ್ಲ. ದಯಪಂಡ ಒಂಜಿ ತಿಂಗಳು ನಮ್ಮ ಒಟ್ಟಿಗೆ ಇತ್ತ. ಅಂಚ ಅದು ಪುನಗ ಬಂಟ್ವಾಳದ ಬಂಟರ ಸಂಘದ ಅಧ್ಯಕ್ಷರು ಬೊಕ್ಕ ಪದಾಧಿಕಾರಿಗಳಿಗೆ ನನೋರ ಯಾನು ಕೃತಜ್ಞತೆಲ್ಲ ಸಲ್ಲಿಸ ಒಂದು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ. ಸೋಲು ಪನ್ಪುನ ಅತ್ತೆ ಚಂದ್ರಣ್ಣೆ ಪಂಡೇರಿ ಯಾಲ್ನ ತೂತೆ ಎದುರುಡು ಮಾತ ಒರಿಯರ್ದು ಒರಿಯನ ಭಾರಿ ಅದ್ಭುತವಾಯಿನ ಒಂಜಿ ಪ್ರೋಗ್ರಾಮ್ನು ಕೊಡ್ತೀರಿ. ಅಂಚ ಅದು ಮೂಲು ಸೋತುಂಡ ಆತನ ಗೆಂದಿನ ಬೇಜಾರು ಮಲ್ಪುನ ಚಿತ್ರ ವಿಷಯ ಜಿದ್ದಿ ಒಂದು ನಮ್ಮನೆ ಕಾರ್ಯಕ್ರಮ ನೇನೊಂದುಲ್ಲೆ. ಅಂಚನೆ ನಮ್ಮ ಪ್ರವೀಣನ್ನೇ ಬಾಂಬೆ ಬಂಟರ ಸಂಘದ ಅಧ್ಯಕ್ಷರು ಅದು ಆರ್ನ ಆರ್ಲ ಅಂಚೆನೆ ಆರ್ನ ಕಾರ್ಯವೈಖರಿ ಭಾರಿ ಒಂಜಿ ವಿಶಿಷ್ಟವಾಯಿನ ಕಾರ್ಯವೈಖರಿ ಮಲ್ಲ ಯೋಜನೆ ಇದ್ದ ಪಂಡೆ 180 ಕೋಟಿದ ಒಂಜಿ ಕಾರ್ಯ ಮಲ್ತೊಂದು ಲೇರು ಪಂಡು ತೇಪಂಡ ಎಂಕ್ ಎಂಕ್ ಭಾರಿ ಒಂಜಿ ಕೈತಲ್ದಾರ ಮಸ್ತ್ ವರ್ಷದ್ದು ಮಸ್ತ್ ಒಂಜಿ ಪರಿಚಯ ಇತ್ತು ಒಂಜಿ ಫ್ಯಾಮಿಲಿ ಒಡನಾಟ ಇತ್ತನಾರು. ಅಂಚ ಅದು ಹೆಂಗೆ ಗೊತ್ತುಂಡು. ಅಂಚ ಅದು ಪ್ರವೀಣಣ್ಣ ಈರ್ನಲ್ಲ ಒಂಜಿ ಒಂಜಿ 180 ಕೋಟಿ ಕೋಟಿದ ಎಂಜಿನ ಇರು ದಿವಂದ ಲಾಸ್ಟ್ ಟೈಮ್ ಪಂಡಾರು ಫೋನುಡು ಆಂಡಲ ಎಂಕ್ಲೆಗ್ ಒಂತೆ ಸಹಕಾರ ಮಾತ್ರ ಮಲ್ಪುಲೆ ಯಾನ್ ಕುಡೋರ ಈ ಸಂದರ್ಭಡು ವಿನಂತಿ ಮಲ್ತೊಂದುಲ್ಲೆ ಯಾನ್ ಫೋನ್ ಮಲ್ತು ಪಾತಿರ್ದೆ ಆಂಡ ನನೋರ ಇರ್ನಾಡು ಎಂಕ್ಲು ಬರ್ಪ ಅಪ್ಪಗ ಇರು ಎಂಕ್ಲೆಗ್ ಸಹಕಾರ ಮಲ್ಪಡು ಉಂದು ಯಾನ್ ಪನ್ನೊಂದು ಎಂಕ್ ಪಾತೇರಿಯರೆ ಅವಕಾಶ ಕೊರ್ನಿಕ್ ಮಾತೇರೆಗಿಲ್ಲ ತರೆ ತೆಗ್ಗಾದು ವಂದನೆ ಮಲ್ತೊಂದು ಏನ ರಡ್ಡು ಪಾತೇರನ್ನು ಮುಗಿತಂದ. ಜೈ ಹಿಂದ್. ಸೊಲ್ಮೇಲು ಆನಂದಣ್ಣ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಸುರೂತ ಅಧ್ಯಕ್ಷರು ಕಿರಣ್ ಹೆಗ್ಟೇರ್ ಅವರದು ಬೊಕ್ಕ 2008 2019 ಮುಟ್ಟ ಅಧ್ಯಕ್ಷರಾದ ಈ ಸಂಘನು ನಡಪೈನಾರು ಲಯನ್ ಲೋಕನಾಥ್ ಶೆಟ್ರು. ಇನ್ನಿತ್ತ ಈ ಮುಗಿತಲದ ಲೇಸದ ಅಧ್ಯಕ್ಷತೆಯನ್ನು ವಹಿಸೊನ್ನಂಚಿನ ಲಯನ್ ಲೋಕನಾಥ್ ಶೆಟ್ರು ಅಧ್ಯಕ್ಷೀಯ ಭಾಷಣ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ವಿಶಂತಿ ಸಂಭ್ರಮದ ಈ ಸಂದರ್ಭಡು ವೇದಿಕೆ ವಿರಾಜಮಾನರಾದಂಥ ನಮ್ಮ ಸಮಾಜ ಬಾಂಧವರನ್ನ ಗೌರವಾನ್ವಿತ ಸಮಾಜ ಬಾಂಧವರೇ, ಅಂಚನೆ ವೇದಿಕೆದ ದುಂಬುತ್ತನ ಗೌರವಾನ್ವಿತ ಸಮಾಜ ಬಾಂಧವರ, ಇನ್ನೇ 5 ಜನ ಅಧ್ಯಕ್ಷರ ನೆಲೆಟ್ಟು ಇನ್ನೇ ಲಾಸ್ಟ್ 20ನೇ ವರ್ಷದ ವಿಶಂತಿ ಸಂಭ್ರಮದ ಅಧ್ಯಕ್ಷರಾದ ನಮ್ಮ ಚಂದ್ರಾಸ್ ನೇತೃತ್ವಡು ಈ ಫಂಕ್ಷನ್ ನಡ್ತದೆ. ಈ 5 ಅವಧಿಡೆ ನಿಖಲ ಮಾತಾಡ್ನೆಲ್ಲ ಬೆಂಬಲ ಇತ್ತು ನೆಟ್ಟು ಈ ಹಂತಕ್ಕೂ ನಮ್ಮ ಬರಿಯರ ಸಾಧ್ಯ ಆತನು ಮಾತಾಡ ಕಿರಣ್ ಹೆಗ್ಡೆ ಅವಡು, ಯಾನ್ ಅವಡು, ಗಂಗಾಧರ ರೈಕಲ್ ಅವಡು, ವಿವೇಕ್ ಶೆಟ್ರು, ಅಂಚನೆ ಇನ್ನಿತ್ತ ಅಧ್ಯಕ್ಷರು ಚಂದ್ರಾಸ್ ಶೆಟ್ರು ನೇಕ್ ಮಾತಾಡಲ್ಲ ನಿಖಲ್ ಕೈ ಜೋಡಿಸೋರು ಅಗಲೇನೆ ಯಾನೆ ಮುಕ್ತ ಕಂಟ್ರೋಡು ನೇಕ್ ಬೆಂಬಲ ಇರ್ತನ ಜನ ಇನ್ನು ಉಪ್ಪೇರು ಇದ್ದಂದು ಉಪ್ಪೇರು ಅಗಲೇನು ಈ ಸಂದರ್ಭಡು ಅಗಲೇನೆ ನೆನೆತದ್ದು ಅಗಲಿಗೆ ಅಭಾರಿ ಉಲ್ಲ ಬಣ್ಣದ ಪಣಿಯರ್ ನಾನು ಭಾರಿ ಸಂತೋಷ ಪಡ್ದೆ. ಇನಿ ಒವ್ವೇ ಕಾರ್ಯಕ್ರಮ ಆವಡದಂಡಲ ಒವ್ವೇ ಕಟ್ಟಡ ಆವಡು ಎಡ್ಡೆಡ್ಡೆ ಕೆಲಸ ಆವಡಂದಲ ಆಯ್ಕೆ ಪ್ರವೀಣ್ ಭೋಜ್ ಶೆಟ್ಟಿ ಪಂಡ್ಲಕ್ಕನೆ ಯೋಗ ಕೂಡ್ದು ಬರೋಡು ದುಮ್ಮರಿ ಪಂತಿಗೆ ಕಾಸಿತ್ತಂಡ ಕಾಸಿಗೆ ಪೋರ ಪೂಜೆ ಯೋಗ ಬೋಡು ಬಂಡದು ಅಂಜನೆ ಇನಿ ನಮ್ಮ ಹಿರಿಯಕ್ಕಳು ಎತ್ತ ಎತ್ತೋ ಎಡ್ಡೆಡ್ಡೆ ಕೆಲಸ ಮಾಡ್ತಿದ್ದಾರೆ. ಯಾಕಂದರೆ ಪ್ರಕಾಶ್ ಶೆಟ್ಟಿ ಬಂದಿರಿ, ಹಿರಿಯರಾಯನ ಸದಾನ್ ಶೆಟ್ಟರು ಬಂದಿರಿ, ಮಾತಾರಲ್ಲ ನಂಗೆ ಹಿತವಚನದ ಬಂಟ ಸಮಾಜ ನಡತು ಬತ್ತನ ಸಾಧ್ಯತೆ ಬಗ್ಗೆ ಪಂಡೇರು ನಾನು ಪನ್ನೇರು ನನ್ನ ಪೋಪುಜಿ ಆಂಡ ಇನ್ನಿ ಪ್ರವೀಣ್ ಭೋಜ್ ಶೆಟ್ಟಿ ಪಂಡ್ಲಕ್ಕ ಅಂಜನೆ ಸುಗ್ಗಿ ಸುಧಾಕರ್ ಶೆಟ್ಟಿ ಪಂಡ್ಲಕ್ಕ ನಮ್ಮ ಒವ್ವೇ ಕಾರ್ಯಕ್ರಮನು ಮಾತಾರನ್ನ ಒಟ್ಟಿಗೆ ಸೇರ್ಸೋದೆ ಕೊಡಾರೆ ನಿಖಲ್ ಮಾತಾರನ್ನೆಲ್ಲ ಸಹಕಾರ ಬಿಡು ಅಂಜನೆ ಮಾತೃ ಸಂಘದ ಬಗ್ಗೆ ಆನೆ ಪಾತ್ರನ ತಪ್ಪಾಬಿಡು ಮಾತೃ ಸಂಘ ದಾಯ ನೆನಗೊಂದಿಗೆ ಬುರ್ದನ್ನು ಪನ್ಬಿಡಲ್ಲ ನಿಖಲ್ ಆಲೋಚನೆ ಮನ್ಬಿಡು ಐಕೆ ನಿಖಲ್ನ ಕೈ ಜೋಡಿಸೋದು ಈ ವೇದಿಕೆ ನಮ್ಮ ಸಮಾಜ ಬಾಂಧವರೆಲ್ಲ ಕೈ ಜೋಡಿಸೋದು ಅವು ಆತ್ ಆಯ್ನಾತ್ ಬೇಗೊಡೆ ಆ ಕಟ್ಟಡ ನಿರ್ಮಾಣ ಅವಡು ಪಂಡದು ನಿಖಲ್ ಮಾತ್ರನೆಲ್ಲ ಸಹಕಾರ ಕೊಡದು ನೇಕ್ ಏರದ್ದೇ ಅವು ನನಗೊಂದಿಗೆ ಬೂರ್ದನು ಅತ್ತನ ಏರನ್ನು ಮಂತನ ದುಮ್ಮು ಪೋವು ಪನ್ಪುಣ ನಿಖಲ್ಡ ನನ್ನವರ ಕೈ ಆಡಿಸೋದು ಕೇಂದ್ರ ಐಕ್ ಮಾತ್ರಲ್ಲ ಸಹಕಾರ ಕೊಡಬಾರದು ಮಾತಾ ಸಂಘ ಸಂಸದ ತಾಲೂಕದ ಅಂಜನೆ ಒಲ ಬಡಿಸೋದಕ್ಕೆಲ್ಲ ಮಾತ್ರಲ್ಲ ಐಕ್ ಬೆಂಬಲ ಕೊರಡು ಅವು ನಮ್ಮ ಅವಧಿಡೆ ಈ ನಿಖಲ್ ಮಾತ್ರನಲ್ಲ ಕಣ್ಣೆದುರೆ ತರೆ ಎತ್ತದ ಉಂತೋಡ ಪನ್ಪುಣೇನಿ ಈ ಸಂದರ್ಭ ಪಣಿಯಾರ ಅನೆ ಭಾಳ ಸಂತೋಷ ಪಡಪೆ ಐಕ್ ನಿಖಲ್ ಸಹಕಾರ ಕೊಡು ಅಂಜನೆ ಇನಿ ನಮ್ಮ ಈ 2ನೇ ಕಾರ್ಯಕ್ರಮ ಮಾತಾರಲ್ಲ ಪುಗಾರ್ಲಾಗಣೆ ಚಂದ್ರ ಶೆಟ್ಟಿ ನೇತೃತ್ವದವರು ಭಾರಿ ಅತ್ಯುತ್ತಮ ಕಾರ್ಯಕ್ರಮ ಅದು ಮೂಡಬೈದನು ಮಾತಾರಲ್ಲ ಚಂದ್ರ ಶೆಟ್ಟಿನ ಪುಗಾರ್ಪಣ ಕರೆಕ್ಟ್ ಅವು ಆರಡ ಅರ್ಪಣೆಗೆ ವಿಭಿನ್ನ ಅಂಜಿ ಕಾರ್ಯಕ್ರಮ ಉಂಡು ಯೋಜನೆ ಯೋಚನೆ ಆಡ ಉಂಟು ಆಟ ಆವಾಡು ಇಲ್ಲೊಕ್ಕೆಲ್ಲ ಆವಾಡು ಆರ್ನ ಇಲ್ಲ ಆವಾಡು ಅವೇ ಕಟ್ಟಡ ಆವಾಡು ಅವು ಸರಿ ಅವಂಡ ಅವು ಬಾಕತಕ್ಕಲಕ್ಕಲ್ಲ ಮಾದರಿ ಏನು ಅವು ದಾಯ ಪಂಡ ಅರೆಗೆ ಯೋಚನೆ ಶಕ್ತಿలో ಉಂಡು ಯೋಜನೆ ಪಾಡಂదులో ಉಂಡು ಐಕ್ ಸರಿಯಾಯಿನ ಆರ್ನ ಬಳಗಲ ಉಂಡು ಎದುರುಕೊಳ್ಳದ ಆರ್ನ ಬಡಿದಿಲ್ಲ ಐಕ್ ಬಹಳ ಸಹಕಾರ ಕೊರ್ಪುಣ ಒಂಜಿ ರೀತಿ ರಿವಾಜಿ ಇನ್ನಿತ್ತೆ 10 ತಂಡದ ಕಾರ್ಯಕ್ರಮ ಕೊಡ್ತೀರಿ ಐತ ಬಿರಾವು ವಿದ್ಯಾನ ಎಲ್ಲ ಬಹಳ ಸೇವೆ ಉಂಟು ಅವು ರಾತ್ರಿ ಬಗ್ಗೆಯಲ್ಲಿ ಆ ಸಂಘಟನೆ ಮಾಡುವ ಸುಲಭ ಕಾರ್ಯಕ್ರಮವನ್ನು ಜೋಡಿಸ್ಯಾರ ಐನ್ ಅಂಜನೆ ಬಂಡ ಸಂಘದ ಮುಲ್ತ ಮಾತಾ ಕಾರ್ಯಕ್ರಮಗಳ ಹೆಚ್ಚಿನ ಸಂಖ್ಯೆ ನಮ್ಮ ಪದಾಧಿಕಾರಿಗಳಿಗೂ ಅಂಜನೆ ಕಾರ್ಯಕರ್ತರು ಕೊಡುಗೆ ಐದು ಅಣ್ಣಗಳು ಮಾತ್ರಲ್ಲ ಕೈ ಜೋಡಿಸೋದು ನಿಖಲ ಸಹಕಾರರು ನಾನಲ್ಲ ಇನಿ ಚಂದ್ರಸೇರ್ನ ಅವಧಿ ಮುಗಿಯು ನಾನು ಅಧ್ಯಕ್ಷ ಬರುವೇರು ಅಂಚನೆ ದುಂಬದ ಅಧ್ಯಕ್ಷರುಗಳ ನಿಕಲು ನಾನಲ್ಲ ಈ ರೀತಿದನ್ನೇ ಬೆಂಬಲ ಕೊರದು ನೇದಲ ಎಡ್ಡೆಡ್ಡ ಕೆಲಸ ಕಾರ್ಯಕ್ರಮಗೂ ಹನುಮಂತ ಕೊರಡು ನಿಕಲ್ನ ಸದಾ ಸಹಕಾರನ ಯಾಚಿಸೊಂದು ವೇದಿಕೆಡ್ತನ ಮಾತಾ ಗಣ್ಯರಿಗೆ ಯಾನು ಅಭಿನಂದನೆ ಸಲ್ಲಿಸೋದು ಅಧ್ಯಕ್ಷನೆಲ್ತ ಎರಡು ಭಾಷಣಗೂ ಯಾನು ವಿರಾಮ ದೀಪೆ. ಜೈ ಹಿಂದ್, ಜೈ ಬಣ್ಸಂಗ. ಆತ್ಮೀಯ ಬಂಧುಲೆ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪ್ರತಿ ಒಂಜಿ ಕೆಲಸ ಕಾರ್ಯಡು ಬೆರಿತಾಂಕುರ್ಪುನ ಯುವ ವಿಭಾಗ ನಿಶಾನ್ ಆಳ್ವೇರ್ನ ನೇತೃತ್ವಡು ಆ ಯುವಕರನ ತಂಡ ಪ್ರತಿ ಒಂಜಿ ಕೆಲಸ ಕಾರ್ಯಡು ಜೊತೆಯಾದ ಆ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕಾರ ಕೊರಡು. ಇನ್ನಿತ್ತ ಈ ವಿಂಶತಿ ಸಂಭ್ರಮದ ಈ ಕಾರ್ಯಕ್ರಮ ಬೊಕ್ಕ ಯುವೋಚ್ಚಯ ಪನ್ಪಿನ ಒಂಜಿ ಅದ್ಭುತ ಕಾರ್ಯಕ್ರಮ ನಡಪೆರೆಂಡು. ನಿಶಾಂತ್ ಆಳ್ವ ಅಂಚನೆ ಅರ್ನ ತಂಡದ ಪದಾಧಿಕಾರಿಲು ದಯದೀದು ಮಿತ್ತ ಚಾವಡಿಗೆ ಬತ್ತದು ಈ ಕಾರ್ಯಕ್ರಮದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಬಂಟರ ಸಂಘ ಬಂಟ್ವಾಳ ತಾಲೂಕುದ ಯುವ ವಿಭಾಗದ ಅಧ್ಯಕ್ಷರಾಯಿನ ನಿಶಾನ್ ಆಳ್ವ ಅಂಚನೆ ಪದಾಧಿಕಾರಿಲು ದಯದೀದು ತಕ್ಷಣ ವೇದಿಕೆ ಬರಡು ವೇದಿಕೆ ಬತ್ತದು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಇಂದೆತ್ತ ವಿಂಶತಿ ಸಂಭ್ರಮ ಕೋಡೆ ಕಾಂಡಿರ್ದು ಇನಿ ಬಯ್ಯ ಮುಟ್ಟ ನಿರಂತರವಾದ ನಡೆತದೆ. ಈ ಕಾರ್ಯಕ್ರಮದ ಪೂರ್ತಿ ನಿರೂಪಣೆಯನ್ನು ಮಲ್ತಿನಾರು ಬಾಲಕೃಷ್ಣ ಆಳ್ವ ಕೋಡಾಜೆ. ಬಹುಶಃ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಭಾರ್ಯಾತ ಕಾರ್ಯಕ್ರಮಲು ಸಮಯಗೂ ಸರಿಯಾದ ಅಚ್ಚುಕಟ್ಟಾದ ನಡಪಡುಂದಾಂಡ ಐತ ಪಿರವು ಬಾಲಕೃಷ್ಣ ಆಳ್ವ ಕೋಡಾಜೆ ಆರ್ಲ ನಿರೂಪಕರಾದ ಬಾರಿ ಎಟ್ಟು ಕೆಲಸ ಕಾರ್ಯ ಮಲ್ತೀರಿ. ಬಾಲಕೃಷ್ಣ ಆಳ್ವ ಕೋಡಾಜೆ ದೇದೀದು ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಕೋಡೆ ಕಾಂಡಿರ್ದು ಇನಿ ಬಯ್ಯ ಮುಟ್ಟ ಪೂರ್ತಿ ಕಾರ್ಯಕ್ರಮದ ನಿರೂಪಣೆ ಅಂಚನೆ ಕಾರ್ಯಕ್ರಮ ಸಮಯಗೂ ಸರಿಯಾದ ನಡಪನಲ್ಪ ಬಾಲಕೃಷ್ಣ ಆಳ್ವ ಕೋಡಾಜೆ ಬೇರೆ ಭಾರಿಯಾದ ಸಹಕಾರ ಕೊಡ್ತೀರಿ. ಬಾಲಕೃಷ್ಣ ಆಳ್ವ ಕೋಡಾಜೆ ಬೇರೆಗೆ ನೆಂಪುದ ಕಾಣಿಕೆ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮ ಅಂಚನೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪ್ರತಿ ಒಂಜಿ ಕಾರ್ಯೋಡು ಛಾಯಾಚಿತ್ರ ಗ್ರಾಹಕರಾದ ದಿನೇಶ್ ಶೆಟ್ಟಿ ಕುಟಿಂಜ ಅರ್ಲ ಬತ್ತದ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡು. ಈ ಕಾರ್ಯಕ್ರಮದ ನೇರ ಪ್ರಸಾರ ಮಲ್ತಿನಂಚಿನ ನಮ್ಮ ಕುಡ್ಲ ಚಾನೆಲ್ದ ಪ್ರಮುಖರು ನಮ್ಮ ಕುಡ್ಲದ ಚಾನೆಲ್ದ ಪ್ರಮುಖರು ದಯದೀದು ಮಿತ್ತ ಚಾವಡಿಗೆ ಬತ್ತದ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮಲ್ತೊಂದುಲ್ಲ. ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಕಾರ್ಯಕ್ರಮದ ನೇರ ಪ್ರಸಾರ ಮಲ್ತಿನಂಚಿನ ನಮ್ಮ ಕುಡ್ಲ ಲೀಲಾಕ್ಷ ಕರ್ಕೆ ರಾಂಬೇರ್ನ ನೇತೃತ್ವದ ಮಾಲಕತ್ವದ ನಮ್ಮ ಕುಡ್ಲ ಚಾನೆಲ್ದ ನೇರ ಪ್ರಸಾರ ಆತಂದು ಐತ ಪದಾಧಿಕಾರಿಗಳಿಗೆ ನೆಂಪುದ ಕಾಣಿಕೆ. ಅಂಚನೆ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪದಾಧಿಕಾರಿಗಳಿಗೆ ನೆಂಪುದ ಕಾಣಿಕೆ ಕೊರೆದು ಅಧ್ಯಕ್ಷರೇ ಗೌರವಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಸಂಘದ ಉಪಾಧ್ಯಕ್ಷರಾಯಿನ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಾ ಬೆರೆಗೆ ನೆಂಪುದ ಕಾಣಿಕೆ. ಸಂಘದ ಕಾರ್ಯದರ್ಶಿಲಾಯಿನ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಬೆರೆಗೆ ನೆಂಪುದ ಕಾಣಿಕೆ. ಕೋಶಾಧಿಕಾರಿಯಾಯಿನ ಲೋಕೇಶ್ ಶೆಟ್ಟಿ ಕುಳ ಅಂಚನೆ ಜೊತೆ ಕಾರ್ಯದರ್ಶಿಲಾಯಿನ ರಂಜನ್ ಕುಮಾರ್ ಶೆಟ್ಟಿ ಅರಳ, ಜೊತೆ ಕೋಶಾಧಿಕಾರಲಾಯಿನ ಶ್ರೀಮತಿ ಪ್ರತಿಭಾ ಏರೈ, ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಶ್ರೀಮತಿ ರಮಾ ಎಸ್ ಭಂಡಾರಿ ಎಂಬರಿಗೆ ನೆಂಪುದ ಕಾಣಿಕೆ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಇರುವ ವರ್ಷದ ವಿಂಶತಿ ಸಂಭ್ರಮ ಈ ಕಾರ್ಯಕ್ರಮದ ರೂಪುರೇಷೆ, ಕಾರ್ಯಕ್ರಮದ ವ್ಯವಸ್ಥೆ, ಕಾರ್ಯಕ್ರಮನು ಅಚ್ಚುಕಟ್ಟಾದ ನಡಪವನಲ್ಪ ಗುರ್ಕಾರ್ಮೇನು ವಹಿಸೊಂದು ಈ ಕಾರ್ಯಕ್ರಮದ ಪೂರ್ತಿ ಮೇಲ್ವಿಚಾರಣೆ ಮಲ್ತೊಂದು ಈ ಯಶಸ್ವಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತಿನಂಚಿನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಚಂದ್ರ ಟಿ ಶೆಟ್ಟಿ ರಂಗೋಲಿ ಬೆರೆಗೆ ಇನ್ನಿತ ಉದೀಪನ ಮಲ್ತಿನಂಚಿನ ಪ್ರವೀಣ್ ಭೋಜ ಶೆಟ್ಟಿ ನೆಂಪುದ ಕಾಣಿಕೆ ಕೊರದು ಗೌರವಿಸೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಚಂದ್ರ ಡಿ ಶೆಟ್ರಿಗೆ ಪ್ರವೀಣ್ ಭೋಜ ಶೆಟ್ಟಿ ನೆಂಪುದ ಕಾಣಿಕೆ. ಸೊಲ್ಮೆಲು ದೇವಣ್ಣ ಕಾರ್ಯಕ್ರಮದ ನನದೊಂಬುಗು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮಡು ಬರ್ಯಾತ್ ಜನ ಸಮಾಜ ಬಾಂಧವ್ಯರು ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕಲೊಟ್ಟಿಗೆ ಕೈ ಜೋಡಿಸಾದೇರು. ಮಾತೆರೆಲ್ಲ ಈ ವೇದಿಕೆಗಳೆತ್ತದೆ ಗೌರವಿಸವನಂಚಿನ ಅವಕಾಶ ಕಮ್ಮಿ ಉಂಡು, ಏರ್ನ ಬೇಲೆಲ ಕಮ್ಮಿ ಆತು. ಆಂಡ ಬೆರಳೆಣಿಕೆದ ಕೆಲವು ಜನನು ಎಂಕ್ಲ ಮೂಲು ಗುರುತಿಸಾಯಿಂದ ಎಂಕ್ಲನ ತಪ್ಪಾಪುಂಡು ಪನ್ಪುನ ನೆಲೆಟ್ ಮಸ್ತ್ ಜನ ಎಂಕ್ಲ ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ಮಹಿಳಾ ವಿಭಾಗದ ಸದಸ್ಯರು, ಯುವ ವಿಭಾಗದ ಸದಸ್ಯರನಕಲು ಸುಮಾರು ದಿನದಿಂಚಿ ಎಂಕ್ಲೊಟ್ಟಿಗೆ ಇತ್ತೊಂದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕ್ಲೊಟ್ಟಿಗೆ ಸಕಾಯ ಮಲ್ದೇರು. ಅಕ್ಲೆಗೆ ಕೃತಜ್ಞತೆ ಸಲ್ಲಿಕೆ ಮಂತೊಂದು ಇನಿ ಈ ಸಮಾರೋಪ ಸಮಾರಂಭದ ನಿರೂಪಕ್ಕೆ ಅದು ಎಂಕ್ಲೊಟ್ಟಿಗೆ ಸಹಕರಿಸಾಯಿನಂಚಿನ ಎಂಕ್ಲ ಮಾತೆನೆಲ್ಲ ಪ್ರೀತಿದ ದೇವದಾಸ್ ಶೆಟ್ಟಿ ಬಂಟ್ವಾಳ ದೇವಣ್ಣೆ ಮೇರೆ ಎಂಕಲ್ನ ವಿಂಶತಿ ಸ್ಮರಣಿಕೆನೆ ಸ್ವೀಕಾರ ಮನ್ಪುಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಅಂಚನೆ ಎಂಕಲ್ನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಮ್ಯಾನೇಜರ್ ಕಚೇರಿಡು ಮ್ಯಾನೇಜರ್ ಆದಿತ್ತೊಂದು ಈಗಲ ಮಾತ ಕಾರ್ಯಕ್ರಮಗಳ ಮಲ್ಲಮಟ್ಟದ ಬೆರಿತಾಂಗ್ ಕೊರ್ಪುನಂಚಿನ ಮ್ಯಾನೇಜರ್ ಬಾಲಕೃಷ್ಣ ರೈಕುಲು ಬಾಲಕೃಷ್ಣನ್ನೇ ಅವರ ವೇದಿಕೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಎಂಗಳ ಸಂಘದ ಮ್ಯಾನೇಜರ್ ಅಂಚನೆ ಹರ್ಷಿತ್ ಎಂಕಲ್ನ ಕಚೇರಿದ ಸಿಬ್ಬಂದಿ ಹರ್ಷಿತ್ ಹರ್ಷಿತ್ ಶೆಟ್ರು ದೇಮಂತದ ರಾಧಣ್ಣ ಅಲ್ವಾ ಮ್ಯಾನೇಜರ್ ಹರ್ಷಿತ್ನವರ ಕಡಪುಡ್ಲೇಡೆ ಎಂಕಲ್ನ ಈ ಒಂಜಿ ವಿಂಶತಿ ಸಂಭ್ರಮ ಪನ್ಪುನಂಚಿನ ಕಾರ್ಯಕ್ರಮ ಬಾರಿ ವಿಭಿನ್ನವಾದ ವೈಶಿಷ್ಟ್ಯಪೂರ್ಣವಾದ ನಡತು ಬತ್ತಂಡು. ಎಕಡೆ ವಿಂಶತಿ ಗೌರವ ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಐಟ್ ಬತ್ತನಂಚಿನ ಆ ಮೆರವಣಿಗೆ ಮೆರವಣಿಗೆದ ಪರಿಕರ ಇಂಚಿತ್ನ ಕೋಡೇರ್ದಿ ಇನಿಮುಟ್ಟ ನಡತನಂಚಿನ ವಿಂಶತಿ ಸಂಭ್ರಮದ ಮಾತ ಕಾರ್ಯಕ್ರಮಕ್ಕೆ ಎಂಕಲೊಟ್ಟಿಗೆ ಕೈ ಜೋಡಿಸಾಯನಾರ್ ಎಂಕಲ್ನ ಅಧ್ಯಕ್ಷರನ್ನ ಮೆಗ್ಗಿ ಸತೀಶ್ ಅಣ್ಣೆ ಸತೀಶ್ ಶೆಟ್ಟಿ ರಂಗೋಲಿ ಅರ ದೂರದ ಹುಬ್ಬಳ್ಳಿಡು ಎತ್ತುಂಡಲ್ಲ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕಾರ್ಯಕ್ರಮ ಅನಗ ಕರಿನ ಇರುವ ವರ್ಷದಿಂಚಿಲ ಎಂಕಲೊಟ್ಟಿಗೆ ಎತ್ತೊಂದು ಆರ್ನನೇ ಆಯನಂಚಿನೊಂಜಿ ಪ್ರತಿಭೆ ಉಂಡಾರಡ ಐನು ಎಂಕಲೊಟ್ಟಿಗೆ ಪಟ್ಟೊಂದು ಕಾರ್ಯಕ್ರಮ ಯಶಸ್ಸ ಅಪನಲ್ಪ ಎಂಕ್ಲಿಗೆ ಸಹಕಾರ ಮಂತ್ರಾರು ಸತೀಶ್ ಅಣ್ಣೆ ವಿಶೇಷದಾದ ಪಂಡ ಕೋಡೇರ್ದಿ ಇನಿ ಮುಟ್ಟ ಮಸ್ತ್ ಜನ ಬಿನ್ನೆರೆಗೆ ಎಂಕಲೊಂಜಿ ಸ್ವೀಟ್ ಬಾಕ್ಸ್ ಅನ್ನು ಕೊರ್ತಾ. ಸ್ವೀಟ್ ಬಾಕ್ಸ್ ಅನ್ನು ಪಂಡ ಅವು ಸುಮಾರು ಒಂಜಿ 50,000 ರೂಪಾಯಿ ಬೆಳೆ ಬಾಲನಂಚಿನ ಸ್ವೀಟ್ ತಾಟಿಯವರ ಬೊಟ್ಟಿಯರ್ನ ಬಾರಿ ಪೊರ್ಲು 50,000 ರೂಪಾಯಿ ಬೆಳೆ ಬಾಲನಂಚಿನ ಸ್ವೀಟ್ ಆರ್ನನೇ ಲೆಕ್ಕೊಡಾರು ನಂಗೆ ಕೊಡ್ತೇರು. ಆಯ್ತಾ ದುಡ್ಡು ಎಂಕ್ ಬೊರ್ಚಿಂದು ಪಂತೇರು ಎನ್ನನೇ ಲೆಕ್ಕೊಡವು ಇಪ್ಪಡು ಎನ್ನಲೆ ಕೊಡವು ಇಪ್ಪಡು ಪಂದು ಸತೀಶ್ ಅಣ್ಣೆ ಆ ಸ್ವೀಟನ್ನು ಕೊಡ್ತೇರು. ಬೇತೆ ಬೇತೆ ರೀತಿ ಎಂಕ್ಲೆಗೆ ಸಹಕಾರ ಮಲ್ದೇರು. ಸತೀಶ್ ಅಣ್ಣನ ಸಹಕಾರ ನನ್ನ ದುಂಬುದ ದಿನಕ್ಕುಲೆಲ್ಲ ಎಂಕ್ಲೊಟ್ಟಿಗೆ ಇಪ್ಪಡು ಪನ್ಪುರಂಚಿನ ವಿನಂತಿನೇ ಮಂತೊಂದು ಸತೀಶ್ ಅಣ್ಣನ ಈ ಒಂದು ಸೇವೆಗೆ ದೈವ ದೇವರನ್ನ ಪರಿಪೂರ್ಣ ಅನುಗ್ರಹಲ ಇಪ್ಪಡು ಪನ್ಪುರಂಚಿನ ಪ್ರಾರ್ಥನೆ ಮಂತೊಂದುಲ್ಲ. ಮ್ಯಾನೇಜರ್ ಬಾಲಕೃಷ್ಣನ್ನೇ ಕಾರ್ಯಕ್ರಮದ ಒತ್ತಡ ಎಂಕಲ ಈ ಒಂಜಿ ಸಭಾಂಗಣಡು ಪ್ರತಿ ದಿನ ಕಾರ್ಯಕ್ರಮ ಮದಿಮೆ ಮಾಮಿಸಿಕೆ ನಿಶ್ಚಯ ಇಂಚಿತ್ತ ಬೇತೆ ಬೇತೆ ಕಾರ್ಯಕ್ರಮ ಐಟಿ ಕಚೇರಿ ತೊಂದರೆಗೆ ಮಸ್ತ್ ಒತ್ತಡ ಇಪ್ಪುಂಡು. ಆಂಡಲ ಬಂದ್ ಸಂಘದ ಒಂಜಿ ಕಾರ್ಯಕ್ರಮ ಅನಗ ಆರೈನ ಸವಾಲಾದ ಸ್ವೀಕಾರ ಮಂತದು ಆರ್ನ ಒಂಜಿ ಜವಾಬ್ದಾರಿ ಉಂಡ ಐನು ಬಾರಿ ಪೊರ್ಲುಡೆ ನಿರ್ವಹಣೆ ಮನ್ಪುನಾರು ಮ್ಯಾನೇಜರ್ ಬಾಲಕೃಷ್ಣನ್ನೇ. ವಿಂಶತಿ ಸಂಭ್ರಮದ ಯಶಸ್ಸದ ಪಾಲುದಾರೆ ಬಾಲಕೃಷ್ಣ ರೈಕುಲು ಅರೆಗೆ ವಿಂಶತಿ ಸ್ಮರಣಿಕೆಯನ್ನು ಕೊರದು ಗೌರವಿಸವೊಂದುಲ್ಲ. ಅಂಚನೆ ಹರ್ಷಿತ್ ಶೆಟ್ರು ಎಂಕ್ಲ ಕಚೇರಿದ ಸಿಬ್ಬಂದಿ ಹರ್ಷಿತ್ ಶೆಟ್ರು. ಅಂಚನೆ ಕುಡರಿ ನಿರ್ವಾಹಕೆ ಗುರುಪ್ರಸಾದ್, ಗುರುಪ್ರಸಾದ್ ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಹರ್ಷಿತ್ ಬತ್ತೇರು, ಹರ್ಷಿತ್ ಎಂಕಲ್ನ ಕಚೇರಿದ ಸಿಬ್ಬಂದಿ ಎಲ್ಲಿಯ ಪ್ರಾಯೋಡೆ ಎಂಕ್ಲೆಗೊಂಜಿ ಕಚೇರಿಗೊಂಜಿ ಸಮರ್ಥ ಜವನೆ ಬೋಡಿತ್ತನೆ ಎಂಕ್ಲೆಗ್ ತಿಕೊಂಡೇರು ಹರ್ಷಿತ್ ಕೊಡೆ ಪಾತೆರ್ನ ಪನ್ಪೇರು ಎಂಕ ತರೆ ಕುತ್ತೊಂದುಂಡು ಒಂದು ದಾಯೆ ತರೆ ಕುತ್ತೊಂದು ಪಂಡ ಕರಿನ ಸುಮಾರು ದಿನೋರ್ದಿಂಚಿ ಕಂಪ್ಯೂಟರ್ ಎದುರು ಇತ್ತೊಂದು ವಿಂಶತಿ ಸಂಭ್ರಮಕ್ಕೆ ಸಂಬಂಧಪಟ್ಟಂಚಿನ ದಾಖಲೆ ಪೇಪರ್ ಐನ್ ಮಾತ ಸಮರ್ಪಕವಾದ ಎಂಕ್ಲೆಗ್ ಒದಗಾದ ಕೊರ್ನಾರು ಹರ್ಷಿತ್ ಶೆಟ್ರು. ಆರ್ನಲ ಸೇವೆ ನನ್ನ ದುಮ್ಮದ ದಿನಕುಲಡಿ ಎಂಕ್ಲೆಗ್ ಇಪ್ಪಡು ಪನ್ಪರಂಚಿನ ಪ್ರಾರ್ಥನೆ ಮಂತೊಂದು ಗುರುಪ್ರಸಾದ್ ರಾಧಣ್ಣ ಗುರುಪ್ರಸಾದ್, ಗುರುಪ್ರಸಾದ್ ಬಲೆ ಐದು ಬೊಕ್ಕ ದುರ್ಗಾ ಫೆಸಿಲಿಟೀಸ್ದ ಉಮೇಶ್ ರೈ ಕುಕ್ಕುವಳ್ಳಿ, ಉಮೇಶ್ ರೈ ಕುಕ್ಕುವಳ್ಳಿ ಅಲ್ಪ ಪಿದೈತನಕಲ್ ಕಡಪುಡ್ದು ಕೊರ್ಲೆ ಗುರುಪ್ರಸಾದ್ ಉಮೇಶ್ ರೈ ಕುಕ್ಕುವಳ್ಳಿ. ಅಂಚನೆ ಅನಿಲ್ ಡೆಕೋರೇಟರ್ದ ಅನಿಲ್ ಬಾರಿ ಪೊರ್ಲುದ ಡೆಕೋರೇಷನ್ ಮಂತ್ ಕೊರ್ನಂಚಿನ ಅನಿಲ್ ದಯಮಂತದ ವೇದಿಕೆ ಬರಡು. ಅನಿಲ್ ಡೆಕೋರೇಟರ್ಸ್ದ ಅನಿಲ್ ದಯಮಂತದ ವೇದಿಕೆಗೆ ಬರಡು. ಗುರುಪ್ರಸಾದ್ ಎಂಕಲ್ನ ಈ ಸಭಾಂಗಣದ ನಿರ್ವಹಣೆ ಮಲ್ಲ ಜವಾಬ್ದಾರಿ ವಹಿಸೋ ಒಂದು ಕೆಲಸ ಕಾರ್ಯ ಮಂತೊಂದಿಪ್ಪನಾರು. ಎಂಕ್ಲೆ ಬಾರಿ ಆತ್ಮೀಯ ವ್ಯಕ್ತಿ ಗುರುಪ್ರಸಾದ್ ಎಂಕ್ಲೊಟ್ಟಿಗೆ ಏಪಲ ಉಲ್ಲೇರು. ಉಮೇಶ್ ರೈ ಕುಕ್ಕವಳ್ಳಿ ದಯಮಂತದ ವೇದಿಕೆಗೆ ಬರಡು. ಅನಿಲ್ ಡೆಕೋರೇಟರ್ಸ್ದ ಅನಿಲ್ ದಯಮಂತದ ಅವರ ವೇದಿಕೆಗೆ ಬರಡು. ಅಂಚನೆ mics and lightings ವಿಭಾಗಡು ಎಂಕ್ಲೊಟ್ಟಿಗೆ ಏಪಲ ಇತ್ತೊಂದು ಎಂಗ್ಲ ಕಾರ್ಯಕ್ರಮದ ಯಶಸ್ಸಿಗೆ ಮೈಕ್ದ ಪಾತ್ರಲ ಬಾರಿ ಪ್ರಮುಖ ಐನು ಬಾರಿ ಪೊರ್ಲುಡೆ ನಿರ್ವಹಣೆ ಮನ್ಪನಾರು ಎಂಕ್ಲನಾರ ಐನಂಚಿನ ಲೋಹಿತ್ ಈರು ಅವರ ವೇದಿಕೆಗೆ ಬರಡು. ಅಂಚನೆ ಬಸವಣ್ಣ ಬಸು ದಯವಿಟ್ಟು ಎಲ್ಲಿದ್ರೂ ಒಮ್ಮೆ ವೇದಿಕೆಗೆ ಬರಬೇಕು. ಕರಿನ ಇರುವ ವರ್ಷದಿಂಚಿಲ ಬಸವಣ್ಣೆ ಈ ಸಭಾಂಗಣದ ನಿರ್ವಹಣೆಡು ಒಂಜಿ ಚೂರ್ಲ ವ್ಯತ್ಯಾಸ ಆ ಒಂದನ ರೀತಿಡು ಎಂಗ್ಲೊಟ್ಟಿಗೆ ಸಾಕಾರ ಮಂತೊಂದು ಬೈದನಾರು ಬಸವಣ್ಣೆ ಅವರ ಜೋರಾದ ಕೈತಾಟಿ ಬೊಟ್ಟೋಡು. ಆರ್ನ ಊರು ಓಲ ಅಂಡ ಇಡೆ ಬತ್ತದ ಎಂಗ್ಲೊಟ್ಟಿಗೆ ಈತೊಂದು ಎಂಗ್ಲೊಟ್ಟಿಗೆ ಸಹಕರಿಸವನಾರು ಬಸವಣ್ಣೆ ಅರೆಗಲ ಸೊಲ್ಮೆ ಸಂದೈತ ಮಂತೊಂದು ನನಲಾತು ಜನ ಎಂಕ್ಲ ವಿಂಶತಿ ಸಂಭ್ರಮದ ಯಶಸ್ಸಿಗೆ ಕೈ ಜೋಡಿಸಾಯಿನಕಲು ಎಂಗ್ಲೊಟ್ಟಿಗೆ ಒಲ್ಲೇರು. ಅಕಲ್ನ ಏರ್ನಲ ಪುದರು ಪನಂದೆ ಮಾತೆರೆಗಳ ಕೃತಜ್ಞತೆ ಸಲ್ಲಿಕೆ ಮಂತೊಂದುಲ್ಲ. ಆತ್ಮೀಯ ಬಂಧುಲೆ, ಈ ಸಮಾರೋಪ ಸಮಾರಂಭಡು ಕುಡೊಂಜಿ ಪ್ರಮುಖವಾಯಿನ ಭಾಗ ದಾದಾನು ಪಂಡ ಎನ್ನ ಕೈಟೊಂಜಿ ಕರಡಿಗೆ ಉಂಡು, ಪ್ಲಾಸ್ಟಿಕ್ದ ಕರಡಿಗೆ ನೆಟ್ ದಾದ ಉಂಡು ಒಂದು ಪಂಡ ಕೋಡೆಲ ಇನಿಲ ನಡತನಂಚಿನ ನೃತ್ಯ ಸ್ಪರ್ಧೆದ ಫಲಿತಾಂಶ ಉಂಡು. ದಾಯೆ ಈ ರೀತಿ ಎಂಕುಲು ಮಂತದ ಅಂದು ಪಂಡ ಇಂದು ಬಂದ್ ಲಾಕ್ ಐಟ್ ಉಲೈ ಒಂಜಿ ಎಲ್ಲಿಯ ಗ್ಯಾಪ್ ಆ ಫಲಿತಾಂಶನ ಉಲೈ ಪಾರ್ದಿನಿ ತೀರ್ಪುಗಾರನಕಲು ಎಂಕ್ಲ ಏರ್ಲೈನ್ ತೂತುಜ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದಿಪ್ಪು ಪದಾಧಿಕಾರಿ ನಕಲಾದಿಪ್ಪು ಏರ್ಲ ಆ ಒಂಜಿ ಫಲಿತಾಂಶನ ತೂತುಜ ಮೂಲಿ ಏರ್ ತೀರ್ಪುಗಾರಿಕೆ ಕೊಡ್ತೀರಾ ಆ ತೀರ್ಪುಗಾರನಕಲು ಫೈನಲ್ ಮಂತನಂಚಿನ ಫಲಿತಾಂಶ ಈ ಕರಡಿಗೇಡುಂಡು. ಎಂಕಲ್ನ ವಿದ್ಯಕ ಐತ ಪಿರೋಡು ಬಾರಿ ಬೇಲೆ ಮಲ್ದೇರು ಕೆಲಸ ಮಲ್ದೇರು ಈತೆ ಈ ಒಂಜಿ ಫಲಿತಾಂಶ ಪಾರದರ್ಶಕವಾದ ಇಪ್ಪೋಡು ಪನ್ಪನಂಚಿನ ನೆಲೆಟ್ ಈ ರೀತಿ ಎಂಕುಲು ಮಲ್ದ ಕೋಡೆ ಬೊಕ್ಕ ಇನಿ ನಡತನಂಚಿನ ನೃತ್ಯ ಸ್ಪರ್ಧೆದ ಫಲಿತಾಂಶನ ಎಂಕಲ ಸಂಭ್ರಮಾಧ್ಯಕ್ಷರು ವೇದಿಕೆ ಪುರಂಚಿನ ಮಾಜಿ ಸಂಸದರಾಯನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಕೈಟ್ ಐನ್ ಓಪನ್ ಮಂತದ ಆ ಫಲಿತಾಂಶನ ಎಂಕಲ ಕೈಗೆ ಕೊರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಫಸ್ಟ್ಗೆ ಕೋಡೆ ಮಧ್ಯಾಹ್ನ 2 ಗಂಟೆಗೆ ಶುರುವಾಯಿನಂಚಿನ ತಾಲೂಕು ಮಟ್ಟದ ನೃತ್ಯ ಸ್ಪರ್ಧೆದ ಫಲಿತಾಂಶ 15 ವಲಯಡು 16 ವಲಯ ಸ್ಪರ್ಧೆ ಮಂತನಂಚಿನ ನೃತ್ಯ ಸ್ಪರ್ಧೆ. ಈ ನೃತ್ಯ ಸ್ಪರ್ಧೆಡು 3 ಜನ ಅನುಭವಿ ತೀರ್ಪುಗಾರನ ಕ್ಲೀತೊಂದು ಮೂಲು ಆ ಅಂತಿಮ ಪಟ್ಟಿನ ಎಂಕ್ಲೆಗೆ ಕೊಡ್ತೇರು. ವಿಜೇತರ್ನ ಪಟ್ಟಿನ ನಿಖಿಲ್ನ ದುಂಬು ದಿಯರೆ ಸಂತೋಷ ಪಡೆವೊಂದು ಸುರೂಟಾದ ಮೂಜಿನೇ ಇನಾಮು ತೃತೀಯ ಬಹುಮಾನ ಕಲ್ಲಡ್ಕ ವಲಯ ಬಂಟರ ಸಂಘ. ಬೇಗ ಬಲೆ, ಬೇಗ ಬಲೆ ಕಲ್ಲಡ್ಕದಕ್ಕಲು, ಬೇಗ ಬಲೆ ಕಡೆ ಸಾವರ್ಚಿ, ಬೇಗ ಬಲೆ. ಅಲ್ಪ ಬರ್ರೆ ಅಕ್ಲೆಗೆ ಸಾದಿ ಬಿಡ್ಲೆ ಅಲ್ಪ ಎದುರು ಪಗ್ಗುನ ಅಲ್ಪ ಇದೇ ಇರ್ದು ಬರೋಂದುಲ್ಲೇರು. ಬೇಗ ಬರೋಡು ಜವನಿಯರು, ಬೇಗ ಬರೋಡು. ಕಲ್ಲಡ್ಕ ಕಲ್ಲಡ್ಕ ಬೇಗ ಬೇಗ ಪಾರೊಂದು ಬಲೆ, ಪಾರೊಂದು ಬಲೆ. ಕಲ್ಲಡ್ಕ ವಲಯ ಬಂಟರ ಸಂಘದ ಕಲಾವಿದರು ಬಾರ್ಯಾತ್ ಶ್ರಮ ವಹಿಸಾದ ಕೋಡೆ ನಡತನಂಚಿನ ತಾಲೂಕು ಮಟ್ಟದ ಸ್ಪರ್ಧೆಡು 16 ತಂಡದ ಉಲಾಯ್ಡು ನಿಕಟ ಸ್ಪರ್ಧೆ ನಡೆತದೆ. ಮೂಜಿನೇ ಇನಾಮುನು ಪಡೆಯಿನಂಚಿನ ತಂಡ ಕಲ್ಲಡ್ಕ ವಲಯ ಬಂಟರ ಸಂಘ. ಬೇಗ ಸ್ಟೇಜ್ ಹಿಡಿದು ತೀರ್ತು ಕಲ್ಲಡ್ಕದಕ್ಕಲು ಬೇಗ ತೀರ್ತು. ಕಲ್ಲಡ್ಕ ವಲಯದಗಳಿಗೆ ಅಭಿನಂದನೆ ಪನೊಂದು. ತಾಲೂಕು ಮಟ್ಟದ ನೃತ್ಯ ಸ್ಪರ್ಧೆದ ಎರಡನೇ ಇನಾಮು ದ್ವಿತೀಯ ಬಹುಮಾನ ಪಡೆಯಿನಂಚಿನ ತಂಡ ಸಜಿಪ ವಲಯ ಬಂಟರ ಸಂಘ. ಸಜಿಪ ವಲಯದಕ್ಕಲು ಬೇಗ ಬರೋಡು, ಬೇಗ ಬರೋಡು ವೇದಿಕೆಗೆ. ಸಜಿಪ ವಲಯ ಬಂಟರ ಸಂಘದಕಲು ಕೋಡೆ ನಡತನಂಚಿನ ತಾಲೂಕು ಮಟ್ಟದ ನೃತ್ಯ ಸ್ಪರ್ಧೆಗೆ ಬಾರ್ಯಾತ್ ಶ್ರಮ ವಹಿಸಾದು ಕರಿನ ಅವೇತೋ ದಿನೋರ್ದಿಂಚಿ ಪ್ರಾಕ್ಟೀಸ್ ಮಂತದು ಅಕಲ ಪ್ರತಿಭೆನೆ ಕೋಡಿದ ದಿನ ಈ ಕಲಾ ಚಾವಡಿಡು ಪ್ರದರ್ಶನ ಮಂತದು. ಎರಡನೇ ಇನಾಮು ದ್ವಿತೀಯ ಬಹುಮಾನ ಪಡೆದರೆ ಸಜಿಪ ವಲಯ ಬಂಟರ ಸಂಘ. ಕಲಾಭಿಮಾನಿ ಲೈನ ನಿಖಿಲ್ ಮಾತೇರ್ಲವರ ಜೋರಾದ ಕೈತಾಟಿ ಬೊಟ್ಟದು ಸಜಿಪ ವಲಯ ಬಂಟರ ಸಂಘದ ಕ್ಲಿನೆ ಅಭಿನಂದಿಸ ಪಂದು ವಿನಂತಿ ಮಂತೊಂದಲ್ಲ. ಸೊಲ್ಮೇಲು ಅಭಿನಂದನೆಲು ಸಜಿಪವಲಯದಕ್ಲೆಗೆ ಐನಾತ ಬೇಗ ವೇದಿಕೆಯರ್ದ ತೀರ್ಥಪೋಡು ಸಜಿಪದಕಲು. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ತಾಲೂಕು ಮಟ್ಟದ ನೃತ್ಯ ಸ್ಪರ್ಧೆದ ಒಂಜಿನೇ ಬಹುಮಾನ ಪಡೆಯಿನಂಚಿನ ತಂಡ ಓ ಫರಂಗಿಪೇಟೆ ವಲಯ. ಫರಂಗಿಪೇಟೆ ವಲಯ ಬಂಟರ ಸಂಘದಕಲು ತಾಲೂಕುದ ಪದರಾಡ್ ತಂಡದ ಉಲೈಡ್ நடத்திನಂಚಿನ ಸ್ಪರ್ಧೆಡು ಬರ್ಯಾತ್ ಶ್ರಮ ವಹಿಸಾದೆ ಕರಿನ ಅವೇತೋ ದಿನೋರ್ದಿಂಚಿ ಮಲ್ಲ ಮಟ್ಟಡು ಪ್ರಾಕ್ಟೀಸ್ ಮಂತದೆ ಇನಿಕಾನಗ ಒಂಜಿನೇ ಬಹುಮಾನದ ಇನಾಮನು ಮಟ್ಟೆಲಿಗೆ ಪಾಡೊಂದೇರೆ ಫರಂಗಿಪೇಟೆ ವಲಯ ಬಂಟರ ಸಂಘ. ಸಂಘದ ಅಧ್ಯಕ್ಷರೇ, ಪದಾಧಿಕಾರಿ ನಕಲು, ಸದಸ್ಯರ ನಕಲು, ಕಲಾವಿದರು ಮಾತೆರ್ಲ ವೇದಿಕೆಗೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಮೋಕೆದ ಕಲಾಭಿಮಾನಿ ಬಂಧುಲ, ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಸಲುವಾದ ಇನಿತ ದಿನ ಮಧ್ಯಾಹ್ನ 2 ಗಂಟೆರ್ದು ನಮ್ಮ ಜಿಲ್ಲೆದ ಬೇತೆ ಬೇತೆ ಪ್ರಸಿದ್ಧ ಬಂಟ ಸಂಗೊಲೆನ 10 ತಂಡ ಪಾಲು ಪಡೆಯೊಂದು ಬಾರಿ ಪೊರ್ಲುಡೆ ನೃತ್ಯ ಸ್ಪರ್ಧೆ ಆಯೋಜನೆ ಆದಿತ್ತಂದು 10 ತಂಡದ ಉಲೈಡು ನಿಕಟವಾಯಿನ ಸ್ಪರ್ಧೆ ಇತ್ತಂಡು. ಮೂಜಿ ಜನ ತೀರ್ಪುಗಾರನಕ್ಲು ವೇದಿಕೆದ ಎದುರು ಕೊಲ್ದು ಪಾಟ್ನಂಚಿನ ಪಾಯಿಂಟ್ ಉಂಡ ಐನು ಅಂತಿಮ ಮಂತದು. ಈ ಒಂಜಿ ಫಲಿತಾಂಶನ ನಿಖಲ್ನ ಎದುರು ದಿಯರೆ ಸಂತೋಷ ಪಡೆಯೊಂದುಲ್ಲ. 10 ತಂಡ ಪಾಲ್ಪಡೆಯಿನಂಚಿನ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆಡು ಮೂಜಿನೇ ಇನಾಮು ತೃತೀಯ ಬಹುಮಾನ ಪಡೆಯಿನಂಚಿನ ತಂಡ ಗುರುಪುರ ಬನ್ಸಂಗ. ಗುರುಪುರ ಬನ್ಸಂಗದ ಪದಾಧಿಕಾರಿ ನಕಲು ಕಲಾವಿದರು ಐನಾಥ್ ಬೇಗ ವೇದಿಕೆ ಬರಡು ಬಂದು ವಿನಂತಿ ಮಂತೊಂದುಲ್ಲ. ಗುರುಪುರ ಬನ್ಸಂಗ ಬಲೆ ಬಲೆ ಬೇಗ ಬಲೆ ಬೇಗ ಬಲೆ ಪೊರ್ತು ಗಡಿಸಿದಂಡು ಐನಾಥ್ ಬೇಗ ಬಲೆ. ನಮ್ಮ ಬಂದ್ ಸಂಘದ ಸೆಕ್ಯೂರಿಟಿ ಸಂಗಣ್ಣ ತಾವು ಎಲ್ಲಿದ್ರು ಒಮ್ಮೆ ವೇದಿಕೆ ಹತ್ರ ಬರಬೇಕು. ಅಲ್ಲಿ ಹರ್ಷಿತ್ ಸಂಗಣ್ಣನವರ ವೇದಿಕೆ ದಡಿ ಕಡಪಡೋಡು. ಸಂಗಣ್ಣ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆಡೆ ಮುಜಿನೆ ಇನಾಮ್ ಪಡೆಯಿನಂಚಿನ ತಂಡ ಗುರುಪುರ ಬಂದ್ ಸಂಘ. ಬೋಲೆ ಎದುರು ಬಲಿ ಜೋಕ್ಲೆ ಎದುರುಕೊಲ್ಲೆ. ಬಂಟ್ವಾಳ ಬಂದ್ ಸಂಘದ ಈ ಭವನದ ಸೆಕ್ಯೂರಿಟಿ ಸಂಗಣ್ಣ ಒಮ್ಮೆ ವೇದಿಕೆ ಹತ್ರ ಬರಬೇಕು. ಸಂಗಣ್ಣನವರ ಅಲ್ಪರ್ದು ಪಿದೈರ್ದವರ ಕಡಪಡೋಡು. ರಾಧಣ್ಣ ಸಂಗಣ್ಣ ತೃತೀಯ ಬಹುಮಾನ ಪಡೆಯಿನಂಚಿನ ಗುರುಪುರ ಬಂದ್ ಸಂಘದ ಕೆಳಗೆ ಹೊರ ಕಲಾಭಿಮಾನಿಗಳು ಜೋರಾದ ಕೈತಾಟಿ ಪಟ್ಟದು ಅಭಿನಂದನೆ ಸಲ್ಲಿಕೆ ಮನ್ಪೊಡು ಪಂದ ವಿನಂತಿ ಮಂತೊಂದುಲ್ಲ. ಗುರುಪುರ ಬಂದ್ ಸಂಘದ ಕೆಳಗೆ ಉಡಲ್ ಜಿಂಜಿನ ಸೊಲ್ಮೇಲು. ವೇದಿಕೆಯದವರ ಬೇಗ ತೀರ್ಥಪೋಡು ಗುರುಪುರ ದಕ್ಕಲು ಪೊರ್ತು ಪೊರ್ತು ಕಡಿಸಿದನೆ. ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆಡೆ ಎರಡನೇ ಇನಾಮು ಪಡೆಯಿನಂಚಿನ ತಂಡ ದ್ವಿತೀಯ ಬಹುಮಾನ ಎರಡನೇ ಇನಾಮು ಕಾವೂರು ಬನ್ಸಂಗ. ಬಲೆ ಕಾವೂರು ದಕ್ಕಲು ಬೇಗ ಬಲೆ ವೇದಿಕೆಗೆ ಬೇಗ ಬಲೆ. ಪದಾಧಿಕಾರಿ ನಕಲು ಸದಸ್ಯರು ಕಲಾವಿದರ ನಕಲು ಐನಾಥ ಬೇಗ ವೇದಿಕೆಗೆ ಬರಡು. ಬಲೆ ಬಲೆ ಬೇಗ ಬಲೆ ಬೆಲ್ತೋ ಒಂದು ಬಲೆ ಬೆಲ್ತೋ ಒಂದು ಬಲೆ ಓಡಿ ಬಾ. ಓಡೋಡಿ ಬನ್ನಿ ಬೇಗ ಬನ್ನಿ. ಇನಿ ನಡತನಂಚಿನ ಜಿಲ್ಲಾ ಮಟ್ಟದ ನೃತ್ಯ ಸ್ಪರ್ಧೆಡೆ 10 ತಂಡದ ಉಲೈಡು ಎರಡನೇ ಇನಾಮ್ ಪಡೆಯಿನಂಚಿನ ತಂಡ ಕಾವೂರು ಬನ್ಸಂಗ. ಬಲೆ ಬೇಗ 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 ಬೇಗ. ರಡ್ನೇ ಇನಾಮ್ ಪಡೆಯಿನಂಚಿನ ಕಾವೂರು ಬಂಟ್ ಸಂಘದ ಕಲಾವಿದರಿಗೆ ಜೋರಾಯಿನ ಕೈತಾಟಿದೊಟ್ಟಿಗೆ ಅಭಿನಂದನೆ. ಕಾವೂರು ಬಂಟ್ ಸಂಘ, ಕಾವೂರು ಬಂಟ್ ಸಂಘದ ಕಲೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮತ್ತೊಂದಲ್ಲ. ಪತ್ತು ಟೀಮುಡು ನನ ಎನ್ಮ ಟೀಮುದ ಪುದರು ಬಾಕಿ ಆತಂಡು. ಒಂಜಿನೇ ಇನಾಮ್ ಪಡೆಯಿನಂಚಿನ ತಂಡ ಪ್ರಥಮ ಬಹುಮಾನ, ಒಂಜಿನೇ ಇನಾಮುನು ಮಟ್ಟೆಲಿಗೆ ಪಾಡೊಂಚಿನ ತಂಡ ಮೂಡುಬಿದಿರೆ ಬನ್ಸಂಗ. ಬಲೆ ಬೇಗ ಬಲೆ ಬೇಗ ಬಲೆ ಜೋಕುಲು ಮಲ್ಲಕಲು ಮಾತಿರ್ಲ ಬೇಗ ಬಲೆ. ಜಿಲ್ಲೆದ 10 ತಂಡದ ಉಲೈಡ್ ನಿಕಟವಾಯಿನ ಸ್ಪರ್ಧೆ ನಡೆದಿದೆ. ಒಂಜಿನೇ ಇನಾಮು ಪಡೆಯಿನಂಚಿನ ತಂಡ ನಮ್ಮ ಜಿಲ್ಲೆದ ಪ್ರತಿಷ್ಠಿತ ಬನ್ಸಂಘ ಮೂಡುಬಿದಿರೆ ಬನ್ಸಂಘ. ಜೋರಾದ ಕೈತಾಟಿ ಪಟ್ಟದು ಮೂಡುಬಿದಿರೆ ದಕ್ಲೆಗೆ ಅಭಿನಂದನೆ ಸಲ್ಲಿಕೆ ಮನ್ಪಟ್ಟು ಬಂದು ವಿನಯಕ್ಕೆ ಮಂತೊಂದಲ್ಲ. ಇನಾಮ್ ಪಡೆಯಿನಂಚಿನ ಮೂಜಿ ತಂಡದ ಕ್ಲೆಗಳ ಅಭಿನಂದನೆ ಸಲ್ಲಿಕೆ ಮಂತೊಂದು ಈ ಸ್ಪರ್ಧೆಡು ಪಾಲ್ಪಡೆಯಿನಂಚಿನ ಜಿಲ್ಲೆದ 10 ತಂಡದ ಕ್ಲೆಗಳ ಕೃತಜ್ಞತೆ ಸಲ್ಲಿಕೆ ಮಂತೊಂದಲ್ಲ. ನನದ ಮಗು ವೇದಿಕೆಡು ದೇವಣ್ಣೆ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ವಿಂಶತಿ ಸಂಭ್ರಮದ ಮುಗಿತಲದಲ್ಲಿ ಎಸೆದ ಸೊಲ್ಮ ಸಂದಾಯಿತ ಮಲ್ಪಲ್ಲಿ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕಾರ್ಯಂತರಾಯಿನ ಜಗನ್ನಾಥ್ ಚೌಟ್ರು. ಸಂಗಣ್ಣ ಬನ್ನಿ, ವೇದಿಕೆ ಬನ್ನಿ. ನಮ್ಮ ಬಂಟರ ಭವನದ ಸೆಕ್ಯೂರಿಟಿ ಸಂಗಣ್ಣ ಕರಿನ ಅವೇತೋ ವರ್ಷದಿಂಚಿ ಸೆಕ್ಯೂರಿಟಿ ಆದ ಈತೊಂದು ರಾತ್ರಿ ಪಗೆಲೆಂದು ಎನ್ನೆಂದೆ ನಮ್ಮ ಸಂಘಗೂ ಬೋಡಾದ ಬೇಲೆ ಮಂತೊಂದು ಬೈದಿನಾರು ದೂರದ ಊರುದಾರ ಆದಿತ್ತಂಡಲ ಈತೆ ನಮ್ಮಾರೇ ಆದಿತ್ತೊಂದು ನಮ್ಮ ಪ್ರೀತಿದ ಬಂಧು ಆದಿತ್ತೊಂದು ನಮ್ಮ ಒಟ್ಟಿಗೆ ಪ್ರತಿ ಕೆಲಸ ಕಾರ್ಯೊಡ್ಲ ಈ ಪುನಂಚಿನ ಸಂಘಟನೆ ಈ ವಿಂಶತಿ ಸಂಭ್ರಮದ ಪೊರ್ತುಡ್ಲ ಮಲ್ಲ ಸಹಕಾರ ನಂಗೆ ಮಲ್ದಿರು ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದಲ್ಲ. ಒಂಜಿ ಕಾರ್ದ ಕೀ ಬೂರ್ದುನಿಗೆ ಒಲಲ್ಲ ತಿಕ್ಕಂಡ ಇಡೀ ಎತ್ತ ಉಡ್ಪಂದು ವಿನಂತಿ ಮಂತೊಂದಲ್ಲ. ಇತ್ತೆ ಧನ್ಯವಾದ ಸಮರ್ಪಣೆ ಮಾತೆರಿಗಳ ಒನಸುಂಡತ ವನಸದ ವ್ಯವಸ್ಥೆ ಉಂಟು ತೀರ್ಥ ಬೇಸ್ಮೆಂಟ್ ಮಾತೆಲ್ಲ ವನಸು ಮಂತು ಪೋಡು ಪಂದು ವಿನಂತಿ ಮಂತೊಂದಲ್ಲ. ಇತ್ತೆ ಸಂಘದ ಕಾರ್ಯದರ್ಶಿ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ. ಪೂರರೆಗಳ ಕೈ ಮುಗಿಯೊಂದು ಕೋಡೆ ಮಧ್ಯಾಹ್ನಗ್ 2 ಗಂಟೆಗೆ ಸಹರಾಜ್ ರೈ ಉದ್ಯಮಿ ಪುತ್ತೂರು ಮೇರೆ ಮಧ್ಯಾಹ್ನ 2 ಗಂಟೆಗೆ ಬಂಟ್ವಾಳ ತಾಲೂಕು ವಲಯದ 15 ವಲಯದ 16 ತಂಡಲು ಭಾಗವಹಿಸದ ಈ ನೃತ್ಯ ಸ್ಪರ್ಧೆನ 2 ಗಂಟೆಗೆ ಸ್ವಸ್ತಿಕದೀದು ಉದ್ಘಾಟನೆ ಮಂತ್ ನಲ್ಪಡ್ದು ಬಯ್ಯಗ್ 5 ಗಂಟೆಗೆ ವಿಷಂತಿ ಸಂಭ್ರಮದ ಉದ್ಘಾಟನಾ ಸಮಾರಂಭನ ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷರಾಯಿನ ಮಾಲಾಡಿ ಅಜಿತ್ ರೈ ಉದ್ಘಾಟನೆ ಮಂತೇರು. ಅಧ್ಯಕ್ಷತೆಯನ್ನು ಕಿರಣ್ ಹೆಗ್ಡೆ ಅನಂತಾಡಿ ಸ್ಥಾಪಕ ಅಧ್ಯಕ್ಷರು ವಹಿಸೊಂದಿತ್ತೇರು. ಅಂಜನೆ ಸುಮಾರು 20 ಜನ ಗಣ್ಯಾತಿಗಣ್ಯ ಅತಿಥಿಗಳು ಭಾಗವಹಿಸದಿತ್ತೇರು. ವಿಂಶತಿ ಸಂಭ್ರಮದ 20 ಜನ ಬೇತೆ ಬೇತೆ ಕ್ಷೇತ್ರಡ್ ಸಾಧನೆ ಮಂದಿನಕ್ಲೆಗ್ ಸನ್ಮಾನನ ಮಂತದು. ಆ ಸಂದರ್ಭಡ್ ನಮ್ಮ 15 ವಲಯದ ಬಂಟರ ಸಂಘದ ಅಧ್ಯಕ್ಷರನಕಲು ಭಾಗವಹಿಸೊಂದಿತ್ತೇರು. ಅಂಜನೆ 5 ಬೊಕ್ಕ ಇನಿ ಕಾಂಡೆ 9 ಗಂಟೆಗೆ ನಮ್ಮ ಈ ಸಭಾಭವನದ 4 ಹಾಲ್ ಬೇತೆ ಬೇತೆ ಕಾರ್ಯಕ್ರಮನ ಆಯೋಜನೆ ಬಂದಿದ್ದ. ಐಟ್ ಡಾಕ್ಟ್ರ್ ಮೋಹನ್ ಆಳ್ವೇರು 8ನೇ ಕ್ಲಾಸ್ 9ನೇ ಕ್ಲಾಸ್ 10ನೇ ಕ್ಲಾಸ್ದ ಜೋಕ್ಲೆಗ್ ಶೈಕ್ಷಣಿಕ ಮಾರ್ಗದರ್ಶನ ಕೊಡ್ತೇರು. ಐಟ್ ಸುಮಾರು 350 ಜನ ಜೋಕುಲು ಭಾಗವಹಿಸದಿತ್ತೇರು. ಅಂಜನೆ ವೃತ್ತಿಪರ ಮಾರ್ಗದರ್ಶನನ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಬೊಕ್ಕ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲೇರು PUCದ ಬೊಕ್ಕದ ಜೋಕ್ಲೆ ಕೊಡ್ತೇರು. ಸುಮಾರು ಐಟ್ಲ 250-300 ಜನ ಜೋಕುಲು ಭಾಗವಹಿಸದಿತ್ತೇರು. ಅಂಜನೆ ಔದ್ಯೋಗಿಕ ಮಾರ್ಗದರ್ಶನನ ನಮ್ಮ ಕಿಶನ್ ಶೆಟ್ಟಿ ಅಡ್ಯಾರ್ ಗಾರ್ಡನ್ದ ಮಾಲಕೇರು ಕೊಡ್ದಿತ್ತೇರು. ಐಟ್ಲ ಸುಮಾರು 200-250 ಜನ ಭಾಗವಹಿಸದಿತ್ತೇರು. ಅಂಜನೆ ಸಾಮಾಜಿಕ ಉಪನ್ಯಾಸನ ರಾಜೀವ್ ಶೆಟ್ಟಿ ಎಡ್ತೂರು ಮೇರೆ ಕೊಡ್ದಿತ್ತೇರು. ಐಟ್ಲ ಸುಮಾರು 200 ಜನ ಭಾಗವಹಿಸದಿತ್ತೇರು. ಅಂಜನೆ 5 ಬೊಕ್ಕ 11 ಗಂಟೆಗೆ ನಮ್ಮ ತಾಲೂಕು ಅತ್ತಂದೆ ನಮ್ಮ ಈ ಸಭಾಭವನಗೆ ಮಸ್ತ್ ಸಕಾಯನ ಕೊಡ್ತೀನಂಜಿನ ನಮ್ಮ ತಾಲೂಕುದ ಪಿದೈದ ನಮ್ಮ ಜಿಲ್ಲೆದ ಗೌರವಾನ್ವಿತ doctor Vinaya Hegde, doctor A G Shettar, doctor A Sadanand Shettar, doctor Prakash Shetty, Shri Aikal Harish Shetty ಮೆಕ್ಲೇನ್ ಗೌರವ ಅರ್ಪಣೆ ನಮ್ಮ ಮಧ್ಯಾಹ್ನ ಬಂತದ. ಐಟ್ ಡಾಕ್ಟ್ರ್ ಮೋಹನ್ ಆಳ್ವ, ಶಶಿಧರ್ ಶೆಟ್ಟಿ ಬರೋಡ, ಮಂಜುನಾಥ್ ಭಂಡಾರಿ, ಕಿಶನ್ ಶೆಟ್ಟಿ, ಪ್ರವೀಣ್ ಶೆಟ್ಟಿ ವಕ್ವಾಡಿ, ನವೀನ್ ಶೆಟ್ಟಿ ಎಣ್ಮೆಮಾರ್, ಪುರುಷೋತ್ತಮ್ ಭಂಡಾರಿ, ನವನೀಶ್ ಶೆಟ್ಟಿ ಕದ್ರಿ, ಮೋಹನ್ ರೈ ಕರ್ನೂರು, ಅಶೋಕ್ ಪಕ್ಕಳ ಮೆಕ್ಲು ಪೂರ ಭಾಗವಹಿಸಿದಿತ್ತೇರು. 5 ಬೊಕ್ಕ ಮಧ್ಯಾಹ್ನ 2 ಗಂಟೆಗೆ ಸರಿಯಾದ ನಮ್ಮ ಈ ಸಭಾಂಗಣಡು ನಮ್ಮ ಜಿಲ್ಲೆದ 10 ತಂಡಲು ಭಾಗವಹಿಸದು ಸಾಂಸ್ಕೃತಿಕ ಕಾರ್ಯಕ್ರಮನ ನಮ್ಮ ಪಟ್ಲ ಫೌಂಡೇಶನ್ದ ಅಧ್ಯಕ್ಷರಾಯನಂಚಿನ ಪಟ್ಲ ಸತೀಶ್ ಶೆಟ್ರು ಉದ್ಘಾಟನೆ ಮಂತದು. ಆ ಕಾರ್ಯಕ್ರಮನ ಯಶಸ್ವಿ ಮಂತ್ ಕೊಡ್ತೇರು. ಅಂಜನೆ ಈತ್ತೆ ಬಯ್ಯಾಗ ಮೆಕ್ಲೆಗ್ ಪೂರ ಈ ಸಮಾರಂಭಡು ನಂಗೆ ಅತಿಥಿಲಾದು ಭಾಗವಹಿಸಿದ ನಕ್ಲೆಗ್ ಅಂಜನೆ ನಮ್ಮ ವಿಂಶತಿ ಸಂಭ್ರಮದ ಗೌರವನ ಸ್ವೀಕಾರ ಮಂದ ನಕ್ಲೆಗ್ ಪೂರರೆಗ್ಲ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಅಂಜನೆ ನಮ್ಮ ವಿಂಶತಿ ಸಂಭ್ರಮ ಸಮಿತಿದ ಪರವಾದ ನಮ್ಮ ಸಂಘದ ಅಧ್ಯಕ್ಷರನ್ನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರನ್ನ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ಈತ್ತೆ ಬಯ್ಯಗ್ ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ನಮ್ಮ ಮಾಜಿ ಸಂಘದ ಅಧ್ಯಕ್ಷರಾದಿತ್ತಿನ ಲೋಕನಾಥ್ ಶೆಟ್ಟಿ ಮೇರು ವಹಿಸೊಂದೇರು. ಅರೆಗೆ ನಮ್ಮ ಸಂಘದ ಪರವಾದ ಅಂಜನೆ ವಿಶ್ವತಿ ಸಂಭ್ರಮದ ಪರವಾದ ನಿಖಿಲ್ನ ಪರವಾದ ಪೂರ ಅರೆಗೆ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ಇನಿತ ಈ ಕಾರ್ಯಕ್ರಮನ ಭಾರಿ ದೂರದ ಊರುಡ್ದು ಮುಂಬೈ ಹಿಡ್ದು ಬತ್ತದು ನಂಗೆ ಉದ್ಘಾಟನೆ ಮಂದದಿನಾರು ಪ್ರವೀಣ್ ಭೋಜ್ ಶೆಟ್ರು ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರು ಅರು ಆತ ದೂರಡ್ದು ಈ ಕಾರ್ಯಕ್ರಮದ ಉದ್ಘಾಟನೆಗೆ ಬೈದೇರು. ನಮ್ಮ ಮೂಲತಃ ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲಾದಿತ್ತಂಡಲ್ಲ ನಮ್ಮ ಇನಿ ಬಂಟರ ಸಂಘದ ಶ್ರೀಮಂತ ಸಂಘ ಇತ್ತಿನಂಡವು ಮುಂಬೈಡು ಆರೆ ಪಂಡೇರು 1,500 ಕೋಟಿದ ಆಸ್ತಿ ಮುಂಬೈದ ಸಂಘಡು ಉಂಡು ಬಂಡದು. ಅಂಜಾಯನೇರ್ದವರ ಅಂಜಿನ ಶ್ರೀಮಂತ ಸಂಘದ ಅಧ್ಯಕ್ಷರಾದಿತ್ತೊಂದು ನಮ್ಮ ಈ ವಿಂಶತಿ ಸಂಭ್ರಮನ ಇನಿ ದೀಪ ಬೆಳಗದು ಉದ್ಘಾಟನೆ ಮಂತಿನ ಪ್ರವೀಣ್ ಭೋಜ್ ಶೆಟ್ಟರಿಗೆ ನಮ್ಮ ಸಂಘದ ಪರವಾದ ಯಾನು ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ನಮ್ಮ ಮಾಜಿ ಲೋಕಸಭಾ ಸದಸ್ಯರು ಅಂಜನೆ ಬಿ ಜೆ ಪಿದ ಜಿಲ್ಲಾ ಮಾಜಿ ರಾಜ್ಯಾಧ್ಯಕ್ಷರಾದಿತ್ತಿನ ನಳಿನ್ ಕುಮಾರ್ ಕಟೀಲ್ ನಮ್ಮ ಈ ವಿಂಶತಿ ಸಮಾರೋಪ ಸಮಾರಂಭದ ನೆಟ್ಟು ಭಾಗವಹಿಸೋದು ನಂಗೆ ಶುಭಾಶಯನ ಕೊಡ್ತೇರು. ಅರೆಗೆ ನಿಖಿಲ್ನ ಪರವಾದ ಪೂರ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ. ಅಂಜನೆ ರವಿರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು ಆರು ನಮ್ಮ ಈ ಪೂರ ಕಾರ್ಯಕ್ರಮಗಳ ನಂಗೆ ಸಕಾಯನ ಕೊರದ್ದು ಬೆರಿಸಾಯ ಮಂದೊಂತಿನಾರು. ಅರೆಗ್ಲ ಈ ವಿಂಶತಿ ಸಂಭ್ರಮದ ಸಮಾರೋಪ ಸಮಾರಂಭ ನಮ್ಮ ಸಂಘದ ಪರವಾದ ನಿಖಿಲ್ನ ಪರವಾದ ಪೂರ ಧನ್ಯವಾದನ ಕೊರೊಂದುಲ್ಲೆ. ಅಂಜನೆ M C R Shetty ಮುಂಡಾಜೆಗುತ್ತು ಮೆರ್ಲ ಬ್ಯಾಂಗ್ಳೂರು ಹೊಡೆದು ಬತ್ತದು ನಮ್ಮ ಈ ಸಂಭ್ರಮದ ವಿಂಶತಿ ಸಂಭ್ರಮನ ಯಶಸ್ವಿ ಮನ್ಪೆರೆ ಕಾರಣೀಭೂತರಾತೇರು. ಅರೆಗ್ಲ ನಮ್ಮ ಈ ಸಂಘದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ. ಅಂಜನೆ ನಮ್ಮ ಅಶ್ವಿನಿ ಕುಮಾರ್ ರೈಕುಲು ನಂಗೆ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಾಯ ಹಸ್ತನ ಕೊರೊಂದು ನಮ್ಮ ಸಂಘದ ಲೀಗಲ್ ಅಡ್ವೈಸರ್ ಆದ ಕೆಲಸ ಮನ್ಪುನ ಅಶ್ವಿನನ್ನಗ್ಲ ಈ ಸಂದರ್ಭಡ್ ವಿಂಶತಿ ಸಂಭ್ರಮದ ಪರವಾದ ಸಂಘದ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ. ಅಂಜನೆ ದೂರದ ಊರುಡ್ದು ಬತ್ತಿನ ಅಂಚಿನ ಪ್ರಸನ್ನ ಶಂಕರ ಶೆಟ್ಟಿ ನಮ್ಮ ಅಧ್ಯಕ್ಷರನ್ನ ಮಿತ್ರರಾದಿತ್ತದು ದೂರದ ಬತ್ತದ ನಂಗೆ ಶುಭಾಶಯನ ಕೊಡ್ತೇರು ಸಕಾಯನ ಕೊಡ್ತೇರು. ಅರೆಗೆ ನಮ್ಮ ಸಂಘದ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ನಂಗೆ ಪ್ರತಿಯೊಂದು ಕಾರ್ಯಕ್ರಮ ಆನಾಗೆಲ್ಲ ಸಕಾಯ ಮಂತೊಂದಿತ್ತಿನ ಹರ್ಷ ಮೇಳಂಟ ಮೈಸೂರು ಉದ್ಯಮಿಲು ಆರು ನಮ್ಮ ಒಟ್ಟಿಗಿಲ್ಲೇರು ಅರೆಗಲು ನಮ್ಮ ಸಂಘದ ಪರವಾದ ಧನ್ಯವಾದನ ಕೊರೊಂದುಲ್ಲ. ಅಂಜನೆ ಸುಧಾಕರ್ ಶೆಟ್ಟಿ ಸುಗ್ಗಿ ದೂರದ ಹುಬ್ಬಳ್ಳಿದ ಊರುಡ್ದು ಕಾಂಡೆನೆ ಇನಿ ಬತ್ತದು ನಂಗೆ ಈ ಕಾರ್ಯಕ್ರಮ ಯಶಸ್ವಿ ಮನ್ಪೆರೆ ಸಹಕಾರ ಕೊಡ್ತೇರು. ಅರೆಗಲ ನಮ್ಮ ಸಂಘದ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ doctor Rajmohan Shetty B C road ದಂತ್ಯವೈದ್ಯರು ಆರ್ಲ ನಂಗೆ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಕಾರನ ಕೊರಪುನಾರು. ಅರೆಗಲ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಯಾನು ಧನ್ಯವಾದನ ಕೊರೊಂದುಲ್ಲೆ. ಅಂಜನೆ ನಮ್ಮ ಈ ವಿಂಶತಿ ಸಂಭ್ರಮದ ಇನಿತ ಕಾರ್ಯಕ್ರಮದ ವೇದಿಕೆಯಡಿ ನಮ್ಮ ಜಿಲ್ಲಾ ಮಟ್ಟದ ಪೂರ ಸಂಘದ ಅಧ್ಯಕ್ಷರನಕುಲು ನಮ್ಮೊಟ್ಟುಗುಲ್ಲೇರು ಹೇಮನಾಥ್ ಶೆಟ್ಟಿ ಕಾವು, ಜಯನ್ ಶೆಟ್ಟಿ ಬೆಳ್ತಂಗಡಿ, ಅಂಜನೆ ಮಾಬಲ್ ಚೌಟ ಕೋಡಿಕಲ್ ಬಂಟರ ಸಂಘ, ಅಂಜನೆ ವಸಂತ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ, ಅಂಜನೆ ಅಶೋಕ್ ಶೆಟ್ಟಿ ಮೂಲ್ಕಿ ಬಂಟರ ಸಂಘ, ಸತೀಶ್ ಶೆಟ್ಟಿ ನೀರ್ಮಾರ್ಗ ಬಂಟರ ಸಂಘ, ಶೋಭಾ ಹೆಗ್ಡೆ ಮೂಡುಬಿದ್ರೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರು, ಅಂಜನೆ ಸುರೇಶ್ ಚೌಟ ಉಳ್ಳಾಲ ಬಂಟರ ಸಂಘದ ಅಧ್ಯಕ್ಷರು, ಸತ್ಯಪ್ರಕಾಶ್ ಶೆಟ್ಟಿ ಜಪ್ಪಿನಮಗರು ಬಂಟರ ಸಂಘದ ಅಧ್ಯಕ್ಷರು, ಸಂತೋಷ್ ಶೆಟ್ಟಿ ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರು, ಅಂಜನೆ ಕೋಶ ಪ್ರಧಾನ ಕಾರ್ಯದರ್ಶಿ ಹರೀಶ್ ಶೆಟ್ಟಿ ಬಜಪೆ ಬಂಟರ ಸಂಘದ ಅಧ್ಯಕ್ಷರು. ಮೇಕಲು ಪೂರ ನಮ್ಮ ಈ ವಿಂಶತಿ ಸಂಭ್ರಮದ ಈ 10 ತಂಡಲೆಲ್ಲ ಕೊನೊಂದು ಬರ್ತದೆ. ನಂಗೆ ಯಶಸ್ವಿ ಕಾರ್ಯಕ್ರಮನ ಕೊಡ್ದು ನಂಗೆ ಸಕಾಯನ ಕೊಡ್ತೇರು. ನಿಕ್ಲೆಗೆ ಪೂರರೆಗ್ಲ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಎಂಗ್ಲು ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ನಂಗೆ ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ದುಡ್ಡುದ ಸಕಾಯನ ಕೊಡ್ತೇರು. ಅಂಜನೆ ನಮ್ಮ A J hospital and research ಸೆಂಟರ್ದ ಪರವಾದ ಪ್ರಶಾಂತ್ ಮಾರ್ಲೇರು ನಂಗೆ ಮಸ್ತ್ ಸಕಾಯನ ಕೊಡ್ತೇರು. ಅರೆಗೆ ನಮ್ಮ ಸಂಘದ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ಅಡ್ಯಾರ್ ಗಾರ್ಡನ್ದ ಕಿಶನ್ ಶೆಟ್ರು, ಅಂಜನೆ ಸ್ಕೈ ಸಿಟಿ ಯಮುನಾ ಬಿಲ್ಡರ್ಸ್ದ ಪುರುಷೋತ್ತಮ್ ಶೆಟ್ರು, ಅಂಜನೆ ಅಗ್ರಜ ಬಿಲ್ಡರ್ದ ಸಂದಯ್ ಶೆಟ್ರು, ಅಂಜನೆ S T K ಸಾಮಿಯಾನದ ಶಿವಪ್ರಸಾದ್ ಶೆಟ್ರು, ಅಂಜನೆ ಬೇತೆ ಬೇತೆ ನಮ್ಮ ಸಂಘದ ವಿವೇಕನ್ನೇ ನಮ್ಮ ಮಾಜಿ ಅಧ್ಯಕ್ಷರು ಮೆಕ್ಲು ಪೂರ ನಂಗೆ ಮಲ್ಲ ಮಟ್ಟದ ಸಹಕಾಯನ ಕೊಡ್ತೇರು. ಅಂಜನೆ ನಮ್ಮ ಪೂರ ಬಂಟ್ವಾಳ ಬಂಟರ ಸಂಘದ ಸುಮಾರು 80 ಜನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು, ಅಂಚನೆ ಸುಮಾರು 80 ಜನ ಮಹಿಳಾ ವಿಭಾಗದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು, ಅಂಚನೆ ಯುವ ವಿಭಾಗದ 80 ಜನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ನಮ್ಮೊಟ್ಟಿಗೆ ನಿರಂತರವಾದ ಶ್ರಮ ವಹಿಸಿದವರ ಈ ವಿಂಶತಿ ಸಂಭ್ರಮ ಕಾರ್ಯಕ್ರಮ ಯಶಸ್ವಿ ಆತನ್ರಿ. ಅಕ್ಲೆಗೆ ಪೂರರೆಗ್ಲ ನಮ್ಮ ಸಂಘದ ಪರವಾದ ವಿಂಶತಿ ಸಂಭ್ರಮದ ಪರವಾದ ಅಕ್ಲೆಗೆ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಅಂಜನೆ ನಮ್ಮ ಈ ಕಾರ್ಯಕ್ರಮ ಎಕಡೆ ಮಧ್ಯಾಹ್ನ 11 ಗಂಟೆಗೆ ನಮ್ಮ 5 ಜನಕ್ಕೆ ವಿಶೇಷವಾದ ಒಂಜಿ ಸನ್ಮಾನ ಮಂತದ ನೆತ್ತ ಪರಿಕರನ್ ಪೂರ ಜೋಡಿಸೋದು ಒಟ್ಟು ಮನ್ಪೋಡ್ದಂಡ ನಮ್ಮ ಚಂದ್ರಸನ್ನನ ಮೆಗ್ಗಿ ಸತೀಶನ್ನೇ ಹುಬ್ಳಿರ್ದು ಬರ್ತದೆ. ಸುಮಾರು 1 ತಿಂಗಳು ಆ ವ್ಯವಸ್ಥೆದೊಟ್ಟಿಗೆ ಕಷ್ಟ ಬರೋ ಇಂತೇರು. ಅರೆಗೆ ನಮ್ಮ ಈ ಸಂಘದ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಂತೊಂದುಲ್ಲ. ಅಂಚನೆ ಈ ವಿಂಶತಿ ಗೌರವಾರ್ಪಣೆ ಮನ್ಪುನ ಪೊಡ್ತುಡು ನಮ್ಮ ಅಕ್ಲನ ಭಾವಚಿತ್ರನ ಕೈಟೆ ತಯಾರು ಮಂತದು ಅಕ್ಲೆಗೆ ಸಮರ್ಪಣೆ ಮಂತದ ಐನು ನಮ್ಮ ಸುಜೀತ್ ರೈ ಕೊಡಾಜೆ ಆರ್ ಮಂತೇರು. ಅರೆಗೆ ನಮ್ಮ ಸಂಘದ ಪರವಾದ ಅಭಿನಂದನೆನು ಒಕ್ಕ ಧನ್ಯವಾದನ ಕೊರೊಂದುಲ್ಲ. ಐದು ಬೊಕ್ಕನೆ ನಮ್ಮ ಸಂಘದ ಆಫೀಸ್ದ ಮ್ಯಾನೇಜರ್ ಬಾಲಕೃಷ್ಣ ರೈಕುಲು ಬೇರೆ ಸುಮಾರು 4 ತಿಂಗಳು ದಿಂಚಿ ಕಾರ್ಯಕ್ರಮದ ವೆರಿಟ್ ರಾತ್ರಿ ಪಗಲ್ ಜಪ್ಪಂದ ಕೆಲಸ ಅಂತೀರು. ಅರೆಗೆಲ್ಲ ನಮ್ಮ ಈ ಸಂದರ್ಭ ಧನ್ಯವಾದನ ಕೊರೊಂದುಲ್ಲ. ಅಂಜನೆ ಹರ್ಷಿತ್ ಶೆಟ್ಟಿ, ಅಂಜನೆ ಗುರು, ಸಂಗನ್ನೆ, ಬಸ್ಸು ಮೆಕ್ಲು ಪೂರ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ನಮ್ಮೊಟ್ಟಿಗೆ ಕೈ ಜೋಡಿಸದೇರು. ಅಕ್ಲೆಗೆ ಪೂರರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು. ಅಂಜನೆ ಅನಿಲ್ ಖುಷಿ ಡೆಕೋರೇಟರ್ ಅರೆಗೆಲ್ಲ ಈ ಸಂದರ್ಭ ಧನ್ಯವಾದ ಕೊರೊಂದು ಇಡೀ ನಮ್ಮ ಈ 2 ದಿನದ ಕಾರ್ಯಕ್ರಮ ಯಶಸ್ವಿ ಆವಡದಂಡ ಲೈಟಿಂಗ್ ಬೊಕ್ಕ ಸೌಂಡ್ದ ವ್ಯವಸ್ಥೆಯನ್ನು ಲೋಹಿತ್ ಶಾರದಾ ಸೌಂಡ್ ಮಂತೊಂದು ಬೈದೇರು. ಅರೆಗೆ ಈ ಸಂದರ್ಭ ಧನ್ಯವಾದನ ಕೊರೊಂದು. ಅಂಜನೆ ಉಮೇಶ್ ರೈ ದುರ್ಗಾ ಫೆಸಿಲಿಟೀಸ್ದ ತಂಡದ ಟೀಮ್ದ ಮ್ಯಾನೇಜರ್ ಅಂಜನೆ ಅಕ್ಲೆ ಪೂರರೆಗ್ಲ ಈ ಸಂದರ್ಭ ಧನ್ಯವಾದನ ಕೋರೊಂದು. S T K ಸಾಮಿಯಾನ ಮಿಜಾರ್ ಶಿವಪ್ರಸಾದ್ ಮೆಗಲ್ನ ತಂಡೋಗುಲ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು. ಬೊಕ್ಕ ನಮ್ಮ ಸಂಘಕ್ಕೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡಂಡ ಮಸ್ತ್ ಜನ ಜಾಹೀರಾತು ಕೊಡ್ತೇರು. ಆ ಜಾಹೀರಾತು ಕೊರನಕ್ಲೆಗ್ಲ ಧನ್ಯವಾದ ಕೊರೊಂದು. ನಮ್ಮ ಕುಡ್ಲ ಅಕ್ಲು ನಿರಂತರವಾದ ನಂಗೆ ಪ್ರಚಾರನ ಕೊಡ್ದು ನಂಗೆ ಸಕಾಯನ ಕೊಡ್ತೇರು. ಅಕ್ಲೆಗೆಲ್ಲ ಧನ್ಯವಾದನ ಕೊಡ್ದು. ನಮ್ಮ ಪೂರ ಈ ಕಾರ್ಯಕ್ರಮದ ನಿರೂಪಣೆ ಮಂದಿನ ಅಕ್ಲೆಗೆಲ್ಲ ಪೂರ ಧನ್ಯವಾದನ ಕೊರೊಂದು. ನಮ್ಮ ಈ 2 ದಿನದ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ತೀರ್ಪುಗಾರರಾದ ಭಾಗವಹಿಸಿದ ಪೂರ ತಂಡಗಳ ಧನ್ಯವಾದನ ಕೊರೊಂದು. ಅಂಜನೆ ದೃಶ್ಯ ಮಾಧ್ಯಮ ಮಿತ್ರರಿಗೆ ಪೂರರಿಗೆಲ್ಲ ಧನ್ಯವಾದ ಕೊರೊಂದು. ಅಂಜನೆ ನಮ್ಮ ಕರಾವಳಿ ಕಲ್ಲರ್ ಕಾರ್ಟೂನ್ದ ಕೆ ಪಿ ಶೆಟ್ಟೆಗೆ, ಅಂಜನೆ ನಿರಂಜನ್ ಸೇಮಿತೆರೆಗೆ, ಅಂಜನೆ ಸುಕೇಶ್ ಔಟ್ಟ ಬಡಕಬೈಲು ಮೇರೆಗೆ ಪೂರ ಧನ್ಯವಾದ ಸಮರ್ಪಣೆ ಕೊರೊಂದು. ಸ್ವಾಗತ ಸಮಿತಿದ ಸಂಚಾಲಕರು ಅಂಜನೆ ಅಂಜನೆ ನಮ್ಮ ವೇದಿಕೆದ ಪಿರವುಡು ನಮ್ಮ ಸ್ಟೇಜ್ ಸೆಟ್ಟಿಂಗ್ ಅನ್ನುವಂಥದ್ದನ್ನು ಚಂದ್ರಶ್ರೈ ಬಾಲಾಜಿ ಬೈಲು ಅಕಲ್ನ ತಂಡಗ್ ಅಂಚನೆ ದುರ್ಗಾ ಫೆಸಿಲಿಟೀಸ್ ಮೆಕ್ಲೆಗ್ ತಂಡಲೆಗ್ ಬೊಕ್ಕ ನೀರು ಸರಬರಾಜು ಮಂತ್ರಿ ಶೈಲೇಶ್ ಶೆಟ್ಟಿ ಮೇರೆಗೆ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ಫೋಟೋಗ್ರಾಫರ್ ಮೇರೆಗೆ ಪೂರರೆಗಳ ಧನ್ಯವಾದ ಸಮರ್ಪಣೆ ಅಂತಂದು ನಮ್ಮ ಈ ವಿಂಶತಿ ಸಂಭ್ರಮದ ಯಶಸ್ವಿಗೆ ಕಾರಣೀಭೂತರಾಯಿನಂಚಿನ ನಮ್ಮ ಸಂಘದ ಅಧ್ಯಕ್ಷರು ಚಂದ್ರಾಷ್ಟಿ ಶೆಟ್ಟಿ ರಂಗೋಳಿ ಬೊಕ್ಕ ಮೇರ್ನ ಧರ್ಮಪತ್ನಿ ವಿದ್ಯಾ ಮೇರೆಗೆ ಅರ್ನ ಜೋಕ್ಲೆಗೆ ಎಂಗಲು ಪೂರೆರ್ಲ ನಮ್ಮ ಬಂಟರ ಸಂಘದ ಪರವಾದ ನಮ್ಮ ಸಂಘಕ್ಕೆ ಗೌರವ ಬರ್ಪಣ ರೀತಿಡು ಈ ಕಾರ್ಯಕ್ರಮ ಯಶಸ್ವಿ ಮನ್ಪೇರೆ ಸಹಕಾಯ ಕೊರನೆಕ್ಕೆ ಚಂದ್ರಸನ್ನಗೆ ಬೊಕ್ಕ ಅಕಲ್ನ ಕುಟುಂಬಕ್ಕೆ ಎಂಗಲು ನಮ್ಮ ಸಂಘದ ಪರವಾದ ಧನ್ಯವಾದ ಕೊರೊಂದು ಅಂಜನೆ ನಮ್ಮ ಸಂಘದ ಕೋಶಾಧಿಕಾರಿಯಾಯಿನ ಲೋಕೇಶ್ ಶೆಟ್ಟಿಗೆ ಅಂಜನೆ ರಂಜನ್ ಶೆಟ್ರು ಅರಲ ಅಂಜನೆ ಬೊಕ್ಕ ಉಪಾಧ್ಯಕ್ಷರಾಯಿನ ಪ್ರಶಾಂತ್ ಮಾರ್ಲೆರೆಗೆ ಜತೆ ಕೋಶದ ಅಧಿಕಾರಿಯಾಯಿನಂಚಿನ ರಂಜನ್ ಶೆಟ್ಟಿ ಅರಳ ಅಂಜನೆ ಪ್ರತಿಭಾ ಎ ರೈ ಮೇರೆಗೆ ಧನ್ಯವಾದ ಸಮರ್ಪಣೆ ಕೊರೊಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕಾರವಂತಿನ ನಮ್ಮ ಪೂರ ಸಂಘದ ಸದಸ್ಯರಿಗೆ ನಮ್ಮ ಈ ಸಂದರ್ಭ ಧನ್ಯವಾದ ಸಮರ್ಪಣೆ ಅಂತಂದು ನಮ್ಮ ಇನಿ ಇತ್ತೆ ಕಾರ್ಯಕ್ರಮ ವೇದಿಕೆಡು ಮುಲ್ಪ ಮಿತ್ತಡು ಮುಗಿಂಡಲ ನಮ್ಮ ಯುವ ಬಂಡರ ಸಂಘದಕುಲು ಅಂಜನೆ ಮಹಿಳಾ ಬಂಡರ ಸಂಘದಕುಲು ಬೊಕ್ಕ ನಮ್ಮ ಸಾಂಸ್ಕೃತಿಕ ತಂಡ ಬಂಟ್ವಾಳ ತಾಲೂಕುದಕುಲು ನಂಗೆ ಯಶಸ್ವಿ ಕಾರ್ಯಕ್ರಮನ ಕೋಡೆ ಕೊಡ್ತೇರು. ಅಂಜನೆ ಮಹಿಳಾ ವಿಭಾಗದಕ್ಲೆಗೆ ಯುವ ವಿಭಾಗದಕ್ಲೆಗೆ ಸಾಂಸ್ಕೃತಿಕ ತಂಡದಕ್ಲೆಗೆ ಪೂರ ಧನ್ಯವಾದ ಸಮರ್ಪಣೆ ಕೊರೊಂದು ಇತ್ತೆ ನಮ್ಮ ತೀರ್ಥದ ಗ್ರೌಂಡು ಯುವ ವಿಭಾಗದಕ್ಕಲು ಯುವೋಚ್ಚಯ ಕಾರ್ಯಕ್ರಮ ನಡಪೊಂದುಲ್ಲೇರು ಐಡು ನಿಕಲು ಪೂರ ಭಾಗವಹಿಸದು ಯಶಸ್ವಿ ಮಂತ್ ಕೊರಡು. ಅಂಜನೆ ಯುವ ವಿಭಾಗದ ತಂಡದಕ್ಲೆಗೆಲ್ಲ ಪೂರ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಈ ವಿಂಶತಿ ಸಂಭ್ರಮನ ಯಶಸ್ವಿಗೊಳಿಸೈನಕ್ಕೆ ನಿಕ್ಲೆಗ್ ಪೂರರೆಗಲ ಪ್ರತ್ಯಕ್ಷವಾದ ಪರೋಕ್ಷವಾಗಿ ಸಾಕಾರ ಮಂತನಕ್ಲೆಗ್ ಎಂಗುಲು ಒಂಜೇ ಪಾತ್ರೆಡು ಧನ್ಯವಾದ ಕೊರೊಂದು ಈ ಧನ್ಯವಾದ ಕಾರ್ಯಕ್ರಮನ ಮುಕ್ತಾಯ ಮಂತೊಂದು.